ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೀನಿ. ಮಹಾನಗರ ಪಾಲಿಕೆ ಮಂಗಳೂರು ಇಲ್ಲಿಯ ಸದಸ್ಯರಾಗಿರುವಂತಹ ಸುಹೃದಯ್ ಮನೋಜ್ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ತಮ್ಮೆಲ್ಲರ ಪರವಾಗಿ ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೀನಿ. ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ವಿಶ್ವಕರ್ಮ ಸಹಕಾರಿ ಸಂಘದ ಅಧ್ಯಕ್ಷರು ಆಗಿರುವಂತಹ ಆದರಣೀಯ ಹರೀಶ್ ಆಚಾರ್ಯ ಅವರ ಉಪಸ್ಥಿತಿ. ಆದರಣೀಯರಿಗೆ ತಮ್ಮೆಲ್ಲರ ಪರವಾಗಿ ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೀವಿ. ಕೂಳೂರು ಬೀಡಿನ ಸನ್ಮಾನ್ಯ ಶ್ರೀ ಆಶಿಕ್ ಅವರ ಉಪಸ್ಥಿತಿ ಇದೆ. ಅವರಿಗೆ ತಮ್ಮೆಲ್ಲರ ಪರವಾಗಿ ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೀವಿ. ಬಸ್ ಚಾಲಕರ ಸಂಘದ ಮಾಜಿ ಅಧ್ಯಕ್ಷರಾಗಿರುವಂತಹ, ಮಾಲಕರ ಸಂಘದ ಅಧ್ಯಕ್ಷರಾಗಿರುವಂತಹ ದಿಲ್ರಾಜ್ ಅವರ ಉಪಸ್ಥಿತಿಯನ್ನು ಅತ್ಯಂತ ಪ್ರೀತಿಯಿಂದ ಈ ಸಂದರ್ಭದಲ್ಲಿ ಗೌರವಿಸ್ತಾ ಇದ್ದೇವೆ. ಬಂಧುಗಳೇ, ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಕಂಬಳೋತ್ಸವ ಸಮಿತಿಯ ಪದಾಧಿಕಾರಿಗಳು ಉಪಸ್ಥಿತರಿದ್ದಾರೆ, ಹಿರಿಯರ ಉಪಸ್ಥಿತಿ ಇದೆ. ವೇದಿಕೆಯಲ್ಲಿ ಬೇರೆ ಬೇರೆ ಭಾಗಗಳಿಂದ ಬಂದಿರುವಂಥ ಎಲ್ಲ ಸಹೃದಯ ಹಿರಿಯ ಕಿರಿಯ ಎಲ್ಲ ಬಂಧುಗಳ ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ತಮ್ಮೆಲ್ಲರ ಪರವಾಗಿ ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಕಾರ್ಯಕ್ರಮದ ವೇದಿಕೆಯಿಂದ ನಮ್ಮ ಜೊತೆಗೆ ಉಪಸ್ಥಿತರಿದ್ದು ಅವರ ಉಪಸ್ಥಿತಿಯ ಮುಖೇನವಾಗಿ ನಮಗೆ ಆಶೀರ್ವಚನವನ್ನು ನೀಡಿ ಇದೀಗ ನಮ್ಮ ತೆರಳ್ತಾ ಇರುವಂಥ ರಾಜಯೋಗಿ ನಿರ್ಮಲನಾಥ್ ಜಿ ಮಹಾರಾಜ್ ಅವರಿಗೆ ತಮ್ಮೆಲ್ಲರ ಪರವಾಗಿ ಅತ್ಯಂತ ಪ್ರೀತಿಯ ಪ್ರಣಾಮಗಳನ್ನು ಸಲ್ಲಿಸ್ತಾ, ಈ ಕಾರ್ಯಕ್ರಮದಲ್ಲಿ ಭಾಗಿಯಾಗಿರುವಂಥ ಎಲ್ಲ ಮಾಧ್ಯಮ ಮಿತ್ರರಿಗೆ, ಕಾರ್ಯಕ್ರಮದಲ್ಲಿ ಭಾಗಿಯಾಗಿರುವಂಥ ಬೇರೆ ಬೇರೆ ಕಡೆಗಳಲ್ಲಿ ಕಂಬಳವನ್ನು ಆಯೋಜಿಸುವಂಥ ಎಲ್ಲ ಸಂಘಟಕರುಗಳಿಗೆ, ಕಂಬಳಕ್ಕೆ ಕೋಣಗಳನ್ನು ಕಳುಹಿಸಿಕೊಟ್ಟಂಥ ಎಲ್ಲ ಕೋಣಗಳ ಮಾಲೀಕರುಗಳಿಗೆ, ಈ ಕಾರ್ಯಕ್ರಮದಲ್ಲಿ ಭಾಗಿಯಾಗಿರುವಂಥ ಎಲ್ಲ ತೀರ್ಪುಗಾರ ಬಂಧುಗಳಿಗೆ, ಪ್ರೀತಿಯಿಂದ ಈ ಕಾರ್ಯಕ್ರಮದಲ್ಲಿ ತನ್ಮಯತೆಯಿಂದ ಭಾಗಿಯಾಗಿರುವಂಥ ಕಂಬಳ ವೀಕ್ಷಣೆಯನ್ನು ಮಾಡಲಿಕ್ಕೆ ಆಗಮಿಸಿರುವಂಥ ಎಲ್ಲ ಸಹೃದಯ ಶ್ರೋತೃಗಳಿಗೆ, ವಿಶೇಷವಾಗಿ ಮಂಗಳೂರು ಕಂಬಳೋತ್ಸವದ ವತಿಯಿಂದ 5ನೇ ವರ್ಷದ ಕಂಬಳದ ನೆಲೆಯಿಂದ ತಮಗೆಲ್ಲ ಅತ್ಯಂತ ಪ್ರೀತಿಯ ಸ್ವಾಗತ, ಸುಸ್ವಾಗತ. ಲೆತ್ತಿಲೆಪ್ಪುಗು ಮೋಕೆನದಿ ನಂಚಿತ್ತಿನ ಮಾತ ಬಿನ್ನೇರನೆ ಸೇರ್ದಿ ನಂಚಿತ್ತಿನ ಸಭೆ ಸರ್ವೇರನು ಅರ್ತಿ ಪಿರ್ತಿಡು ಬಾಮಿದು ಮೋಕೆಡು ಎದುಕೊ ನಂಚಿತ್ತಿನ ಕೂಟದ ಒತ್ತು ಗುರಿಕಾರೆ ಕೇಶವ ಬಂಗೇರಿಗೆ ದಿಂಜಿಬುಡಲದ ಮೋಕೆದ ಸೊಲ್ಮೆಲನೆ ಇಪೊರ್ತು ಸಂಧಾವೊಂದು. 5 ವರ್ಷ ದಿಂಚಲ ನಿರಂತರವಾದ ನಮಕ್ ಹಿರಿಯರಾದ ಮಾರ್ಗದರ್ಶಕರಾದ ಇಲೇಸದ ಉದಿಪನನ್ನು ಮಲ್ತು ಕೊರ್ಪಿನಾರು ಶ್ರೀ ಬ್ರಹ್ಮಬೈದರ್ಕಳ ಗರಡಿ ಕಂಕನಾಡಿ ಕ್ಷೇತ್ರದ ಗುರಿಕಾರರಾಯ ಚಿತ್ರ ಶ್ರೀ ಕೆ ಚಿತ್ತರಂಜನ್ರು ಈ ಪೊರ್ತು ಹಿರಿಯಾರು ಇನ್ನಿತ ಉದಿಪನದ ಮದಿಪುನ್ನು ಕೊರಡು ಪಣದು ಈ ಪೊರ್ತು ಭಿನ್ನಯ ಮಲ್ತೊಂದುಲ್ಲೆ. ಎನ್ನ ಕುಲದೇವರಾಯ ಅಂಚನ ಬೆಮ್ಮೆರೆ ಬೈದರನ ಪಾದకు ನಮಸ್ಕಾರ ಮಾಡ್ತದೆ. ಅಂಚನೆ ಈ ಜಾಗದ ದೈವ ದೇವರಕ್ಲ ಪಾದకు ನಮಸ್ಕಾರ ಮಾಡ್ತದೆ. ವೇದಿಕೆಡಿತ್ತಿನ ಮಾತ ಗಣ್ಯರ ಅಂಚನೆ ಸೇರಿದಿನ ಅಂಚನ ಮಾತ ಕಂಬಳದ ಗುರ್ಕಾರ್ನಕ್ಲೆ ಅಂಚನೆ ಕಮಿಟಿದಕ್ಲೆ, ಮಂಗಳೂರು ಕಂಬಳ ಪನ್ಪಿನ ಪ್ರಸಿದ್ಧವಾಯಿನಂಚಿನ ಒಂಜಿ ಕಂಬಳ. 5 4 ವರ್ಷದಿಂಚ ಕಂಬಳದ ಇಂದು 5ನೇ ವರ್ಷಗು ನಡಪುನಂಚಿನ ಕಂಬಳ. ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಪನ್ಪಿನ ಪ್ರಸಿದ್ಧವಾದ ಈ ಹಾರ್ಟ್ ಆಫ್ the city Mangaluru ಬಾರಿ ಪೊರ್ಲುಡು ನಡತ್ತನು. ಮಾತ ಪೇಟದಕ್ಲೆ ಮಾತ ಬತ್ತದ ತೂಪಿನಂಚಿನ ಒಂಜಿ ಸಂದರ್ಭನು ನಮ್ಮ ಅಣ್ಣೇರು ಬಿಜೇಶ್ವರ್ ಎಂಕ್ಲೆಗ್ ಅನುಮಲ್ತು ಕೊಟ್ಟೆರು. ಅಂಚನೆ 5 ವರ್ಷದಿಂಚ ಈ ಜಾಗಡ್ ಉದ್ಘಾಟನೆ ಮಲ್ಪುನಂಚಿನ ಒಂಜಿ ಕಂಬ್ಳಗು ರೆಡಿ ಮಲ್ತದ ಕೊಡ್ತೇರು. ಅಕ್ಲೆಗ್ಲ ಆ ದೇವರು ಎಡ್ಡೆ ಮಲ್ಪಾಡು ಪಂಡದು ಆಶೀರ್ವಾದ ಆಶೀರ್ವಾದ ಮಲ್ತದ. ಈ ಕ್ಷೇತ್ರಡು ಈ ಜಾಗಡ್ 5 ವರ್ಷಡು ಬಾರಿ ಪೊರ್ಲುದ ಕಂಬಳಲಾತನ ಬಾರಿ ಪುದರ್ ಬೈದನ ಎಂಕ್ಲೆ ಕುಡ್ಲಾಗ. ಅಂಚನೆ ಕುಡ್ಲದ ಜನಕುಲು ಮಾತ ಬತ್ತದು ಕಂಬಳ ದಾದಾ ಪನ್ಪಿನ ಅಕ್ಲೆಗ್ ತೆರಿಂಡು. ಕಂಬಳನ್ ತುಯರಾತ್ರ ಪೇಂಟದಕ್ಲೆಗ್ ಒಂಜಿ ಅನುಮಲ್ತು ಕೊರ್ನಂಚಿನ ಅಣ್ಣೆರೆಗ್ ಎನ್ನ ಪ್ರೀತಿದ ನಮಸ್ಕಾರ ಕೊರ್ದು ಎನ್ನ ರಡ್ಡ್ ಪಾತೆರ ಮುಗಿಪೆ. ಉದಿಪನದ ಮದಿಪುದ ಬುಟ್ಟುಗು ಈ ಲೇಸಗೆ ಬೆರಿಕ್ ಬೆರಿಬಲ ಕೈಕ್ ಕೈಸಾಂಕೊರ್ನ ಮಾತರೆಗ್ಲ ಆಶೀರ್ವಾದದ ನುಡಿಕೊರ್ನ ಅಂಚಿತನ ಹಿರಿಯಾರು ಶ್ರೀ ಕೆ ಚಿತ್ತರಂಜನ್ ಮೇರೆಗೆ ತರಣಿ ತಗ್ಗಾದ ಸೊಲ್ಮೆಲನೆ ಪೊರ್ತು ಸಂಧಾ ಒಂದು. ಇನ್ನಿತ ಸುಧರ್ಮ ಲೇಸದ ಧರ್ಮಚ್ಚಾವಡಿದ ಗದ್ದಿಗೆಡೆ ನಮಕ್ ದಿವ್ಯ ಉಪಸ್ಥಿತಿ ಉಲ್ಲೇರೆ. ದೇಶಗೂ ಪ್ರಧಾನಮಂತ್ರಿಗಳು ಕೊರ್ನಂಚಿತನ ಸ್ವಚ್ಛ ಭಾರತದ ಕಲ್ಪನೆಗೆ ಹೊಸ ಸ್ಫೂರ್ತಿದ ಬುರುಟು ಒಂಜಾತೆ ಜವನಿರ್ನ ದಂಡನ ಕಟ್ಟೊಂದು ನಮ್ಮ ಊರುಲ ಶುದ್ಧ ಆವಡು, ಆ ಬುರುಟು ನಮಕ ಸಂಕಲ್ಪ ಮನಸ್ಸುಡು ಆವಡು ಪನ್ಪಿನ ನಿಲೆಟ್ಟೆ ರಾಮಕೃಷ್ಣನ್ ಮಿಷನ್ the ಕೊಡಿ ಅಡಿಟ್ಟೆ ನಮಕ್ ಮಾತೆರೆಗ್ಲ ತಮ್ಮೆರಿಯಾದು ಇತ್ತಿನಾರು ಹಿರಿಯಾರು ನಮ್ಮ ಶ್ರೀ ಸ್ವಾಮಿ ಏಕಗಮ್ಯಾನಂದ ಜಿ ಮಹಾರಾಜ್. ಈ ಪೊರ್ತುಗು ಪಾತೆರದ ಕಟ್ಟೆಡು ಆಶೀರ್ವಾದದ ಮದಿಪುನು ಕೋಡು ಒಂದು ಈ ಪೊರ್ತುಗು ಪತ್ತು ಬಿರಲ್ ಗೋಡಿ ಅದು ಭಿನ್ನಯ ಮಲ್ತೊಂದುಲ್ಲೆ. ಓಂ ಶ್ರೀ ಗುರುಭ್ಯೋ ನಮಃ. ವೇದಿಕೆ ಮೇಲೆ ಆಸೀನರಾಗಿರ್ತಕ್ಕಂಥ ಎಲ್ಲ ಗಣ್ಯಮಾನ್ಯರೇ, ಈ ಕಾರ್ಯಕ್ರಮದ ರೂವಾರಿಯಾದಂತಹ ಆತ್ಮೀಯರಾದಂಥ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರೇ, ಸೇರಿರ್ತಕ್ಕಂಥ ಎಲ್ಲ ಆತ್ಮೀಯ ಬಂಧುಗಳೇ, ಇವತ್ತು ಮಂಗಳೂರು ಕಂಬಳ 5ನೇ ವರ್ಷದ ಸಂಭ್ರಮಾಚರಣೆಯಲ್ಲಿದೆ. ಇದರಲ್ಲಿ ಭಾಗವಹಿಸಲಿಕ್ಕೆ ತುಂಬ ಖುಷಿ ಆಗ್ತಾ ಇದೆ ನನಗೆ. ಕಳೆದ 16 ವರ್ಷಗಳಿಂದ ನಾನು ಮಂಗಳೂರಲ್ಲಿ ರಾಮಕೃಷ್ಣ ಮಠದಲ್ಲಿ ಸೇವೆ ಮಾಡ್ತಾ ಇದ್ದೇನೆ. ಈ 5 ವರ್ಷಗಳ ಹಿಂದೆ ನನಗೆ ಅನಿಸ್ತಾ ಇತ್ತು, ಎಲ್ಲಾದರೂ ಒಂದು ಸಲ ಕಂಬಳ ನೋಡ್ಲಿಕ್ಕೆ ಹೋಗಬೇಕು ಅಂತ ಹೇಳಿ. ಆದರೆ ಎಲ್ಲಿ ಹೋಗಬೇಕು ಅಂತ ಕರೆಕ್ಟಾಗಿ ಸರಿಯಾಗಿ ಗೊತ್ತಾಗ್ತಿರ್ಲಿಲ್ಲ. ಆದರೆ ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರು ಇದನ್ನು ಆರಂಭ ಮಾಡಿದಾಗಿಂದ ಯಾವಾಗ ಬರ್ತ ಅದನ್ನು ಕೂಡ ಅವರು ನೋಡಿದರೆ ಖಂಡಿತವಾಗಿಯೂ ಪೇಟದವರು ಕೂಡ ಇದಕ್ಕೆ ಒಂದು ಖಂಡಿತ ವಿರೋಧ ವ್ಯಕ್ತಪಡಿಸಲಾರರು. ಅಂಥ ಒಂದು ವಿಶೇಷ ಕ್ರೀಡೆಯನ್ನು ಆಧುನಿಕ ಸ್ಪರ್ಶ ನೀಡಿ ಜೊತೆಗೆ ಸಂಪ್ರದಾಯಕ್ಕೆ ಭಂಗ ಬರದೇ ಇರುವ ಹಾಗೆ ಮಾಡ್ತಕ್ಕಂತಹ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರು ಮತ್ತು ಅವರ ತಂಡಕ್ಕೆ ನಾನು ವಿಶೇಷವಾದ ಅಭಿನಂದನೆಗಳನ್ನು ಹೇಳ್ತೇನೆ. ಹಾಗೆ ಈ ಕ್ರೀಡೆ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೂ ಕೂಡ ಹೋಗಿ ಹೆಚ್ಚು ಹೆಚ್ಚು ಜನ ಇದನ್ನು ನೋಡಬೇಕು, ಇದರಲ್ಲಿ ಭಾಗವಹಿಸಬೇಕು, ಇಂಥದ್ದನ್ನು ಆಯೋಜಿಸಬೇಕು ಅಂತ ಆಶಯ ವ್ಯಕ್ತಪಡಿಸ್ತಾ ಮತ್ತೊಮ್ಮೆ ಮಂಗಳೂರು ಕಂಬಳಕ್ಕೆ ಶುಭ ಹಾರೈಸಿ ವಿಶೇಷವಾಗಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ, ಸುಜಿತ್ ಪ್ರತಾಪ್ ಮತ್ತು ಅವ್ರಿಗೆ ಸೇರಿರ್ತಕ್ಕಂಥ ಎಲ್ಲರಿಗೂ ಕೂಡ ಅಭಿನಂದನೆಗಳನ್ನು ಹೇಳ್ತೇನೆ. ಎಲ್ಲರಿಗೂ ಶುಭವಾಗಲಿ. ನಮಸ್ಕಾರ. ಜಯ ರಾಮಕೃಷ್ಣ. ಪೊರ್ಲಪಾತರದ ನುಡಿ ಸೇಸನ ಕೊರ್ನಂಚಿತನ ಶ್ರೀ ಸ್ವಾಮಿ ಏಕಗಮ್ಯಾನಂದಜಿ ಮಹಾರಾಜರಿಗೆ ತರಣಿ ತಗ್ಗಾದ ಸೊಲ್ಮೇಲನ ಸಂಧಾಯ ಮಲ್ತೊಂದು ಈ ಪೊರ್ತು ಚಾವಡಿದ ಮತ್ತರ್ಮೆಡೆ ಬಿನ್ನಿರಾದಿತ್ತಿನಾರೆ ಗುತ್ತಿನಾರೆ ಶ್ರೀ ಜಯರಾಮ್ ಶೆಟ್ಟಿ ಕುಡುಂಬೂರು ಗುತ್ತು ಈ ಪೊರ್ತುಗು ಬಿನ್ನಾದಿಗೆದ ರಡ್ಡು ನುಡಿ ಕೊರಡು ಪಣದು ಇಡ ಭಿನ್ನಯ ಮಲ್ತೊಂದುಲ್ಲ. 4ನೇ ವರ್ಷ ಕರೆದು 5ನೇ ವರ್ಷವೂ ಕಾರ್ದಿಂಚಿತ್ತನ ಮಂಗಳೂರು ಕಮಲೋತ್ಸವ ರಾಮಲಕ್ಷ್ಮಣರ ನಡಪಿಂಚಿತ್ತನೆ ಕಮಲೋತ್ಸವದ ಈ ಸಮಾರಂಭಡು ಅಪ್ಪೆ ಉಳ್ಳಾಲ್ದಿಗೆ ತರದಗ್ಗ ಒಂದು ಕ್ಷೇತ್ರುಡು ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವರಿಗೆ ತರಬಗ್ಗ ಒಂದು ಈ ಕ್ಷೇತ್ರುಡು ಇದನ್ನು ದೈವ ದೇವರನ್ನು ಪ್ರಾರ್ಥನೆ ಮಲ್ತೊಂದು ಈ ಸಮಾರಂಭದ ಅಧ್ಯಕ್ಷರಾಯನ ಗಣೇಶ್ ರಾವರೇ, ಅಂಜನೆ ರಾಮಕೃಷ್ಣ ಮಠದ ಪರಮ ಸ್ವಾಮೀಜಿಯವರು, ವೇದಿಕೆ ಹಿಡಿತನ ಮಾತ ಗಣ್ಯರೇ ಬಿಣ್ಣೆರೆ, ಕ್ಯಾಪ್ಟನ್ ಬ್ರಿಜೇಶ್ ಶೌಟರ್ ನೇತೃತ್ವ ನಡಪಿಂಚಿತ್ತನ ಈ ಮಂಗಳೂರು ಕ್ರೀಡೋತ್ಸವ ಬಾರಿ 5ನೇ ವರ್ಷೋಡು ಬಾರಿ ಹೊರ್ಲುಡು ಉತ್ತಮ ರೀತಿಯಲ್ಲಿ ನಡತೊಂದು ಬೈದರು. ಮಾತಾ ಯುವಕರನ್ನು ಜಾತಿ ಮತ ಭೇದ ಉಡ್ದು ಮಾತ ಯುವಕರಲ್ಲ ಒಂಜುಗೂಡುದು ಮಾತೆರ್ಲ ಒಗ್ಗಟ್ಟಿಡು ಮಲ್ಪಿಂಚಿತ್ತನ ಈ ಮಂಗಳೂರು ಕ್ರೀಡೋತ್ಸವ ಕಮಲೋತ್ಸವ ನೇನು ನಿರಂತರವಾದ ನಡಪುಣ ಮಲ್ಪಣಿಂಚಿತ್ತನ ಯೋಗ ಶಕ್ತಿನ ಆ ದೇವಿಯರು ಕರುಣಿಸಾಡು ಮಲ್ತಿಂಚಿತ್ತನ ಈ ಕಮಲೋತ್ಸವಗೂ ಏರೆಗಳೊಂಜಿ ಚುಚ್ಚಿ ಬರಂದೆ ಒಯ್ಕಲೊಂಜಿ ತೊಂದರೆ ಬರಂದೆ ಸದಾಕಾಲ ದೇವಿಯರ್ನಲ ದೈವದಲ ಅನುಗ್ರಹ ಇದ್ದದ್ದು ಮಾತೆರೆಗಳ ಈ ಕಮಲೋತ್ಸವ ಎಡ್ಡ ಹೊರಡೊಂದು ಪಣಂದು ಎನ್ನ ರಡ್ಡು ಪಾತಿವಂತು. ಜೈ ಹಿಂದ್. ಚಾವಡಿಡೆ ಗುತ್ತಿನಾರಿನ ಮುತ್ತಿದಂಚಿನ ಮದಿಪುಗು ತರಣ ತಗ್ಗಾದ ಜಯರಾಮ್ ಶೆಟ್ಟಿ ಕುಡಂಬೂರು ಗುತ್ತಮರೆಗೆ ಸೊಲ್ಮೆಲನೆ ಪೊರ್ತು ಸಂಧಾವಂದು ಚಾವಡಿದ ಮತ್ತರ್ಮೆಡೆ ಬಿನ್ನೆರಾದಿತ್ತಿನಾರು ಭಾರತೀಯ ಸೇನೆದ ನಿವೃತ್ತ ಸೇನಾಧಿಕಾರಿಲು ಆಯನಂಚಿತನ ಬ್ರಿಗೇಡಿಯರ್ ಅಯ್ಯನ್ ರೈಕ್ಲು ಈ ಪೊರ್ತುಗು ಲೇಸನೆ ಮುಂದುವರ್ಪುಲೆ ಪನ್ಪನಂಚಿತನ ಅನೂನು ಕೊರ್ತೇರು ಮೋನೆಡ್ ಮುಗುರು ತೆಲಿಕೆದ ಬುಟ್ಟುಗು ಈ ಲೇಸೆ ಎಡ್ಡೆ ಅವಡ್ ಎಡ್ಡೆ ಪೊರ್ಲ ಪಡಿಟ್ಟು ಮುರ್ದು ಬರಡು ಪನ್ಪನಂಚಿತನ ತೆಲಿಕೆದ ಬುಟ್ಟುಗು ನಂಗೆ ಲೇಸೆ ಮುಂದಾರ್ಪೆರೆ ಅನು ಕೊರ್ತೇರು. ಅಂಚನೆ ಚಾವಡಿತನ ಮಾತೆರಡಲ ಈ ಲೇಸನೆ ಮುಂದಾರ್ಪೆರೆ ಅನುಕೇನೊಂದು ಅಪ್ಪೆದಾಂತಿನ ಇಲ್ಲಿ ತುಪ್ಪೆದಾಂತಿನ ಜಾಲು ಉಪ್ಪುದಾಂತಿನ ಅಟಿಲು ಕೂಟಾಡೆ ಗುರ್ಕಾರಣ ಮದಿಪುದಾಂತೆ ಉದಿಪನದ ಕೂಟಗ ಮುಕ್ತಲೆಜ್ಜಿಗೆ ಆ ನಿಲೆಟ್ಟು ಇನಿತ್ತ ಸುಧರ್ಮಲೇಸದ ಧರ್ಮಚಾವಡಿದ ಗುರ್ಕಾರಣ ಮರಟು ಒಲಗಾಯಿನಾರೆ ಧಾರ್ಮಿಕ ಸಾಮಾಜಿಕ ಶೈಕ್ಷಣಿಕ ಮಾತ ಕ್ಷೇತ್ರೋಡ್ಲ ಬೆನ್ನಿನ ಬೆನ್ನೊಂದು ವಿಶೇಷವಾದ ನರಮಾನ್ಯಗೆ ಲಕ್ಕುದುಂತೊಡು ಅಂಡ ಆಗ ಸುರುಕು ವಿದ್ಯೆ ಬೋರ್ಡ್ಗೆ ಅಂಚಿತ್ತಿನ ಬರವುದ ಮಾಮಲ್ಲ ಸಮೂಹ ಸಂಸ್ಥೆ ಅವು ಕರಾವಳಿ ಕಾಲೇಜುಗಳ ಸಮೂಹ ಸಂಸ್ಥೆ ಐತ ಒಟ್ಟುಗು B R medical ಕಾಲೇಜದ ಒಟ್ಟುಗು ನನಾತೆ ಬರವು ಸರವುದ ನಮ್ಮ ಊರದ ಜೋಕ್ಲೆನ ಲಕ್ಕದುಂತ ಅವಡು ಪನ್ಪಿನಂಚಿತನ ಅಂಗಲಪ್ಪುದ ಕೊಡಿ ಅಡಿಟ್ಟು ಇನಿ ಸಮಾಜಡು ಮೆನ್ಕಿನಂಚಿತ್ತಿನ ಧರ್ಮ ಬಂಧುಲು ಶ್ರೀ ಎಸ್ ಗಣೇಶ್ ರಾವ್ ಇನಿತ ಸುಧರ್ಮಲೇಸುದ ಧರ್ಮಚ್ಚಾವಡಿದ ಗುರ್ಕಾರದ ಮನಟ್ ಬರೋಡಣ್ಣ ಪನ್ಪಿನ ಲೆಪ್ಪು ಕೊರ್ನಗ ಆಪುಜಿ ಪನ್ಪಿನ ನೆಪ್ಪ ಪನಂದೆ ನಿಖಲ್ನ ಒಟ್ಟುಗು ನಿಖಲ್ನ ಎಡ್ಡ ಬೇಲೆಗೆ ಯಾನುಲ್ಲ ಪನ್ಪಿನಂಚಿತನ ಧೈರ್ಯದ ಮದಿಪುನು ಕೊರ್ನಾರು ಗಣೇಶ್ ರಾವ್. ಈ ಪುರ್ತುಗು ಗುರ್ಕಾರನ ಮದಿಪುನು ಕೊರಡು ಪಣದೆ ಗಣೇಶ್ ರಾವ್ ಇರಿಡ ಭಿನ್ನಯ ಮಲ್ತೊಂದುಲ್ಲೆ. ಮನದಲ್ಲಿ ಎಲ್ಲ ದೈವ ದೇವರುಗಳನ್ನು ನೆನಪಿಸಿಕೊಳ್ಳುತ್ತಾ ಇವತ್ತು ಅತ್ಯಂತ ಉತ್ಸಾಹದ ಮತ್ತು ಹಬ್ಬದ ವಾತಾವರಣದಲ್ಲಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರ ನೇತೃತ್ವ ನಡೆಯುತ್ತಿರುವಂಥ ಮಂಗಳೂರು ಕಂಬಳ ಈ ಕಾರ್ಯಕ್ರಮದಲ್ಲಿ ನಮ್ಮೆಲ್ಲರನ್ನು ಹರಸಲಿಕ್ಕೆ ಬಂದಿರುವಂಥ ರಾಮಕೃಷ್ಣ ಮಠದ ಗುರುಗಳ ಪಾದಾರವಿಂದಗಳಿಗೆ ಅತ್ಯಂತ ಗೌರವಪೂರ್ವಕವಾಗಿ ವಂದಿಸುತ್ತಾ ಈ ದಿನದ ಕಾರ್ಯಕ್ರಮದ ಉದ್ಘಾಟನೆಯನ್ನು ಈಗಾಗಲೇ ಅಲ್ಲಿ ನೆರವೇರಿಸಿರುವಂಥ ನಮ್ಮೆಲ್ಲರಿಗೆ ಆತ್ಮೀಯರು, ಹಿರಿಯರು, ಆದರಣೀಯರಾಗಿರುವಂಥ ಸನ್ಮಾನ್ಯ ಕೆ ಚಿತ್ತರಂಜನ್ ಅವರೇ, ವೇದಿಕೆ ಮೇಲಿರುವಂಥ ಎಲ್ಲ ಅತ್ಯಂತ ಗೌರವಾನ್ವಿತ ತನ್ನ ಹಿರಿಕಿರಿಯ ಬಂಧುಗಳೇ, ವೇದಿಕೆಯ ಮುಂಭಾಗದಲ್ಲಿರುವಂಥ ಕಂಬಳಾಭಿಮಾನಿಗಳೇ ಮತ್ತು ಎಲ್ಲ ಸಂಘಟನಾ ಚಾತುರ್ಯದಿಂದ ತಮ್ಮ ಹಿರಿಮೆಯನ್ನು ಮೆರೆಯುತ್ತಿರುವಂಥ ಯುವಜನ ಬಂಧುಗಳೇ, ಮಸ್ತ್ ಖುಷಿ ಆಪುಂಡು. ಖುಷಿ ಆನಗ ಪಾತೆರ ಬಂಗ ಆಪುಂಡು. ದಾಯಗ ಖುಷಿ ಆಪುಂಡು ಪಂಡ ಇನಿ ಚೌಟೇರ್ನ ನೇತೃತ್ವಡ್ ಈತ ಮಲ್ಲ ಸಂಖ್ಯೆದ ಜವನೇರ್ ಒಂಜಪ್ಪೆನ ಜೋಕ್ಲೆಕ್ಕ ಅತ್ಯಂತ ಎಡ್ಡೆ ರೀತಿಡ್ ಕಂಬಳದಂಚಿನ ಎಂಕಲ್ನ ಹಿರಿಯರು ಪಾಡ್ದು ಕೊರ್ನಂಚಿನ ಒಂಜಿ ಉದಾತ್ತವಾಯಿನ ದೇವ ದೇವ ಶೈಪನಂಚಿನ ಕ್ರೀಡೆನು ನಗರದ ನಡುಟ್ಟು ಈತ ಸೋಕುಡು ಹೆಚ್ಚಿನ ಅಂಶ ಹಳ್ಳಿಡ್ಲ ಈ ಸೋಕ ಒಂದು ಪ್ರಕೃತಿದ ಮಡಿಲ್ಡ್ ದೇವರನ್ನ ಆಶೀರ್ವಾದ ಒಂಜಿಗೆ ಆಪನ ಕಾರ್ಯಕ್ರಮ ತೂದು ಉಡಲ್ ದಿಂಜಿದ್ ಬೈದಂಡು ನಿಕ್ಲಿಗೆ ಪೂರ್ವ ಪೂರ ಪ್ರಪ್ರಥಮವಾದ ಹೃತ್ಪೂರ್ವಕ ಶುಭಾಶಯ ಈ ಸಂದರ್ಭ ಏನು ಪಂದ್ರ ಬಯಸುವೆ. ಬಂದುಲ ಕೇವಲ ಶುಭಾಶಯ ಆಯ್ತು ಓ ಒಂಜಿ ಎಡ್ಡೆ ಬೇಲೆ ಆಪುಂಡು ನಾಣೆಯನ್ ಸಾರ ಸರ್ತಿ ಬಂತೆ. ಇನಿ ಕಾಸಿಪ್ಪು ಅಂತಸ್ತಿಪ್ಪು ಓವೇ ರೀತಿಯ ಬಲ ಇತ್ತಲ್ಲ ಒಂಜಿ ಕಾರ್ಯಕ್ರಮ ಮಲ್ಪೋಡು ನಾಣ ಕಾರ್ಯಕ್ರಮ ಮಲ್ಪೆರೆ ಪ್ರೇರೇಪಣೆ ಬೋಡು ನಾಣ ಈತ ಜನ ಜವನಿಯರು ಪೂರ ಒಂಜಪ್ಪೆನ ಜೋಕ್ಲೆಕ್ಕ ಒಟ್ಟಿಗೆ ಬೆನಡು ಪಂಡ ಅವು ದೇವರ ಅನುಗ್ರಹ ಇಪ್ಪುನಗ ಮಾತ್ರ ಆಪುಂಡು. ಅಂಚಾದ ಚೌಟೇರೆ ಪೂರ ಸ್ವಯಂ ಸೇವಕ ಬಂದುಲೆ ನಿಕ್ಲೆಗ ದೇವರ ಅನುಗ್ರಹ ಆತಂಡ್ ಪಂಚಮಂ ಕಾರ್ಯಸಿದ್ಧಿ ದುಂಬಾಪನ ಎಡ್ಡೆ ಬೇಲೆಗೆ ದು ಒಂಜಿ ಸ್ಫೂರ್ತಿದಾಯಕ ಒಂಜಿ ಪ್ರೇರಣಾದಾಯಕ ಕ್ರೀಡೆ ಅಂದೆ ಈ ಸಂದರ್ಭದ ಪಂದ್ರ ವಯಸ್ಸಾವೆ ಬಂದುಲೆ ನಿತ್ಯನೆ ಪಂಡೆ ಕಲಿಯುಗಡ ದೇವರೇ ಕಣ್ಣಿಗೆ ತೋಜಿ ದೇವರ ಓಲೇರು ಪಂಡ ದೇವರ ಮೂಲೆಯಲ್ಲೇರು ನಿಕ್ಲೆ ಪೂರ ಗೊತ್ತುಂಡು. ರಾಮಗಲ ರಾವಣಗಲ ಯುದ್ಧ ಆಪುಂಡು, ಪಾಂಡವರಿಗಲ ಕೌರವಗಳ ಯುದ್ಧ ಆಪುಂಡು. ಇನಿ ಕಲಿಯುಗಡು ರಾಕ್ಷಸ ಓಲು ಉಂಡ ರಾಕ್ಷಸ ಎಂಕ್ಲ ಉಲಯ ಉಲ್ಲಿ ದೈವತ್ವಲು ಪಂಡ ದೈವತ್ವಲ ಎಂಕ್ಲ ಉಲಯಲುಂಡು. ಈ ದ್ವಂದ್ವ ನೀತಿದ ಒಂಜಿ ಕಾಲಘಟ್ಟ ಪಂಡ ಕಲಿಯುಗ. ಇಂಚಿನ ಕ್ರೀಡಾ ಮನೋಭಾವದ ಮುಖಾಂತರ ಸಮಾಜದ ಪೂರೈನ ಜಾತಿ ಧರ್ಮ ರಾಜಕೀಯ ಇಜ್ಜಂದೆ ಒಗ್ಗೂಡಿ ಸಾವಿನಂತ ಆ ದೈವಿ ಗುಣ ಇಂಚಿನ ನಿಕ್ಲಡೆ ಜವನ್ಯರುಂಡು. ಅವು ನಿಕ್ಲೆನ್ ದೈವತ್ತೆಡೆ ಕೊನೋದು ನಿಕ್ಲೆಗೆ ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ಪುಂಡು. ದಯಪಂಡ ಸಮಾಜನ ವಿಘಟನೆ ಮಲ್ಪಂದೆ ಪೂರೇರ್ನ ಒಟ್ಟಾದ ಒಂಜಾದ ಕೊನಪುನೆಂಚಿನ ಶಕ್ತಿ ಉಂಡು ಪಂಡ ಅವು ಒಂಜಿ ದೇವರನ ಪ್ರೇರೇಪಣೆ. ಬೊಕ್ಕ ನಿಕ್ಲಡ ಉಲಯಿಪುನ ರಾಕ್ಷಸಿ ಪ್ರವೃತ್ತಿ ನಿಕ್ಲ ದೆಂಕದ ದಂಕದ ನಿಕ್ಲ ದೈವಿ ಪ್ರವೃತ್ತಿ ನಿಕ್ಲ ಸಾಗೊಂಡು ಪನ್ಪುನ ಒಂಜಿ ಇಡೀ ಇಡೀ ದೇಶ ಅಂಚೆನಂಡು ಮೋದಿಯರನ್ನ ನೇತೃತ್ವಡ್ ಯಾನ್ ರಾಜಕೀಯ ಪಾತಿರುಜಿ ಸತ್ಯಾಂಶನ ಪನುಡಾಪುಂಡು ರಾಜಕೀಯ ಬೇತೆ ಸತ್ಯಾಂಶ ಬೇತೆ. ಮೋದಿಯರ್ನ ನೇತೃತ್ವಡ್ ಇಡೀ ಪ್ರಪಂಚಡ್ ಇನಿ ಎಂಕ್ಲ ಜವನ್ಯರು ದೈವಿ ಕ್ರಿಯೆದ ಕಡೆಗೆ ದೈವತ್ಯದಡೆ ಪ್ರತಿಯೊಂದು ನರಮನ್ನೆ ಉಲಾಯಿ ದೇವರನ್ನ ಅನುಗ್ರಹ ಇಪ್ಪುಂಡು. ಎಲ್ಲಿಯ ಬಾಲಡೆ ಇಚ್ಛೆ ಇಪ್ಪುಂಡು ಎಂಕ್ಲು ಮಲ್ಲಾಯಿನಕನೆ ನಂಜಿ ನರಕ ಅಂತಸ್ತು ಐಶ್ವರ್ಯ ಸ್ಥಾನಮಾನ ಪಂದ್ ಎಂಕ್ಲು ರಾಕ್ಷಸಿ ಪ್ರವೃತ್ತಿದಡೆ ಪೋಂಡಿ ಪೋ ಬೇತೆ ವಿಷಯ. ಅಂಡ್ ಇನಿ ಎಂಕ ಖುಷಿ ಅಂಡ್ ಈತ ಜವನ್ಯರು ಈ ಪ್ರಾಯದ ನಿಜವಾದ್ಲ ಪೋಖ್ರಿ ಮಲ್ಪುಡಾಯನ ಜವನ್ಯರು ಇಂಚಿನ ಒಂಜಿ ಉದಾತ್ತವಾಯಿನ ಶ್ರೇಷ್ಠವಾಯಿನ ಭವ್ಯವಾಯಿನ ಸ್ವಾಭಾವಿಕವಾನ ನೈಸರ್ಗಿಕವಾನ ಕ್ರಿಯೇಡ್ ನಿಕ್ಲ ಪೂರ ಕೈ ಜೋಡ್ಸಾದರ್ ಪಂಡ ಬಂದುಲೆ ಧನ್ಯ ಭಾರತದ ಭವಿಷ್ಯ ಇಜ್ಜಿ ನೇರ ನೆನಪೊಡ್ಚಿ ಈ ಜವನ್ಯರ ತೂಲೆ ಭವಿಷ್ಯ ಉಂಡು. ದಯಪಂಡ ಎಂಕ್ಲ ಹಿರಿಯರ ಪಾಡಿಕೊರ್ನ ಸಾಧನೆ ನಿಕ್ಲ ನಡತೊಂಡುಲ್ಲರು. ಇನಿ ಕ್ರೀಡೆ ಬನ್ನಗ ಗ್ರಾಮೀಣ ಕ್ರೀಡೆ ಪನ್ನಗ ಇತ್ತಾರ ಹಿರಿಯರು ಚೆ ಪಂಡೇರು ಸ್ವಾಮೀಜಿಲು ಪಂಡೇರು ಆ ಎರುಕ್ಲೆನ ಇಂಚ ನಮ ಸಾಕುವ ಪಂಡ ಎಂಕ್ಲ ಬಾಲೆಡ್ ದೆಚ್ಚ ಸಾಂಕುವ ಆನೆ ಸುಪ್ರೀಂ ಕೋರ್ಟ್ ಬತ್ತನ ಹಿಂಸೆ ಅಂದ್ ಹಿಂಸೆ ಹತ್ತು ಜೋಕ್ಲು ಬಂದುಲೆ ಜೋಕ್ಲೆಗೆ ಎಂಕ್ಲ ಹಾಕೊಂಡವು ಹಿಂಸೆ ಹತ್ತು ಜೋಕ್ಲೆನ ತಿದ್ದಿ ತೀಡದು ಉತ್ತರೋತ್ತರ ಅಭಿವೃದ್ಧಿ ಅವಡು ಬಂದು ಸರಿದಾರಿ ಕೊನಪುನ ಆ ಅಪ್ಪೆನ ಮನಸ್ಸು ಅಂಚಾದ ಇನ್ನು ಎರ್ಲೇನ ಗಿಡಪ್ಪನ ಐಕ್ ಹಾಕಂಡ ಅಪ್ಪೆ ಬಾಲೆಗೆ ಹಾಕ್ಲೇಕ ಆಕುನ ಮುಖಾಂತರ ಐಕ್ ಉದ್ದೀಪನ ಆಪುಂಡು ಪ್ರೇರೇಪಣೆ ಆಪುಂಡು ಸಂತೋಷ ಆಪುಂಡು ಬಲಿಪುಂಡು. ಕೇವಲ ಐಕ್ ಮಾತ್ರ ಅತ್ತು ನಿಕ್ಲೆಗೆ ಒಂಜಿ ಸತ್ಯ ಗೊತ್ತಿ ಪಡು ಆಕು ನಾಯಕಲ ಗಿಡಪ್ಪ ನಾಯಕಲ ಒಂಜಿ ಉಲ್ಲಾಸ ಬರಡುನ ಒಂಜಿ ಪೆಟ್ಟು ಕೊರಡು ಇಜ್ಜಿ ನಾಯಕ ಉಲ್ಲಾಸ ಬರ್ಪೋಜಿ ಅಂಚಾದ ಬಂದುಲೆ ಇನಿ ಒಂಜಿ ಸಾಂಸಾರಿಕ ರೀತಿಡು ಒಂಜಿ ಸಾಂದರ್ಭಿಕವಾದ ಪನ್ಪುನ ಪಂಡ ಪ್ರೀತಿ ವಿಶ್ವಾಸ ಆದರ ಅಭಿಮಾನದ ಉಲಾಯಿಪ್ಪನೆ ಭಾರತೀಯ ಸಂಸ್ಕೃತಿ. ನಿಕ್ಲು ಭಾರತೀಯ ಸಂಸ್ಕೃತಿ ಎಂಚಿನ ಪಂಡ ಧರ್ಮ ಎಂಚಿನ ಸುಮಾರು ಜನಕ್ಕೆ ಧರ್ಮ ಹೇಳಿದ್ರೆ ಏನು ಗುರುಗಳೆದುರು ನಾನು ಕ್ಷಮಿಸಬೇಕು ತಪ್ಪಿದ್ರೆ, ಧಾರ್ಮಿಕವಾಗಿ ಮಾತಾಡೋದಿಲ್ಲ ಸಾಮಾಜಿಕವಾಗಿ ಮಾತಾಡ್ತೆ. ಧರ್ಮ ಪಂಡ ಎಂಚಿನ ಧರ್ಮ ಓಲುಂಡು ಧರ್ಮ ಎಂಚಿನ ಬಂದುಲೆ ನನವರೆಗೆ ಬೇನ ಆಯರಬಲ್ಲಿ ನನವರೆಗೆ ತೊಂದರೆ ಆಯರಬಲ್ಲಿ ಎನ್ನ ಜೀವನಡು ನನವರನ ಕಣ್ಣೀರು ಒಚ್ಚುನಂಚಿನ ಇಂಕ ಅನುಗ್ರಹ ಬೋಡು ಪನ್ಪುನ ಧರ್ಮ ಎಂಕ್ಲು ಮಲ್ಪುನ ಪ್ರತಿಯೊಂಜಿ ಕಾಯಕಡು ಅವು ಎಂಕ್ಲ ವೈಯಕ್ತಿಕ ಇಪ್ಪು ಸಾಂಸಾರಿಕ ಇಪ್ಪು ಸಾಮಾಜಿಕ ಇಪ್ಪು ವ್ಯವಹಾರ ಇಪ್ಪು ಪ್ರತಿಯೊಂಜೆಟ್ಲ ನನವರಿಗೆ ಎಡ್ಡೆ ಅವಡು ಏನಾದ್ರು ನನವರಿಗೆ ತೊಂದರೆ ಆರಿ ಬಲಿ ಪನ್ಪುನ ರೀತಿ ಬದುಕುನೇ ಧರ್ಮ ಅಂಚಾದ ಇನ್ನು ಎಂಕ್ಲ ಧರ್ಮ ಇಪ್ಪಡು ಭಾರತೀಯ ಇಪ್ಪಡು ಸಂಸ್ಕೃತಿ ಇಪ್ಪಡು. ಇನ್ನು ಸಂಸ್ಕಾರದ ಪಾತ್ರ ಮಸ್ತಿಕೇನ ಸಂಸ್ಕಾರಯುತವಾದ ಜೀವನ. ಏನು ಸಂಸ್ಕಾರಯುತವಾದ ಜೀವನ? ಇನಿ ಗುರುಕ್ಲೆಗೆ ಮಾಲೆ ಪಡ್ನಗ ತುಳಸಿ ಮಾಲೆ ಪಾಡ್ಯ ಏರೇರಿಗೆ ಓಲೋಲು ಎಂಚೆಂಚ ಗೌರವ ಕೊಡು ಹಿರಿಯಕ್ಲೆಗೆ ಇಂಚ ಗೌರವ ಕೊಡು ಪೊಂಜನಕ್ಲೆಗೆ ಇಂಚ ಗೌರವ ಕೊಡು ಬಾಲೆ ಜೋಕ್ಲನ ಇಂಚ ಬುಲೆಪ್ಪಾವಡು ನಮೈನಿ ಮೊಬೈಲ್ ಡೇ ಬುಲೆಪ್ಪಾವುಂಡುಲ್ಲ ಎಂಕ್ಲ ದೇವಸ್ಥಾನಗಳು ಎತ್ತನು ಪೋಂಡಿಜ್ಜ ಕಂಬಳದಾಡಲು ಎತ್ತನು ಪೋಂಡಿಜ್ಜ ಅಂಡ್ ಎಂಕ ಖುಷಿ ಆಪುಂಡು ಯಾನ್ ಕೇಂದ್ರ ತೆರಿದೆ ಬಯ್ಯಗ್ ಸಾವಿರಾರು ಮಸ್ತ್ ಸಂಖ್ಯೆಡ್ ಜನ ಇನಿ ಸಿಟ್ಟಿದ್ದು ಬರ್ಪೇರು ಪಂಡ ಬರಡು ದಯಪಂಡ ಜೋಕ್ಲೆ ಗೊತ್ತಾವಡು ಇನಿ ಇನಿ ಕವು ಬುಲಕ್ ಪೂರ ಕಾರ್ಟ್ ಪೂರ ಇಂಕ್ಲ ಮೊಬೈಲ್ ತೂಪುನ ಸ್ಥಿತಿ ಬರ್ರೆ ಬಲ್ಲಿ ಇನಿ ಜೋಕುದ ಲೆಕ್ಕ ರಾಮ ಲಕ್ಷ್ಮಣ ಹನುಮಂತನ ಸೀರಿಯಲ್ ಬರ್ರೆ ಬಲ್ಲಿ ನಿಜವಾಯ್ದು ಇತ್ತಾರ ರಾಮ ಲಕ್ಷ್ಮಣ ಸಂಬಂಧ ಪಂಡೇರು ಇನಿ ಆ ರೀತಿ ನಮ್ಮ ಮೆಗ್ಗೆ ಫಲೇನ ಕುಲ್ಲ ಎಲ್ಲ ಫ್ಯಾಮಿಲಿ ರಡ್ಡು ಜನ ರಡ್ಡು ಪಾಲು ದುಂಬು 15 ಜನ ಒಟ್ಟಿಗೆ ಇಪ್ಪನಾಗ ಎನ್ಪ ವರ್ಷ ತೊಂಪ ವರ್ಷ ಅನಾಗ ಗುತ್ತದ ಇಲ್ಲಡು ಪಾಲ ಉಂಡು ತಿಜಿ ಒಂಜಪ್ಪನ ಜೋಕುಲು ಖುಷಿಟ್ಟು ಬದ್ಕೊಂಡಿತ್ತ ಅಂಚಾದ ಬಂದುಲೆ ಎಂಕ್ಲನ ಇನಿ ಧರ್ಮ ಪಂಡ ಸ್ವಾರ್ಥ ರಹಿತವಾದ ಸ್ವಾರ್ಥ ಬೋರ್ಡು ಅಭಿವೃದ್ಧಿ ಬೋರ್ಡು ಕಾಸು ಬೋರ್ಡು ಅಂತಸ್ತು ಬೋರ್ಡು ಕಾರ ಬೋರ್ಡು ಬಂಗ್ಲೆ ಬೋರ್ಡು ಒಯ್ಲ ಬೊಚ್ಚಿ ಪಂಪುನ ಇಟ್ಟು ಪ್ರತಿ ಒಂಜೇನು ಐನು ವಾ ರೀತಿ ನಮ್ಮ ಉಪಯೋಗ ಮಲ್ಪೊಲಿ ಸದುಪಯೋಗ ಮಲ್ಪೊಲಿ ನನವರೆಗೆ ನೆರಂದೆ ನನವರನ್ನ ಕಾರ್ ಒಯ್ಪಂದೆ ನನವರೆಗೆ ದೂಷಣೆ ಮಲ್ಪಂದೆ ವಾ ರೀತಿ ಬದುಕೋಲಿ ಪನ್ಪುನನೆ ಧರ್ಮ ಅವೇ ಎಂಕ್ಲ ಹಿಂದುತ್ವ ಅವೇ ಎಂಕ್ಲ ಭಾರತೀಯತೆ. ಹೆಚ್ಚಂಶ ಭಾರತ ಒಂಜೇ ರಾಷ್ಟ್ರ ಏರ್ನ ಮಿತ್ರ ಆಕ್ರಮಣ ಈತು ವರ್ಷದ ಮಲ್ತುಜಿ ಎಂಕ್ಲ ಮಿತ್ರ ಪೂರೇರ್ಲ ಹಾಕಿಯರು ಬ್ರಿಟಿಷರ್ ಹಾಕಿಯರು ಮೊಘಲರು ಹಾಕಿಯರು ತಿಕ್ಕನಾಕ್ಲು ಬತ್ತನಾಕ್ಲು ಪೂರ ಹಾಕಿಯರು ಎಂಕ್ಲ ಬೇರಿ ಗಟ್ಟಿ ದಯಪಂಡ ದೇವರ ನಂಬಿನಂಚಿನ ಸಮಾಜ ಎಂಕ್ಲ ದೇವರ ಎಂಕ್ಲ ಕೈ ಬಿಡು ಪೂಜಾ ಎಂಕ್ಲ ಅನ್ಯಾಯ ನೆನತುಜ ನೂದೆಟ್ಟು ಸಾರಟ್ಟುವರಿ ಅನ್ಯಾಯ ನೆಂತಂದ ಸಮಾಜ ವ್ಯವಸ್ಥೆಗೆ ದೇಶದ ಆಲ ಆಯ್ಜಿ ದೇವರನ ಅನುಗ್ರಹಡು ಇನಿ ಇಡೀ ಪ್ರಪಂಚ ಭಾರತ ಈತಿ ಎಡ್ಡೆಡ್ ನಡ್ತೊಂಡಿತ್ತನ ಬಂದುಲೆ ಅವಳು ಎಂಕ್ಲ ಭಾರತೀಯ ಶ್ರೇಷ್ಠತೆ ಪ್ರೀತಿ ವಿಶ್ವಾಸ ಆದರ ಅಭಿಮಾನದ ಮುಖಾಂತರ ಮಲ್ಪುನ ಅಂಚನ ದೂರು ಜೆರೆ ಇರ್ಲ ದೂರುವೇರು ಎಂಕೊಂಜಿ ಹಿರಿಯರು ಏಪಲ ಪನ್ಪೇರು ಕುಕ್ಕುದು ಅವಳು ಈ ಕಾಟು ಕುಕ್ಕು ಇಪ್ಪು ನಿಕ್ಲೆ ಹಲ್ಲಿದಕ್ಲೆ ಪೂರ ಗೊತ್ತು ನಮ್ಮ ಪೂರ ಹಲ್ಲಿದಕ್ಲೆ ಬತ್ತನ ಇನಿ ಪ್ಯಾಂಟ್ ಅಂಗಿ ಪಾಡಿ ಕೂಡಲೇ ನಮ್ಮ ಬದಲಾವಣೆ ಆಪುಜೆ ಎಂಕ್ಲ ಉಲ ಇಪ್ಪುನ ಹಲ್ಲಿದ ಪ್ರೇರೇಪಣೆ ಹಲ್ಲಿದ ಜೀವನ ಪ್ರೀತಿ ವಿಶ್ವಾಸದ ಜೀವನ ಅಂಚಾದ ಕುಕ್ಕುದ ಕಾಟು ಕುಕ್ಕುದ ನರಟ್ ರೋಡ್ ಸೈಡ್ ಇಪ್ಪುಂಡು ಮಸ್ತ್ ಕುಕ್ಕಿಪ್ಪುನಾಗ ಕಲ್ಲು ದಕ್ಕುವೇರು ಅಂಚಾದ ಅಭಿವೃದ್ಧಿ ಆನಗ ಎಂಕ್ಲು ಮಿತ್ತು ಪೋನಗ ಆಪಾದನೆ ಬರ್ಪುಂಡು ಪೊಕ್ಕಡೆ ಪೊಕ್ಕಡೆ ಪನ್ಪೇರು ಪೊಕ್ಕಡೆ ಪೊಕ್ಕಡೆ ಪನ್ಪೇರು ನಿರುತ್ಸಾಹ ಗೊಲ್ಲೆರ ಬಲ್ಲಿ ನಿಕ್ಲ ಮಿತ್ತು ಹೆಚ್ಚಿ ಏತ ಆಪಾದನೆ ಬತ್ತುಂಡು ಆತ ನಿಕ್ಲ ಎಡ್ಡೆ ಬೇಲೆಡೆ ಎಡ್ಡೆ ಸಾದಿಡು ಪೋವೊಲಿ. ಪೋಂಡಲು ಅರ್ಥ ಐನ ಅರ್ಥೈಸ ಮಲ್ಪೋಡು ಅರ್ಥ ಮಲ್ತೋಡು ಐಟ್ ದಾನನ ಉಂಡ ಪಂಡು ದಾಯ ಪಂಡಗ ಇನಿ ಕಂಬಳಡ್ ಓಗೆ ಏರು ಗೆಂದೇರು ಏರು ಸೋತೇರು ಪ್ರಶ್ನೆ ಆಯ್ತು. ಬನ್ನಗ ಇಪ್ಪುನ ಉಲ್ಲಾಸ ತುಲೆ ಪೋನಗ ಇಪ್ಪುನ ಉಲ್ಲಾಸ ತುಲೆ ಮೆಡಲ್ ಏರೆಗೆ ತಿಕ್ಕಡು ಗೋಲ್ಡ್ ಏರೇ ತಿಕ್ಕೊಲೆ ಕಾಲಿ ಏರು ಇದ್ದ ಏರು ದನಿಕ್ಲು ಬರ್ಪೂಜೆ ಕಾಲಿ ಗಿಡಪ್ಪನಕ್ಲು ಬರ್ಪೂಜೆರು ಆತು ಮಲ್ಲ ಸಂಖ್ಯೆಡು ಜನಕ್ಲು ಬರ್ಪೇರು. ಇದು ಎಂಕ್ಲ ಸಾಮಾಜಿಕ ಐಕ್ಯತೆ ಅಂಚಿನ ಐಕ್ಯತೆನ ನಮ್ಮ ನಿರಂತರವಾದ ಇನಿ ಸಂಸಾರಲ ಇನ್ನು ಕವಲದಾರಿ ಪಣ್ಲೆಕ್ಕ ಒಂಜಿ ಕಂಡನೆ ಬಿಡದಿ ಒಂಜಿ ಬಾಲೆ ಒಂಜಿ ಫ್ಲಾಟ್ ನಾಲ್ ಮೊಬೈಲ್ ಒರಿಯೊರಡ ರಡ್ಡು ಮೂಜಿ ಮೊಬೈಲ್ ಏನು ಬಡ್ಚು ಪೂಜಿ ಇನಿ ಇನಿ ಮುಟ್ಟದ ಎನ್ನ ಸಾರ್ವಜನಿಕ ಜೀವನದ ವೈಯಕ್ತಿಕ ಜೀವನದ ಯಾರನ್ನ ಏರ್ನ ದೂಷಣೆ ಮಲ್ತುಜಿ ಮಲ್ಪುಜಿ ದಯಪಂಡ ಪ್ರತಿ ಒಂಜಿ ಎಟ್ಟು ಓವು ಎಡ್ಡೆ ಉಂಡು ಒಂಜಿ ನಾಣ್ಯಗೆ ರಡ್ಡು ಮುಖ ಇತ್ಲೆಕ್ಕನೆ ಎಡ್ಡೆ ತನನ್ನ ಉದ್ದೀಪನ ಮಲ್ಪುಗ ಎಡ್ಡೆ ಮಲ್ಪುಗ ಹಾಲನ್ನು ನಿರ್ಲಕ್ಷ್ಯ ಮಲ್ಪುಗ ಆಂಡ ಆತ್ಮಾವಲೋಕನ ಆವಡಾಪುಂಡು ಎಂಕ್ಲ ಹಿರಿಯರು ದಾಯಗಂಚ ಬಾಳಗ್ ಬದುಕದೇರು ಐನ ಅರ್ಥ ಇಂಚಿನ ಇನಿ ಓ ಅನರ್ಥ ಆಯರೈಕ್ ಕಾರಣದಾಯ ಎಂಕ್ಲ ಸ್ವಾರ್ಥನೇ ಅನರ್ಥ ಉಂಡುಂಡ ಅಭಿವೃದ್ಧಿನೇ ಅನರ್ಥನ ಉಂಡು ಪನ್ಪನ ಚಿಂತನೆ ಮಲ್ಪೆರೆ ಇಂಚಿನ ವೇದಿಕೆಯಲ್ಲಿ ದಯಪಂಡ ಇನಿ ಕಂಬಳ ಪನ ತೂಲೆ ಉತ್ಸಾಹ ತೂಲೆ ಅಕ್ಲ ಜಪ್ಪುನಾಗ ಅಕಲ ಅಕಲನೇ ಲೋಕಡುಲ್ಲ ಸತ್ಯವಂಡ ಭಾಷಣಕ್ಕೇನು ಅಗತ್ಯ ದಯಪಂಡ ಆ ಮನಸ್ಸ ಸ್ಥಿತಿ ಸಂತೋಷದ ಸ್ಥಿತಿ ಅಂಚಾದ ಬಂದುಲೆ ನಮ್ಮ ಇಂಚಿನ ಕಾಯಕ ಮಲ್ಪು ನೇನೇನ ಕಾಲೇಜ್ ಜವನೇರು ಪಂಡ್ರುಂಡು when you have your food also you should concentrate on the food. ಒಣಸು ಮಲ್ಪುನಗಲ ಒಣಸ ಮತ್ತು ಪ್ರೀತಿ ಇಪ್ಪಾಡು ಒಂಜಿ ಎಂಚಿನ ಒಂಜಿ ತಿನ್ನೊಂಡುಲ್ಲ ಬೋಡ ಬೊಚ್ಚ ಪನಿಷ್ಮೆಂಟ್ ಕೊರ್ಲೆಕ್ ಇತ್ತೆ ಜೋಕುಲು ತಿನ್ಪುಜ್ಜ ದಯಪಂಡ ಮೊಬೈಲ್ ಮಾತು ತೂಪುನ ಒಣಸು ಮಲ್ಪುರಗಲ ಐನ ಮತ್ತೆ ಏಕಾಗ್ರತೆ ನಿದ್ರೆ ಮಲ್ಪುನಗ ಸುಖ ನಿದ್ರೆಯನ್ನು ಮಲ್ಪೋಡು ಸಂತೋಷ ಪಡ್ನಗ ಸುಖ ಸಂತೋಷ ಮಲ್ಪೋಡು ಕನ ಕಟ್ಟುನಗ ಎಂಕ್ಲ ಚೌಟೇರು ಒಂಜಿ ಮಲ್ಲ ಕನಟ್ಟು ಉಲ್ಲೇರು ದೇವರನ ಆಶೀರ್ವಾದಡ ಆರ್ನ ಕನ ಐಕ್ ಅವು ನಿಜ ಆವಡ್ ಯಾನು ಈ ಸಂದರ್ಭ ಪನ್ಪೆ ದಯಪಂಡ ವೈಯಕ್ತೀಕರಣ ಇಜ್ಜಿ ರಾಜಕೀಯ ಇಜ್ಜಿ ಎಂಕ್ಲು ಮಹತ್ವಾಕಾಂಕ್ಷಿ ಆವಡು ಕನ ಕಟ್ಟೋಡು ಓಲಾಂಡ ದೇವರ ಆಶೀರ್ವಾದ ಕೊರ್ಪೇರು ಆ ಕುರ್ಚಿ ಇಜ್ಜಿನ ಈ ಕುರ್ಚಿ ಅವಳು ಇಜ್ಜಿನ ಮೂಲು ನಿಕ್ಲು ಪೂರ ಏರು ಬತ್ತಲ ಒಂಜಿ ಎಂಕ್ಲ ಏರೆಗಳ ವಿರೋಧ ಇಜ್ಜಿ ಅಂಡ ಎಡ್ಡೆ ನಕ್ಲು ಬರಡು ಜವನ್ನೇರು ಬರಡು ಕಾಯಕವೇ ಕೈಲಾಸ ಪನ್ಪು ನಕ್ಲು ಬರಡು ಕಷ್ಟ ಸಹಿಷ್ಣುಲು ಬರಡು ಆ ರೀತಿದ ಒಂಜಿ ಯೋಜನೆಲ ಎಂಕ್ಲ ಜೀವನ ಆವಡು ಪಂದ್ ನನೋರ್ಮ ನಿಕ್ಲೆ ಪೂರ ಎಂಕ ಖುಷಿ ಆಪುಂಡು ಏತ್ ಅಂದೇಟ್ ಯಾನು ಪೂರ ಕಂಬಳ ಪೋಪೆ ನಿಕ್ಲೆ ಗೊತ್ತುಂಡು ನಮ್ಮ ಜಪ್ಪುದ ಕಂಬಳಲ ಯಾನೆ ಉದ್ಘಾಟನೆ ಮಲ್ಪುನ ಮುರಣಿ ವಾಮಂಜೂರ್ಲ ಯಾನೆ ಉದ್ಘಾಟನೆ ಮಲ್ತನ ಇತ್ತೆ ಪೂರ ಧಾರ್ಮಿಕ ಸಾಮಾಜಿಕ ಸಾಂಸ್ಕೃತಿಕ ಕ್ರೀಡೆ ಯುವಜನ ಶಿಕ್ಷಣ ಯಾನು ಬೈಂದೂರ್ದು ಮುಟ್ಟ ಕಾಸರಗೋಡು ಪೋವನ್ನ ಕಾರ್ಯಕ್ರಮ ಇಪ್ಪಂದು ಐಟ್ ಜಾತಿ ತೂಪುಜಿ ಯಾನು ರಾಜಕೀಯ ತೂಪುಜಿ ಯಾನು ಶಿಕ್ಷಣ ಕ್ಷೇತ್ರದ ಬತ್ತನ ಶಿಕ್ಷಣದ ಒಟ್ಟಿಗೆ ಬರ್ಪುನ ಸಂಸ್ಕಾರ ಅಂಚಿನ ಸಂಸ್ಕಾರಯುತವಾದ ಜೀವನ ಜವನೇರು ಮಲ್ಪುನ ಓಲುಲೇರು ಅವಳು ಗಣೇಶನ ಉಲ್ಲೇರು ನಿಕ್ಲೊಟ್ಟಿಗೆ ಖಂಡಿತ ನಿರಂತರವಾದುಲ್ಲ ಯಾನು ಬರಡು ಬರಂದಿಪ್ಪಡು ನಿಕ್ಲ ಬೆರಿಸಾಯಿಗೆ ಯಾನುಲ್ಲ ಅಂದ ಸಂಪೂರ್ಣವಾದ ಕಮಿಟಿಗೆ ಯಾನ ನಿರಂತರವಾದ ಒಂಜಿ ದಿನಕ್ಕತ್ತು ಈ ವರ್ಷ ನನಗೆ ಎಷ್ಟು ಭಾಷಣ ಮಲ್ಪತ್ತ ಇಂಕ ಬರ್ರಾಂಡ ಸಂತೋಷದ ಬರ್ಪೆ ಬರ್ರಾಯ್ಜನ ಬರ್ರ ಆಪುಜಿ ಪನ್ಪೆ ಆಂಡ ನಿಕ್ಲ ಬೆರಿಸಾಯಿಗೆ ಯಾನುಲ್ಲ ದಾಪಂಡ ಇಂಚಿನ ಕಾಯಕ ಉಂತೆರ ಬಲ್ಲಿ ಇನಿ ಜಾಗದ ಅಭಾವಡು ಕಂಬಳ ಪೂರ ಉಂತೊಂಡುಂಡು ಆಂಡ ಇನಿ ಸೆಟ್ರಿನ ಒಂಜಿ ಆಶೀರ್ವಾದ ಪಂಡು ಗೋಲ್ಡ್ ಪಿಂಚಿದಾರು ಮಸ್ತ್ ಎಡ್ಡೆ ಮನಸ್ಸದ ಒಂಜಿ ನಿರಂಕುಶ ಒಂಜಿ ಮನೋಭಾವದ ಒಂಜಿ ಎಡ್ಡೆ ಎಡ್ಡೆತನದ ಎಡ್ಡೆತನದ ಶೆಟ್ರು ಇಂಚಿನ ನಗರ ಪ್ರದೇಶದ ಮೂಲ ಸೆನ್ಸ್ಗೆ ಏತ ಬಂಡ ಏತ ಕೋಟಿಯಾವ ಬಂಡ ಐನು ಒರಿತಾ ಇದ್ದಾರೆ ಎನ್ನ ವಿನಂತಿ ಆ ಕುಟುಂಬಗ ನಿರಂತರವಾದ ಒಂತೆ ಜಾಗ ಕಂಬಳಗ ಒರಿಪಾಲೆ ಎಂಕ್ಲೆಗ್ ಇನಿ ದಾಲ ಇಜ್ಜಿ ಎಂಕ್ಲೆ ಖಾಲಿ ಮೊಬೈಲ್ ಖಾಲಿ ಪಿಕ್ಚರ್ ಇಟ್ಟು ಬೊಡ್ಚನ್ನನೇ ತೂಪುನ ಒಂಜಿ ಎಡ್ಡೆ ಪಿಕ್ಚರ್ ಕಾಶ್ಮೀರ್ ಫೈಲ್ಸ್ ಬತ್ತನ ಎಂಕ್ಲೆ ನೆರ್ಪ ಎಂಕ್ಲೆ ತೂಪುಜ ಸತ್ಯನ ಅರಗಿಸಿಕೊಳ್ಳೆ ರಾವಣಂತನ ಮನಸ್ಥಿತಿ ಎಂಕ್ಲು ಉಲ್ಲ ಬಂದುಲೆ ಸತ್ಯ ಸತ್ಯನೇ ಸತ್ಯ ಮಿಥ್ಯ ಆಪುಜಿ ಸತ್ಯನೇ ದೂರ ಆಪುಜಿ ಸತ್ಯನ ಮುಚ್ಚುದಿಯೇ ಆಪುಜಿ ಈ ದುಂಬುದಕ್ಲ ಪನ್ಪೇರು ಒಂಜಿ ಪೆದಂಬುಂಡ್ಯಾನ ವರಡನು ಪನ್ಪುಜಿ ನೀರಡಿತ್ತನ ಮಿತ್ತು ಬರ್ಪುಂಡನು ಪನ್ಪೇರು ದಾಯ ಪಂಡ ಅವು ಬರೋಡೆ ಸತ್ಯ ಏಪಲ ನಿರಂತರವಾದ ಶುದ್ಧವಾದಿ ಪುಂಡು ಅಂಚಾದ ಬಂದುಲೆ ಉತ್ತರೋತ್ತರ ಅಭಿವೃದ್ಧಿ ಆವಡ್ ಸಾಮರಸ್ಯ ಇಪ್ಪಡ್ ಕೇವಲ ಕಂಬಳದ ರಡ್ಡು ಜಿನಕತ್ ನಮ್ಮ ನಿಕ್ಲ ಪ್ರೀತಿ ವಿಶ್ವಾಸ ಆದರ ಅಭಿಮಾನ ಸಹೋದರತೆ ಭಾತೃತ್ವ ಇಂಚಿನೊಂಡು ನಿರಂತರವಾದ ಇಂಕ್ಲ ಪೂರ ಜೀವನ ಡಿಪ್ಪಡ್ ಔದ್ಯೋಗಿಕ ರಂಗ ಇಪ್ಪು ರಾಜಕೀಯ ರಂಗ ಇಪ್ಪು ಕ್ರೀಡಾ ರಂಗ ಇಪ್ಪು ಸಾಮಾಜಿಕ ರಂಗ ಧಾರ್ಮಿಕ ಇನಿ ಮಸ್ತ್ ವಿಷಯ ಇಂಕ್ಲು ಪಾತಿರುಂಡುಲ್ಲ ಹಿಂದೂ ಮುಸ್ಲಿಮು ಅದು ಇದು ಎಂಚಿಲ ಇಜ್ಜಣ್ಣ ನಿಕ್ಲು ಭಾರತ ರಾಷ್ಟ್ರ ಧ್ವಜಕ್ಕೆ ಗೌರವ ಕೊರ್ಲೆ ಭಾರತ ರಾಷ್ಟ್ರಪತಿಗೆ ಧ್ವಜ ಗೌರವ ಕೊರ್ಲೆ ಭಾರತ ರಾಷ್ಟ್ರಗೀತೆಗೆ ಗೌರವ ಕೊರ್ಲೆ ಸಮಾರ ನಾಗರಿಕ ಸಂಹಿತೆ ಕನಲೆ ಎಂಕ್ಲು ಪೂರ ಒಂಜೆ ನಿಕ್ಲ ಬೆರಿಸಾಯಿಗೆ ಎಂಕ್ಲು ಉಲ್ಲ ಅನ್ಯ ಧರ್ಮ ಇಜ್ಜಿ ಒಂಜೇ ಧರ್ಮ ಭಾರತೀಯ ಧರ್ಮ ಮಾತ್ರ ಅಂಚಾದ ನಮ್ಮ ಬಹುಸಂಖ್ಯಾತರು ನಮಕ್ ಜಡತ್ವ ಉಂಡು ನಮ್ಮ ನಮ್ಮತನನ್ನು ಮರೆತದ ನಮ್ಮ ಸ್ವಾರ್ಥಕ್ಕೋಸ್ಕರ ಅಂಚಾದ ಸಮಸ್ಯೆ ಲಾಪುಂಡು ಯಾನ್ ಏರೆಲ್ಲ ದೂಷಣೆ ಮಲ್ಪುಜಿ ಒಂಜಾದ ಒಟ್ಟಾದ ನಡತನು ಪೋಪುನಂಚಿನ ಶಕ್ತಿ ಶಕ್ತಿ ಅಂತಃಶಕ್ತಿ ಭಾರತೀಯತೆಗೆ ಉಂಡು ಪಂದು ನನೋರ್ಮೆ ನಿಕ್ಲೆ ಪೂರ ಇಂಕ್ ಪಾತೆರ್ಗ ಪಾತೆರ್ಗ ಅಂದ ಅಪ್ಪಣ ಇಚ್ಚ ಪಾತೆರುಜಿ ಪಾತೆರ್ನ ವೇದಿಕೆ ಎತ್ತದ ಪಂಡ ಈತ ಸೋಕುಂಡಿ ಅವಳು ತಾರದೈ ತೂಪುನ ಕಂಗದೈ ತೂಪುನ ದೇವರದ ದೈ ತೂಪುನ ವಾದೈ ತೂಪುನ ಆ ಪರ ಇಲ್ಲಲ ಉಂಡು ಅಂಚಾದ ಪ್ರಕೃತಿದ ಒಂಜಿ ನಮೋಲ್ಲ ಬಂದಿಲ್ಲ ಒಂಜಿ ಕೊನೆತ ವಾಕ್ಯ ಪನ್ಪೆ ದೇವರ ಪಂಡ ಪ್ರಕೃತಿ ಡಿಂಕ್ಲು ದೇವರನ್ನು ತೂತ ಪ್ರತಿಯೊಂಜಿ ಇಟ್ಟು ಕೇವಲ ದೇವಸ್ಥಾನ ದೇವರನ್ನು ತೂಯಿನಕ್ಲತ್ ನಮ್ಮ ಅಗಾಧವಾಯಿನ ವಿಶಿಷ್ಟವಾಯಿನ ಶ್ರೇಷ್ಠವಾಯಿನ ಭಾರತೀಯ ಸಂಸ್ಕೃತಿ ನಮ್ಮ ನಾಗಾರಾಧನ ಮುಖಾಂತರ ಇಜಿನ ಗೋಮಟನ ಮೂರ್ತಿನ ಮುಖಾಂತರ ದೇವರನ ಮೂರ್ತಿನ ಮುಖಾಂತರ ಕಲ್ಲಡ ದೇವರನ್ನು ತೂಯ ಗಂಗಾರಾಧನ ಮುಖಾಂತರ ನೀರಡ ದೇವರನ್ನು ತೂಯ ಇನಿ ಓವೇ ವೃಕ್ಷಾದಿಪ್ಪು ಕಲ್ಪ ಇಂಚಿನ ನಮ್ಮ ಕಲ್ಪ ವೃಕ್ಷ ಅಂದ್ರೆ ನಮ್ಮ ತಾರೇದೈಕ್ ಪಂಡ ಇನಿ ಅಶ್ವತ್ಥ ಕಟ್ಟೆನ ತೂಯ ಒಯ್ನು ತುಂಡ ವೃಕ್ಷನ ಎಂಕ್ಲ ಆರಾಧನೆ ಮಲ್ತ ದೇವರೆಂದು ನಮ್ಮ ಧರ್ಮ ಇಂಚಿನ ಪಂಡ ಭಗವಂತೆ ಸೃಷ್ಟಿ ಮಲ್ತನ ಪ್ರತಿ ಒಂಜಿ ವಿಷಯ ಅವು ಜಡ ಇಪ್ಪಡ ಐಕ ಜೀವ ಇಪ್ಪಡ ಇಟ್ಟಿಂಕ್ಲ ದೇವರನ್ನ ತೂಯಿನ ಅಂಚಾದಪ್ಪನ ನಮ್ಮ ನಮ್ಮ ಪೂರೇರ್ನ ಉಲೈತುನ ದೈವತ್ತನ ಗುರುಸಾವುಗ ನಮಕ್ ಪೂರೇರ್ಲ ಪ್ರೀತಿ ವಿಶ್ವಾಸ ಕೊರುಕ್ಪ ಪನ್ಪನ ಪಾತೆರ ತೂದು ಇಂಕ ಪಾತೆರ ಮನಸ್ಸಿತ್ತನ ಪಾತೆರ ದೇಪಣ್ಣ ಐನ ಸೋಕುನು ಎನ್ನ ಭಾಷಣದ ನಿಕ್ಲಿಗೆ ಅನ್ಯಾಯ ಇರವಲ್ಲಿ ತಪ್ಪ ಇರವಲ್ಲಿ ಏತು ಸೋಕದ ಏರ್ಲು ಎಂಚ ನಮ್ಮ ವಿಶ್ವ ಸುಂದರಿಗೆ ದಾಲ ಕಮ್ಮಿಜ್ಜಿಂದು ನಮ್ಮ ಮಿಸ್ಟರ್ ಬಾಡಿ ವರ್ಲ್ಡ್ಗೆ ದಾಲ ಕಮ್ಮಿಜ್ಜಿ ಐನ ಬಂಗಡ ಸಾಂಕದೇರ ನಿಕ್ಲೆ ತೆಲಿಪುನತ್ತು ನಿಕ್ಲೆಗೆ ಎನ್ನ ಸಲಾಮ್ ಉಂಡು, ನಿಕ್ಲೆಗೆ ಎನ್ನ ಕೃತಜ್ಞತೆ ಉಂಡು, ನಿಕ್ಲ ನಿರಂತರ ಏತು ಬಂಗಾಂಡ್ಲಂದೇನು ಉಂತಾಯರ ಬಲ್ಲಿ ಬಂದುಲೆ ಜೀವನ ಪಂಡ ತೃಪ್ತಿ ಕಾಸತ್ತು ಅಂತಸ್ತತ್ತು ಕುರ್ಚಿಯತ್ತು ಮಲ್ಲ ಏರು ಪಂಡ ಮಲ್ಲಾಯ ಮಿತ್ತದಾಯ ಮಾತ್ರ ನಮ್ಮ ಪೂರ ಆಕಲ ಅನುಯಾಯಿಲು ಪಂಡದು ಇಂಚಿನ ಪೂರ ಒವ್ವೇ ಪಡಿನಿ ಕ್ರೀಡೆ ಸಾಹಿತ್ಯ ಸಂಸ್ಕೃತಿ ಪಿಕ್ಚರ್ ಹಾಸ್ಯ ತುಳು ಕನ್ನಡ ಪೂರ ಬೋರ್ಡು ಬಂದೆ ಪೂರ ಬೋರ್ಡು ಪಂಡದು ಐನ ಐನು ಬಿರೆಲ್ ಒಂಜಿ ಕೈ ಟೆಂಚೌಣ್ಲೆ ಅವೇ ರೀತಿ ಐನು ಬಿರೆಲ್ ಸಮಷ್ಟಿಡ್ ಒಂಜಿ ಅದು ಪಂಡದು ಒಂಜಿ ಮುಷ್ಟಿ ಬಲ್ಪನಗ ಒಂಚ ಗಟ್ಟಿಯಾಪುಂಡ ಇಡೀ ಭಾರತೀಯರಿನಿ ಒಂಜಾದು ನಮ್ಮ ನಮ್ಮ ರಾಷ್ಟ್ರದ ಒಂಜಿ ಅಭಿವೃದ್ಧಿಡ್ ಕೈ ಜೋಡ್ಸವ್ರ ಪಂಪನ ಪಾತೆರ ಪಂಡ್ ಪಾರ ಫಸ್ಟ್ಗೆ ಯಾನು ದೈವ ದೇವರಿಗೆ ನಮನ ಮಲ್ತೆ ಇತ್ತ ಅಪ್ಪೆ ಭಾರತಿಗೆ ನಮನ ಮಲ್ಪೆ ನಿಕ್ಲ ಪೂರ ದಯದೀದ ನಿಕ್ಲ ರಡ್ಡು ಕೈನ ದೆರ್ತದ ಬಲೋ ಭಾರತ್ ಮಾತಾಕಿ ಇಂದು ಪೂರ ಎಲ್ಲ ಕಂಬಳ ಡಿಪ್ಪುನಕಲ್ಲ ನಿಕ್ಲ ಕೈ ದೆರ್ತು ಬಲೋ ಭಾರತ್ ಮಾತಾಕಿ ಪಂಡಜಿನ ಯಾನು ಉಂತಾವು ದ್ಯಾಪಂಡ ಎನ್ನ ಭಾಷಣ ಬಲೋ ಭಾರತ್ ಮಾತಾಕಿ ಪಂಡ ಅಂದ್ರೆ ಉಂಪುದುಜಿ ಸುಮಾರು ಜನ ಪಂಡೇರ ಹೌದಾನೆ ಅಂದು ಯಾನ್ ಎನ್ನ ರಾಷ್ಟ್ರ ಗೌರವ ಕೊರ್ಪೆ ಯಾನ್ ಎನ್ನ ಅಪ್ಪೆ ಗೌರವ ಕೊರ್ಪೆ ಐನು ಉಂತಾಯರ ಆಪುಜಿ ಯಾನು ಶಿಕ್ಷಣ ಕ್ಷೇತ್ರ ಬತ್ತನಾಯ ರಾಜಕೀಯ ಕ್ಷೇತ್ರದ ಎತ್ತು ಯಾನ ಏಪೈತನ ಭಾರತೀಯ ಅಂಚಾದ ಬಂದುಲ ನಿಕ್ಲು ಪೂರ ಎರಲೇನು ಒಂಜಿ ನಿಮಿಷ ಬುಡ್ದು ಬಲೋ ಭಾರತ್ ಮಾತಾಕಿ ಏನಡ ಪನಡು ಬಲೋ ಭಾರತ್ ಮಾತಾಕಿ ಯಾವೊಂದು ಡೆಲ್ಲಿಗೆ ಎತ್ತುಡು ಮೋದಿ ರೇಖೆ ನೋಡು ಬಲೋ ಭಾರತ್ ಮಾತಾಕಿ ಬಲೋ ಭಾರತ್ ಮಾತಾಕಿ ಒಂದೇ. ಧರ್ಮದ ನುಡಿತ ಒಟ್ಟುಗು ರಾಷ್ಟ್ರೀಯ ಚಿಂತನೆದ ತುಲಿಪುದ ಮದಿಪುನು ಕೊರ್ದು ಗಂಧದ ಮರಕ್ಕೆ ಮಲ್ಲಿಗೆದ ಬೂರು ಪೋರ್ಣ ಎಂಚ ಕಮ್ಮೆನ ಐಸಿರ ಎರ್ಕುಣ ಅಂಚನೆ ಇನಿತ ಸುಧರ್ಮಲೇಸದ ಧರ್ಮಚ್ಚಾವಡಿದ ಧರ್ಮಗದ್ದಿಗೆಡೆ ಇನಿತ ಗುರ್ಕಾರ್ಮದ ಮರಟು ಕೊಲ್ಲುದು ಗುರ್ಕಾರ್ಮದ ನುಡಿನ ಕೊರ್ನಂಚುತನ ಶ್ರೀ ಎಸ್ ಗಣೇಶ್ ರಾವ್ ಮೇರೆಗೆ ದಿಂಜಿ ಬುಡಲದ ಮೋಕೆದ ಸೊಲ್ಮೆಲನೆ ಪೊರ್ತು ಸಂದಾವೊಂದು ಯಾನು ಎನ್ನ ಎನರ್ದೆ ಎಂಕಾದೆ ಪನ್ಪಿನಂಚಿತನ ವಾ ಅಂಗಲಪ್ಪುಲದಾಂತೆ ನೇಸರ ದೇವರು ಎಂಚ ಮಾತರೆಗ್ಲ ಬೊಲ್ಪುನು ಕೊರ್ಪೆರ ಅಂಚನೆ ಇನಿ ನಮ್ಮ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ನಮ್ಮ ಮಾತರ್ಲ ಪನ್ಪಿನಂಚಿತನ ಒಂಜಿ ರಾಷ್ಟ್ರೀಯ ಚಿಂತನದ ಸ್ವರತ ಅಡಿಟ್ ನಮ್ಮ ಪೊರ್ಲ ಕಂಟಡು ಇನಿತ್ತ ಉದಿಪನದ ಲೇಸು ಪಡಿಮೂರ್ದು ಬೈದನೆ ಬತ್ತಿ ಬಿನ್ನೇರಿನ ಎಂಚ ಜೋಕೆ ಮೋಕೆಡು ಬಾಮಿದಿ ಎದುಕೊಂಡನ ಅಕ್ಲಿಗೆ ಸೋಲದ ಸೋಲ್ಮೆಲ ಸಂದಾವಾನ್ ಚಿತ್ನ ನಮ್ಮ ಜವಾಬ್ದಾರಿ. ಆ ನಿಲೆಟ್ಟೆ ಕೂಟದ ಪ್ರಧಾನ ಕಾರ್ಯಂತೆರೆ ಸುಜಿತ್ ಪ್ರತಾಪ್ ಮಂಗಲ್ಪಾಡಿ ಈ ಪೊರ್ತುಗು ಸೋಲ್ಮೆದ ಅರಿಕೆಗಾದು. 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಉದ್ಘಾಟನಾ ಸಮಾರಂಭದ ಅಂತಿಮ ಕ್ಷಣದಲ್ಲಿ ನಾವಿದ್ದೇವೆ. ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ಭವ್ಯ ವೇದಿಕೆಯಲ್ಲಿ ಅಧ್ಯಕ್ಷತೆಯನ್ನು ವಹಿಸಿ ಕಾರ್ಯಕ್ರಮದ ದೀಪ ಪ್ರಜ್ವಲನೆ ಮಾಡಿರ್ತಕ್ಕಂತಹ G R medical college ಮತ್ತು ಕರಾವಳಿ ಕಾಲೇಜುಗಳ ಸಮೂಹ ಸಂಸ್ಥೆ ಇದರ ಅಧ್ಯಕ್ಷರಾಗಿರುವ ಶ್ರೀಯುತ ಎಸ್ ಗಣೇಶ್ ರಾವ್ ಇವರಿಗೆ ಮಂಗಳೂರು ಕಂಬಳ ಸಮಿತಿಯ ವತಿಯಿಂದ ಹೃತ್ಪೂರ್ವಕವಾದ ಧನ್ಯವಾದಗಳನ್ನು ಸಮರ್ಪಿಸುತ್ತಿದ್ದೇವೆ. ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಕರೆಯ ಉದ್ಘಾಟನೆಯನ್ನು ನೆರವೇರಿಸತಕ್ಕಂತಹ ಶ್ರೀ ಬ್ರಹ್ಮ ಭೈದ್ರಕರಳ ಗರಡಿ ಕಂಕನಾಡಿ ಇದರ ಅಧ್ಯಕ್ಷರಾದ ಕೆ ಚಿತ್ತರಂಜನ್ ಇವರಿಗೆ ಆತ್ಮೀಯವಾದ ಧನ್ಯವಾದಗಳನ್ನು ಅರ್ಪಿಸುತ್ತಾ ಇದ್ದೇವೆ. ಕಾರ್ಯಕ್ರಮದ ದಿವ್ಯ ಉಪಸ್ಥಿತಿಯನ್ನು ವಹಿಸಿರತಕ್ಕಂತಹ ಸ್ವಚ್ಛ ಮಂಗಳೂರು ಖ್ಯಾತಿಯ ಶ್ರೀ ಸ್ವಾಮಿ ಏಕಾಗಮ್ಯಾನಂದ ಮಹಾರಾಜ್ ಇವರಿಗೆ ಆತ್ಮೀಯವಾದ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದಾರೆ. ಭಾರತೀಯ ಸೇನೆಯ ನಿವೃತ್ತ ಸೇನಾಧಿಕಾರಿಯಾಗಿರತಕ್ಕಂತಹ brigadier I N Rai ಇವರಿಗೆ ಆತ್ಮೀಯವಾದ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇವೆ. ಕುಡುಂಬೂರು ಗುತ್ತು ಇದರ ಗುತ್ತಿದಾರರಾದಂತಹ ಶ್ರೀಯುತ ಜಯರಾಮ್ ಶೆಟ್ಟಿ ಕುಡುಂಬೂರು ಗುತ್ತು ಇವರಿಗೆ ಕೂಡ ಆತ್ಮೀಯವಾದ ಧನ್ಯವಾದ ಅರ್ಪಿಸ್ತಾ ಇದ್ದೇವೆ. ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಉಪಸ್ಥಿತಿರತಕ್ಕಂತಹ ಶ್ರೀಯುತ ಜಯರಾಮ್ ಮುಕ್ಕಾಲ್ದಿ ಶ್ರೀ ಅರಸು ಕುಂಜರಾಯ ದೇವಸ್ಥಾನ ಕೊಡೆತೂರು ಇವರಿಗೂ ಕೂಡ ಆತ್ಮೀಯವಾದ ಧನ್ಯವಾದ ಅರ್ಪಿಸ್ತಾ ಇದ್ದೇನೆ. ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಮಂಗಳೂರು ಇದರ ಸಂಘ ಚಾಲಕರಾಗಿರತಕ್ಕಂತಹ ಡಾಕ್ಟರ್ ಸತೀಶ್ ರಾವ್ ಇವರಿಗೂ ಕೂಡ ಆತ್ಮೀಯವಾದ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇವೆ. ಅದೇ ರೀತಿ ಕಾರ್ಯಕ್ರಮದಲ್ಲಿ ಚಂದಗಣಿಸಿಕೊಟ್ಟ ಎಲ್ಲರನ್ನು ಕೂಡ ಆತ್ಮೀಯವಾದ ಧನ್ಯವಾದಗಳನ್ನು ಸಲ್ಲಿಸುತ್ತಾ ಮಾಧ್ಯಮದ ಬಂಧುಗಳನ್ನು ಕಂಬಳಕ್ಕೆ ಸಂಬಂಧಪಟ್ಟ ಸರ್ವರನ್ನು ಕೂಡ ಒಂದೇ ಮಂದಿನಲ್ಲಿ ಧನ್ಯವಾದವನ್ನು ತಿಳಿಸುತ್ತಾ, ವಿಶ್ವಕರ್ಮ ಸಹಕಾರಿ ಬ್ಯಾಂಕ್ ಇದರ ಅಧ್ಯಕ್ಷರಾದ ಶ್ರೀ ಹರೀಶ್ ಆಚಾರ್ಯ ಇವರಿಗೂ ಕೂಡ ಧನ್ಯವಾದವನ್ನು ಸಮರ್ಪಿಸುತ್ತಿದ್ದೇನೆ. ಧನ್ಯವಾದಗಳು. ಕುಕ್ಕುಂದೂರು ಬಸ್ ಲಾಸ್ಯ ಕುಟ್ಟಿಶೆಟ್ಟನ ನಾವರದಲ್ಲಿ ಸುದರ್ಶನ್ ಹೊರಗಡವನಾರು. ಪಟ್ಟಪ್ಪನಗರ ಕೃಷ್ಣ ಶೆಟ್ಟನ ನಾವರದಲ್ಲಿರಲು ಕಕ್ಕರದ ದಿನೇಶರು ಎರಡನವರು. ದಪ್ಪರ ಸರಿಯಾದ ಅಕೇರಿ ಅವರಿಗೆ ಪ್ರಾಣ ಬಂತ ನಾವು ದಪ್ಪರ ಹೋಗಿ ಬಂದಿಟ್ಟಿರಿ ದೊಡ್ಡ ಮನಸ್ಸು ನಾವರದಲ್ಲಿರಲು ಕಾಜಲ ಕಲಬಿಟ್ಟು ಶ್ರೇಷ್ಠ ಪೂಜಾರ ನಾವರದಲ್ಲಿರಲು. ಅಣ್ಣ ಜಗ್ಗಣ್ಣ ಇದು ಬರಡು ಎಂಕಲ್ನ ಹರಿ ಎಲೆಕ್ಟ್ರಿಕಲ್ಸ್ ಜಗ್ಗಣ್ಣ ಒಂಜಿ ಗಳಿಗೆ ಬರಡು ಇದು. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ನಗರದಲ್ಲಿರಲು ಮರೋಡಿ ಶ್ರೀಧರ್ ಎರಗಿಡವನಾರು. ಅರಳ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತೇರ್ನ ನಾವರದಲ್ಲಿರಲು. ಹಲೋ, ನನ್ನ ಪತ್ತರ ಗಂಟೆ ಬೊಕ್ಕ ಎರ್ಲಿಂಗ್ ಜಪ್ಪರ ಬುಡ್ಪುಜ ಆ ಸರಿಟು ಚಾನ್ಸ್ ನೆಲ್ಲೆತ್ತೋಡು ಅವೇ. ಅಣ್ಣ ಜೊತೆಯಲ್ಲಿ ಗಿಡ ಏನಾಗ್ತದೆ ಚಾನ್ಸ್ ಗಿಡ ಬರೋಡು. ಬಾಲೆಪಣಿ ಸಂಘ ಬಿ ಎಸ್ ಅಬ್ದುಲ್ಲರ್ನ ಎರಡನೇ ನಂಬರ್ದ ನಾವರದಲ್ಲಿರಲು. ಕಟೀಲ್ ಕೊಡತ್ತೂರು ಕಿನ್ನೆಚ್ಚಿನ ಪ್ರಕಾಶ್ ಶೆಟ್ಟನ ನಾವರದಲ್ಲಿರಲು ಪಟ್ಟೆ ಗುರುಚರಣರು ಹಂಗತ್ತ ಇದರ ತಿರ್ಗೇರ್ನ ಗೊತ್ತಾಗ್ಬಿಡು ಪಟ್ಟೆ ಗುರುಚರಣರು ಓರ್ಗಿಡವನಾರು. ಕುಮಾರನ್ ನಾವರದಲ್ಲಿರಲು. ತೋಡಾರು ಪಂಚಭಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರನ ನಾವರದಲ್ಲಿರಲು ಕ್ರೀಡಾರತ್ನ ಹೊಕ್ಕಾಡಿಗೋಳಿ ಸುರೇಶ್ ಶೆಟ್ಟಿ ಏರ್ಗುಡವನಾರು. ಹಳೆ ಅಂಗಡಿ ಕೊಪ್ಪಳದ ನಾವರದಲ್ಲಿರಲು. ಅಣ್ಣ ಹಿರೇಬೆಟ್ಟು ಆಕಾಶ್ ಇತರಕ್ಕೆ ಬರೋಡು. ದಯದೀದ್ ಗಮನಿಸಲೆ ಕಟ್ಟದಾಯಿನ ಮಂಜಟ ಹೊಡ್ಚಿ ಗೇಟ್ ದಾಯ್ಟ ಬೋಲೆ ದಯದೀದ್ ಮೂಲ ಬಿಡ್ಪಿಜರು ಗೇಟ್ ದಾಯಿ ಆಮೇಲೆ ಬೋಲೆ నీకు ಪೂರ ಏತು ಬರ್ತದೆ నుంచి ಬಂದ್ಬಿಟ್ಟು ಎಂಕೆ ಎಂಟು ಪರಿಪಾಠ ನಿಕ್ಲೆ ಕಮ್ಮಲಾಡು. ಒಂಜಿ ಸಮಯ ಕೊರ್ನ ಸಮಯ ಸರಿಯಾದ ನಿಕುಲು ಬರ್ರೆ ಇಜ್ಜಿ ಎಂಕುಲು ನಿಕುಲು ಬಂದ ಕೇನರ್ನೇ ಇತ್ತು ನಕುಲು ಏಪಲ. ಮಣ್ಣೊಟ್ಟೆ ಅಡಿತು ನಕ್ಲೆ ನಿಂಗೆ ಜಬಡಬ ಬೊಕ್ಕದ ಒಂದು 5 ನಿಮಿಷ ಎಕ್ಸೆಪ್ಟ್ ನನಗೆ ದಯಬಂಡ ಕಂಬಳ ಮಲ್ಪನಾರನ ಉದಾರ ಕೊಡುಗೆ 5 ನಿಮಿಷ ಮಾತ್ರ ಐದು ಬೊಕ್ಕ ಇಜ್ಜಿ ದಯದೀರ್ಘ ಮನ್ಸಾಲೆ. ಹಲೋ ಓ ಸುಧನ ಓ ಒಂಜಿ ಮೈಕ್ ಒಂಜಿ ಸರಿ ಅವಡು ನೀನ ಬತ್ತೇರಾರು ಯಾರು ಕೆಬಿಗರು ಒಳ್ಳೆ ಸುತ್ತ ಬತ್ತೇರಾರು ಅಲ್ಲ ಎಲೆಕ್ಟ್ರಿಷಿಯನ್ ಅವರು ಕೂಡಲೇ ಬರೋಡು ಬತ್ತೇರು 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 ಆ ತರಕ್ಕೆ ಬತ್ತೇರಾರು. ಹತ್ತೂರು ಕಾಬಿಟ್ಟು ಪ್ರವೀಣ್ ಪ್ರಸಾದ ಆಚಾರ್ಯನ ದುಂಬದ ಬಾರಿಮಲ್ಲ ಬದಾರು ಕಾಬಿಟ್ಟು ಕೃಷ್ಣಯ್ಯ ಆಚಾರ್ಯನು ಅಳದಂಗಡಿ ರವಿಕುಮಾರ್ ಏರ್ಬಿಡವನವರು ಎ ಬೊಕ್ಕ ಬಿ. ಹೊಸ್ಮಾನ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ ನಾಮದಲ್ಲಿರಲಿ. ಮಂಗಳೂರು ಬರ್ಕೆ ಫ್ರೆಂಡ್ಸ್ ದಕ್ಕಲ್ನ ನಾಗರದಲ್ಲಿಯಲ್ಲೂ ಆಕಾಶ್ ಏರ್ಗುಡವನವರು ತಿಂಗಳಾಡಿ ಬಾಲಯ ರೋಹಿತ್ ಬಂಗಾರನ ನಾಗರದಲ್ಲಿಯಲ್ಲೂ ಭುವನೇಶ್ವರಿ ಏರ್ಗುಡವನವರು ಭುವನೇಶ್ವರಿ. ರೆಂಜಾಳ ಸಾಯಿ ಕೃಪಾ ಅದಿತ್ ಶೆಟ್ಟರ ನಾಮದಲ್ಲಿರಲಿ. ಅಲ್ಲ ಬಲೆ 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 ಜತ್ತಿಲ್ಲ ತಡ ಮಾಡ್ಬಿಡ್ತಿ ಬಲೆ. ಬಲೆ ಬಲೆ ನಿಖಿಲ್ ಬಲೆ. ಎಡಬಡವು ಕಣ್ಣೂರಿ ಮೇಘ ಮಾಧವಗೌಡರನ ನಾಗರದಲ್ಲಿ ಎ ಬೊಕ್ಕ ಬಿ ಎಲ್ಲ. ಎಡಬಡವು ಕಣ್ಣೂರಿ ರೋಹಿತರು ಏರ್ಬಿಡವನಾರು. ಉದ್ಯಾವರ ಪೊನ್ನೆ ಶರತ್ ಸಂದೇಶ್ ಶರತ್ ಕುಮಾರನ ನಾಗರಜಿಲ್ಲೆ ಎ ಬೊಕ್ಕ ಬಿ ಏರು ಗುಡವನಾರು ಮೂಡುಬಿದ್ರಾಡಿ ಸುರೇಶ್ ಶೆಟ್ಟಿ ಬೊಕ್ಕ ಜಬ್ಬಾರು. ಪಲ್ನೆ ಪಲ್ನೆ ಅಡಿಗೆ ಸರಿ ಮಲ್ತ ಪಲ್ನೆ ಪಟ್ಟದ ಮಗರು ಕೃಷ್ಣ ಶೆಟ್ಟರ್ನ ನಾಮದಲ್ಲಿರಲು. ಅಡ್ಡೂರು ಮನೆ ಶರೀಫ್ ಸಾಹೇಬರ್ನ ನಾವರ್ದ ಎಲ್ಲಿಯರ್ಲು. ಸರಪಾಡಿ ಅಪ್ಪು ಪೂಜಾರ್ ಏರ್ಗುಡವನಾರು. ನನ್ನ ಲಾಸ್ಟ್ 3 ಮಿನಿಟ್ ಉಂಟು, ಕಡೆಯತ್ತ 3 ನಿಮಿಷ ಮಾತ್ರ ಅವಕಾಶ. ಬೊಕ್ಕ ಜಪ್ಪರಜ್ಜಿ ದಯದೀ ಗಮನಿಸಲಿ. ಕಟೀಲು ಕೊಡುತ್ತಿರುವ ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟರ್ನ ನಾಮದಲ್ಲಿರಲು. ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಅವರನ್ನ ನಾವರ್ದಲ್ಲಿಯರ್ಲು ನಕ್ರೆ ಮಂಜು ಎರುಗುಡವನಾರು. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ನಾವರದಲ್ಲಿರಲು. ಪಲ್ಲೆ ಪಲ್ಲೆ ಅಡಿಗೆ ಪಲ್ಲೆ. ಶಿರ್ವ ಕಾನತ್ತು ಶಿವಾನಂದ ಭಟ್. ಸುರತ್ಕಲ್ ತೊಡಾರ ಪಂಚಶಕ್ತಿ ಬಾರದಿಲ್ಲ ರಂಜಿತ್ ಪೂಜಾರಿನ ನಾವರದಲ್ಲಿರಲು. ಓ ಅಲ್ಲ ಬಾರಿ ಸರ್ತಿ ಲೆತ್ತನು ವಿಜಯ. ಅಲ್ಲ ಬಲೆ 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 ಬಲೆ. ಕುಕ್ಕುಂದೂರು ಬಸ್ರಿ ದುರ್ಗಾನುಗ್ರಹ ಲಾಸ್ಯ ಕುಟ್ಟಿ ಶೆಟ್ಟರ್ನ ನಾವರದಲ್ಲಿರಲು. ಕಾರ್ಕಳ ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನ ನಾವರದಲ್ಲಿರಲು. ಪಲ್ಲೆ ಪಲ್ಲೆ ಪಲ್ಲೆ. ತಿಂಗಳಾಡಿ ಬಾಲಯ್ಯ ಲೋಹಿತ್ ಬಂಗೇರನ ನಾವರದಲ್ಲಿರಲು. ಬಲೆ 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 ಬಲೆ. ಪಲ್ಲೆ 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 ಅಡಿಗೆ ಪಲ್ಲೆ. ಎಡಪದವು ಕಣ್ಣೂರಿ ಮಾಧವ ಗೌಡರನ್ನ ನಾವರದಲ್ಲಿರಲು. ಅಡ್ಡೋರು ಡುಯಿ ಹೊಸಮನೆ ಶರೀಫ್ ಸಾಹೇಬರನ್ನ ನಾವರದಲ್ಲಿರಲು. ಉದ್ಯಾವರಪ್ಪನ್ನೇ ತರುಣ್ ಶರಣ್ ಕುಮಾರನ ಒಂಜನೇ ನಂಬರ್ ನಾವರದಲ್ಲಿರಲು. ಬಲೆ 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 ಜಟ್ಟಿಲ್ಲ ಬಲೆ ತಡ ಬಿಡ್ತಿ ಬಲೆ. Vaman ಜೊತೆ ಗೊತ್ತು ನವೀನ್ ಚಂದ್ರ ಆಳ್ಬೇರ ನಾವರದಲ್ಲಿ. ಓ ಓ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರೆ ಪೂಜಾರನ ಉಜನೆ ನಂಬರ್ ನಾಮದಲ್ಲಿ. ಹಲೋ, ಹಾಂ, I connection ಅಣ್ಣ ಸರಿ. ಬಿಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನ ಎರಡನೇ ನಂಬರ್ ನಾಮದಲ್ಲಿ. ನಾನರ್ಧ ಎಲ್ಲರನ್ನಾಗಲಿ ನನ್ನ ಮಂಜುಡದಲ್ಲಿ ಬರೋ ಬಡ್ಚಣ್ಣ, ನನ್ನ ಮಂಜುಡದಲ್ಲಿ ಬಡ್ಚೆ ನಿಗ್ಲಿ ನಿಗ್ಲಿ ಸೀದಾ ಗೇರ್ ನಡೆ ಬಲೆ 10:45 ಗಂಟೆ ಅಣ್ಣ, 10:45 ಗಂಟೆಗೆ ನಿಗ್ಲಿಗೆ ಜಪ್ಪನ ಉಮೇದಿ ಗಿಡ ನಿಗ್ಲಿ ಸ್ಪರ್ಧೆಗೆ ಬರ್ತದ ನಿಗ್ಲಿ ತೆರಿಯನುಜ ಕಮ್ಮಳನ ತಡಮಲ್ಪರ ಬರ್ಪುನಾಗಲಿಂದ ಆಪಣು ಒರಂಬರೆಕ್ಕು ಬಂದು 10:45 ನಿಗ್ಲಿ ಒಂಜಿ ಮಂಜುಡದಲ್ಲಿ ಬರ್ಪುಜಾರ್ಡ ದಾದ ಕತೆ ಒಂದು ಎಂಚಿನ ಆವಡು ನನ್ನ. ಹಾ, ಮೊಗರು ಮೊಗರು ಗೊತ್ತು ರಿಷಿ ರಿಷಿ ರಿಯಾನ್ ಶೆಟ್ರೇನ. ಹಾ, ಬಲಿ ಗೆಲ್ಪುನಾಗಲಿ ಉಮೇದುಂಡು ಏಬಿಯಾ ಮೊಗರು ಗೊತ್ತು ರಿಷಿ ರಿಯಾನ್ ಶೆಟ್ರನ ಎ, ಮೊಗರು ಗೊತ್ತು ರಿಷಿ ರಿಯಾನ್ ಶೆಟ್ರನ ಬಿಯರು. ಮೈಕ್ ಒಂದು ಸರಿ ಮಾಡ್ಬಿಡೋಣ, ಮೈಕ್ ದರ ಮೈಕ್ ಒಂದು ಸರಿ ಆಯ್ತು. ತರುಣ್ ಶರಣ್ ಕುಮಾರ್ ಎರಡನೇ ನಂಬರ್ ನಾಮದಲ್ಲಿ. ನಾನರ್ಧ ಎಲ್ಲಿರೋನಾಗಲಿ ನಾನು ಮಂಜುಡಿದಾರೆ ಬರ್ನು ಬರ್ಚಿ ಪಾಂಚಜನ್ಯದ ಎರಡನೇ ನಂಬರ್ ನಾಮದಲ್ಲಿ. ಮಂಜುಡಿ ಇತ್ನಾಗಲಿ ಒಂಜಿ ಕರೆಕ್ಟ್ ಜತ್ತಲ್ಲ ಯಾವ ಬೊಕ್ಕವಾಗಲಿ ಸೀದಾ ಗೇಟ್ ದಡಬಹುದು ನೀವು ಚಾನ್ಸ್ಗೆ ಗಿಡವರ ತಯಾರಲ್ಲ ಅಂದ್ರೆ ಕೋಟ ಪಡ್ಕೆರೆ ರಮೇಶ್ ಪೂಜಾರೇನ, ಕೋಟ ಪಡ್ಕೆರೆ ರಮೇಶ್ ಪೂಜಾರೇನ. ವಿನೋದ್ ಭಟ್ಕಳ ಅಲ್ಲ, ಬೈಂದೂರು, ಭಟ್ಕಳ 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 ವಿನೋದ್. ಈ ವರ್ಷ ಹೆಚ್ಚಿನ ಬೈಂದೂರು ಬೊಕ್ಕ ಭಟ್ಕಳದ ಜವಣಿಯರು ನಮ್ಮ ಕಂಬಳಕೂಟ ಪಾಲ್ ಪಡೆವೆ ಮೆಡ್ಲ್ ಸಮೇತ ಪಡಿಪೇರು. 23 ವರ್ಷದ ಹುಡುಗಿಯೆಲ್ಲ ಆಜಿ ವಿಭಾಗದಲ್ಲಿ ಇರ್ಗಿಡ್ಪನಾಗಲಿ ಉಳ್ಳೇರು ನಾವು ಭಟ್ಕಳದಾಗಲಿ. ಪಡೀಲು ಕಬತ್ತರ್ ಗೊತ್ತು ದಿನಕರ್ ಜಯರಾಜ್ ಶೆಟ್ಟರ್ ನಾಮದಲ್ಲಿ. ಬೊಲ್ಪೊಲ್ಪ ಕೊಂಚ ಆಜಿ ಆಜರ ಕಿಡೆ ಬತ್ತಿ ಎತ್ತಾರೆ ಒಂಜಿ 10:45 11 ಗಂಟೆಗಿಲ್ಲ. ಆ ಪುದರೆ ಓ ಕಿಂಜಾರು ಕಾನ ಜೋಕಟ್ಟೆ ಚರಣ್ ರಾಜ್ ಪೂಜಾರನ ಶರತ್ ಇರುಗಿಡಪ್ಪನಾರೆ ಶರತ್ ವರುಣ್ ಸ್ವರೂಪ ಗುಂಡಿಗೆಟ್ಟೆ ಬೈಂದೂರಾ ಬೈಂದೂರಾ ಹಾ ಬೈಂದೂರು ಬೈಂದೂರು ಭಟ್ಕಳದವರು ತುಂಬಾ ಜನ ಇದ್ದಾರೆ. ಹಾ ಏನಿದ್ರು ಕೂಡ ಈಗ ಈ ವರ್ಷ ಬೈಂದೂರು ಭಟ್ಕಳ ಮಂದಾರ್ತಿ ಈ ಕಡೆಯವರೇ. ಈಗ ಕನಾಲಿಗೆಯಲ್ಲಿ ನಮ್ಮ ಈ ಕಡೆಯ ಬಹುಮಾನ ಪಡೀತಿರುವಂಥ ಕೋಣಗಳ ಎಲ್ಲ ಓಟಗಾರರು ಕೂಡ ಬೈಂದೂರು ಭಟ್ಕಳದಿಂದ ಬಂದಿರತಕ್ಕಂಥವ್ರು. ಬಹುಶಃ ಆ ಕಡೆ ಈಗಲೂ ಒಂದು ಉಳುಮೆಯನ್ನು ಉಳಿಸ್ಕೊಂಡು ಆ ಕೋಣಗಳ ಜೊತೆ ಆ ಬಾಂಧವ್ಯ ಬೆಳೆಸ್ಕೊಂಡಿರುವಂಥ ಮಂದಿ ಕಂಬಳದಲ್ಲಿ ನಿರಂತರ ಪಾಲ್ಗೊಳ್ಳುತ್ತಾ 21 ವರ್ಷದ ಯುವಕರು ಕಂಬಳದ ಸದಾಶಿವ ಶೆಟ್ಟರ್ನ ನಾವರದಲ್ಲಿ ಕಂಬಳವತ್ತ ನಮ್ಮ ಕಡೆ ಬರ್ತಾ ಇದ್ದಾರೆ. ಇದೊಂದು ಉತ್ತಮ ಬೆಳವಣಿಗೆ. ಬಹುಶಃ ವಿಧೇಯಕ ಮಂಡನೆ ಆಗುವ ಹೊತ್ತಿನಲ್ಲಿ 4 ಜಿಲ್ಲೆಗಳನ್ನು ಸೇರಿಸಿ ನಾವು ವಿಧೇಯಕವನ್ನು ಮಂಡನೆ ಮಾಡಿದ್ದಾರೆ. ಶಿವಮೊಗ್ಗ, ಉತ್ತರ ಕನ್ನಡ, ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಯ 4 ಜಿಲ್ಲೆಗಳನ್ನು ಒಳಗೊಂಡಂಥ ಕಂಬಳ ಆಚರಣೆಗೆ ಅನುಮತಿ ಸಿಕ್ಕಿರ್ತದೆ. ಈ ನಿಟ್ಟಿನಿಂದ ಉತ್ತರ ಕನ್ನಡದ ಭಟ್ಕಳದಿಂದ ಹಲವು ಜನ ಯುವಕರು ಈ ಸಲ ಕಂಬಳದಲ್ಲಿ ಪಾಲ್ಗೊಳ್ತಾ ಇದ್ದಾರೆ. ಐವ ಜೊತೆ ಇರಲು ಇದಮಠ ಕಂಬಳಗ ನಾರದಲ್ಲಿ ವಿಭಾಗದ ಕರಗಿ ಜತ್ತಾರೆ. ಐವ ಜೊತೆ ಇರಲಿನ ಪಾಲ್ ಪಡೆಯುವಿಕೆ ಹಿಡಿತೆ ಇದಮಠದ ಸ್ಪರ್ಧೆ ಕರಗಿ ಜತ್ತರೇನೆ ಮಂಜೊಟ್ಟಿ ಹಿಡಿತನಾಗಿ ಮಾತ್ರ ಯಾವ ನನ್ನ ಮಂಜೊಟ್ಟಿ ಬರಬಿಡು ನಮ್ಮ ಸ್ವಯಂ ಸೇವಕರು ಒಲ್ಲೆರೇನೆ ಪಾಸ್ ಪತಂಬೋಲೆ ಗೇಡ್ದಾಡಿ ಬೋಲೆ. ಕಾರಂಜಿ ಕೊಬ್ಬಲು ಗೊತ್ತು ಪ್ರಶಾಂತ್ ಚಾರ ಪೂಜಾರಿ ನಾವರದಿಲ್ಲಿರಲು. ಅಲ್ತ ಮೈಕ್ ಇಂಚನ್ ಚೆಕ್ ಮಲ್ಪಲೇನ ಗೇಟ್ ದಡಿ ಇಲ್ಲ ಪರು ತೋಪದಿ ಉಲೈ ಬರೋರು. ಬೈಂದೂರು ಭಟ್ಕಳದವ್ರಿಗೊಂದು ಸೂಚನೆ, ನೀವು ಮಂಜಟ್ಟಿಗೆ ಬಂದ ಮೇಲೆ ಹೊಡಿತೀರಾ, ಬಾಕಿ ಎಲ್ಲ ಒಳ್ಳೆದು, ಅದೊಂದು ನಿಲ್ಲಿಸ್ಬೇಕು ತಕ್ಷಣದಿಂದ, ಈ ಹೊತ್ತಿನಿಂದಲೇ ನಿಲ್ಲಿಸ್ಬೇಕು. ಇಲ್ಲಿ ಇರ್ಲವಣ್ಣ ರೈ ಕೂಳೂರು ಕೋಡಿಮನೆ ಸಂಸ್ಥಾಪಕರಾದ Jaya Praveen doctor K C ಮೂರು ಕೋಡಿಮನೆ ಜಯ ಪ್ರವೀಣ್ ಎ, ಕೂಳೂರು ಕೋಡಿಮನೆ ಜಯ ಪ್ರವೀಣ್ ಬಿ, ಕೋರಿಂಜ ರೋಹಿತ್ ಇರ್ಲ, ಮಂಗಳೂರು ಕಂಬಳ ಸಮಿತಿ ಕಡಂಬಲ ಭವಾನೀಶ್ವರ್ಲ ಇರ್ಲಿನ ಗಿಡಪನಾಗಲಿ. ಡಿಸೋಜ ಅವರು ಶಾಲು ಒದಿಸಿ ಸ್ವಾಗತಿಸಬೇಕಾಗಿ ನಾವೊಂದು ಆಶಿತ ಮಂಗಳೂರು ಕಂಬಳದ ಈ ವೇದಿಕೆಯಲ್ಲಿ ಮಂಗಳೂರು ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರಾದ ಶ್ರೀಯುತ ರವಿಶಂಕರ್ ಮಿಚಾರ್ ಅವರು ಉಪಸ್ಥಿತರಿದ್ದಾರೆ. ಅವರ ಉಪಸ್ಥಿತಿಯನ್ನು ಈ ಸಂದರ್ಭದಲ್ಲಿ ಗೌರವಿಸುತ್ತಾ ಅವರಿಗೆ ಮಂಗಳೂರು ಕಂಬಳದ ಉಪಾಧ್ಯಕ್ಷರಾದ ಜ್ವಾಲಸ್ ಡಿಸೋಜ ಅವರು ಶಾಲು ಓದಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಬೈಂದೂರು ತೆಗ್ಗರ್ಸೆ ಚಿರಾಯು ಆರುಷ್ ಹುದಾರನ್ನ ನಾವರದಲ್ಲಿರಲು. ಮೀನುಗಾರಿಕಾ ನಿಗಮ ಇದರ ಅಧ್ಯಕ್ಷರಾದ ಶ್ರೀಯುತ ನಿತಿನ್ ಕುಮಾರ್ ಅವರು ಈ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ. ಅವರ ಉಪಸ್ಥಿತಿಯನ್ನು ಕೂಡ ಈ ಸಂದರ್ಭದಲ್ಲಿ ಗೌರವಿಸ್ತಾ ಇದ್ದೇವೆ. ಅದೇ ರೀತಿ ಮಂಗಳೂರು ಕಂಬಳದ ಉಪಾಧ್ಯಕ್ಷರಾದ ರಮೇಶ್ ಕೆ ಅವರು ವೇದಿಕೆಯಲ್ಲಿದ್ದಾರೆ. ಅವರ ಉಪಸ್ಥಿತಿಯನ್ನು ಸಹ ಈ ಸಂದರ್ಭದಲ್ಲಿ ಗೌರವಿಸ್ತಾ ಇದ್ದೇವೆ. ಸಾಲತ್ತೂರ ಪಂಜರಕೋಡಿ ಮೋಹನ ಬಿಹಾರನ್ನ ನಾವರದಲ್ಲಿರಲಿ. ನಾವೊಂದು ಆಶ್ರಿತ ಐಶಾನಿ ಎ, ನಾವೊಂದು ಆಶ್ರಿತ ಐಶಾನಿ ಬಿ ಇರ್ಲು ಮಲ್ಲ ಮಲ್ಲ ಇರ್ಲಿ ಮಾದಪುಟ್ಟನಾಗ್ಲಿಲ್ಲರನ್ನ ಇಂಥ ದಿನ ಕನಿಷ್ಠ ಸಮಯ ಕಂಜಿಲಿ ನಿನಗೆ ಸಾಲಿಗೆ ತಯಾರು ಮಲ್ತ್ಕೊರು. ಪೆರಿಂಗೆ ಪ್ರಮೋದ್ ಬೊಕ್ಕ ರಕ್ಷಿತ್ ಆಯರ್ಲಿನ ಗಿಡಪ್ರಂಚಿನ ಓಟಗಾರನಾಗಲಿ ಹಲವು ಜನ ಉದಯೋನ್ಮುಖರನ್ನ ಈ ಕಂಬಳ ಕೊಟ್ಟಡು ಓಟಗಾರರಾದರು ಪಣಾತಾರೆ. ಬಹುಶಃ 83ನೇ ಇಸ್ವಿಡು 82ನೇ ಇಸ್ವಿಡು ಮಂಗಳೂರು ಯೂನಿವರ್ಸಿಟಿ 100 ಮೀಟರ್ ಓಟದ ದಾಖಲೆ ಮಲ್ತಿನ ಓಟಗಾರ ನಮ್ಮಡಪ್ಪಲ್ಲಿರು ಮೊರಲ ಕರುಣಾಕರ್ ಶೆಟ್ರು ಈ ಪೊರ್ತು ನಮ್ಮಡಪ್ಪ ಕಮಲ ಕೊಟ್ಟುಡು ಪಾಲ್ ಪಡೆಯವನಲ್ಲಿ. ಅಥ್ಲೆಟಿಕ್ಸ್ ದಲ್ಲಿ ಕ್ರಮ ಎಂಚಿದಂದು ಪಂಡ ಲೆಪ್ಪುನ ಗಾಯ ನಿಪ್ಪುಡು ಸ್ಟಾರ್ಟರ್ ಬತ್ತದ ಅದು ಸ್ಟಾರ್ಟ್ ಆಯಿ ಬೊಕ್ಕ ಬತ್ತನ್ನಲ್ಲ ಆಗ ಆನಿದ ಕೂಟ ಸ್ಪರ್ಧೆಗೆ ಅವಕಾಶ ಇಜ್ಜಿ ಏತಮಲ್ಲ ಓಟಗಾರ ಅಂಡಲ ಲೆಪ್ಪುನಗ ಬರಡು ಆಯನ ಟ್ರ್ಯಾಕ್ ಒಂದು ತೂದು ಆ ಟ್ರ್ಯಾಕ್ ಡೈ ರೆಡಿ ಆವಡು ಒಂದು ಕ್ರಮ ಅಚ್ಚರಿ ಕಂಬಳಡ್ಲ ಒಂಜಿ ಲೆಪ್ಪುನಗ ಕರೆಕ್ ಬರನಂಚಿನ ವ್ಯವಸ್ಥೆಗೆ ನಿಗಿಲ್ ಬದ್ದರಾವಡು ಇನ್ನಿಡ್ದು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರನ ನೇತೃತ್ವ ನಡಪುನ ಈ ಕಂಬಳಕೂಟ ಈ ದೇಶದ ಸೇನೆಡ್ ಸೇವೆ ಸಲ್ಲಿಸದ್ನಾರ್ ಡಿಸಿಪ್ಲಿನ್ ಎಂಚ ಉಂಡು ಅವು ಸೇನೆಡ್ ನಮ್ಮ ಕಲ್ಪೋಡು ನಮ್ಮ ಸಮಯದ ಒಂಜಿ ಮಹತ್ವ ತೆರಡಂಡ ಅವು 100 ಮೀಟರ್ ಓಟಗಾರಡಕ್ಕೆ ನೋಡು 0.01 ಸೆಕೆಂಡ್ ಸೋತನಾಗಲ ಆನಂದ ದಿನ ದ್ವಿತೀಯ ಬಹುಮಾನನಿ ಆ ಸಮಯದ ಮಹತ್ವ ಅಂಚ ಆ ಒಂಜಿ ಸೆಕೆಂಡ್ಗಳ ಮಹತ್ವ ಉಂಡು ಅಂಚ ಅದು ಆ ಸೆಕೆಂಡ್ದ ಮಹತ್ವನ ತಿರಿಯೊಂದು ಸ್ಪರ್ಧೆಗೆ ಬರ್ನಾಗ ಏರ್ಲ ತಡ ಮಲ್ಪಂದೆ ಲೆತ್ತನ ಬರ್ತುಡು ಕರೆಕ್ ಬರಡು ರಡ್ಡು ಮಿನಿಟ್ ಹಿಡಿದು ಹೆಚ್ಚು ಕಾಪುನ ಪ್ರಶ್ನೆ ಇಜ್ಜಿ ಜೂನಿಯರ್ ದಿರ್ಲಿಗೆ ಅಂಚಾದ ನೀವು ಮಾತಾಡಲ ಗಮನಿಸೋಡನ್ನ ಬತ್ತನ ಎರಡು ಬಿಡ್ತಾವ ಒಂದು ಕಂಬಳ ಸಮಿತಿದಾಗಲೂ ಅಂಚೆನಿ ನಮ್ಮನ್ನ ಇರ್ಲೇನು ಕಟ್ಟದ ಅನುಭವ ಐತನ ಗಂಡು ಬಿಟ್ಟು ಅರುಣ್ ಕುಮಾರ್ ಶೆಟ್ಟರ್ ಈ ಮಾತ ವ್ಯವಸ್ಥೆ ರೆಡಿ ಮಂತದ. ವಿಜಯರೇ ಒಂದು ನಿಮಿಷ ಕಡಂಬಾರ್ ಕೆಳಗಿನ ಮನೆ ಮಂಜು ಭತ್ತ ಆತನಾಗ್ಲಿ ಉತ್ತವಳ ನಾ ಓಲಾರ ನಮ್ಮ ಸ್ವಯಂ ಸೇವಕರಲ್ಲಿ ಬಂದೆ. ಅಣ್ಣ ನನ್ನ ಇಜ್ಜಿ ನನ್ನ ಮರ ಇಜ್ಜಿ ನನ್ನ ಮರ ಇಡ್ಚಿ ಇಡಬಲೆ ಇಡಬಲೆ ಮಂಜುಟ್ಟಿಡು ಜಪ್ಪರ ಜಿಂತಂತ ಈತ ಮಾಂತ ನಮ್ಮ ಮಗಳಿಗೆ ಸೂಚನೆ ಕೊರ್ನಿ ದಯ ಬಂಡ. ಗೋಪಾಲ್ ಶೆಟ್ರು ಮಲ್ಲಿಗೆ ಮಂಜು ಇಡ್ತಾಗ್ಲೇ ಇರಬಲ್ಲೆ, ಮಂಜು ಇಡ್ತಾಗ್ಲೇ ಇರಬಲ್ಲೆ. ಇವರಣ ಲಾಸ್ಟ್ ಆ ಕೆಂಪಂಗಿದಾಗ ಅಡೇಂಡವೇ ನನ್ನ ಮರ್ರಜ್ಜಿ ಲಾಸ್ಟ್ ಕೆಂಪಂಗಿದಾಗಲೇ ಪುದರ್ ಇನ್ನೊಂದು ಫಂಡ್ ಅಟ್ಟಾಂಡ್ ಐದು ಬುಕ್ಕದಾಗ ಜಪ್ಪರಜ್ಜಿ. ಕಂಬಳ ಗೊಂಜಿ ಪೊಸ್ಸ ಮೆರುಗು ರೋಡು ಕಂಬಳ ಒಂಜಿ ನಿಗಿಲ್ ಪೊರ್ತು ಸರಿಯಾದ ಬತ್ತರ್ದ ನಿಗಿಲ ಪೂರ್ವ ಇನ್ನ ವ್ಯವಸ್ಥೆ ಮನ್ಪರಾಬನ್ ಅವತ್ತಡ ಸಮಯ ನಮನ ಕಾಪುಜಿ. ಪರಂಗಿಪೇಟೆ ಬೊಟ್ಟುಮನೆ ಇರ್ಷಾದ್ ಸಾಹೇಬರ್ನ ಒಂದನೇ ನಂಬರ್ದ, ಪರಂಗಿಪೇಟೆ ಬೊಟ್ಟುಮನೆ ಇರ್ಷಾದ್ ಸಾಹೇಬರ್ನ ಎರಡನೇ ನಂಬರ್ದ ಇರಲು ಕರೆಕ್ಟ್ ಆಯ್ತೊಂದಿಲ್ಲ. ಆರೆ ಉದಾರೆ ಭರತ್ ಕಾಂತ ಅವರ ಭರತ್ ಐನ್ ಗಿಡಪ್ಪನಂಚಿನ ಒಟ್ಟಗಾರೆ. ಬಲಿ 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 ನಿಗಿಲು ಬರ್ಚಿ ನಿಗಿಲು ಬರ್ಚಿ ನಿಗಿಲು ನಿಗಿಲು ಇಜ್ಜಿ ಜಪ್ಪರಜ್ಜಿ ಜಪ್ಪರಜ್ಜಿ. ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರ ಒಂದನೇ ನಂಬರ್ ದಿರ್ಲು, ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರ ಎರಡನೇ ನಂಬರ್ ದಿರ್ಲು, ಸಾಣೂರು ಸೇನರ ಬಿಟ್ಟು ಎ, ಸಾಣೂರು ಸೇನರ ಬಿಟ್ಟು ಬಿ, ನಕ್ರೆ ಗಿರೀಶರ್ ಇನ್ನ ಪುದರಿಂಚನ ಶಿವಪ್ರಸಾದ್ ಎಲ್ಲ ಗಿರ್ಪನಂಜಿ ಉತ್ತ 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 ನಿಗಿಲು ಉತ್ತಲೆ ನಿಗಿಲು ಉತ್ತಲೆ ನಿಗಿಲು ಉತ್ತಲೆ ನಿಗಿಲು ಗೇಟ್ ಗೇಟ್ ನಿಗಿಲು ಪಾಸ್ ಕೊಡ್ಪ ಗೇಟ್ ತಡಿಬಲ್ ಅದೇ ನಿಗಿಲು ಉತ್ತಲೆ. ನೀ ಕಂಬಳಗ ಕರಕಿ ಜಪ್ಪುಡು ನಂಜಿ ಮಾರ್ಚ್ ಫಾಸ್ಟ್ ಬರಡು ನಂಜಿ ಅರ್ಥ ಗಂಟೆ ಪತ್ತೊಂಜಾಂಡ್ ಈ ಪೊರ್ತುಗಳ ನಾವಿರದ ಎಲ್ಲಿ ಬರ್ಪುಜಾರ ನನ್ನ ದಾನೆ ಕತೆ ದಾದ ತಾಪತ್ರ ನೊಂಜಿ ಪನ್ನೆ ದಾಯ ತಡಾಣ ನೊಂಜಿ ಪಂಡಟ್ಟಾನ್ ಚಾ ಬರ್ರ ಬರ್ತಾತು ಜಾ ಟೆಂಪವನ್ನಗ ತಡಾಂಡ ಇಡಪ್ಪನಾರು ಬತ್ತಜರ ನುಗ ಕಟ್ಟದು ಬರ್ರ ಈತು ಪೊರ್ತು ಬೋಡಂಡ ಅದು ಏರು ಬನ್ನ ಲೇಟ್ ಅಂಡ ಉಂಡತ್ತೆ 10 ಗಂಟೆ ತುಂಬಾರು ನಾರ್ದ ಇಲ್ಲಿಗೆ ಇಟ್ಟಾರ ಒಂಜಿ ವೇಳೆ ನನ್ನ ನಂಗೆ ಈತ ತಡ ಉಂದಿತ್ತು ನಮ್ಮ ಬಲ್ಲಡಿ ಗಿಡಗ ಬಲ್ಲಡು ಗಿಡಗ ದಾಲಾಬ್ಜಿ ಬಲ್ಲಡು ಗಿಡಗ ನಮ್ಮ ರಡ್ಡ ಕಿಲೋ ರೆಡಿ ದುಮ್ಮದ ದಿನ 7:30 ಗಂಟೆಗೆ ಏರು ಕರೆಗೆ ಜಾಸ್ತಿ ಜನ ಬೊಕ್ಕ ಬಲ್ಲಡು ಗಿಡ ನೋಡಿ ಇಲ್ಲಡಿ ಬೋದು ಮರನೋಗ ಪತ್ತೊಂಬತ್ತು ಮರ ಗಿಡದ ಮರ ಪತ್ತೊಂಬತ್ತು ನಮ್ಮ ಗಿಡದ ದಿನಲೂ ಹಂಗೆ ನೆನಪಲ್ಲ ನಮ್ಮ ಏರಿಯಾ ಗಿಡದ ಅಲ್ಲ ಬಲೆ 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 ಮಗಲಿ ನಾಯಿ ಜೊತೆ ಬರ್ತಾರತ್ತೆ ಬಲೆ. ಪೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟನ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟನ ಒಂದನೇ ನಂಬರ್ದ ಒಂದವತ್ತ ಬಿ ಆಯ್ತಾ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟನ ಎರಡನೇ ನಂಬರ್ ದೇರ್ಲು ಬಾಲಾಡಿ ಪ್ರಶಾಂತರೇ ಐರ್ಲೆಂಡ್ ಗಿಡಪಂಜ ಓಟಗಾರೆ. ಅನಂತಾಡಿ ಚಂದ್ರಶೇಖರ್ ಆಚಾರ್ಯನ ಮಾರ ಮಾಂತ್ರಾಡಿ ರಾಜೇಶ್ ಆಚಾರ್ಯ ಐರ್ಲೆಂಡ್ ಗಿಡಪನಾರೆ ಇರ್ಲಿಂದ ಅವರ್ನ ಏಬಿಯಾ ಹಾ ಬೈಲು ರವಿ ಒಂದು ಸಂದರ್ಭ ಮಲ್ಲೇರ್ಲಿನ ಗಿಡತ್ತದೆ ಸೆಮಿ ಫೈನಲ್ಗೆ ಬರ್ತದೆ ಉಸೇನ್ ಬೋಲ್ಟ್ ಲೆಕ್ಕ ನೀವು ಉದ್ದೈತದ ಬಹುಶಃ ಆನಿದ ದಿನಂಚೂರು ಕಾರ್ ಬೇನೆ ಆಮನ ಹತ್ತನ ಇನ್ನು ಬಲ್ಲದ ಮಲ್ಲ ವಿಭಾಗದ ಮೇಡಲ್ ಪಡೆಪನಂಚಿನ ಒಬ್ಬ ಓಟಗಾರೆ ಬೈಂದೂರು ರವಿ. ಸಮಯ ಮೀರಿಲ್ಲ ರವಿ, ಇನ್ನು ಮುಂದೆ ಕೂಡ ಪ್ರಯತ್ನ ಮಾಡ. ಅನಂತಾಡಿ ರಾಜೇಶ್ ಅಂಚನೆ ಐರ್ಲೆಂಡ್ ಗಿಡಪನಾರೆ ಅದೃಷ್ಟ ಇತ್ತಿಂದ ಬಹುಮಾನ ಪಡೆಯಲಿ ಗಿಡಪ್ಪನಂಚಿನ ಓಟಗಾರನಾಗಲಿ ಮುಂಚಿನಡುಲೆ. ಅನಂತಾಡಿ ಕಲ್ಲಾಡಿ ನವೀನ್ ಹರ್ಷಿತ್ ಸಾಲ್ಯಾನ್. ನಾವೊಂದು ಆಶಿತ ಐಶಾನಿ ಪೂಜಾರನ ಒಂದನೇ ನಂಬರ್ ಅವರದಲ್ಲಿ ಕೊರೋನಾ ಸಂದರ್ಭದ ಒಂಜಿ ತಿಂಗಳು ಕಂಬಳ ಆತಿದೆ. ಕಂಬಳನೆ ಆಪುಜಿನ್ ಬನ್ನ ಪುರ್ತುಡು ನಮ್ಮ ಮಾತ ದೈವ ದೇವರನ ಆಶೀರ್ವಾದಕ್ಕೆ ಏನಿದೆ ತುಳುನಾಡದ ಪ್ರತಿ ಊರಿಲ ಕಂಬಳ ಆవుಡು ನಮ್ಮ ಪ್ರಯತ್ನ ಅಂತ. 16 17 ಇಸ್ವಿಡ್ ಕಂಬಳನೆ ಆಯೋಜನೆ ಆತಿಜಿ ಪೂರ ಇರ್ಲು ಇಲ್ಲಲೇ ಕಟ್ಟಬಾರ್ದು ನಮ್ಮ ಸಾಂಕದ ಕುದಿ ಸಮೇತ ನಮ್ಮ ಗಿಡತ್ತಿಜ ಆನಿದ ದಿನ ನಮ್ಮ ಮನಸ್ಸುಡೆ ಏನಿತ್ತನು ಪಂಡ ಎಂಚಾಂಡಲ ಅವರ ಕಂಬಳ ಆವಡು ಆ ಕಂಬಳ ನಮ್ಮ ಪಾಲ್ಪಡೆಯೋಡು ನಮ್ಮ ಸಾಂಕಿ ನೇರ್ಲಿಗೆ ಒಂಜಿ ಅವಕಾಶ ತಿಕ್ಕೋಡು ನನ್ನ ಅಪೇಕ್ಷೆ ನಮ್ಮ ಇತ್ತ. ಆನಿದ ವರ್ಷದ ಆಜಿ ಪರತಿರ್ಲಿಗೆ ಒಂಜಿ ವರ್ಷ ಜೂನಿಯರ್ ವಿಭಾಗದ ಸ್ಪರ್ಧೆನೇ ಇತ್ತೀಚಿ ಅಂಡ ಇನಿ ಕಂಬಳ ಆಪುಂಡು. ಕಂಬಳದಾಗಲಿ ಭಾರಿ ಪುರುಳದ ವ್ಯವಸ್ಥೆ ಮಂತೀರಿ, ಎಡ್ಡೆ ನೆರಳದ ವ್ಯವಸ್ಥೆ, ಕರೆತ್ತ ವ್ಯವಸ್ಥೆ, ನೀರದ ವ್ಯವಸ್ಥೆ, ಇದು ಮಾತ ಮಲ್ತಿ ಬೊಕ್ಕಲ ಒಂಜಿ ಪೊರ್ತುಗು ನಮ್ಮ ಬರ್ಪುನೈನೆ ಒಂಜಿ ರೂಢಿಸ ಇದ್ದೀಡ ಈ ಕಂಬಳ ಒಂದು ಪೊರ್ಲ ಅಂತ ಒಂಜಿ ನಾನು ಪ್ರಶ್ನೆ ಮಾಂತಿರಲ್ಲ ಅವನು. ಇದು ಸರಿ. ಅಲ್ಲ ಗಂಟೆ ಪತ್ತೊಂಜಾಣ 11:30 ಗಂಟೆಗೆ ಸರಿಯಾದ 11:30 11:45 ದೋಲ ಇರು ಕರೆಗೆ ಜತ್ತಾವಡು ಕಂಬಳ ಕೂಟೋಗ ಆಗಮಿಸ ನಂಚಿನ ಬಲ್ಲುದ ಎಲ್ಲಿರ ಯಜಮಾನರಾಗ್ಲಿ ಬಂಗ್ರಕ್ಕುಳೂರ್ದ ಮಂಗಳೂರು ಕಂಬಳದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟದ ಪರವಾದನಿಗೆ ಆತ್ಮೀಯವಾಯಿನ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಬಲ್ಲುದ ಎಲ್ಲಿರನಗಲು ಪತ್ತೊಂಜರೆ ಗಂಟೆಗೆ ಸರಿಯಾದ ಇರ್ಲೇನ ಕಟ್ಟದ ಮಂಜುಡ್ತಾಡೆ ಬರೋಣ 11:45 ಲೈ ಕರಕಿ ಜತ್ತದ ಅವರು. ಬಲೆ ಬಲೆ ಯಾರ್ದದು? ಹೌದಾನೆ ಎರ್ಲು ಬನ್ನ ತಡಾಯಿನ ಗಿಡ್ಪನಾರ್ ಬನ್ನ ತಡಾಯಿನ ಏ ಜಾತದಂడి ದಾಯ್ ಜಾತಜಿ ಪತ್ತರ ಜನ ಕಮ್ಮಿತ್ತಲ ಈಗ ಪಂತಡ ಜನ ಮೂಲಿ ಏತ್ಲು ನಮ್ಮನ್ನ ವಾಲಂಟಿಯರ್ ಓರ ನುಗದಿದ್ದೀರು ಅಡೆ ಮುಟ್ಟ ಕೊಣಾರ ಮಾತ್ರತ್ತ ಏರು ಆ ತರಗೆ ಎಂಚ ನೀಲಿ ಕೊಣೋಡುದು ಮಂಡಾಟ. ಕಂಬಳ ನಮಕ್ ಗಂಧಸಲದ ಪರಮಾಣ ತಿನ್ಲಿಕ್ಕೆ ಅವಡ ಪರಿಮಳ ಬೋರ್ಡು ತಂಜನನು ರಡದಿನ ದೀದ ನಮ್ಮ ತಿನ್ಪ್ಲೆ ಕಾರದಲ್ಲಿ ಅವು ಉಣಸ್ಮಲ್ಪರ ಪರಿಮಳ ಲಾಭ ಅಂಚೆ ಕಂಬಳ ಇನಿ ಮಾಂತ್ರ ಬೋರ್ಡ್ ಆತನ ಐನು ಒರ್ತೊನ್ನ ಐನು ಪೊರ್ಲು ಮಲ್ಪನ ಬೇಲೆ ನಮ್ಮ ಮಾಂತರ ಹೈಟುಂಡು ಎರಡ್ಲ ಒರಿಯರ್ದಾಪನ ಬೇಲೆ ಅತ್ತೆ. ಭಾರಿ ಬೊಂಗೋಡ್ಲಿ ಇರ್ಲೇನು ಕಣಪರ ಇಲ್ಲದಾಗಲೂ ಒಂಜಿ ಐನಾರು ಜನ ಆಯ್ತದ ನಮ್ಮನ್ನ ನಾಲ್ ಇರ್ಲೇನು ಕಣತ ಕಂಬಳಡ್ ಪಾಲ್ ಪಡೆಪನಗ್ಲಾರೆ ನಿಗಿಲ್ನ ಕಷ್ಟ ಇಂಗ್ಲೇಗ ಅರ್ಥ ಆಗ್ಬಿಡು ವೇನ ಮಂದ ಸಂದರ್ಭದ ಕಷ್ಟ ಇತ್ತಂಡಲ್ಲ. ಓ ಚಾನ್ಸ್ ಇರಲಿ ಬರಡೆ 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 ಬರಡೆ. ಹಲೋ ಪಲ್ಲೆ ರಾಮ ಕರೆಕ್ಟ್ ಚಾನ್ಸ್ ಬಿಡಲ್ಲ ರಾಮ ಕರೆಕ್ಟ್ ಬಿಡಲಿ ಬಿಡಲಿ ಒಂದು ನಿಮಿಷ ಒಂದು ಬಡ್ಚಾಣ ಇತ್ತ ಕರೆ ರಿಪೇರ್ ಬಡ್ಚಿ ಕರೆ ರಿಪೇರ್ ಬಡ್ಚಿ ಕರೆ ರಿಪೇರ್ ಏನಾಕ್ಯಾ ಕರೆ ರಿಪೇರ್ ಇರ್ತದೆ ಸೆನ್ಸರ್ ಸರಿ ಇದ್ದಿದ್ದು ಕುಡೋರಿಗೆ ಇಟ್ಪಡಿ ಅವನ ಅಂಚ ಒಂದೇ ಈ ಕರೆ ತನ್ನಿ ಬಲ್ಪಿ. ಹಲೋ ಅಲ್ಲೇ ಲಿಸ್ಟ್ ತಾರೀಕು ಓ ಲಿಸ್ಟ್ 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 ಆ ತಾರೀಕು ಬೈದ ಲಿಸ್ಟ್ ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರ್ನ ಎರಡನೇ ನಂಬರ್ದ ನಾವರದಲ್ಲಿ. ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರ್ ಎರಡನೇ ನಂಬರ್ದ ನಾವಿರದ ಇಲ್ಲಿರಲು. ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರನ ಅಣ್ಣ ನಂಬರ್ ಆಯ್ತಾ ನಾವು ಅರುಣ್. Hello. Chance ಬರಡೆ. ರಾಮಕಟ್ಟ number 20. Number 20. ಹಾ, ಲೀಸ್ಟ್ ಒಂಜಿ ಬರೋಡು ಈ ತಾರೀಕು. ಬರೋಣ ಬರೋಣ. ನಂಬರ್ 20 ಅದೇ. ಅನಂತಾಡಿ ಚಂದ್ರಶೇಖರ ಆಚಾರ್ಯನ ನಾಮದಲ್ಲಿ ಜತ್ತಿಯರು. ಕರಡು ಬರಂದು ಪುನರ್ಲ ಅನಂತಾಡಿ ಚಂದ್ರಶೇಖರ ಆಚಾರ್ಯನ. ಕರೆಕ್ಟ್ ನಂಬರ್ ಒಂಜಿ ಕೇನ್ಲೆ ಪುದರ್ ಒಂಜಿ ಪನ್ಲೆ. ರಾಮಕೇಟ ನಂಬರ್ 20. ಹಾ. ಪುದರ್ ಬಂದ್ರೆ ಲೀಸ್ಟ್ ಬರೋದು. ಅಲ್ಲ ಚಾನ್ಸ್ ಇಲ್ಲ ತಡವಲ್ ಬರಜ್ಜಿ. ರೆಂಜಾಳ ಸಾಯಿ ಕೃಪಾ ಅದ್ವಿತ್ ಶೆಟ್ರೇನ. ನನಗೆ ಹಲೋ. ಓ ಚಾನ್ಸ್ ತಿರ್ಲಿನ ತಡಮನ್ ಪನ್ನೆ ಬಿಡೋಡು ಬತ್ತಲೆಕನೆ ಬಿಡೋಡು. ಅಲ್ಲ ಒಂಜಿ ಮಿನಿಟ್ ರೆಡ್ ಜೊತೆ ಇರ್ಲಿದಕ್ಕೆ ಬತ್ತಾವಡು. ಅಲ್ಲ ಚಾನ್ಸ್ ಇಲ್ಲ ತಡವಲ್ ಬಿಡ್ತಿ. ಐದನೇ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡ್ಕರೆ ಕಮಲಡೆ ನಾಯರ್ದ ಎಲ್ಲಿ ವಿಭಾಗದ ಅಜಿಪ್ಪತ್ತ ಆಜಿ ಜೊತೆಯಲ್ಲಿ ಪಾಲ್ಪಡೆದರು. ಇವತ್ತು ತಾನಾಜಿ ಬಿಶೆಟ್ಟರ್ ನಡನೆ ನಂಬರ್ ನಾವರದಲ್ಲಿ ಬೆಳುವಾಯಿ ಪೆರಡಿ ಪಟ್ಟಿ ಇವತ್ತು ತಾನಾಜಿ. ಹಾ ಚಾನ್ಸ್ ಇರ್ಲತ್ತಾ? ಹಾ. ರೆಂಜಾಲ ಸಾಯಿ ಕೃಪಾ ಅದ್ವಿತ್ ಶೆಟ್ಟರ್ನ. 14-24. ರಾಮಕರೆಟ್ ನಂಬರ್ 26. ಚಾನ್ಸಾ ಅತ್ತಾತ? 26. ರಾಮಕರೆಟ್ ಚಾನ್ಸ್ ತರಲು. ಹಾ. ನಂಬರ್ 26. ನಂಬರ್ 26. ತೊಡರ ಪಂಚಶಕ್ತಿ ಬಾರದಿಲ್ಲ ರಂಜಿತ್ ಪೂಜಾರಿನ ನಾಮದಲ್ಲಿ ಚಾನ್ಸ್ ತರಲು. ಕಡಂಬಾರು ಕೆಳಗಿನ ಮನೆ ಸಂಜೀವ ಮಾದಮಡಿ ಹೊರಡರನ್ನ ಎರಡನೇ ನಂಬರ್ದ ನಾಮದಲ್ಲಿ ಜತ್ತಿಯರು. ತೊಡರ್ ಪಂಚಶಕ್ತಿ ಬಾರದಿಲ್ಲ ಶ್ಲೋಕ್ ರಂಜಿತ್ ಪುಷಾರನ್ನ ನಾವರದಲ್ಲಿ ಚಾನ್ಸರ್. ಪತ್ತೊಂಜರೆ ಗಂಟೆಗೆ ಸರಿಯಾದ ಬಲ್ಲುದ ಎಲ್ಲಿರನಾಗಲಿ ಕರ್ಕ ಚಪ್ರ ಆಹ್ವಾನ ಕೊಡ್ತಾನ ಕೊಡೋರು ಎಚ್ಚರಿಕೆ ಮಲ್ತೊಂದಿಲ್ಲ. 15 ನಿಮಿಷದಲ್ಲೇ ಪೂರ ಇರಲು ಕರಗಿ ಜತ್ತ ಅವರು. ಬಲೆ ಜತ್ತಿಯಲ್ಲಿ ದಾಯಿ ತಡ ಮಾಡ್ಪಾರ ಬಲೆ. 11:15 11:45 ಬಲ್ಲದ ಎಲ್ಲಿ ಇರಲು ಕರಗಿ ಜಪ್ಪಡು. ಬಿಡ್ತಾರೆ ನಂಬರ್ 26. ನಂಬರ್ 26. ಪಂಚಶಕ್ತಿ ಬಾರದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರನ್ನ ನವರದಲ್ಲಿ ಚಾನ್ಸ್ ತರು. ತೊಡಾರು ಪಂಚಶಕ್ತಿ ಬಾರದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರನ್ನ ನಾವರದಲ್ಲಿ ಇರಲು. 13-15. ಅಣ್ಣ ಬಲೆ ಬಲೆ ಚಾನ್ಸ್ ಆಗಲಿ ಬಲೆ. ನಂಬರ್ 38 ರಾಮಕರೆಟ್ಟಿ. ಕರ್ನಾಟಕ ವಿಧಾನ ಪರಿಷತ್ನ ಮಾಜಿ ಶಾಸಕರಾದ ಶ್ರೀ ಕೆ ಮೋನಪ್ಪ ಭಂಡಾರ್ಲು ಮೋಕೆದ ಲೆಪ್ಪುಗು ಬಿಲ ಕೊರ್ದು ನಮ್ಮೊಟ್ಟಿಗೆ ಬತ್ತು ಸೇರುಂದೇರು. ಮೇರನ ಉಪಸ್ಥಿತನ ಮೋಕೆಡೆ ಈ ಪೊರ್ತುಗು ಚಾವಡಿ ಎದುಕೊನೊಂದುಲ್ಲ. ಕಡಂಬಾರು ಕೆಳಗಿನ ಮನೆ ಸಂಜೀವ ಮಾಧವ ಮಡಿವಾಳರ ಒಂದನೇ ನಂಬರ್ ನಾಮದಲ್ಲಿ ಜತ್ತಿರ್ಲು. ಏನಣ್ಣ? ಜತ್ತಿರ್ಲು. ಜತ್ತಿ ಇರಲ್ಲ. ರಾಮ ಕರೆಕ್ಟ್ ಚಾನ್ಸ್ ಇರಲು ನಂಬರ್ ಗುರುಚಂದ್ರ ಹೆಗ್ಡೆ ನಂಬರು? ಮೇರೆ ಮೇರೆ ಶಾಲನ ಪಾರ್ದು 38. ಮೋಕೆಡ್ ಎದುಕೊನೋಡು ಪಣದ ಭಿನ್ನಯ ಮಲ್ತೊಂದುಲ್ಲೆ. ಮೋಕೆದ ಬಿನ್ನೆರ ಅಣ್ಣ, ಬಲ್ಲದ ಎಲ್ಲೆರ- ಮೋಕೆಡ್ ಎದುಕೊನೊಂದುಲ್ಲ. ಅಂಚನೆ ನನೊರಿ ನಮ್ಮ ಬಿನ್ನೇರು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಮಂಗಳೂರದ ಸಹ ಸಂಘ ಚಾಲಕ ಚಿತ್ರ ಶ್ರೀ ಸುನಿಲ್ ಆಚಾರ್ ನಮ್ಮೊಟ್ಟಿಗೂ ಬತ್ತು ಸೇರಿದ್ದಾರೆ. ಮೆರೆಲ್ಲ ಅರ್ಥ ಬಿರ್ತಿದೆ ಬಾಮಿದು ಮೋಕೆಡ್ ಎದುಕೊನೊಂದುಲ್ಲ. ರಾಮ correct number 38 chance ಇರಲು. ಸುರತ್ಕಲ್ ಪಾಂಚಜನ್ಯ. ಅಂಚನೆ ಲಕ್ಷ್ಮಣ ಉದಯ್ ಹೆಗ್ಡೆ ಸಿವಿಲ್ ಕಾಂಟ್ರಾಕ್ಟರ್ ನಮ್ಮೊಟ್ಟಿಗೂ ಮೌಖಿದ ಬಿನ್ನೆಯಾದ ನಮ್ಮೊಟ್ಟಿಗೆ ಬತ್ತು ಸೇರುತ್ತಾರೆ. ಮೆರೆಲ್ಲ ನಮ್ಮ ಮಾತರ್ನಲ ಪರವಾದ ಅರ್ತಿ ಬಿರ್ತಿಡೆ ಬಾಮಿದು ಮೋಕೆಡ್ ಎದುಕೊನೊಂದುಲ್ಲ. ಪರಂಗಿಪಟ್ಟ ಬೊಟ್ಟಬನ ಇರ್ಷಾದ್ ಸಾಹೇಬರ್ನ ನಾವಿದ್ದಲ್ಲಿ ಜತ್ತಿರು. ಅಣ್ಣ ಸಾಣೂರು ಪ್ರಕಾಶ್ ತರಕ್ಕೆ ಬರಡು. ಏನ? ಅವ್ ಜತ್ತಿರು ಸುಧಣ್ಣ. ಲಕ್ಷ್ಮಣ correct number 12. 12. Rama correct number 43. ಬಾಳೆಪುಣಿ ಸಂಕಯ್ಯ ಒಕ್ಕ number 43. Lakshmana correct. Rama correct. Rama correct ಅದೇ. ಅಣ್ಣ ಬಿಡ್ತಾರೆ ನಂಬರ್ 12. ನಂಬರ್ 12. ಅಣ್ಣ ಬಾಳೆಪುಣಿ ಸಂಘ ಬಿ ಎಸ್ ಅಬ್ದುಲ್ ರೆನಾ ಒಂಜನೇ ನಂಬರ್ ದೇರು. ಅಣ್ಣ ಜತ್ತಿಯಲ್ಲಿ ಗಿಡ ಏನಾಗಲ್ಲ ಅಣ್ಣ, ಚಾನ್ಸ್ ಗಿಡವರ ಬಲೆ ಗೆಟ್ಟದಲ್ಲ ಬಲೆ ಚಾನ್ಸ್ ಗಿಡವರ ಬಾಕಿ ಇತ್ನಾಗಲ್ಲ ಮಾತಿರಲ್ಲ ಬಲೆ. ಹಲೋ. ಓ ಇತ್ತ ಬತ್ತನ ಇರಲು ಚಾನ್ಸ್ ಇರಲು. 11 ಪದ್ರಾಡು. AJ engineering college the ಪ್ರಾಂಶುಪಾಲರಾಯನ ಚಿತ್ರನ ಡಾಕ್ಟರ್ ಶಾಂತರಾಮ್ ರೈಸಿ ಮೆರಣೆ ಮೋಕೆಡೆ ಎದುಕೊನೊಂದುಲ್ಲ. ಇನ್ನಿತ್ತ ಬಿನ್ನೆಯಾದ ಚಾವಡಿದ ಮತ್ತರ್ಮೆಗ್ ಬತ್ತು ಸೇರೊಂದಿರು. ಅರನ ಉಪಸ್ಥಿತಿಯನ್ನು ಗೌರವಿಸ ಒಂದುಲ್ಲ ಮೋಕೆಡೆ ಎದುಕೊನೊಂದುಲ್ಲ. ಅಂಚನೆ AJ engineering college the Vivek Ranjan Bhandari ಉಪಸ್ಥಿತಿ ಉಲ್ಲೇರಿ. ಮೆರೆಲ್ಲ ಅರ್ತಿ ಬಿರ್ತಿಡಿ ಬಾಮಿದ ಮೋಕೆಡೆ ಉಪಸ್ಥಿತಿಯನ್ನು ಗೌರವಿಸ ಒಂದುಲ್ಲ. ಶಾಲದ ಮಾನಾದಿಗೆದ ಒಟ್ಟುಗು ಮೋಕೆಡೆ ಎದುಕೊನೊಂದುಲ್ಲ. ತಿಂಗಳಾಡಿ ಬಾಲಯ್ಯ ಲೋಹಿತ್ ಬಂಗೇರನ ನಾವರದಲ್ಲಿ ಚಾನ್ಸ್ ತೇರು. ತಿಂಗಳಾಡಿ ಬಾಲಯ್ಯ ಲೋಹಿತ್ ಬಂಗೇರನ ನಾವರದಲ್ಲಿ ಚಾನ್ಸ್ ದೇರ್ಲು. ಲಕ್ಷ್ಮಣ ಕರೆಕ್ಟ್ 13:74. ಅಣ್ಣ ಬಲೆ ಬಲೆ ಚಾನ್ಸ್ ಗಿಡ ಬಲೆ ಗೆಡ್ದಿಲ್ಲ ಬಲೆ. ತಡ ಒಂದು ಇತ್ಲಕ ತೋಜುನ ತಾವು ಸುದೀಪ ಇಜ್ಜ. ಒಂತ ತಡ ಒಂದು ಅಣ್ಣ ಚಾನ್ಸ್ ನಿಂಗೆ ದಾಗಿ ತಡ ಮಲ್ಪರು. ಇನ್ನಿತ್ತ ಮೋಕೆದ ಲೆಪ್ಪುಗು ಬೆಲೆ ಕೊರದು ನಮ್ಮೊಟ್ಟುಗು ಬತ್ತುನಂಚಿತನ ಬಿನ್ನೇರ್ಲ ಅಂದೆ ನಮ್ಮ ಮಾರ್ಗದರ್ಶಕರೇ ಹಿರಿಯಾರು ಆಯ್ನಂಚಿತನ ಕರ್ನಾಟಕ ವಿಧಾನ ಪರಿಷತ್ ಮಾಜಿ ಶಾಸಕರು ಶ್ರೀ ಕೆ ಮೋನಪ್ಪ ಬಂಡಾರ್ಲು ಎಡ್ಡೆಪ್ಪುದ ನುಡಿಬಾಮಿಡು ಬಣದಿ ಪೊರ್ತು ಬಿನ್ನಯ ಮಲ್ತೊಂದುಲ್ಲೆ. ಆರುಷ್ ಪೂಜಾರನ ಉದಾಹರಣ ನಗರದಲ್ಲಿ ಚಾನ್ಸ್ ದೇರ್ಲು. 13:46. ವೇದಿಕೆ ಪುನಃ ಮಾತ ಪ್ರಾಮುಖ್ಯತೆ ಬೈಂದೂರ್ದ ಎರ್ಲು ಗಿಡ ಏನಾರು ಒಂಜಿ ಬೆಟ್ಟು ಜಾಸ್ತಿ ಹಾಕ್ಯಾರ ಬೈಂದೂರ್ದ ಲೆಕ್ಕನೆ. ಆತ್ಮೀಯ ಬಂಧುಲೆ, ಪ್ರತಿ ವರ್ಷ ಕೆಲವು 5ನೇ ವರ್ಷದ ಈ ಒಂದು ಕಂಬಳದ ಉತ್ಸವ ಎಂಗಲ್ನ ಸಹೋದರಿ ಕ್ಯಾಪ್ಟನ್ ಬ್ರಜೇಶ್ ಚೌಟನ ನೇತೃತ್ವದ ನಡಪನ ಈ ಕಾರ್ಯಕ್ರಮ ಬಹಳ ಯಶಸ್ವಿ ಆದ ಕಾರಣ 5 ವರ್ಷಕ್ಕೆ ನಡತೊಂದುಂಡು. ಒಂದು 5ನೇ ವರ್ಷದ ರೆಂಜಾಳ ಸಾನದ ಬಾಕಿಯಾರು ಸುಮತಿ ಸಾಧು ಪೂಜಾರಿನ ನಾವಿರದಿಲ್ಲ. ಲಕ್ಷ್ಮಣ ಕರೆಟೇರಿ 14:83 ರಾಮಕರೆತ 15:16 ಲಕ್ಷ್ಮಣ ಕರೆ. ಬಹಳ ವ್ಯವಸ್ಥಿತವಾದ ನಡತೊಂದುಂಡು. ನಮ್ಮ ಜಿಲ್ಲೆದ ಬಗ್ಗೆ ನಮ್ಮ ಸಂಸ್ಕೃತ ಪ್ರಕಾರನೇ ಈ ಕಂಬಳ ನಮ್ಮ ಹಿರಿಯಾಕಲ್ ನಡಪ ಒಂದಿತ್ತೇರಿಗೆ ದುಂಬು ಬಯಲುದ ಕೆಲಸ ಕಾರ್ಯ ಮಾತ ಕೃಷಿತ ಮುಗಿಬಕ್ಕ ಅಥವಾ ಈಗ ದುಂಬು ಈ ಒಂಜಿ ರೀತಿದ ಜಾತ್ರೆದ ಲೆಕ್ಕ ಕಂಬಳ ನಡತೊಂತನಿಗೆ ಪನ್ಪುನಕೆಂದ ನಮ್ಮ ನೆಂಗ್ಲು ಎಲ್ಲಿ ಅಪ್ಪನಾಗ ಐನ ತೂಯಿನಲ್ಲ ನೆನೆಪು ಅಂಚೆನ ಒಂಜಿ ಕಂಬಳ ಇತ್ತೆ ಮದ್ದೊಡರ ಬೇತೆ ಬೇತೆ ಕಾರಣೊಡ್ದು ಕೆಲವು ಜನಕ್ಕಲು ಕೋರ್ಟ್ಗೆ ಪೋದು ದಾನೆ ಮಾತಾ ಕೆಲವು ವ್ಯವಸ್ಥೆ ಮಂದಿನ ಇತ್ತೆ ಕೋರ್ಟ್ ಲೈಕ್ ಪತ್ತೊಂಜೆರಡು ಪತ್ತೊಂಜೆ ಮುಕ್ಕಾಲು ಕಾಲು ಗಂಟೆದ ಪುರುಸೋತನಿಗೆ ಜಪ್ಪರೆ ದಯದೈದು ಕಟ್ಟ ತಯಾರಾದ ಬಲ ಇಜಿನ ಎಕಡೆ ನಾಡದಲ್ಲಿ ಎಲ್ಲಕ್ಕೆ ಮಲ್ತರಗನೆ ಮಲ್ಪ ಅಕ್ಲೇನ್ ರಡ್ ಜೊತೆನು ಗೇಟ್ ತಗುಲ ಇಡೆ ಕಡಪುಡಿ ಆಮೇಯ್ತು. ಈ ಒಂಜಿ ಕಂಬಳ ನಮ್ಮ ಜಿಲ್ಲೆದ ಮಾತಾ ದಿಕ್ಕಡ್ಲ ಇತ್ತೆ ಬೇತೆ ಬೇತೆ ಸಂಘ ಸಂಸ್ಥೆನ ಕೊಡು ವೈಯಕ್ತಿಕವಾದಲ ನಡತಂತಾನೆ ಭಾಳ ಸಂತೋಷ. ನಮ್ಮ ಸಂಸ್ಕೃತಿಯನ್ನು ಒಲಿಪವನಂಚಿನ ಈ ಒಂಜಿ ಕಲೆ ಹೆಚ್ಚು ಅಭಿವೃದ್ಧಿ ಆವಡು ಆ ಮೂಲಕ ನಮ್ಮ ಹಿರಿಯಾಕಲಿ ಎಂಜೆಂಚಿನ ನಮ್ಮ ಸಂಸ್ಕೃತ ಪ್ರಕಾರ ಮಂತೊಂತೀರ ಆ ಸಂಸ್ಕೃತಿನ ಬೆಳೆಪವನಂಚಿನ ಕೆಲಸ ನಮ್ಮ ಇತ್ಯದ ಜನಾಂಗಗೂ ಸೇರಿನಂಚಿನ ಒಂಜಿ ಮಹತ್ ಕಾರ್ಯ. ಐಟ್ ಮಾತೇರ್ಲ ಉಮೇದಿನ ಭಾಗವಹಿಸೋಡು ವಿಶೇಷವಾದ ನಗರ ಭಾಗಡು ಈ ಉತ್ತೇಜನ 10 ಗಂಟೆ ಬಂತ ಪತ್ತೆ ಕಾಲು ಗಂಟೆ ಬಂತ ಪತ್ತೊಂಜರಕ್ಕೆ ಬಲ್ಲದಲ್ಲಿ ತಯಾರಾದ ಬರೋಡು ಒಂದು ಮಾತಾ ದಿಕ್ಕಿಡ್ಲ ನಿಕ್ಕೆ ನಂಬರ್ 50 ತಿಕ್ಕೊಡು ಬಣ್ಣಂದು ಕೆಂಜಾರು ಕಾನ ಜೋಕಟ್ಟೆ ಮುಂದಿನ ದಿನಟ್ಟು ಚರಣ್ ರಾಜ್ ಪೂಜಾರನ ವಿಜಯ್ ಚೌಟನ ನೇತೃತ್ವದ ಬಣ್ಣ 12:59. ನಮಸ್ಕಾರ ಮಂದೊಂದು ಎನ್ನ ಪಾತ್ರ ವಿವರ ಮಾಡೋ ಜೈ ಕೈ. ಸೋತ್ಕಲ್ ಪಾಂಚಜನ್ಯ ಮೌಕ್ಯದ ಲಿಪ್ಪುಗು ಬಿಲೆ ಕೊರ್ದು ಆತ ತಂದೆ ಇನ್ನಿತ ಪೊರ್ಲಕಂಠದ ಲೇಸಗೆ ಎಡ್ಡೆಪ್ಪುದ ನುಡಿ ಬಾಮಿನಂಚಿನ ಕರ್ನಾಟಕ ವಿಧಾನ ಪರಿಷತ್ ಮಾಜಿ ಶಾಸಕರೇ ಶ್ರೀ ಕೆ ಮೋನಪ್ಪ ಭಂಡಾರ್ಲಿಗೆ ದಿಂಜಿ ಬುಡಲದ ಮೌಕ್ಯದ ಸೊಲ್ಮೇಲನಿ ಪೊರ್ತು ಸಂದ ಒಂದುಲ್ಲ. ಅಂಚನೆ ಚಾವಡಿದ ಭಿನ್ನಮನ ಟಿಪ್ಪುನಾರು ಮಂಗಳೂರು ಮೂಡದ ಗುರಿಕಾರರು ಶ್ರೀ ರವಿಶಂಕರ್ ಮಿಚಾರ್ ಈ ಪೊರ್ತು ಎಡ್ಡೆಪ್ಪುದ ನುಡಿ ಬಾಮ್ಯೋಡು ಪಣದ ಈ ಪೊರ್ತು ಭಿನ್ನಯ ಮಲ್ತೊಂದುಲ್ಲೆ. ವೇಣುಕಜೆ ಮಹಾವೀರ ಈ ಪೊರ್ತು ನಮ್ಮ ಉಪಸ್ಥಿತರಲ್ಲಿ ವೇಣುಕಜೆ ಮಹಾವೀರರಿಗೆ ಸಮಸ್ತ ಕಮಲ ಅಭಿಮಾನಿಗಳ ಪರವಾದ ಕಮಲ ಸಂಘಟಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ನಮ್ಮಲ್ಲ ಅಂಚೆನೆ ಅಲ್ಲ ನೀಗ ಚಾನ್ಸ್ ಅಂತ ಆಗಿ ತಿರ್ಗೌಡಿ ಸರಿ ಮಲ್ಪ ಅಡಿಗೆ ತಡ ಮಲ್ಪಡ್ಚಿ. ಹಾ ಅಲ್ಲ ನೀವು ಯಾರು ಮಗರ್ಲಿ ರಾಮಲಕ್ಷ್ಮಣ ಜೋಡುಕೆರೆ ಕಂಬಳದ ನಂಬರ್ ಉಪಸ್ಥಿತನುಪ್ಪನ ಮರೋಡಿ ಕಂಬಳದ ಗುರಿಕಾರರಾಯನ ಆತ್ಮೀಯರಾಯನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಾರೆ 14 ವೇದಿಕೆ ಉಪ್ಪನ ಮಾತ ಎನ್ನ ನೆಚ್ಚಿನ ಮರೋಡಿ ಯಜಕಾನಿ ಸ್ನೇಹಿತರನ್ನ ಉಪಸ್ಥಿತರುಪ್ಪನ 15:93 ಕಂಬಳದ ಯಜಮಾನರನ ಕುಲೆ ಬಕ್ಕ ಮಾತ ಎನ್ನ ಬಂಧುಲೆ ಮಂಗಳೂರದ ಪೇಂಟೆಡ್ ಒಂಜಿ ಕಂಬಳ ನಡಪವನು ಪಂಡ ಅವನಿ ಬಾರಿ ಒಂಜಿ ವಿಶೇಷತೆ ಬಲ್ಲದ ಎಲ್ಲಿ ಅರ್ಲುಕ್ ಮಂಜೊಟ್ಟೆಗೆ ಬತ್ತಂಡ ಚಾನ್ಸ್ ಅಡಿಗೆ ಉಂಟ ಬೊಕ್ಕ ಚಾನ್ಸ್ ಇಜ್ಜಿ ಬೊಕ್ಕ ಸಾಲಿಗೆ ಅವಡು ನಮ್ ರಾಮಕರೆಟ್ಟು ವಿಟ್ಲ ಚೆಲ್ಲಾಡ್ಕದಕ್ಲು 4 ಲಕ್ಷ್ಮಣ ಕರೆಟ್ಟು ಪಳ್ಳಿ ದೊಡ್ಡ ಮನೆ ರಾಮಕರೆತ 13:48 ಲಕ್ಷ್ಮಣ ಕರೆತ 14:11. ದುಂಬು ಮಂಗಳೂರದ ಹೃದಯ ಭಾಗಡ್ ಕದ್ರಿ ಕಂಬಳಡು ಒಂಜಿ ಕಂಬಳ ನಡು ತೊಂತಿತ್ತಿನ ಎಂಕುಲು ಎಲ್ಲಿ ಉಪ್ಪುನಗ ತೂತಿನ ವಿಷಯ ಅಣ್ಣ ಇನಿ ಅಲ್ಪ ಕಂಬಳ ಅವೊಂದಿಜ್ಜಿ ಐತ ಪಗತಿಗೆ ಗೋಲ್ಡ್ ಫಿನ್ ಸಿಟಿಡ್ ಈ ಕಂಬಳ ನಡಪವನ ಮುಖಾಂತರ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ಒಂಜಿ ಬಾರಿ ಮಲ್ಲ ಕೆಲಸನ ಮಲ್ಲು ಮಲ್ತೇರು. ಸಹಸ್ರಾರು ಜನಕ್ಲಿನ ಮೂಲು ಕಂಬಳದ ಒಂಜಿ ಪ್ರದರ್ಶನ ಮಲ್ಪುನ ಮುಖಾಂತರ ಇತ್ತೆದ ಜವಣಿರನಕ್ಲೆಗ್ ಕಂಬಳದ ಒಂಜಿ ರುಚಿನಾರು ತೋಜಾಯರು. ಇಂದು ಬಾರಿ ಮಲ್ಲ ಪೆರ್ಮೆದ ಕೆಲಸ ಅಂದ್ಯಾನ ಪನ್ಪೆ. ಇಂದು ಆತ ಸುಲಭದ ವಿಷಯ ಆತು ಎಡ್ಡೆ ಒಂಜಿ ವಿಷಯನ ನಮ್ಮ ಈ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂಜಿ ಕ್ರೀಡೆ ಇಂಚಿನುಂಡು ಅವೇನು ಮುನ್ ಇತ್ತೆದ ಜನಾಂಗಗ ತೋಜಾವನಂಚಿನ ಕೆಲಸಗ್ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಬಕ್ಕಾರ್ನ ಸಂಪೂರ್ಣ ತಂಡ ಇನ್ನು 5 ವರ್ಷದಿಂಚಿ ಈ ಎಡ್ಡೆ ಕೆಲಸನ ಮಲ್ತೊಂದುಂಡು. ಈ ಕೆಲಸಡ್ ಈ ಸರಿ 150 ಜೋಡಿ ಎರುಕುಲು ಭತ್ತದ ಭಾಗವಹಿಸುವನು ಪಣ್ಪಂಡ ಅವೊಂಜಿ ಬಾರಿ ಒಂಜಿ ಪೆರ್ಮೆದ ವಿಷಯ ಅಂದ ಪನೋಡು. ಅಂಚನೆ ಈ ಕ್ರೀಡೆ ನನಾತ್ ದುಂಬಾಗ್ಲ ಪ್ರಸಿದ್ಧಿಯಾದ ದಕ್ಷಿಣ ಕನ್ನಡದ ಈ ಕ್ರೀಡೆನ ನನ್ನ ದುಂಬಗ್ಲ ಮಲ್ಪುನಂಚಾವಡು ನಮ್ಮ ಮಾತ ಈ ದಕ್ಷಿಣ ಕನ್ನಡ ಜಿಲ್ಲೆದ ಭಾಗದಕಲು ಈ ಕ್ರೀಡೆ ಹೆಚ್ಚ ಪ್ರೋತ್ಸಾಹ ಕೊರಡೊಂದು ಪನೊಂದು ಯಾನಾರೆಗ್ ಎನ್ನ ವಂದನೆಯನ್ನು ಸಲ್ಲದ ಎನ್ನ ರಡ್ಡ ಪಾತ್ರ ಮುಗಿಪಾವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಏತ್ ನಂಬರ್ ಪೊರ್ಲಕಂಠದ ಮಂಗಳೂರು ಕಂಬಳೋತ್ಸವಗ್ ಶುಭ ಹಾರೈಕೆಯನ್ನು ಮಲ್ತು ನಂಚುತ್ತಿನ ಶ್ರೀಯುತ ರವಿಶಂಕರ್ ಮಿಂಚಾರ್ ಮೇರೆಗೆ ದಿಂಜುಬುಡಲದ ಮೌಕ್ಯದ ಸೊಲ್ಮೆಲನಿ ಪೊರ್ತು ಸಂದ ಬಂದಲ್ಲ. 9 ವಿಟ್ಲ ಚಲ್ಲಡ್ಕ ನವೀನ್ ಕುಮಾರನ ದಾದೆ ಎಂದು ನರಕ ಮತ್ತೊಂದು ಅಭ್ಯಾಸ ಆದ್ಕೊಂಡು ನನರ ಗಿಡ ಇಜ್ಜಿ ಹಾಕ್ಲಿಕ್ಕೆ ಅವಕಾಶ ಇಜ್ಜಿ ಸಾಲ್ ಬಾಡ್ಗ ಮೂಲ ಮೈಪರ್ಜಿ ಇನ್ನೊಂದು ಅಭ್ಯಾಸ ಆದ್ಬೋಣ ಒಂದು ವಿಶೇಷ ಅವಕಾಶ ಅಂದ್ಕೊಂಡು ನನ್ನ ಬಗ್ಗೆದ ಎರುಗಡ ಉನ್ನಿಕ್ಲು ನಾಲ್ ಬಕ್ಕರ್ ಬತ್ತು ಬಿಡ್ಪುಂದ ಬಾಲ ಕಂಜಿಲು ಮಾರ ನಿನಗಿಡ ತೀರ್ಚಿಂದ ಪುತ್ತಿಗೆ ಗೊತ್ತಾಗಲಿ ಬಲೆ ಗಂತ ಬಲೆ. ರಾಮ ಕರೆಕ್ಟ್ ನಂಬರ್ 60 ಸಾಡೂರು ಶೇಡೇರಿ ಬಿಟ್ಟು ಜಗದೀಶ್ ಪೂಜಾರಿ ಎರಡನೇ ನಂಬರ್ ನಾಬರದಲ್ಲಿ ಚಾನ್ಸ್ ಎಲ್ಲೂ ರಾಮ ಕರೆಕ್ಟ್ ತಾರ ಒಂದು ಬಲೆ ಲಕ್ಷ್ಮಣ ಕರೆಕ್ಟ್ ಬಲೆ ಲೆತ್ತೊಂದು ಬಲೆ. ಅಲ್ಲ ಬಲೆ ಬಲೆ ಚಾನ್ಸ್ ಕೊಡೋರು ಬಾಕಿ ಇದ್ನಂಗಲ್ಲ ಬಲೆ ಕರೆಕ್ಟ್ ಬಲೆ. ಅಣ್ಣ ಭಟ್ಕಳ ವಿನೋದ್ ಬರೋಡಿ ಇರ್ತಾರೆ. ಬರ್ತಾರೆ ನಂಬರ್ 60 ಸಾನೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರನ್ನ ಎರಡನೇ ನಂಬರ್ದ ನಾಮರದಲ್ಲೇ ಚಾನ್ಸ್ ಇರಲು. ಹದಿನಾಲ್ಕು 37. ಅಣ್ಣ ನಿಮಗೆ ದಾಯಿಗೆ ತಡ ಮಲ್ಪುರೆ ಈ ನಮ್ಮನೆ ದಾಯಿ ಪರಂಬವರು. ಬರ್ತಾರೆ ನಂಬರ್ 5 ಮಾಂಗಾಜಿ ಸತ್ರಶನಿಲ ಲಿಖಿತ್ ಗಣೇಶ್ ಸಾಲೆ ಅಂದ್ರೆ ನಾಬರದಲ್ಲಿ ಚಾನ್ಸ್ ರಾಮ correct. Number 61 Lakshmana correct. Beluvai ಪತ್ತಿಗೆ ಪೆರೋಡು ಗೊತ್ತು ತಾನಾಜಿ ಬಿಶೆಟ್ನ ಒಂದನೇ ನಂಬರ್ ನಾಬರದಲ್ಲಿ ಚಾನ್ಸ್ ಲಕ್ಷ್ಮಣ ಕರೆಕ್ಟ್. ಅಂತ ಬರಡು 14 61 ರಾಮ ಕರೆಕ್ಟ್. ಓ ಬತ್ತನ Rama correct. Rama correct number 5 5 Lakshmana ಕರೆ ನಂಬರ್ 61 14 71. ಪುಟ್ಟುಗು ಮೋಕೆಡೆ ಎದ್ದುಕೊಂಡು ಪಡೆದ ಭಿನ್ನಯ ಮಲ್ತೊಂದುಲ್ಲೆ. ನಂಬರ್ 29 ಲೆತ್ತೆ ಲೆಪ್ಪಗು ಮೋಕೆನದಿದೆ ಮಂಗಳೂರು ಏನ್ ನಂಬರ್? ನಂಬರ್ 29. 29 14 29. ಅಣ್ಣ ಬಲ್ಲದ ಎಲ್ಲಿರ್ಲು ತಯಾರಾರನ ಮಂಜೊಟ್ಟಿ ಬರೋಡು ನಿಕ್ಲು ಬಲ್ಲದ ಎಲ್ಲಿರ್ಲು ಚಾನ್ಸ್ ದಾಖಲೆ ಉಂಟದಲ್ಲ ನಿಕ್ಲೇನ್ ಜಬರ ಬಲೆ ನಿಕ್ಲು ಬಲ್ಲದ ಎಲ್ಲಿರ್ಲು ನಕ್ಲು. ಪಜಕ್ಕಾರು ಪ್ರಕಾಶರು. Number 54 ನಾವೊಂದು ಆಶಿಕ ಐಶಾನಿ ಪೂಜಾರನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸಲು ರಾಮ ಕರೆಕ್ಟ್. ನಂಬರ್ 51 ಲಕ್ಷ್ಮಣ ಕರೆಕ್ಟ್. 51 ಲಕ್ಷ್ಮಣ ಕರೆ. ರಾಮ ಕರೆತ ನಂಬರ್ ಬರಲಿ 54 ಅದೇ 14 57 ರಾಮ ಕರೆತ, ಲಕ್ಷ್ಮಣ ಕರೆತ 14 38. ಅಣ್ಣ ನೀವು ಮಾತಾಡ ಒಂದೇ ಕರೆಕ್ಟ್ ಗಿಡವನ್ನ ಬಲೆ ಲಕ್ಷ್ಮಣ ಕರೆ ಗೆಲ್ಲತ್ತೊನ್ನಿ ದಾನ ಅವಳು ಗೇಟ್ ತಗ್ಲಿ ಕರೆದತ್ತು ಬಣ್ಣತಿಲ್ಲ ಬೊಕದಾನೆ ಮಾತಾಡ ಒಂದೇ ಕರೆಕ್ಟ್ ಉತ್ತಿದ್ದೀರಿ. ನಂಬರ್ 7 7 ನಂಬರ್ ಯುವ ಸಹೋದರನ ನಾಬರದಲ್ಲಿ ಚಾನ್ಸ್ ಎರ್ತೂರು ಕಲ್ಲಬಾಗಿಲು ಯುವ ಸಹೋದರನ ನಾವಿರ್ದಿಲ್ಲ. ಹದಿಮೂರು 77. ಅಣ್ಣ ಲಕ್ಷ್ಮಣ ಕರೆ ಗೆಲ್ಲತ್ತೊನ್ನೆ ಮಾತಲ್ಲ ಒಂದೇ ಕರೆಕ್ಟ್ ಏರು ಚಾನ್ಸ್ ಗಿಡ ಒಂದೇ ಕರೆಕ್ಟ್ ಗಿಡವಣ ಬರ್ತಾರೆ. ನಂಬರ್ 59 ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರನ ವಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಕೆ ಪೂಜಾರನ ನಾವರದಲ್ಲಿ ನಂಬರ್ದ ಚಾನ್ಸ್ ಇರಲು. ಸಾಣೂರು ಸೇನರ ಬಿಟ್ಟು ಎ 13 71. ಚಾವಡಿದ ಭಿನ್ನ ಮನೆಕ್ ನವನೀತ್ ಶೆಟ್ಟಿ ಬೆಂಗಳೂರು ಪೆರ್ಮೆದ ಉದ್ಯಮಿಲು ನಮ್ಮೊಟ್ಟಿಗೆ ಬತ್ತು ಸೇರೊಂದೇರಿ ಮೇರಿನ ಉಪಸ್ಥಿತಿಯನ್ನು ಗೌರವಿಸುವ ಒಂದು ಮೇರೆನೆ ಮೋಕೆಡ್ ಎದುಕೊನೊಂದುಲ್ಲ. ಲೋಕೇಶ್ ಶೆಟ್ಟಿ ಕೊಡೆತ್ತೂರು ಬಾಳಿಕೆ ಮೇರೆ ಶಾಲದ ಮಾನಾದಿಗೆದ ಒಟ್ಟುಗು ನಮ್ಮ ಬಿನ್ನೆರನೆ ಮೋಕೆಡ್ ಎದುಕೊನೋಡು ಪಣದ ಭಿನ್ನಯ ಮಲ್ತೊಂದುಲ್ಲೆ. ಅಂಚನೆ ನನ್ನೂರಿ ನಮ್ಮ ಬಿನ್ನೆರೆ ಲಕ್ಷ್ಮೀ ಗ್ರೂಪ್ಸ್ the Ranjit Bengaluru ನಮ್ಮೊಟ್ಟುಗುಲ್ಲೇರಿ ಮೋಕೆದ ಲೆಪ್ಪುಗು ಬಿಲೆ ಕೊಡ್ತು ಇಡಿತ ಇಲೇಸಡೆ ಪಾಲ್ ಪಡೆಂದರೆ ಮೇರೆಲ್ಲ ಈ ಪೊರ್ತು ಶಾಲದ ಮಾನಾದಿಗೆದ ಒಟ್ಟುಗು ಮೋಕೆಡ್ ಎದುಕೊನೊಂದುಲ್ಲ. ನಂಬರ್ ಬಲ್ಲೆ 49 13 21 ಕೋಟಪಡಿಕೆರೆ. ಬರ್ತಾರೆ. ನಂಬರ್ 36 ವಾಮಂಜೂರ್ ತಿರುವೇಲು ಗೊತ್ತು ನವೀನ್ ಚಂದ್ರ ಆಳ್ವಾರ ನಾಬರದಲ್ಲಿ ಚಾನ್ಸ್ ರಾಮ ಕರೆಕ್ಟ್. ಲಕ್ಷ್ಮಣ ಕರೆಯರ್ನ ನಂಬರ್ 62 ವಾಮಂಜೂರ್ ತಿರುವೇಲು ಗೊತ್ತು ನವೀನ್ ಚಂದ್ರ ಆಳ್ವಾರ್ನೆಲ್ಲೋ ರಾಮ ಕರೆಕ್ಟ್ ಬರೋದು ನಾನು ಅವರದಲ್ಲಿ ಚಾನ್ಸ್ ಇರಲು. 13 20 13 20 ಲಕ್ಷ್ಮಣ ಕರೆತ 14 46. ಹಲೋ ಸುಧಾನ ಓ ಓ ಓ ಚಾನ್ಸ್ ಮುಗಿಯೊಂದು ಬರ್ತದೆ ಮುಗಿಯೊಂದು ಬರ್ತದೆ. ಉದ್ಯಮಿಲು ವಾಯನಚಿತನ ಸೀದಾ ಗೇಟ್ ಮನಸ್ಸಲ್ಲಿ. ನಂಬರ್ 28 ಹತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನ ಎರಡನೇ ನಂಬರ್ ನಾಬರದಲ್ಲಿ ಚಾನ್ಸ್ ಲಕ್ಷ್ಮಣ ಕರೆತ ನಂಬರ್ ಬರಲಿ. ರಾಮಕಟ ನಂಬರ್ 47 ಮೊಗರಗೊತ್ತು ಋಷಿರಿಯಾನ್ ಶೆಟ್ಟರ್ನ ಉಜಯ ನಂಬರ್ ನಾಬರದಲ್ಲಿ ಚಾನ್ಸ್ ಇರಲು. ಲಕ್ಷ್ಮಣ ಕರೆ ಸಚಿನ್ ಶೆಟ್ರೆ ಚಾವಡಿದ 12 85 ರಾಮಕರೆತ. ಲಕ್ಷ್ಮಣ ಕರೆತ 14 84. ಹಲೋ ಲಕ್ಷ್ಮಣ ಕರೆತ ನಂಬರ್ ಇತ್ತು ಮಲ್ಲಿ 28 28 ರಾಮ ಕರೆತ ಮೊಗರಗೊತ್ತು ಎ 47. ಸರಿ ನಂಬರ್ 51 ಕೂಳೂರು ಪಡಕೋಡು ಮನೆ ಜಯಪ್ರವೀಡಿಯರ್ನ ಒಂದನೇ ನಂಬರ್ ನಾಬರದಲ್ಲಿ ಚಾನ್ಸ್ ಇರಲು ರಾಮ ಕರೆಕ್ಟ್. ಸುದೀಪರೇ number 8 Lakshmana correct. 8 Lakshmana correct. Rama correct number 51 51 15 01 14 71 ಎನ್ಮ ನಂಬರ್ದ. Number 41. 41 number ಗೊತ್ತು ಕಿಶೋರ್ ಹರೀಶ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್. ನಂಬರ್ 24 ಕಾಂತಾವರ ಬಯಲಡಿ ಬಾಬಾ ಅಶೋಕ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್. 1490 ಲಕ್ಷ್ಮಣ ಕರೆತ ರಾಮ ಕರೆತ ಏತ್ ನಂಬರ್? ನಂಬರ್ 24 ಬೇಲಾಡಿ ಬಾವ. ಹಾ, ಬೇಲಾಡಿ ಬಾವ 1272. ಹಲೋ ಈ ಬುಲ್ಪುಲ್ಪುಗೆ ಒಂಜಿ ಕಾರ್ಲೈನ್ ಪೂರ ಒಂಜಿ ಮುಜನಾಲ್ ಕಾರ್ಲೈನ್ ಅಡ್ಡ ದೀತಿರ್ತೇವೆ. ಅಡ್ಡ ದೀತಲ್ಲ ಈಗ ತಾಂಡದ ಪಾಡಾಕಲು. ಅಣ್ಣ K19 MC 3706 Swift ಗಾಡಿ, K19 MJ 4231 Brezza ಗಾಡಿ, K20 Z 4037, K19 MH 7244 Swift ಗಾಡಿ. ದಾಯಗನ್ ಅಲ್ಪ ಅಡ್ಡ ದೀತಾರೆ ಮಾರ್ರೆ, ಎರ್ಲೇನ್ ಬರ್ರೆ. ಆಯ್ತಾ ಗಾಳಿ ಎತ್ತು ಬಿಡಾಡು ಬೊಕ್ಕಾಕಲು ಅಡ್ಡಲ ಬುಡ್ಚಿ ನೀಟಲ ಬುಡ್ಚಿ ಅಂಚು ಮಗ್ತು ಬಾರ್ದು ಬುಡ್ಕ ದೀವರ ಬಲ್ಲಿಂದ ಅಕ್ಲೇ ಗೊತ್ತಿಜ ಮಾರೆ ಓಲು ಎರ್ಲುಲ್ಲ ಒಲ್ಪ ಜನ ಪೋಪುಂಡು ಅಲ್ಪ ಅಡ್ಡ ನೀಟ ದೀತು ಬತ್ತಂದ ಆಪಣ ಕಂಬ್ಲಂದು ಬಂದ ಅಂಚನ ಮಾತ ಕಂಬ್ಲಲ ಸುವ್ಯವಸ್ಥಿತವಾದ ನಡಪುನಗ ನಮ್ಮೊಂಜಿ ಕಂಬ್ಳ ಇಂಚಾರ ಬಲ್ಲಿ ಅವು ಅಂದಿಗೆ ನ್ಯಾರ್ ಬಗಲಿ ನ್ಯಾರ್ ಬಗಲಿ. ಅಲ್ಲ ನಿಖಿಲ ಮೈತಾವು ಓ ಇತ ಅಡ್ಡ ನೀಟ ದೀತನಕುಲ್ ನಿಖಿಲ ಮೈತಾಕುಲ ಒಲ್ತ ಬೇರೆ ಗೊತ್ತು ಸುಧರ್ಣ ಅತ ಆ ಮೈತಂದ ಅಲ್ಪ ಜಿಲ್ಲಾಲ್ ಕೋಲದಕುಲ್ ಮತ ಉಳ್ಳೇರು ಅಕುಲ್ ದೀದ್ పోతున్నదన్న పాప. ಅಣ್ಣ ಮಂಜೊಟ್ಟಾಡು ಬಾರಿ ಹಾಕೊಂಡುಳ್ಳರಿಗೆ ಏರು ಗಿಡಪ್ಪನಕುಲು ನಿಕ್ಲೆಗೆ ಪಾರ ಕೆಲವರಿಗೆ ತೀರುಜಿ ಮಾರೆ ನಾಲ್ಬಕ್ಕರ್ ಬನ್ನ ಬುಡ್ದು ಕುಡಲ ಗಿಡ ಬಾನ್ಪಾರು. ನಂಬರ್ 35 ಮಂಜೊಟ್ಟಾಡು ತಿಕ್ಕಿನ ಹಾಕಬಾರ ನಿಕುಲ್ ಅದಕ್ಕೆ. ರಾಮ ಕರೆಕ್ಟ್ number 35, Lakshmana correct number 48. Number 48 Lakshmana ಕರೆ, 32 ರಾಮ ಕರೆ, 35. ಪನ್ನಡ ಸಮಯ 22:86, 14:72. ನಂಬರ್ 13 ರಾಮಕೋಟೆ ಬರದಿಪ್ಪನ ಬಾಳೆಪುಣ ಸಂಘ ಬಿ ಎಸ್ ಅಬ್ದುಲ್ ಎರಡನೇ ನಂಬರ್ ನಾಬರದಲ್ಲಿ ಚಾನ್ಸ್. 13 13 ಹಾ ಇತ್ತ ಬರೋದಿಪ್ಪನ ಬಾಳೆಪುಣಿ ಸಂಕ ಏನ ಬಿಯಾ ಬಿ ಬಿ. ಬರ್ತಾರೆ ನಂಬರ್ 9. ಓ ಓ ನಂಬರ್ 9 ಬರಡಿ. ಹದಿನಾರು 47 K 19 MC 3706 Swift, K 19 MJ 4231 ಬ್ರಿಡ್ಸ್ ಬ್ರಿಡ್ಸನ, K 20 Z 4037 ವರ್ಟಿಗನ ಎಲ್ಟಿಗವ್ ಬರೆಪುನಾರ ಅಂತ ಬರೀತೀರಿ ದಾನಿ ಮಲ್ಪನ. ಓ number 64 Rama correct, number 6 Lakshmana correct. ಹಾ 666 ಅದ 1385 ಲಕ್ಷ್ಮಣ ಕರೆತ. 1607 ರಾಮ ಕರೆಟ್ ಬತ್ತನ. ಅಣ್ಣ ಟಾಂಕಿಗೆ ನೀರು ಬಾಡ್ನಕ್ಲು ಏರು ಉಸ್ವಾರಿದಕ್ಲು ಟಾಂಕಿಗೆ ನೀರು ಬೋರ್ಗೆ ಮೂನೆ ಉಳ್ಳೆ ಉಂಟೊಂದು ಅರುಣಿ ಪನ್ಪುದ ನಿಮಿ ಆಯ್ನ ಉಸ್ತುವಾರಿ ಆಯ್ತಾ ಆಯ್ ಕಾರ್ಲೈತ್ ಬನ್ನರ ಅಂತ. ನಂಬರ್ 46 ರಾಮ ಕರೆಟ್. ನಂಬರ್ 46 ರಾಮ ಕರೆತ. ಲಕ್ಷ್ಮಣ ಕರೆಟ್ ನಂಬರ್ 19. ಲಕ್ಷ್ಮಣ ಕರೆ 19. ರಾಮ ಕರೆತ 1584, ಲಕ್ಷ್ಮಣ ಕರೆತ 1478. ಹಲೋ ಒಂಜಿ ಮಿನಿಟ್ ಬುಡ್ಪ ಹೊಡ್ಚಿ ಇತ್ತೆ ಬತ್ತನ ಒಂಜಿ ನಂಬರ್ ಬನ್ಲೆ. ಓ ಕರೆತ ಸುಧನ ರಾಮ ಕರೆತಲ್ಲ ಲಕ್ಷ್ಮಣ ಕರೆತಲ್ಲ? ಅಯ್ಯಯ್ಯ ಲಕ್ಷ್ಮಣ ಕರೆಟ್ ನಂಬರ್ 19. ಹಾ 46 ರಾಮ ಕರೆಟ್ ಬತ್ತನ. ಹಾ ಬುಡಲ ಅಣ್ಣ ಒಂದಲ್ಲಿ ರಾಜೇಶ್ ಅನಂತಡಿ. ಹಲೋ. ಬುಡ್ಬಲ್ಲಿ ಬುಡ್ಬಲ್ಲಿ ಬುಡ್ಬಲ್ಲಿ. ಹಾ ಬರಡಿ. ಎರ್ಲೆನ್ಲ ಯಜಮಾನರು ಐನಂಚಿತನ ಎರ್ಮಾಳ್ ರೋಹಿತ್ ಹೆಗ್ಡೇರಿ ಮೇರೆ ನಮ್ಮ ಮಾತರಲ್ಲ ಪರವಾದ ಅರ್ತಿ ಪಿರ್ತಿಡೆ ಬಾಮಿದ ಮೋಕೆಡೆ ಎದುಕೊನೊಂದುಲ್ಲ ಶಾಲದ ಮಾನಾದಿಗೆದ ಒಟ್ಟುಗು ಏತ್ ನಂಬರ್? ಮತ್ತರ್ಮೆಗೆ ಮೋಕೆಡೆ ಎದುಕೊನೊಂದುಲ್ಲ. ರಾಮ correct number 65. 65. ಗೊತ್ತಾರೆ number 65. Anantadi Chandrashekhara ಆಚಾರ್ಯನ ಹರ್ಷಿತ್ ನವೀನ್ ಸಾಲಿ ಅಂದ್ರನ. ಅನಂತಾಡಿ ಕಲ್ಲಾವು ಹರ್ಷಿತ್ ನವೀನ್ ಸಾಲಿ ಅಂದ್ರನ್ನ ನಾವಿರದೆಲ್ಲೇರ್ಲು. 15 22. ಅಣ್ಣ ಬಲ್ಲದ ಎಲ್ಲಿರಲ್ಲ ಬರ್ತಾರ ಮಂಜಟ್ಟಿಯಾಗ ಬಲೆ. ನಂಬರ್ 17. ನಂಬರ್ 17. ಕಕ್ಕೆಪದ ಬರ್ಕೆಜಾಲು ವೈಭವ್ ಮೋಕ್ಷಿತ್ ಗೌಡರ ನಾವರದಲ್ಲಿ ಚಾನ್ಸ್ ಇರಲು. ಕಕ್ಕೆಪದವು ಬರ್ಕೆಜಾಲು ವೈಭವ್ ಮೋಕ್ಷಿತ್ ಗೌಡ್ರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ಹಲೋ. 5ನೇ ವರ್ಷದ 14 68 5ನೇ ವರ್ಷದ ಬಂಗ್ರಕೂಳೂರದ ರಾಮಲಕ್ಷ್ಮಣ ಜೋಡು ಕರಕಂಬಳಗ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರು assistant number commissioner ಆಗಿತ್ತನ ಶ್ರೀಯುತ ಎರ್ಮಾಳ್ ರೋಹಿತ್ ಹೆಗಡೆಯವರು ಕಂಬಳಕ್ಕೆ ಆಗಮಿಸಿದರು. ಶ್ರೀಯುತರನ್ನು ಕಂಬಳ ಸಮಿತಿ ಬರುವುದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ನಂಬರ್ ಬಲ್ಲೆ. Number 53 Rama correct, number 21 Lakshmana correct. 13 32 Rama ಕರೆತ, 13 69 ಲಕ್ಷ್ಮಣ ಕರೆತ. ದಕ್ಷಿಣ ಕನ್ನಡ ಜಿಲ್ಲಾ ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘದ ಗುರಿಕಾರ್ಲ ಐನಂಚಿತನೆ ಶ್ರೀ ಬಾಲಕೃಷ್ಣ ಕೊಟ್ಟಾರ್ಲು ಇನ್ನಿತ ಮೋಕೆದ ಲೆಪ್ಪು ಕುರಿತು ನಮ್ಮ ಮೇರೆನೆ ಕಂಬಳ ಸಮಿತಿದ ಪರವಾದ ಮೋಕೆಡೆ ಎದುಕೊನೊಂದುಲ್ಲ. ಮೇರೆಗೆ ಪ್ರಕಾಶ್ ಗರುಡೆ ಮೇರೆ ಶಾಲದ ಮಾನಾದಿಗೆದ ಒಟ್ಟುಗು ಮೋಕೆಡೆ ಎದುಕೊನೊಡು ಪಣದ ಭಿನ್ನಯ ಮಲ್ತೊಂದುಲ್ಲ. ಅರಳ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಬಾರ್ತರ್ನ ನಾಬರದಲ್ಲಿ ಚಾನ್ಸ್ ಇರಲು. ನಂಬರ್ ಬಲ್ಲೊಂಜಿ 15. 15. 14 24. ಅಣ್ಣ ಬಲ್ಲದ ಎಲ್ಲಿ ಇರಲು ಬರ್ತಾರ? ಬಲ್ಲದ ಎಲ್ಲಿ ಇರಲು ನಾಕ್ಲು ದಯದೀರ್ಘ ಗಮನಿಸಲಿ. 11 ಹಿಡಿದು 11 ಮುಕ್ಕಾಲು ಒಂದು ಬಂದ ಐದು ಬೋಕ ಗೇಟ್ ದೊಲ್ಲ ಐದು ಬೋಕ ಅವರು ನೆಟ್ಟು ಜಪ್ಪರೆ ಅವಕಾಶ ಮಲ್ತು ಕೊರ್ಪುಜ. ದಯದೀರ್ಘ ಗಮನಿಸಲಿ. ಬರ್ತಾರೆ ನಂಬರ್ 22. ನಂಬರ್ 22. ಪಟತ್ತಮ್ಮ ರೋಸಮನೆ ಕೃಷ್ಣ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ಪಟ್ಟತ್ತಮ್ಮ ರೋಸಮನೆ ಕೃಷ್ಣ ಶೆಟ್ಟರ್ನ ನಾವಿರದಿಲ್ಲ. 15 18. ಹಲೋ. ಏಟ್ ನಂಬರ್ ಪಲ್ಲೆ? ನಂಬರ್ 1 ರಾಮ ಕರೆಕ್ಟ್. 1 ರಾಮ ಕರೆ. 52 ಲಕ್ಷ್ಮಣ correct. 52 Lakshmana correct. Number 1 Renjala ಎದ್ದರ ಮನೆ ಸುಮಿತ್ರ ಯುವರಾಜ್ ಮುದ್ಯರ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ರೆಂಜಾಳ ಎದ್ದರ ಮನೆ ಸುಮಿತ್ರ ಯುವರಾಜ್ ಮುದ್ಯರ್ನ ನಾವರದಲ್ಲಿ ಚಾನ್ಸ್ ಇರಲು. 15 51. ಈ ಪೊರ್ತು ಮೋಕೆದ ಲೆಪ್ಪುಗು ಬೆಲೆ ಕೊಡ್ತು ನಮ್ಮೊಟ್ಟುಗು ಬತ್ತು ಸೇರುಂದೇರಿ ತಿರ್ಮೆದ ಉದ್ಯಮಿಲು ಐನಂಚಿತನ ಸಂದೀಪ್ ಪೂಜಾರಿ ಬಿಕರ್ನ ಗಟ್ಟೆ ಮೇರೆನೆ ಕಂಬಳ ಸಮಿತಿದ ಪರವಾದ ಸೇರ್ದಿನ ಸಭೆ ಸರ್ವರ್ನ ಪರವಾದ ಅರ್ತಿ ಬಿರ್ತಿಡು ಮೋಕೆಡೆ ಎದುರು ಈಶ್ವರ ಶೆಟ್ರೆ ಶಾಲದ ಮಾನಾದಿಗೆದ ಒಟ್ಟುಗು ಮೋಕೆಡೆ ಎದುಕೊಂಡು ಪಣದ ವಿನಯ ಸ್ಟೇಜ್ ನಂಬರ್ ಗೊತ್ತಾಗುದು ಪಲ್ಲೆಗೆ. ನಂಬರ್ 27. 13 57. ನಂಬರ್ 11 ಅಡುವೆ ನಮ್ಮ ಜವಣಿಯರ ನಾವರದಲ್ಲಿ ಚಾನ್ಸ್ ಇರಲು. ನಂಬರ್ 11. 11. Surathkal ಖಂಡಿಗೆ ಅತೆ ಅಂಚನೆ ನಮ್ಮ ಜವನೇರ್ನ ನಮ್ಮೊಟ್ಟಿಗೂ ಬತ್ತು ಸೇರೊಂದರೆ ಮಂಜು ಪ್ರಸಾದ್ 15 69 ಕಂಬಳ ಸಮಿತಿಯ ಪರವಾದ ಮೋಕೆಡೆ ಎದುಕೊನೊಂದುಲ್ಲ. ಅಂಚನೆ ಕೂಳೂರು ಪಡುಕೋಡಿ ಮನೆ ಬಜ್ಪೆ ಪಂಚಾಯತ್ ಮಾಜಿ ಅಧ್ಯಕ್ಷರ ಚಿತ್ರ ಪ್ರದೀಪ್ ಸುವರ್ಣ ಮೆರ್ನಲ ಉಪಸ್ಥಿತ ಉಂಡು. ಮೆರ್ನ ಉಪಸ್ಥಿತನ ಇಪ್ಪರ್ತೋಗು ಕಂಬಳ ಸಮಿತಿದ ಪರವಾದ ಮೋಕೆಡೆ ಇಪ್ಪರ್ತೋ ಎದುಕೊನೊಂದುಲ್ಲ. 13-10 ಪ್ರಕಾಶ್ ಕರೋಡಿ ಚಾವಡಿದ ಬಿನ್ನೆರೆಗು ಶಾಲದ ಮಾನಾತಿಗೆದ ಒಟ್ಟುಗು ಮೋಕೆಡೆ ಎದುಕೊನೊಡು ಪಣದೆ ವಿನಯ ಮತ್ತೊಂದುಲ್ಲ. 25 ಮಂಜು ಪ್ರಸಾದ್ ಕೆಂಚಾರ್ ಅಂಚನೆ ಪ್ರದೀಪ್ ಸುವರ್ಣ ಮುಕ್ಲೇನೆ ಇರುವೆರೆಲ್ಲ ಮೋಕೆಡೆ ಇಪ್ಪರ್ತೋ ಎದುಕೊನೊಂದುಲ್ಲ. ರಾಮ ಕರೆತ 13-86, ಲಕ್ಷ್ಮಣ ಕರೆತ 14-70. ಅಣ್ಣ ಚಾನ್ಸ್ ಗಿಡವಲ್ಲ ಬಾಕಿ ಬಲೆ ಗೇಟ್ ಬಲೆ ಅಣ್ಣ ಗೇಟ್ದ ಜವಾಬ್ದಾರಿ ಆಗ್ಲಿ ಬಿಡ್ಲಿ ಇಲ್ಲ ಬಿಡ್ಲಿ ಕರೆಕ್ಟ್ ಇರಲಿ ಜೊತೆ ಅಣ್ಣ ಈಗ ಚಾನ್ಸ್ ಗಿಡ ಜರ ಬಲೆ ಚಾನ್ಸ್ ಗಿಡವರು ಬಲೆ ಗೇಟ್ ಬಲೆ. ನಂಬರ್ 32 ಲಕ್ಷ್ಮಣ ಕರೆಕ್ಟ್ ಬರೋದಿಪ್ಪನ 32. ಅಣ್ಣ ಬಲ್ಲದ ಎಲ್ಲಿಯಾರ ಮಕ್ಕಳು? ಸೋನಾ ಹಲೋ ಹಲೋ ಈತ ಬತ್ತ ಸಮಯ 15-15. ಅಣ್ಣ ಬಲ್ಲುದ ಎಲ್ಲಿರನಾಗಲಿ ಬಲ್ಲುದ ಎಲ್ಲಿರನಾಗಲಿ ಕಟ್ಟದ ಕರೆಕ್ಟ್ ಜಪ್ಪರ ತಯಾರಾದ ಬರಡು. ಈ ವರ್ಷದ ವ್ಯವಸ್ಥೆ ಇಂಚಿನಿ ಪೂಂದುಂಡು ಬರ್ತಾರೆ ಬರ್ಪೇಸುವುದರ ಬದಲಾವಣೆ ಆಪುಂಡ ತೂಕ. ಕಲಾಯ ಕೊಂಬೇಲ್ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರನ ಅವರದಲ್ಲೇ ಚಾನ್ಸ್ ಇರಲು. ಕಲಾಯ ಕೊಂಬೇಲ್ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರೇನ ನಂಬರ್ 14-67. ಅಣ್ಣ ಗಿರೀಶ್ ಒಂಜಿ ಗಿಡ ಇನ್ನು ಎರ್ಲೇನು 10 ನಗಲಿ ಏರು ಏರ್ ನೇರ್ಲವು ಲಕ್ಷ್ಮಣ ಕಟ್ಟು ಬತ್ತು ನೇರ್ಲೇನು ಮಂಜೊಟ್ಟು 10 ದೀತಾರಣ್ಣ ಏತ್ ನಾವು ಏರ್ನವು ನಂಬರ್ ಲಾಸ್ಟ್ ಬತ್ತ ನೀಗ್ಲ ಎರ್ಲು ಬೊಡ್ಚಿ ನಾನು ಬತ್ತ ಪಣದು ಬೋಲೆ ಎಂಗಲ ಬತ್ತ ನೈಲಿ ಇಲ್ಲಿ ಕೊಣಲಮ್ಮ ಮಲ್ಲೇಜಿ ನೀಗ್ಲ ಟೆಂಟ್ ಪಾಡೇರ್ಲು ಇಪ್ಪತ್ತು ರಡ್ಡು ಎರ್ಲು ಎಡ್ಡ ಪಾರ್ದ ಪೊರ್ಲುದ ಕಂಜಿಲು ಅಗಲಿಗೆ ಕಂಜಿಲು ಬೊಡ್ಚಿ ಹೆಚ್ಚಿನ ಅಂಶ ಗಿಡ ಗಿಡಮ್ನರಗಲೇ ಬೊಡ್ಚಿ ಈ ನಮೂನದ ಪರಿಸ್ಥಿತಿ ಉಂಟಾಯ್ತು ಅಂದು ದುಮ್ಮ ಮಲ್ಲ ಸಭೆ ಕೋರಿ ಜೋಕುಲಿಲ್ಲ ತೊಗೊಪ್ಪಿದ್ರೆ ಲೇತಂಬೋದು ಜಾತ್ರೆ ಹೂವಿನ ಗಡಿ ಬಿಟ್ಟು ಜೋಕುಲು ಕೈ ಹಿಡಿದು ತಪ್ಪದು ಗೊತ್ತನ ಹಲವು ಕತೆಕ್ಲಿ ನಮ್ಮ ಕೇಂದ್ರ ಅಪ್ಪಗ ಮಸ್ತ್ ಜೋಕುಲಿತ್ತ ಒರಿಯರಾಗ ಅಜ ಜೈಲಲ್ಲಿ ಜೋಕುಲಿತ್ತ ಇನಿ ಇಪ್ಪನು ಒಂಜಿ ರಡ್ಡು ಗೊತ್ತಾಣ ಬತ್ತಾರಾಗಲೇ ಗೊತ್ತಾರ ಅಣ್ಣ ಚಾನ್ಸ್ ನಂಬರ್ 23. 2 ಬೈಕ್ ಅಡ್ಡ ಉಂಟು. K19 20 9190, Pangala ಯುವ ಬಾಂಧವರನ್ನ K19 ER 8317 5317. ಉನ್ನವಣ್ಣ ಏತ್ ನಂಬರೇ ಬಾಯ್ ನಂಬರ್ 23 23 23 23 ಆತಾ 15 17. ಅಣ್ಣ ಮತ್ತಾರ ಆ ಎರ್ಲು ಏರ್ ನಂದಿಜಿ ಪಾಪ ಇರ್ಲಿಗೆ ಬಾಯಿ ಬರ್ಬಿಜಿ ಇರ್ಲಿನ 19 ನಗಲಿ ಕೇಬಿಗೆ ಏನು ಜಿ ಮಂಜೊಟ್ಟಿಡು 10 ನಗಲಿದ ಆದಾಪಾರ ಏರ್ ಗಿಡ ಗಿರೀಶೇನಾ ನಂಬರ್ 39 ನಕ್ರೆ ಪಡೀಲ್ ಗೊತ್ತು ಅಳವಂಗಡಿ ಗಿರೀಶ್ ಚಾನ್ಸ್ ಅಳವಂಗಡಿ ಗಿರೀಶ್ 13-20 13-20. ನಂಬರ್ 56 ಲಕ್ಷ್ಮಣ ಕರಡೆ ಬರೋಣ. ಒಂದು ನಿಟ್ಟೆ ಬರಪಡೆದಿರಲ್ಲ ತಾನ ಎಕಡೆ ಬತ್ತ ನಂಬರ್ 39 ರಾಮ ಕರಡಿ ಇತ್ತು ಲಕ್ಷ್ಮಣ ಕರಡೆ ಬರೋಣ ನಂಬರ್ 56 17-53 56 ನಂಬರ್ 57 57 ಬರೋಣ ಪುನಃ. ಈ ಪುರ್ತುಂಡು ನೋಡಪ್ಪ ಈ ಕಂಬಳದ ತೀರ್ಪುಗಾರರಾದ ಭಾಗವಹಿಸವನ ಎರ್ಲೇನು ಬುಡ್ಪಂನಲ್ಪ ತೀರ್ಪುಗಾರರಾದ ಸಹಕರಿಸವನ ಈದು ಪ್ರಾಣಿಯರ್ಮನ ಅಜಿತ್ ಕುಮಾರ್ ಜೈನ್ರಿ ಈ ಪುರ್ತುಂಡು ನಮ್ಮಡಪ್ಪ ಕಂಬಳ ಉಪಸ್ಥಿತರುಳ್ಳಿರಿ. ಶ್ರೀ ಅಜಿತ್ ಕುಮಾರ್ ಜೈನರಿಗೆ ಸಮಸ್ತ ಕಮಲ ಅಭಿಮಾನ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮಲ್ತಾನು. 15-06 ತಾವು ಎರ್ಲು ಏರ್ ನನಗೆ ಗೊತ್ತಾಯ್ತು ದಾದಾ ಅಲ್ಪ ನಾನೈತೆ ಒಂದು ನಿಮಿಷ. ಅಳವಂಗಡ ಗಿರೀಶ್ ಇರ್ ಗಿಡತ್ತೊಂದು ಬತ್ತನ ಎರ್ಲನ್ನು 10 ನಗಲು ಮೂಲಿದ್ದೀರಿ. ಎರ್ಲು ಬಡ್ಚಿಂದ ಪನ್ಲ ಇಮಿಡಿಯೇಟ್ ಆಗಿ ಅರೇಂಜ್ಮೆಂಟ್ ಮಲ್ಪುಗ ಇರಡು ದುಡ್ಡು ಎತ್ತೊಂಡು ಕಿಸೆಟ್ಟೆ ಕೊರ್ಲೇರೆ ಕಮಿಟಿಗೆ ಕೊರ್ಲೆ ಎರ್ಲು ಸೀದಾ ಪತ್ತಂಪಲೇರು ಅಂದ ಅಗಲ ಎರ್ಲು ಅಗಲಿ ಬೂಡಂಡು ಬರ್ಪುಜರ ಇಂದುಲ ಮತ್ತ ಕತೆ ಅಂದ ಬಿಡೋಚ್ ಬಿಡೋಚನ ಬಿಡೋಚ್ ಅಳವಂಗಡೆ ಗಿರೀಶ್ ಒಂದು ಮೈಕ್ ಸರಿ ಜಾ ಎಂಗ್ಲು ಪನ್ಪುನಾಗ್ಲಿಕ್ಕೆ ಏನು ಜಾ ಅತನ ಕೇಂದ್ರಲ ಕೇರನ ಲೆಕ್ಕ ಮಲ್ಪೇರೆ ಇನ್ನು ಮಾತ ಕತೆ ಕುಲಾತನ ದುಂಬರಿ ನನ್ನ ಬುಡದಿನ ಟೆಸ್ಟ್ ಇಲ್ಲ ತೊಂಬ ಅಣ್ಣ ಅರೆ ಒಂಚೂರು ಕೆಬಿಗೆ ಏನು ಜಿ ಒಂಚೂರು ಮದ್ದು ಕೊಡ್ಲಿ ಅಂದ ಐದು ಬೊಕ್ಕ ಡಾಕ್ಟರ್ ಬಂಡೇರಿಗೆ ಕೇನೋಡ ಇದ್ದಾನೆ ಇಲ್ಲ ಟೆಸ್ಟ್ ಮಾಡ್ಬೇಡ ಐದು ಬೊಕ್ಕ ಮದ್ದು ಕೊರ್ಕ ಬರ್ತಾರ ಬರ್ತಾರ ಇಲ್ಲ ನನಗೆ ಕುಮಾರನ ಒಂದನೇ ನಂಬರ್ ನಾಬರದಲ್ಲಿ ಚಾನ್ಸ್ ಏತಣ್ಣ ನಂಬರ್ ಐತೆ ನಂಬರ್ 33 ನಂಬರ್ 33 ನಿಗಿಲ್ಲ ಇರಲು ಓಯ್ ಬರ್ತಾರ ಎರ್ಲನಾಗಲಿ ನೀಡು ಇಡ ಕಡೆ ಬಿಡಾಗ್ಲೇನೆ 14:44 ನಿಗಿಲ್ಲ ನೀವು ಪುದಾರ್ ಬನ್ಕಣ್ಣ ದಾಬಂಡ ಎರ್ಲು ನಿಗಲಿ ಬಡ್ತಿನ ಗೊತ್ತಿತ್ತನಾಗಲಿ ಪಿರ ನಿಗಲಿ ಈ ನಮ್ಮನೆ ಮಲ್ತಾರತ್ತ ಎರ್ಲೇನು ನಿಮ್ಮಲ್ಲಿ ಎರಲ್ಲ ಪತ್ತು ಇருந்து ಧೈರ್ಯಡ ಅದು ಪತ್ತರ ಜನ ಇದ್ದಾನೇನ ಬನ್ನಿ ಅಂಡ್ ಬಂದು ಪುದರ್ ಉಂಡು. ಹಲೋ ಓ ನಂಬರ್ 18 ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾಬರದಲ್ಲಿ ಚಾನ್ಸ್ ಇರಲು. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ. ಲಕ್ಷ್ಮಣ ಕಟ್ಟೆ ನಂಬರ್ 16 ಕಾಲಾಲ ಕಲ್ಲ ಬಿಟ್ಟು ಶ್ರೇಯಸ್ ವೆಂಕಟ ಪೂಜಾರನ ನಾಬರದಲ್ಲಿ ಚಾನ್ಸ್ ಇರಲು. 1699 ಕೂಡ ಕೊಡಲಿನ 1412 ಲಕ್ಷ್ಮಣ ಕರೆತ ಏತ್ ನಂಬರ್ ಅವು 18 ಫುಲ್ ಫುಲ್ ಬೇಗ ಬೇಗ ಬೇಗ. ಈ ಪೊತ್ತುಂಡು ಮಡಪ ಕಂಬಳ ಕುಟ್ಟೋಡು ತೀರ್ಪುಗಾರರ ಸಾಕಾರ ಮಲ್ಪನ ಶಿರುವ ವಿಶ್ವನಾಥ ಪ್ರಭುಕುಲ್ ಕಂಬಳ ಕುಟ್ಟೋಡು ಪಾಲ್ಪಾಡೆ ಶ್ರೀಯುತ ವಿಶ್ವನಾಥ ಪ್ರಭುಕುಲಿಗೆ ಸಮಸ್ತ ಕಂಬಳ ಅಭಿಮಾನ ಬರೋದ ಆತ್ಮೀಯವಾದ ಸ್ವಾಗತ ಮಲ್ತಾನು. ಹಲೋ ಪಲ್ಲೆ ಚಾನ್ಸ್ ಮುಗಿದ್ ಮತ್ತೆ ಚಾನ್ಸ್ ಮುಗಿದ್ರ ನಮ್ಮ ಎಲ್ಲಿ ಇರಲು ಮೂಜ ಚಾನ್ಸ್ ಮಾತ್ರ ಬಾಕಿ ಪುನು ಅಂದೆ. ಮಂಗಳೂರು ಕಂಬಳೋತ್ಸವದ ಮೋಕೆದ ಲೆಪ್ಪುಗು ಬೆಲೆ ಕೊರದು ಅಂತಿಮ ಸೂಚನೆ ಮಂಗಳೂರದ ಹಿರಿಯರು ಸದಾನಂದ ಗೌರವ ಪರವಾದ ಮಾತೆರಲ ಪರವಾದ ಮೋಕೆಡೆ ಬಾಮಿದೆ ಕಡಂಬಾರು ಕೆಳಗಿನ ಮನೆ ಸಂಜೀವ ಮಾಧವ ಮಡಿವಾಳರನ್ನ ಉಜ್ಜಯಿನಿ ನಂಬರ್ ನವರದಲ್ಲಿ ಚಾನ್ಸ್ ಇರಲು ಲಕ್ಷ್ಮಣ ಕಡಂಬಾರು ಕೆಳಗಿನ ಮನೆ ಬ್ರಿಜೇಶ್ ಚೌಟರ್ ಶಾಲದ ಮಾನಾದಿಗೆ ಏತ್ ನಂಬರ್ ನಂಬರ್ 45 ರಾಮಕರೆಟ್ ರಾಮಕರೆಟ್ 45 5 ಅಂಚನೆ ಕುಡ್ಲದ ಪೆರ್ಮೆ ಪುಗಾರ್ತದ ಉದ್ಯಮಿಲು ಆಯ್ನಂಚಿತನ ಶ್ರೀಯುತ ರಾಜಗೋಪಾಲ್ ರೈಕುಲ್ಲ ಮೋಕೆದ ಲೆಪ್ಪುಗು ಸೇರೊಂದರೆ ಮೆರ್ನ ಉಪಸ್ಥಿತನ ಮೋಕೆಡೆ ಗೌರವ ಒಂದು ಕಂಬಳ ಮೋಕೆಡೆ ಎದುಕೊನೊಂದುಲ್ಲ ಅಂಚನೆ ಪೆರ್ಮೆದ ಉದ್ಯಮಿಲು ಆಯ್ನಂಚಿತನ ದೇವಿ ಚರಣ್ ಶೆಟ್ರಲ್ಲ ಈ ಪೊತ್ತುಗು ಮೋಕೆದ ಲೆಪ್ಪುಗು ಬೆಲೆ ಕೊಟ್ಟು ನಮ್ಮೊಟ್ಟುಗು ಪಿತ್ತಚ್ಚಾವಟಿದ ಮಾನ್ಯತೆಗೆದ ಮನಟುಲ್ಲೇರು ಮೆರೆಲ್ಲ ಮೋಕೆಡೆ ಎದುಕೊನೊಂದುಲ್ಲ. ಅಂಚನೆ ಬಿಜೆಪಿ ಯುವ ಮೋರ್ಚಾದ ದಕ್ಷಿಣದ ಗುರಿಕಾರ್ಲು ಆಯ್ನಂಚಿತನ ಸಚಿನ್ ರಾಜ್ ರೈಕುಲುಲ್ಲೇರು ಮೆರೆಲ್ಲ ಕಂಬಳ ಸಮಿತಿದ ಪರವಾದ ಮೋಕೆಡೆ ಈ ಪೊರ್ತುಗು ಎದುಕೊನೊಂದು ಶಾಲದ ಮಾನಾದಿಗೆದ ಒಟ್ಟುಗು ಮಿತ್ತಚ್ಚಾವಡಿದ ಮನೆಗೆ ಎದುಕೊನೊಂದುಲ್ಲ. 80 ಅಂಚನೆ ಚಾವಡಿದ ಭಿನ್ನ ಮನೆಟು ರತನ್ ಶೆಟ್ರ್ ಈ ಪೊರ್ತುಗು ನಮ್ಮೊಟ್ಟುಗುಲ್ಲೇರು ಮೆರೆಲ್ಲ ಈ ಪೊರ್ತು ಶಾಲದ ಮಾನಾದಿಗೆದ ಒಟ್ಟು ಕಂಬಳ ಸಮಿತಿದ ಪರವಾದ ಮೋಕೆಡೆ ಅರ್ಥ ಬಿಡ್ತಿಡು ಮೋಕೆಡೆ ಎದುಕೊನೊಂದುಲ್ಲ. ಪನ್ಪರನತೆ ಕಂಬಳ ಪುರ್ಲ ನನ್ನ ಅಪೇಕ್ಷೆ ಮಂತಿರನಲ್ಲ ಕಂಬಳ ಪುರ್ತುಗು ಮುಗ್ಗಿಡು ನನ್ನ ಪ್ರಯತ್ನ ನಮನ ಅಂಡ ಬರ್ತಾರೆ. ನಂಬರ್ 40 ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನ ನಾಬರದಲ್ಲಿ ಚಾನ್ಸ್ ಇರಲು. ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನ ನಾಬರದಲ್ಲಿ ಚಾನ್ಸ್ ಇರಲು. ಹಲೋ ಪಲ್ಲೆ ಸಮಯ ಆಯ್ತು ಬತ್ತನ. 13:81. ಹಲೋ ಕರೆಕಾಲೆ. ಸರಿ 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 ಅಣ್ಣ ಬಲ್ಲುದೆ ಇಲ್ಲಿ ನೆಂಗ್ಲಿಂಗ್ ಪ್ರೀತಿಪೂರ್ವಕ ಅದು ಪಂತ ಹಲವಾರು ಕಂಬಳಣ್ಣಿಗಳು ಭಾಗವಹಿಸಿದ್ದಾರೆ. ಹಲವಾರು ಬದಲಾವಣೆದ ಅಪೇಕ್ಷೆ ಉಂಡು. ಹೂ ಬದಲಾವಣೆ ತಿನ್ನ ಬರ್ಪಿ ಸುಗಮೈನ ತೂಕ ಈ ವರ್ಷಗೂ ನಮ್ಮ ಇಂಚಿನ ಮಾತ ಒಂಜಿ ಸಂಪ್ರದಾಯ ಮಲ್ದನ ನಮ್ಮ ಕಂಬಳ ಪೊರ್ಲ ಅವ್ರ ನನ್ನ ಪ್ರಯತ್ನ ನಮ್ಮ ಸಂಘಟಕರಿಗೆ ನಮ್ಮ ಕೊರನಂಚಿನ ಸಾಕಾರ ಏನ ಬಂಡಿರ್ಲೇನಾಗಲೇ ಪೊರ್ತುಗು ಸರಿಯಾದ ಕರೆಕ್ ಜಪ್ಪನ ಪೊರ್ತುಗು ಸರಿಯಾದ ಕರೆಕ್ ಬರ್ಪನ ಸ್ಪರ್ಧೆನ ಪೊರ್ಲುಡು ಮುಗಿಪುನ ಇದು ಮಾತ ವ್ಯವಸ್ಥೆ ಮಲ್ವಿರ್ದಂಡ ಸುರೂಕಾದ ನಮ್ಮ ಸಂಘಟಕರನಾಗಲಿ ಅಭಿನಂದನೆ ಪನೋಡು. ಆ ಒಂಜಿ ತಿಂಗಳ ಶ್ರಮ ಉಂಡು, ಆ ಒಂಜಿ ದಿನತ್ತ ಪ್ರಯತ್ನ ಏತೋ ಮಾತ ಭಂಗ ಬರ್ಪಿರಿ. ನಮ್ಮ ಇರ್ಲೇನು ಸಾಂಕುವ ನಮ್ಮ ಇರ್ಲು ಲಾಯ್ಕ್ ಪಾರುವ ಇನ್ನು ಆತ ಅಂದೆ ಅಂಡ ಪೊರ್ತುಗು ಗೌರವ ಕೊರ್ಜಿಡ ಸಮಯದ ಮಯತ್ವ ನಮ್ಮ ತೆರಿಯಣಿಜಿಂಡ ಈ ಕಂಬಳ ಕೂಟ ಪೊರ್ಲಾಪನೆ ಇಂಚ. ಅಣ್ಣ ನಮ್ಮ ಕುಡ್ಲ ಚಾನಲ್ ಆಗಲ್ಲ ಅಣ್ಣ T V live ಬರೋ ನಿಜಿಗಿದಾನೆ ನಮ್ಮ ಕುಡ್ಲಡು ಯೂಟ್ಯೂಬ್ ಬರೋದುಂಡು ನಮ್ಮ ಕುಡ್ಲ ಚಾನಲ್ ಬರೋದು ನಿಜಿಗೆ ನೇರ ಪ್ರಸಾರ ಇಲ್ಲಲ್ಲಿ ಕಂಬಳ ತೋಪನಾಗಲಿರ ಬಹುಶಃ ಮುರಣಿದ ಕಂಬಳ 3,75,000 ಜನ ಲೈವ್ ಇಡ್ತೋತೇರು. ಐದು ಬೊಕ್ಕ ಈ ಬ್ಯಾಂಡ್ ದಾಗಲ ಒಂಚೂರು ಮೇಕಪ್ ಆದಿ ಬರೋದಿಲ್ಲ. ಬ್ಯಾಂಡ್ ಲೈವ್ ಉಡ್ಲ ನಮ್ಮ ಒಂಚೂರು ಪೊರ್ಲು ಬರೋಡು. ಪೊರ್ಲುದ ಸಂಗೀತ ಬೋಡು ಅಂಚನೆ ನಮ್ಮಲಂತ ಪೊರ್ಲು ತೋಜೋಡ. ಗುರಿಕಾರ್ಲು ಐನಂಚಿತನ ಶ್ರೀ ಸದಾನಂದ ಹೆಚ್ಚಿನಗಲೆ ಒಂದು ಮೇಕಪ್ ಮಲ್ತೊಂದು ಫೇಸಲ್ ಮಲ್ತೊಂದು ಅಂತ ಬರ್ಪನಾಗಲೆ. ಈ ಕಂಬಳೋತ್ಸವಗ್ ಎಡ್ಡೆಪ್ಪುದ ನುಡಿಬಾಮ್ಯಡು ಪಣದು ಇಡ ಈ ಪೊರ್ತು ಭಿನ್ನಯ ಮಲ್ತೊಂದುಲ್ಲೆ. ದಿಲೀಪ್, ಸತೀಶ್, ನವೀನ್, ಅರುಣ್ ಬಜ್ಪೆ ನೀಗಿಲ್ 4 ಜನಲ ಒಂಜಿಗೆ ಲೀಡ್ ಬರೋಡು. ನೀಗಿಲ್ ಗಂತದಲ್ಪ ಕಂಬಳದ ಸುಧಾರಣೆ ನೀಗಿಲ್ ಒಂಜಿ ಪ್ರಯತ್ನ ಬೋಡು. ನಿಗಿಲಿ ಕೆಲವು ಮಾಹಿತಿ ಕೊರ್ಪ. ರೋಹಿನಾಥ್ 5 ಜನ ಇಡೆ ಬರೋಡು. ನಿಗಿಲ್ 5 ಜನ ಇಡೆ ಬರೋಡು. ದಿಲೀಪ್, ಸತೀಶ್, ರೋಹಿತ್, ಕೆಂಜಾರ್ ಅರುಣೆ, ನವೀನ್ 5 ಜನ ಬರೋಡು. ಈ ಪೊರ್ತುಡು ಕಂಬಳದ ಕಲೆ ಕಾದಿಮನ ಪೊರ್ಲತ್ತೆ. ಈ ಪೊರ್ತುಡು ಕಂಬಳದ ಎರ್ಲು ಜತ್ತದ ಎರ್ಲು ಪಾರ್ನಂಚಿನ ಪೊರ್ತು ಒಂದೇ ಒಂಜಿ ನವನ ನರಮನಿ ಇರ್ಲೇನ ಕಟ್ಟದ ಕಣತ್ ಚೇರ್ನಾಂಡ ನಿಗಲಿಗೆ ಗೌರವ ಆದರ ಪೂರ್ವಕವಾದ ನಿಗಲಿ ಆಹ್ವಾನ ಕೊರ್ಪ. ಕಂಬಳದ ಏತು ಮಾತ ಬೋಡಾತ್ ಗೌರವ ನಿಗಲಿಗೆ ಕೊರ್ಪ. ಇರ್ತು ಇಚ್ಛಮಾನಿ ಎಂದು ಪಂಡ ಆ ಇರ್ಲು ನಂಜಿ ಪ್ರೀತಿದ್ದು ಸಾಂಕದೆ ತನ್ನ ಜೋಕ್ಲಿಡ್ದು ಹೆಚ್ಚು ಮೋಕ್ಯ ಮಲ್ಪನ ಇರ್ತು ಇಚ್ಛಮಾನಗಲಿಗೆ ಗೌರವ ಆದರ ಖಂಡಿತ ನಮ್ಮ ಕೊರಡು. ಅಗಲಿನೇ ಬಲೆ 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 ನಮ್ಮ ಲಿಪ್ಪಲೆಕ್ಕಾರ ಬಲ್ಲೆ ಎಂಗಳು ಬತ್ತ ಏತ್ ಬರ್ತು ಜಪ್ಪ ಬರಂದ್ ಕೇರ್ನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಅವಡು. ಸರಿ ಸುಮಾರು ಪಾತಿರ ಗಣ್ಯರೇ, ಅಂಚನೆ ಇನಿ ಉದ್ಘಾಟನೆಯನ ರಾಮಲಕ್ಷ್ಮಣ ಜೋಡ್ಕರ ಕಂಬಳ 5ನೇ ವರ್ಷದ ಮಂಗಳೂರು ಕಂಬಳೋತ್ಸವ ಪಂಡ 5ನೇ ವರ್ಷಡು ಕಂಬಳೋತ್ಸವ ಮಲ್ಪನ ಪಂಡ ಸ್ವಲ್ಪದ ಕೆಲಸ ನಮ್ಮ ಗೋಲ್ಡ್ ಫಿಂಚ್ ಪ್ರಕಾಶ್ ಶೆಟ್ನ ಒಂದು ಮಿನಿಟ್ ಒಂಜಿ ಭಾಷಣ ಒಂದೊಂದು 2 ನಿಮಿಷ ಪ್ರಕಾಶ್ ಶೆಟ್ನ gold finch city gold finch city ನಮ್ಮ ಕುಡ್ಲದ ಹೃದಯ ಬಾಗುಡು ಇಂಚಿನ ಒಂಜಿ ಕಂಬಳ ನಡಪ ಪವನ ಬಣ್ಣ ಆತ ಸುಲಭದ ಪಾತೆರಾತ್ ಅಂಚನೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ನ ಒರಿಯನೇ ಮುಂದಾಲತ್ವ ಅಂಡ ಮುಂದಾಲತ್ವಗೂ ಎಡ್ಡೆ ಒಂಜಿ ಲಕ್ಷಣ ವೈದನು ದಯಬಂಡ ನನ್ನ ಎಂಕುಲು ಬ್ರಿಜೇಶ್ ಚೌಟ್ ನಾ ಮುಂದಾಲತ್ವ ಬೋಡದು ಈ ಕಂಬಳ ವರ್ಷ ವರ್ಷ ಬರೋದಿಲ್ಲ ಎಂಗಳ ಟೀಮ್ ಬರೋದುಂಡು ಎಂಚಿನಲ 34 ಅಂಚನೆ ಕಂಬಳಾಭಿಮಾನಿಲೆ ಇನಿ ಬಾರಿ ಶೋಕದೊಂಜಿ ಕಂಬಳ ನಡತೊಂದುಂಡು. ಜಾತಿ ಧರ್ಮ ಓವುಲ ಇಜ್ಜಂದಿನ ಒಂಜಿ ಕಂಬಳ ಕಂಬಳದ ಯಜಮಾನರನಕ್ಲೇನ ಎಂಕುಲು ಮೆಚ್ಚುಡೆ ಈ ಕಂಬಳದ ಯಜಮಾನರನಕ್ಲು ಅಂಚನೆ ಕಂಬಳದ ಪೂರಾ ಜವಾಬ್ದಾರಿನ ವಹಿಸಿದ ಪೂರಾ ಜನಕ್ಲೆಗ್ಲ ಯಾನ ತರದಕ್ಕ ಒಂದು ಅವತ್ತಂದೆ ಕೋಡ ನಡತಿನಂಚಿನ ದಿನ ಈ ಕಂಬಳ ಜಾನಪದ ಕ್ರೀಡೆ ಪೂರ ಧರ್ಮದಕುಲ್ಲ ವಾ ಜಾತಿ ಧರ್ಮ ಇಜ್ಜಂದಿನ ಒಂಜಿ ಕ್ರೀಡೆ ಪಂಡ ಈ ಕಂಬಳೋತ್ಸವ ಕಂಬಳ ಕ್ರೀಡೆ. ಅಂಚೆನೆ ಕೋಡೆ ಇನಿಕಾಂಡೆ ಉದ್ಘಾಟನೆಗೊಂಡ ఆయన ಈ ಕಂಬಳೋತ್ಸವ ಬ್ರಿಜೇಶ್ ಚೌಟ್ನ ಎದುರುಡು ನಾಯಕತ್ವಡು ಎಲ್ಲ ಕಾಂಡೆ ಒಂದು ಮುಕ್ತಾಯ ಆಯರುಂಡು. ಈ ಈ ಇನಿ ನಡಪುನ ಈ ಕಂಬಳು ಉತ್ತರೋತ್ತರ ಓಲ ಒಂಜಿ ಅಡೆತಡೆ ಇಜ್ಜಂದೆ ಪೊರ್ಲುಡು ಆವಡು ಬಣ್ಣದ ದೇವರ ನಟೊಂದು ಎನ್ನ ರಡ್ಡು ಪಾತ್ರ ಉಂತವೆ ಕಂಬಳುಡು ಒಂದು ಭಾಷಣದ ವೇದಿಕೆ ಎತ್ತು ಅಂಚೆನಿಟ್ಟು ರಡ್ಡು ಪಾತ್ರ ಎನ್ನುವಂತ. ಪೊರ್ಲ ಪಾತ್ರದ ನುಡಿಸೇಸದ ಒಟ್ಟುಗು ಎದುರುಂತಿನಂಚಿತ್ತಿನ ಜವನೆರೆಗೆ ಆಶೀರ್ವಾದದ ಮದಿಪುನ ಕೊರನಂಚಿತ್ತಿನ ಸದಾನಂದ ಶೆಟ್ಟರೆಗೆ ದಿಂಜಿಬುಡಲದ ಮೌಕ್ಯದ ಈ ಸೊಲ್ಮೆಲೆನ ಈ ಪೊರ್ತು ಸಂದ ಒಂದುಲ್ಲ. ನಂಬರ್ 18. Hello, number 18. 13:76. ಚಾವಡಿದ ಭಿನ್ನಮನೆ ಟಿಪ್ಪುನಂಚಿತ್ತಿನ ಕುಡ್ಲದ ಪೆರ್ಮೆದ ಉದ್ಯಮಿಲು ಆಯ್ನಂಚಿತ್ತಿನ ಶ್ರೀ ರಾಜಗೋಪಾಲ್ ರೈಕುಲು ಈ ಪೊರ್ತಗು ಇನ್ನಿತ ಪೊರ್ಲಕಂಠದ ಲೇಸಿಗೆ ಶುಭ ಹಾರೈಕೆ ಮಲ್ಪೋಡು ಪಣದ ಇಡ ಭಿನ್ನಯ ಮಲ್ತೊಂದುಲ್ಲೆ. ಹಲೋ, ಬಲ್ಲುದ ಎಲ್ಲರನ್ನ ದಯದಿದ್ದು ಗಮನಿಸೋಣ. 5 ನಿಮಿಷದ ಪುಸ್ತಕ ಕೊರ್ಪಣಿಗಳಿಗೆ 5 ನಿಮಿಷದಲ್ಲಿ ಇಲ್ಲಿ ಮಂಜಾಡ ಬತ್ತಿದ್ದ ವಾ ಎರಲನಾಗಲಿಲ್ಲ ಕರಡಿಗೆ ಬರೋ ಅವಕಾಶ ಕೊರ್ಪುಜ. ಒಂದು ಕಮಿಟಿದಾಗಲಿ ಮಲ್ತರಂಚಿನ ತೀರ್ಮಾನ ಜಿಲ್ಲಾ ಸಮಿತಿ ಅಧ್ಯಕ್ಷರ ಮಾಡಪಲ್ಲೇರು. ಈ ಕಮಿಟಿದಾಗಲಿ ಮಲ್ತರಂಚಿನ ತೀರ್ಮಾನ ಒಂದು ನೀವು ಬರುವುಜಾರನ್ನ ನೀವು ನೇರವಾದ ಚಾನ್ಸ್ ಗಿಡತ್ತ ನಿಗಳಿಗೆ ಸ್ಪರ್ಧೆ ಮಲ್ಪುಗ ಮಾನ್ ಬರ್ಲ ಗಮನಿಸೋಣ. ಪೊರ್ಲದ ಸಹಕಾರ ಕೊಡು. ಕಡೆ 5 ನಿಮಿಷದ ಪುಸ್ತಕ ಕೊರ್ಪ. ನಂಬರ್ 12 ಬ್ರಿಜೇಶ್ ನಂಬರ್ 16 ಸಾರಥ್ಯವರು ನಡಪುನಂಚಿನ ಮಂಗಳೂರು ಕಂಬಳ 5ನೇ ವರ್ಷಡು ಬಾರಿ ಪೊರ್ಲುಡೆ ನಡತೊಂದುಂಡು. ಈ ಕಂಬಳದ ಇನಿ ವೇದಿಕೆಡುಪುನ ಎಂಗ್ಲ ಮಂಗಳೂರದ ಒಂಜಿ ಮಲ್ಲ ಗಣ್ಯರು ಶಿಕ್ಷಣ ಕ್ಷೇತ್ರದ ಒಂಜಿ ಮಲ್ಲ ಮೇಧಾವಿ ಅಂಚನೆ ಬಾರಿ ಮಲ್ಲ ರೀತಿದ ಒಂಜಿ ಧನ ಸಹಾಯ ಮಲ್ತೊಂದು ಮಾತ ಸ್ಪೋರ್ಟ್ಸುಗುಲ ಆರೊಂಜಿ ದುಂಬುದು ಪನ್ಪಣಂಚಿತ್ತಿನ ಒಂಜಿ ಎಂಕ್ಲ ಹಿರಿಯರಾಯಿನ ಸದಾನಂದ ಶೆಟ್ರೆ, ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರೆ, ಅಂಜನೆ ದೇವಿಚರಣ್ ಶೆಟ್ರೆ, ರತ್ನಾಕರ್, ಅಂಜನೆ ರತನ್ ಶೆಟ್ರೆ, ಸಚಿನ್ ರೇಕ್ಲೆ ಬೇದಿಗಡಿತ್ತಿನ ಮಾತ ಗಣ್ಯರೇ. ಕಂಬಳ ಇತ ಪ್ರತಿ ವಾರ ಕಂಬಳ ನಡತೊಂದುಂಡು. ಕಂಬಳಡು ಏರ್ಲ ಗೆಂದು ನಾವು ಬಾರಿ ಮಲ್ಲವಿ ಮುಖ್ಯ ಆತು, ಪಾರ್ಟಿಸಿಪೇಷನ್ ಮುಖ್ಯ. ದಯಬಂಡ ಗೆಂದು ನೆಟ್ಟು ಅಕ್ಲೆ ದಿಕ್ಕುನ ಆ ಒಂಜಿ ಪವನಡು ಅಕ್ಲ ಒಂಜಿ ದಿನತ್ತ ಕಂಬಳದ ಖರ್ಚು ಪೋಪುಜಿ. ನಂಗೆ ಮಾತ ಗೊತ್ತುಂಡು ಒಂಜಿ ಕಂಬಳಗ್ ಎರ್ಲೇನು ಪತ್ತೊಂಡು ಬರೋಡುಂದಾಂಡ ಯಜಮಾನ್ರನಕ್ಲೆಗ್ ಏತ್ ಖರ್ಚುಂಡು ಬಂಡದು. ಆಂಡ ಒಂದು ಒಂಜಿ ತುಳುನಾಡದ ಒಂಜಿ ಜಾನಪದ ಕ್ರೀಡೆ ಅಂಚನೆ ಒಂಜಿ ಗತ್ತದ ಒಂಜಿ ಕ್ರೀಡೆ ಪನೋಲಿ ಒಂಜಿ ಗೌರವದ ಒಂಜಿ ಗುತ್ತದ ಒಂಜಿ ಗೌರವದ ಒಂಜಿ ಕ್ರೀಡೆ ಒಂದೆಟ್ಟು ಪ್ರಶಸ್ತಿ ಮುಖತ್ತು ನೆಟ್ ಏರು ಸ್ಪರ್ಧೆ ಕೊರ್ಪೆರ ಅವು ಮುಖ್ಯ ಪನ್ಪಿನಂಚಿನ ವಿಷಯಡು. ಇನಿ ನೂದು ನೂತ ಚಿಲ್ಲರೆ ಯಜಮಾನ್ರನಕ್ಲೆ ಎರ್ಲೇನು ಕಾಣುತ್ತದೆ ಇನಿ ಪಾರ್ಟಿಸಿಪೇಷನ್ ಮಲ್ತೊಂದುಲ್ಲೇರು. ನಮ್ಮ ತೂಂದಲ ಒಂಜಿ ಕಂಬ್ಲಗ್ ಬಾರಿ ಮಲ್ಲ ರೀತಿದ ಖರ್ಚಿಲ್ಲ ಒಂದುಂಡು. ಆಣ ಅವೇನು ಪೂರ ಖರ್ಚಿಂದ ಎನ್ನಂದೆ ಒಂದು ಎಂಗ್ಲ ಕರ್ತವ್ಯ ಬಣ್ಣದ ಮಲ್ತೊಂದುಲ್ಲೇರು ತುಳುನಾಡದಕ್ಲು. ಅಂಚೆ ಅದು ಪುನಗ ಆ ಎರ್ಲೆನ ಯಜಮಾನ್ರನಕ್ಲೆಗೆ ಆ ಎರ್ಲೆನೊಟ್ಟಿಗೆ ಬಲಿಪುನಗ್ಲು ಮಾತೇರಿಗ್ಲ ಯಾನ್ ಎನ್ನ ದಿಂಜಿನ ಹೃದಯದ ಸ್ವಾಗತಲೇನು ಧನ್ಯವಾದಲೇನು ಕೊರೊಂದುಲ್ಲೆ. ಬಾರಿ ಮಲ್ಲ ಕೆಲಸ ಮಲ್ತೊಂದುಲ್ಲೇರು. ತುಳುನಾಡದ ಕ್ರೀಡೇನು ಒರಿತೊಂದುಲ್ಲೇರು. ದುಮ್ಮು ಮಾತ ಪಣ್ಣು ಇದ್ದೇರು ಕಂಬಳ ನನ್ನ ಮಿತ್ತಿಗೆ ಮಾತ ನಡಪಂದದು. ಆಂಡ ಇತ್ತೆ ಏಪಲ್ ಹೊರ್ದುಲ ಜಾಸ್ತಿ ನಡ್ತೊಂದುಂಡು. ವರ್ಷ ವರ್ಷ ಕಂಬ್ಳಲು ಬಾರಿ ಮಲ್ಲ ರೀತಿ ನಡತೊಂದುಂಡು. ಅನ್ನೆ ಪನ್ಲೆಕನೆ ಬ್ರಿಜೇಶ್ ಚೌಟೇರು ಒಂಜಿ ಮೂಜಿ ನಾಲ್ ತಿಂಗಳು ಇಂಚನೆಕ್ ಕೆಲಸ ಮಲ್ತೊಂದುಲ್ಲೇರು. ಆರ್ನ ಪಿರವುಡು ಒಂಜಿ ಆತ್ ಜವನಿರ್ನ ಮಲ್ಲ ಸಂಘಟನೆ ಉಂಡು. ಮಸ್ತ್ ಜವನಿರ್ನ ಸಂಘಟನೆ ಒಟ್ಟು ಸೇರಿದು ಬಾರಿ ಪೊರ್ಲುಡು ಈ ಕಂಬ್ಳನ್ ಮಲ್ತೊಂದುಲ್ಲೇರು. ನಿಜವಾದಲ ಅಕ್ಲ ಈ ಕಾರ್ಯನು ನಮ್ಮ ಮೆಚ್ಚುಗೆ ವ್ಯಕ್ತಪಡಿಸೋಡು. ಅಕ್ಲೆಗ್ ಮಾತೆರೆಗ್ಲ ನಮ್ಮ ಮಲ್ಲ ರೀತಿದ ಬೆರಿಸಾಯನ ಕೊರ್ದು ನನ್ನ ಮಿತ್ತಿಗ್ಲ ಅಕ್ಲ ಈ ಕಂಬ್ಲ ಬಾರಿ ಪೊರ್ಲುಡು ಆಪುಲೆಕ ಅವಳ ಮಂಗಳೂರದ ಹೃದಯ ಭಾಗಡು, ಮಂಗಳೂರದ ಹೃದಯ ಭಾಗಡು ಒಂಜಿ ಕಂಬ್ಲ ಮಲ್ಪುಂಡು ಪಂಡ ಅದು ಸುಲಭತ್ತು ಬಾರಿ ಕಷ್ಟದ ಕೆಲಸವನ್ನು ಮಲ್ತೊಂದುಲ್ಲೇರು. ಅಕ್ಲೆ ಮಾತೆರೆಗ್ಲ ನಮ್ಮ ಮಲ್ಲ ರೀತಿದ ಒಂಜಿ ಬೆಂಬಲ ಕೊರಡು ಪಂಡದು ಪಂಡೊಂದು ಅಕ್ಲ ಈ ಕಂಬಳ ಬಾರಿ ಮಲ್ಲ ರೀತಿ ಯಶಸ್ವಿ ಒಂದು ಪಂಡೊಂದು ನಮ್ಮ ತುಳುನಾಡದ ಮಾತ ದೈವ ದೇವರ ಆಶೀರ್ವಾದ ಆಗಲಿ ಉಪ್ಪಡು ಪಂಡೊಂದು ಎರಡು ಪಾತ್ರ. ಜೈ ಹಿಂದ್, ಜೈ ತುಳುನಾಡು. ಪೊರ್ಲ ಪಾತ್ರದ ನುಡಿ ಸೇಸದ ಒಟ್ಟುಗು ಕಂಬಳಗೊಂಜಿ ಕಟ್ಟು ಉಂಡು ಐಕೊಂಜಿ ಮಟ್ಟು ಉಂಡು ಪನ್ಪಿನೇನೆ ಪೊರ್ಲ ಸ್ವರಟು ಕೊರನಂಚಿತನ ರಾಜಗೋಪಾಲ್ ರೈಕ್ಲೆಗ್ ದುಂಜಿ ಬಿಡಲದ ಮೌಕ್ಯದ ಸೊಲ್ಮೆಲನೆ ಪೊರ್ತು ಸಂದಾ ಬಂದುಲ್ಲ. ಹಲೋ, ಅವು ಎರ್ಲು ಅಣ್ಣ, ಅವು ಏರ್ನೇರ್ಲು ಇಡಲ್ ಇಡಲ್ ಇಡಲ್. 39. ಹಲೋ ಹಲೋ, ಪಲ್ಲೆ ಓ ಒಂಚೂರು ಪಾತೆರ್ಲಿಕ್ಕೆ ಮೈಕ್ ಅಡ್ಜಸ್ಟ್. ಮೈಕ್ ಕೇನುಜಾ ಅಣ್ಣ? ಮೈಕ್ ದಾರ ಒಲ್ಲರ್ ಮೈಕ್ ದಾರ. ಅದು ಉಳ್ಳೇರಿ ಇರುತ್ತೆ ಪಾತೆರ್ಲಿ. ಐನೊಂಚೂರು ಹಾರ್ನ್ ಅಡ್ಜಸ್ಟ್ ಮಲ್ಪಡ. ಚೂರು ಚೂರು. ಅಣ್ಣ, ಬಲ್ಲುದ ಎಲ್ಲಿರ್ಲು ಬಾ ನಮನೆ ಪಂಡಲ್ ನಿಗಿಲಿ ಬರ್ಬಿಚಾರ ನಿಗಿಲಿ ದಾದ ಕತೆ ಮಾತ ಇರ್ಲಿ ನಗಲಿ. ಒಂಜಿ ಸೂಚನೆ ಅಣ್ಣ, ಇರ್ಲಿಕ್ಕಿಂದೆ ಒಂಜಿ ಆಯುರ್ವೇದಿಕ್ ಒಂಜಿ ಪೌಡರ್ ಕಣದ್ದೇರೆ, ಒಂಜಿ ಚಮಚ ಪಾಡ್ದು ಬಿಡಿಯಾಟ ಇರ್ಲಿನ ಗ್ಯಾಸ್ಟ್ರಿಕ್ ಪ್ರಾಬ್ಲಮ್ ಇಪ್ಪು, ಇರ್ಲಿದ ಆರೋಗ್ಯ ಸಮಸ್ಯೆ ಇಪ್ಪು. ಏತ್ ಏತ್ ನಂಬರೇ? ನಂಬರ್ 34. ನಂಬರ್ 34. 15:50. ಇದು ಚಾನ್ಸ್ ಆಂಡವೆ. ಹಾ, ಚಾನ್ಸ್ ಮುಗಿನ್ ಅಲ್ಲ. ಬಲ್ಲುದ ಎಲ್ಲಿರ್ಲು ಕಟು ತಾರತ್ನಾಗ ಬಲೆ, ಕಟು ತಾರತ್ನಾಗ ಕರಕಿ ಜಪ್ಪ ಬಾ ಓಡಿದ್ರಾಗಿ ಮಾತ ಗೇಟ್ ದಡಿಪೋಲಿ. ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ ಬಲ್ಲದ ಎಲ್ಲಿರ್ಲು 14-15 ಕಂಬಳ ಉತ್ತಮ ಬರ್ತುಡು ಮಂಗಳೂರುಡು ಬೃಹತ್ ಪ್ರತಿಭಟನದ ಜಾಥಾ ಮಲ್ತನಾರೆ. ಆ ಪೊರ್ತುದ ಅಧ್ಯಕ್ಷರಾದಿತ್ತದೆ 5 ದಶಕದ ಕಂಬಳದ ಎಲ್ಲ ಯಜಮಾನರಾದಿತ್ತದೆ. ಅಡ್ಡಪಲಾದಿ ವಿಭಾಗ, ನಾವರಮಲ್ಲ ವಿಭಾಗ, ಬಲದೆಲೆ ವಿಭಾಗ, ಬಲಮಲ್ಲ ವಿಭಾಗಡೆ ಬಹುಮಾನ ಪಡೆಯನೆ ಇರುತ್ತೆ ಯಜಮಾನರಾದ. ಬಹುಶಃ ಬರ್ಪಿನ ವರ್ಷ ಕನಪ್ಪಲ ಇಲ್ಲ ಒಂಜತೆಯಲ್ಲಿ ಗಿಡ ಮನ್ನ ಉಮೇದಿಡುತ್ತಿನಾರು. ಕಂಬಳನ ನಿತ್ಯ ನಿರಂತರ ಪ್ರೀತಿ ಬಂತದೆ. ಸ್ವತಃ ಎರ್ಲೆನ ಕಟ್ಟದು, ಎರ್ಲೆನ ತಾಂಕದು, ಎರ್ಲೆಗೆ ಕುಡುಮೆತ್ತದು ಕೊರದು ಅನುಭವ ಇತ್ತನಾರು. ಕೊಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಂದ್ರನ ಬಲದೆಲ್ಲಿಯರ್ಲು ಕರೆಕ್ಟ್ ದತ್ತಂದಲ್ಲ ಕರಿನ ಆಜಿ ಕಂಬಳಡ್ಲ ಒಂಜನೇ ಬಹುಮಾನದ ತೀರ್ಪಡೆಯನೇರ್ಲು. ಕೊಳಕ್ಕೆ 21 ಆನಂದರೆ ಆ ಎರ್ಲನ್ ಗಿಡಪನಂಚಿನ ಓಟಗಾರೆ. ಬಹುಶಃ 26 ವರ್ಷ ನಿರಂತರವಾದ ಕಂಬಳ ಕೂಟೋಡು ಮೇಡ್ಲು ಪಡೆಯೊಂದಿತ್ತದೆ. ಇನಿಲ ಮೇಡ್ಲು ಎತ್ತುಕೊರ್ನ ಅಂಚಿನ ಅಂಜಿ ಅಪ್ರತಿಮ ಓಟಗಾರ ಇತ್ತಂಡ ಅವು ಕೊಳಕ್ಕೆ 21 ಆನಂದರೇ ನಂಗೆ ಸಂತೋಷ ಒಂದುಂಡು. ಇತ್ತನಾಗ ಮಾತು ನೀ ಚಪ್ಪಾಳೆ ತಟ್ಟದ ನೀವು ಅಭಿನಂದಿಸೋಡಣ್ಣ. ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿನ ಪಡೆಯಿನಾರು. ವಿದ್ಯೆ ಕಲ್ತನೆ ಎತ್ತನ ಏನು ನೋಡ್ತಿ ಬುದ್ಧಿಮತ್ತೆ ಎತ್ತದ ಮನ್ನ ಇನ್ ಕೇಳನೆ ಕಂಬಳಡು ಸಾಧನೆ ಮಲ್ಪೊಡು ಅಂಡ 21 ಆನಂದಗಳಿಗೆ ನೋಡು. ಕಂಬಳ ಎಂಚೆ ಗಿಡಪಡು ವಾಯರ್ಕು ಎತ್ತು ಪೆಟ್ಟ ಹಾಕೊಡು ಪೆಟ್ಟ ಹಾಕಂದ ಗಿಡದಲ ಬಹುಮಾನ ಎಂಚೆ ದೆಪ್ಪಲಿನ ಬೊನ್ನ ಒಂಜಿ ಗುಟ್ಟು ಗೊತ್ತಿತ್ತಂದ ಅವು 21 ಆನಂದೆರಡ ಕರ್ನಾಟಕ ರಾಜ್ಯ ಸರ್ಕಾರ ಕೊರಿನ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರು. ಈ ವರ್ಷ ನಾವರ್ದ ಮಲ್ಲ ವಿಭಾಗ ಇಲ್ಲ, ಬಲ್ಲಮಲ್ಲ ವಿಭಾಗ ಇಲ್ಲ, ಬಲದಲ್ಲಿ ವಿಭಾಗ ಇಲ್ಲ ಗಿಡತ್ತು ಮೇಡ್ಲು ಪಡೆಯಿನಾರೆ. ಬಲ್ಲದ ಎಲ್ಲೆರ್ಲಾಗ ಬರ್ಪಟ 5 ನಿಮಿಷನ ಬೊಕ್ಕ ಒವ್ವೇ ಕಾರಣಗಳ ಓ ನಮ್ಮನ್ನ ರಿಕ್ವೆಸ್ಟ್ ಇಲ್ಲ ನಿಗಲಿಗೆ ಅವಕಾಶ ಇಜ್ಜಿ ಬಂಡ ಇಜ್ಜಿ ಕಂಬಳ ಮಲ್ತನಂಚಿನ ತೀರ್ಮಾನ. ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ಮಂಗಳೂರು ಡಿಸಿಪಿ ಕ್ರೈಮ್ ಇದರ ದಿನೇಶ್ ಕುಮಾರ್ ಅವರು ನಮ್ಮ ಜೊತೆ ಇದ್ದಾರೆ. ಅವರನ್ನು ಮಂಗಳೂರು ಕಂಬಳಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಮಂಗಳೂರು ಕಂಬಳದ ಈ ಭವ್ಯ ವೇದಿಕೆಯಲ್ಲಿ ಉದ್ಯಮಿಗಳಾದ ನವೀನ್ ಶೆಟ್ಟಿ ವಡ್ಡರ್ಸ್ ಅವರು ಉಪಸ್ಥಿತರಿದ್ದಾರೆ. ಅವರ ಅವರ ಗೌರವದ ಉಪಸ್ಥಿತಿಯನ್ನು ಗೌರವಿಸುತ್ತಾ ಅಂಚನೆ ಇಂಜಿನಿಯರಿಂಗ್ ಕಾಲೇಜಿನ ಒಂದು ನಿಮಿಷನಾ ರಾಜೇಶ್ ರೈ ಅವರು ಕೂಡ ಈ ವೇದಿಕೆಯಲ್ಲಿದ್ದಾರೆ. ಅವರ ಉಪಸ್ಥಿತಿಯನ್ನು ಕೂಡ ಗೌರವಿಸ್ತಾ ಇದ್ದೇವೆ. ಹಲೋ, 5ನೇ ವರ್ಷದ ಮಂಗಳೂರು ಕಂಬಳದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲಕೂಟಕ್ಕೆ ಆಗಮಿಸಿ ನಂಚಿನ ನಾಯರ್ದ ಮಲ್ಲರ್ಲ ನಗಲಿಗೆ ಪ್ರೀತಿಪೂರ್ವಕವಾದ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸುವ 1 ಗಂಟೆಗೆ ಸರಿಯಾದ ನಾಯರ್ದ ಮಲ್ಲರ ನಗಲಿ ಕಟ್ಟಿದ ಕರೆಕ್ಟ್ ಜಪ್ರ ತಯಾರಾದ ಬರೋಣ. ನಾಯರ್ದ ಮಲ್ಲರ ನಗಲಿ ಮೋಕ್ಯದ ಲೆಪ್ಪಲೇನು ಕೊಡೋದಿಲ್ಲ. 1 ಗಂಟೆಗೆ ಸರಿಯಾದ ನಿಗಲಿ ಕರೆಕ್ಟ್ ಜಪ್ಪರ ತಯಾರಾದ ಬರೋಣ. ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಸಿ ಎ ರಘುಚಂದ್ರ ಶೆಟ್ಟಿ ಅವರಿಗೆ ಬೆಳ್ಳಿಪಾಡಿ ಹರೀಶ್ ರೈ ಅವರು ಶಾಲು ಓದಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. Bangadi Mannadka ಯುವ ಸಹೋದರರ್ನ ಬಂಗಾಡಿ ಮನ್ನಡ್ಕ ಬಾಬುಗೌಡ್ರ ಅದುಮ ಎರ್ಲ ಗಿಡದನಾರ್ ಸರಿ ಸುಮಾರು 80ನೇ ಇಸ್ವಿಡ್ಲ ಬಂಗಾಡಿ ಮನ್ನಡ್ಕ ಬಾಬುಗೌಡರನ್ನ ಎಲ್ಲಿರ್ಲು ನಾಯರದ ಎಲ್ಲಿ ವಿಭಾಗದ ಬಹುಮಾನ ಪಡೆಯುತ್ತಾ ಐದು ನಾವರದ ಮಲ್ಲ ವಿಭಾಗಕ್ಕೆ ಬರ್ತದೆ. 5 ವರ್ಷ ನಾಯರದ ಮಲ್ಲ ವಿಭಾಗದ ಮುಡಾರ್ ಸಾಂತಾಜಿ ರತ್ನವರ್ಮ ಜೈನರ ಪುದಡ ಇರು ಬಹುಮಾನ ಪಡೆಯುತ್ತಾ ಬಂಗಾಡಿ ಮನ್ನಡ್ಕ ಯುವ ಸಹೋದರರ್ನ ಎರ್ಲು ಕರೆಕ್ಟ್ ಹತ್ತೊಂದಿಲ್ಲ. ಬಂಗಾಡಿ ಅಶ್ರಫ್ ಏರ್ಲೈನ್ ಗಿಡಪನಂಚಿನ ಓಟಗಾರೆ. ಬಂಗಾಡಿ ಹಲವು ಜನ ಓಟಗಾರನಾಗಲಿ ಬರ್ತಿದ್ದಾರೆ. ಬಂಗಾಡಿ ಪಡುಮ ಬಾಲಕೃಷ್ಣ ಗೌಡರು ನಾವರದ ವಿಭಾಗಡೆ ಗಿಡಪ್ಪನೈಟ ಅತ್ಯಂತ ಪರಿಣತಿ ಪಡೆಯಿನಾರ್. ಸುಧೀಶ್ ಕುಮಾರ್ ಅರಿಗೆರೆ, ಬಂಗಾಡಿ ಅಶ್ರಫು, ಬಂಗಾಡಿ ಹಮೀದ್, ಬಂಗಾಡಿ ಮಮ್ಮದ್, ಬಂಗಾಡಿ ಜಮಾಲ್, ಹಲವು ಜನ ಓಟಗಾರನಾಗಲಿ. ಕುದ್ಮಾನ ಲೋಕಯ್ಯ ಗೌಡ್ರು ಬಂಗಾಡಿ ಮನ್ನಾಡ್ಕದ ಪುದರ್ ಬಣ್ಣಾಗ ಸುಧೀಶ್ ಕುಮಾರ್ ಅರಿಗೆರ್ ಮುಲ್ಪ ಉಳ್ಳೇರು ఆయన ಗಿರ್ತೊಂದಿತ್ತಾರೆ ಸುರುಕು. ನಕ್ರೆ ಮಾವನ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ ಒಂದಿನ ನಂಬರ್ದ ಬಲದೆಲ್ಲಿಯ. ನಕ್ರೆ ಮಾವದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ ಎರಡನೇ ನಂಬರ್ದ ಬಲದೆಲ್ಲಿರಲು. ನಕ್ರೆ ಮಾವದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ ಎ, ನಕ್ರೆ ಮಾವದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ ಬಿ. ನಕ್ರೆ ಮಂಜುನಾಥ್ ಭಂಡಾರ್, ಕಾಬೆಟ್ಟು ಸುಧೀರ್, ನಕ್ರೆ ಗಿರೀಶ್ ಆ ಎರ್ಲೇನೆ ಗಿಡಂಪುರಂಚಿನ ಓಟಗಾರನಾಗಲಿ. ಕಂಬಳ ಕುಟೋಡು ಬಹುಮಾನ ಪಡೆದಿತ್ತಿದ್ದು. ಕಂಬಳ ಕುಟೋ ನಿರಂತರ ಪಾಲ್ ಪಡೆ ಹೊಂದಿತ್ತದೆ. ನಕ್ರೆದ ಪುದರ್ನ ಊರಿಡೀ ಪಸರಿಸೋದನ್ನ ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ ಎ, ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ ಬಿ ಎರ್ಲು ಕರೆಕ್ ಜತ್ತೊಂದಿಲ್ಲ. ಆ ಕರೆಗೆ ಜಪ್ಪನ ಪುರ್ಲೇಡ, ಆ ಕರೆಗೆ ಜಪ್ಪನ ಹುಂಬಸನಿಗಿಲ್ಲ. ಅಂಚನಿ ಸಹಕಾರ ಕೊರನಂಚಿನ ಮಲ್ಲ ಮನಸ್ಸಲ್ಲ ಕಟ್ಪಾಡಿ ಚೊಕ್ಕಾಡಿ ದೈವಿಕ್ ಕ್ಷೇತ್ರನ, ಕಟ್ಪಾಡಿ ಚೊಕ್ಕಾಡಿ ದೈವಿಕ್ ಕ್ಷೇತ್ರನ ಬಲ್ಲು ದೈಯಲ್ಲಿರಲು. ಈ ವರ್ಷದ ಕೆಲವು ಕಂಬಳ ಒಂದನೇ ಬಹುಮಾನ, ಕೆಲವು ಕಂಬಳ ಎರಡನೇ ಬಹುಮಾನ. ಮಂಜುನಾಥ್ ಗೌಡ್ರ ಇನ್ನು ಗಿಡಪ್ಪನ ಹಂಚಿನಾರೆ. ಏಪಲ ವಿಶ್ವನಾಥ್ ದೇವಾಡಿ ಗಿಡ ಹೊಂದಿತ್ತಾರೆ. ಇನ್ನು T shirt correct ಹತ್ತೊಂದಲ್ಲೇರು ಇವತ್ತು ಓಡಿಸ್ಲಿಕ್ಕಿಲ್ವಾ ವಿಶ್ವನಾಥ್? ಉಂಟಾ? ಹಾಂ ಸರ್. ಹಲವು ಜನ ಹಲವು ಪುದರ್ಡಿ ಆಕರ್ಷಣೆ ಪಡೆಯನಾಗಲಿ. ಕೆಲವು ಜನ ಒಂಜಿ ಪುದರ್ಲ ಬುಡಂದೆ ಇತ್ತನ ಪೂರ ವಿಳಾಸ ಕೊರ್ಪನಾಗಲಿ. ಬಹುಶಃ ಸುರೂತ ವರ್ಷದ ಬಲ್ಲದ ಎಲ್ಲಿ ವಿಭಾಗದ ಬಹುಮಾನ ಪಡೆಯನಾಗಲಿ ಅಡವನನ್ನಿಕೂರು ಚೀಂಕ್ರಿ ಗೊತ್ತು ರಾಘು ಶೆಟ್ರನ್ನ ಬಲ್ಲದ ಎಲ್ಲಿ ಎಲ್ಪತ್ತರ ಮನೆ ಇಸ್ವಿಡೆ ಬಲ್ಲದ ಎಲ್ಲಿ ವಿಭಾಗದ ಸ್ಪರ್ಧೆ ಪ್ರಾರಂಭ ಮಾಡಿ ಆನಿದ ಸುರೂತ ಬಹುಮಾನ ಪಡೆಯಿನಾರೆ ಅಡವೆ ಚೀಂಕ್ರಿ ಗೊತ್ತು ರಾಘು ಶೆಟ್ರನ ಬಲ್ಲದ ಎಲ್ಲಿರಲು. ಐತ ಮಗತಿ ವರ್ಷದ ಬಹುಮಾನ ಪಡೆಯಿನಾರು ಬಾಳ ಸಂಜೀವ ಪೂಜಾರನಿರ್ಲು. ಐತ ಮಗತಿ ವರ್ಷ ಬಹುಮಾನ ಪಡೆಯಿನಾರು ದೆಕ್ಕಲಟ್ಟು ವಿಜಯ್ ಸಾಯಿ ಆಳ್ವೇರ್ನಿರ್ಲು. ಐತ ಮಗತಿ ವರ್ಷ ಬಹುಮಾನ ಪಡೆಯಿನಾರು ಕಲ್ಲರ್ಕಮಲಾರ ಧರ್ಣಪ್ಪ ಪಂಡಿತರ್ನೆರ್ಲು. ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ, ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲ್ಲದ ಎಲ್ಲಿ ಕರೆಕ್ಟ್ ಬತ್ತನೇರ್ಲು. ಕಾಂತಾವರ ಗುರುಪ್ರಸಾದ್ ಪವನ್ ಕುಮಾರ್ ಗಿಡ್ಪನಾರೆ ಒಂಚೂರು ಕ್ಯಾಮರಾ ತೂಲೇನ ಇದೆ. ಭಟ್ಕಳ ಶಂಕರ್ ಒಂಚೂರು ಭಟ್ಕಳ ಶಂಕರ್ ಅಂತ ಹೋದ್ಮೇಲೆ ಆ ಕಡೆ ನೋಡಲ್ಲ. ಭಟ್ಕಳ ಶಂಕರ್ ಒಂಚೂರು ಕೈ ಎತ್ತಲ್ಲಿ ಆಚೆ. ಹಲವು ಜನ ಟಿವಿ ಅಭಿಮಾನಿಗಳು ಕೇಳಿದ್ದಾರೆ, 6 ವಿಭಾಗದಲ್ಲಿ ಓಡಿಸುವಂಥ ಓಟಗಾರ ಯಾರು ನಮ್ಮನ್ನು ನೋಡಬೇಕು, ಅವರನ್ನು ಪರಿಚಯಿಸಬೇಕು ಅನ್ನುವಂಥ ಅಪೇಕ್ಷೆ ಎಲ್ರಿದ್ದು. ಭಟ್ಕಳ ಶಂಕರ್ ಈ ವರ್ಷ ಕಮಲಕೂಟದ ಪಾಲ್ ಪಡೆದು ನಾವೆರ್ದ ಇಲ್ಲಿ ಇಟ್ಟು ಬಲ್ಲದ ಇಲ್ಲಿ ಇಟ್ಟು ಬಲ್ಲದ ಮಲ್ಲ ಇಟ್ಟು ನಾವೆರ್ದ ಮಲ್ಲ ಇಟ್ಟು ಬಹುಮಾನ ಪಡೆಯಿನ ಒಬ್ಬ ಓಟಗಾರೆ. ಅಡ್ಡ ಬಲ ಇದೆ ಇಟ್ಲ ಒಂಜಿ ಬಹುಮಾನ ಪಡೆಯಿನ ಅಂಚಿನ ಓಟಗಾರೆ ತಿಕ್ಕಂಡ ಕನಪಲ ಇಡ್ಲ ಒಂಜಿ ಚಾನ್ಸ್ ಪಲ ಮುಟ್ರ ಗೊತ್ತಿತ್ತನಾರ್. ಆಜಿ ವಿಭಾಗಡು ಒಂಜಿ ಗಿಡಪುನ 23 ವರ್ಷದ ಯುವಕೆ ಇತ್ತು ನಾವು ಭಟ್ಕಳ ಶಂಕರನ್ ಪಡರ ನಮ್ಮ ಸಂತೋಷವನ್ನು ಇತ್ತನಾಗಲರು ಚಪ್ಪಾಳ ತಡ್ದಿಗ್ಲ ಅಭಿನಂದಿಸವರಾಗ ನಿಗಲರ್ದ ಮಿನಿ ಸಾಧ್ಯ ಇಜ್ಜಿ. ಬಹುಶಃ ರಿಟೈರ್ಡ್ ಆದ ಅಡ್ಡ ಪಲ ಪಲ ಗಿಡತ್ನಾಗ್ಲಿ ಇತ್ತೀರಿ ಅಂಡ ಹೊಸ ಜವಣೆಲ ಗಿಡ ಬೆಂದು ತೋಪಾಯಿನಾರು ಭಟ್ಕಳ ಶಂಕರ್. ಮಂಗಳೂರು ಅಶೋಕನಗರ ತಿಲಕ್ ರಾಜ್ ಪೂಜಾರ್ಯನ ಗಿಡಪ್ಪನಾರೆ ಅತೀತ್ ಕಡಂದಲೆ ಒಂಚೂರು ಕೈದೇರ್ಪಣ್ಣ ಮಾತೇರಿ ಇರ್ಲಿಗೆ ಹಾಕದ ಮೆಡ್ಲು ಎತ್ತು ಕೊರ್ಪೆ ಅಂದುಲ್ಲೇರು ಒಂಜಿ ಪೆಟ್ಟು ಹಾಕದ ನಾರ್ದು ಇದ್ಲ ಮೆಡ್ಲು ಎತ್ತು ಕೊರ್ಪೆ ಅಂದ್ ಬಂದ ತೋಜ್ಪಾದನಾರೆ ಆಯ್ಕಳದ ಕಮ್ರಡು ಕಡಂದಲೆ ಅತೀತ್ ಶೆಟ್ರೆ. ಬಹುಶಃ ಪಾರ್ನ ಬೇತೆ ಗಿಡವನು ಬೇತೆ ಅನ್ಪೇರು ಅವ್ರು ರಡ್ಲಾತ್ತೆ ಇರ್ಲಿ ಎಂಚ ಪಾರ್ವನ ಅಂಚ ಗಿಡವನು ಆಯನ ಚಾಕ ಚಕ್ಯತೆ ನಾಯರ ದೀಪನ ಇಟ್ಟಿಪ್ಪನು ಬಲ್ಲು ದೀದ ಗಿಡಪನ ಇಟ್ಟಿಪ್ಪನು ಹಾಕೊಂದು ಬರ್ನ ಇಟ್ಟೆ ಇಪ್ಪನತ್ತೆ ಊರಿಂದ ಮಾತ್ರ ಇರುಕ್ಕ ಹಾಕೊಡು ಇದರಿಂದ ಇವರು ಎಂಚ ಪಾರುಣ ಅಂಚ ಗಿಡಪ್ಪರು ಅವು ಗಿಡಪನ ಏನ ಬಿರ್ಸಾದಿಗೆ. ಬಲ್ಲದ ಎಲ್ಯ ಬಂಗಾಡಿ ಮನ್ನಡ್ಕ ಅಣ್ಣ ಎರಡೇ ಎರಡು ನಿಮಿಷ ಬೊಕ್ಕನಿಗೆ ಮಂಜಾಡ್ದಾಡಿ ಏರ್ಲ ಬರಡ್ಚಿ 2 ನಿಮಿಷ ದಕ್ಕ ಬಲ್ಲು ಎಲ್ಲೆಲ್ಲ ಮಂಜಾಡ್ದಾಡಿ ಬರ್ನ ಬಡ್ಚಿ ಸೀದಾ ಗೇರ್ದಾಡಿ ಬೋಡಣ್ಣ ಪಾಸ್ ಎತ್ತವ್ರ ಇಡಬಲೆ ಬೊಕ್ಕ ಸೀದಾ ಗೇರ್ದಾಡಿ ಬೋಡ್ಯಾರ. ಅಲ್ಲವ್ರಾ ಉಡುಪಿ ಅಲೆವರು ಆಯ್ತು ದೇವಾಡಿಗರ್ನ ಇಡವಲ್ಲ ನನಗಿಲ್ಲ ಜವಣರ್ನ ಒಂಜಿ ಪುದಾರ್ ಬನ್ರಿ ಬಲೆ ಕಕ್ಕೆ ಬದವ್ ಪೆರಂಗಾಲ್ ಕೃತಿಕ್ ಅರ್ಜುನ್ ಕಕ್ಕೆ ಬದವ್ ದಿನೇಶ್ ನಕ್ರೆ ಶಿವು. ದಯಾನಂದ ಭಂಡಾರನ ಬಲ್ಲದ ಎಲ್ಯ ಉಡುಪಿ ಅಲೆವರು ಐತು ದೇವಾಡಿಗರ್ನ ಕಂಬಳಕೂಟದ ಪುದರ್ ಸರಿ ಸುಮಾರು 3 ದಶಕದ ಮಿತ್ತದ ಬಹುಶಃ 4 ದಶಕದ ಮಿತ್ತದ ಕಂಬಳಕೂಟ ನಿರಂತರ ಪಾಲ್ಪಡೆವನ ಏನಿಲ್ಲ ಆ ಮುಂಡಾಸ್ ಕಟ್ಟದ ಕರಕೆ ಜಪ್ಪುನ ಪುರ್ಲು ಉಡುಪಿ ಅಲೆಯೂರು ಐತು ದೇವಾಡಿಗರ್ನ ಪ್ರತಿ ಕಟಪಾಡಿದ ಕಂಬಳಡ್ ನಮಾರೆಂತೂತ ಕಟಪಾಡಿದ ಕಂಬಳಡ ನಿರಂತರ ಕಂಬಳ ಏಪ ಪ್ರಾರಂಭ ಆನಿಡ್ದೇರು ಕಟ್ಟದನಾರು ಬಟ್ ಕಂಜಿಲೆ ನಾನ್ಲ ಕಂಬಳಕೂಟೋಡು ಭಾಗವಹಿಸೋಡು ನನ್ನ ಉಮೇದಾರ ಉಡುಪಿ ಹಲವರು ಐತು ದೇವಾಡಿಗರ್ನ ಬಲದಲ್ಲಿ ಕರೆಕ್ಟ್ ಜತ್ತನಲ್ಲ ಹೆಸರು ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನ ನಿನ್ನ ಪುದರ್ ಎಂಟಣ್ಣ ಪುದರ್ ಗೌರವ್ ಸ್ವರೂಪ್ ಹಾ ಆಯ್ಕೆ ಸ್ವರೂಪ್. ಐದನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ಭವ್ಯ ವೇದಿಕೆಯಲ್ಲಿ ರೆಡಿ ರೆಡಿ ಬಿಟ್ಟು ನಾನು ಒಂದೇ ಒಂದು ಮಿನಿಟ್ ಅಣ್ಣ ಮಂಗಳೂರಿನ ಸಹಾಯಕ ಒಂದು ಮಿನಿಟ್ ಅವಕಾಶ ಇತ್ತು ನಮ್ಮ ತೀರ್ಮಾನ ಅಂತ ಶಿವತರನ್ನು ಅವಕಾಶ ಕೊರ್ಪುಜ. ಮಂಗಳೂರು ಕಂಬಳಕ್ಕೆ ಆತ್ಮೀಯವಾಗಿ ಬೇಜಾರ್ ಮಲ್ಪರವಲ್ಲಿ ಸಂತೋಷ ನಿಗಿಲು ಪಾಲ್ಪಡೆ. ಶಿವತರಿಗೆ ಮಂಗಳೂರು ಕಂಬಳದ ಸುರತ್ಕಲ್. ಅಧ್ಯಕ್ಷರಾದ ಕ್ಯಾಪ್ಟನ್ ವಿಜೇಶ್ ಚೌಟ ಅವರು ಶಾಲು ನೀಡಿ ಪಾಂಚಜನ ಯೋಗೇಶ್ ಕರಿಯ ಪೂಜಾರೇನ ಸುರತ್ಕಲ್ ಪಾಂಚಜನ ಯೋಗೇಶ್ ಕರಿಯ ಪೂಜಾರೇನ ಬಲ್ಲುದ ಅದೇ ರೀತಿ ಎಲ್ಲಿ ಕರೆಕ್ಟ್ ಆಗ್ತಾವನಲ್ಲ ನವಮಂಗಳೂರು ಬಂದರು. ಮಾಂಟ್ರಾಡಿ ಇದರ ರಾಜೇಶ್ ಟ್ರಾಫಿಕ್ ಮ್ಯಾನೇಜರ್ ಆದ ಇದ್ದಾನೆ? ಶ್ರೀಯುತ why are Belagal ಅವರು ನಮ್ಮೊಂದಿಗೆ ಉಪಸ್ಥಿತರಿದ್ದಾರೆ. ಶ್ರೀಯುತರ ಉಪಸ್ಥಿತಿಯನ್ನು ಆತ್ಮೀಯವಾಗಿ ಸ್ವಾಗತಿಸುತ್ತಾ ಶ್ರೀಯುತರಿಗೆ ಧನುಷ್ ಇವರು ಶಾಲು ನೀಡಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾವೆ. ಬೇಡ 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 ಮಂಜು ಮಂಜೆಟ್ಟೆಡಂಜಿ ಪೆಟ್ಟು ಬಿಡ್ತಿ ಮಂಜಣ್ಣ ಮಂಜಣ್ಣ ಕರೆಜಿ ಒಂದು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರ ನೇತೃತ್ವದ ಕಮಲ ಮಿಲಿಟರಿ ಒಂಜಿ ಶಿಸ್ತು ಬಂಡ ಕ್ಯಾಪ್ಟನ್ ಎಂಚ ಪನ್ಪೆರೆ ಅಂಚೆನೆ ಒರಿದಿನ ಮಿಲಿಟರಿ ತಗಲಿ ಇಪ್ಪಡು ಕಬಡ್ಡಿ ಟೀಮ್ ಕ್ಯಾಪ್ಟನ್ ಇಪ್ಪರು ಆ ಕ್ಯಾಪ್ಟನ್ ಪಲ್ನకి ಇಡೀ ಟೀಮ್ ಇಪ್ಪಡು ಕ್ರಿಕೆಟ್ ಟೀಮ್ the ಕ್ಯಾಪ್ತಾನೆ ಇಡೀ ಮ್ಯಾಚ್ ವಿನ್ ಮಲ್ಪನ ಇಡೀ ಇಪ್ಪನು ಕ್ಯಾಪ್ಟನ್ ರೆಡ ಅಂಚ ಈ ಕಂಬಳನ ಪೊರ್ಲು ಮಲ್ಪನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರನ್ನ ನೇತೃತ್ವದ ಈ ಕಂಬಳ ಕೂಟ 5ನೇ ವರ್ಷದ ಆ ಪೊರ್ಲು ಬದುಕಿದ ಪೊರ್ತು ನಮ್ಮಲ್ಲ. ಅಣ್ಣ ತಿರಣ ಬಲ್ಲದಲ್ಲಿ ಇರಲಿಲ್ಲ ಬರ್ರೆ ಜತ್ತ ಏರ್ನ ಒಂದು ಪತ್ತಾಣ ಬಲೆ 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 ನನ್ನ ಮಾತ ನಿಗಲಿ ನಿನ್ನ ಕೆಬಿಕ್ ಇತ್ತೆ ಇಯರ್ ಫೋನ್ ಒಂಜಿ ಕೊರ್ನ ವ್ಯವಸ್ಥೆ ಮಲ್ದನು ದಾಪಂಡ ಭಾರಿ ಮೊಬೈಲ್ ಪಾತ್ರನ ಕೆಬಿ ದೂರ ಉಂಟು ಸಾಮಾನ್ಯ ಏರೆಗಳ ಆಪನ ನೀವು ಒಂಜಿ ಮೊಬೈಲ್ ಬತ್ತಿ 25 ವರ್ಷ ಅಂಡ್ ಈ ಪೊರ್ತು ಮುಟ ಈ ತಾಣ್ಲಕ್ಕೆ ಏನು ನೋಡತ್ತ ಅವು ನಮಗೆ ಸಂತೋಷ. ದುಮ್ಮ ಮಾತ ಜೋಕುಲಿಗೆ ಓದರ ಪುಸ್ತಕ ಕೊರೊಂದಿತ್ತ ಇನಿ ನಮ್ಮ ಮೊಬೈಲ್ ಕೊರ್ತಾ ಜೋಕುಲು ಪಾತ್ರನ ಇನ್ನೇ ಕಮ್ಮಿ ಬಲ್ದ. ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಶೆಟ್ರನ ಬಲ್ಲದ ಎಲ್ಲಿರ್ಲೋ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಶೆಟ್ರನ. ನನ್ನ ಈತ ಈ ಡ್ರೋನ್ ಗೊಂಜಿ ವ್ಯವಸ್ಥೆ ಅವಡಣ್ಣ ಈ ಡ್ರೋನ್ ಗೊಂಜಿ ಮೈಕ್ ಫಿಕ್ಸ್ ಮಾಡ್ತದೆ ಇರ್ಲು ಅಲ್ಪ ಕಟ್ಟದಿರಾ ಅಲ್ಪ ಏನು ಅವನ್ಸ್ಕೇನು ಲೆಕ್ಕ ಅವಳು ವಾ ನಮನಿ ಪಂಡಲ ಇಂಗ್ಲಿ ಕೇನು ಕೇನು ಮೈಕ್ದ ಮಿಸ್ಟೇಕ್ ಅತ್ತ ಕೆಬಿತ್ತ ಮಿಸ್ಟೇಕ್. ಓ ಅಣ್ಣ ಎಲೆಕ್ಟ್ರಿಷಿಯನ್ ಒಂಜಿ ಬಲೆ ಅಣ್ಣ ಎಲೆಕ್ಟ್ರಿಷಿಯನ್ ಒಂಜಿ ಬಲೆ ಹಾಂ ಬಲೆ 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 ಬೊಕ್ಕ ಪರತುಂಬನಾಗಿ ಮಿತ್ ಬಲೆ ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ ಚೈತ್ರ ಸುವರ್ಣರ್ನ ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ ಚೈತ್ರ ಸುವರ್ಣರ್ನ ಅಲವಂಗಡಿ ಸತೀಶ್ ದೇವಾಡಿಗೆ ರಾಯರ್ಲನ್ ಗಿಡಪ್ಪನಾರು ಕೊಳತ್ತ ಮಜಲ್ಲ ಕಮಲರು ಸುರುಕಾದಿರ್ಲನ್ ಗಿಡದ ಬಹುಮಾನ ಪಡೆಯಿನಾರು ಅಲವಂಗಡಿ ಸತೀಶ್ ದೇವಾಡಿಗೆರೆ ಇರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ. ಬಹುಶಃ ಕಂಬಳ ಆಧುನಿಕ ಕಂಬಳದ ಸ್ಪರ್ಶ ಕೊರ್ನ್ಯಾಯ ಬಜಗೋಳಿದ ಗುರುಪ್ರಸಾದ್ ಕುಲಾಲ್ರನ ಬಲ್ಲದ ಎಲ್ಯ ಕರಡು ಬರಂದು ಪುನರ್ಲು ಕಾಂತಾವರ ಗುರುಪ್ರಸಾದರ್ನ ಕಂಬಳ ಕೂಟದ ಆಧುನಿಕದ ಸೃಷ್ಟಿಯಾಯಿನ ಬಜಗೋಳಿದ ಲವಕುಶ ಜೋಡ್ಕರೆ ಕಂಬಳಾಡೆ ಕಂಬಳದ ಮೂಜಿ ಕರೆತ ಒಂಜಿ ಪ್ರಯೋಗ ಆಯಿನ ಬೋಳಂತೂರದ ವಿಜಯ ವಿಕ್ರಮ ಜಯ ಕಂಬಳಡೆ ಪ್ರಾರಂಭ ಮಾಡಿ ಸ್ಟೇಡಿಯಂ ಆಧಾರದ ಕಂಬಳ ಪ್ರಾರಂಭ ಆಯಿನ ಮಿಜಾರ್ಗುತ್ತು ಆನಂದ ಆಳ್ವರ್ನ ಕನಸದ ಮಿಜಾರ್ಗುತ್ತು ಆನಂದ ಆಳ್ವರ್ ಒಂಜಿ ಸ್ಟೇಡಿಯಂದ ಕಂಬಳ ಮಲ್ತನಾರ್ 1980ನೇ ಇಸ್ವಿಡೆ ಅತ್ಯಂತ ಮಲ್ಲ ವೇದಿಕೆದ ಕಂಬಳ ಪ್ರಾರಂಭ ಆಯಿನಿ ಕೊಳತ್ತ ಮಜಲದ ಜಯ ವಿಜಯ ಜೋಡ್ಕರೆ ಕಂಬಳ ಆಧುನಿಕತೆದ ಸ್ಪರ್ಶನ ಕೊರ್ದು ಕಂಬಳಗೊಂಜಿ ಹೊಸ ಮೆರುಗುನು ಕೊರ್ದು ಕಂಬಳಗೊಂಜಿ ಹೊನಲು ಬೆಳಕದ ವ್ಯವಸ್ಥೆ ತರ್ಡಾಂಪೇರ್ನ ವ್ಯವಸ್ಥೆ ವಿಡಿಯೋ ಫಿನಿಶಿಂಗ್ದ ವ್ಯವಸ್ಥೆ ಕೊರ್ನ್ಯಾಗಲಿ ಅಡವನಂದಿ ಕೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಒಂಜಿ ಗ್ರಾಮದ ಪುದರಂದಿದು ಪ್ರಪ್ರಥಮವಾದ ಕಂಬಳ ಆಯೋಜನೆ ಮಲ್ದಾಗಲಿ ನಂದಿಕೂರು ಕೊಳಚೂರು ಪುದರ್ಡು ಅಡವೆದ ಕಂಬಳ ಪ್ರಾರಂಭ ಮಾಡ ಮೂಜಿ ಕಡಿಟ್ ಕರ ಕರ್ತದ ಕಂಬಳ ಮಲ್ತಂಡಲ ಬೊಕ್ಕಲ ಕಂಬಳದ ಉಮೇದಿತ್ತಿದ್ದು ಇನ್ನಿತ್ತ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಅಡವೆದ ಕಂಬಳ ಈ ವರ್ಷ ಕರಿನ ತಿಂಗಳು ಆದಿತ್ತನು. ಅಂಚನೆ ಕೊಡಿಯಾಲ್ ಬೈಲು ಕುಂಜತ್ ಬೈಲು ಬೇರೆ ಬೈಲು ಬಾರೆ ಬೈಲು ಮಾತ ಬೈಲು ಇತ್ತನ ಪ್ರದೇಶ ನಮ್ಮ ಮಂಗಳೂರು ಮಂಗಳೂರು ಒಯ್ಟೆ ಪೋಂಡಲ ಬೈಲು ಕಂಡಲಿತ್ತ ಆ ಬೈಲ್ದ ಪುದರ್ ಒರಿದನ ಮಾತ್ರ ಅಂಡ ಬೈಲು ಕಂಡಲು ಮಣ್ಣು ಪಾರ್ದು ಬಿಲ್ಡಿಂಗ್ ಇಲ್ಲಾತ ಅಂಡ ಆ ಬೈಲು ಕಂಡಡು ಬುಳಿಪುನ ಕಂಡದ ಕೆಸರದ ಮಣ್ಣು ಪುಡುಪುನ ಎರ್ಲೆನಗಲಿಗೆ ಒಂಜಿ ವ್ಯವಸ್ಥೆ ಆವಡು ಪಂಡದೆ. ಐಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋದರ್ನ ಕರಡಿಗಟ್ಟೆ ಮಮ್ಮದಿರಾಯರ್ಲಿನ ಗಿಡಪ್ಪುರಂಚಿನ ಓಟಗಾರೆ ಇತ್ ಮಾತ ಬೈಲು ಪುದರ್ ಇತ್ತನ್ಲ ಇನ್ನು ಸಿಟಿ ಪ್ರದೇಶದಾಗಲಿ ಮಹಾನಗರ ಪಾಲಿಕೆದ ಜನಕಲಿಗೆ ಕಂಬಳ ಇಂಚಿನ ಗೊತ್ತಿಜ್ಜಿ ಹೊಸ ಐಕ್ಯದ ವ್ಯವಸ್ಥೆ ಮನ್ಪುಗ ಅಂಡ ಅಂಡ ಈತ್ ಮಾಂತ ಎರ್ಲನಗಲ ಪೈಕಿಡಿ ಒರಿಯಾಂಡಲ ನಿಗಿಲ್ ಕಂಬಳದ ಬರಿ ಟಿಪ್ಪುವಾರು ಆ ಬರಿ ಟಿಪ್ಪುನಾಗಲಿ ಒರಿಯಗಾಲ ಕೇಂದ್ರ ಮೈಕದ ಸಮಸ್ಯೆ ಅಣ್ಣ mic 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 ದರ್ಬಲೇನ mic mic ದಾರ ನನ್ನ ಈ ಸೈಡ್ ಕೊಂಚ ಮೈಕ್ ಒಂಜಿ ಹಾರ್ನ್ ಅಂಚಿ ತಿರ್ಗವಣ್ಣ ಈ ಸೈಡ್ ಈ ಸೈಡ್ ಆ ಟಾಂಕಿದ ಪಿರೋದ ಅಂಚಿ ಟಾಂಕಿದ ಪಿರ ಮೈಕ್ ಮೈಕ್ ಏರ್ಜಾ ಸ್ಟೇಜ್ದ ಪಿರಾಗ ಐನೊಂದು ತಿರ್ಗಲ್ಲ ಐದು ರೆಡ್ ರೆಡ್ ತಿಕ್ಕ ಹಾರ್ನ್ ತಿಕ್ಕ ಸ್ಟೇಜ್ದ ಪಿರಾಗ ರೆಡ್. ಬೆಳ್ಮಣ್ ಸಂತೋಷ್ ಸಂಜೀವ್ ಕುಮಾರೇನ ಬೆಳ್ಮಣ್ ಸಂತೋಷ್ ಸಂಜೀವ್ ಕುಮಾರೇನ ಬಾಕಿ ಗೋಡು ಮೈಕ ಕೇಂದ್ರನೆಲ್ಲ ಬೇಗ ಬತ್ತದಿದ್ದಾರೆ ಅಂದ ದುಂಬರಿ ಬುಡಿದಿನ ಟೆಸ್ಟ್ ಇಲ್ಲ ತಂಬೋಯಿಗೆ ಏನ ಬುಡಿದಿಗೆ ಒಂಜಿ ಕೆಬಿಗೆ ಡಾಕ್ಟರ್ ಟೆಸ್ಟ್ ಮಲ್ಪಲೇನು ಐಕೆ ಇಲ್ಲಲ್ಲಿ ಇರೊಂಜಿ 100 ಮೀಟರ್ ದೂರಗೂ ಒಂಜಿ 25 ಮೀಟರ್ ದೂರಗೂ ಸುಣ್ಣ ಬಾರ್ದು ಇರು ಪಾತೆರನ್ ಬಲೆ ಅರಿಗೆ ಏತ್ ಕೇನುಜ ಐದು ಬೊಕ್ಕರಿಗೆ ಟ್ರೀಟ್ಮೆಂಟ್ ಅಂತ ಮಂಡರಿ ಒಂಜಿ ಒಂಜಿ ಕಿಲೋ ಸುಣ್ಣ ಪತ್ತೊಂದು ಆ 100 ಮೀಟರ್ 25 ಮೀಟರ್ಗೆ ಸುಣ್ಣದ ಮಾರ್ಕ್ ಮಾಡೋದು ಬತ್ತರಿಗೆ 75 metre ಅನ್ನ ಕೇಂಡರಿಗೆ ಪುಲ್ಯನ ಚಾಗದಾದ ಮಲ್ದ ಕೇಂಡಿ ಕೇನುಜಿ 50 ಮೀಟರ್ದ ಆ್ಯಂಗಲ್ಗೆ ಬತ್ತು ಕೇಂಡರಿಗೆ ಪುಲ್ಯನ ಚಾದದಾದ ಮಲ್ದ ಮನಿ ಪೂಜಾರಿ ಲಾಸ್ಟ್ 25 ಮೀಟರ್ದ ಪೊರ್ತುಗೆ ಬತ್ತು ಕೇಂಡರಿಗೆ ಪುಲ್ಯನ ಚಾಗದಾದ ಮೂಜಿ ಸರ್ತಿ ಪಂಡೆ ಪುಂಡಿಂದ ಇರೆಗೆ ದಾನ ಕೇನುಜ ಅಂದ್ ಮಂಡೇರಿಗೆ ಅಂದ್ರೆ ಡಾಕ್ಟ್ರ್ ಬೋದು ಬಂಡರಿಗೆ ಕ್ಯಾಗದಾಗ ಕೇನುಂಡು ಇರೆಗೆ ಒಂಚೂರು ಕೇನು ಕಮ್ಮಿ ಟ್ರೀಟ್ಮೆಂಟ್ ಇರೆಗೆ ಓಡಿತ್ತನ ಅಂತ ಮಂಡೇರಿಗೆ ಅಂಚ ಒಂದು ಮಾತ ಇನಿತ ವಿಷಯ ಪಂಡಲ ಬಾಕಿದ ಕಮ್ಮಲಡಿ ಕೇಂದ್ರ ಇಂಚಿನ ತಡಾತನ್ ಇತ್ತನಂಚಿನ ಒಂಜಿ 14 ಹಾರ್ನಡು ಗೊತ್ತಿತ್ತನಂಚಿನ ನಮ್ಮನ ಗೌರವಾದರ ಪೂರಕದ ಶಬ್ದಲೇಡು ಇರುತ್ತೆ ಯಜಮಾನರಾಗಲಿ ಏತ್ ಮಾತ ಗೌರವ ಕೊರಡ ಇನ್ನು ಗೌರವವನ್ನು ಕೊರ್ದು ಬಾರಿ ಪೂರ್ಣದ ಕರತೆ ವ್ಯವಸ್ಥೆಯನ್ನು ಮಲ್ತದ ಕರೆಕ್ ಬಲೆಯಿಂದ ಪಂಡಲ ತಡ ಮನ್ಪುವರಂದ ಅಂಡ ಆಯ್ತಾ ಉದ್ದೇಶ ದಾದ ನಿಗಿಲಿ ತೀರಿಯೋ ನೋಡು. ಕಂಬಳಗೆ ತೊಂದರೆ ಆರಬಲ್ಲಿ, ಸ್ಪರ್ಧೆಗೆ ತೊಂದರೆ ಆರಬಲ್ಲಿ, ಸಮಯಗೂ ಗೌರವ ನಮ್ಮ ಕೊರಡು. ಏರು ಸಮಯನ ಗೌರವಿಸಬೇರ ಆಯನ ಸಮಾಜ ಗೌರವಿಸಬಹುದು ಅಂತ ಇನ್ನು ಬುದ್ಧಿವಂತ ದೇಶಗಳು ತಿರಿಯಂದ ಜಪಾನ್ ಇಪ್ಪರೆ ಅಮೆರಿಕ ಇಪ್ಪರವು ಮಾತ ಸಮಯಗೂ ಬೆಲೆ ಕೊರ್ನೇಟ್ ಇನಿ ಮುಂದುವರಿದ ದೇಶ ಆತನು ಕಂಬಳಲ ಆ ಮುಂದುವರಿದ ಕ್ರೀಡಾ ಅವಡು ನಾನು ನಮ್ಮ ಸಮಯಗೆ ಮಹತ್ವ ಕೊರಡುವುದು ನಿಗಿಲಿಡ ವಿನಂತಿನ ಮಲ್ತನು ಅವನ್ನ ತತ್ತದ ಪೋತನ ಇನ್ನು ನಮ್ಮ ಪಾತ್ರದ ಸುಖ ಇದ್ದಿ ನನ್ನ ತಪ್ಪ ಒಂದು ಲೆಕ್ಕ ವ್ಯವಸ್ಥೆ ನಮ್ಮ ಮನ್ಪು. ಶರತ್ ವೇದಿಕೆ ಅಲ್ಪ ಬರೋಡು ಬಂದ ವಿನಂತಿ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ ನೇತೃತ್ವದ 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ಟಿವಿ ನಿರೂಪಕರಾದ ಶ್ರೀಮತಿ ಜೆಸಿಲ್ ಡಿಸೋಜರ್ ಅವರು ಉಪಸ್ಥಿತರಿದ್ದಾರೆ. ಅವರ ಉಪಸ್ಥಿತಿಯನ್ನು ಈ ಸಂದರ್ಭದಲ್ಲಿ ಗೌರವಿಸುತ್ತಾ ಶ್ರೀ ಪ್ರಕಾಶ್ ಪೂಜಾರಿ ಅವರು ಶಾಲು ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾವೆ. ಅಣ್ಣ ಹಲೋ, ಬಲದಲ್ಲಿ ಚಾನ್ಸ್ ಗಿಡ ತಾರೀಕು ಕೊಡೋಣ, ಚಾನ್ಸ್ ಗಿಡ ತಾರೀಕು ಕೊಡು. ಬರಡು ಬರಡು ಏತಾಣ ಬಲದ ಏತಾಂಡೆ ಬಲದಲ್ಲಿ ಬಲೆ ಬಲೆ ನಿಗ್ಲಿ ಬರೀ ನಿಗ್ಲಿ ಯಾವ ಉಡುಪಿಯ 13 ಜನ ಯಾವ ಪದ್ನಾಲ್ಕು ಜೊತೆ ಬಲದಲ್ಲಿ ಕರೆಕ್ಟ್ ಜತ್ತರೇನಾ ಆ ತಾರೀಕು ಕೂಡಲೇ ನೀವು ಚಾನ್ಸ್ ಗಿಡರಿಗೆ ಇರ್ತಾರೆ ಬೋಡು. ಕೊಳಕಿರೋತ್ರ ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರಿ, ಬಂಗಾಡಿ ಮನ್ನಡ್ಕ ಯುವ ಸಹೋದರರೇ, ನಕ್ರ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನ ಎ, ನಕ್ರ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನ ಬಿ, ಕಟ್ಪಾಡಿ ಚೊಕ್ಕಾಡಿ ದೈವಿಕ್ ಶೆಟ್ರನ, ಕಾಂತಾವರ ಗುರುಪ್ರಸಾದ್ ಪವನ್ ಕೋಟ್ಯಾನ್ ಪವನ್ ಕುಮಾರೇನ, ಮಂಗಳೂರು ಅಶೋಕ್ ನಗರ ತಿಲಕ್ರಾಜ್ ಪೂಜಾರೇನ, ಅಲಿಊರು ಐತು ದೇವಾಡಿಗೇರ್ನ, ಮಂದಾರ್ತಿ ಸಿದ್ರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ನ, ಸೋತ್ಕಲ್ ಪಾಂಚಜನ ಯೋಗೀಶ್ ಕರಿಯ ಪೂಜಾರೇನ, ಪಿತ್ರೋಡಿ ಕಲಾಯಿ ಬಯಲು ಚೇತನ ಚೈತ್ರ ಸುವರ್ಣರ್ನ, ಆಯ್ಕಳಪಟ್ಟೆ ಸಿನೋರಾ ಡಿಸೋಜರ್ನ, ಬೆಳ್ಮನ್ ಸಂತೋಷ್ ಸಂಜೀವ್ ಕುಮಾರ್ನ, ಬೆಂಜಾಳ ಬರಲು ಬಿಟ್ಟು ಗೊತ್ತು ಧರಣೇಂದ್ರ ಜೈನರ್ನ, ನನ್ನ ಮಂಜುಟೆಡ್ ಜಪ್ಪರ ಅವಕಾಶ ಇಜ್ಜಿ ಅದು ಲೇಟ್ ಆಣ ನನ್ನ ನೆಕ್ಸ್ಟ್ ಗಿಡಗ ನೆಕ್ಸ್ಟ್ ಗಿಡ ಅಡಿಪುದ್ ಗಿಡಲಿ ದಾಲ ತೊಂದರೆ ಇಜ್ಜಿ ಅಂದು ಲೇಟ್ ಆನಲ್ಲ 16 ಆನ್ ಗಂಟೆ ಕರೀನು ಮೂಲಕ ಅರಡ ಹತ್ರ ಓಡಿ ಅಧ್ಯಕ್ಷರು ಬಲೆ ಅಲ್ಪಿದ್ದ ಅರುಣನೆಲ್ಲರು ಒಳ್ಳೆ ನನ್ನ ಜಪರಿ ಜತ್ತ ಅಣ್ಣ ಅಂಚಿ ದೂರ ಕೇನುಜಿಗೆ ಕೇನಂದ್ರೆ ಕೇನಂದ್ರೆ ನಮ್ಮ ಅನ್ನ ಲೆಪ್ಪನಾಗ ಬತ್ತಿ ಅಂತ ಅಲ್ಲಿ ಅಣ್ಣ ನೀ 10 ಹಾರ್ನ ಏತು ದೂರ ಹೋಗಂದ್ರೆ ಹತ್ತು ದೂರ ಹೋಗಿ ತಿಕ್ಕ ನಮ್ಮ ಲೆಪ್ಪು ನೈಟ್ ನಮ್ಮ ಕಮ್ಮಿ ಅಲ್ಪನ ಬಿಡ್ಚಿ ಲೆತ್ತಂದೆ ಬತ್ತಿ ಬತ್ತಿಯರ ಹೆಂಗ್ಲೊಂದು ಮಾಡ್ರೆ ಅಲ್ಲಿ ಆಂಡ ಕರೆದು ಬರುವವನು ರೂಢಿಯೊಳಗುತ್ತವನು, ಕರೆಯದೆ ಬರುವವನು ದೇವಮಾನವನು. ಲೆಪ್ಪಂದೆಲ್ಲ ಒಂದು ಸ್ಪರ್ಧೆಗೆ ಬೇಗ ಬತ್ತೇಟ ಆ ದೇವತ್ವದ ಗುಣನ ಮಾಡಿ ಪಡೋಣ. ನಾಲ್ಕು ವರ್ಗದ ಮನುಷ್ಯರಿಪ್ಪೇರಿಗೆ ನಾಲ್ಕು ವರ್ಗದ ಮನುಷ್ಯರಿಪ್ಪೇರು. ಒಂಜಿ ಎನ್ನವು ಎಂಕ್ ನಿನ್ನವುಲ ಎಂಕೆ ಬೋಡು ಮನ್ನ ರಾಕ್ಷಸ ವರ್ಗದಾಗಲ ಇಪ್ಪೇರು, ಎನ್ನವು ಎಂಕ್ ನಿನ್ನವು ನಿಕ್ ಒಂಜಿ ಸ್ವಾರ್ಥದಾಗಲಿ ಇಪ್ಪೇರು. ನಮ್ಮ ನಾವು ಬೊಕ್ಕರಿ ತಿಕ್ಕಂದು ಬೊಕ್ಕರಿ ಅವು ನಮ್ಮಕ್ಕೆ ಬಡ್ತಿ ಎನ್ನವುಲ ನಿಕ್ಕೆ ನಿನ್ನವುಲ ನಿಕ್ಕೆ ಬನ್ನ ನಿಸ್ವಾರ್ಥದಾಗಲ್ಲ. ಬಲೆ ಬಲೆ ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಚೈತ್ರ ಸುವರ್ಣರ್ನ ಬಲದ ಎಲ್ಯ ಆ ಮೈಕ್ ಪಿರ ಬಂಡತೆ ಈ ಮೈಕ್ ಬಂಡ ಸರಿ ಒಂಜಿ ಒಂತೆರಿಗಿಲಿ ದೂರ ಒಂಜಿ ಅವನು ತಿರುಗೊಂದು ಬರೋಡು ಓಡೇಡ ಪುಟ್ಟಕ್ಕೆ ಏನು ನಿನಗೆ ಪನೋಡು ಅವೇ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ, ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ, ಹಿರವೆಟ್ಟು ಆಕಾಶ್ ಏರ್ಲೆನ್ ಗಿಡಪರಂಚಿನ ಓಟಗಾರೆ. ಬಹುಶಃ ಕಂಬಳದ ಒಬ್ಬ ಓಟಗಾರಿ ಬೂರ್ದುಲ ಇರ್ಲೇನು ಗಿಡತ್ತದ ಮಂಜಟ್ಟು ಮುಟ್ಟಿ ಇರ್ಲೇನು ವಿನ್ ಮಲ್ದನ ಒಂಜಿ ವಿಡಿಯೋ ವೈರಲ್ ಆತನ. ಅವು ಒಂದೇ ಜವಣೆ ಹಿರೇಬೆಟ್ಟು ಆಕಾಶ್ ಕೈಪೆದ ಹುಡುಗೆ ಎರು ಗಿಡ ನಾವು ಸೋಪರ ಬಲ್ಲಿಂದ ಮನ ಹಟೋಟು ಗಿಡಪ್ಪನ ಓಟಗಾರಿ ಹಿರೇಬೆಟ್ಟು ಆಕಾಶ್ ಹೊಸ್ಮಾರು ಸೂರ್ಯ ರತ್ನ ಸದಾಶಿವ ಶೆಟ್ಟರ್ ಗಿಡ ಬೇರೆ. ಆಧುನಿಕತೆದ ಈ ಯುಗಟ್ಲ ಮಾತ ಕಂಬಳಡು ಕಂಬಳಲು ಎಡ್ಡೆ ಟೈಮ್ಡು ಕಂಬಳಲು ಆವಂದಿಪ್ಪನ ಟೈಮ್ಡು ಪೂರ ಕಂಬಳಲು ಪ್ರಾರಂಭ ಆತ. ಬಹುಶಃ ಕಂಬಳ ಉಂತನ ಪೊರ್ತುಳ್ಳ ಕಂಬಳ ಬೋರು ಒಂದು ಆಸಕ್ತಿ ಇತ್ತನ ಈ ನಗರ ಪ್ರದೇಶ ಎಲ್ಲ. ಸಿನೋರ ರೋಷನ್ ಗರ್ಭಪುರದ ಐಕಳಪಟ್ಟೆ ಸಿನೋರ ರೋಷನ್ ಡಿ ಸೋಜರ್ನ ಉಂತುಂಡ ಅಂತ ಒಂಜಿ ಸನ್ನಿಗ್ಧದ ಸ್ಥಿತಿ ಇಟ್ಲ ಕಂಬಳ ಪ್ರಾರಂಭ ಆಲ್ತ. 5ನೇ ವರ್ಷದ ಯಶಸ್ವಿ ಕಂಬಳ ಕೂಟ ನಮ್ಮ ಮಂಗಳೂರು ಕಂಬಳ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರನ ನೇತೃತ್ವ. ಹಲವು ಜನ ನಾಯಕರನಾಗಲಾದ ಕಂಬಳ ಕೂಟಕ್ಕೆ ಆಗಮಿಸದ್ನಾಗಲಿಲ್ಲೇರು, ಹಲವು ಜನ ಮಂತ್ರಿಲಾದ ಕಂಬಳನ ಆಯೋಜನೆ ಮಲ್ತನಾಗಲಿಲ್ಲೇರು, ಹಲವು ಜನ ಕಂಬಳಾಡು ಪ್ರಸಿದ್ಧಿ ಪಡೆದು M L A ಆತ್ನಾಗಲಿಲ್ಲೇರು. ಮಂಗಳೂರದ ದುಮುದ M L A Lobo ಪಿಲಿಕುಡಡು ಕಂಬಳ ಮಲ್ತಿದ್ದಾರೆ. ಬಯಲು ಮೇಗಿನ ಮನೆ ನಾಗರಾಜ್ ಶೆಟ್ಟರ್ ಎಲ್ಲೇನು ಕಟ್ಟದೆ ಬಹುಮಾನ ಪಡೆದು ಐದೊಕ್ಕ M L A ಆದ ಮಿನಿಸ್ಟರ್ ಆತನಾರೆ. ಅಂಚ ನಾಯಕತ್ವದ ಗುಣ ಕಂಬಳಾಡ್ದು ಏರು ಮಾತ ಊತುದೇರ ಅದು ಮಾತ ನಾಯಕರನಾಗಲದ M L A ಆತನಾಗಲು ಅವಕಾಶ ತಿಕ್ಕಂಡ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರಲ ಒಂದು M L A ಅವನಂಚಿನ ಅವಕಾಶ ಉಂಡು. ಆ ನಾಯಕತ್ವದ ಗುಣ ರೇಡ ಉಂಡು. ಈ ಪೊರ್ಲದ ಈ ಕಂಬಳಕೂಟ ಆಯೋಜನೆ ಮಲ್ಪನ ಮಾತ ಜವನೇರ್ನ ಹಾರೈಕೇಡು ಒಂದು ಅವಕಾಶ ತಿಕ್ಕಂಡ ದುಮುದ ಶಾಸಕರ್ಲ ಆಪುನಂಚಿನ ಅವಕಾಶ ಬರಡು ಈ ಕಂಬಳಗೆ ನನಾತ್ ಮೇರೆಗೂ ತಿಕ್ಕಡೆ ನಮನ ಆಶಯ. ಬೆಳವಾಯಿ ಮುರ್ಕತ್ ಪಲ್ಕೆ ರಿಯಾನಾ ಲಾಯ್ಸನ್ ಪಾಯ್ಸನ್ ಎ ಬೊಕ ಬಿ ಎರ್ಲು ಕರೆಕ್ಟ್ ಎತ್ತೊಂದಿಲ್ಲ ವಿನೋದು ಐರ್ಲೆಂಡ್ ಗಿಡಪನ ಓಟಗಾರೆ ತುಳಲ್ಲಿ ಹಿಡಿದ್ರೆ ಅರ್ಥ ಆಗುತ್ತಲ್ಲ. ಬೆಳ್ಮನ್ ತುಳು ಸಂತೋಷ ಸಂಜೀವ ಕುಮಾರನ ಬಲ್ಲವೇಲ್ಯ ಬೆಳ್ಮನ್ ಸಂತೋಷ್ ಸಂಜೀವ್ ಕುಮಾರನ ಆ ಚಂದ್ರಣ್ಣ ಬರ್ತಾರಾ? ಭಾರಿ ಉದ್ದದ ಪುದಾರು ಭಾರಿ ತಡಾದ ಬರ್ಬಣಾರು ಕರಿನ ಕಂಬಳ ಒಂಜಿ ಮೇಡ್ಲು ಬತ್ತದಾರಣ್ಣ ಮೇಡ್ಲು ನಾನಾತ ತಿಕ್ಕೊಡು ಕಂಬಳ ಕರಿಕ್ ಜಪ್ಪನ ಗೈರು ಬೇಗ ನಾನು ಬರೋಡು ನಾನು ಬೇಗ ಬರೋಡು ಮೇಡ್ಲು ತಿಕ್ಕೋಕ ನಮ್ಮ ತಡ ಮಲ್ಪನ ಸರಿ ಆತ್. ಗುರುಪುರ ಕಾರಮಗರೊತ್ತು ಎಸ್ ಜಗದೀಶ್ ಆಳ್ಗರ್ನ ಒಂದನೇ ನಂಬರ್ದ ಗುರುಪುರ ಕಾರಮಗರಗುತ್ತು ಎಸ್ ಜಗದೀಶ್ ಆಳ್ಗರ್ನ ಎರಡನೇ ನಂಬರ್ದೆಲ್ಲ ಕರೆಕ್ಟ್ ಬತ್ತಂದಲ್ಲ. ಈತ ಮುಟ್ಟೋದಾಗಲಿ ಇಲ್ಲಿ ಈತ ತಡ ಬರ್ತಾರೆ ಮಲೆ ಬಲೆ ಮೂಡಬಿದಿರ್ಲಾಡಿ ಸುರೇಶ್ ಶೆಟ್ರು ಬೈಂದೂರು ವಿವೇಕರು ಸುದರ್ಶನ್ ಆ ಇರ್ಲನ್ ಗಿಡಪನಂಚಿನ ಓಟಗಾರರು ಮುರಾಣಿದ ಕಮಲ ರಡ್ಡನೆ ಬಹುಮಾನ ಬತ್ತಿನ ಇನಿತ ಕೂಟೋಡು ತಡಾದ ಕರೆಗೆ ಜಾತನ ರಡ್ಲ ಅನ್ಕ ಮುರಾಣಿ ಮೆಟ್ಲ ಕೈಯಿತ್ತು ತಡ ಮನ್ಪರ ಬಲ್ಲಿತ್ತು ಇಲ್ಲಿ ಬೇಗ ಬರಡಿತ್ತು. ರೆಂಜಾಳ ಪೆರಲ್ದರ ಬೆಟ್ಟು ಗೊತ್ತು ಧರಣೇಂದ್ರ ಜೈನರ್ನ ಬಲವೇಲ್ಯ ರೆಂಜಾಳ ಪೆರಲ್ದರ ಬೆಟ್ಟು ಧರಣೇಂದ್ರ ಜೈನರ್ನ ಐದನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಖರೆ ಹಲೋ ಮಂಗಳೂರು ಕಂಬಳೋತ್ಸವಕ್ಕೆ ಹಲೋ ಗುರುಪುರ ವಜ್ರದೇಹಿ ಮಠದ ಶ್ರೀ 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 ರಾಜಶೇಖರಾನಂದ ಸ್ವಾಮೀಜಿಯವರು ಚಿತ್ತೈಸಿದ್ದಾರೆ. ಶ್ರೀ ಸ್ವಾಮೀಜಿಯವರ ಆಶೀರ್ವಾದವನ್ನು ಪಡೆಯುತ್ತಾ Captain Brijesh Chowta ಇವರು ಸ್ವಾಮೀಜಿಯವರಿಗೆ ತುಳಸಿ ಹಾರವನ್ನು ನೀಡಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ವಿಜಯರ ಜಪ್ಪರ ಉಳ್ಳೆ ಅವಳು. ನಾನ ಇನ್ನಿತ ಕಂಬಳಗೆ ಇವತ್ತು ನನಗೆ ಬಾಯ್. ಹಲೋ, ಇನ್ನಿತ ನೆಕ್ಕೆ ಅವತ್ತನದ ಮುಲ್ತ ಕಂಬಳಗೆ ಇವತ್ತನಾ ಪಲ್ಲೆ ಇಂಜಿ ಒಂಜಿ ಪುದಾರ್ ಪಲ್ಲೆ ಬಾರೆ ಬೈಲ್ ಕೃಷ್ಣ ಪ್ರಸಾದ್ ಶ್ರವಣ್ ಶಶಾಂಕ್ ಪುದರ್ ಒರಿ ಜಾತ. ಹಾಂ ಸರ್, ದಾನ ಪುದರ್ ಒರಿಂಡ ಮೆಗ್ಗಿ ಪಾಲಾಡು ಬಂಗಾಬುಡು ಒಂಜಿ ಮುಲ್ತ ಕಂಬಳ ಒಂಜಿ ಪುದರ್ ಗಿಡ ಅವ್ರನ್ನ ಆಸೆ ಇಪ್ಪುಂಡು ಅವು ಉಮೇದೆ ಬೋಡು. ಕೋರಿಂಜೆ ಅರುಣ್ ಆ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ ಬೈಂದೂರು ಮಂಜುನಾಥ್ ಗೌಡ್ರ ರಡ್ಡು ಜನ ಆ ಎರ್ಲನ್ ಗಿಡಪ್ಪನಾಗ್ಲು. ಬಹುಶಃ ಇರುತ್ತಾಗ್ಲಿಗೆ ಅನುಭವ ಉಂಟು, ಮೊಗಲ ಪುದರ್ದಾಗಲೇ ಸುರುತ್ತ ಅನುಭವ. ಪುದರಿಲ್ಲ ಒಂಜಿ ಅದೃಷ್ಟ ಉಂಟು, ಅದೃಷ್ಟದ ಪುದರ್ ಹಲವು ಜನ ಬಹುಮಾನ ಪಡಿತಾರೆ, ಅದೃಷ್ಟದ ಓಟಗಾರನಾಗ್ಲಿ ಕೆಲವು ಜನ ಮೆಡ್ಲ್ ಪಡಿತಾರೆ, ಅದೃಷ್ಟೋಡೆ ಕೆಲವು ಬಹುಮಾನ ಪಡೆಯಿನ ಎರ್ಲು ಲೈಪುವ. ಮಂಗಳೂರು ಕಂಬಳದ ಈ ವೇದಿಕೆಯಲ್ಲಿ ಯುವ ಉದ್ಯಮಿಗಳಾದ ಶ್ರೀಯುತ ಗಿರೀಶ್ ಶೆಟ್ಟಿ ಅವರಿದ್ದಾರೆ. ಶ್ರೀಯುತರ ಉಪಸ್ಥಿತಿಯನ್ನು ಗೌರವಿಸುತ್ತಾ ಮಂಗಳೂರು ಕಂಬಳಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದಾರೆ. ನಮ್ಮೂರದ ಕಂಬಳದ ಯುವಕರನ್ನಾಗಲಿ ಸ್ವಾಗತಿಸಬೇಕಾಗಿ ಯುವಕರಿಗೆ ಸ್ಫೂರ್ತಿ, ನಗರ ಪ್ರದೇಶದ ಯುವಕರನ್ನಾಗಲಿ ಕಂಬಳ ತೋಡು ನನ್ನ ಆಸಕ್ತಿ ಮಾತ ಪೂರಕವಾದ ಮಂಗಳೂರದ ಕಂಬಳ ಆಯೋಜನೆ ಆತನೆ. ಜೋಡಕರೆ ಕಂಬಳದ ಆಯೋಜನೆ ಆಯಿ ಬೊಕ್ಕ ಸರಿ ಸುಮಾರು 5 ದಶಕದ ಬೊಕ್ಕ ಮಂಗಳೂರು ನಗರ ಪ್ರದೇಶದ ಮಹಾನಗರ ಪಾಲಿಕೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ನೇತೃತ್ವದ ಅರ್ನ ಯುವ ನಾಯಕತ್ವದ ಗುಣಟ್ಟು ಹಲವಾರು ಜನ ಯುವಕರನ್ನ ಸ್ಫೂರ್ತಿ ಇಡೀ ಕಂಬಳಕೂಟ ಆಯೋಜನೆ ಒಂದು ಪಾಲು ಪಡಬನ ಮಾತ ಇರ್ಲನ ಯಜಮಾನರಾಗಲಿಲ್ಲ ಎಡ್ಡೆಪ್ಪನು ಬಯಕೊಂದು ಪಾರ್ನ ಇರ್ಲಿಗೆ ತೊಂದರೆ ಅವರಲ್ಲಿಂದ ಭಾರಿ ಪುರ್ಲದ ಒಂಜಿ ಕರೆ ನಿರ್ಮಾಣ ಬಂತದ್ದು. ಈತ ಪೊರ್ಲು ಒಂಜಿ ವ್ಯವಸ್ಥೆ ಮಲ್ತನ ಕಂಬಳ ಕೂಟಗೂ ಸ್ಫೂರ್ತಿಯುತವ ನನಗೆ ಸಹಕಾರ ಕೊರಡು. ಈ ಕಂಬಳೋಡ ಒಂಜಿ ವಿಶೇಷವಾದ ಸ್ಟಾರ್ಟಿಂಗ್ ಅಲ್ಪ ಒಂಜಿ ಟೈಮರ್ ಫಿಕ್ಸ್ ಮಲ್ಲಣ್ಣ, ಟೈಮಿಂಗ್ಸ್ ಆನ್ ಆಯಿ ಬೊಕ್ಕ ನಮ್ಮ ನಿಗದಿತ ಸಮಯ ಕರೆಕ್ಟ್ ಬತ್ತಿಜಿಡ ಆ ಕರೆಕ್ಟ್ ಬತ್ತ ನೆರ್ಲಿನ ಬುಡುಪನ ತೀರ್ಮಾನ ಬತ್ತದ. ಟೈಮರ್ ಇತ್ತೆ ಫಿಕ್ಸ್ ಆವೊಂದುಂಡು, ಆ ಟೈಮರ್ 2 ಮಿನಿಟ್ ದೌಲ ಕರೆಕ್ಟ್ ಬತ್ತಿಜಿನ ಇರ್ಲಿನ ಕರೆಕ್ಟ್ ಇತ್ತಿನ ಇರ್ಲಿ ಬುಡುಪನ ಒಂದು ನಮ್ಮ ತೀರ್ಮಾನ ಮಂತದ. ಈ ಕಂಬಳೊಂಜಿ ಪ್ರಾಯೋಗಿಕವಾದ ಮಂತದಲ್ಲ. ರೋಷನ್ ಪಾಯ್ಸರ್ನ ಬಲ್ಲದ ಒಂಜ ನಂಬರ್ ದೇರ್ಲು ಬೆಳಾಯಿ ಮುರ್ಕತ್ ಪಲ್ಕೆರಿಯಾನ ರಾಜಸನ್ ಪಾಯ್ಸರ್ನ. ಆಹಾ ಬಲ್ಲು ಕೈಕ್ ಸುರುಕ್ ದೇತೊಂದು ಆ ಮೈಕ್ ಓಡಿತ್ತು ನಾ ಮಲ್ಲೇಜ್ ಒಂಜಿ ಸೈಡ್ ಒಂಜಿ ಸೈಡ್ ಪೂಪನೈಟ್ ಬಾರಿ ಮಲ್ಲ ಚಾಕ ಚಕ್ಕೆತ ಒಟ್ಟಗಾರ ಇತ್ತನ ಪೇಜಾವರ ಭಾಸ್ಕರ್. ಮತ್ತೆ ಒಂಜೇ ಸೈಡ್ ಬಾರಿ ಬರುಡಿ ರೀಡವನ ಇರ್ತನ ನಾವು ಕಕ್ಕಿ ಬದ್ದು ಜಯಶೆಟ್ರು. ಕಮಲಕುಟೋಡು ಬಾರಿ ಒಂಜಿ ಸ್ಟೈಲ್ ಎರ್ಗಿಡವನ ಇರ್ತನ ಸೂರ್ಯಗುತ್ತು ಶರತ್ ಕುಮಾರ್ ಜೈನ್ರೆ. ಕುದ್ದೊಡ್ಲ ಉದ್ದರಗಲಾತೆ ಬಲ್ತನಾರ ಇತ್ತನ ನಡುಮಗಿರಿ ಕರುಣಾಕರ್ ಶೆಟ್ರು, ಮಾಣಿ ಸಂಜೀವ್ ಶೆಟ್ರು. ಉದ್ದೋಡು ಒಂಚೂರು ಕುದ್ಯ ಅನ್ನ ಬಲ್ಪನೈಟ್ ಬಾರಿ ಉದ್ದದಾಗ್ಲಿ. ನಾಯರ್ ದೇರುಟು ಮಗಲು ಮಾತ ಎರುಗಿಡಾತಿಜೇರು ನಾಯರ್ ದೇರುಕುಲ ಬಲ್ಲು ದೇರುಕುಲ ವ್ಯತ್ಯಾಸ ದಾದ ಪಂಡ ನಾಯರ್ ದೇರುಟು ಒಂಜಿ ಪಾದ್ಯ ಪಾರ ತೀರ್ಜಿನ ಬೂರುಡೆ ನಾಯರನ ಉದ್ದ ಮಲ್ಪರಾವಜಿ ಬಲ್ಲುಡು ಒಂಚೂರು ಜಾರದ ಬಲ್ಲದ ಗುಂಡೆಡ ಅನ್ಲ ಕೋಡಿ ಬರ್ರ ಆ ಒಂದಿಪ್ಪುಂಡು. ಅಂಚ ಬಲ್ಲುಗುಲ ನಾಯರ್ಗಳ ವ್ಯತ್ಯಾಸ ಅಂದ್ ಪಂಡ ಆತೆ ನಾಯರ್ಡ್ ಗಿಡಪ್ಪನೇ ಜಾಸ್ತಿ ಪಾರುಡು ಅನ್ನ ನಾಯರ್ದ ಎರುಕೊಂಜಿ ಸುಲಭ ಇನ್ನೊಂದು ಬಣ್ಣ ಮಂಡೆಗೆ ಕೊಂಬುಗು ಮರ ಸುಂದರ ಐತಿ. ಅಂಚ ಒಂಚೂರು ಹಾಳಾಂಡಲ ಸರ್ತಲ ಅದು ಬರ್ರ ಅವಕಾಶ ನಾವೆರ್ದಿರ್ಕೊಂಡು ಬಲ್ಲು ದಿರುಕು ಆ ಅವಕಾಶ ಇದ್ದಿ. ರಡ್ಡಿರ್ಲು ಒಂಜೇಲೆಕ್ಕ ಲಕ್ಕಂಡ ರಡ್ಡಿರ್ಲು ಒಂಜೇಲೆಕ್ಕ ಪಾರಣ ಮಾತ್ರ ಬಲ್ಲುದಿರುಟು ಮೆಡ್ಲು ಮಲ್ಪರಾಪಣ. ಮಂಗಳೂರು ಕಂಬಳದ ವೇದಿಕೆಯಲ್ಲಿ ಮಾಜಿ ಮೇಯರ್ ಪುರಂದರ್ ದಾಸ್ ಕೋಳೂರು ಅವರು ಉಪಸ್ಥಿತರಿದ್ದಾರೆ. ಶಿವತರ ಉಪಸ್ಥಿತಿಯನ್ನು ಗೌರವಿಸುತ್ತಾ ಶಿವತರಿಗೆ ಶ್ರೀ ಈಶ್ವರ್ ಶೆಟ್ಟಿ ಇವರು ಶಾಲು ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. 26 ಜೊತೆ ಇರಲಿಲ್ಲ ನಾವಿರ್ದ ಎಲ್ಲಿರಲಿಲ್ಲ ಪಾಲ್ ಪಡೆಯುವಿಕೆದ 17 ಜೊತೆ 17 21 ಜೊತೆ ಬಲ್ಲುದ ಎಲ್ಲೆಲ್ಲ ಪಾಲು ಬೇಡಿಕೆದ ಮನ ಕಂಬಳಕೂಟ ಇದ ಮುಟ್ಟ ಕರೆಗೆ ಜತ್ತನ ಇರಲು 87 ಜೊತೆ ಇರಲು ಇನ್ನಿತ ಕೂಟೋಡು ಪಾಲ್ ಪಡೆಯುವುದಿಲ್ಲ. ಹಲೋ, 5ನೇ ವರ್ಷದ Mangaluru ಕಂಬಳದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಡೆ ನಾವರ್ದ ಎಲ್ಲಿ ವಿಭಾಗಡೆ ಎಸ್ ಜಗದೀಶ್ ಆಳ್ವರ್ನ ಬಲದ ಎಲ್ಲಿಯ ಗುರುಪುರ ಕಾರ ಮಗರ ಗೊತ್ತು ಎಸ್ ಜಗದೀಶ್ ಆಳ್ವರ್ನ. ಹಲೋ ಓ ಚಾನ್ಸ್ ಇರ್ಲಿ ಬತ್ತ ಬರಡೆ. ಸರಿ, ರಾಮಕರೆಡ್ಡಿ ಕೊಳಕೇರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಣ್ಣ ಬಲದಲ್ಲಿ ಚಾನ್ಸ್ ಇರಲು. ಸರಿ. ಲಿಸ್ಟ್ ಒಂಜಿ ಬರಡು, ಲಿಸ್ಟ್ ಒಂಜಿ ಬರಡು. ಕಡಪಡು ಕಡಪಡು ದೆಪ್ಪಿ ದೆಪ್ಪಿ ಲೀಸ್ಟ್ ಕಡಪಡು. 5ನೇ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಾಡು ನಾಯರದ ಎಲ್ಲಿ ವಿಭಾಗದ 26 ಆಜಿಯತೆರ್ಲು ಪಾಲ್ಪಡೆ ಒಂದಲರಣ ಸುರೂತ ಸರ್ತಿದ ಸಾಲು ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟಿಗಳ ಕಡಂಬಾರ್ ಕೆಳಗಿನ ಮನೆ ಸಂಜೀವ ಮಾದ ಮಡಿವಾಳ 2ನೇ ನಂಬರ್ ಇರಲಿಲ್ಲ. ಪಡೀಲ್ ಕಬತ್ತಾರ್ ಗೊತ್ತು ದಿನಕರ ಜಯರಾಜ್ ಶೆಟ್ಟರಿಗಳ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರಿಗಳ ರಿಯಾನ ರಿಷನ್ ರೋಷನ್ ಪಾಯ್ಸರ್ನ 2ನೇ ನಂಬರ್ದ ಬಲದಲ್ಲಿ ಕರಡು ಬರೋದು ಪುನರ್ಲು ಬೆಳವಾಯಿ ಮುರ್ಕೊತ್ ಪಲ್ಕೆ ರಿಯಾನ ರಾಜಸನ್ ಪಾಯ್ಸರ್ನ. ಅತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯ 2ನೇ ನಂಬರ್ ರೆಗ್ಲ ವಿಟ್ಲ ಚೆಲ್ಲಡ್ಕ ನವೀನ್ ಕುಮಾರ್ ರೆಗ್ಲ ಕೆಂಜಾರು ಕಾನಜೋಕಟ್ಟೆ ಚರಣ ಪೂಜಾರ್ ರೆಗ್ಲ ಉದ್ಯಾವರ ಪನ್ನೆ ತರುಣ್ ಶರಣ್ ಕುಮಾರ್ 2ನೇ ನಂಬರ್ ರೆಗ್ಲ ಮೊಗರುಗುತ್ತು ರಿಷಿ ರಿಯಾನ್ ಶೆಟ್ಟರ್ನ 1ನೇ ನಂಬರ್ ರೆಗ್ಲ ಅಡ್ಯಾರು ಯಬಾಂದವರೆಗಿಲ್ಲ ಕೂಳೂರು ಪಡ್ಕೋಡಿ ಜಯ ಪ್ರವೀಣ್ ಶೆಟ್ಟರ್ನ 1ನೇ ನಂಬರ್ ರೆಗ್ಲ ಬಾಲಪುಟಿ ಸಂಘ ಬಿ ಎಸ್ ಅಬ್ದುಲ್ಲರ 2ನೇ ನಂಬರ್ ರೆಗ್ಲ ತೊಡಾರ್ ಪಂಚಶಕ್ತಿ ಬಾರದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ್ ರೆಗ್ಲ ಅಡ್ಡೂರ್ ನೋಯಿ ಹೊಸಮನೆ ಶರೀಫ್ ಸಾಹೇಬ್ ರೆಗ್ಲ ವಾಮಂಜೂರ್ ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳಿವರೆಗಿಲ್ಲ ಪರಂಗಿಪೇಟೆ ಬೊಟ್ಟು ಮನೆ ಇರ್ಷಾದ್ ಸಾಹೇಬರ 2ನೇ ನಂಬರ್ ರೆಗ್ಲ ಕೋಟಪಕ್ಕೆ ರಮೇಶ್ ಪೂಜಾರ್ ರೆಗ್ಲ ಮರೋಡಿ ಅಜಂಕಾನಿ ಚೆನ್ನು ಪೂಜಾರ್ ರೆಗ್ಲ ಬೈಂದೂರ್ ತಗ್ಗರ್ಸೆ ಚಿರಾಯು ಅರುಷ್ ಹೂದಾರ್ ರೆಗ್ಲ ಅಡುವೆ ನಮ್ಮ ಜವನೆ ರೆಗ್ಲ ಸುರತ್ಕಲ್ ಖಂಡಿಗೆ ದೇವಕಿ ಈಶ್ವರ್ ಪೂಜಾರ್ ರೆಗ್ಲ ಅನಂತಾಡಿ ಕಲ್ಲಪ್ಪ ಹರ್ಷಿತ್ ನವೀನ್ ಸಾಲಿಯಾನ್ ರೆಗ್ಲ ಅತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನ 1ನೇ ನಂಬರ್ ರೆಗ್ಲ ಸುರತ್ಕಲ್ ಪಂಚಜನ ಯೋಗೀಶ್ ಕರಿಯ ಪೂಜಾರ್ ರೆಗ್ಲ ಕರಿಯ ಪೂಜಾರನ 1ನೇ ನಂಬರ್ ರೆಗ್ಲ ನಾವೊಂದು ಆಶಿತ ಐಶಾನಿ ಪೂಜಾರನ 1ನೇ ನಂಬರ್ ರೆಗ್ಲ ಉಳಿಪಾಡಿ ಬಡಗು ಮನೆ ದಿಶಾ ದಿವಾಕರ್ ಚೌಟೆ ರೆಗ್ಲ ಕಡಂಬಾರ್ ಕೆಳಗಿನ ಮನೆ ಸಂಜೀವ್ ಮಾಧವ್ ಮಡಿವಾಳರ 1ನೇ ನಂಬರ್ ರೆಗ್ಲ ಪರಂಗಿಪೇಟೆ ಬಟ್ಟು ಮನೆ ಇರ್ಷಾದ್ ಸಾಹೇಬರ 1ನೇ ನಂಬರ್ ರೆಗ್ಲ ಪಾಂಗಾಳ ಯುವಾಂದವರೆಗ್ಲ ರೆಂಜಾಲ ಇದ್ದರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದೆರೆಗ್ಲ ತಿಂಗಳಾಡಿ ಬಾಳ ಲೋಹಿತ್ ಬಂಗೇರೆಗ್ಲ ಎಡಪದವ್ ಕಣ್ಣೂರಿ ನೇಹ ಮಾಧವ ಗೌಡರ 2ನೇ ನಂಬರ್ ರೆಗ್ಲ 14 ಸಾಲದಾಗಲ ಕರೆದಪ್ಪರ ಬರೋಣ ಬಲದಲ್ಲಿ ಚಾನ್ಸ್ ಅವರಿಗೆ ಸಾಲಿಗೆ ತಯಾರಾವಡು. ಕೊಳಕಿರೋತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಬಲದಲ್ಲಿ ಚಾನ್ಸ್ ಇರಲು ರಾಮಕಾಡ್ ತಯಾರೊಂದಿಲ್ಲ. ಸರಿ, 14 ಜೊತೆ ನಾವಿರದಲ್ಲಿ ನನ್ನ ಸುರೂತ ಸಾಲಾದ ನಾಯರ್ದ ಮಲ್ಲರ್ಲ ಕರಗಿ ಜಪ್ಪರ ತಯಾರಾದ ಬರಡು. ಹಲೋ, ಆ sound system the clear ಆಯ್ತನ urgent ಒಂಜಿ ಸ್ಟೇಜ್ ದಾಡಿ ಬರಡು. ಅಣ್ಣ sound system the stage ಬಲಿಗೆ ಗುರುಪುರ ಕಾರಮಗರ ಗುತ್ತು ಎಸ್ ಜಗದೀಶ್ ಆಳ್ವರ್ನ 2ನೇ ನಂಬರ್ದ ಬಲದಲ್ಯ ಗುರುಪುರ ಕಾರಮಗರ ಗುತ್ತು ಎಸ್ ಜಗದೀಶ್ ಆಳ್ವರ್ನ. ಸುರೇಶ ಮೇಲ್ ಬಂದ ಮೇಲೆ ಹೊಡಿಲಿಕ್ಕಿಲ್ಲ, ಫುಟ್ಬಾಲ್ ಗೋಲ್ ಆದ್ಮೇಲೆ ಮತ್ತೆ ಬಾಲಿಗೆ ಹೊಡಿಲಿಕ್ಕಿಲ್ಲ ನಾವು. ಪೆನಾಲ್ಟಿ ಶೂಟೌಟ್ನಲ್ಲಿ ಒಮ್ಮೆ ಕಾಲಿಗೆ ಟಚ್ ಆದ್ಮೇಲೆ 2ನೇ ಸಲ ಇಲ್ಲ, ಹಾಗೆ ಮಂಜುಟ್ಟಿ ಮೇಲೆ ಬಂದ ಮೇಲೆ ಹೊಡಿಲಿಕ್ಕಿಲ್ಲ. ಅಣ್ಣ ಮೈಕ್ ಹಂಚಿಕೇನು ಜಾ ನಲ್ಲ ಹಾಂ ಅಣ್ಣ ಮೈಕ್ದ ಮೈಕ್ದಾಗಲಿ ಒಂದು ಮಲ್ಲ ಮೈದಾನ ಜಾಗ ಬೂಡಿತಿನ ಆತು ನಿಗ್ಲ ಇರುವಂತೆ ದೂರ ದೂರ ಕಟ್ತಾರೆ. ಬೊಕ್ಕ ಮೈಕ್ದ ಹಾರ್ ನಾವು ಎಲ್ಲಿಯ ಮಲ್ಲ ಹಾರ್ ನಡೆ ರೆಡ್ ಫಿಕ್ಸ್ ಮಲ್ಪೊಡಿತ್ತು ನಾವು ದೂರ ಹೋಗಿ ಏನು ಅಣ್ಣ ಮೈಕ್ದಾರೆ ಬಲೆ ಅದಕ್ಕೆ ಒಂದು ಐಡಿಯಾ ಬಂದ್ಕಂದೆ. ಜೊತೆಯಲ್ಲಿ ತಡಮಲ್ ಬರೀತಿ ಸರಿತ ನಡಿಗೆ ಬಾ ನೋಡು. ಬಾರಬೈಲು ಕೃಷ್ಣ ಪ್ರಸಾದ್ ಶ್ರವಣ್ ಶಶಾಂಕರ್ನ ಬಲ್ಲದೆಲ್ಲ ಮಾಳ ಬಾರಬೈಲು ಬಾರಬೈಲು Krishna Prasad Shravan ಶಶಾಂಕರ್ನ ಅಣ್ಣ ರಾಮಕರ ತಗಲ್ ಸರಿತು ನಡೆಗೆ ಪನೋಡು. ಬಲ್ಲುದೆಲ್ಲಿ ಚಾನ್ಸ್ ಬೇಕು ನಾವೇರ್ದೆಲ್ಲಿ ಸಾಲಣ್ಣ ಸುರೂತ 14 ಸಾಲ ಮಲ್ಪಗ ಅಂದೆ ಅವಳಿದೆ ಅನ್ ಚೀಟಿದ ಮಾಂತಿರಲ್ಲ ಬಲ್ನೆ ಮಾಂತಿರಲ್ಲ ಸಾಲ ಅಂದೆ ನಾ ಬಲ್ಲದಲ್ಲಿ ಚಾನ್ಸ್ ಬೇಕು ಸಾಲ ಸೀದಾ ಆಡಿಬೋಡು ಇದು ಇನ್ನು ಟೈಮರ್ ಫಿಕ್ಸ್ ಮಾಡ್ದೆ 2 ಮಿನಿಟ್ ಹೆಚ್ಚಿ ಕಾಪುಜ ಏರಲ್ಲ ಕರೆಕ್ಟ್ ಬರ್ತಾನೆ ಗಿಡ ತಂದು ಬರ್ಬನೆ ಅದು ಮೈಕ್ ಏನಿಲ್ಲ ಮೂಲೆ ಪಂಡ್ರಿನ 5ನೇ ವರ್ಷದ ವ್ಯವಸ್ಥೆ ಹೊಸತ್ ಮೈಕ್ ದಾಗಲಿ. ಈ ವೇದಿಕೆಗೆ ಮೈಸೂರು ಎಲೆಕ್ಟ್ರಿಕಲ್ ಇಂಡಸ್ಟ್ರಿ ಇದರ ಅಧ್ಯಕ್ಷರಾದ ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಅವರು ಆಗಮಿಸಿದ್ದಾರೆ. ಅವರನ್ನು ಆತ್ಮೀಯವಾಗಿ ಮಂಗಳೂರು ಕಂಬಳೋತ್ಸವಕ್ಕೆ ಸ್ವಾಗತಿಸುತ್ತಾ ಶ್ರೀಯುತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರು ಶಾಲು ನೀಡಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ. 23 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯ ಅಂದ್ರೆ ನಾನು ಬಲ್ಲುದ ಎಲ್ಲಿರ್ಲು ಕರಿನ ಆಜಿ ಕಮಲಡು ಬಹುಮಾನ ಪಡೆಯನೇರ್ಲು 1287 1287. ಸೌಂಡ್ ಸಿಸ್ಟಮ್ ದಕ್ಲು ನನ್ನಲ್ಲ ಬೈಜೇರು ಅಣ್ಣ ಸೌಂಡ್ ಸಿಸ್ಟಮ್ ದಾರ್ ಮೈಕ್ ದಾರ್ ಬಾರಬೈಲ್ ಕೃಷ್ಣ ಪ್ರಸಾದ್ ಸವನ್ ಶಶಾಂಕರ್ನ 2ನೇ ನಂಬರ್ ದವಲ್ಲದೆಲ್ಲ ನಾಯರ್ದ ಎಲ್ಲಿರನಗಲಿ ಬಲ್ಲದ ಎಲ್ಲಿ ಚಾನ್ಸ್ ಬೇರಿಕ್ ಚಾನ್ಸ್ ಗಿಡ 21 ಜೊತೆ ಸಾ ಚಾನ್ಸ್ ಉಂಡು ಆಯ್ತು ಬೇರಿಕ್ ನಿಲ್ ಸಾಲ್ ಗಿಡ ಹೊಡೋಣ. ನಕ್ರ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ 1ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರಲು ಲಕ್ಷ್ಮಣ ಕರೆಕ್ಟ್. ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರೇನ. ಹಲೋ ಹಲೋ ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರೇನ. ಅಶೋಕ್ ನಗರ ತಿಲಕ್ ಪೂಜಾರ್ ತಿಲಕ್ ಕುಮಾರನ ಬಲದಲ್ಲಿ ಚಾನ್ಸ್ ಇರಲು ರಾಮ ಕರೆಕ್ಟ್. ಏರೇರೆ ಮಂಗಳೂರು ಅಶೋಕ್ ನಗರ ತಿಲಕ್ ಕುಮಾರನ ಬಲದಲ್ಲಿ ಚಾನ್ಸ್ ಇರಲು ಮಂಗಳೂರು ಅಶೋಕ್ ನಗರ ತಿಲಕ್ ಕುಮಾರ್ ಕುಮಾರ್ ತಿಲಕ್ ರಾಜ್ ಕುಮಾರ್ ಬಲ್ಲದಲ್ಲಿ ಲಿಸ್ಟ್ ಒಂದು ಇತ್ತಾರೆ ಬರೋಡು. ಅಲ್ಲಿ ಬಲ್ಲದಲ್ಲಿ ಲಿಸ್ಟ್ ಒಂದು ಕರಪಿಲ್ಲಣ್ಣ ಬಲ್ಲದ ಲಿಸ್ಟ್ ಬೈದನ್ ಬೈದನ್ ಬಲ್ಲದ ಇಲ್ಲಿ ಲಿಸ್ಟ್ ಉಂಡು ಬೈದನ್ ಬೈದನ್ ಪತ್ತನಾ ಲಕ್ಷ್ಮಣ ಕರೆಕ್ಟ್ ನಕ್ರ ಮಹೋದರ ಬಿ ಚಾನ್ಸಾ ಚಾನ್ಸ್ ಇರಲು ಲಕ್ಷ್ಮಣ ಕರೆಕ್ಟ್ ನಕ್ರೆ ಮಹೋದರ ನಿವಾಸ ಎ ಎ ಇಶಾನಿ ದಯಾನಂದ ಭಂಡಾರ 1ನೇ ನಂಬರ್ದ ರಾಮ ಕರೆಕ್ಟ್ ರಾಮ ಕರೆಕ್ಟ್ ಮಂಗಳೂರು ಅಶೋಕ್ ನಗರದ ಲಕ್ಷ್ಮಣ ನಕ್ರೆ ಕೊಡ್ತಾರೆ ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ಸೇರ್ಲು ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರನ ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರನ 1406. ಲಕ್ಷ್ಮಣ ಖರ್ಗೆ ಏರು ಬರ್ತಾರಣ್ಣ? ಲಕ್ಷ್ಮಣ ಕರೆಕ್ಟ್ ನಕ್ರ ಮಹೋದರ ನಿವಾಸ ಎ ಬಿಡ್ತಾರೆ ನಕ್ರ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ 1ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೇರ್ಲು ನಕ್ರ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ 1ನೇ ನಂಬರ್ದ ಚಾನ್ಸ್ ತೇರ್ಲು 13:41 ಏ ಆತೊಂದು ಹಲೋ ನಾಯರ್ದ ಎಲ್ಲರನ್ನ ಒಡಿದನ ಸಾಲಣ್ಣ ಹೊಸ್ಮಾರು ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟರಿಗಿಲ್ಲ ಪಟ್ಟತ್ತಮಕರು ಹೊಸಮನೆ ಕೃಷ್ಣ ಶೆಟ್ಟರಿಗಿಲ್ಲ ಎಡ್ತೂರು ಕಲ್ಲಬಾಗಿಲು ಎ ಸಹೋದರರಿಗಿಲ್ಲ ಕರುನಾಡಗುತ್ತ ಸೋಮನಾಥ ನಾಯಕರಿಗಿಲ್ಲ ಸಾನೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರನ 1ನೇ ನಂಬರ್ ಇರಲಿಲ್ಲ ಸಾಲೆತ್ತೂರು ಪಂಜರಕೋಡಿ ಮೋಹನ ಬಿಹಾರಿಗಿಲ್ಲ ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರಿಗಿಲ್ಲ ಕೆಳಗಿನ ಕೋಟೆಗಾರಗುತ್ತ ಕಿಶೋರ್ ಹರೀಶ್ ಶೆಟ್ಟರಿಗಿಲ್ಲ ಅನಂತಾಡಿ ಚಂದ್ರಶೇಖರ ಆಚಾರ್ಯ 2ನೇ ನಂಬರ್ ಇರಲಿಲ್ಲ ಮೊಗರಗುತ್ತು ರಿಷಿ ರಿಯಾನ್ ಶೆಟ್ಟರ್ 2ನೇ ನಂಬರ್ ಇರಲಿಲ್ಲ ಯಜಮಾಡಿ ಶ್ರೀಕಮಲ್ ರಾಹುಲ್ ಸಂಜು ಪೂಜಾರಿಗಿಲ್ಲ ಅನಂತಾಡಿ ಚಂದ್ರಶೇಖರ ಆಚಾರ್ಯನ 1ನೇ ನಂಬರ್ ಇರಲಿಲ್ಲ ಕಟೀಲ್ ಕೊಡತ್ತೂರು ಕಿನ್ನೆಜಾಲು ಪ್ರಸಾದ್ ಶೆಟ್ಟರಿಗಿಲ್ಲ ಕಕ್ಕೆಬದ ಬರ್ಕೆಜಾಲು ವೈಭವ್ ಮೋಕ್ಷಿತ್ ಗೌಡರಿಗಿಲ್ಲ ಕೊಕ್ಕನೂರು ಬತ್ಸ್ರಿ ದುರ್ಗಾನುಗ್ರಹ ಲಾಸ್ಯ ಕುಟ್ಟಿ ಶೆಟ್ಟರಿಗಿಲ್ಲ ರೆಂಜಾಳ ಸಾನದ ಬಾಕ್ಯಾರ ಸುಮತಿ ಸಾಧು ಪೂಜಾರಿಗಿಲ್ಲ ಉದ್ಯಾವರಪ್ಪನ ತರುಣ್ ಶರಣ್ ಕುಮಾರನ 1ನೇ ನಂಬರ್ ಇರಲಿಲ್ಲ ಪಳ್ಳಿ ದೊಡ್ಡಮನೆ ಶೇಖರ್ ಶೆಟ್ಟರ್ನ 1ನೇ ನಂಬರ್ ಇರಲಿಲ್ಲ ಸೋತ್ಕಲ್ ಪಂಚಜನ ಯೋಗೀಶ್ ಕರಿಯ ಪೂಜಾರನ 2ನೇ ನಂಬರ್ ಇರಲಿಲ್ಲ ಬಾಲೆಬಣ್ಣ ಸಂಘ ಬಿ ಎಸ್ ಅಬ್ದುಲ್ಲರ್ನ 1ನೇ ನಂಬರ್ ಇರಲಿಲ್ಲ ಕಲಾಯ ಕೊಂಬೇಲ್ ಗೊತ್ತು ಪ್ರಶಾಂತ್ ಯಾರಪ್ಪ ಪೂಜಾರಿಗಿಲ್ಲ ತಲಪಾಡಿ ಪಂಜಾಳ ಕೀರ್ತನ್ ರವೀಂದ್ರ ಪಕ್ಕಲರಿಗಿಲ್ಲ ಪಳ್ಳಿ ದೊಡ್ಡಮನೆ ಶೇಖರ್ ಶೆಟ್ಟರ್ ಎರಡನೇ ನಂಬರ್ ದೇರಲಿಲ್ಲ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ತಾನಾಜಿ ಬಿ ಶೆಟ್ಟರ್ನ ಒಂದನೇ ನಂಬರ್ ದೇರಲಿಲ್ಲ. ಕಾಜಾಲ ಕಲ್ಲಬೆಟ್ಟು ಶ್ರೇಯಸ್ ವೆಂಕಪ್ಪ ಪೂಜಾರಿಗಳ ಕುರ್ನಾಡ್ ಪಡುಕೋಡಿ ಮನೆ ಜಯ ಪ್ರವೀಣ್ ಶೆಟ್ಟರ್ನ ಒಂದನೇ ನಂಬರ್ ದೇರಲಿಲ್ಲ. ಮಂಗಳೂರು ಬರ್ಕಿ ಫ್ರೆಂಡ್ಸ್ ತಗಲಿಲ್ಲ. ನಾವೊಂದು ಆಶಿತ ಐಶಾನಿ ಪೂಜಾರಿನ ಎರಡನೇ ನಂಬರ್ ದೇರಲಿಲ್ಲ. ಅಲ್ಲ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತಾರೆಗಿಲ್ಲ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ತಾನಾಜಿ ಬಿ ಶೆಟ್ಟರ್ ಯೋಗೀಶ್ ಕರಿಯ ಪೂಜಾರನ ಬಲದಲ್ಲೇ ಚಾನ್ಸ್ ಸೇರ್ಲು ರಾಮಕರೆಟ್ ಬರೋದಪ್ಪನ ಸುರತ್ಕಲ್ ಪಾಂಚಜನ್ಯ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ. 16-28. ಕುಕ್ಕುದೂರು ಬಸ್ತಿ ದುರ್ಗಾನಗರ ಲಾಶೆ ಕುಡ್ಶೆಟ್ರಿಗಳ ರೆಂಜಾಲ ಸಾರದ ಬಾಕಿಯರ ಸುಮತಿ ಸಾಧು ಪೂಜಾರಿಗಳ ಉದ್ಯಾವರಪ್ಪನ ತರುಣ್ ಶರಣ್ ಕುಮಾರ್ ಒಂದನೇ ನಂಬರ್ ದರಲಿಲ್ಲ. ಪಳ್ಳಿ ದೊಡ್ಡಮನೆ ಶೇಖರ್ ಶೆಟ್ಟರ್ನ ಒಂದನೇ ನಂಬರ್ ದರಲಿಲ್ಲ. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಬೆಳ್ಮನ್ ಸಂತೋಷ ಸಂಜೀವ ಕುಮಾರನ ಬಲ್ಲದ ಎಲ್ಲಿಯ ಬೆಳ್ಮನ್ ಸಂತೋಷ್ ಸಂಜೀವ ಕುಮಾರನ ಬಲದಲ್ಲಿ ಚಾನ್ಸ್ ಇರಲು. 14-57. ಸೋತ್ಕಲ್ ಪಾಂಚನ ಯೋಗೀಶ್ ಕರಿಯ ಪೂಜಾರಿ ಎರಡನೇ ನಂಬರ್ ದರಲಿಲ್ಲ. ಬಾಲಪುಡಿ ಸಂಘ ಬಿ ಎಸ್ ಅಬ್ದುಲ್ಲರ್ನ ಒಂದನೇ ನಂಬರ್ ದರಲಿಲ್ಲ. ಕಲಾಯ ಕೊಂಬೇಲ್ ಗುತ್ತು ಪ್ರಶಾಂತ್ ಯಾರಪ್ಪ ಪೂಜಾರಿಗಿಲ್ಲ. ತಲಪಾಡಿ ಪಂಜಾಳ ಕೀರ್ತನ್ ರವೀಂದ್ರ ಪಕ್ಕಲರಿಗಿಲ್ಲ. ಪಳ್ಳಿ ದೊಡ್ಡಮನ ಶೇಖರ್ ಶೆಟ್ಟರ್ನ ಎರಡನೇ ನಂಬರ್ ದರಲಿಲ್ಲ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ತಾನಾಜಿ ಬಿ ಶೆಟ್ಟರ್ನ ಒಂದನೇ ನಂಬರ್ ದರಲಿಲ್ಲ. ಕಾಜಾಲ ಕಲ್ಲಬೆಟ್ಟು ಶ್ರೇಯಸ್ ವೆಂಕಪ್ಪ ಪೂಜಾರಿಗಿಲ್ಲ. ಕುರ್ನಾಡ್ ಪಡಕೋಡಿ ಮನೆ ಜಯ ಪ್ರವೀಣ್ ಶೆಟ್ಟರ್ನ ಒಂದನೇ ನಂಬರ್ ದರಲಿಲ್ಲ. ಮಂಗಳೂರು ಬರ್ಕೆ ಫ್ರೆಂಡ್ಸ್ ದಗ್ಲಿಗಿಲ್ಲ. ನಾವಂದ ಆಶಿತ ಐಶಾನಿ ಪೂಜಾರಿ ಎರಡನೇ ನಂಬರ್ ದರಲಿಲ್ಲ. ಅಲ್ಲ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತಿರಗಿಲ್ಲ. ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ ಎರಡನೇ ನಂಬರ್ ದರಲಿಲ್ಲ. ಎಂಜಾಳ ಸಾಯಿ ಕೃಪಾ ಅದ್ವಿಕ್ ಶೆಟ್ಟರಿಗಿಲ್ಲ. ಎಡಪದವು ಕಣ್ಣೂರಿನ ಆ ಮಾಧವ ಗೌಡರಿಲ್ಲ. ನಾವೆರ್ದ ಎಲ್ಲಿರ್ಲಿನ ಕರೆದ ಪರಬರೋಣ ಒರಿ ಬತ್ತನ್ನ ಚೀರ್ದಪ್ಪಳೆ ಒರಿ ಬತ್ತಲ್ಲ ಚೀರ್ದಪ್ಪಳೆ. ಹಲೋ ಓ ರಾಮಕರಟೆ ಪತ್ರೋಡಿ ಕಲಾಬಾಲು ಚೇತನ್ ಚೈತ್ರ ಸುವರ್ಣ ಅಂದ್ರೆ ಬಲ್ಲದಲ್ಲೇ ಚಾನ್ಸ್ ಇರಲು. ರಾಮಕರಟೆ ನಂಬರ್ 11 ಕಲಾಯ ಪಿತ್ರೋಡಿ ಬೈಲು ಚೇತನ್ ಚೈತ್ರ ಸುವರ್ಣರ್ನ. ಲಕ್ಷ್ಮಣ ಕರೆಕ್ಟೆ ಏರು ಸಾಣೂರು ಸೇನರ ಬಿಡು ಜಗದೀಶ್ ಪೂಜಾರಿಗಳ ಮಾಂಗಾಜ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲೆ ಅಂದ್ರೆ. ಲಕ್ಷ್ಮಣ ಕರೆಕ್ಟೆ ಐಕಳ ಪಟ್ಟೆ ಸಿನೋರಾ ಡಿಸೋಜರ್ನ ಬಲದಲ್ಲಿ ಚಾನ್ಸ್ ಇರಲು. ಪಿತ್ರೋಡಿ ಕಲಾಯ ಬೈಲು ಚೇತನ್ ಚೈತ್ರ ಸುವರ್ಣನ ಬಲದಲ್ಲಿ ಚಾನ್ಸ್ ಇರಲು. ರಾಮ ಕರೆಕ್ಟ್ ಬರೋದಿಪ್ಪನ ಪಿತ್ರೋಡಿ ಕಲಾಯ ಬೈಲು ಚೇತನ ಚೈತ್ರ ಸುವರ್ಣರ್ನ. ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ ಚೈತ್ರ ಸುವರ್ಣರ್ನ 14-19. ಸಾಣೂರು ಸೇನರ ಬಿಡು ಜಗದೀಶ್ ಪೂಜಾರಿನ ಎರಡನೇ ನಂಬರ್ ದಿರಲಿಲ್ಲ. ಮಾಂಗಾಜ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲಿ ಅಂದ್ರೆ. ಬಲದೆಲ್ಲ ಚಾನ್ಸ್ ಬೇಕು ನಾವಿರ್ದ ಇಲ್ಲಿರಲಿಲ್ಲ 14 ಸಾಲ್. ಲಕ್ಷ್ಮಣ ಕರೆಕ್ಟ್ ಐಕಳಪಟ್ಟ ಸಿನೋರ ಡಿಸೋಜರ್ನ ಬಲ್ಲದ ಚಾನ್ಸ್ ಇರಲು. ರಾಮ ಕರೆಕ್ಟ್ ಮಂದಾರ್ತಿ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ನ ಬಲದಲ್ಲಿ ಚಾನ್ಸ್ ಇರಲು. ಬಲದೆಲ್ಲಿರನ ಚಾನ್ಸ್ ಬರಿಕೆ ನಾವಿರ್ದ ಎಲ್ಲಿರನ ಸಾಲಣ್ಣ ನಾವಿರ್ದ ಎಲ್ಲಿರನ 14 ಸಾಲದ ಬರಿಕೆ ನಾವಿರ್ದ ಮಲ್ಲೆರನ ಕರೆಕ್ಟ್ ಜಪರ ತಯಾರಾದ ಬರೋಡು. ಓ ಮಂದಾರ್ತಿ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ನ ಬಲದಲ್ಲಿ ಚಾನ್ಸ್ ಇರಲು. ಮಂದಾರ್ತಿ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ನ ಬಲದ ಎಲ್ಲಿಯ ಮಂದಾರ್ತಿ ಶಿರೂರು ಮುದ್ದುಮನೆ ಗೋಪಾಲ್ ಸಿನೋರಾ ಡಿಸೋಜರ್ನ ಬಲದಲ್ಲಿ ಚಾನ್ಸ್ 14-15 15 ಮುಂದಲ ಚಾನ್ಸ್ ತಾನ ಅಂದು ಐಕಳಪಟ್ಟೆ ಐಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನ 14-21 15-21 15 ಇಜಿ ನಾಯರದ 14 ಸಾಲ ತಗಲ್ಪೋಡೆ ನಾವೆರ್ದ ಇಲ್ಲೇ 14 ಸಾಲದ ಬೊಕ್ಕ ನಾವೆರ್ದ ಮಲ್ಲೆರ್ದ ಕರೆಕ್ಟ್ ಜಪರ ಸಹೋದರನ ಬಲದಲ್ಲೇ ಚಾನ್ಸ್ ಇರಲು. ರಾಮ ಕರೆಕ್ಟ್ ಬಂಗಾಡಿ ಮನ್ನಡ್ಕ ಯುವ ಸಹೋದರನ ಬಲದಲ್ಲೇ ಚಾನ್ಸ್ ಇರಲು. ಏತನ 15-33 ಎತ್ತು ಬಂಗಾಡಿ ಮನ್ನಡ್ಕ 15-33. ಹಲೋ ಸರಿ ಓ ಐಟ್ ಎಡಮನೆ ಸಾಲು ವಾಮಂಜೂರ್ ತಿರುವಾಯಿಲ್ ಗೊತ್ತಲ್ಲ ಇಷ್ಟು ಬತ್ತೀಜಿ ಬತ್ತೀಜಿ ಪರಂಗಿ ಬೇಡದಿರಲ್ಲ ಎಡಮನೆ ಸಾಲು ಉಂಡಾಗಲಿ 15ನೇ ಸಾಲಿಗೆ ಬರ್ಪೇರಣ್ಣ ಗಿಡ ಅವ್ರ ಹತ್ರ ಓ ಎತ್ ನಂಬರ್ 14ನೇ ಸಾಲು 14ನೇ ಸಾಲು 14 ಎರಡೇ ಸಾಲ ಅವನು ಅವ ಅದೇ ಜನ ಬೊಲಿ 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 ಅಡಿ ಎರಲು ಗಂತಡಿ ಬೋಡು ಅವಳು ಬನ್ನಿ ಅವಳು ಬನ್ನಿ. ಕಟ್ಪಾಡಿ ಚೊಕ್ಕಾಡಿ ದೈವಿಕ ಸೆಟ್ಟನ ಬಲದೆಲ್ಲ ಚಾನ್ಸ್ ಇರಲು. ರಾಮ ಕರೆಕ್ಟ್ Katpadi Chokkadi ದೈವಿಕ್ ಸಂತೋಷ್ ಶೆಟ್ಟರನ ದೈವಿಕ್ ಶೆಟ್ಟರನ ಎಡಮನೇ ಸಾಲದಾಗಲಿ 15ನೇ ಸಾಲಿಗೆ ಬರ್ಪೇರೆ, 14ನೇ ಸಾಲದಾಗಲಿ 14ನೇ ಸಾಲಿಗೆ ಬರ್ಪೇರೆ. ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಶೆಟ್ಟರನ ಬಲುದೆಲ್ಲ ಚಾನ್ಸ್ ಇರಲು ರಾಮಕರೆ ಅಡಾಣ ಚಾನ್ಸ್ ಇರಲು ಲಕ್ಷ್ಮಣ ಕರೆಕ್ಟ್ ಬಲೆ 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 ಅಣ್ಣ ನಾಯರದಲ್ಲೇ ಸಾಲ್ದಕ್ಲಿ ಅಲ್ಪ ಸಾಲ್ ದತ್ತಕಣೆ ಇರಲಿ ಪತ್ನ ಬರೋಣ ನೈತರಿಗೆ ತಡಮಲ್ಪರ ಬಲ್ಲಿಂದ ಸಹಕಾರ ಕೊರಡು ಸುರೂತ 15 ಸಾಲ ಬೆರಿಕೆ ನಾರದ ಮಲ್ಲಿರ್ಲು ಕರೆಕ್ಟ್ ಜಪರ ದಾರದ ಬರೋಣ. ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಶೆಟ್ಟರನ ಬಲದ ಇಲ್ಲ ಚಾನ್ಸ್ ಇರಲು ರಾಮ ಕರೆಕ್ಟ್ ಬರೋದು ಇಪ್ಪನ. ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಶೆಟ್ಟರನ ಬಲದ ಇಲ್ಲ 13:46. ಅಲ್ಲ ಈ ಕಡೆ ಬಲ್ಬುಡ್ನಿ ಆತ ಬರಡ್ ಬರಡ್ ಬರಡ್. ಉಡುಪಿಯಲ್ಲಿ ಊರು ಆಯ್ತು ದೇವಾಡಿಗೆನ ಬಲ್ಲದೆಲ್ಲ ಚಾನ್ಸ್ ಇರಲು ರಾಮ ಕರೆಕ್ಟ್. ಉಡುಪಿಯಲ್ಲಿ ಊರು ಆಯ್ತು ದೇವಾಡಿಗೆರ್ನ. ಮಂಗಳೂರು ಕಂಬಳಕ್ಕೆ ಶುಭ ಹಾರೈಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇವೆ. ವಿಶೇಷವಾದ ಗುರುಪುರ ವಜ್ರದೇಹಿ ಮಠದ ಶ್ರೀ ಶ್ರೀ ಸ್ವಾಮೀಜಿಯನ್ನ ಚರಣಪಾದ ಕಮಲಾರವಿಂದುಗಡ್ಡ ಬೂರೊಂದು ಉಡುಪಿ ಹಲವೂರು ಐತು ದೇವಾಡಿಗೆನ ಬಲ್ಲದೆಲ್ಲ ಚಾನ್ಸ್ ಇರಲು ರಾಮ ಕರೆಕ್ಟ್ ಬರೋದು ಇಪ್ಪನ. ಉಡುಪಿ ಹಲವೂರು ಐತು ದೇವಾಡಿಗೆನ ಬಲ್ಲದಲ್ಲಿ ಇರಲು ಉಡುಪಿ ಮಂಗಳೂರು ಕಂಬಳದ ಹಲವೂರು 5ನೇ ವರ್ಷದ ದೇವಾಡಿಗೆರ್ನ ಕಂಬಳದ ಪೊರ್ಲು ತೂವೊಡುಂದಾಂಡ 14 ಕುಡ್ಲ ಗೋಲ್ಡ್ ಪಿಂಚಿ ಸಿಟಿಗೆ ಬರೋಡು ಪಂಡದು ಮಾತ ಜನಕುಲೆನ ಬಾಯ್ಡ್ ವಿಶೇಷವಾದ ಕೇನೊಂದು ಬರೋದುಂಡು. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಮುಂದಾಲೊತ್ತೋಡು ಯಜಮಾನಿ ಕಡೆ 5ನೇ ವರ್ಷದ ಕಂಬಳ ಇಡೀ ದಕ್ಷಿಣ ಕನ್ನಡದ ಮೂಲೆ ಮೂಲೆಡೆ ಹಳ್ಳಿ ಹಳ್ಳಿಡೆ ಗಲ್ಲಿ ಗಲ್ಲಿದ ಜನಕುಲೆಡ ಎಂಗ್ಲು ಒಂಜಿ ಗಲಿಗೆ ಕುಡ್ಲದ ಕಂಬಳ ಪೋದು ತೂವೋಡು ಪನ್ಪುನ ಭಾವನೆ ಮಾತೆರ ಮಾತೆರ್ನ ಹೃದಯಡು ಉಂಡು. ಗುರುಪುರ ಅವು ಆ ರೀತಿಯಲ್ಲಿ ಮಂಗಳೂರು ಕಂಬಳ ಜನಕುಲೆನ ಪ್ರೀತಿಗೆ ಪಾತ್ರ ಆತನ. ಭಾರಿ ಶೋಕದ ವ್ಯವಸ್ಥೆ, ನಾಲು ಸುತ್ತಲ ಪಾರ್ಕಿಂಗ್ ವ್ಯವಸ್ಥೆ, ಕಂಬಳದ ಕರೆತ ಪೊರ್ಲು, ಕಂಬಳದ ವ್ಯವಸ್ಥೆ, ಕಂಬಳಡು ಬೇಲೆ ಮನ್ಪುನಂಚಿನ ಆ ಕಾರ್ಯಕರ್ತರನ ಟೀಮು, ಅಕ್ಲೆನ ಶಿಸ್ತು ಐತ ಒಟ್ಟಿಗೆ ಯಜಮಾನ ಬ್ರಜೇಶ್ ಪಟೇಲ್ ಕ್ಯಾಪ್ಟನ್ ಬ್ರಜೇಶನ್ನೆಲ್ಲ ಅರ್ನ ಟೀಮ್ ದಕ್ಲೆನ ನಿರಂತರವಾಯಿನ ಶ್ರಮ ಒಂದು ಮಂಗಳೂರದ ಕೇವಲ ಮಂಗಳೂರಿಗೆ ಮಾತ್ರ ಸೀಮಿತವಂದೆ ರಾಜ್ಯ ರಾಷ್ಟ್ರ ಮಟ್ಟಡ್ಲ ಮಂಗಳೂರು ಕಂಬಳದ ವಿಷಯ ಇಡೀ T V WhatsApp Facebook ಪ್ರತಿ ಒಂಜೆಟ್ಲ ತೋಜೊಂದು ಬರೋದುಂಡು. ಕಂಬಳ ಮನ್ಪುನಾತು ಸುಲಭ ಆತಂದು ಮಾತು ಕಂಬಳ ಮನ್ಪವನಕ್ಲೇ ಗೊತ್ತುಂಡು. ಕಂಬಳದ ಎರು ಸಾಂಕ್ಯರ ಎರು ಸಾಂಕುನಾತು ಸುಲಭ ಆತಂದು ಕಂಬಳದ ಎರು ಸಾಂಕುನ ಯಜಮಾನರೇ ಗೊತ್ತುಂಡು. ಕಂಬಳದ ವ್ಯವಸ್ಥೆನೇ ಆತು ಸುಲಭ ಮನ್ಪ ಅತ್ತು ಪಂಡದು ಕಂಬಳದೊಟ್ಟಿಗೆ ಬೇಲೆ ಮನ್ಪುನಕ್ಲೇ ಮಾತ್ರ ಗೊತ್ತುಂಡು. ಆನಲ ಗುರುಪುರ ಮಗರು ಕಂಬಳ ಪನ್ಪುನ ಜಾನಪದ ಕ್ರೀಡೆ ಅವು ವಿಶೇಷವಾಯಿನ ಒಂಜಿ ಅಡಿಕ್ಟ್ ಲೆಕ್ಕ. ಕಂಬಳ ಇಜ್ಜಿಂದ ಜನಕುಲು ಇಪ್ಪಂದಿ ಲೆಕ್ಕ ಅಂಚಿನ ಈ ಕಾಲಘಟ್ಟಡು ಮಂಗಳೂರು ಕಂಬಳ ವಿಶೇಷವಾದ ಐನು ನಂಗೆ ಪನಿಯರ ಪದ ಇಜ್ಜಂದನ ರೀತಿಯ ವ್ಯವಸ್ಥೆ. ಕಂಬಳಗೂ ಸರಕಾರಗೆ ಇಂಜಿನ ವ್ಯವಸ್ಥಿತ ರೀತಿ ಎಡ್ಡೆ ರೀತಿಯ ಆವೋಡು ಪಂಡದೆ ಮಾತನ್ನು ಅಂಜನೆ ಕ್ಯಾಪ್ಟನ್ ಬ್ರಜೇಶ್ ಚೌಟರ್ನ ಪ್ರಯತ್ನ ಅರ್ನ ಸಾರಥ್ಯ ಅವು ವಿಶೇಷವಾದ ದಕ್ಷಿಣ ಕನ್ನಡ ಬಾಕಿ ತಿಕ್ಕಡ ಉಡುಪಿ ಜಿಲ್ಲೆ ಬಾಕಿ ತಿಕ್ಕಡ ಮಾತಾ ತಿಕ್ಕಡ್ಲ ಕಂಬಳ ನಡಪಂದನಲ್ಲ ಮಂಗಳೂರು ಕಂಬಳದ ವಿಶೇಷತೆ ಅವು ಜನಕುಲನ ಬಾಯ್ಡಕ್ಕೆ ಏನೋ ಹೊರತು ನಮ್ಮ ಪಂಡದಾಲ ಪ್ರಯೋಜನ. ವಿಶೇಷವಾದ ಸ್ವಾಮೀಜಿ ವೇದಿಕೆದ ಎದುರು ಆ ವೇದಿಕೆ ಒಂದು ವಿರಾಜಮಾನರಾತೇರು ಅರೆ ಬಾಯ್ಡಕ್ಕೆ ಎನ್ನಗಲ ನಂಗೆ ಖುಷಿ ಆಪುಂಡು. ದಾದಾ ಪಂಡಂದ ಅರ್ನ ಆಶೀರ್ವಾದ ಆ ಕಂಬಳ ಪನ್ಪುನ ನಾನಾತ್ ಸೂರ್ಯ ಚಂದ್ರ ರೀತಿನ ಆತ ದಿನಲ್ಲ ಕಂಬಳ ನಡಪೋಡು ಕಂಬಳ ನಡಪೋಡು ಐಕೆ ಸಾರಥ್ಯ ಬೋಡು ಈತ ಕ್ಯಾಪ್ಟನ್ ಆದ ಆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ನೆಕ್ ಬರ್ಪುನ ಜನ ಶ್ರಮ ಅರ್ನ ಆ ಹೋರಾಟ ಅರ್ನ ಪ್ರಯತ್ನ ಅಂಚಾಯಿನೆಡದ 5ನೇ ವರ್ಷದ ಕಂಬಳಲ ಇನಿ ಇನಿ ಕತ್ತಲೆ ಅನಗ ದಾಸೆಮಿ ಪಾಡಿಯರ ಜಾಗೆಲ 24 ಪೊರ್ಲುಡು ನಡಪು ಪನ್ಪುನ ಲೆಕ್ಕಾಚಾರಡು ಈ ಕಂಬಳ ನಡಪಡ ಪಂಡದ ದೇವರೆಡ ಪ್ರಾರ್ಥನೆ ಮಂತಂದು ನಾನಾತ್ ಎಡ್ಡೆಡ್ಡೆ ಸೇವೆ ಮಂತದ ಸಮಾಜ ಸೇವೆ ಮಂತದ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಮನ್ಪುನ ಶಕ್ತಿನೇ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೆರ್ಲ ಅರ ಟೀಮುಗು ದೇವರು ಕೊರಡೆ ಪನ್ನೊಂದು ಪಾತೆರ ಅವಕಾಶ ಮಂತು ಕೊಡ್ತಾನೆ ನಿಗಲೆ ಪೂರೇರೆಗಳ ಉಡಲ್ ದಿಂಜಿನ ಸೊಲ್ಮೇಲಿನ ಸಂದಾದು ಎನ್ನ ಪಾತೆರ ಉಂತವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಈ ಪೊರ್ತುಂಡು ನಮ್ಮಡಪ್ಪ ಈ ಕಂಬಳದ ತೀರ್ಪುಗಾರರಾದ ಭಾಗವಹಿಸವನ ಎಡ್ತೋರು ರಾಜೀವ್ ಶೆಟ್ಟರ್ ನಮ್ಮ ಕಂಬಳ ಕುಟುಂಬ ಪಾಲ್ಪಡೆಯೊಂದಲ್ಲಿದೆ. ಶ್ರೀಯುತ ರಾಜೀವ್ ಶೆಟ್ಟರಿಗೆ ಸಮಸ್ತ ಕಂಬಳ ಅಭಿಮಾನ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮಲ್ತಾನ. ಅಂಚೇನಿ ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯ್ಕರು ಇರ್ಲೇನು ಬುಡುಪನಲ್ಪ ಒಂಜಿ ಯಶಸ್ವಿ ನಿರ್ವಹಣೆ ಕೊರ್ಪುನ ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯ್ಕರಿ ಈ ಪೊರ್ತುಂಡು ನಮ್ಮಡಪ್ಪ ಕಂಬಳ ಕುಟುಂಬ ಪಾಲ್ಪಡೆಯೊಂದಲ್ಲಿದೆ. ಶ್ರೀಯುತ ಜನಾರ್ದನ್ ನಾಯ್ಕರಿಗೆ ಸಮಸ್ತ ಕಂಬಳ ಅಭಿಮಾನ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮಲ್ತಾನ. ಅಂಚೇನಿ ತೀರ್ಪುಗಾರರಾದ ಭಾಗವಹಿಸವನ ಈ ಕಂಬಳದ ಪೊರ್ಲು ಸುಧಾರ್ ಕೊರ್ಪುನ ಕುಕ್ಕುಂದೂರು ರವೀಂದ್ರ ಕುಮಾರ್ ಈ ಪೊರ್ತುಡು ಎಕಡ ಒಂಜತೆ ಗುರುಪುರಕ್ಕಾರ ಮೊಗರ ಗೊತ್ತು ಬಿ 13:51 51. ಕುಕ್ಕುಂದೂರು ರವೀಂದ್ರ ಕುಮಾರ್ ಮೇರೆಗೆ ಸಮಸ್ತ ಕಂಬಳ ಅಭಿಮಾನ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮಲ್ತಾನ. ರೆಂಜಾಳ ಪೆರಲ್ದ ಬೆಟ್ಟು ಗುತ್ತು ಧರಣೇಂದ್ರ ಜೈನರನ ಬಲದೆಲ್ಯ. ರೆಂಜಾಳ ಪೆರಲ್ದ ಬೆಟ್ಟು ಧರಣೇಂದ್ರ ಜೈನರನ ಬಲ್ಲದ ಎಲ್ಯ ಬಲ್ ಪುಣ್ಯ. ನೀವು ಕೂಡ ರಾತಾರಕ್ಕೆ ಪೋಲೇನಾ ಎರಡೊಂತಿರು ಗಟ್ಟಿ ಫಾರ್ನ ಜವ ನಡ್ಕೊರ್ಲೆ ನೇರೆಡ್ ದಾಯಿಜಿ ಹುಡುಗಿ ಪಾರ್ವೆ ಹೊರರ ಬಲ್ಲು ಜಾರ್ವೆ. ಕಂಬಳಗ್ ಪೋಡು ಕಂಬಳಡ್ ಪಾಲ್ ಪಡೆ ನನ್ನ ಉಮೇದ್ ಮಾಂತರೆಗ್ಲ ಉಂಡು ಪೊರ್ತುಗು ಬರ್ನ ಒಂಜಿ ಉಮೇದ್ ಬತ್ತಂಡ ಕಂಬಳ ಇನಿ ವಿಶ್ವ ಪ್ರಸಿದ್ಧಿ ಪಡೆಪುನ ಪೊರ್ತುಡು ನಮಕ್ ಮಾತೆರೆಗ್ಲ ಗೌರವ ಶಿಸ್ತು ದಾಂಡ ಕಂಬಳದ ಗೌರವ ತಿಕ್ಕಂಡ ಕಂಬಳಡ್ ಪೋದು ತೂಪುನಾಗಲಿಗಿಲ್ಲ ಬಾರಿ ಪೊರ್ಲದ ಕೂಟ ನಿಗಿಲ್ ಪೋಲಿ ನನಾತ್ ನಮಕ್ ಸಹಕಾರ ಕೊರ್ರಾಪುಂಡು ಇಜಿಂಡ ದಾಲಾಕ ಹಸುಬಿ ಜಿನಿಗ್ಲೇಗೆ ಓದು ಕಂಬಳದಾಲ್ ಪೋ ಇಲ್ಲಲ್ ಕುಲ್ಲನ ಬದರೆ ಕಂಬಳದಾಲ್ ಪೋದು ಕುಲ್ಲುವರು ಒಂಜೊಂಜಿ ಇರ್ಲೇನು ಒಂಜೊಂಜಿ ಗಂಟೆ ಹಣ್ಲ ಕರೆಕ್ ಬರ್ಪುಜೇರು ಆ ಕರೆ ಖಾಲಿ ತುವರ ನಿಗಿಲ ಅಡೆದೇ ಮುಳು ವೀಡಿಯೋ ತುಂಡ ಯಾಬ್ಜ ಖಾಲಿ ಕರೆ ತುವರ ಬನ್ನ ಭಾವನೆ ಬರ್ಪು ಅಂಚಾರ ಬಲ್ಲಿ ಕಂಬಳ ಪೊರ್ತುಗು ಮುಗ್ಗಿಡು ಪೊರ್ಲು ಡಾವುಡು ಮಾಂತರಿಗಲ ತೂವಡು ಕಂಬಳಗೆ ಪೋಪನಗಲಿಗೆಲ್ಲ ಗೌರವ ಕಂಬಳಾಡು ಇತ್ತನಗಲಿಗೆಲ್ಲ ಗೌರವ ಪಾಲು ಪಡಪನ ಇರಲಿ ಯಜಮಾನರುಗಳು ಇರಲಿ ಗಿಡಪನಗಳಿಗೆ ಸಂಘಟಕರುಗಳಿಗೆ ಮಾತರಿಗೆಲ್ಲ ಒಂಜಿ ಗೌರವ ತಿಕ್ಕೊಡಂಡ ಸಮಯ ಪ್ರಜ್ಞೆ ನಮ್ಮ ಬುಳಪ್ಪ ಕಾಂತಾವರ ಗುರುಪ್ರಸಾದ್ ಪವನ್ ಕುಮಾರನ ಬಲದಲ್ಲಿ ಇರಲು. ಕಾಂತಾವರ ಗುರುಪ್ರಸಾದ್ ಪವನ್ ಕುಮಾರನ ಬಲದಲ್ಲಿ ಇರಲು. 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ಭವ್ಯ ವೇದಿಕೆಯಲ್ಲಿ ಉದ್ಯಮಿಗಳಾದ ಶ್ರೀಯುತ ಢೇನ್ ಡಿಸೋಜ ಅವರು ಉಪಸ್ಥಿತರಿದ್ದಾರೆ. ಶ್ರೀಯುತರನ್ನು ಆತ್ಮೀಯವಾಗಿ ಸ್ವಾಗತಿಸುತ್ತಾ ಪ್ರತೀಕ್ ಶೆಟ್ಟಿ ಇವರು ಶಾಲು ಹೊದಿಸಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾವೆ. ಹಲೋ ಬಲ್ಲದ ಎಲ್ಲಿಯ ಮೂಜಿ ಚಾನ್ಸ್ ಮಾತ್ರ ಬಾಕಿ ಅಣ್ಣ ಅಂದು ನಾವೆರ್ದ ಮಲ್ಲರ್ನಲ್ಲಿ ಇರಲ್ಲ ನಾವೆರ್ದ ಎಲ್ಲಿ ಇರಲು ಸಾಲದಾಗ್ಲು ಅದೇ ಪದನಾಜಿ ಸಾಲದಾಗ್ಲೆ ಗೆಡ್ತಾರೆ ಬೋಡಣ್ಣ ನಾವೆರ್ದ ಇಲ್ಲರಣ್ಣ ಪದ್ನಾಜಿ ಸಾಲದ ಬೆರಿಕೆ ನಾಯರ್ದ ಮಲ್ಲರ್ನಲ್ಲಿ ಕರಗಿ ಜಪ್ಪರ ತಯಾರಾದ ಬರೋಡು. ಹಲೋ ಓ ಆ ಚೇತನ್ ಒಂಜಿ ಇಂಚು ಕಡಪಡ್ಲೆ ನಾವೆರ್ದ ಎಲ್ಲಿಯ ಸರಿ ಸರಿ ಸುರೂತ ಪದ್ನಾಜಿ ಕಡಪಡ್ಲೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಸಾರಥ್ಯದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ದಿವ್ಯ ಉಪಸ್ಥಿತರಿರುವ ಗುರುಪುರ ವಜ್ರದೇಹ ಮಠದ ಶ್ರೀ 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 Rajashekharananda ಸ್ವಾಮೀಜಿಯವರು ಅನುಗ್ರಹದ ಸಂದೇಶವನ್ನು ನೀಡಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇವೆ. ಹರಿ ಓಂ. ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೇ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ. ಆಂಜನೇಯಮತಿ ಪಾಟಲಾನನಂ ಕಾಂಚನಾದ್ರಿಕಮನೀಯ ವಿಗ್ರಹಂ ಪಾರಿಜಾತ ತರುಮೂಲವಾಸಿನಂ ಭಾವಯಾಮಿ ಪವಮಾನನಂದನಂ. 13-70. ಒಂದು ಒಂಜಿ ವಿಶೇಷವಾಯಿನ ಈ ಮಣ್ಣದ ಕ್ರೀಡೆ, ಈ ಮಣ್ಣದ ಪೊಲಬುನು ಮಲ್ತದು ಆ ಮೂಲಕವಾದ ಎರಕ್ಲೇನ್ ಸಾಂಕದ ಜೋಕುಲ್ಲೆ ಕವೇನು ಬುಳೆಪಾದ ಐತ ಒಟ್ಟಿಗೆ ಖುಷಿನ್ ಪಡೆಪುನ ಒಂಜಿ ಸಂಭ್ರಮದ ಸಮಯ ಒಂದು. ಕ್ಯಾಪ್ಟನ್ ಬ್ರಜೇಶ್ ಚೌಟೇರ್ನ ಸಾರಥಿಯಡ್ ಗೋಲ್ಡ್ ಪಿಂಚ್ ಸಿಟಿಟ್ ಈ ಒಂಜಿ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಲ ಸುಮಾರು 5 ವರ್ಷಡ್ ಸಾಧನೆ ಮಲ್ತೊಂದು ಆ ಕೃಷಿತ ಮಜಲಡ್ ಬುಳೆಚಿಲಗ ಕಾರಣವಾತನು. ಅಂಚಿತ್ತಿನ ಒಂಜಿ ಸಂದರ್ಭಡ್ ಐತಿಹಾಸಿಕವಾಯಿನ ಪುದರಡ ಮೇರೆಯಿನ ಈ ಕಂಬುಲಲ್ ಬೇತೆ ಬೇತೆ ಕೂಟಡ್ ಬೇತೆ ಬೇತೆ ರೀತಿಡ್ ಈ ಕಂಬುಲ ನಡ್ತೊಂದೇ ಉಂಡು. ಅಂಚಿತ್ತಿನ ಒಂಜಿ ಸಂದರ್ಭಡ್ ಒಂದು ಒಂಜಿ ಇಡೀ ಜಿಲ್ಲೆಗೆ ಒಂಜಿ ಮಲ್ಲ ಪರ್ಬ. ಅಂಚಿತ್ತಿನ ಒಂಜಿ ಪರ್ಬದ ರೀತಿಡ್ ಉತ್ಸವದ ರೀತಿಡ್ ಇತ್ತೆ ಕಂಬುಲಲು ಅನುಸರಣೆ ಅವೊಂದುಲ್ಲ ಪನ್ಪುನ ಒಂಜಿ ಸೊಬಗುದ ಕಾಲಘಟ್ಟ ನಮವುಲ್ಲ. ಕಂಬುಲ ನಡಪಾವನ ಯಜಮಾನ್ರೇ ನಕಲು ಕಂಬಲದ ಎರುನು ಸಾಂಕದ ಆ ಎರುಲೇನು ಎರುಕ್ಲೇನು ಈ ಕಲಟ್ ಕನತೆದು ಬುಡುಪನ ಯಜಮಾನ್ರ ನಕಲು ನಾನಾ ರೀತಿಡ್ ಪರಿಶ್ರಮ ಮಲ್ತದ ಆ ಮೂಲಕವಾದ ಪುಗಾರ್ತಿನ ಪಡೆಯಿನ ಒಂಜಿ ವ್ಯವಸ್ಥೆ ಇಪ್ಪುನ ಯಜಮಾನ್ರ ನಕಲು. ಇನಿಕ್ಲ ನಮನ ಕರಾವಳಿಗೆ ಒಂಜಿ ಮಲ್ಲ ಪುಗಾರ್ತೆದ ಪುದರಿ ಈ ಕಂಬುಲಾಡು. ಅವಿನ ಸಂಘಟನೆ ಮಲ್ಪುನಲ ಅವೊಂಜಿ ಮಲ್ಲ ತ್ರಾಸದಾಯಕವಾಯಿನ ಸನ್ನಿವೇಶ, ಬಹಳ ಕಷ್ಟ ಇತ್ತಿನ ಒಂಜಿ ಸನ್ನಿವೇಶ. ಆ ಕಷ್ಟದ ಸನ್ನಿವೇಶಡ್ ಕಂಬುಲನ್ ಸಂಘಟನೆ ಮಲ್ಪುನ ಮೂಲಕ ಅವಿನ ಒಂಜಿ ಸಮಯಡ್ ಮುಗಿಪೋಡು ಅನ್ಪುನ ಕಂಬುಲ ಸಂಘಟಕೇರ್ನ ಒಂಜಿ ಪರಿಶ್ರಮ. ದೇಗಂದು ಕೇಂಡ ಅವು ಪ್ರಾಣಿಲು ಮನುಷ್ಯನ ರೂಪ ಅತ್ತವು. ಆ ಪ್ರಾಣಿಲುಂದ ಅನಗ ಐಕುಲ್ಲ ನಮ್ಮ ಪಣ್ಣೇನು ಕೇನೋಡು ನಮ್ಮನ ವ್ಯವಸ್ಥೆಗೆ ತಕ್ಕ ಐಕುಲ್ಲ ಹೊಂದೋಡು ಪನ್ಪುನ ಈ ಭಾವನೆದ ಒಟ್ಟಿಗೆ ಮಿಳಿತವಾಯಿನ ಪ್ರಾಣಿ ಬೊಕ್ಕ ಮನುಷ್ಯ ಈ ಎರಡು ಗುಣಕ್ಕಲು ಮಿಳಿತವಾಯಿನ ಒಂಜಿ ಮಲ್ಲ ಸೊಬಗುವವು ಕೆಂಡ ಈ ಕಂಬುಳ. 12-99. ಬೇತೆ ಬೇತೆ ನಮ್ಮ ಪ್ರಾಣಿಲೇನು ಸಾಂಕದ ಇಲ್ಲಡವೇನು ಪಳಗಿ ಸಾಧನೆ ಮನ ಬದುಕಡು ಐತ ಒಟ್ಟಿಗೆ ನಮ್ಮ ಜೀವನ ಮಂತೊಂದು ಪೋಪ. ಅಂಡ ಈ ಎರುತ್ತ ಜೀವನ ಒಂಜಿ ಬಹಳ ಸಾಧನಾಮಯ ಜೀವನ. ಅವೇನು ಪಳಗಿ ಸಾಧ ಆ ಕೂಟ ಕೊನ್ಬೋದು, ಆ ಕೂಟದ ಒಟ್ಟಿಗೆ ಒಂಜಿ ಪದಕ ಪಡೆಯಿಂದ ತಿಕ್ಕುನ ಒಂಜಿ ಖುಷಿ ಅವು ಜೀವಮಾನಡು ಒಂಜಿ ಮಲ್ಲ ಸೊಬಗು. ಅಂಚಿತ್ತಿನ ವ್ಯವಸ್ಥೆಡು ಸುಮಾರು 120 140 150 200 ಮಿತ್ ಎರುಕುಲು ಒಂಜೊಂಜಿ ಕೂಟಾಡ ಭಾಗವಹಿಸುವ ಪಂಡ ಅದ್ಭುತವಾಯಿನ ಒಂಜಿ ಸಾಧನೆ. ಒಂದು ಒಂಜಿ ಗಿನ್ನೆಸ್ಗೆ ಸೇರೋಡಾಯಿನ ಒಂಜಿ ಮಲ್ಲ ಕ್ರೀಡೆ. ಅಂಚಿತ್ತಿನ ಒಂಜಿ ಕ್ರೀಡೆನ ಒರಿಪಾವುನ ನಮನ ನಡುಟ ಅವೇನು ಬುಳೆಪಾವುನ ಕೃಷಿತ ಒಟ್ಟಿಗೆ ಅವೇನು ಕೊಂಡ್ಪೋಪುನ ಒಂದೊಂಜಿ ಮಲ್ಲ ಸಾಧನೆನ ಕಂಬುಲ ಯಜಮಾನ್ರು ಕಂಬುಲದ ಸಂಘಟಕೇರು ನಮನ ಕರಾವಳಿಗೆ ಒಂಜಿ ಮಲ್ಲ ಪುಗಾರ್ತೆಡ್ ಅವೇನು ನಡಪಾವೊಂದುಲ್ಲೇರು. ಇಂಚಿತ್ತಿನ ಒಂಜಿ ಕಾಲಘಟ್ಟಡ್ ಈ ಒಂಜಿ ಕ್ರೀಡೆನ ಒರಿಪಾವುನೇತ ಒಟ್ಟಿಗೆ ನಮನ ಸಂಸ್ಕೃತಿಲ ಐತ ಒಟ್ಟಿಗೆ ಪರಪೋಕು ಪೊಸ ತೆಗಲು ಪನ್ಪುನ ರೀತಿಡ್ ಈ ಒಂಜಿ ಕಂಬುಲ ದುಂಬು ಕೊಡಮಾಡು ಅರ್ಥಾತ್ ದುಂಬು ಪೋವಾಡು ರಾಮ ಲಕ್ಷ್ಮಣೇರ್ ಮನ್ಪುನ ಒಂಜಿ ಐತಿಹಾಸಿಕ ಮಲ್ಲ ಒಂಜಿ ಮಹಾಪುರುಷೇರ್ನ ಪುದರಡ್ ಈ ಕಂಬುಲ ನಡತೊಂದುಂಡು. ಅಯೋಧ್ಯೆದ ಜನ್ಮಭೂಮಿಡ್ ಶ್ರೀರಾಮ ಮಂದಿರ ನಿರ್ಮಾಣ ಆಪುನ ಕಾಲಘಟ್ಟಡ್ 5ನೇ ವರ್ಷದ ಕಂಬುಲ ಬತ್ತದು ಉಂತು ದೊಡ್ಡ ಇಂಚಿತ್ತಿನ ಒಂಜಿ ಶುಭಾವಸರಡ್ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಸಾರಥಿಯಾದ ಈ ಕಂಬುಲ ನನಾತ್ ಕೀರ್ತಿಡ್ ಪುಗಾರ್ತಿಡ್ ಮೆರೆದ್ ಬರಡ್ ಪಂಡದ್ ಸಾನ್ನಿಧ್ಯದ ದೇವೇರು ನಮನ ಆಸ್ಪಾಸಡಿಪ್ಪುನ ಗ್ರಾಮ ದೇವೇರು ಗ್ರಾಮ ದೈವಲೇನು ಮಾತ ಪ್ರಾರ್ಥನೆ ಮಲ್ತದು ಈ ಕಂಬುಲಗ ವಿಶೇಷವಾದ ದೇವತಾನುಗ್ರಹನ ಪ್ರಾರ್ಥನೆ ಮಲ್ತೊಂದು ರೋಹಿತ್ ಹೆಗಡೇರು ಕಂಬುಲದ ಒಂಜಿ ಮಲ್ಲ ಯಜಮಾನ್ರು ಅವತ್ತಂದೆ ಕಂಬುಲ ಕೂಟದ ಮಲ್ಲ ಅಧ್ಯಕ್ಷರು ಅಂಚಾದ ಈ ಮಾತ ಬಂದುಲ್ನ ಸಹಕಾರಡು ಈ ಕಂಬುಲ ಆತ ಒಂಜಿ ಐತಿಹಾಸಿಕವಾದ ನಡತೊಂದುಂಡು. ನನಾತ ಕಾಲ ಈ ಕೀರ್ತಿ ಇಂಚನೆ ಬುಳೆಚಿಲಗ ಬರಡ ಬಂದು ದೇವರಡ ಪ್ರಾರ್ಥನೆ ಮಲ್ತೊಂದು ವಿರಮಿಸಾವ. ಪ್ರಭು ಶ್ರೀಮದ್ ರಾಮಚಂದ್ರ ಅರ್ಪಣಮಸ್ತು. ಈ ಪೊರ್ತುಡು ನಮ್ಮಡಪ್ಪ ತೀರ್ಪುಗಾರರ ಸಂಚಾಲಕರಾಯನ ಸುರೇಶ್ ಕೆ ಪೂಜಾರ್ ನೋಟ್ರಿ ವಕೀಲರ್ಲ ಅದಪ್ಪನ ಸುರೇಶ್ ಕೆ ಪೂಜಾರಿ ಕಮಲಕೂಟಡು ಪಾಲ್ಪಡೊಂದುಲ್ಲೆರ್ ಶ್ರೀಯುತ ಸುರೇಶ್ ಕೆ ಪೂಜಾರಿಗೆ ಸಮಸ್ತ ಕಮಲ ಅಭಿಮಾನ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಬತ್ತರೆ ಬತ್ತಾನ್ ಇಂಚಿನ ಕಥೆಂದು ಅಣ್ಣ ಗುರುಪುರದಾಕಲು ಹೊರ ಚಾನ್ಸ್ ಆಂಡ ತನಿಗುಲ್ದಾನೆ ಕೂಡ ಬತ್ತಾನ. ಗುರುಪುರದಾಕಲು ದಾನೆ ಬತ್ತಾರು, ನಾನು ಉತ್ತರ ಕೊರ್ಲಿಕ್ಕೆ ಎಂಕ್ಲೆಗ್ ಚಾನ್ಸ್ ಆಯ್ನಕುಲು ಕೂಡ ದಾನೆ ಬತ್ತಾನ ಬನ್ಲೆ. ಏರಲ್ಲ ಬಲ ಬಿಡ್ತಾರ ಅಥವಾ ಬೂರ್ದಾರ ಏರು ಕೂಡ ಅವನ ಅರದಾದ ಕತೆ ಅಂಜನ ಮಾತಾಡಲ ಬರಡ ಅವನು ಗಿಡವಲೆ ಅಂಚನೆ ಮಲ್ಪಗ ಒಂಜಿ ಹೊಸತ್ತು ಜಬ್ಬನ 14 ಮುಕ್ಕಾಲು ಮಲ್ದಾರ ಮಾರಾರೆ ಇತ್ತ ಕೂಡ ಒಂಜೊಂದು ಜೊತೆ ಕೂಡ ಕೊನ ಒಂದುಲ್ಲಾರು ಈ ಜಾಬು ಜಾವು ಅಣ್ಣ ಏರ ಚಾನ್ಸ್ ಬಿಟ್ಟ ಇನ್ನು ಅವು ಸಾಲದ ಬಲಿದಾರಲ್ಲ ರಾಗಣ್ಣ ತೂನೆ ಅಲ್ಪ ಬೆಳವಾಯಿ ಮುರ್ಕತ್ ಪಲ್ಕೆ ರಿಯಾನ್ ರೋಷನ್ ಪಾಯ್ಸರ್ ಒಂಜಿನ ನಂಬರ್ ಚಾನ್ಸ್ ದೇರ್ಲು. ಬೆಳವಾಯಿ ಮುರ್ಕತ್ ಪಲ್ಕೆ ರಿಯಾನ ರೋಷನ್ ಪಾಯ್ಸರ್ನ 15-24. ಹಲೋ ಅವರು ಟೈಮ್ ಸರಿ ಉಂಟಾ ಚಾನ್ಸ್ ದೇರ್ಲಿ ರೂಪ ಎರಡು ಜೊತೆ ಉಲ್ಲ ಆ ಚಾನ್ಸ್ ಉಂಡು ಉಂಡು ಬಲೆ. ನನ್ನ ಮೂಜಿ ಇರಲು ಮಾತ್ರ ಚಾನ್ಸ್ ಗಿಡಾರ ಬಾಕಿ ಅಣ್ಣ ಆಯ್ತಾ ಬೆರಿಕ್ ನಾವರ್ದಲ್ಲಿ ನನ್ನ ಸಾಲ್ ವಿಜಯರೇ ಓ ಆರ್ ಬ್ರಿಜೇಶ್ ಚೌಟರ್ ಉಳ್ಳೇರಲ್ಪ ಉಳ್ಳೇರೆ ಇಂದೆ ಅಕ್ಲೆ ಇತ್ತಿನ ಕಡಪುಡ್ಲೆ ಮೂಲ ದಾದ ಗೊತ್ತುಂಡೆ ಇತ್ತಿನ ಚಾನ್ಸ್ ಆಯಿನ ಕುಲ್ಲ ಬತ್ತದ ಪಗ್ಗದ ಮೂಲಕ ಗೇಟ್ ದಕ್ಕೆ ಗೊತ್ತಾಪ ನಾವು ದಾದ ಅರ್ಥ ನೆಕ್ ಅವಳ ಏರು ಗುರುಪುರ ಕಾಲ ಗೊತ್ತದಕ್ಲು ಆ ಮಂಡದ ಕೂಜಾಲ ಪರ್ದಾನಟ ಕೆಲವು ಏರು ಕಟ್ಟದೇರು ಅರ್ಥ ಉಂಟು ಮಂಡದ ಕೂಜಾಲ ತಾಲ್ದಾನಟ ಏರು ಕಟ್ಟದ ಬದ್ನನ್ ಇರುವ ಜೊತೆ ತಕ್ಲು ಬತ್ತಾರೆ ದಾದ ಬಲ್ಪರು ಅದೇ ಉತ್ತರ ಇಂಚಿನ ಕೊರಡು ಬಲ್ಪರ ನಿಕ್ಲು ಅವು ಆಪುಜಿ ಏರ್ನೆಲ್ಲ ಮೋನ ತೂವರೆ ಇಜ್ಜಿ ಅಂಕ್ಲೆಗ್ ಅವು ಖಂಡಿತ ಮೋನ ಏತು ಬರಲಿಲ್ಲ ಇಪ್ಪಾಡು ಕಮ್ಮಲಾಡಿ ರಿಯಾಯಿತಿ ಇಜ್ಜಿ ಕಮ್ಮಲಾಡಿ ವಾಲಂಟಿಯರ್ಸ್ ಮರ್ಯಾದೆ ಇಜ್ಜ ಗೇಟ್ ಮರ್ಯಾದೆ ಇಜ್ಜ ಯಾರಿಗೆ ಬರ್ನಾಗ ಬೋಡಿದ ತಡ ಮಲ್ತಾರೆ ಅಂದು ಮುಕ್ಕಾಲು ಮಲ್ತಾರೆ 11 ಗಂಟೆ ಬಂದದು ಮಾತಾಡ ಉಪ್ಪುದು ಒಂದೇ ಗುಲ್ಲು ಅಜ್ಜ ಬಯ್ಯ ಬಿಟ್ಟ ಉಪ್ಪುದು ಒಂದೇ ಗುಲ್ಲು ಗೊತ್ತಾ ಅವು ಹೆಚ್ಚು ಗಿಡವನು ಎಂಚ ಗಿಡವನು ಅವು ಎಂಚ ಹಾಕೊಂಡು ರೆಂಜಾಳ ಪೆರಾಲ್ದ ಬಿಟ್ಟು ಧರಣೇಂದ್ರ ಜೈನರ ಇರಲು ರೆಂಜಾಳ ಪೆರಲ್ದ ಬಿಟ್ಟು ಧರಣೇಂದ್ರ ಜೈನರ್ನ ಅಲ್ಲೇ ಸುರೇಶ್ ಪೂಜಾರ್ ಆತರಿಗೆ ಬರ್ತಾರೆ ನಮ್ಮನ ಹೊಸ ಸೆನ್ಸಾರ್ ಟೈಮರ್ ಚಾಲಾತನು ಸುರೇಶರ ಹೊಸ ಸೆನ್ಸಾರ್ ಉಂಡವು ಟೈಮರ್ 2 ಮಿನಿಟ್ ಆನ ಕರೆಕ್ಟ್ ನೇರು ಬುಡುಪನೆ ಬತ್ತಿ ಜೇಡ 2 ಮಿನಿಟ್ ಕಾಪಾರ ಕಾನೂನು ಏರೆಗು ಗಿಡಾರ ಆಪುಜಿ ಬಂಡ ಆಪುನ್ನೇ ಆಪುನೆ ಅವು ಕ್ರಮನೇ ಮಾತಾಡಗ್ಲ ಒಂದೇ ಕ್ರಮ ಇಂಚಾದೆ ಕಂಬಳ 16 ಗಂಟೆ ರಾತ್ರಿಗೆ ಆಪುನು. ಹಲೋ ವಿಜಯ್ ಎಲ್ಲಿ ಇತ್ತ ಬತ್ತನ ಒಂದು ಸಮಯ ಬಂದು 14:91. ಬೆಳವಾಯಿ ಮುರ್ಕತ್ ಪಲ್ಕೆ ಬಿ ಬೆಳವಾಯಿ ಮುರ್ಕತ್ ಪಲ್ಕೆ ಬಿ ಹೊಸ್ಮಾರ್ ಆತೈತೆ ಅವು ಎರಡು ಬತ್ತನ ಹೊಸ್ಮಾರ್ ಇತ್ತ ಬೆಳವಾಯಿ ಬಿ ಹಾಂ, ಹಲೋ ಬಲ್ಲೆ. ಒಂಜಿ ಚಾನ್ಸ್ ಉಂಡು. ಹಾಂ, ಏರ್ನಾ? ಅವೇ ಬೆಳವಾಯಿ ಮುರ್ಕತ್ ಪಲ್ಕೆ ಬಿ. ಆ ಮುರ್ಕತ್ ಪಲ್ಕೆ ಬಿ. ಆಯ್ತಾ, ಬೆರೀಕ್ ಸಾಲದರ್ಲು. ಹಾಂ. ಬೆಳವಾಯಿ ಮುರ್ಕತ್ ಪಲ್ಕೆ ರಿಯಾನ್ ರೋಷನ್ ಪಾಯ್ಸರ್ನ ರೆಡಲ್ ನಂಬರ್ the chance ದರ್ಲು. ಬೆಳವಾಯಿ ಮುರ್ಕೊತ್ ಪಲ್ಕೆ ಬಿ. ಬೆಳವಾಯಿ ಮುರ್ಕೊತ್ ಪಲ್ಕೆ ರಿಯಾನಾ ರಾಜ್ಸನ್ ಪಾಯ್ಸರ್ನ 14-0-0. ಕಡಂಬಾರು ಕೆಳಗಿನ ಮನೆ ಸಂಜೀವ ಮಾಧವ ಮಡಿವಾಳರನ್ನ ರೆಡಲ್ ನಂಬರ್ ಲಕ್ಷ್ಮಣ ಕರೆಕ್ಟ್, ರಾಮ ಕರೆಕ್ಟ್, ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನೆರ್ಲು ನಾವೆರದಲ್ಲೇ ಸುರೂತ ಸಾಲು. ಸಾಲಾಗ್ಲಿ ಬರ್ತಾರದ ಸಾಲ್ ಸಾಟ್. ಎರಡನೇ ಸಾಲದಕ್ಕೂ ಉಳ್ಳಾರ ಅಣ್ಣ ಕರೆಕ್ಟ್ ಉಳ್ಳಾರು. ಮೂರನೇ ಸಾಲದಕ್ಕೂ ತಯಾರಾಲಿ ಬಲೆ. ನಾ ಸರ್ತಿ ಸರ್ತಿ ಆಯ್ತು ಆಯ್ತು ಬಂದ್ಬಿಟ್ಟು ಶಬ್ದವನ್ನು ಪಿರದೆತ್ತದ ಎಂಕುಲಿನಿ ಈ ಗಮ್ಲಾಡು ನೆನಪದಿಲ್ಲ ಎಂಕ್ಲೆಗ ಆಯ್ಲೆಕ್ಕ. ಒಂಜಿ ಚಾನ್ಸ್ ಬಾಕಿ ಉಂಡಾ? ಒಂಜಿ ಚಾನ್ಸ್. ಏರ್ನ? ಏರ್ನೆ ಬೆಳುವೈ ಆಂಡ ಆಂಡ ಪೂರ ಆಂಡತ್ತ. ಆತನ ಆತನ ಆತನಿಗೆ ಬಿಡ್ತಾರೆ. ಆ ಸುರುತ ಸಾಲತ್ತ. 11. ಕಾಂತಾವರ ಬೇಲಾಡಿ ಭಾವದಾಗಲಿ ರಾಮ ಕರೆಕ್ಟ್, ಕಡಂಬಾರ್ ಕೆಳಗಿನ ಮನದಾಗಲಿ ಲಕ್ಷ್ಮಣ ಕರೆಕ್ಟ್. ರಾಮ ಕರೆತ್ತ, ರಾಮ ಕರೆತ್ತ ಕಾಂತಾವರ ಬೇಲಾಡಿ ಭಾವ ಅಶೋಕ್ ಶೆಟ್ಟರನ 12-99. ಪಡೀಲ್ ಕಬತ್ತಾರ ಗೊತ್ತದಕ್ಕೂ ಲಕ್ಷ್ಮಣ ಕರೆಕ್ಟ್, ಹಳೆ ಅಂಗಡಿ ಕೊಪ್ಪಳದಕ್ಕೂ ರಾಮ ಕರೆಕ್ಟ್. ಅಣ್ಣ ಒತ್ತೋಡು. ಪಡಿಲು ಕಬತ್ತಾರ್ ಗೊತ್ತು ದಿನಕರ ಜಯರಾಜ್ ಶೆಟ್ಟರನ ಲಕ್ಷ್ಮಣ ಕರೆಕ್ಟ್, ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರ ನೆರಳು ರಾಮ ಕರೆಕ್ಟ್. ರಾಮಕರೆ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರ ನೆರಳಿಗೆ, ಲಕ್ಷ್ಮಣ ಕರೆ ಪಡಿಲ್ ಕಬತ್ತಾರ್ ಗೊತ್ತು ದಿನಕರ ಜಯರಾಜ್ ಶೆಟ್ಟರ ನೆರಳಿಗೆ. ಅಡೆ ಉಂತಲೆ ಅಡೆ ಉಂತಲೆ ದೊಡ್ಡ ಬರ್ತಕ್ಕಲ್ಲ. ಫೋಟೋಗ್ರಾಫರ್ನಾಗಲಿ ಬರೋಯ್ತಾ ಬರ್ತಿದ್ದಾರೆ. ನಿಮಗೆ ಇವಾಗ ಏನು ಫೋಟೋಗ್ರಫಿ ಬೇಕಾದಂಥ ಓಟ ಸಿಗೋದಿಲ್ಲ. ಏನಿದ್ರು 3 ಗಂಟೆ ನಂತರ ಬನ್ನಿ, ಬಿಸಿಲು ಕಡಿಮೆ ಆಗುತ್ತೆ, ಒಳ್ಳೊಳ್ಳೆ ಫೋಟೋ ಕೂಡ ತೆಗಿಲಿಕ್ಕಾಗತ್ತೆ. ನಿಗಲಿಗೆ ಇಂಗ್ಲೀಷ್ ಹಿಂದಿ ಚೈನೀಸ್ ಬೋರು ಎಂಗ್ಲೇ ಗೊತ್ತಿತ್ತಿನ ಭಾಷೆ ಕನ್ನಡ ಬೊಕ್ಕ ತುಳು ನಿಗಲಿ ಓ ಪಡೇಲ್ ದಗಲಿಗೆ ಲಕ್ಷ್ಮಣ ಕರೆ ಹಳೆ ಅಂಗಡಿ ದಗಲಿ ರಾಮಕರೆ. ಪದಿನಾಜಿ ಸಾಲದ ಬೆರಿಕೆ ನಾಯರ್ದ ಮಲ್ಲಿರಲು ಕರೆಕ್ ಜಪ್ಪರ ತಯಾರ ಬರಡು. ಪಡಿಲ್ ಕಬತ್ತಾರ್ದಾಗ ಲಕ್ಷ್ಮಣ ಕರೆಕ್ಟ್ ಹಳೆ ಅಂಗಡಿದಾಗಲ ರಾಮ ಕರೆಕ್ಟ್. ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಪಡಿಲ್ ಕಬತ್ತಾರ್ ಗೊತ್ತು ದಿನಕರ ಜಯರಾಜ್ ಶೆಟ್ಟರನ 13:42. ಅಣಬಲೆ ಅತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನ ಎರಡ ನಂಬರ್ದಲ್ಲಿ ರಾಮಕರ ಲಕ್ಷ್ಮಣಕರ ವಿಟ್ಟ ಚೆಲ್ಲರ್ಕ ನವೀನ್ ಕುಮಾರ್ ನೆತ ಬಿರಾಗೋ ನೆತ ಬೆರಿಕೆ ಕೆಂಜಾರು ಕಾಣ ದಕ್ಲೆಗಲ ಉದ್ಯಾವರ ಪಣ್ಣ ದಕ್ಕಲ್ಲ ಮೊಗರು ಗುತ್ತು ದಕ್ಕಲ್ಲ ಅಡ್ಡಾರ ದಕ್ಕಲ್ಲ ಬಲಿ. ಅತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯ ಎರಡ ನಂಬರ್ದಲ್ಲಿ ರಾಮಕರೆ ವಿಟ್ಟ ಚೆಲ್ಲರ್ಕ ನವೀನ್ ಕುಮಾರ್ ನೆರಿಗೆ ಲಕ್ಷ್ಮಣಕರೆ. ರಾಮಕರೆ ಅತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯ ನೆರಲಿಗೆ ಲಕ್ಷ್ಮಣಕರೆ ವಿಟ್ಲ ಚೆಲ್ಲರ್ಕ ನವೀನ್ ಕುಮಾರ್ ನೆರಲಿಗೆ. ಗಿಡವನ್ನು ಒರಿ ಏನ್ ಬಣ್ಣದ ಇತ್ತ ಗೊತ್ತಾಪ ನನಗೆ ಎಕಡೆ ಗೊತ್ತೇ ಇಜ್ಜ ಬತ್ತರ ಬರ್ಬೇರು. ಗಿಡಬುನ ಒರಿದಾದ ಕತೆ ಸುಧಣ್ಣ. ನಾಯರ್ದ ಎಲ್ಲೆ ಗಿಡದ ಮೆಡ್ಲ ಅದು ಕರೆಕ್ಟ್ ಕರೆಕ್ಟೇ ನೀವು ಬರಿಯೇನೇ ಬೋದು ಅವ್ಳು ಗೋಧುಮ ನಾಯರ್ದ ಮಲ್ಲ ಗಿಡದ ಮೆಡ್ಲ ಹತ್ರ ಉಂಡು. ಇತ್ತೆ ರೆಡ್ ರೆಡ್ ಸಾಲ ಇಡೇಟ್ ಇತ್ತಲ್ಲ ಯಾಬುಜಿ ಹಾ. ಅತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನ ರಾಮಕರ ವಿಟ್ಟ ಚೆಲ್ಲರ್ಕದಗ್ಲೇ ಲಕ್ಷ್ಮಣ ರದೆ. ಹಾಯ್ ಹಲೋ ಓಯ್ ಹಲೋ ಸಾಲವೇನಾ 11. ಗಿಡಪುನಗಲೆ ಒಂಜಿ ಸೂಚನೆ ಮಾತೆರೆಗಿಲ್ಲ ತತ್ತದಲ್ಲ ಮಂಜಟದ ಮಿತ್ರ ನಿಗಲಿ ಹಾಕಂಡ ನಿಗಿಲ್ಲ ಬಡು ನಿಗಲಿ ಕುರ್ತಿ ಕುಜಿನ ಮಂಜಟದ ಮಿತ್ರ ಬತ್ತದ ಏರೇ ಹಾಕಂಡಲ್ಲ ನಿಗಿಲ್ಲ ಬೆತ್ತ ನಿಗಿಲ್ಲ ಕೈ ಟಿಪ್ಪುಜಿ ಬಿತ್ತದೆ ತನೋ ಎಂಗ್ಲು ಬೆತ್ತದ ಅಂತ ನಿಗಲಿ ಗಿಟ್ಪೋಡಾವು ಬಿಡ್ತಾರೆ ಹತ್ತೂರು ಕಾ ಬೆಟ್ಟದಾಗಲಿ ರಾಮ ಕರೆಕ್ಟ್ ವಿಟ್ಲ ಚೆಲ್ಲಡ್ಕದಾಗಲಿ ಲಕ್ಷ್ಮಣ ಕರೆಕ್ಟ್. ರಾಮಕರತ್ತ ರಾಮಕರತ್ತ ಅತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯ ಎರಡನೇ ನಂಬರ್ ದಿರ್ಲು 15:01. ಕೆಂಜಾರ್ ಖಾನ್ ಅಜೋಕಟ್ಟೆ ಚರಣ್ರಾಜ್ ಪೂಜಾರಿಗೆ ರಾಮಕರೆ ಉದ್ಯಾವರ ಪನ್ನೆ ತರುಣ್ ಶರಣ್ ಕುಮಾರ್ ಎರಡನೇ ನಂಬರ್ ದಿರ್ಲಿಗೆ ಲಕ್ಷ್ಮಣ ಕರೆ. ಮಂಜಟದ ಮಿತ್ತು ಬತ್ತಾಡ್ ಗಂತದ ಪುರ್ತುಡಾಡ್ ಏರ್ಲಿಗಿಲ್ಲ ಓಯನ ಮನದ ಬೆತ್ತದ ಅವಕಾಶ ಇಜ್ಜಣ್ಣ ನಿಗಲಿಗೆ ಏತ್ತು ಪಂಡಲ ನಿಗಲಿ ಸುಧಾರ್ ಜಾರದಂಡ ಕಂಬಳ ಪಿರವರ ಉತ್ತುಂಡ ನಿಗಲಿಗೆ ಅಂದಾಜಾಪುಂಡು ಹೊರ ಕಂಬಳ ಉತ್ತುದು ಒಂಜಿ ವರ್ಷ ಕಂಬಳನಿ ನನ್ನ ಬೇನ ನಂಬರ್ ಬಂಗ ಬತ್ತನಗಲಿ ಬಂಗ ಬತ್ತನಗಲಿ ಗೊತ್ತು. ಮೊಗರು ಅಡ್ಡಿಯಾರು ಕುಳೂರು ಪಡಕೋಡಿ ಬಾಳೆಪುಣಿ ಸಂಘ ತೋಡಾರು ಅಡ್ಡೂರು ನೋಯಿ ವಾಮಂಜೂರು ತಿರುವಾಯಿಲು ಪರಂಗಿಪೇಟೆ ಬೊಟ್ಟು ಮನೆ ಬಲೆ ಕರೆಕ್ಟ್ ಬಲೆ. ಅವಲ್ಲ ಟೈಮರ್ ಸರಿ ಅಂಡ ಟೈಮರ್ ಫಿಕ್ಸ್ ಆಂಡ 2 ಮಿನಿಟ್ తెచ్చి ಕಾಪರಿ ಜನ ಬತ್ತನ ಎರ್ಬಿಡ್ಪುನೆ ಸುರೂರ್ದೆ ಮಾತೆರ್ಲೆಗಲ ಒಂದು ಅನ್ವಯ ಆಪ ನೆನಪುದಿಲೆ. ಬಿಡ್ತಾರೆ 4ನೇ ಸಾಲು. ಕೆಂಜಾರ್ ಖಾನದಾಗಲಿ ರಾಮಕರೆ ಉದ್ಯಾವರ ಪನ್ನದಾಗಲಿ ಲಕ್ಷ್ಮಣ ಕರೆತ. 11. ರಾಮಕರೆತ್ತ ರಾಮಕರೆತ್ತ ಕೆಂಜಾರ್ ಖಾನ ಚೌಕಟ್ಟೆ ಜರಣ ಪೂಜಾರ್ಯನ 13:30. ಮೊಗರ್ ದಕುಲು ಅಡ್ಡಿಯಾರ್ ದಕುಲು ಬಲೆ ಮೊಗರ್ ದಕುಲು ಬರ್ತಾರ ಮೊಗರು ಅಡ್ಡಿಯಾರ್ ದಕುಲು ಅಣ್ಣ ಒಂದೇ ಮಿನಿಟ್ ಕಾಪುನು ಜಾಸ್ತಿ ಕಾಪುಜ ದತ್ತನ ಕ್ಲೇನ್ ಬಿಡ್ಪ ಬ್ಯಾಂಕ್ಲು. ಹಲೋ ಪನ್ಲಿಗೆ ಮೋಲು ಮೊಗರ್ ದಕುಲು 5ನೇ ಸಾಲ ದಕುಲು ಬತ್ತೇರಿ ಸರಿ ಬೊಕೊಂಜಿ ಬಾಲ್ ದಕುಲು ಬತ್ತಿಜಿ ರಂಜಂಗುಲು ಬತ್ತನ ಇರ್ಲೇನ್ ಬಿಡ್ಪ ಬಿಡ್ಪಲೆ ಬಿಡ್ಪಲೆ ಅಡ್ಡಾರು ಬಾಂಧವರ ಬರ್ಪಾಟ 1 ಮಿನಿಟ್ ಐತಿ ಬತ್ತದ ಆನಲೆ ಮೊಗರು. ಹಾ ಮೊಗರು ಗೊತ್ತರಿ ಸಿರಿಯಾನ್ ಶೆಟ್ಟರ ಒಂದನೇ ನಂಬರ್ ತೆರಲು ಅಡ್ಡಾರು ಬಾಂಧವರ ಕರೆಕ್ ಬರಂದ ನಡೆದ ಹತ್ರ ಬತ್ತನ ಇರ್ಲೇನು ಬಿಡ್ಪಾಯ್ನಣ್ಣ ಅಂದ್ ಆಜಿನ ಸಾಲ ದಕುಲು ಬಲೆ ಸರಿ. ರಾಮಕರ್ತ ರಾಮಕರ್ತ ಮೊಗರು ಗೊತ್ತರಿ ಸಿರಿಯಾನ್ ಶೆಟ್ಟರ ಒಂದನೇ ನಂಬರ್ದ 12:96. ಕುಳೂರು ಪಡುಕೋಡಿ ಎ ರಾಮಕರೆಟ್ ಲಕ್ಷ್ಮಣ ಕರೆಟ್ ಬಾಳೆಪುಣಿ ಸಂಘ ಬಲೆ ಬಾಳೆಪುಣಿ ಸಂಘ ತಗುಲುಲ್ಲಾರ ಅಣ್ಣ ಒಂಜಿ ಮಹಿಳೆಯರಿಗೆ ಇನ್ನೊಂದು ವಿಶೇಷವಾಯಿನ ವ್ಯವಸ್ಥೆ ಮಾಡ್ತಾಣ ಸಮಯ ಚಾಲಾತನ ಬತ್ತಾರೆ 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 ಬಾಳೆಪುಣಿ ಮಹಿಳೆಯರು ಬತ್ತು ಕುಲ್ಲುದು ಕಂಬಳ ತೂಡು ಅವಲ ನಗರ ಪ್ರದೇಶದ ಮಹಿಳೆಯರ್ಲ ಕಂಬಳ ತೂಡ್ನಿಗ್ಲೆ ಬಹುಶಃ ದುಮ್ಮದ ದಿನ ಪೇಟೆ ಹಿಡಿತನಾಗ್ಲ ಅರಿತ ಮುಡಿ ಬರ್ನಾಗ ಆಯ್ತ ಮುಡಿ ಇತ್ತು ಮಲ್ಲ ಇತ್ತನಪ್ಪ ಗಿಡ ಇತ್ತು ಮಲ್ಲ ಇಪ್ಪು ಬನ್ನೊಂಜಿ ಪ್ರಶ್ನೆ ಕೇಂದರಿಗೆ ಅಂಚ ಕಂಬಳ ಅಂದ್ ಪಂಡ ಒಂಜಿ ಕೆಸರದ ಕೂಟುಡು ಬೈಲಿ ನಡ್ತೊಂಜಿರ ಕಂಬಳ ಇನಿ ನಗರ ಪ್ರದೇಶಡ್ಲ ಆಯೋಜನೆ ಆವೊಂದುಂಡು. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರನ ಒಂಜಿ ಸಾರತ್ಯಡು ನಮ್ಮ ಊರದ ಮಾತಾ ಜವನಿರ್ನ ಒಂಜಿ ಕೂಡು ಹಿಕ್ಕಿಡು ಜಿಲ್ಲೆದ ಮಾತ ಕಂಬಳಡ್ ಪಾಲ್ ಪಡವನ ಇರಲಿಲ್ಲ ಯಜಮಾನರಾಗಲ ಸಾಕಾರುಡಿ ಕಂಬಳ ಕೂಟ ಆಯೋಜನೆ. ಬೊಟ್ಟು ಮನೆ ಬಲೆ ಕೋಟ ಪಡುಗೆರೆ ಮರೋಡಿ ಬೈಂದೂರು ಗಗ್ಗರಸೆ ಅಡ್ವೆ ಸುರತ್ ಕಲ್ಕಣ್ಗೆ ಅನಂತಾಳಿ ಕಲ್ಲಾವು ಕೂಳೂರು ಪಡ್ಕೋಡಿ ಜಯಪ್ರವೀಣ್ ಶೆಟ್ಟರ್ ಒಂದೇ ನಂಬರ್ ಇರಲಿಲ್ಲ. ಬಾಲಪುಣಿ ಸಂಘ ಬಿ ಎಸ್ ಅಬ್ದುಲ್ಲರ್ 2ನೇ ನಂಬರ್ ಇರಲಿಲ್ಲ. ರಾಮಕರೆ ಕೂಳೂರು ಪಡ್ಕೋಡಿ ಜಯಪ್ರವೀಣ್ ಶೆಟ್ಟರ್ ಒಂದೇ ನಂಬರ್ ಇರಲಿಗೆ ಲಕ್ಷ್ಮಣಕರೆ ಬಾಲಪುಣಿ ಸಂಘ ಬಿ ಎಸ್ ಅಬ್ದುಲ್ಲರ್ 2ನೇ ನಂಬರ್ ಇರಲಿ. ಮಹಿಳೆಯರು ನಿಗಲೆಗಾತೆ ದೀತನಂಚಿನ ಸೀಟ್ ನಿಗಿಲ್ ಬದುಕುಳ್ಳೋಡಂ. ಗೌರವಾನ್ವಿತ ಮಹಿಳೆಯರು ಕಮಲ ನೋಡ್ಲಿಕ್ಕೆ ಬಂದಿದ್ದೀರಾ, ನಿಮಗಾಗಿ ಈ ಕಮೆಂಟ್ರಿ ಬಾಕ್ಸ್ ಹತ್ರ ಇರುವಂಥ ಶಾಮಿಯಾನ ನಿಮಗಾಗಿ ಮೀಸಲಿಟ್ಟಿದೆ. ಅಲ್ಲೇ ಬಂದು ನೀವು ಕಂಬಳವನ್ನು ವೀಕ್ಷಣೆ ಮಾಡಬೇಕು. ಬಹುಶಃ ಬಸ್ಸಿನ ಸೀಟ್ನಲ್ಲಿ ಕೂಡ ಅಷ್ಟೇ, ಮಹಿಳೆಯರಿಗೆ ಮೀಸಲಾದ ಸೀಟ್ನಲ್ಲಿ ಮಹಿಳೆಯರು ಪುರುಷರಿದ್ದರೆ ಸೀಟ್ ಬಿಟ್ಟುಕೊಡ್ಬೇಕು. ಅಪ್ಪಿತಪ್ಪಿ ಪುರುಷರ ಸೀಟ್ನಲ್ಲಿರುವಂಥ ಮಹಿಳೆಯರು ಸೀಟ್ ಬಿಟ್ಕೊಡ್ಬೇಕಾಗಿಲ್ಲ. ವಿಶೇಷವಾಗಿ ಈ ವ್ಯವಸ್ಥೆ ಇದೆ. ಕೂಳೂರು ಪಡ್ಕೊಡಿ ಜಯ ಪ್ರವೀಣ್ ಶೆಟ್ಟರ್ 1ನೇ ನಂಬರ್ದಲ್ಲಿ ರಾಮಕರೆ, ಬಾಲಪುಣಿ ಸಂಘ ಬಿ ಎಸ್ ಅಬ್ದುಲ್ಲರ್ನ 2ನೇ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆ. ಕುಳೂರು ಪಡ್ಕೋಡಿದ ಕುಲು ರಾಮಕರೆಟ್ ಲಕ್ಷ್ಮಣ ಕರೆಟ್ ಬಾಳೆಪುಣಿ ಸಂಕ ಬಿ. 10 ಸಾಲ ಬಾಕಿ ಪ್ರಣಯಿತ ಬರಿಗೆ ನಾಯರ್ದ ಮಲ್ಲೆರ್ಲು ನಾಯರ್ದ ಮಲ್ಲೆರ್ನಲ್ಲಿ ಕಟ್ಟದ ತಯಾರಾತ್ನಾಗಲಿ 10 ಸಾಲ ಬರಿಗೆ ತಯಾರಾದ ಮಂಜು ಬರೋಡು. ಹಲೋ ಓ 7ನೇ ಸಾಲ್ ಬಿಡ್ಪವ ತೋಡಾರು ಪಂಚಶಕ್ತಿ ಅಡ್ಡೂರು ನೂಯಿ ಬರಡಿ ಆಯ್ತಾ ಬೆರೀಕ್ ಕೋಟ ಪಡುಗೆರೆಲ್ಲ ಮಾಡು ಮರೋಡಿದ ಕುಲ್ಲ ಬರೋಡು ಅಣ್ಣ. ಸರಿ 8ನೇ ಸಾಲಿನ 15ನೇ ಸಾಲಿಗೆ ಬಂತಾರತ್ತ ಏಕಾಡಿ ಹಾಕಲು. ಹಾ ಥೋಡಾರ್ ಪಂಚಶಕ್ತಿ ಬಾರದಿಲ್ಲ. ಶ್ಲೋಕ್ ಸಂಜಿತ್ ಪೂಜಾರನಿರಲಿ ಲಕ್ಷ್ಮಣ ಕರೆಕ್ಟ್, ಅಡ್ಡೂರು ನೋಯುವ ಸಮನೆ ಶರೀಫ್ ಸಾಹೇಬರ್ನಿರಲು ರಾಮ ಕರೆಕ್ಟ್, ರಾಮಕರೆ ಅಡ್ಡೂರು ನೋಯುವ ಸಮನೆ ಶರೀಫ್ ಸಾಹೇಬರ್ನಿರ್ಲಿಗೆ ಲಕ್ಷ್ಮಣ ಕರೆ ತೊಡಾರ್ ಪಂಚಶಕ್ತಿ ಬಾರದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರನಿರ್ಲಿಗೆ. ತೊಡಾರ್ ಪಂಚಶಕ್ತಿ ಭಾರತಿಲ ಶ್ಲೋಕ ರಂಜಿತ್ ಪೂಜಾರ್ನರಿಗೆ ಲಕ್ಷ್ಮಣ ಕರೆ ಅಡೂರ್ ನೋಯಿ ಹೊಸಮನೆ ಶರೀಫ್ ಸಾಹೇಬರ್ನಲ್ಲಿ ರಾಮ ಕರೆ. ಏಳನೇ ಸಾಲು. ತೊಡಾರ್ ಪಂಚಶಕ್ತಿಗೆ ಲಕ್ಷ್ಮಣ ಕರೆ ಅಡ್ಡೂರ್ ನೋಯ್ದಾಗಲೇ ರಾಮ ಕರೆ. ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ತೊಡಾರ್ ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರನ 13-26. ಹಲೋ ಆಜಿನ ಸಾಲು ಬಿಡ್ಪ ಬಾವಿ. ಹಲೋ ಓ ಅಲ್ಲ ಬಲ್ಲೆ ಆಜಿನ ಸಾಲು ಬಿಡ್ಪ ಕುಳೂರು ಬಾಳೆಪುಣಿ ಸಂಘ. ಸರಿ ಸರಿ. ಕೂಳೂರು ಪಡ್ಕೋಡಿ ಜಯಪ್ರವೀಣ್ ಶೆಟ್ಟರ್ ಒಂದನೇ ನಂಬರ್ ದೇರಿಗೆ ರಾಮಕರೆ. ಬಾಳೆಪುಣಿ ಸಂಘ ಬಿ ಅಬ್ದುಲ್ಲರ್ನ ಎರಡನೇ ನಂಬರ್ ದೇರ್ಲಿಗೆ ಲಕ್ಷ್ಮಣ ಕರೆ. ರಾಮಕರೆ ಕೂಳೂರ್ದಾಗಲಿಗೆ ಲಕ್ಷ್ಮಣ ಕರೆ ಬಾಳೆಪುಡಿ ಸಂಕ ಬಿಗೆ. ಕೋಟ ಪಡಕರೆಲ್ಲ ಮರೋಡಿ. ರಾಮಕರೆತ ರಾಮಕರೆತ ಕೂಳೂರು ಪಡ್ಕೋಡಿ ಜಯಪ್ರವೀಣ್ ಶೆಟ್ಟರ್ ಒಂದನೇ ನಂಬರ್ ದೇರ್ಲು 15-08. ಅಣ್ಣ ಸಮಯ ಚಾಲ ಆತಂದ್ರೆ. ಕೋಟ ಪಡಕೆರೆ ರಮೇಶ್ ಪೂಜಾರಿಗೆ ಲಕ್ಷ್ಮಣ ಕರೆ ಮರೋಡಿ ಅಯ್ಯಂಕಾರಿ ಚೆನ್ನು ಪೂಜಾರಿಗೆ ರಾಮಕರೆ. ಬಿಡ್ತಾರೆ ಒರ್ಮನೆ ಸಾಲು ಕೋಟ ಪಡಕೆರೆ ಮರೋಡಿ. ಕೋಟ ಪಡಕೆರೆದಾಗ ಲಕ್ಷ್ಮಣ ಕರೆ ಮರೋಡಿ ಅಯ್ಯಂಕಾರಿನಾಗಲೇ ರಾಮಕರೆ. ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಕೋಟ ಪಡಕೆರೆ ರಮೇಶ್ ಪೂಜಾರನ 13-65. ಅಣ್ಣ ಅಡ್ವೆ ತಗೊಳ್ಳಿ ಬಲೆ ಅಡ್ವೆ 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 ಬಲೆ ಸಮಯ ಚಾಲು ಆತನು. ಬೈಂದೂರು ತಗ್ಗಸ ಚಿರಾಯು ಹರೀಶ್ ಸುಧಾರಿಗೆ ಲಕ್ಷ್ಮಣ ಕರೆ ಅಡುವ ನಮ್ಮ ಜವನರಿಗೆ ರಾಮಕರೆ. ಮತ್ತೆ ಬರೀಗ ಸುರತ್ಕಲ್ ಕಂಡಿಗೆ ತಗಲ್ಲ ಅನಂತ ಅಡಿಕಲ್ಲ ಹಬ್ಬದಾಗಲ್ಲ ಉಲ್ಲರಣ್ಣ ಸುರತ್ಕಲ್ ತಗಲು ತೋಜಿರಿ ಹಿಂಕೈತೆ ಅನಂತ ಅಡಿದಾಗಲು ಉಲ್ಲಾರ. ಹಲೋ ವಿಜಯ್ ಅಲ್ಲಣ್ಣ ನಾವಿರದಲ್ಲಿ ಇರಲ್ಲ ಪೂರ್ವ ಸಾಲ ಮುಗಿದೇನಾ ಅಥವಾ ಅತ್ತಾತಲ್ಲ ಪದನಾಜಿ ಸಾಲ ಆಗಿಲ್ಲ ಬಂತಾರೆ ಕೆಲವು ನಾಯರದ ಮಲ್ಲಿರು ಕಟ್ಟದ ಆತಂದೆ ಬರ್ತಾರ ಅಂತ ಕಟ್ಟದ ಆತಂದೆ ಆಗಲಿ ಟೆಂಟೆಡ್ ಉಳ್ಳೇರಿ ಬರ್ತಾರತ್ತ? ಬರ್ತಾರೆ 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 ಪದನಾಜಿ ಸಾಲ ಬರಿಕೆ ನಾಯರದ ಮಲ್ಲೇರ್ಲು ಕರೆಗೆ ಜಪ್ಪರ ನಾಯರದ ಮಲ್ಲೇರ್ನ ಚಾನ್ಸ್ ಬರಿಕೆ ಒರಿದಿನ ಈ ಸಾಲ ಐದು ಬೊಕ್ಕ ಬಲ್ಲದ ಮಲ್ಲೇರ್ಲು ಜಪ್ಪರ ಅಂದ. ಹಲೋ ಓ ಏರುಳಿರು ಕರೆಕ್ಟ್ ಕರೆಕ್ಟ್ ಪದ್ನ ಸಾಲು ಬೈಂದೂರು ತಗ್ಗರ್ಸೆ ಅಡುವೆ ನಮ್ಮ ಜವನೀರು ದಾನಿ ಬಿಡೊಂದಿದ್ದೀರಿ ಬಿಡೊಂದಿದ್ದೀರಾ ಅಣ್ಣ ಅನಂತಾಡಿ ಕಲ್ಲವು ದಕ್ಕಲು ಬತ್ತಾರ ಅನಂತಾಡಿ ದಕ್ಕಲು ಬತ್ತಾರ ಬಿಡ್ತಾರೆ 15 ಸಾಲತೆ ಬೈಂದೂರು ಬೈಂದೂರು ತೆಗ್ಗರ್ ಸದಕಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಅಡುವೆ the ನಮ್ಮ ಜವಣೀರು. ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಬೈಂದೂರು ತಗ್ಗರಸೆ ಚಿರಾಯು ಹರೀಶ್ ಹುದಾರ್ರೆ ನೇರ್ಲು 13-19. ಏರ್ ಬರ್ತೀರಿ? ಹಲೋ ಓ ಓ ಓ ಓ ಏರ್ ಬತ್ತೀರಿ ಕರೆಕ್. ಹಲೋ ಪತ್ತೊಂದನೇ ಸಾಲು ಸುರತ್ಕಲ್ ಗಂಡಿಗೆ ಅನಂತಾಡಿ ಕಲ್ಲಾಪು. ಹಲೋ 5ನೇ ವರ್ಷದ ಮಂಗಳೂರು ಕಂಬಳ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟೋಡು ಅಂದ ಸುರತ್ಕಲ್ ಕಂಡಿಗೆ ದಕ್ಕಲು ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಅನಂತಾಡಿ ಕಲ್ಲಾಪು ದಕ್ಕಲು. ರಾಮ ಕರೆತ ರಾಮ ಕರೆತ ರಾಮ ಕರೆತ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರನಿರ್ಲು 13:38. ಅಣ್ಣ ಹತ್ತು ರೂಪಾಯಿ ಸುರತ್ಕಲ್ ಪಾಂಚಜನ್ಯದಾಗಲಿ. ಹಲೋ ಬಲ್ಲದಲ್ಲಿ ವಿಭಾಗದ 21 ಜೊತೆ ಇರಲು 5ನೇ ವರ್ಷದ ಕೂಟೋಡು ಪಾಲ್ ಪಡೆದಿರಿ. ಸುರೋತು ಸರ್ತಿದ ಸಾಲು 11 ಜೊತೆ ಇರ್ಲಿಕ್ಕೆ ಒತ್ತೆ 10 ಜೊತೆ ಇರ್ಲಿಕ್ಕೆ 5 ಸಾಲು ಒತ್ತೆ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಗುರುಪುರ ಕಾರಮುಗರ ಗುತ್ತು ಎಸ್ ಜಗದೀಶ್ ಆಳ್ವೇರ್ 2ನೇ ನಂಬರ್ ಇರ್ಲಿಗೆ ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರಿಗೆ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ್ ಭಂಡಾರ್ನ 1ನೇ ನಂಬರ್ ಇರ್ಲಿಗೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಶೆಟ್ರಿಗೆ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ್ ಭಂಡಾರ್ನ 2ನೇ ನಂಬರ್ ಇರ್ಲಿಗೆ ಕಾಂತಾವರ ಗುರುಪ್ರಸಾದ್ ಪವನ್ ಕುಮಾರ್ರಿಗೆ ಮಂದಾರ್ತಿ ಶೀರೂರು ಮುದ್ದುಮನೆ ಗೋಪಾಲ್ ನಾಯಕರಿಗೆ ಬೆಳವಾಯಿ ಮುರ್ಕತ್ ಪಲ್ಕೆ ರಿಯಾನ್ ರೋಲ್ಸನ್ ಪಾಯ್ಸರ್ನ 2ನೇ ನಂಬರ್ ಇರ್ಲಿಗೆ ಪಿತ್ರೋಡಿ ಕಲಾಯಿಬೈಲು ಚೇತನ್ ಚೈತ್ರ ಸುವರ್ಣರಿಗೆ ಅಲೆಊರು ಐತು ದೇವಾಡಿಗಿರಿಗೆ ಸಾಲು ಬಾರೆಬೈಲು ಕೃಷ್ಣಪ್ರಸಾದ್ ಶವನ್ ಶಶಾಂಕರ್ನ 2ನೇ ನಂಬರ್ ಇರ್ಲಿಕ್ಲ ರೆಂಜಾರ ಪಿರಲ್ದ ಬೆಟ್ಟು ಗೊತ್ತು ಧರಣೇಂದ್ರ ಜೈನರಿಗಿಲ್ಲ ಬೆಳ್ಮಣ್ ಸಂತೋಷ್ ಸಂಜೀವ್ ಕುಮಾರ್ ರೇಗ್ಲ ಬಾರೆಬೈಲು ಕೃಷ್ಣಪ್ರಸಾದ್ ಶವನ್ ಶಶಾಂಕರ್ನ 1ನೇ ನಂಬರ್ ಇರ್ಲಿಕ್ಲ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರೆಗ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿಗ್ಲ ಬೆಳವಾಯಿ ಮುರ್ಕತ್ ಪಲ್ಕೆ ರಿಯಾನ್ ರೋಲ್ಸನ್ ಪಾಯ್ಸರ್ನ 1ನೇ ನಂಬರ್ ಇರ್ಲಿಕ್ಲ ಗುರುಪುರ ಕಾರಮುಗರ್ ಗೊತ್ತು ಎಸ್ ಜಗದೀಶ್ ಆಳ್ವೇರ್ನ 1ನೇ ನಂಬರ್ ಇರ್ಲಿಕ್ಲ ಆಯ್ಕಳಪಟ್ಟೆ ಸಿನೋರ ಡಿಸೋದರಿಗಿಲ್ಲ ಬಂಗಾಡಿ ಮನ್ನಡ್ಕ ಯುವ ಸಹೋದರರಿಗಿಲ್ಲ ದಯದೀದು 10 ಜೊತೆಯರನ್ನು ಕರೆದಿ ಪೆರ ಬರೋಡಣ್ಣ ರೆಂಜಾಳ ಬಾರೆ ಬಾರೆಬೈಲು ರೆಂಜಾಳ ಪೆರಲ್ದ ಬೆಟ್ಟು ಗೊತ್ತು ಬೆಳ್ಮಣ್ಣು ಬಾರೆಬೈಲು ಬಾರೆಬೈಲು ಎ ಹೊಸ್ಮಾರು ಸೂರ್ಯಶ್ರೀ ಸುರತ್ಕಲ್ ಪಾಂಚಜನ್ಯ ಬೆಳವಾಯಿ ಮುರ್ಕತ್ ಪಲ್ಕೆ ಎ ಗುರುಪುರ ಕಾರಮುಗಿರ್ ಗೊತ್ತು ಎ ಆಯ್ಕಳಪಟ್ಟೆ ಬಂಗಾಡಿ ಮನ್ನಡ್ಕ. ಹತ್ತೂರು ಕಾಬಿಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ನ 1ನೇ ನಂಬರ್ದಲ್ಲಿ ರಾಮ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ನ 1ನೇ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆಕ್ಟ್. ಅಣ್ಣ ನಿಮಗೆ ಯಾರು ಬಗರ್ಲಿ ಅಣ್ಣ ಹತ್ತು ರೂಪಾಯಿ ಎತ್ತನೇ ಸಾಲು ಯಾರು ಬಗರ್ಲಿ ದಾದ ಗಂತ ಬತ್ತಬೇಕು ಗಿಡವನ್ನ ಇಜ್ಜೇರು ಬಂಡ ಆಪಂಡಿ. ಹಲೋ ಎತ್ತನೇ ಸಾಲು ಗಿಡವನ್ನ ಇಜ್ಜೇರು ರಾಜವನ್ನ 1 ಮಿನಿಟ್ ಈರ ಗಿಡಲಿ ಆಯ್ತಾರೆ ಹೋಯ್ತಾರೆ ಗಿಡಲಿ ಈರ ಗಿಡಲಿ. ಅಣ್ಣ ಬಲೆ ನಾವೊಂದದಾಗಲ್ಲ ಉಳೆಪಟ್ಟೆ ಬಡೋಗ ಮನೆ ಅಣ್ಣ ನಾವೊಂದಾಗಲಿ ಬಲೆ ನಾವೊಂದದಾಗಲಿ ಬಲ್ಲೆ ಗಂತ ಬಲ್ಲೆ ನಾರು ಬಗರ್ಲಿ. ಸೇರ್ದಿನ ಮಾತು ಕಂಬಳ ಅಭಿಮಾನಿನರಿಗೆ ಮಧ್ಯಾಹ್ನದ ಉಡಲದಿಂಜಿನ ಸೊಲೈತು ಸೊಲ್ಮೆ ಸಂದೈತ ಮಂತೊಂದು ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ 5ನೇ ವರ್ಷದ ಯಶಸ್ವಿದ ಪಜ್ಜಡು ನಮ್ಮಲ್ಲ ಮಧ್ಯಾಹ್ನದ ಈ ಪೊರ್ತುಡು ನಮ್ಮೊಟ್ಟಿಗೂ ಪಾಲ್ಪಡೆತೇರೆ ರಾಘವ ಪಟೇಲ್ ಕಾವೂರು ಠಾಣದ ಇನ್ಸ್ಪೆಕ್ಟರ್ ಇರನ ಚಾವಡಿಗೆ ಮೊಕ್ಕಡಿ ಇಡಗ ಅರ್ತಿಪಡ್ತಿರೋದಕ್ಕೊನ್ನುವ ಇರನ ಇರವಿಕಿನ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸವೊಂದಲ್ಲ ಗೌರವಿಸುವಂದಲ್ಲ ಇರಗ ಮಾನಾದಿಗದ ಶಾಲನ್ನು ಪಾಡ್ದು ಅಭಿಷೇಕ್ ಶೆಟ್ಟಿ ಎರಡಕ್ಕೇನೊನ್ವೆ ಅಂಚನೆ ಈ ಬ್ರಿಜೇಶ್ ಚೌಟರ್ನ 5ನೇ ವರ್ಷದ ಕಂಬಳಗು ಯೋಗೇಶ್ ಜಪ್ಪು ಕೂಟದ ಪಾಲು ಪಡೆತಾರೆ ಇರೆಲ್ಲ ಮೊಕ್ಕಡೆ ಅರ್ತಿ ಬಿಡ್ತಾರೆ ಚಾವಡಿಗೆ ಎದುಕೊನುವೆ 5ನೇ ವರ್ಷದ ಕಂಬಳ ಕೂಟಡೆ ನಿಖಲ ಮಾತ ಇರವಿಕೆದೊಟ್ಟಿಗೆ ಯತಿವರಿಯರ್ನ ಪುಣ್ಯ ಗದ್ದಿಗದ ಚಾವಡಿದ ಹೊರಮೈ ತಂದು 5ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ಕೂಟದ ಪಾಲು ಪಡೆತಿನ ಮಾತ ಗಣ್ಯ ಮನೆಯರೆಲ್ಲ ಮೊಕ್ಕಡೆ ಅರ್ತಿ ಬಿಡ್ತಾರೆ ಎದುಕೊನುವ. ರಾಮ ಕರೆತ ಉಳೆಪಾಡಿ ಬಡಗುಮನೆ ದಿಶಾ ದಿವಾಕರ್ ಚೌಟೆರ್ನೆರ್ಲು 13:53. ಅಂಜನೆ ಚವಡದ ಮಿತ್ತರ್ಬೆಡು ಪಡುಕೋರಟು ಗೊತ್ತು ಕುಂಜಣ್ಣ ಶೆಟ್ಟರ್ ಬೈದರು ಇರ್ನ ಇರುವಿಕೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸುವಂದಲ್ಲ ಗೌರವಿಸುವಂದಲ್ಲ ಚವಡದ ಮಿತ್ತರ್ಮೆಗೆ ಎರಡೇ ಮೋಕೆಡೆದುಕೊಂಡು ಸುರೇಶ್ ಶೆಟ್ಟಿ ಮೇರು ಮಾನಾದಿಗದ ಶಾಲನ್ನು ಪಾಡ್ದು ಎರಡು ಮೋಕೆಡು ಚವಡಿಗೆದುಕು ನೋಡಿದ ಎರಡು ಭಿನ್ನ ಇತ್ತನ್ವೆ. ಅಣ್ಣ ಎಲೆಕ್ಟ್ರಿಷಿಯನ್ ನಕಲು ಅಲ್ಪ ವೈರ್ದ ಸ್ಕಿನ್ ಔಟ್ ಆತ ದನ್ ಆತನಿಗೆ ಸ್ಕಿನ್ ಪೋತನಿಗೆ ಒಂಚೂರು ತೂಲೆ ಅಲ್ಪ. ಸ್ಕಿನ್ ಔಟ್ ರೇಟ್ ಜಾಸ್ತಿ. ಬಲೆ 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 ಬಲೆ. ಏರ್ ಬರ್ತೀರಿ? 12ನೇ ಸಾಲು. ಹತ್ತೂರು ಕಾಬಿಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನಿರ್ಲು ಒಂದನೇ ನಂಬರ್ ಇರಲು ರಾಮ ಕರೆಟಿ ಲಕ್ಷ್ಮಣ ಕರೆಟಿ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿ ಪೂಜಾರ್ ಒಂದನೇ ನಂಬರ್ ಇರಲು. ಅಣ್ಣ ಬರೀಕ್ ಕಡಂಬಾರ ಕೆಳಗಿನ ಮನೆ ತಗಲ ಪರಂಗಿಬೆಟ್ಟು ಬೊಟ್ಟು ಮನೆ ತಗಲಿ ಪಾಂಗಳ ತಗಲ ರೆಂಜಾಳ ಇದ್ದರ ಮನೆ ತಗಲಿ ತಿಂಗಳಾಡಿ ಬಾಳ ತಗಲಿ ಎಡಪದ ಕಣ್ಣೂರು ತಗಲಿ ಹೊರ ವಾಮಂಜೂರು ತಗಲ ಪರಂಗಿಪೇಟೆ ಬೊಟ್ಟು ಮನೆ ತಗಲಿ. ஒரு ಎಲೆಕ್ಟ್ರಿಷಿಯನ್ ಮಂಜೊಟ್ಟಿ ತಡಿ ಬರೋಣ. ஒரு ಎಲೆಕ್ಟ್ರಿಷಿಯನ್ ಮಂಜೊಟ್ಟಿ ತಡಿ ಬರೋಡು. ಅಣ್ಣ ರೆಂಜಾಳ ಇದ್ದರ ಮನೆ ತಗಲಿ ಬಲೆ ನೆತ್ತ ಬರೀಕ್ ಸಾಲು. ಎರ್ಲೆ ನಕ್ಲಿಗೆ ಸಾಲ ಎತ್ತು ಬಂಡಲಕ್ಕೆ ಏನೊಂದು ಇಜ್ಜಿಗೆ ஒரு ಎಲೆಕ್ಟ್ರಿಷಿಯನ್ ಬರೋಡು ಇಡಿ. ಒಂಜಿ ಬೊಲ್ಪುರ್ದಕ್ಕ ಕೆಲವು ಸರ್ತಿ ಪಂಡಗ್ಲಿ. ಹಾ ಮೈಕ ಓಲ್ ಮಾತ ಕೇಂಜ ಇಲ್ಲಿ ಮಾತ ಕೇಂದ್ರ ಲೆಕ್ಕ ಕಟ್ಟೋಡು ನಿಕುಲ ಹೊರ ದೂರೋಡು ನಿಕುಲ ಕೆಬಿಗೆ ಹೊರೊಂದು ಬರೋಡು ನಿಕುಲೆ ಕೇಂದ್ರ ಲೋಕೋ ಕೇಂದ್ರ ಲೆಕ್ಕ ಒಕ್ಕಡೆ ಮೂಲೆ ಎಂಕುಲ್ ಬೊಬ್ಬೆ ಬಾಡ್ ನೋಕ್ಲೆ ಕೇಂಜಿಂದ ಬಂಡವಕ ಮೈಕ ದಾಯಗನ್ ಬೊಡ್ಚು ಇಂಚನೆ ಕೈಬಾಸ್ ಇಡ್ಬಾತಿರ್ರೆ ಪೂಜಾ. ಏತನೇ ಸಾಲು? 12ನೇ ಸಾಲು. ಹಾ ಹತ್ತೂರು ಕಾಬೆಟ್ಟು ಎ ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಸುರತ್ಕಲ್ ಪಾಂಚಜನ್ಯ ಎ. ರಾಮ ಕರೆತ ರಾಮ ಕರೆತ ರಾಮ ಕರೆತ ಹತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯ ಒಂದನೇ ನಂಬರ್ ಇರಲು 13 78 77. ಪಾಂಗಾಳ ಯುವ ಬಾಂಧವರ್ನೆಲ್ಲು ಲಕ್ಷ್ಮಣ ಕರೆಟ್ ರೆಂಜಾಳ ಎದ್ದರಮನೆ ಸುಮಿತ್ರ ಯುವರಾಜ್ ಮಧ್ಯರ್ನೆಲ್ಲು ರಾಮ ಕರೆಟ್. ಬಲೆ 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 ಬಿಡ್ರಿ. ಹಲೋ ಓ ಒಂಜಿ ರಡ್ಡು ಸಾಲು ಮಾತ್ರ ಬಾಕಿ ಪುನು. ನಾಯರದ ಮಲ್ಲ ಬತ್ತೆ. ನಾಯರದ ಎಲ್ಲಿ ಇರಲಿ ರಡ್ಡು ಸಾಲು ಮಾತ್ರ ಬಾಕಿ ಅಣ್ಣ. ನಾಯರದ ಮಲ್ಲ ಇರಲ ನಕಲು ಕಟ್ಟ ತಾಯರ ನಕಲು ಬೆಲಾನೆ ಪಿದಾಡೊಂದು ಬರೋಳಿ ರಡ್ಡು ಸಾಲು ಪಟಕ್ಕಂದ ಆಪುಡಿತ್ತೆ ಅಂಚಾದು ತಡಮಲ್ಪುನ್ ಬುಡ್ಚಿ ಎಕಡೆ ಬಲ್ಲದ ಎಲ್ಲಿ ಇರಲು ಜಪ್ಪನಗೊಂತೆ ತಡ ಆತಂದು ಎರು ಜಪ್ಪನಾಗ ಒಂದೊಂದು ಗಂಟೆ. ಓ ಏತನೇ ಸಾಲು ಅಣ್ಣ? ಏತನೇ ಸಾಲು? 15ನೇ ಸಾಲು. ಹಾ ಪಾಂಗಾಳ ಯುವ ಬಾಂಧವರ್ನೆರ್ಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ರೆಂಜಾಳ ಎದ್ದಿರಮನೆ ಸುಮಿತ್ರ ಯುವರಾಜ್ ಮುದ್ದೀರ್ನೆರ್ಲು ರಾಮ ಕರೆತ ರಾಮ ಕರೆತ ರಾಮ ಕರೆತ ರೆಂಜಾಳ ಎದ್ದಿರಮನೆ ಸುಮಿತ್ರ ಯುವರಾಜ್ ಮುದ್ದೀರ್ನೆರ್ಲು 14 93. ಅಣ್ಣ ತಿಂಗಳಾಡಿ ಬಾಳ ಇದಾಗ್ಲಿ ಬಲಿ ತಿಂಗಳಾಡಿ ಬಾಳ ಇದಾಗ್ಲಿ. ನಾಯರದ ಮಲ್ಲೇರ ನಕಲು ವಾಮಂಜೂರು ತಿರುವೇಲು ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನೆಲ್ಲು ಲಕ್ಷ್ಮಣ ಕರೆಟ್ ಪರಂಗಿಪೇಟೆ ಬೊಟ್ಟು ಮನೆ ಇರ್ಷಾದ್ ಸಾಹೇಬ್ ರಡ ನಂಬರ್ದಲ್ಲೂ ರಾಮ ಕರೆಟ್. ಅವೇ ನಾಯರದ ಮಲ್ಲೇರ ನಕಲು ಕಟ್ಟದಾಯ ನಕಲು ಬಲೆ ಅಣ್ಣ. ಅಣ್ಣ ನೇರ್ಮಗಲ ನೇರ್ಮಗಲ ರಡ್ಡು ಬಾಲಗಲ ಕಟ್ಟದಾಯ ನಕಲು ಬಲೆ. ಅಣ್ಣ ನೆತ್ತ ಬೆರಿಕೆ ಕಡಂಬಾರು ಕೆಳಗಿನ ಮನೆ ತಗಲ ಪರಂಗಿಪೇಟೆ ಬೊಟ್ಟು ಮನೆ ತಗಲಿ. ನೆತ್ತ ಬೆರಿಕೆ ತಿಂಗಳಾಡಿ ಬಾಲ ಇದಾಗಲ್ಲ ಎಡಪದ ಕಣ್ಣೂರು ತಗಲಿ. ಅಣ್ಣ ತಿಂಗಳಾಡಿ ಬಾಲ ಇದಾಗ್ಲಿ. ಇತೇರುಳ್ಳಿರ ವಾಮಂಜೂರು ತಕಲ. ವಾಮಂಜೂರು ತಿರುವೇಲು ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನೆಲ್ಲು ಲಕ್ಷ್ಮಣ ಕರೆಟ್ ಪರಂಗಿಪೇಟೆ ಬೊಟ್ಟು ಮನೆ ಇರ್ಷಾದ್ ಸಾಹೇಬ್ ರಡ ನಂಬರ್ದಲ್ಲೂ ರಾಮ ಕರೆಟ್. ನಾಯರದ ಎಲ್ಲಿ ರಡ್ಡು ಸಾಲು ಮಾತ್ರ ಬಾಕಿ. ನಾಯರದ ಮಲ್ಲೇರ ನಕಲು ಬರೋಡಣ್ಣ ತಡಮಲ್ಪುಡ್ಜಿ. ಜಿಲ್ಲಾ ಕಮಲ ಸಮಿತಿ ಅಧ್ಯಕ್ಷರು ಎರ್ಮಾಳ್ ರೋಹಿತ್ ಹೆಗ್ಗಡ್ರು ಇತ್ತೆ ಬತ್ತ ಪಂಡದ ಬೇರೆ ಎಂಕುಲು ರೆಡಿ ಇಲ್ಲ ಅಂತ. ರೆಡಿ ತೆರ್ನ ತಡ ಮಲ್ಪರಜಿ. ಅವೇ ಅವೇ ನಾನು ಬಿಡ್ರಿ ಬಿಡ್ರಿ ರೆಡ್ ಬಾಲಗಲ. ವಾಮಂಜೂರು ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನೆರ್ಲು ಲಕ್ಷ್ಮಣ ಕರೆಟುಲ್ಲ ರಾಮ ಕರೆಟ್ ಪರಂಗಿಪೇಟೆ ಬೊಟ್ಟುಮನೆ ಇರ್ಷಾದ್ ಸಾಹೇಬರ್ನ ಎರಡನೇ ನಂಬರ್ ದೇರ್ಲು ಲದಾನೆ ಕತೆ. ಕೀರ್ತನ್ ದೇವಾಡಿಗರು ಇರೇನು ಭಾರಿ ಜನ ನಾಡೊಂದುಲ್ಲಾರು ನಾಡೊಂದುಲ್ಲೇರು ಹೊರ ಸ್ಟೇಜ್ ದರ್ಪ ಬರ್ಪರ. ಕೊಡ್ತೀರೆ ವಾಮಂಜೂರ್ ತಿರುವೈಲು ಗುತ್ತದಕ್ಕಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಬರಂಬಿಗೆಟ್ ಬೊಟ್ಟು ಮನೆ ತಗಲು. ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ವಾಮಂಜೂರ್ ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನೆರ್ಲು 13:73. ತಿಂಗಳಾಡಿ ಬಾಲ ಲೋಹಿತ್ ಬಂಗೇರ್ನೆಲ್ಲು ಲಕ್ಷ್ಮಣ ಕರೆಕ್ಟ್ ಎಡಬದು ಕಣ್ಣೂರಿ ನೇಹ ಮಾಧವ ಗೌಡ್ರನ್ನ ರಣ ಮಧ್ಯದಲ್ಲಿ ರಾಮ ಕರೆಕ್ಟ್ ಅಣ್ಣ ಬರಿಕೆ ಕಡಂಬಾರು ಕಡೆಗೆರೆ ಮನೆ ತಗಲ ಪರಂಗಿಪೇಟೆ ಬೊಟ್ಟು ಮನೆ ತಗಲು ಅಣ್ಣ ಪರಂಗಿಪೇಟೆ ಬೊಟ್ಟು ಮನೆ ತಗಲ ಬರಿತ ಸಾಲಕ್ಕೆ ಬೆಲೆ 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 ಕರೆದಿಲ್ಲ ಬೆಲೆ. ಏರು ಸರಿ ಮಲ್ಪಲಡಿಗೆ ಏರು ಸರಿ ತಿಂಗಳಾಡಿ ಬಾಲ ಎಲ್ಲ ಎಡಬದ ಕೊಂಡಿರ್ಲತಿ ಅಣ್ಣ ನಾನು ಪೆರ್ಗಲ್ ದಕ್ಲು ಬತ್ತೀರು ಮಂಜು ಉಳ್ಳಿರ ಅಣ್ಣ ನಾಯರ ಮಲ್ಲೇರ ನಕಲು ಅಕೇರಿದ ಒಂಜಿ ಸಾಲದ ಇರ್ಲು ಕರೆಕ್ಟ್ ಉಲ್ಲ ನಾಯರದ ಮಲ್ಲೇರ ನಕಲು ಬರೋಡದಿ. ದಾನೆ ಸಂಗತಿ ಒಂಜಿ ಇರು ಉಂತಾರು ಒಂಜಿ ಬಾರಿ ಮಲ್ಲ ಪ್ರಯತ್ನ ಉಳ್ಳಿರು ಮಲ್ಲ ಪ್ರಯತ್ನ ಏತಲ ಯಾರಂದು ಉಂತಾವಡು ಉಂತಾವಡಾಯ್ತಾ. ತಿಂಗಳಾಡಿ ಬಾಲಯ್ಯ ಲೋಹಿತ್ ಬಂಗೇರ್ ನೆರಳು ಲಕ್ಷ್ಮಣ ಕರೆಟ್ಟಿ ರಾಮ ಕರೆಟ್ಟಿ ಎಡಬದವು ಕಣ್ಣೂರಿ ಸ್ನೇಹ ನೇಹ ಮಾಧವ ಗೌಡರ ಎರಡನೇ ನಂಬರ್ ನೆರಳು. ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ತಿಂಗಳಾಡಿ ಬಾಲಯ್ಯ ಲೋಹಿತ್ ಬಂಗೇರ್ ನೆರಳು 13:76 13:76. ಅಣ್ಣ ಪರಂಗಿಪೇಟೆ ಬೊಟ್ಟು ಮನೆ ತಗಲಿ ಬಲೆ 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 ಒಂದೇ ಮಿನಿಟ್ ಬಿಡಿಸೋತು ಕರೆಕ್ಟ್ ನೆರಳಿನ ಬಿಡ್ಪ. ಅಣ್ಣ ಪರಂಗಿಪೇಟೆ ಬೊಟ್ಟು ಮನೆ ಇರ್ಷಾದ್ ಸಾಹೇಬನ ವಜನ್ ನಂಬರ್ದಲ್ಲೂ ಕಡಂಬಾಲು ಕೆಳಗಿನ ಮನೆ ತಗಲಿ ಕರೆಕ್ಟ್ ಉಳ್ಳೇರು. ನಾಯರದ ಮಲ್ಲೇರ ನಕಲು ಒಂಜೆ ತೇರ್ಲು ಮಾತ್ರ ಮಂಜೆಟ್ಟು ಉಳ್ಳ ಬೊಕ್ಕದಕ್ಲು ಮಾತ್ರ ಬರೋಡದೆ. ಅಣ್ಣ ಬಲ್ಲದ ಎಲ್ಲಿರ ನಕಲು ಕರೆದೇ ಪೆರೆ ಬೈಜಾರ ನನ್ಲ. ಅಣ್ಣ ನಾವರದ ಮಲ್ಲದ ನಗಲಿ ಅಕೇರದ ಸಾಲದಲ್ಲೂ ಕರೆಕ್ಟ್ ಉಲ್ಲ. ಏರ್ ಬರ್ರಿ ತುಕುಂಚರ್ಲಿ. ಈ ಪರಂಗಿಪೇಟೆ ಬೊಟ್ಟು ಮನೆ ತಗಲಿ ಬರೋಡು. ಬೆಳ್ಮಣ್ಣ ದಕ್ಕುಲ್ಲ ಬಾರೆ ಬೈಲ್ ದಕ್ಕುಲ್ಲ ಹೊಸ್ಮಾರು ಸೂರ್ಯಶ್ರೀ ಸುರತ್ಕಲ್ ಪಾಂಚಜನ್ಯ ಐಕಳಪಟ್ಟೆ ಬಂಗಾಡಿ ಮನ್ನಡ್ಕ ಬಲ್ಲದ ಎಲ್ಲಿರಲ್ಲ ಕರೆದೇ ಪೆರೆ ಬಲೆ ಮೈಕಿಗೆ ಏನು ಜನ ಒಂದು ಎಲ್ಲಿ ಸಂಶಯ ಉಂಟು. ಅಣ್ಣ ಪರಂಗಿಪೇಟೆ ಬೊಟ್ಟು ಮನೆ ತಗಲಿ ಬಲೆ ಬಲೆ ಕರೆತಲ್ಲ ಬಲೆ ನನ್ನ ಕರೆತ ಉಲಾಯ ವೈದ್ಯರ ಅಗಲೊಂದು ಸಾಲ ಇತ್ತ ಪೋಯಿನಾತಿ ಅಗಲ ಇತ್ತ ಬತ್ತ ಬನ್ನೊಂದಿಲ್ಲ ರೆಂಗ್ ಇತ್ತ ಇರ್ಬಿಟ್ಟು ನಿಂದು ಅಂದು ಎಕಡೆ ಅಡ್ಜಸ್ಟ್ಮೆಂಟ್ ಮಲ್ದರತಿ ಬೋಡ ತಿಲ್ ಬೋಡ ಆಯ್ಲಕ ಎಕಡೆ ಅಗಲ್ ಬಂತಿದ್ದೀರಿ. ಎಕಡೆ ಹಾಕಲು ಬಂದಿರೋ ಮುಕ್ಲೆ ಪನ್ನೊಂದು ಗೊತ್ತಿಲ್ಲ ಪಗ. ಅಣ್ಣ ಪರಂಗಿಪೇಟೆ ಬೊಟ್ಟ ಮನೆ ತಗಲಿ ಈಗ ಸಾಲ ಬತ್ತ ಬರೋಣ ಒಂದೇ ಮಿನಿಟ್ ಬಿಡಿಸೋತು ಕರೆಕ್ಟ್ ನೆರಳು ಬಿಡ್ಪ. ಅಲ್ವಾ ಪವನ್ ಇವನು ಪರಂಗಿಪೇಟೆ ಹಾಕ್ಲ ಅಣ್ಣ ಅಕ್ಲಿಗೆ ಬಂದ ಲೋಕಡಿಜ್ಜರು ಹಾಕ್ಲು ಅಕ್ಲು ಭಯಂಕರ ಸಂಗತಿ ಉಳ್ಳಿರಿ ಇವ್ನು ಬೆಚ್ಚ ಮಲ್ದ ಉಳ್ಳಿರಿ ಈ ಬೆಚ್ಚಗೆ ಓಡಿ ನನ್ನ ಬೆಚ್ಚ. ಬತ್ತೇರಿಗೆ ಬತ್ತೇರಿಗೆ ಯಾವ ಅವ ಬತ್ತೇರ ಬತ್ತೇರ ಬತ್ತಾರ ಬಲೆ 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 ಪರಬಲ ಬಲೆ ಹಾ ಬಲೆ ಬಲೆ ಗಂತು ಬಲೆ. ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಈ ಕಂಬಳ ಕೂಟಕ್ಕೆ ರಾಷ್ಟ್ರೀಯ ಅಲೆಮಾರಿ ನಿಗಮದ ಸದಸ್ಯರಾಯನಂಚಿನ ಭಾಸ್ಕರ ದಾಸ್ ಎಕ್ಕಾರು ಬೈದರು ಎರಡು ಚಾವಡಿಗೆ ಮೊಕ್ಕೆಡೆದುಕೊನುವ ಲೋಕೇಶ್ ಶೆಟ್ಟಿ ಕೊಡೆತೋರು ಮನಾದಿಗೆದ ಶಾಲನ್ನು ಪಾಡದು ಮೊಕ್ಕೆಡು ಚಾವಡಿಗರನ್ ಎದುಕೊನೋಡು ಎರಡು ಭಿನ್ನೈತನುವೆ. ಕಡಮಾರು ಕೆಳಗೆ ನಮ್ಮನೆ ಸಂಜೀವ ಮಾಧವ ಮಡಿವಾಳರನ್ನ ವಜನೆ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆಕ್ಟ್, ಪರಂಗಿಪೇಟೆ ಬೊಟ್ಟು ಮನೆ ಇರ್ಷಾದ್ ಸಾಹೇಬರನ್ನ ವಜನೆ ನಂಬರ್ದಲ್ಲಿ ರಾಮ ಕರೆಕ್ಟ್. ನಾಲ್ಕೇರಿದ ಸಾಲತ್ತೆ 11. ಅಣ್ಣ ನಾಯರ ಮಲ್ಲ ಇರೋದಾಗ್ಲು ಬಲೆ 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 ಹಾಕ್ಯಾರ ಸಾಲದಿರ್ಲು ಕರೆಕ್ಟ್ ಇಲ್ಲ ಐಡ್ ಬಕ್ಕ ನಾಯರದ ಮಲ್ಲ ಇರಲು ಕರೆಕ್ಟ್ ಜಪ್ಪುನೆ. ಅಣ್ಣ ಬಿಡ್ರನೆ ಬಿಡ್ರನೆ ಅಂಜ ತಡಮಲ್ ಪೊಡ್ಚಿ ಭಾಸ್ಕರ್ ಮೋರಿ ಇರ ಸೊಸೈಟಿ ಕಂಬಳಗ್ ಬತ್ತೀರ ಅಂಜ ನಾಯರದ ಇರ್ಲು ಜಪ್ಪುನಾಗ ತಡ ಇರಬಲ್ಲಿ ಲೆತ್ತು ಲೆತ್ತು ನಿಗೆ ಲೆತ್ತು ನೀ. ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ 5ನೇ ವರ್ಷದ ಈ ಕಂಬಳ ಕೂಟಕ್ಕೆ ಸಹಜ ರೈ ಬಳಜ್ಜ ಉಪಾಧ್ಯಕ್ಷರು ಯುವ ಮೋರ್ಚಾ ಭಾಜಪ ಚವಡದ ಮೆತ್ತರ್ ಮೆಡಲರೆ ಎರಡು ಮೋಕೆಡು ಚವಡಿಗೆ ದುಕೊನುವ ಕೂಟಗು ಹರ್ತಿ ಬಿರ್ತಿಡು ಈ 5ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳಗು ಮೋಕೆಡು ದುಕೊನುವ. ದಾದಾಂಡೆ ಉತ್ತಲೆ ಉತ್ತಲೆ ಅಡಿಗೆ ನಡಪಾವರ್ಚಿ ಇತ್ತ ಬಿಡ್ರನಿ. ಕಡಂಬಾರ್ ಕೆಳಗಿನ ಮನೆ ತಕಲು ಲಕ್ಷ್ಮಣ ಕರೆಕ್ಟ್, ರಾಮ ಕರೆಕ್ಟ್, ಪರಂಗಿಪೇಟೆ ಬೊಟ್ಟು ಮನೆ ತಕಲು. ಒಂಚೂರು ಗಟ್ಟಿ ಬಲ್ಪಲೆ ಅಡಿಗೆ. ಯಾದೇ ಬರೀ ಕಾಣು ನಡುಕಾಣ ನೀವು ಸುರುತ್ತ ಸಾಲದಿರಲು ನೀ ಕರೆಕ್ಟ್ ಬತ್ತು ಬರ್ತಾ ತಾಂಡೆ. ದೋಸು ನೀಲಿದ ಬನ್ಯಾನು ಜವಾಬ್ದಾರಿದ ಬನ್ಯಾನು ಈ ಬಲ್ತನ ಬಾಕಿದಾಗ್ಲೆ ಎಂಚ ಬಂದ್ ಪರ್ ವಾಮನ ಬಂದ್ ಪರ್ ನಮ್ಮ ಇರ್ಲಿಗೆ ನೀರು ಪಾಡ್ ನಲ್ಪ ಟಾಂಕಿ ನೀರು ಜಿಗಿಣ ಕೊಂಚ ವ್ಯವಸ್ಥೆ ಮಲ್ಪಡು ಅಕ್ಲು ಒಣಸು ಮಲ್ತೊಂದಿ ಪೊಡಿ ಬಲ್ಲದ ಎಲ್ಲಿಯರೇನ ಕರೆದೆಪ್ಪೆರೆ ಬೆಳ್ಮಣ್ಣು ದಕ್ಕುಲ್ಲ ಬಾರೆ ಬೈಲ್ ದಕ್ಕುಲ್ಲ ಹೊಸ್ಮಾರು ಸೂರ್ಯ ಶ್ರೀ ದಕ್ಕುಲ್ಲ ಸುರತ್ಕಲ್ ಪಾಂಚಜನ್ಯ ದಕ್ಕುಲ್ಲ ಬರೋಡಣ್ಣ. ಬಿಡ್ತಾರೆ. ಕಡಮಾರ ಕೆಳಗಿನ ಮನೆ ಸಂಜೀವ ಮಾಧವ ಮಡಿವಾಳರನ್ನು ಒಂದನೇ ನಂಬರ್ದಿರಲು, ಲಕ್ಷ್ಮಣ ಕರೆಟ್ಟಿ ರಾಮ ಕರೆಟ್ಟಿ ಪರಂಗಿಪೇಟೆ ಬೊಟ್ಟು ಮನೆ ಇರ್ಷಾದ್ ಸಾಹೇಬರನ್ನು ಒಂದನೇ ನಂಬರ್ದಿರಲು. ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಕಡಮಾರ ಕೆಳಗಿನ ಮನೆ ಸಂಜೀವ ಮಾಧವ ಮಡಿವಾಳರನ್ನು ಒಂದನೇ ನಂಬರ್ದಿರಲು 14:31. ಆದರ್ಶ್ ಶೆಟ್ಟಿ ಕಜಕ್ಕಾರು 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡಿಕರೆ ಕಂಬಳಗು ಮೋಕಡಿರೆಣೆದುಕೊನುವ ಅಂಚನೆ ಶಶಿಧರ್ ಮಾಜಿ ಮೇಯರ್ ಚವಡದ ಮೆತ್ತರ್ ಮಡಲರು ಇರಲ್ಲ ಈ ಚವಡದ ಲೇಸಿಗು 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಗು ಮೋಕಿಡು ಆರತಿ ಬಿಡ್ತಿರೆದುಕೊನುವ ಅಂಚನೆ ಭಾಸ್ಕರ್ ಮೌಳಿ ಮಾಜಿ ಮೇಯರ್ ಈರ್ಲ ಈ ರಾಮ ಲಕ್ಷ್ಮಣ 5ನೇ ವರ್ಷದ ಜೋಡುಕರೆ ಕಂಬಳದ ಕೂಟಡು ಚವಡದ ಗದಿಗಡುಲ್ಲರು ಇರೆಲ್ಲ ಮೊಕ್ಕಿಡು ಆರತಿ ಬಿಡ್ತಿರೆದುಕೊನುವ ಮಾನಾದಿಗೆದ ಶಾಲನು ಈ ಕೂಟದ ಗುರುಕಾರ್ ಕ್ಯಾಪ್ಟನ್ ಬ್ರಜೇಶ್ ಚೌಡೇರ್ ಶಾಲನ್ನು ಪಾಡದು ಮೊಕ್ಕಡೆ ಎದುಕುನೋಡು ಎರಡು ಬೆನ್ನ ಇತ್ತನುವೆ ಭಾಸ್ಕರ್ ಮೌಲಿ ಬೆರೆಗ್ಲ ಶಶಿಧರ್ ಬೆರೆಗ್ಲ ಅಂಚನೆ ಸಹಜರೈ ಬಳಜ ಉಪಾಧ್ಯಕ್ಷರೇ ಯುವ ಮೋರ್ಚಾ ಭಾಜಪ ದಕ್ಷಿಣ ಕನ್ನಡ ಜಿಲ್ಲೆ ಇವರೆಲ್ಲ ಮೋಕೆಡಿ ಅರತಿ ಬಿಡ್ತಿಡಿ ಚಾವಡಿಗೆ ಇರೆಗ್ಲ ಮಾನಾದಿಗದ ಶಾಲನ್ನು ಪಾಡದೆ ಚಾವಡಿಗೆ ಅರತಿ ಬಿಡ್ತಿಡಿ ಬ್ರಿಜೇಶ್ ಚೌಡರೆ ಎದುಕುನೋಡು ಎರಡು ಬೆನ್ನ ಇತ್ತನುವೆ ಮಾತಾ ಬೇರೆ ಬೇರೆ ಅಣ್ಣ ಬ್ಯಾಂಡ್ ದಕ್ಲು ಬಲೆ ಬಲೆ ಅಣ್ಣ. 5ನೇ ವರ್ಷದ ಮಂಗಳೂರು ಕಂಬಳದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗು ನಾಯರದ ಮಲ್ಲ ವಿಭಾಗದ ಇರಲು ಕರೆಕ್ಟ್ ಜಾತೊಂದುಲ್ಲ ರಾಯ ಮಿತ್ತ ಬಾಳೊಟ್ಟು ಸುಂದರ ಭಂಡಾರಿನ ನಾಯರದ ಮಲ್ಲ ಇರಲು ರಾಯಿ ಮಿತ್ತ ಬಾಳೊಟ್ಟು ಸುಂದರ ಭಂಡಾರಿನ ನಾಯರದ ಮಲ್ಲ ಇರಲು ಇರ್ಲೇನೆ ಗಿಡವನಕ್ಲು ಕಕ್ಕೆ ಬದವು ಕಿಶೋರ್ ಬೊಕ ಸ್ಪಂದನ್ ಬಂಗಾಡಿ ನಾನೂರಿ ಕಕ್ಕೆ ಬದವು ದಿನೇಶ್ 3 ಜನ ಜವಣೀರು ಲತ್ತು ಲತ್ತು ಜವಣೀರು ರಾಯಿ ಮಿತ್ತ ಬಾಳೊಟ್ಟು ಸುಂದರ ಭಂಡಾರನ ನಾವಿರದ ಮಲ್ಲೇರನ ಗಿಡವನಕ್ಲು ಅಣ್ಣ ನಾಯಿರದ ಮಲ್ಲೇರನಕ್ಲು ಬಲೆ ಬಲೆ ಇರ್ಲು ಜಪ್ಪನಕ ತಡ ಮಲ್ತಾರ ಕಂಬಳ ಬೊಕ ತಡ ಒಂದೇ ಪುಡ ಎಲ್ಲ ನಮ್ಮನೆ ಕುಲೊಂದು ಬಂಡ್ಪ ಕಂಬಳ ಬಾರಿ ತಡ ಆಯ್ಜ ಎರಡಕ್ಕೆ ಹೆಣ್ಣು ತಡ ಆಯ್ಜ ಅಂದು ಒರಿ ಒರಿಯಲ ಎನ್ನ 5 ನಿಮಿಷ ಅಂದು ಎನ್ನನಾಗ ಒಂಜಿ 150 ಜೊತೆ ಇರ್ಲು ಪಾಲ್ ಪಡೆ ಒಂದು 100 ಜೊತೆ ಇರ್ಲಿ ನಕಲು 5 ನಿಮಿಷ ಅಂದ ಆಲೋಚನೆ ಮಲ್ದಂಡ 500 ನಿಮಿಷ ಕಂಬಳ ತಡ ಅಂಡು ನಿಗಲಗ ಅನುಕೂಲ ಆವಡೊಂದು ಪಂಡದು 14 ಸಾಲು ಮಲ್ತ ನಾಯರ್ದ ಇಲ್ಲ ಐದು ಬೊಕ್ಕಲ ನಿಗಲ್ ತಯಾರಾಪು ಜರ ಬಂಡ ಬೊಕ್ಕ ದಾದ ಅಂದು ಏರೆಗೆ ಜವಾಬ್ದಾರಿ ಎಂಚಿನ ಕತೆ ಎಂದು ಒಂಜಿ ಆವಡ್ಚ. ಹಲೋ ರಾಜಣ್ಣ, ಓ ಎಂಗ್ಲು ಮೊಲ ಟೈಮ್ ಚಾಲು ಮಲ್ತಾವ್ ಅರ್ಧ ಗಂಟೆದ ಸಮಯ ಹಾಕ್ಲಿ ಜಪ್ಪರ ಅರ್ಧ ಗಂಟೆ ಬೊಕ್ಕ ಹಾಕ್ಲಿಕ್ಕೆ ಮಿತ್ರ ಈ ಮೈಟೆ ಗೇಟ್ ಬರೋಡು. ಅಣ್ಣ ನಾಯರ್ದ ಮಲ್ಲ ಇರ್ನಾರ ದಯದೀರು ಗಮನಿಸಲೇ ಒಂಜಿ ಜೊತೆ ಇರಲು ಕರೆಕ್ಟ್ ಜತ್ತ ನನ್ನ ಅರ್ಧ ಗಂಟೆದ ಪುರುಸೊತ್ತು ಉಂಡು ನಿಕ್ಲೆಗೆ ಅರ್ಧ ಗಂಟೆದ ಕರೆಕ್ಟ್ ಜತ್ತ ಜರಡ ಬೊಕ್ಕ ಕರೆಕ್ಟ್ ಜಪ್ಪರೆ ಅವಕಾಶ ಇಜ್ಜಿ ಸೀದಾ ಗೇಟ್ ತಡಿಬೋದು ಮುಳ್ ಜಪ್ಪರೆ ಕಾಪುಜಿ ಒಂದು ಸಮಿತಿ ಮಲ್ದನ ತೀರ್ಮಾನ ಅಂಚಾದು ಆ ಕಂಡೀಷನ್ ಮಾತ ನಮ್ಮ ಒಳಗಾಪುನ್ ಬುಡ್ಚಿ ಕಟ್ಟು ತಯಾರಾಯಿನಕುಲು ಬಲೆ ಕಂಬಳ ಸುಧಾರಿಕೆ ನಮ್ಮಲ್ಲ ಒಂಜಿ ಪಾಲು ಉಂಡು ಎನ್ನುಗ ನಮಕಲ ಜವಾಬ್ದಾರಿ ಉಂಡು ಕಂಬಳ ಸಂಘಟಕರು ಕಂಬಳ ಮಲ್ಪನಾಡೆ ಮುಟ್ಟ ಮಾತ್ರ ಇರ್ಲು ಕರೆಕ್ಟ್ ಜೊತೆ ಬೊಕ್ಕ ನಮ್ಮ ಮಲ್ಲ ಜವಾಬ್ದಾರಿ. 2-3 ತಿಂಗಳು ಈ ಕಂಬಳದ ವ್ಯವಸ್ಥೆಗೆ ಪೊರಮೊಂದಿ ಪುನಕಲು ಕಂಬಳ ಸಂಘಟಕರು ಕಂಬಳದಾನಿ ಕಾಂಡೆ ಬರ್ತದೆ ನಮ್ಮ ಎರ್ಲಿನ ಕವ ಕರೆಕ್ಟ್ ಜಬಡಾದ ಐದು ಬೊಕ್ಕ ಕಂಬಳದ ಸುಧಾರಿಕೆದ ಒಂಜಿ ಭಾಗ ನಂಕಲ ಬರ್ಪುಂಡೈಟ್ ಅಂಚಾದೆ ಒಂದು ಮಾತನಿಕಲಿಗೆ ಅಂದಾಜು ಆಪುಂಡು ಅರ್ಥ ಆಪುಂಡು ಎನ್ನೊಂದ ನೇನು ಅರ್ಥ ಮಲ್ತೊಂದು ಈ ಸಮಿತಿಗೊಂಜಿ ಪೊರ್ಲದ ಸಹಕಾರ ಕೊರಿಯರ್ಡ ಕಂಬಳ ಯಶಸ್ಸದ ಒಂಜಿ ಹಿರಿಮೆ ದಾದ ಉಂಡು ಅವು ನಿಕ್ಲೆಗ್ಲ ಬರ್ಪುಂಡು ಎರ್ಲೆನಗುಲು ಪೊರ್ಲದ ಸಹಕಾರ ಕೊಡ್ತೀರಂಚ ಕಂಬಳ ಪೊರ್ಲುಡು ಮುಗಿಪು ಲೆಕ್ಕ ಎರ್ಲೆನಕುಲ್ಲ ಪೊರ್ಲದ ಸಹಕಾರ ಕೊಡ್ತೀರಿಂದ ಎಲ್ಲ ಜನ ಪಣ್ಪೇರು. ಗಂಭೀರ ಆರೋಗ್ಯ ಸಮಸ್ಯೆಗಳಿಗೆ ಈಗಿದೆ ನವ್ಯ ಆಯುರ್ವೇದದ ಪರಿಹಾರ ಮಿರಕಲ್ ಡ್ರಿಂಕ್ಸ್. ಹೆಚ್ಚಿನ ಮಾಹಿತಿಗಾಗಿ ಹಿಂದೆ ಕರೆ ಮಾಡಿ. ನಿಮಗೆ ನಿಮ್ಮ ಆರೋಗ್ಯದ ಬಗ್ಗೆ ಕಾಳಜಿ ಇದೆಯಾ? ಮಿರಕಲ್ ಡ್ರಿಂಕ್ಸ್ ನವ್ಯ ಆಯುರ್ವೇದದ ಸಪ್ಲಿಮೆಂಟ್ಸ್. ಹೃದ್ರೋಗ, ಸಕ್ಕರೆ ಕಾಯಿಲೆ, varicose veins, gastric, gynaec, liver, kidney, ಮೆದುಳು ಮುಂತಾದ 170ಕ್ಕೂ ಹೆಚ್ಚು ಗಂಭೀರ ಆರೋಗ್ಯ ಸಮಸ್ಯೆಗಳಿಗೆ ಈಗಿದೆ ನವ್ಯ ಆಯುರ್ವೇದದ ಪರಿಹಾರ ಮಿರಕಲ್ ಡ್ರಿಂಕ್ಸ್. ಹೆಚ್ಚಿನ ಮಾಹಿತಿಗಾಗಿ ಹಿಂದೆ ಕರೆ ನೀಡಿ. Miracle drinks, be healthy again. ಹಿಂದೆಂದಿಗಿಂತ ಹೆಚ್ಚಾಗಿ ಈಗ ನಮಗೆ ಬೇಕಾಗಿರೋದು ನಮ್ಮ ಆರೋಗ್ಯದ ಬಗ್ಗೆ ಎಚ್ಚರಿಕೆ. ಹಾರ್ಟ್ ಅಟ್ಯಾಕ್, ಡಯಾಬಿಟೀಸ್ ಇತ್ಯಾದಿ ಕಾಯಿಲೆಗಳಿಗೆ ನಮ್ಮ ದೇಶ ಜಗತ್ತಿಗೆ ರಾಜಧಾನಿ. ಇದಕ್ಕೆಲ್ಲ ಇರೋದು ಒಂದೇ ಪರಿಹಾರ, ನಮ್ಮ ಆರೋಗ್ಯದ ಬಗ್ಗೆ ನಾವು ತಗೊಳ್ಳೋ ಕಾಳಜಿ. ಇದು ನಮ್ಮ ಕರ್ತವ್ಯ. ಬನ್ನಿ, ನಮ್ಮ ಕುಟುಂಬದ ಆರೋಗ್ಯವನ್ನು ಕಾಪಾಡೋ ಪ್ರತಿಜ್ಞೆ ನಾವು ಇಂದೇ ಮಾಡೋಣ. ಈ ನಂಬರ್ಗೆ ಮಿಸ್ ಕಾಲ್ ಕೊಡೋಣ. 170ಕ್ಕೂ ಹೆಚ್ಚು ಗಂಭೀರ ಆರೋಗ್ಯ ಸಮಸ್ಯೆ. ಜಾಕಿರ್ ಏರು ಬತ್ತನ ಆರೋಗ್ಯ ತಿಕ್ಕಣ ಎಲ್ಲ ಮೊಬೈಲ್ ನೀರ್ಡು ಮೊಬೈಲ ಅಂದಪ್ಪ ಎಲ್ಲ ಅಂದ ಐನು ಕುಡೋರ ನೀರಿಗೆ ಬಡ್ಲಿಕ್ಕೆ ನೀರು ಹೋಯ್ತೊಂಡ ಜದುಕ ಸುರುಟಾಟು ಎರುತ ಆವಟ ತಿಕ್ಕದು ಒಂಜಿ ಬುಡಾದಂಡು ತಲಕ ಬಿಡವ ನಾನು ಅತ್ತ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಚಿತ್ರದ ನಾಯರದ ಮಲ್ಲೇರ್ಲು ಎರ್ಲನ್ ಗಿಡವನಾರೆ ಬೆಳ್ಳಾರಿ ಪನ್ನೆ ಅಬ್ದುಲ್ ನಾಸಿರ್ ನಾಸಿರ್ ಕಲ್ಲಡ್ಕ ಅಭಿ ನನ್ನೂರಿ ಜವಣೆ ಬಹುಶಃ ಕರೆಕ್ ಜಪ್ಪುನಗ ಜವಣೆ ತೂನಗ ಹೊಸ ಪ್ರತಿಭೆಲು ಸುಮಾರು ಉಲ್ಲ ಭವಿಷ್ಯದ ದಿನಕುಲೇಡು ಇರ್ಲಿಗೆ ಗಿಡವನಕಲ್ನ ಸಮಸ್ಯೆ ಬರಂದು ಇಂದು ತೋಜೊಂದುಂಡು ಪರಬೇರು ಮತ್ತೆ ಬರಿಗೆ ಪೋಪುನ ಪರಿಸ್ಥಿತಿ ಜವಣಿರು ಮಾತ್ರ ತಯಾರಾವೊಂದು. ಅಣ್ಣ ನಾವೆರ್ದ ಮಲ್ಲರ್ಲು ಕಡೆ ತಂಜ 5 ನಿಮಿಷ 5 ನಿಮಿಷ ಹತ್ತನ್ನ ಅಣ್ಣ ನಿಗಲೆ ಚಾನ್ಸ್ ಗಿಡಾರ ಬೋಲೆ ಅಣ್ಣ ಏರು ಕರೆಗೆ ಜತ್ನಾಗ್ಲಿ ಚಾನ್ಸ್ ಗಿಡಾರ ಬೋಲೆ ನಿಗಲ ಚಾನ್ಸ್ ಆಗಿ 4 ಜೊತೆ ಡೈರೆಕ್ಟ್ ಸೆಮಿಫೈನಲ್ ನಿಗಲೆ ನೀರು ಅಡ್ಡ 4 ಜೊತೆ ಬಿದಾಡಿಯರ್ ನೆಟೆ ಬಿದಾಡಿಯರಾ ಇರ್ಪುಣ ಈಗಿನ ಜತ್ತನ ಇರ್ಕು ನಾಳೆಗೆ ಸ್ಪರ್ಧೆ ಅಲ್ಪಗ ಸ್ಪರ್ಧೆ ಕೊಡ್ತಾ ಜಪ್ಪರೆ 25 ನಿಮಿಷ ಉಂಡು ನನ್ನ ಬಾಕಿ ಉಂಡಾ ಆತ ಬರ್ತು ಜಪ್ಪುಡಿ ಈ ಸರ್ತಿ ನಾವು ಈ ಸರ್ತಿ ಆಯ್ತು ಬರ್ಪಿನ ಸರ್ತಿ ರಡ್ಡು ನಮ್ಮ ನಿಜ ಕಂಬಳ ಉಂಡಣ್ಣ ಎಂಚವು ಒಂಜಿ ನಮ್ಮ ಪೊರ್ತುಗೆ ಏರ್ ಬಂದ್ಬೇರೆ ಒಂಜೇ ಜೊತೆಲೆ ವಾನಿದ ಕಂಬಳಗೆ ಆಯ್ ಫಸ್ಟೇ ಆಯ್ ಫಸ್ಟೇ ಏರ್ ಬತ್ತಿಜರ್ನ ನಾವು ವಿಭಾಗದ ಕ್ಯಾನ್ಸಲೆ ಬತ್ತನ ಕುಲ್ಬಕ ಬೋರ್ಡ್ ಗಿಡ ಒಂದಿಪ್ಪಾಡು ಗಿಡದ ಹೋಲಿ ಆತು ಬೊಕ್ಕೊಂಜಿ ಕಂಬಳ ಉಂಡು ಎಂಗ್ಲ ಸಾಲ್ ನಿಗ್ಲಿ ಸಾಲ್ ನಮ್ಮ ಪಾಡ್ದು ಬಿಡ್ಬನು ಎಂಗ್ಲ ಸಾಲ್ ನಿಗ್ಲಿ ಏತ್ ಬರ್ತು ಮಲ್ವಾರ ಎಂಗ್ಲ ಏತ್ ಬರ್ತು ಬರೋಡು ಅಗಲ್ ಬತ್ತನ ಮಡಕೆ ನೋಡು ಅಂದು 3 ದಿನ ಲಾವು 4 ದಿನ ಲಾವು ಆರಾಮ ಒಂಜೊಂಜಿ ರೆಫರಿನಾಗಲಿ ಒಂಜೊಂದು ದಿನ ನಮಕ್ಲ ಡಿಮಾಂಡ್ ಬರೋಡು ನಮಕ್ ಡಿಮಾಂಡ್ ಎಂಗ್ಲ ಎಂಗ್ಲ ಬತ್ತ ಎಂಗ್ಲು ಸಾಲ್ ಏತ್ ಬರ್ತು ನಿಗ್ಲ ಎದುರೇರು ಅದೇ ಅಗಲೆಲ್ಲ ತಮ್ಮಲೆ ಒಟ್ಟೊಟ್ಟಿಗೂ ಸಾಲ್ ಭಾರಿ ಮಲ ಮಲ ಕೋರ್ದ ಕಟ್ಟಲ್ ನಡ್ತು ನಿತಣ್ಣ ಐದು ಬೊಕ್ಕ ಗುಟ್ಟುದ ಕೋರ್ದ ಕಟ್ಟ ಮೊಬೈಲ್ ಕೋರ್ದ ಕಟ್ಟ ಬರಾಂಡ್ ಈ ವರ್ಷ ಒಂಜಿ ಹೈಕೋರ್ಟ್ ಆದೇಶ ಕೊರ್ತನು ಪಗೆಲ್ಲ ಪೊರ್ತುಡು ಊರ್ದ ಒಂಜಿ ಜಾತ್ರೆದಾನೆ ಆತನ ಕಂಬಳದಾನೆ ಒಂದಿನ ಕಟ್ಟ ಮಲ್ಪೊಲಿನ್ ಮನ್ನ ಆದೇಶ ಹೈಕೋರ್ಟ್ ಸತ್ತಿಗದನು ಅಂಜ ಕಂಬಳಲ ಒಂಜಿ ವರ್ಷ ಉತ್ತುದಿತ್ತನು ಕಂಬಳನ ಕೆಲವು ಶರತ್ತು ಸುಂದರ ಭಂಡಾರನ ನಗರದ ಮಲ್ಲರ್ಲು ರಾಯ್ ಮಿತಬಾಡೊಟ್ಟು ಸುಂದರ ಭಂಡಾರನ ನಾಗರದ ಮಲ್ಲರ್ಲು ರಾಯಿ ಮಿತ್ತಬಾಡೊಟ್ಟು ಸುಂದರ ಭಂಡಾರನ ನಾರದಮಲ್ಲ ಪತ್ಲೆ ಎರ್ಲೇನು ಬತ್ತೋಡು ಸ್ಪರ್ಧೆ ಮಲ್ಪುನ ಉಮೇದ್ದಾಗಲಿ ಮಾತ ಬಲೆಣ್ಣ ಇಂಚೆನೆ ಎಂಗ್ಲು ಗಿಡಾರ ಬಂದು ಬತ್ನಾಗಲಿ ಮಲ್ಲೆ ಒಂಚೂರು ತಡ ಆದಲು ಆ ತಾರೀಕು ಬೋದು ಗಿಡ ಬಲೆ ಗೌರವ ಆದರ ಪೂರ್ವಕವಾದ ನಿಗಲೇನು ಲೆಪ್ಪುವ ಎರ್ಲನ ಯಜಮಾನನಾಗಲ ಬಂಗ ಎರು ಸಾಂಕುನ ಬಂಗ ಎರ್ಲೇನು ಕರೆತಡೆ ಕೊಣಮನ ಬಂಗ ಪೂರ ನಮಕ್ ಗೊತ್ತು ನಣ್ಣ ಆಂಡ ಪೊರ್ತುದ ಒಂಜಿ ಸಮಯಗೂ ಗೌರವ ಕೊರ್ನ ಒಂಜಿ ಗುಣ ನಮ್ಮಡ ಬುಳೆ ಓಡುವುದು ನಿಗಲಡ ವಿನಂತಿ. ಸಿದ್ದಕಟ್ಟೆ ಕುಟುಂಬ ಸರೋಜಿನಿ ಸಂಜೀವ್ ಶೆಟ್ಟರನ ಒಂದನೇ ನಂಬರ್ದ ನಾಯರ್ದ ಮಲ್ಲ ಸಿದ್ದಕಟ್ಟೆ ಕುಟುಂಬ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ಎರಡನೇ ನಂಬರ್ದ ನಾಯರ್ದ ಮಲ್ಲ ಇರಲು ಸಿದ್ದಕಟ್ಟೆ ಕುಟುಂಬ ಸರೋಜಿನಿ ಸಂಜೀವ್ ಶೆಟ್ಟರನ ಎ ಸಿದ್ದಕಟ್ಟೆ ಕುಟುಂಬ ಸರೋಜಿನಿ ಸಂಜೀವ್ ಶೆಟ್ಟರನ ಬಿ ಇರಲು ಸಿದ್ದಕಟ್ಟೆ ಹಕ್ಕೇರಿ ಕಟೀಲು ಕೊಂಡೇಲು ಧ್ರುವ ಧೃತಿ ಲೋಕೇಶ್ ಸಾಲಿಯನ್ರನ್ನ ನಾವರದ ಮಲ್ಲರ್ಲು ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರ್ ಪಡಪಿಲು ಪ್ರವೀಣ್ ಕೋಟ್ಯಾನ್ರು ಆಕಾಶ್ ಹಿರೇಬೆಟ್ಟು ಪಟ್ಟೆ ಗುರುಚರಣ್ ಕೋರಿಂಜೆ ರೋಹಿ ಈತ ಜನ ಆಗ್ಲೇನೆ ಗಿಡಪ್ಪನಾಗ್ಲೇ ದುಂಬದ ದಿನ ಒಂಜೊಂಜಿ ಜತೆ ಇರ್ಲೇನು ಗಿಡಪರ ಮುಜಿ ಮುಜ್ಜನ ಇನಿ ಏರ್ ಗಿಡವನು ಎಲ್ಲ ಏರ್ ಗಿಡವನು ಎಲ್ಲಂಜ ಕಂಬಳಡ ಏರ್ ಗಿಡವನು ಏರ್ನ ಕೈಟ್ ಗಿಡನ ಬಹುಮಾನ ತಿಕ್ಕೊಡು ಮಾತ ಲೆಕ್ಕಾಚಾರದ ಓಟಗಾರನಾಗ್ಲಿತ್ತೇರು. ಇನಿ ಗಿಡಪುನಗಲ ಸಂಖ್ಯೆ ಕಮ್ಮಿ ಉಂಡು ಆಂಡಲ ಇನ್ನು ಐನ ಜನ ಈ ರಡಿ ಜೊತೆ ಇರ್ಲೇನು ಗಿಡಪುನಂಚಿನ ಓಟಗಾರನಾಗಲಿ. 79 80ನೇ ಇಸವಿಡು ಸಿದ್ದಕಟ್ಟೆ ಸಂಜೀವ್ ಶೆಟ್ರು ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರು. ಬಹುಶಃ ಇನಿತ ದಿನ ಆ ನಮೂನಿ ನಾಯರ್ ಪತ್ತು ಗಿಡಪನಗಲಿ ಏರ್ಲೈಜಿ ಮಾತದೇರನ ಗಿಡ ಹೊಡೆದಂಡ ನಾಯರನ್ನ ತಿರ್ಗದ ಪತ್ತದೇರು ಕಾಕೊಂದು ಗಿಡ ಹೊಂದಿತ್ತನಾರು ಸಿದ್ದಗಟ್ಟೆ ಸಂಜೀವ್ ಶೆಟ್ರು. ಇನಿತಾಗ್ಲಿಗೆ ಅಂಚ ನಾಯರ್ ಪತ್ತು ಗಿಡವರ ಆ ಇರ್ಲೂಲ ಅಂಚೆ ಇತ್ತ ಕೊಳಕಿರುವತ್ತೂರು ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಇರ್ಲಿನ ಗಿಡದು ಆನೆ ದಿನ ಇಡೀ ವರ್ಷ ಎಲ್ಲ ಬಹುಮಾನ ಪಡೆಯಿನಾರು ಸಿದ್ದಗಟ್ಟೆ ಸಂಜೀವ್ ಶೆಟ್ರು. ಇನಿತ ದಿನ ಅರ್ನ ಶ್ರೀಮತಿ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಎ ಶ್ರೀಮತಿ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಬಿ ಇರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಕಂಬಳ ಅಂದ್ ಪಂಡಂಚ ಕಂಬಳದ ಕೂಟ ನಿರಂತರ ನಮ್ಮ ಪಾಲ್ ಪಡೆಯೋಡು. ಕಂಬಳ ಕೂಟದ ಕೆಸರದ ಮಣ್ಣದ ಕಮ್ಮೆನ ನಮಕ್ ತಿಕ್ಕೋಡು. ಕಂಬಳ ಎಡ್ಡೆ ಬಲ್ತಂಡ ಬಹುಮಾನ ಗೆಲ್ಪುನ ತಾಕತ್ತ ಇರ್ಲು ನಮ್ಮ ಒಂದು ತೋಪವಡು. ಗಿಡಪುನ ಗಲಿಗಲ ಅಂಚೆನೆ ಧೈರ್ಯಡು ನಾಯರ್ ಕೊರ್ದು ಬುಂಡ ಇನ್ನಿತ ಜವಾಬ್ದಾರಿ ಆ ಗಿಡಪುನ ನಮಿತ್ತೊಂಡು. ಪೊರ್ಲು ಇರ್ಲು ಪಾರಂಡ ಪೊರ್ಲು ಗಿಡಂಡ ಆನಿ ಬಹುಮಾನ ತಿಕ್ಕುನು ಗ್ಯಾರಂಟಿ. ಈ ವರ್ಷದ ಕೆಲವು ಕಂಬಳಡು ಒಂಜನೇ ಬಹುಮಾನ ಎರಡನೇ ಬಹುಮಾನದ ತೀರ್ಪಡೆಯೇ ಇರಲು. ಸಿದ್ದಕಟ್ಟೆ ಪುಡುಮ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಎ ಸಿದ್ದಕಟ್ಟೆ ಪುಡುಮ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಬಿ ಇರ್ಲು ಕರಿಕ್ ಜತ್ತೊಂದುಲ್ಲೇರು. ಇಂದು ಒಂಜಿ ಜೊತೆ ಆತರಕ್ಕೆ ಪೋನಾಗ ಬೊಕ್ಕೊಂಜಿ ಜೊತೆ ಅವ್ಲು ಜತ್ತಂಡ ಅಂದಿತ್ತ ತಾಪತ್ರ ಆಪಣ ಅಂದ್ರೆ ನಂಗೆ. ಮಲ್ಲ ಬಣ್ಣಲೆಡು ಒಂಜಿ ಗೋಲಿ ವಿಜಯರ ಬರ್ಪಿ ವರ್ಷ ಏರ್ ಎಂಚಿನನೇ ಬಂಡಲ ಮಹಾಸಭೆತೆ ನಿಘಂಟ ಅವಡು ದಾವರ್ದ ಎಲ್ಲಿ ಮಲ್ಲ ಒಟ್ಟಿಗೆ ಒಟ್ಟಿಗೆ ಜಪ್ಪೋಡು ಬಲ್ಲದ ಎಲ್ಲಿ ಮಲ್ಲ ಒಟ್ಟಿಗೆ ಜಪ್ಪರ ತುಂಬುದ ಲೆಕ್ಕನೆ. ಅಲೆ ಪಣಪೀಲ್ ನಂದೊಟ್ಟು ಪ್ರಮಿತ್ ಜೈನ್ರನ ಪಣಪೀಲ್ ನಂದೊಟ್ಟು ಪ್ರಮಿತ್ ಜೈನರ್ನ ಉಮೇಶ್ ಮಹಾಬಲ ಶೆಟ್ಟರ್ನ ನವರದ ಮಲ್ಲ ಇರಲು ಪಣಪೀಲ್ನ ಬರ್ಪಿ ವರ್ಷ ಒಂಜಿ ಕರೆ ಕಂಬಳಾಪನ ಇಟ್ಟುಂಡು ಕರೆತ ಬೇಲೆ ಪೂರ ಆತಂಡೆ. ಪಣಪೀಲ್ ನಂದೊಟ್ಟು ಪ್ರಮಿತ್ ಜೈನರ್ನ ನಾಯರ್ದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಅಳದಂಗಡಿ ಗಿರೀಶ್ ಆಯರ್ಲಿನ ಗಿಡ್ಪುನಂಚಿನ ಬೋಟಗಾರೆ ಈ ವರ್ಷ ಒಂಜಿ ಅಜಿಪ್ಪ ಜೋಕುಲಿಗೆ ತರಬೇತಿನ ಕೊರ್ದು ಸ್ವತಃ ರಡಿ ಜೊತೆ ಕಂಜಿಲಿನ ಕಟ್ಟದ ಆಯರ್ಲಿಡನಿ ಗಿಡ್ಪದ ಇತ್ತದ ಕರೆಕ್ಟ್ ಫಾರ್ನೈಟ್ಲ ಒಂಜಿ ಏಳೆನ್ಮ ಜನ ಉಲ್ಲೇರು. ಹೊಸ ಜವಣೆ ಅಂಡಲ ಕಂಬಳಡು ಗಿಡಪುನಗಲಿಗೆ ಒಂಜಿ ತರಬೇತಿ ಮಾರ್ಗದರ್ಶನ ಕೊರ್ನ ಜೊತೆ ಮೂಜಿ ತಿಂಗಳು ಈ ಕಂಬಳದ ಬಗ್ಗೆ ಮಾಹಿತಿ ಕೊಡ್ತಾರೆ. ಕೋಲ್ನಾಡು ಪೀಲ್ಯಡ್ಕ ಸೆರ್ಕಳ ಹರಿಶೇಖರ ಸುಬ್ಬಯ್ಯ ಗೌಡ್ರನ ಒಂಜಿ ಪುದರ್ಲ ಒರಿಯರ ಬಲ್ಲೆ ಪುದರ್ ಹೆಚ್ಚು ಕಮ್ಮಿ ಅರಬಲ್ಲೆ ಕೆಲವು ಪುದರ್ ಆ ತಾರೀಕು ಈ ತಾರೀಕು ಬರ್ನಾಗ ಪುದರ್ ಮುಕ್ತಾಯ ಆಪುಂಡು. ಒಂದು ಸಂದರ್ಭ Nellikar light house Panappila ex military Lawrence Rodrigues ಒಂಜಿ ಪುದರ್ ಇತ್ತನು. ಲೆತ್ತು ಪನ್ನಾರಿಗೆ ಒಂಜಿ ಪುದರ್ ಹೆಚ್ಚು ಕಮ್ಮಿ ಅದು Nellikar Panappila light house Lawrence Rodrigues ಎಂದು ಪಂಡೇರು. ಸೀದಾ ಬತ್ತಾರಕೇನಿದ್ದೀರಿ ಡೌಟ್ ಉಂಡಾ ಸರ್ಟಿಫಿಕೇಟ್ ಇಲ್ಲಲ್ಲ నేను ಎಕ್ಸ್ ಮಿಲಿಟರಿ ಅಂದೆ ಆ ಮಿಲಿಟರಿ ಎಕ್ಸ್ ಮಿಲಿಟರಿ ಅನ್ನ ಗೌರವ ಇನ್ನು ಬುಡ್ರಬಲ್ಲಿ ಪಂಡದೆ ಇನ್ನು ಪಂಡದೇ ಶುದ್ಧ ಆನಿದ ದಿನ ರಡ್ನೇ ಬಹುಮಾನ ನಿಮಿಷ ಬರ್ಪುನಾಗಲಿ ಸಾಲಿಡ ಗಿಡಪುನಾಗಲಿ ಮಾತ ಬಲೆ ಇಂಚನಿ ಗಿಡಾರನ್ನ ಬತ್ತನಾಗಲಿ ಮಲ್ಲೇಜಿ ಬೊಕ್ಕ ಬತ್ತನಲ್ಲ ಅವು ಪುದರಣ್ಣ ಮಲ್ಲೆ. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆ ಅನ್ರೇನ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆ ಅನ್ರೇನ ನಾಯರ್ದ ಮಲ್ಲೆರ್ಲು ಕೊಳಕಿ ಇರುವತ್ತೋರು ಆನಂದ ರಾಯರ್ಲಿನ ಗಿಡಪುರಂಚಿನ ಓಟಗಾರೆ. ಕೃಷ್ಣಾಪುರ ಪಡುಮನೆ ಪರಮೇಶ್ವರ ಸಾಲೆ ಅನ್ರ ஒரு ಕೈದೇರ್ಪಲೇನ ಇದರ ಪರಿಚಯ ಅಲೆ. ಕೃಷ್ಣಾಪುರ ಪಡುಮನೆ ನಡುಮನೆ ಪರಮೇಶ್ವರ ಸಾಲೆ ಅನ್ರ ಬಹುಶಃ ಆರ್ನ ಒಂಜಿ ಏರುನು ಆರು ಒಲ್ಪೊಲ್ಲೇರು ಅಲ್ಪ ಆಯರು ಉಂಡು ಇರು ಒಲ್ಪೊಂಡ ಆರು ಅಲ್ಪೊಲ್ಲೇರು ಆತ್ ಪ್ರೀತಿನ ಮೋಕೆಡು ಸಾಂಕುನ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆ ಅನ್ರನ ನಾಯರ್ದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಲ್ಲ. ಇರತ್ತೂರು ಆನಂದಿರ ஒரு அஞ்சு கைது கொஞ்சம் ಕೈ ವಿಷ ಮಲ್ಪೆ ಅಲೆ ಇರತ್ತೂರು ಆನಂದಿರು ಇನಿ ಕಂಬಳಡಿ ಎಂಚೆ ಇರು ಗಿಡ ಒಂದು ಮಾಹಿತಿ ಬೋಡನ ಅರಡಕ್ಕೆ ನೋಡು ವಿದ್ಯೇತ್ ಕಲ್ದಿರನಿಗೆ ಅವು ಸರ್ಟಿಫಿಕೇಟ್ ಅರಡಿ ಇಪ್ಪಂದು ಅಣ್ಣ ಕಂಬಳದ ಸರ್ಟಿಫಿಕೇಟ್ ಪೂರ ಉಂಡು ಕರ್ನಾಟಕದ ಕ್ರೀಡಾ ರತ್ನ ಪ್ರಶಸ್ತಿದ ಸರ್ಟಿಫಿಕೇಟ್ ಲಾರ್ನ ಇಲ್ಲ ಉಂಡು. ಕಂಬಳ ಇನಿ ಮಾತ್ರೆಗಳ ಅಪ್ಯಾಯಮಾನವಾದ ಕ್ರೀಡೆ ನಗರ ಪ್ರದೇಶದ ಜನಗಳಿಗೆ ಏತು ಖುಷಿ ಕೊರ್ಪುಂಡ ಹಳ್ಳಿಡು ಬತ್ರ ನವ ಇನಿ ಲುಂಗಿಗೆ ಮರ್ಯಾದೆ ತಿಕ್ಕಂದ್ರೆ ಈ ಕಂಬಳದ ಹತ್ರ ದುಮುದಿನ ಲುಂಗಿಡು ಪೇಟೆಡು ಬರೋ ನಾಚಿಕೆ ಅಪ್ಪಂದ್ರೆ ನಮ್ಮ ಲುಂಗಿಡು ಪೋಂದಲ್ಲ ಇನಿ ಕುಡ್ಲ ಪೇಟೆಡು ಲುಂಗಿಡು ಆ ಮುಂಡಾಸು ಕಟ್ಟದ ಧೈರ್ಯಡು ತಿರ್ಗೋಲಿ ಕಂಬಳ ಇನಿ ವಿಶ್ವ ಪ್ರಸಿದ್ಧಿ ಪಡೆದ ರೈತ ನಮ್ಮ ಉಲ್ಲ ಈತ ಸಂತೋಷ ನಮ್ಮ ಪಾಲ್ಪಡುವಿನ ಕೂಟ ಅವು ಕಂಬಳ ಕೂಟ ಅಂದ್ ಬಂದ್ರೆ ನಂಗೆ ಸಂತೋಷ ಒಂದುಂಡು. ಬಲೆ ಚಿಂತನೆ ಗಿಡರು ಬರೋದಿಲ್ಲ ಕಂಬಳ ಬೊಂಬೈ ಹಿಡಿತದೆಲ್ಲ ಕಂಬಳದನೇ ನೆನಪಿಪ್ಪನ. ಕೇಳಕ್ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ್ನ, ಕೇಳಕ್ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ್ನ ಕನ್ನಡಗಟ್ಟೆ ಮೊಹಮ್ಮದ್ ರಾಯರ್ಲಿನ್ ಗಿಡಪುನಂಚಿನ ಓಟಗಾರ. ಕತೆ ಅಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಸಾರಥ್ಯದ ಮಂಗಳೂರು ಕಂಬಳ ಗೋಲ್ಡ್ ಪಿಂಚ್ ಸಿಟಿತ ಬಂಗರಕೋಳೂರದ ನಡಪುನ 5ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗೆ ಬೆಂಗಳೂರದ ಯುವ ಉದ್ಯಮಿಲು ಎಂಆರ್ ಗ್ರೂಪ್ಸ್ the Manmit ರೈಕುಳು ಚವಡದ ಗದ್ದೆಗೆ ಬೈದರೆ. ಎರಡನೇ ಈ ಕಂಬಳ ಕೂಟದ ಪರವಾದ ಸೇರ್ದಿನ ಮಾತ ಕಂಬಳಾಭಿಮಾನಿಗಳ ಪರವಾದ ಕಂಬಳದ ಏರ್ಲನ ಯಜಮಾನರನ ಪರವಾದ ಈ ಕೂಟದ ಮಾತ ಸರ್ವ ಸದಸ್ಯರನ ಪರವಾದ ಚಾವಡಿಗೆ 5ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗೆ ಅರ್ತಿ ಪಿರ್ತಿಡು ಮೋಕೆಡು ಬಾಮಿದೆದುಕೊನುವ ಮೇರೆಗೆ ಮಂಗಳೂರು ಕಂಬಳದ ಸಾರಥ್ಯಡು ನಡಪುನಂಚಿನ ಕ್ಯಾಪ್ಟನ್ ಬ್ರಜೇಶ್ ಚೌಟೆರೆ ಮಾನಾದಿಗೆದ ಶಾಲನ್ನು ಪಾರ್ದು ಎಂಆರ್ ಗ್ರೂಪ್ಸ್ the ಬೆಂಗಳೂರದ ಯುವ ಉದ್ಯಮಿಲು ಮನ್ಮಿತ್ ರೈಕಳನೆ ಮೋಕೆಡಿ ಚಾವಡಿಗೆದುಕು ನೋಡುವುದು ನಡೆದು ಭಿನ್ನೈತನು. ಸಿದ್ದಕಟ್ಟ ಕೆರೆ ಬಳಿ ಲತೀಫ್ ಸಾಹೇಬರ್ನ ನಾಗರದ ಮಲ್ಲೇರ್ಲು ಒಂಜಿ ಕಂಬಳ ಕೂಟೋಡು ಒಂತೆ ಜಾಗ ಇತ್ತಂಡಲ್ಲ ನಾಲ್ ಜತೆ ನಾಲ್ ಇರ್ಲು ರಡ್ಡು ಜತೆ ಇರ್ಲೇನು ಸಾಯಂಕಾಲದ ಕಂಬಳ ಕೂಟೋಡು ಪಾಲ್ ಪಡೆಬನಾಗ ಒಲ್ಪ ಅನ್ಕೆಂಡ ಕೆರೆ ಬಳಿ ಸಿದ್ದಕಟ್ಟದ ಕೆರೆತ್ತ ಬಳಿ ಪೋಂಡು ಲತೀಫರ್ ತಿಕ್ಕುವೇರು. ಲತೀಫರ್ನ ಇಲ್ಲಡೆ ಪೋಂಡ ನಲ್ಲ ಇಲ್ಲ ಪೊರ್ಲು ದಕ್ಕಟ್ಟದಿರು ಅಣ್ಣ. ಕಿದೆಟ್ಟು ಕಿದೆಟ್ಟು ಒಂಜಿ ಏಕ್ ಎರ್ಲೆಗ್ ಉತ್ತರ ಕಾಂಕ್ರೀಟ್ ಪಾಡ್ದು ಪೊರ್ಲುಡು ಎರ್ಲೇನು ಸಾಂಕುನಾರು. ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫರ್ನ ಎರ್ಲು ಕರೆಕ್ಟ್ ಜಾತೊಂದಿಲ್ಲ ಒಂದು ಕಂಬಳದ ಪ್ರೀತಿ. ಕೆರೆ ಒಂಜನೆ ವಿಜಯರೇ ಕೆರೆ ಏತುಂಡು ಗೊತ್ತು ಜಾನ ಲತೀಫರ್ ಇಲ್ಲದ ಬರಿಟ್ ಒಂಜಿ ಕೆರೆ ಉಂಡು. ಅಂಚ ಪನ್ಲೆ ಬೊಕ್ಕ ಕೆರೆ ಬಳಿ ಇಂದು ವಾ ಕೆರೆತ ಬರಿಕ್ ಪೋಪು ನಮ್ಮ ಮಾರ್ಗದ ಬರಿಟ್ ಒಂಜಿ ಕೆರೆ ಉಂಡು, ಕೆರೆತ ಬರಿಟ್ ಆರ್ನ ಇಲ್ಲುಂಡು, ಇಲ್ಲದ ಬರಿಟ್ ಒಂಜಿ ಟೆಂಪಲ್ ಅವು ತೊಂದಿಪ್ಪುಂಡು. ಕಟೀಲ್ ಕೊಡತ್ತೂರು ಭಂಡಾರ ಮನೆ ಶಿವರಾಮ್ ಶೆಟ್ಟನ್, ಶಿವರಾಮ ಜಯರಾಮ್ ಜಯರಾಮ್ ಶೆಟ್ಟನ್, ನಕ್ರೆ ಮಂಜುನಾಥ್ ಭಂಡಾರ, ನಕ್ರೆ ಗಿರೀಶರೇ, ಸುಧೀರ್ ಅಂಜನಿ ಮಂಜುನಾಥ್ ಗೌಡ್ರು. ನಂಬರ್ದವರು ಸಿದ್ದಗಟ್ಟೆ ಪಡುಮ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ಒಂಜಿನ ನಂಬರ್ ದನಾರದ ಮಲ್ಲರ್ಲು. 130 ಮೀಟರ್ ಡಿಸ್ಟೆನ್ಸ್ ಒಂಜೊಂಜಿ ಎರ್ಲು ಪೋನಗ ಲೈವ್ಡ್ ಮಿನಿ ತೂಯೆರ ದಾದ ಕತೆ ಒಂಜೀರು ಆ ತಾರೀಕು ಬಂದು ಬೊಕ್ಕೊಂಜೀರು ಮುಲ್ತು ಬಿದಣ್ಣ ಕ್ರಮ ಇದ್ದಾನ್ ದುಮ್ಮದ ದಿನ ಒಂಜೀರುತ್ತ ಬಿರಾಡ್ದು ಒಂಜೇರು ಇಡೀ ಕರೆ ತುಂಬ ಆ ಎರ್ಲು ಇತ್ತಂಡ ಆ ಪೊರ್ಲು ಬೇತೆ. ಬಹುಶಃ ಇನ್ನು ಕಂಬಳ ಕಂಬಳದ ಬತ್ತು ತೂಬಣಗ್ಲ ಹೆಚ್ಚಿ ಮೊಬೈಲ್ ಟಿವಿ ತೂಬಣಗ್ಲ ಓ ಕಡೇತ 14 ನಿಮಿಷ ಇದನ್ನು ಜಪ್ಪುಡ ಕುಳಿತಿಲ್ಲ ಜಪ್ಪುಡು 14 ನಿಮಿಷದ ಬಲಾಯಿ ಸ್ಪರ್ಧೆಗೆ ಬರ್ನಾಗ್ಲಿ 14 ನಿಮಿಷದಲ್ಲೇ ಬಲೆ ಐದು ಪಕ್ಕ ಗೇಟ್ ಡೆ ಆನ್ ದಯದೀದ್ ಗಮನಿಸಲ್ಲ ಎಕಡ್ಲ ಬಿಡ್ತು ಜನಮ್ಮ ಬಿಡ್ತಿ ಬಿಡ್ತಿ ಇಜ್ಜೆ ಎಕಡ್ಲ ಬಿಡ್ತಿಜ್ಜೆ ಬೊಕ್ಕ ಇಂಚನೆ ಎರಡು ಸುತ್ತ ಗಿಡ ಬನಾಗ್ಲಿತ್ತಾನೆ ಬೊಕ್ಕ ಬತ್ತಲ್ಪ ಗಿಡ ಒಂದು ಬರ ಆತೆ ಆತೆ ಸೈಕಲ್ ಸವಾರಿದಲ್ಲೇ ಅವಲ ನಾಯರ್ ದೇರು ಕಟ್ರ 15 ನಿಮಿಷದ ಪುರ್ಸೊತ್ತಿ ಆಬಣ ಅಣ್ಣ 10 ನಿಮಿಷದ ಏನೈತಿಲ್ಲ ನುಗ ನಾಯರ್ ಕಟ್ರ ಆಬಂಡು ಬೊಕ್ಕೊಂಜಿ 10 ನಿಮಿಷ ಬೋಡು ನಾಂಡ ಆ ಪ್ರಸಾದ ಕೊರ್ದು ಪ್ರಾರ್ಥನೆ ಮಲ್ಪ ಪ್ರಸಾದ ಪಾಡ್ರ ಪೂರ್ತಿ ಆಬಂಡು 20 ನಿಮಿಷ 5 ನಿಮಿಷ ಇಡೀ ಮಂಜಿಡ್ದಲ್ಲಿ ಬರ್ರ ಪಂಡದು ಒಂಜರ ಗಂಟೆ ಬಲೆ ಹಿರ್ನೆ ಸವಿನ್ ಕುಮಾರ್ ಜೈನ್ರ ನಾವಿರ್ದ ಮಲ್ಲರ್ಲು ಹಿರ್ನೆ ಸವಿನ್ ಕುಮಾರ್ ಜೈನ್ರನ ಭಟ್ಕಳ ವಿನೋದ್ ಐದು ಗಿಡಪುರಂಚಿನ ಓಟಗಾರೆ ಈ ಪೊರ್ತುಂಡ ನಮ್ಮಡಪ್ಪ ಈ ಕಮಲದ ತೀರ್ಪುಗಾರರಾದ ಪಾಲ್ಪಡೆಬನ ರೆಂಜಾಳ ವಿದ್ಯಾಧರ ಜೈನರು ಬತ್ತದೆ ಪಾಲ್ಪಡೆಯೊಂದುಲ್ಲೇರು ಶ್ರೀತ ವಿದ್ಯಾಧರ ಜೈನರಿಗೆ ಸಮಸ್ತ ಕಮಲ ಅಭಿಮಾನ ಬರುವುದ ಆತ್ಮೀಯವಾದ ಸ್ವಾಗತ ಮಲ್ತಾನು. ಐದನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳದ ಕೂಟಕ್ಕೆ ಪ್ರದೀಪ್ ಸುವರ್ಣ, ಮಾಜಿ ಅಧ್ಯಕ್ಷರು ಬಜಿಪೆ ಪಂಚಾಯತ್ದ ಮಾಜಿ ಅಧ್ಯಕ್ಷರಾಯ ನಂಚನ ಪ್ರದೀಪ್ ಸುವರ್ಣ ಐದನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳಕ್ಕೆ ಮೊಕ್ಕಡೆ ಎಂಗ್ಲೊಟ್ಟಿಗೆ ಬೈದು ಸೇರೊಂದರು. ರಡ್ಡು ಪಾತೆರ ಈ ಲೇಸಿಗೆ ಈ ಕೂಟಗೆ ಪೊರ್ಲ ಮದಿಪುಣ್ಣು ಕೊರಡು ಅಂದ್ರೆ ಡೆಬ್ಬೆ ಐತನ್ವೆ. ಸಿದ್ದಕಟ್ಟೆ ಪೊಡಂಬ ಸರೋಜಿನಿ ಸಂಜೆ ಶೆಟ್ಟನ್ ರಡ್ಡೆ ನಂಬರ್ ದಿರ್ಲು. ಐದನೇ ವರ್ಷದ ರಾಮಲಕ್ಷ್ಮಣ ಈ ಕಂಬಳದ ಇನ್ನಿತ ವೇದಿಕೆ ಉಪನಂಚಿನ ಮಂಗಳೂರು ಕಂಬಳದ ರೂವಾರಿ ಶ್ರೀ ಬ್ರಿಜೇಶ್ ಚೌಟೆರೆ ಅಂಚನೆ ಅನೇಕ ಧಾರ್ಮಿಕ ಕಾರ್ಯಕ್ರಮಗಳಿಗೆ ಅಂಚನೆ ಸಾಮಾಜಿಕ ಕಾರ್ಯಕ್ರಮಗಳಿಗೆ ತನ್ನನ್ನೇ ಕೊಡುಗೆ ಕೊರೊಂದು ಬದದು ನಿಗರ ಅಂಚಿನ ಜವನೇರ್ನ ಕಣ್ಮಣಿ ಶ್ರೀ ಮನ್ಮಿತ ರೈಕುಲೆ ಅಂಚನೆ ಅನೇಕ ಹಿರಿಯರು ನಮ್ಮ ಹರೀಶನ್ ಉಲ್ಲೇರು ಮಂಜನ್ ಉಲ್ಲೇರು ಅಂಚನೆ ಅನೇಕ ಹಿರಿಯರು ಈ ವೇದಿಕೆ ಉಲ್ಲೇರು. ನಮಕ್ ಮಾತ್ರೆಲ್ಲ ಗೊತ್ತುಪ್ಪು ಒಂದೇ ಒಂಜಿ ಸಮಯಡು ಕಂಬಳನು ಬಂದ್ ಮಲ್ಪುನಂಚಿನ ಸಂದರ್ಭಡು ಪೂರೇರ್ಲ ಒಂಜಿ ಆತಂಕಕ್ಕೂ ಒಳಗಾಗ್ತಿರು. ಮನ್ನ ಕಂಬಳ ಪ್ರೇಮಿಲು ನಮ್ಮ ದಕ್ಷಿಣ ಕನ್ನಡ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಅನೇಕ ಮೂಜಿ ಜಿಲ್ಲೆಡು ಕಾಸರಗೋಡು ಸೇರ್ದು ಮೂಜಿ ಜಿಲ್ಲೆಡು ಅನೇಕ ಕಂಬಳ ಆಯೋಜನೆ ಆಯ್ತಿನ ಸಂದರ್ಭಡು ಈ ಕಂಬಳ ನಡಪುಣ ಇಜ್ಜ ಬಂದ ಸಂದರ್ಭಡು ಪೂರೇರ್ಲ ಆಯ್ತು ಆಸೆ ಪುಂಡ ಸಂದರ್ಭಡು ಬ್ರಿಟಿಷ್ ಈ ಕಂಬಳನ ಶುರು ಮಾಡ್ತದೆ. ಐಕೊಂಜಿ ನಮ್ಮ ಈ ಸಿಟಿಗೆ ಸಿಟಿ ನಡಪಂಚಿನ ಒಂಜಿ ರಡ್ಡು ಕಂಬಳ ಉಂತಿ ಬೊಕ್ಕ ಈ ಕಂಬಳ ಶುರು ಮಾಡ್ತದೆ. ಐಕೊಂಜಿ ಹೊಸ ಆಯಾಮವನ್ನು ಕೊಡ್ತೀರಿ. ಯಶಸ್ವಿ ಆದ ಐದನೇ ವರ್ಷಡು ನಡತೊಂದು ಬರ್ತದೆ. ನನಾತ್ ದುಂಬು ದುಂಬುಗಳ ಮೇರ ಸಾರಥ್ಯಡು ಕಂಬಳ ನಡಪಡು ಈ ನಮ್ಮ ಸಿಟಿಗೆ ಮಂಗಳೂರು ಸಿಟಿಗೆ ಕೈತಲಾಪಿನಂಚಿನ ಕಂಬಳ ಪಂಡ ದುಮ್ಮು ನಡತೊಂದು ಕದಿರಿ ಕಂಬಳ ದುಪ್ಪು ಆಯ್ತ ದುಮ್ಮು ನಡತೊಂದು ನಿಂತಿನ ನಮ್ಮ ಪಿಲ್ಲಿಕುಲ ಕಂಬಳ ದುಪ್ಪು ಐದು ಬೊಕ್ಕ ಉಪ್ಪುನಂಚಿನ ಕಂಬಳ ಅವರಡ್ಲ ಉಂತಿ ಬೊಕ್ಕ ನಮ್ಮ ಈ ಕೂಳೂರು ಕಂಬಳನೆ ಅಂಚನೆ ಒಂಜಿ ಹೊಸ ಹೊಸ ಟಚ್ ಕೊಡ್ದು ಇನಿ ಎಡ್ಡ ರೀತಿ ಒಂಜಿ ನಂಗೆ ಆಯೋಜನೆ ಮಲ್ತು ಕೊಡ್ತೀರಿ. ಮೇರ್ನ ನೇತೃತ್ವದೋಡು ನನ್ನಾತ ಯಶಸ್ವಿ ಕಾರ್ಯಕ್ರಮ ಆವಡ ಮಲ್ತು ಶುಭಾರಕ್ಕೆ ಮಲ್ತು ನನ್ನ ಪಾತ್ರ. ಪೊರ್ಲುದ ನೋಡಿ ಸೀಸನ್ ಕೊರನಂಚಿನ ಪ್ರದೀಪ್ ಸುವರ್ಣ ಇರಗೆ ಸೊಲೈತು ಸೊಲ್ಮೆ ಸಂದೈತ ಬಂತನುವ ಕರೆಕ್ ಜತದು ಚಾನ್ಸ್ ಮುಗಿದು ಸಾಲ್ಗೆ ತಯಾರಾಗ್ತೀರಿ. ನಾವೆರ್ದ ಮಲ್ಲ ವಿಭಾಗದಲ್ಲೂ ಕರೆಕ್ ಜತ್ತೊಂದುಲ್ಲೇರಿ ಅಜಿಪತ್ತ ಆಜಿ ಜತೆ ನಾವೆರ್ದ ಎಲ್ಲಿ ವಿಭಾಗಡು 21 ಜತೆ ಬಲ್ಲುದ ಎಲ್ಲಿ ವಿಭಾಗಡು ಕಿರಿಯ ವಿಭಾಗಡು ಒಟ್ಟುಗು 84 ಜತೆ ಇರಲು. ಕರಿಣ ಪುತ್ತೂರ್ದ ಕುಟ್ಟುಡು ನಾವೇರ್ದ ಮಲ್ಲ ವಿಭಾಗಡು ಕೌಡೂರು ಬೀಡು ತುಷಾರ ಮಾರಪ್ಪ ಬಂಡರ ಒಂಜಿನ ನಂಬರ್ ದೇರ್ಲಿಲ್ಲ ರಡ್ನೇ ನಂಬರ್ ದೇರ್ಲಿಲ್ಲ ಒಂಜಿನ ಬೊಕ್ಕ ರಡ್ನೇ ಬಹುಮಾನ ನಾವೇರ್ದ ಮಲ್ಲ ವಿಭಾಗದ ಒಂಜಿನ ಬೊಕ್ಕ ರಡ್ನೇ ಬಹುಮಾನ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಬಂಡರನ ಒಂಜಿನ ಬೊಕ್ಕ ರಡ್ನೇ ನಂಬರ್ ದೇರ್ಲಿಕ್ಕೆ. ತಿಂಗಳಾಡಿ ಬಾಲಯ ರೋಹಿತ್ ಬಂಗೇರನ ತಿಂಗಳಾಡಿ ಬಾಲಯ ರೋಹಿತ್ ಬಂಗೇರನ್ ನಾವಿರದ ಮಲ್ಲ ವಿಭಾಗದಿರಲು. ಕೋಲಾರ ಪೀಳ್ಯಡ್ಕ ಸರ್ಕಳ ಹರೀಶ್ ಶೇಖರ್ ಸುಬ್ಬಪ್ಪ ಗೌಡರನ್ನ ನಾರದ ಮಲ್ಲೇರ್ಲು. ಕೋಲ್ನಾಡು ಪೀಳ್ಯಡ್ಕ ಸರ್ಕಳ ಹರೀಶ್ ಶೇಖರ್ ಸುಬ್ಬಪ್ಪ ಗೌಡರನ್ನ. ಬೋಳಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿ ನಂಬರ್ ದೇರ್ಲು ಬೋಳಗುತ್ತು ಜಗದೀಶ್ ಶೆಟ್ಟನ ನಾವಿರ್ದ ಮಲ್ಲ ಎರಡನೇ ನಂಬರ್ ದೇರ್ಲು ಬೋಳಗುತ್ತು ಎ ಬೋಳಗುತ್ತು ಬಿ. ಮಾರೋಡಿ ಶ್ರೀಧರ್, ಬೈಂದೂರು ವಿಶ್ವನಾಥ ದೇವಾಡಿಗೀರ್ ಇರ್ಲೇನ್ ಗಿಡಪ್ಪನ ಓಟಗಾರನಗಲ್. ಬೋಳಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿ ನಂಬರ್ ದೇರ್ಲು, ಬೋಳಗುತ್ತು ಜಗದೀಶ್ ಶೆಟ್ಟನ ರಡ್ನೇ ನಂಬರ್ ದೇರ್ಲು. ಸುಳ್ಯ ಕಾಂತಮಂಗಿಲ ಅನುದೀಪ್ ಕುಮಾರನ, ಸುಳ್ಯ ಕಾಂತಮಂಗಿಲ ಅನುದೀಪ್ ಕುಮಾರನ ಒಂಜಿ ನಂಬರ್ದ, ಸುಳ್ಯ ಕಾಂತಮಂಗಲ ಅನುದೀಪ್ ಕುಮಾರನ ರಡ್ನೇ ನಂಬರ್ದ ನಾವಿರ್ದ ಮಲ್ಲ ವಿಭಾಗದವರು. ಉಂತಲ್ಲ ಉಂತಲ್ಲ ಅಡಮನ ಬರಕ್ಕೆ ಜತ್ತಿರ್ಲಿ ಅಡೇಗೆ ಉಂತದ್ದು ಬಿಡು. ಹಲೋ ಓ 5 ನಿಮಿಷ ನೋಡೋಣ ಜಪ್ಪನಾಕ್ಲಿ ಬೊಕ ಜಪ್ಪರ ಜತಾ. ಆಹಾ ಆಹಾ ಕ್ರಮ ಕ್ರಮನೇ ಅಂದು. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾಂಡ್ರನ್ನ ಮಲ್ಲಿರ್ಲು. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾಂಡನ, ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾಂಡನ ನಾವಿರ್ದ ಮಲ್ಲರ್ಲು. ಈ ಕಂಬ್ಳೋಡೊಂಜಿ ಶಿಸ್ತು ಅತೆ ಪ್ರಕಾಶರೇ ಅಂದು. ದೇಶ ಕಾಪುನ ಯೋಧೇರ್ ನಡಪುಂಡಂಚಿನ ಕಂಬ್ಳ ಸ್ವಲ್ಪ ಶಿಸ್ತುನು ನಮ್ಮ ಪಾಲನೆ ಮಲ್ಪೋಡು, ಖಂಡಿತ ಮಲ್ಪೋಡು. ಐಕಾದ ಏತ್ ಪೊರ್ತುಗು ಜಪ್ಪರೆ ಬಂತರ ಆ ಪೊರ್ತುಗು ಜಪ್ಪೋಡು ಜಪ್ಪೋಡು ಬೊಕ್ಕ ಜಪ್ಪರೆ ಮುಲ್ಪ ಅವಕಾಶ ಇಜ್ಜಿ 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 ಇಜ್ಜಿ. ಅಂಚ ಅದು 5 ನಿಮಿಷದ ಕಡೇತ ಕಾಲಾವಕಾಶ ಉಂಡು. ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೆನಗಲು ಮಂಜುಟುಡಿ ಜಪ್ಪೋಡಿತ್ನಾಗಲು 5 ನಿಮಿಷದಲ್ಲಿ ಕರೆಗೆ ಜಪ್ಪೋಡು. ಸಿದ್ದಗಟ್ಟೆ ಕೆರೆಬಳಿ ಲತೀಫ್, ಸಿದ್ದಗಟ್ಟೆ ಕೆರೆಬಳಿ ಲತೀಫ್ ಸಾಹೇಬರ್ನ. ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ ನಾಯಕ ಮಲ್ಲೇರ್ಲು. ಕೇಳ ಕಾಶಿಪಟ್ನ, ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ್ನ. ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿನ ನಾವಿರ್ದ ಮಲ್ಲ ವಿಭಾಗದ ಕರಕಿ ಜತ್ತೊಂದುಲಿರು. ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿನ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಬಂಡಾರನ ನಾವಿರ್ದ ಮಲ್ಲ ವಿಭಾಗದವರು. ಕರಿನ ಕಂಬಳದ ಒಂಜಿನೇ ಬೊಕ್ಕ ರಡ್ನೆ ಬಹುಮಾನ ಪಡೆಯಿನ ತೀರ್ಪೊಡೆಯಿನ ಇರ್ಲೇನ ಯಜಮಾನರಾಗಲಿ. ಇರುವೈಲ್ ಪಾಣಿಲ ಬಾಡ ಪೂಜಾರನೇರ್ಲು ಅಂಚನೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರನ ನಾವಿರ್ದ ಮಲ್ಲ ವಿಭಾಗದಿರ್ಲು. ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡಿರ್ಲೆ, ಬೈಂದೂರು ವಿವೇಕ್ ಏರ್ಲೇನ ಗಿಡಪ್ಪನ ಓಟಗಾರನಗಲು. ಬಾರಾಡಿ ನತೇಶ್ ಇರ್ಲ ಐತೊಟ್ಟುಗು ಕೌಡೂರು ಬೀಡುದು ಏರ್ಲೇನ ಗಿಡಪ್ಪನ ಓಟಗಾರ. ಕಟೀಲ್ ಕೊಡತ್ತೂರು ಬಂಡಾರ ಮನೆ ಜಯರಾಮ್ ಶೆಟ್ಟರನಾದ ಮಲ್ಲೇರ್ಲು. ಕಡಿಲ್ ಕೊಡೆತ್ತೂರು ಬಂಡಾರ ಮನೆ ಜಯರಾಮ್ ಶೆಟ್ಟರನ. ಪದವು ಕಾನಡ್ಕ ಯುವ ಬಾಂಧವರ್ನ, ಪದವು ಕಾನಡ್ಕ ಯುವ ಬಾಂಧವರ್ನ ನಾವಿರ್ದ ಮಲ್ಲ ವಿಭಾಗದರ್ಲು. ಪದವು ಕಾನಡ್ಕ ಯುವ ಬಾಂಧವರು ಬಾರಾಡಿ ನತೇಶೇರೆ ಪದವು ಕಾನಡ್ಕದ ಇರ್ಲೆಂಡ್ ಗಿರ್ಪ್ನ ಓಟಗಾರರು. ಉಳಪ್ಪಾಡಿ ಪುಲ್ಲೋಡಿ ಬೀಡು ಮನೆತನದ ಇರಲು. ಉಳಪ್ಪಾಡಿ ಪುಲ್ಲೋಡಿ ಬೀಡು ಮನೆತನ ನಾವಿದ್ದ ಮಲ್ಲ ವಿಭಾಗದಿರಲು. ಯುವ ಬಾಂಧವರು, ಮಿತ್ರ ಮಂಡಳಿ, ಫ್ರೆಂಡ್ಸ್ ಕ್ಲಬ್ಬು ಮಹಾತ ಜವಣೇರು ಸೇರಿ ಇರ್ಲೇನು ಕಟ್ಟುನ ಕ್ರಮ ಉಂಟು. ಐತೊಟ್ಟುಗಿತ್ತೆ ಮನೆತನದ ಇರ್ಲುಲ ಕರೆಕ್ ಜತ್ತೊಂದಲ್ಲ, ಇಡೀ ಮನೆತನಗಳು ಸೇರಿ ಇರ್ಲೇನು ಕರೆಕ್ ಜತ್ತೊಂದು. ಏರ್ನ ಹಿರ್ನಿ ಸವಿನ್ ಕುಮಾರ್ ಜೈನರನ, ಹಿರ್ನಿ ಸವಿನ್ ಕುಮಾರ್ ಜೈನರ್ನ, ಹಿರ್ನಿ ಮೂಲ್ಕಿ ತೋಕುರುಗುತ್ತು ಸಮ್ಮಿ ಶಿವಪ್ರಸಾದ್ ಶೆಟ್ಟನ, ಮೂಲ್ಕಿ ತೋಕುರುಗುತ್ತು ಸಮ್ಮಿ ಶಿವಪ್ರಸಾದ್ ಶೆಟ್ಟನ ನಾವೇರ್ದ ಮಲ್ಲ ವಿಭಾಗದರು. ಬಡ್ಕಳ ಶಂಕರ್ರು ಮೂಲ್ಕಿ ತೋಕುರುಗುತ್ತದ ನಾವೇರ್ದ ಮಲ್ಲ ವಿಭಾಗದಿರ್ಲೇನು ಗಿಡಪ್ಪನ ಓಟಗಾರರು. ಹಲೋ ಓ ಜಪ್ಪನ ಸಮಯ ಮುಗಿದ್ದೀನಿ, ಅವೇ ಸಮಯ ಮುಗಿದ್ದೀನಿ. ಒಂಜಿ ಜೊತೆ ಉಲ್ಲೇರ ಅಗಲು ಜಪ್ಪಿರು, ಒಂಜಿ ಎರಡು ಮೂರು ಜೊತೆ ಉಲ್ಲೇರ ಜಪ್ಪ ಸಮಯ ಮುಗಿದ್ದೀನಿ ಬೊಕ್ಕನಿಗಲೇ ಬರ್ತು ನಾವು. ಅವು ಮಂಜೊಟ್ಟಿ ಬತ್ತ ಉಂತುದೇರು, ಮಂಜೊಟ್ಟಿ ಉಂತಿದಾಗಲೇ ಒಂಜಿ ಕಿಂಜ ವಿನಾಯ್ತುಂಡು. ಮಂಜೊಟ್ಟಿ ಬತ್ತ ಉಂತುದೇರು ಪಂಡ ಒಂಜಿ ಶಿಸ್ತು ಪಾಲನೆ ಮಲ್ದಿರಂದು ಲೆಕ್ಕ. ಅದೇ ಒಂದು ಮೂಲು ಕರೆಗೆ ಜಪ್ಪರ್ಲ ಇವರು ಜತ್ತಿನೇರ್ಲು ಅಂತ ದುಂಪೋಡತ್ತಾ ಅಂಚೆ ಆಕಳು ಬತ್ತ ಉಂತುದೇರು ಆಗ್ಲೇ ಒಂಜಿ ಅವಕಾಶ ಉಂಟು, ನನ್ನ ಬತ್ತನಗಲೇ ಅವಕಾಶ ಇಜ್ಜಿ ನಡ ಜಪ್ಪರ. ಬಲೆ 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 ರಾಯಿ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟನ ನೇರದ ಮಲ್ಲರ್ಲು. ರಾಯಿ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟನ ನಾವಿರ್ದ ಮಲ್ಲ ವಿಭಾಗದರ್ಲು. ರಾಯಿ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟಿ. ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಎಲ್ಲ ಯಜಮಾನರಾಗಲು ಜಾತಿ ಗಮನಿಸೋಡು. ಕರೆಕ್ ಜಪ್ಪರ ಬಾಕಿ ದನಿಗಳು ಕೂಡ್ಲೆ ಬರಡು ತಡಮಲ್ತಾರ ನಾಂಡ ಮಂಜುಟ್ಟಿಡು ಜಪ್ಪರ ಅವಕಾಶವನ್ನು ಇಜ್ಜಿ ಕಡಂದಲ ದಾಮನ್ನಿ ಈ ಬರಡು. ಅಣ್ಣ ನಾವಿರ್ದ ಮಲ್ಲ ಯಜಮಾನ ಗಮನಿಸಲಿ ಗಿಡ ಒಂದು ಪೋಯಿನಾಗ ಚಾನ್ಸ್ ಗಿಡ ಗಿಡ ಒಂದು ಇರ್ಲನ್ ಪತ್ತೊಂದು ಬಲೆ ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಮಲ್ಲ ಒಂಜೆ ನಂಬರ್ ತರಲು. ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ನಾವಿರ್ದ ಮಲ್ಲರ್ಲು ಒಂಜಿನ ನಂಬರ್ ತರಲು. ಇರುವೈಲು ದೊಡ್ಡ ಗೊತ್ತು ಎ 25 ಜೊತೆ ನಾವಿರ್ದ ಮಲ್ಲ ವಿಭಾಗದಿರಲಿ ಇತನಟ ಕರೆಕ್ಕೆ ಜೊತೆದಿರಿ. 5ನೇ ವರ್ಷದ ಮಂಗಳೂರು ಕಂಬಳೋತ್ಸವದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗೂ ನಾವಿರ್ದ ಮಲ್ಲ ವಿಭಾಗಡು ಇತನೆಟ್ಟ 25 ಜೊತೆ ಇರಲು ಕೂಟೋಡು ಸ್ಪರ್ಧೆಗೆ ಜೈದಿರಿ. ನಾವಿರ್ದ ಮಲ್ಲ ವಿಭಾಗದ ಯಜಮಾನರಾಗಲನ್ನ ಕರೆಗೆ ಜಪ್ಪರ ಬಾಕಿ ತನ್ನ ಕೂಡಲೇ ಬರಡು ತಳಮಲ್ಪರ ಇಜ್ಜಿನಿಗಲೇ. ಅಣ್ಣ ನಿಗುಲ್ ದಾದ ಜಪರಜ ಏರ್ ಬರ್ರಂಡು. 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ಮಂಗಳೂರಿನ ಉದ್ಯಮಿಗಳಾದ ರವಿರಾಜ್ ಶೆಟ್ಟಿ ನಿಟ್ಟಗುತ್ತು ಉಪಸ್ಥಿತರಿದ್ದಾರೆ. ಅವರ ಗೌರವದ ಉಪಸ್ಥಿತಿಯನ್ನು ಗೌರವಿಸುತ್ತಾ ಶ್ರೀಯುತರಿಗೆ ಲೋಕೇಶ್ ಶೆಟ್ಟಿ ಕೊಡೆತ್ತೂರು ಇವರು ಶಾಲು ಹಾಕಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇವೆ. ಅದೇ ರೀತಿ ಮಂಗಳೂರಿನ ಖ್ಯಾತ ವಕೀಲರಾದ ರಾಘವೇಂದ್ರ ಅವರು ಉಪಸ್ಥಿತರಿದ್ದಾರೆ. ಶ್ರೀಯುತರನ್ನು ಈ ಸಂದರ್ಭದಲ್ಲಿ ಆತ್ಮೀಯವಾಗಿ ಸ್ವಾಗತಿಸುತ್ತಾ ಸಚಿನ್ ಶೆಟ್ಟಿ ಅವರು ಶಾಲು ಹಾಕಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಬಾರಿ ಹೊಸ ಪುದರ್ ಕಂಬಳಾಭಿಮಾನಿ ವಕೀಲರ ನಕಲಿಗೆ ಬಾರಿ ಕಂಬಳದ ಮರಲಿ ವಕೀಲರ ನಕಲು ಸುಮಾರು ಜನ ವಕೀಲರ ನಕಲು ಮೂಲ ಅರ್ಜೋ ಮಾತ್ರ ಹೊಂಜ ನಕಲು. ತಿಂಗಳಾಡಿ ಬಾಳೆಯ ಲೋಹಿತ್ ಬಂಗೇರನ ಮಲ್ಲೇರ್ಲು. ತಿಂಗಳಾಡಿ ಬಾಲಯ ರೋಹಿತ್ ಬಂಗೇರನ. ತಿಂಗಳಾಡಿ ಬಾಲಯ ರೋಹಿತ್ ಬಂಗೇರನ. ಕಂಬಳಾಭಿಮಾನಿ ವಕೀಲ ವೃಂದ ಮಂಗಳೂರು ಈ ಪುದರಡಿನಿ ವಿಶೇಷವಾದ ಬೇತ ಕಂಬಳೋಡಿ ಈ ಪುದರ್ ಇದುಜಿ ಇನಿ ಕುಡ್ಲದ ಕಂಬಳಡೆ ಕಂಬಳಾಭಿಮಾನಿ ವಕೀಲ ವೃಂದ. ಒಂಜಿ ವರ್ಷ ಪೊಲೀಸ್ ತಗಲಿತ್ತು ಗೊತ್ತಂದಿರಿ? ನಾನು ಮಂಗಳೂರು ಪೊಲೀಸರ್ ನಿತ್ತನೆ. ಮಂಗಳೂರು ಪೊಲೀಸ್ ಅಂಚ ಮೂಲು ಕಂಬಳದಲ್ಲ ಸಮಸ್ಯೆ ಅಣ್ಣ ನಮಕ್ ಬೋಡಿತ್ತ ವಕೀಲರ ನಗಲು ಮೂಲು ಅದು ವಾದ ಮಲ್ಪಾರೆ. ಕಂಬಳ ವಕೀಲರ ನಕಲ ವಾದೋಡೆ ಉರಿತನಲ್ಲ ಅಥ ಅಕಲಂಜಿ ವಾದೋಡು ಕಂಬಳೋಡು ಮತ್ತ ಈತ ಮತ್ತ ಸಮಸ್ಯೆಯಲ್ಲಿ ಬತ್ತಂಡಲ್ಲ ಸಮ ಅದು ನಮ್ಮ ಕಂಬಳ ಸರ್ತ ಅದು ಕೂಡ ಸುರಾತ್. ಜಿಲ್ಲಾ ಕಂಬಳ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಲು ವಕೀಲರು ಹೈಕೋರ್ಟ್ದ ವಕೀಲರು ಅಂದಂದೆ ಯಜಮಾನರೆಲ್ಲ ಅದುಳ್ಳಿರಾರು. ಇನ್ನು ವಕೀಲರ ನಗಲೆಲ್ಲ ಬಾರಿ ಖುಷಿ ಇಟ್ಟು ಅಂಚ ಪಿರಂಜಿ ವಕೀಲರು ನಮ್ಮ ಇರುವೆ ದೊಡ್ಡ ಒತ್ತುದಾರು ಆರ್ಲ ವಕೀಲರು ತೀರ್ಪುಗಾರರನ್ನ ಸಂಚಾಲಕರ್ಲ ವಕೀಲರು ಮತ್ತೆ ಬಾರಿ ವಕೀಲರ ನಗಲು ಕಂಬಳಡ್ ಉಳ್ಳೇರು ಐತೊಟ್ಟುಗು ಇನಿ ಅದೇ ರವೀಂದ್ರಣ್ಣ ಎರ್ಲನ ಯಜಮಾನರ ನಗಲು ಅದು ಒಂಜಿ ಪತ್ತು ಪತ್ತು ಇರುವ ಜನ ಮುಂಡಾಸ್ ಕಟ್ಟಿದೇರು ವಕೀಲರ ನಗಲು. ಆ ತರದ ಮೈಕ ಕೇಳಂದು ಜೊತೆ ಆ ತರತೆಲ್ಲ ಕೇನುಜಿ ಈ ತರತೆಲ್ಲ ಕೇನುಜಿ ಸರಿ ಸಂಗತಿ ಅಂಚ ಆತನ್ ಅಂದ ಅವಿತ ಏರ್ ಆಯ್ತಾ ಉಸ್ತುವಾರಿ ದಾದ ಒಂಚೂರು ತೂಡತ್ತ ಅಲ್ಲ ಅಂಚಿ ಇಂಚಿ ದಾಲಕೇನುಜಿಗೆ ಇರ್ಲ ವಕೀಲರ ಅಂತ. ಹಲೋ ಓ ಓ ರಾಮಕರೆ ಕಾಲುಂಡು ಚಾನ್ಸ್ಗೆ ತಯಾರಾದುಳ್ಳರು. ಹಾ ವಕೀಲರಾಗಲ್ಲ ತಾದ ಕತೆ ಒಂದು ಅತ್ತ ಲೆತ್ತೊಂದಲ್ಲಿ ಹಾಕಲೇನೆ ಅತ್ತ ನಮ್ಮ ಮೀನು ಕೋರ್ಟು ಒಬ್ಬನ ತಾಡ ಮಕ್ಕಳು ಬಿಡ್ಬಿಜರು 11 ಗಂಟೆ ಕರೆಕ್ಟ್ ಬರಡು ಅನ್ಪೇರು ಮುಲು ಕೇಂಜತೆ ಈರ್ನಲ್ಲ ಕೇಂಜಿ ಎನ್ನಲ್ಲ ಕೇಂಜಿ ಅಂಚತೆ ಅಣ್ಣ ಎಲೆಕ್ಟ್ರಾನ್ಸ್ ತಾರು ಆ ಎಲೆಕ್ಟ್ರಿಷಿಯನ್ ಅಡೆಲ್ಲ ಬರೋಡು ಇಡೆಲ್ಲ ಬರೋಡು ಒಂದು ಪೂರ ಎಂಕಲ್ ಏರಿಯಾಗಳ ನೆರಪುನ ಬೇರ ಆರ್ ಕಂಬೋರ್ಡ್ ದಾದ ಅವು. ಹಲೋ ಓ ಓ ಆ ಎಲೆಕ್ಟ್ರಿಷಿಯನ್ ಕಂಬೋರ್ಡ್ ಉಳ್ಳರಿಗೆ ಕಂಬೋರ್ಡ್ ಇಂಜಿನ್ ಅಲ್ಪನಾರು ಆರ್ ಕಟ್ಟೊಂದು ಅಂದ ಹಾ ಇತ್ತಕೇಂಡ ಒಂಚೂರು ಈರ್ನಾವಲಿ ಎಣ್ಣೆ ಇಂಚಿನ ಕತೆ ಗೊತ್ತುಜ್ಜಿ ಈರ್ನಾಲ ಇತ್ತ ಒಂದು ಬಚ್ಚುನಂತ ಅಂತೆ ಒಂಚೂರು ಆವಲಿಯಾ ಹ್ಮ್ ಆತಾಡ ಯಾವ ಯಾವ ಅದೇ ಇದೇ ಕಾಣ್ಲಕ್ಕೆ ಇತ್ತ ವಕೀಲರಾಗ್ಲಿಕ್ಕೆ ಬತ್ತೀರಿ ವಕೀಲರ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ನೇತೃತ್ವದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಸಂಚಾಲಕರ ಕಂಬಳೋತ್ಸವಕ್ಕೆ ಆಗಮಿಸಿರುವ ಸುರೇಶ್ ಶೆಟ್ಟಿ ಮೂಡಬಿದ್ರೆ. ಹಿಂದೂ ಯುವ ಸೇನೆ ಮೂಡಬಿದ್ರೆ. ಸುರತ್ಕಲ್ ಘಟಕದ ಸಂಚಾಲಕರಾದ ವಸಂತಾಚಾರ್ಯ ಇವರ ಉಪಸ್ಥಿತಿಯನ್ನು ಈ ಸಂದರ್ಭದಲ್ಲಿ ಗೌರವಿಸುತ್ತಿದ್ದೇವೆ. ಬಾರಿ ಖುಷಿ ಈ ಈ ವಕೀಲರ ಸುರೇಶ್ ಪೂಜಾರ್ಲು ಮೂಡಬಿದ್ರದ ಓ ವಕೀಲರ್ನ ವಕೀಲರ್ನ ತುಳ್ಳೆರ. ನಾಗುರಿ ವ್ಯವಸಾಯ ಸಹಕಾರಿ ಬ್ಯಾಂಕಿನ ನಿರ್ದೇಶಕರಾದ ಮೋಹನ್ ದಾಸ್ ಗಾಂಭೀರ್ ಇವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಆತ್ಮೀಯವಾಗಿ ಮಂಗಳೂರು ಕಂಬಳಕ್ಕೆ ಸ್ವಾಗತಿಸುತ್ತಾ ಶಿವತರಿಗೆ ಪ್ರತೀಕ್ ಶೆಟ್ಟಿ ಇವರು ಶಾಲು ಸಾಕ್ಸ್ ಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇವೆ. ನಂಬರ್ ದೇರ್ಲು ಕಡಂದಲೆ ಭವನೀಶ್ ಮಾಸಿಕಟ್ಟೆ ಸ್ವರೂಪು ತಲಪಾಡಿ ಪಂಜಾಳ ಕೀರ್ತನ್ ಮೂಜಿ ಜನ ಓಟಗಾರನಾಗಲು ವಕೀಲರ್ನಾಗಲ ಈ ಎರ್ಲೇನ್ ಗಿಡಪ್ಪನಗಲು ಬಾರಿ ಕ್ರಮೋಟು ಗಿಡಪ್ಪನಿಗಳು ಚೂರು ತತ್ತನ ವಕೀಲರ್ನಾಗಲು ಬಿಡಾರ್ನಿಗಳೇನು ಬಾರಿ ಜನ ವಕೀಲರ್ನಾಗಲು ಇಲ್ಲೇರು. ಇರುವ ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟನ್ನ ನಾಯಕದ ಮಲ್ಲ ರೆಡ್ಡಿ ನಂಬರ್ ದೇರ್ಲು. ಇರುವಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟಣ ನಾವಿರದ ಮಲ್ಲ ರಡ್ನ ನಂಬರ್ ದೇರ್ಲು. 27 ಜೊತೆ ನಾವಿರದ ಮಲ್ಲ ವಿಭಾಗದಲ್ಲಿ ಇತ್ತಿನ ಟಕ್ಕರಿಗೆ ಜೈದಿರು. 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟ 27 ಜೊತೆ ನಾವೇರ್ದ ಮಲ್ಲ ವಿಭಾಗದಿರಲು ನನ್ನ ಮಂಜೊಟ್ಟಿ ತಲ್ಪ ಜಪ್ಪರೆಜ್ಜಿ ಇರಕ ಜಪ್ಪರೆ ಆ ತಾರೀಕು ಬೋಡು. ಮಂಗಳೂರು ಅಭಿಮಾನಿ ಕಂಬಳ ಅಭಿಮಾನಿ ವಕೀಲರ ಸಂಘದ ಲಂಜಿ ಪೊರ್ಲುತುಲಿ ಅತೆ ವಿಶೇಷವಾದ ನಿತ್ತ ಕುಟ್ಟೋಡು ವಕೀಲರ ಮಾತ. ನೀ ಕೋರ್ಟ್ ಇತ್ತಜಾ? ಕೋರ್ಟು ರಜೆ ರಜೆ ಅತಿ ನಾಲ್ಕು ಶನಿವಾರ ಇನಿ ರಜೆ ರಜೆ ಅಂಚ ಮಗ್ಳಿಗೆ ಆನಂದ್ ಎ ಬೊಕ್ಕ ಬಿ ನಾರ್ಕೊರ್ಲಿ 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 ಜತ್ತಿ ಇರ್ಲಿ ತಡವನ್ ಬರಜ್ಜಿ ಜತ್ತಿ ಇರ್ಲಿ ತಡವನ್ ಬರಜ್ಜಿ. ಬಲೆ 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 ಅಜ್ಪತ್ತ ಆಜಿ ಜೊತೆ ನಾವೇರ್ದ ಎಲ್ಲಿ ವಿಭಾಗಡು 21 ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗಡು 27 ಜೊತೆ ನಾವೇರ್ದ ಮಲ್ಲ ವಿಭಾಗಡು. ನೂತ ಜಗದೀಶ್ ಶೆಟ್ಟರ್ ನಂಬರ್ ತರಲು ಬೋಳದಗುತ್ತು ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವಿರ್ದ ಮಲ್ಲ ಬೋಳದಗುತ್ತು ಎ 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕುಟ್ಟೋಡು ನಾವಿರ್ದ ಮಲ್ಲ ವಿಭಾಗಡು 27 ಜೊತೆ ಇರಲು ಪಾಲ್ಪಡಿದಿರು. ರಾಯಿ ಮಿತ್ತಬಾಡೊಟ್ಟು ಸುಂದರ ಭಂಡಾರೇನ ಕಟೀಲು ಕೊಂಡೇಲು ಧ್ರುವ ದ್ರತಿ ಲೋಕಯ್ಯ ಸಾಲಿಯಾಂಡ್ರೇನ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ಟನ ಸಿದ್ದಕಟ್ಟೆ ಪಡುಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜಿನ ಬೊಕ್ಕ ರಡ್ಡೆ ನಂಬರ್ ದಿರ್ಲು ಪಣಪಿಲ್ ಪ್ರಮಿತ್ ಜೈನೇರ್ನ ಕೋಲ್ನಾಡು ಪಿಲ್ಲಡ್ಕ ಶೇರ್ಕಲ ಹರಿಶೇಖರ್ ಸುಬ್ಬಪ್ಪ ಗೌಡೇರ್ನ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾಂಡ್ರೇನ ಕೇಳಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬೇರ್ನ ಸಿದ್ದಕಟ್ಟೆ ಕೆರೆಬಳಿ ಲತೀಪೇರ್ನ ಕಟೀಲು ಕೊಡೆತ್ತೂರು ಭಂಡಾರಮನೆ ಜಯರಾಮ್ ಶೆಟ್ಟನ ಹಿರ್ನಿ ಶವೀನ್ ಕುಮಾರ್ ಜೈನೇರ್ನ ರಾಯಿ ಶೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ಟನ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟನ ಒಂಜಿನ ಬೊಕ್ಕ ರಡ್ಡ ನಂಬರ್ ದಿರ್ಲು ತಿಂಗಳಾಡಿ ಬಾಲಯ ಲೋಹಿತ್ ಬಂಗೇರನ ಬೋಳಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿನ ಬೊಕ್ಕ ರಡ್ಡ ನಂಬರ್ ದಿರ್ಲು ಸುಳ್ಯಕಾಂತ ಮಂಗಿಲ ಅನುದೀಪ್ ಕುಮಾರನ ಒಂಜಿನ ಬೊಕ್ಕ ರಡ್ಡ ನಂಬರ್ದ ಇರುವೈಲ್ ಪಾಣಿಲ ಬಾಡಪೂಜಾರನ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಪದವು ಕಾನಡ್ಕ ಯುವ ಬಾಂಧವೇರ್ನ ಉಳೆಪಾಡಿ ಪೊಲ್ಲೋಡಿ ಬೀಡು ಮನೆತನದಕಲ್ನ ಮೂಲ್ಕಿ ತೋಕೂರು ಗುತ್ತು ಹೊಸಮನೆ ಶಮ್ಮಿ ಶಿವಪ್ರಸಾದ್ ಶೆಟ್ಟನ ಕಂಬಳಾಭಿಮಾನಿ ವಕೀಲವರಂದ ಮಂಗಳೂರು ಎ ಬೊಕ್ಕ ಬಿ 27 ಜೊತೆ ನಾವೆರ್ದ ಮಲ್ಲ ವಿಭಾಗದಲ್ಲೂ 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೊಟ್ಟೋಡು ಸ್ಪರ್ಧೆಗೆ ಜೈದಿರು. ಹಲೋ ಓ ಓ ಅಲ್ಲಿ ಇಷ್ಟೊಂದು ಬರಡವೆ ಬತ್ತನ್ರಿ ಬತ್ತಾಂಡವು ನಾವೆರ್ದ ಮಲ್ಲ ವಿಭಾಗದವರಲ್ಲಿ ಯಜಮಾನ್ರಾಗಲು ಗಮನಿಸೋಡು ರಾಮಕಾರಕ್ಕೆ ಬತ್ನಾಗಲು ಚಾನ್ಸ್ ಗಾತಾರಿಕ್ ಕುಮಾರ್ ಸುಳ್ಳಕಾಂತ ಮಂಗಲ ಅನುದೀಪ್ ಕುಮಾರೇನ ನಾವರ್ದ ಮಲ್ಲರ್ಲು ಅಣ್ಣ ರಾಮಕರ ಲಕ್ಲಿ ರಾಮಕರ ಬತ್ತಾನ ಲಕ್ಲಿ ಚಾಂತರ್ಲ ಬೇಡ ಸಿದ್ದಕಟ್ಟ ಬಡಮ ಹೊಸ ಮನೆ ಸರೋಜಿನಿ ಸಂಜು ಶೆಟ್ಟನ ನಾರದ ಮಲ್ಲ ಒಂದೇ ನಂಬರ್ ಚಾಂತಲ್ಲು ರಾಮಕರೆಟ್ ಕೌಡೂರು ಬೀಡ್ ತುಷಾರ ಮಾರ್ಪ ಬಂಡಾರನ ಒಂದೇ ನಂಬರ್ದ ನಾರದ ಮಲ್ಲ ಜತ್ತಿಯರ್ಲು ಲಕ್ಷ್ಮಣ ಕರೆಟ್ ಇರುವೈಲು ಪಾನಿಲ ಬಾಡಪ್ಪುಚಾರ ನಾರದ ಮಲ್ಲ ಒಂದೇ ನಂಬರ್ದ ಜತ್ತಿಯರ್ಲು ಲಕ್ಷ್ಮಣ ಇರುವೈಲು ಪಾನದ ನಾರದ ಮಲ್ಲ ಜತ್ತಿಯರ್ಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಸಿದ್ದಕಟ್ಟ ಪಡುಮ ಹೊಸ ಮನೆ ಎ ಲಿಸ್ಟ್ ಕಡಪ್ರಾರ ಬತ್ತನತ ಏರಡ ಅಣ್ಣ ಲಿಸ್ಟ್ ಉಂಟು ಸಂಕೇತ್ ಪಕ್ಕಳ ಬತ್ತನ್ ಅಲ್ಲೇ ಅಲ್ಲಿ ಕೈದಿರ್ಪು ಸಂಕೇತ್ ಪಕ್ಕಳ ಅಲ್ಲೇ ಅಲ್ಲೇ ನೀಲಿದ ನೀಲೇ ಬಚ್ಚ ನಾವು ಹಾ ಹಲೋ ಓ ನಾರದ ಮಲ್ಲ ವಿಭಾಗದಾಕಲಿ ಮಾತ ವಿಭಾಗದಾಕಲ್ಲ ನಾರದ ಮಲ್ಲ ವಿಭಾಗ ಜತ್ತೇರು ಭಾರಿ ಪೊರ್ಲು ಜತ್ತ ಆತಂಡು ಬಾರಿ ಬಲ್ಲು ಚಾನ್ಸ್ ಗಳ ಎಲ್ಲೆಡು ಬರ್ತೀರಿ ಬರೋಡಿತಾ ಒಂಜಿ ಕಾರಣ ಉಂಡು. ಆ ಮುಲ್ಪ ಆತ ಜನ ಬುರ್ತ. ಓ ಜನಲ ಬಿಡ್ತಾರೆ. ಅಲ್ಪ ಗಂತದಲ್ಪ ಆತ ಜನ ಉಂಡು. ಅತಾ ಬೊಕ್ಕ ಆಕಲ ಒಟ್ಟು. ಹಾ ಎರ್ಲೇನು ಮಾದ ಉಡುಪುನಕ್ಲೆ ಇನಿ ಕಂಬಳದ ವ್ಯವಸ್ಥಾಪಕರನಕ್ಲೆ ಅದು ಅಂಚನ್ನ ಭಾರಿ ಅಡ್ಡೆ ತಡ ಮಲ್ಪರ ಇಜ್ಜತ್ತ ಅಕ್ಲೆಗೆ ಒಂಜೊಂಜಿ ತಡ ಎರಡು ದಾಪುಣ ಅಗ್ಲೆ ಅಲ್ಪ ಉಂತೋಡು ಅಂದು ಸಮಾಪಣವು ಅದೇ ಅಂದು ಗೇಟದಲ್ಪ ಗಂತದಲ್ಪ ಅಂದ ಅಂದ ಅಗ್ಲೇನು ಲೆಪ್ಪರ ಇಪ್ಪರ ಅವಲಿತ್ತೆಡ್ಡ ಸರಿ ಆಪಣವು ಅಂದಂದು. ಅಣ್ಣ ಜತ್ತಿ ಇರ್ಲಿದಾನೆ ಬತ್ತಜ ಜತ್ತಿರ್ಲು ಸಂದರ್ಭ ಓಹೋ ಅಂತ ರಾಮಕರಡು ಚಾನ್ಸ್ ತಗೊಳತ್ತಾ? ರಾಮಗಾಡು ಚಾನ್ಸ್ ತಗಲು. ಹಾ ಸಿದ್ದಕಟ್ಟ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜು ಶೆಟ್ಟನ ಒಂದೇ ನಂಬರ್ ನಾರ್ದಮಲ್ಲ ಚಾನ್ಸ್ ತರು. ಹ್ಮ್ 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 ಇರುವೈಲುಪ್ಪಾಣಿಲ ಬಾರಪ್ಪಚಾರ ನಾರ್ದಮಲ್ಲರ್ಲು. ಇರುವಲ್ಪಾಣಿಲ ಇರುವಲ್ಪಾಣಿಲ ಬಾಡ ಪೂಜಾರನ ನಾವಿರ್ದಮಲ್ಲ ಇರುವಲ್ಪಾಣಿಲ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ನಡಪುನ ಮಂಗಳೂರು ಕಂಬಳ ಈ ಕಂಬಳ ಕೂಟದ ಚಾವಡಿಗೆ ಸುಭಾಷ್ ಶೆಟ್ಟಿ ಮಲ್ಲೂರು ಮಲ್ಲೂರು ಮಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರ ಚವಡದ ಹೊರಮೆತ್ತೊಂದು ಚವಡದ ಮೆತ್ತುಳ್ಳರು ಎರಡು ಮೋಕೆಡು ಅರತಿ ಬಿಡ್ತಿಡಿ ಚಾವಡಿಗೆ ಎದುಕೊನುವ. ಸಿದ್ದಕಟ್ಟೆ ಬಡಮು ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ ವಜನ ನಂಬರ್ ನವರ್ದಮಲ್ಲ ಚಾನ್ಸ್ ತೇರ್ಲು ರಾಮ ಕರೆಕ್ಟ್ ತಯಾರು ಲೇರು. ಹಾ ಸಿದ್ದಕಟ್ಟೆ ಪಡಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ನವರ್ದಮಲ್ಲ ಒಂಜಿ ನಂಬರ್ದ ಚಾನ್ಸ್ ಇರಲು ರಾಮ ಕರೆಕ್ಟ್ ತಯಾರು ನಿಪ್ಪನ ಲಕ್ಷ್ಮಣ ಕರೆಕ್ಟ್ ತಗೊಳ್ಳು ಅಂತ ಜಲ್ದಿ ಮಲ್ತ ಬುಡೋಡು. ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರು ವಜ್ರ ನಂಬರ್ ನವರ್ದಮಲ್ಲ ಚಾನ್ಸ್ ತೇರ್ಲು. ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ನಾವಿರ್ದಮಲ್ಲ ಒಂದನೇ ನಂಬರ್ದ ಚಾನ್ಸ್ ಇರಲು ರಾಮ ಕರೆಕ್ಟ್ ಬರೋದಿಪ್ಪನ 12:50 12:60 ಮತ್ತೆ ದುಂಬೂರ್ದು ನೀರು ನಾಯ್ಕ ನೆಕ್ಕೊಂತ ನೀರೆಲ್ಲ ಅವಡು. ಮಾಡಿ ಸಾಗುವ ಸಮಾನೆ ಉಮೇಶ್ ಮೊಬೈಲ್ ಸೆಟರ್ ನವರ್ದಮಲ್ಲ ಚಾನ್ಸ್ ತೇರ್ಲು ರಾಮ ಕರೆಕ್ಟ್ ತಯಾರು ಒಂದು ಲೇರು ಲಕ್ಷ್ಮಣ ಕರೆಕ್ಟ್ ಜತ್ತಿ ಇರ್ಲು. ಕೌಡೂರು ಬಿಡು ತುಷಾರ ಮಾರ್ಪ ಭಂಡಾರನ ನವರ್ದಮಲ್ಲ ಜತ್ತಿ ಇರ್ಲು ಲಕ್ಷ್ಮಣ ಕರೆಕ್ಟ್ ತಯಾರು ಒಂದು ಲೇರು. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರ ನವರ್ದಮಲ್ಲ ಜತ್ತಿ ಇರ್ಲು. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ನಾವಿರ್ದಮಲ್ಲ ವಿಭಾಗದ ಲಕ್ಷ್ಮಣ ಕರೆಕ್ಟ್ ಬಂದಿಪ್ಪನ ಕೌಡೂರು ಬೀಡು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಸಾರಥ್ಯ ನಡಪುನ ಮಂಗಳೂರು ಕಂಬಳ 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಡು ಚವಡದ ಮೆತ್ತುಪುನಂಚಿನ ಯೋಗೀಶ್ ಶೆಟ್ಟಿ ಜಪ್ಪು ಮೊಕಡಿಯರೆನೆದುಕೊಂದು ರಡ್ಡು ಪಾತೆರ ಶುಭಾಶಯನು ಈ ವೇದಿಕೆ ಕುರುಡು ಸರಿಯಾಣ ಮೈಕಾ. ಹಾ ಹಾ ಸರಿಯಾಣ ಕೇನುಡಿತ್ತೆ ಕೇನುಡತ್ತ. ಮಂಗಳೂರು ಕಂಬಳದ ಸಾರಥ್ಯನ ವಹಿಸೊಂದಿನ ಎಂಗ್ಲ ಕ್ಯಾಪ್ಟನ್ ಬ್ರಿಜೇಶ್ ಔಟರೆ ಸುಳ್ಯಕ್ಕಂತ ಮಂಗಲ ಅನುದೀಪ್ ಕುಮಾರನ ಒಂಜನೇ ನಂಬರ್ ನವರ್ದ ತುಳುನಾಡದ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರನ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರನ ಅವು ಒಂಜಿ ನಮ್ಮ ತುಳುನಾಡ್ದ ಜನಕ್ಲೆನ ನಾಡಿ ಮಿಡಿತಂದ ಪನೊಲಿ ದಯಪನ್ನಂಡ ತುಳುನಾಡು ಪನ್ಪಿನ ಕೃಷಿ ಪ್ರಧಾನವಾಯಿನಂಚಿನ ಒಂಜಿ ಪ್ರದೇಶ. ಆ ಸಂದರ್ಭಡ್ ಮನೋರಂಜನೆದ ಜೊತೆಗೆ ನಮ್ಮ ಎರುಕುಲು ಬೊಕ್ಕ ಮನುಷ್ಯನ ಮಿತ್ತಿದ ಪ್ರೀತಿದ ಒಟ್ಟಿಗೆ ಆ ಎರುಗ್ಲಕ್ ಒಂಜಿ ಭಾವನಾತ್ಮಕ ಸಂಬಂಧ ಇತ್ತು. ಆಂಡ ಕರಿನ ಕೆಲವು ವರ್ಷದ ದುಂಬು ಎಂಚಿನ ಆಂಡ ಪರಿಸ್ಥಿತಿ ಪನ್ನಂಡ ಕಂಬುಲನೆ ಒಂಜಿ ಉಂತವೇರ ಪನ್ಪಿನ ಒಂಜಿ ಪರಿಸ್ಥಿತಿದ ಸಂದರ್ಭಡ್ ನಮ್ಮ ಕಂಬುಲದ ಹೋರಾಟ ಸಮಿತಿದಕ್ಕಲು ಒಂಜಿ ಬಾರಿ ಮಲ್ಲ ಒಂಜಿ ಹೋರಾಟನ ಮಂತದ್ದು. ಆ ಸಂದರ್ಭಡ್ ಹೆಂಗೆ ಏನೆಲ್ಲ ರೀತಿ ಯಾನ್ ಲಕ್ಲೊಟ್ಟಿಗಿತ್ತ. ಆಂಡ ಇನಿ ಬಾರಿ ಬೇಜಾರ ಒಂದಿತ್ತಂದಾದ ಪಂಡ ಒಂಜಿ ಟೈಮ್ ಜಲ್ಲಿಕಟ್ಟುದಂಚಿನ ಒಂಜಿ ಕ್ರೀಡೆಡ್ ಏತೆ ಜೀವ ಪೋಪುನ ಪರಿಸ್ಥಿತಿ ಇತ್ತಂದು. ಆಂಡಲ ಅವೇನು ಕೇವಲ 48 ಗಂಟೆಡೆ ಅಲ್ಪದ ತಮಿಳ್ನಾಡು ಸರ್ಕಾರದಕ್ಕಲು ಅವೇನು ಸುಗ್ರೀವಾಜ್ಞೆ ಮೂಲಕ ಘೋಷಣೆ ಮಂತೇರು. ಆಂಡ ನಮ್ಮ ಕಂಬುಲ ಪನ್ಪಿನ ಒಂಜಿ ಕ್ರೀಡೆಯನ್ನು ಸಂದರ್ಭ ನಿರಂತರವಾದ ಕಂಬುಲ ಹೋರಾಟ ಸಮಿತಿ ಹೋರಾಟದಾದ್ರ ಇನಿ ಕಂಬುಲನೊಂಜಿ ನಮಕ್ ಒಂಜಿ ಅಧಿಕೃತವಾದ ನಡಪೋನೊಂಚಿನ ಒಂಜಿ ಒಂಜಿ ಸುದಿನ ಬೈದಿನಿ. ಇನಿ ಓಡೆಮುಟ ಮಂಡ ಇನಿ ವಕೀಲರ್ನ ಒಂಜಿ ತಂಡದ ಕುಲ್ಲು ಸಂತಾಲ ಕಂಬುಲದ ಒಂಜಿ ಒಂಜಿ ಕಂಬುಲ ಪ್ರೇಮಿಗಳ ಒಂಜಿ ಕೂಟ ಪಂಡದಲ್ಲ ಕಂಬುಲನ್ ಜಪ್ಪಡೋದಿಲ್ಲರು ಕಂಬುಲಗ ಎರುಕ್ಲನ್ ಜಪ್ಪಡೋದಿಲ್ಲರು ಪಂಡ ಬಾರಿ ಸಂತೋಷ. ಇನಿ ತುಳುನಾಡ್ದ ಒಂಜಿ ಕಂಬುಲ ಪಂಡ ನಮಕ್ ಪೂರಲ್ಲ ಒಂಜಿ ಒಂಜಿ ಪೆರ್ಮೆ ಪಾತಿರ್ನ ಸಂದರ್ಭ ಆಂಡ ಎಂಕೊಂಜಿ ಪಾತಿರ ಅವಕಾಶ ಸೊಲ್ಮೆ ಸಂದ ಬಕ್ಕ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ ಒಂಜಿ ಸತತ 5 ವರ್ಷದಿಂದ ನಿರಂತರವಾದ ಒಂಜಿ ಕಂಬುಲನ್ ನಡಪೊಂದುಲ್ಲೆರ್. ಅರೆಗ್ ದೇವೆರ್ ಇಂಚಿನ ಒಂಜಿ ಕಂಬುಲಗ್ ಬೇತೆ ಬೇತೆ ಒಂಜಿ ಎಡ್ಡೆ ಕೆಲಸ ದೇವರ ಪ್ರಾರ್ಥನೆ ಮಂದಿಲ್ಲ. ಜೈ ತುಳುನಾಡ್, ಜೈ ಭಾರತ್. ತುಳು ಭಾಷೆಗೆ, ತುಳು ಮಣ್ಣಗೆ, ತುಳು ವಿಚಾರಗೂ, ತುಳು ಸಂಸ್ಕೃತಿಗೆ ನ್ಯಾಯನಗ ಸುರುಗುತ್ತ ಪೊರ್ತುಡೆ ಐನು ಒರ್ಪೋಡು ಪನ್ಪುನ ನೆಲೆಟ್ ಉಂಡು ಮಲ್ತಿನಂಚಿನ ಒಂಜಿ ಕೂಟನು ಉಂಡು ಮಲ್ತೊಂದು ಇಡೀ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡ್ ಯಶಸ್ವಿಯಾದ ಆ ಸಂಸ್ಕೃತಿ ತುಳುನಾಡ ಮಣ್ಣು ಆರಾಧನೆಯನ್ನು ಒರ್ಪೋಡು ಪನ್ಪುನ ನೆಲೆಟ್ ಉಂಡು ಮಲ್ತಿನಂಚಿನ ಕೂಟದ ಯಜಮಾನ್ರು ಎನ್ನ ಸಾರಥ್ಯ ವಹಿಸುವ ಒಂದು ಆ ಕೂಟದ ಗುರಿಕಾರ ಒಟ್ಟು ಸಕಾಯ ಜೋಕಲ್ ಫಿರಬಲೆ ಓ ಜೋಕ್ಲೆ ಹಲೋ ಓ ಚಾನ್ಸ್ ದರ್ಲೆ ಬಿಡ್ಪಾವಲಿಯಾ ಬಿಡೋಲಿ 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 ಚಾನ್ಸ್ ತಗೊಳ್ಳು ಅಣ್ಣ ಹೋಗೋಣ. ಒಂದು ಕಂಬಳ ಅಭಿಮಾನಿ ವಕೀಲ ವೃಂದ ಮಂಗಳೂರು ಒಂಜನೇ ನಂಬರ್ದ ನವರ್ದಮಲ್ಲ ಜತ್ತಿಯರ್ಲು ಉಂದೇರ್ನ ಕಂಬಳಾಭಿಮಾನಿ ಕಂಬಳಾಭಿಮಾನಿ ವಕೀಲ ವೃಂದ ಮಂಗಳೂರು ಎ. ಹಲೋ ಚಾನ್ಸರ್ ನಂಬರ್ ಏರಣ್ಣ ಸಿದ್ದಘಟ್ಟ ಕೆರೆ ಬಳಿ ಲತೀಫ್ ಬರತ್ತಾ? ಹಾ, ಸಿದ್ದಘಟ್ಟ ಕೆರೆ ಬಳಿ ಲತೀಫ್ ಏರ ನಾಗಮಲ್ಲ ಚಾಂತರ್ಲು ರಾಮಕಟ್. ಮಕ್ಕಳೇ ಸ್ವಲ್ಪ ಹಿಂದೆ ಹೋಗ ಜೋಕ್ಲೆ ಪೋಡ್ಗೆ ಜೋರುಂಡು. ಹಲೋ ಓ ಓ ಚಾಂತರ್ಲು ಅಲ್ಲಿ ಉಂದೇರ್ನ ಸಿದ್ದಘಟ್ಟ ಕೆರೆ ಬಳಿ ಲತೀಫೇರ್ನ ಸಿದ್ದಘಟ್ಟ ಕೆರೆ ಬಳಿ ಲತೀಫೇರ್ನ ಲತೀಫೇರ್ನ ಕೂಡ ಪೋಡ್ ನಿಗುಲು ಜತ್ತಿರ್ಲ ಅಣ್ಣ ನಾನು ಜೊತೆ ಉಲ್ಲನ ಒಂದ್ ಜೊತೆ ಅಲ್ಲ ಜತ್ತಿರ್ಲು ಕಂಬಳ ಅಭಿಮಾನಿ ವಕೀಲರ್ನಗುಲು ತಾವ್ ಕಟೀಲ್ ಕೊಡತ್ತೂರು ಭಂಡಾರ ಮನೆ ಜಯರಾಮ್ ಶೆಟ್ ಓ ಕಟೀಲ್ ಕೊಂಡೇಲ ಧ್ರುವ ಧೃತಿ ಲೋಕಯ್ಯ ಶಾಲೆ ನಾರದ ಮಲ್ಲ ಚಾಂತೇಲು ರಾಮಕಟ್ ಒಂದು ಅದೇ ಕಟೀಲತ್ತ ಅಣ್ಣ ಬಳಿ ನಿಖಲನ್ನು ಶಾಂತ ಆತ ಕೆಳಗೆ ಕಾಶಿಪಟ್ನ. ಹಾ ರಾಮಕರೆಟ್ ಕಟೀಲ್ ದಾಗುಲ ರಾಮಕರೆಟ್ ಕಟೀಲ್ ದಾಗಲು ಹಾ ಲಕ್ಷ್ಮಣ ಕರೆಟ್ ಜತ್ತನ ಒಂಜಿ ಜತ್ತ ಕಂಬಳ ಅಭಿಮಾನಿ ಕಂಬಳ ಅಭಿಮಾನಿ ವಕೀಲ ವೃಂದ ಮಂಗಳೂರು ಅಂದು ಅಡೆ ಜತ್ತಿನೇರ್ಲಾಂಡ್. ಅಡೆ ಜತ್ತಿನೇರ್ಲಾಂಡ್ ಚಾನ್ಸ್. ಬೊಕ್ಕ ರಡ್ ರಡ್ಡ್ ಗರಡ್ಲ ಚಾನ್ಸ್ ಗಿಡಾವುಡು. ಗಿಡಾವುಡು. ನಿಖಿಲ್ ತಡ ಯಾರು ಕೊರ್ಲಿ ಬರ್ತಾರೆ. ಕಟೀಲ್ ಕೊಂಡೇಳ ಧ್ರುವ ಧೃತಿ ಲೋಕಯ್ಯ ಸಾಲ್ಯಾಂಡನ ಮಲ ಚಾನ್ಸ್ ತರ್ಲು. ಕಟೀಲ್ ಕೊಂಡೇಳ ಧ್ರುವ ಧೃತಿ ಲೋಕಯ್ಯ ಸಾಲ್ಯಾಂಡನ ನಾವಿರ್ದ ಮಲ್ಲ ಚಾನ್ಸ್ ಅಲ್ಲೂ ರಾಮ ಕರೆಕ್ಟ್ ಬರಂದಿಪ್ರ. ಕಟೀಲು ಕೊಂಡೇಲ 14:32. ಹಲೋ, 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗು ಬಲುದ ಮಲ್ಲ ವಿಭಾಗದ ಎರ್ಲೆನ ಯಜಮಾನರಾಗ್ಲೇನೆ ಎರ್ಲೆನಟ್ಟು ಬೈದ್ನಾಗ್ಲೇನು ಗಿಡಪ್ಪನಾಗ್ಲೇನೆ ಮಾತಾ ಪರಿಚಾರಕರ ವರ್ಗದ ಆತ್ಮೀಯವಾದ ಎತ್ಕೊಂಡೊಂದಿಲ್ಲ. 4:30 ಗಂಟೆಗೆ ಸರಿಯಾದ ಬಲುದ ಮಲ್ಲ ವಿಭಾಗದ ಎರ್ಲೆನ ಯಜಮಾನರುಗಳು ಕಟ್ಟು ತಯಾರಾದ ಮಂಜೂರು ಬರೋಡು. ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಕರಕಿ ಜಪ್ಪರೆ ಬಲ್ಲುದ ಮಲ್ಲ ವಿಭಾಗದ ಎರ್ಲೆನಕಳು ತಯಾರಾದ ಬರೋಡನ್ನ ಐದು ದುಂಬಿ ಅಂಕಲು ವಾ ಸಾಲ್ ಮಲ್ಪೋ ಎಂಚ ಮಲ್ಪೋ ಒಬ್ಬರ ಮಲ್ತೊಂದು ಬೋಪ ಅಂಡ 4:30 ಗಂಟೆಗೆ ಸರಿಯಾದ ಮಗಳು ತಯಾರಾದ ಬರೋಡಿ. ಓ ಅಕುಲ್ ಬರೋಡು ಕಂಬಳ ವಾ ಹಂತೊಡಿತಂದ ಅಗ್ಲೇನು ಜಪಡೋಣ ವ್ಯವಸ್ಥೆ ಮಲ್ಪೋಡು ಅಂಚ ಅದು ಒಂಜಿ 1.5 ಗಂಟೆ ಹಿಡಿದು ಪಂತ ಬಲ್ದ ಮಲ್ಲ ವಿಭಾಗದ ಅಕಲಿಗೆ. ರಾಮಕರೆಟ್ ಸಿದ್ಧಘಟ್ಟ ಪಡ ಮೋಸಮನೆ ಸರೋಜಿನಿ ಸಂಜು ಶೆಟ್ಟ ನಾರದಮಲ ಗಡ್ಡ ನಂಬರ್ದ ಚಾನ್ಸ್ ತರ್ಲು. ಲಕ್ಷ್ಮಣ ಕರೆಟ್ ಕೇಳ ಕಾಸುಭಟ್ಟ ಇಬ್ರಾಹಿಂ ಸಾಹೇಬರ ನಾರದಮಲ ಚಾನ್ಸ್ ತರ್ಲು. ಬಿಡ್ಲಿ ರಾಮಕರೆಟ್ ಸಿದ್ಧಘಟ್ಟ ಪಡುಂಬ ಬಿ ಲಕ್ಷ್ಮಣ ಕರೆಟ್ ಕೇಳ ಕಾಶಿಪಟ್ಟಣ ದಾಖಲೆ ಅಣ್ಣ ನಾರದಮಲ ಚಾನ್ಸ್ ಗಿಡ ನಕಲು ಬರೋಡು ಬರೋಡು. ಅಣ್ಣ ಕರಕ್ಕೆ ವರ್ಪಣ ನೀರಿನಂತೂ ಉಂಟಾವ್ರು ಬರ್ತಾರೆ. ಕೇಳಕಾಶಿಪಟ್ಟಣ ಇಬ್ರಾಹಿಂ ಸಾಹೇಬರ ನಾರದಮಲ ಚಾನ್ಸ್ ತರ್ಲು. ಕೇಳ ಕಾಶಿಪಟ್ಟಣ ಇಬ್ರಾಹಿಂ ಸಾಹೇಬರ ನಾವಿರ್ದಮಲ್ಲ ಚಾನ್ಸ್ ತರ್ಲು. ಲಕ್ಷ್ಮಣ ಕರೆಟ್ ಬರೆದಿಪ್ರ ಕೇಳ ಕಾಶಿಪಟ್ಟಣ 13:65. ರಾಮಕರ ತಗಲಿ ಚೂರು ಜಲ್ದಿ ಬಂತು ಜಲ್ದಿ ಬಂತು ನೋಡು. ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟ ನಾರದಮಲ್ಲ ಚಾನ್ಸ್ ತರ್ಲು ಲಕ್ಷ್ಮಣ ಕರೆಟ್. ಅಣ್ಣ ಬಲೆ ಬಲೆ ಬಲೆ. ಅಣ್ಣ ಜತ್ತನ ಒಂಜಿ ಜೊತೆ ಬಾಕಿ ಇಲ್ಲ ಗಿಡ ಬರ್ತಾರಾ? ಸಿದ್ಧಕಟ್ಟ ಪಡಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ರಡ್ಡೆ ನಂಬರ್ದಲ್ಲೂ ರಾಮ ಕರೆಕ್ಟುಲ್ಲ ಜರ. ದಾದ ಮನ್ಪನಿಗಲು ಏತ ಬರ್ತಾಂಡು. ಹಾ ತುಕ ನಾರ್ ಕೊರ್ಲಿ ನಾರ್ ಕೊರ್ಲಿ. ಬೈಂದೂರು ಸ್ವರೂಪೇರು ಬೈಂದೂರು ಸ್ವರೂಪೇರು ಈ ತರಕ ಬೆಲೆ. ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟನ ನಾರದಮಲ್ಲ ಚಾನ್ಸ್ ತರ್ಲು. ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟನ ನಾವಿರ್ದಮಲ್ಲ ಚಾನ್ಸ್ ತರ್ಲು. ಲಕ್ಷ್ಮಣ ಕರೆಕ್ಟ್ ಬಂದಿಪ್ಪನ 13:32. ಲಕ್ಷ್ಮಣ ಕರೆಕ್ಟ್ ಕಂಬಳ ಅಭಿಮಾನಿ ವಕೀಲ ವೃಂದ ಮಂಗಳೂರು ಬಿ ಜತ್ತಿಯರ್ಲು. ಸಿದ್ಧಕಟ್ಟ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜು ಶೆಟ್ಟ ನಾರ್ದಮಲ್ಲ ರಡ್ನೇ ನಂಬರ್ ಚಾಂತಲು ರಾಮಕರಡ ಬರಂದಿಪ್ಪುನ. ಸಿದ್ಧಗಟ್ಟ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜು ಶೆಟ್ಟನ ರಡ್ನೇ ನಂಬರ್ದ ನಾವಿರ್ದಮಲ್ಲ ಚಾನ್ಸ್ ತರು 12:76. ಲಕ್ಷ್ಮಣ ಕರಡ ಜತ್ತಿಯರ್ಲವೇ ಅಣ್ಣ. ಕಂಬಳಾಭಿಮಾನಿ ವಕೀಲವರಂದ ಮಂಗಳೂರು ಬಿ ಅತೆ ಅನ್ನ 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 ಇರ್ನಿ ಸವಿನ್ ಕುಮಾರ್ ಜೈನ್ರನ್ನ ನಾರ್ದಮಲ್ಲ ಚಾಂತರ್ಲು ರಾಮಕರೆಟ್. ಕಂಬಳಾಭಿಮಾನಿ ವಕೀಲ ವೃಂದ ಮಂಗಳೂರು the ರಡ್ನೇ ನಂಬರ್ ದರ್ಲು ಲಕ್ಷ್ಮಣ ಕರೆಟ್ ಜತ್ತಿರ್ಲು ಬರ್ತಾರೆ. ಕಂಬಳಾಭಿಮಾನಿ ವಕೀಲ ವೃಂದ ಮಂಗಳೂರು ಮುಕುಲ ರಡ್ನೇ ನಂಬರ್ ನಾರ್ದಮಲ್ಲ ಜತ್ತಿರ್ಲು. ಕಂಬಳಾಭಿಮಾನಿ ವಕೀಲ ವೃಂದ ಮಂಗಳೂರು ಬಿ. ಕಟೀಲ್ ಕೊಡತ್ತೂರು ಬಂಡಾರ ಮನೆ ಜಯರಾಮ್ ಶೆಟ್ಟರ್ ನಾರ್ದಮಲ್ಲ ಚಾಂತೋರ್ಲು ಲಕ್ಷ್ಮಣ ಕರೆಟ್. ಹಿರ್ನಿ ದಾಖಲು ಬಿಡ್ತೀರಾ? ಹಿರ್ನಿ ದಾಖಲು ಬಿಡ್ತಾರೆ ಬಿಡ್ತಾರೆ ಬಿಡ್ತಾರೆ. ಹಿರ್ನಿ ಸವಿನ್ ಕುಮಾರ್ ಜೈನೇರ್ಲು ರಾಮ ಕರೆಟ್ಟುಲ್ಲ, ಕಟೀಲ್ ಕೊಡೆತ್ತೂರು ಬಂಡಾರ ಮನೆ ಜಯರಾಮ್ ಶೆಟ್ಟನೇರ್ಲು ಲಕ್ಷ್ಮಣ ಕರೆಟ್ಟುಲ್ಲ ನಾವಿರ್ದಮಲ್ಲ ವಿಭಾಗದ ಚಾನ್ಸ್ ದೇರ್ಲು. ನಾಯರ್ದಮಲ್ಲ ಚಾಂತ ಬರಿಕ ನಾಯರ್ದಲ್ಲಿ ವಿಭಾಗದ ಸಾಲು ಅಂದು ಒರಿದಲ ಸಾಲದ ನಾವಿರ್ದಲ್ಲಿ ವಿಭಾಗದಾಗಲ ಮಲ್ಲೇರ್ಲ ಚಾನ್ಸ್ ಬೇರೆ ಸಾಲ್ಗೆ ತಾರ ಬರಡು. ಬರ್ತಾರೆ ಕಟೀಲ್ ಕೊಡತ್ತೂರು ಬಂಡಾರ ಮನೆ ಜಯರಾಮ್ ಶೆಟ್ಟರ್ ನಾರ್ದಮಲ್ಲ ಸಾಂತೋರ್ಲು. ಕಟೀಲು ಕೊಡತ್ತೂರು ಬಂಡಾರ ಮನೆ ಜಯರಾಮ್ ಶೆಟ್ಟನ ನಾವಿರ್ದಮಲ್ಲ ಚಾನ್ಸ್ ಇರಲು ಲಕ್ಷ್ಮಣ ಕರಟಿಪ್ಪನ 12:87. ಇರ್ನಿ ಸವಿನ್ ಕುಮಾರ್ ಸೇನ್ ನಾರ್ದಮಲ್ಲ ಚಾಂತೋರ್ಲು. ಇರ್ನಿ 13:80. ಇರುವಲ್ ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟರ್ ನಾರ್ದಮಲ್ಲ ಒಂಜನ್ ನಂಬರ್ ಚಾಂತಲು ರಾಮ ಕರೆಟ್. ಅಣ್ಣ ಲಕ್ಷ್ಮಣ ಕರಕ್ ಬಲೆ, ಲಕ್ಷ್ಮಣ ಕರಕ್ ಬಲೆ, ಬಲೆ ಲಕ್ಷ್ಮಣ ಕರಕ್ ಬಲೆ. ಅಣ್ಣ ನಾರ್ದಮಲ್ಲ ಚಾಂತಾಕಲಿ ಗೇಟ್ ಅಲ್ಪ ಬಿಡೋಡು, ಕರದೆತ್ತ ಬಿಡೋಡು, ಬಲೆ ಬಲೆ. ನಾರ್ದಮಲ್ಲ ಚಾಂತ ಬರಕ್ಕೆ ನಾಯರ್ ಎಲ್ಲಿ ಹೋಗ್ಬೇಕಾದ ಸಾಲು ಪಡತಮಗ ರೋಷಮನೆ ಕೃಷ್ಣ ಶೆಟ್ಟರೆಗಳ ಎರ್ತೂರು ಕಲ್ಲಬಾಗಲು ಯುವ ಸಹೋದರಗಳ ಕುರ್ನಾಡು ಗುತ್ತು ಸೋಮನಾಥ್ ನಾಯಕರಿಗಳ ಸಾಣೂರು ಶರಣರ ಜಗದೀಶ್ ಪೂಜಾರಣ ಒಂಜನ್ ನಂಬರ್ದಲ್ಲಿಗಳ ಸಾಲತ್ತೂರು ಬಂಜರ್ಕೋಡೆ ಮೋಹನ್ ಭೈರೆಗಳ ಬುಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರೆಗಳ ಕೆಳಗಿನ ಕೋಟಗಾರ ಗುತ್ತು ಕಿಶೋರ್ ಹರೀಶ್ ಶೆಟ್ಟರೆಗಳ ಅನಂತಾಡಿ ಚಂದ್ರಶೇಖರಾಚಾರ್ಯ ಎರಡು ನಂಬರ್ದಲ್ಲಿಗಳ ಮಗುರ ಗುತ್ತು ರಿಷಿ ರಿಯಾನ್ ಶೆಟ್ಟರ್ ಎರಡು ನಂಬರ್ದಲ್ಲಿಗಳ ಬರಬರ. ಮಲ್ಲಕ ಹಾಕರಜ್ಜಿ ಅಣ್ಣ ಕರತೋಲ ಎಲ್ಲ ಹಾಕರಜ್ಜ ಅಲ್ಪ ಆಗಲೇ ಜವಾಬ್ದಾರಿ ಕೊಡ್ತಾ ಆಗಲಿ ಫೋನ್ ಪೇನಕ್ಕೆ ನೋಡಿ ನಿಕ್ಲು ದಾದ ಒಂದು ಕುಸಲ ಪೊಕ್ಕಲ್ಲ ಓ ಕರತ್ತೋಲ ಬತ್ತ ಹಾಕುನಿ ವಾ ಒಂಜಿ ಚಟ ಅಂತ ಗೊತ್ತಾಗುಚ್ಚಿ ಏರಾವು ಇರುವೇಲು ದೊಡ್ಡ ಗೊತ್ತು ದಾಖಲೆ ರಾಮ ಕರೆಟ್ ಪದವು ಕಾನಕ್ ಬರ್ತಾರೆ. ಇರುವೇಲು ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟನ ನಾರ್ದ ಮಲ್ಲ ಒಂದೇ ನಂಬರ್ದ ಚಾಂತೋರ್ಲು. ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಒಂಜಿನ ನಂಬರ್ದ ನಾವಿರ್ದ ಮಲ್ಲ ಚಾನ್ಸ್ ಇರಲು ರಾಮ ಕರೆಟ್ ಬರಂದಿಪ್ಪನ 13:27. ಪದವು ಕಾನಕ್ ಕೈವ ಬಾಂಧವರ ನಾರ್ದ ಮಲ್ಲ ಚಾಂತೋರ್ಲು ಲಕ್ಷ್ಮಣ ಕರೆಟ್. ರಾಯ್ ಮಿತ್ತ ಬಾಡಬೆಟ್ಟು ಸುಂದರ ಭಂಡಾರ ನಾರ್ದಮಲ್ಲ ಚಾಂತೋರ್ಲು ರಾಮ ಕರೆಟ್. ನಾಡ್ದಲ್ಲಿ ಬಾಗಡು 22ನೇ ಸಾಲು ಲಾಸ್ಟ್ ಸಾಲಿಗೆ ಬರಡು, 26ನೇ ಸಾಲು 31 ಸಾಲಿಗೆ ಬರಡು. ಯಜಮಾಡಿ ದಕ್ಕಲ ಅನಂತಾರ ದಕ್ಕಲ ಲಾಸ್ಟ್ ಸಾಲಕ್ಕೆ ಸೋತ್ಕಲ್ಲು ದಕ್ಕಲ ಬಾಲಪುನಿ ಸಂಘದ ಒಂಜನೇ ನಂಬರ್ ಇರಲಿಲ್ಲ 31ನೇ ಸಾಲಕ್ಕೆ ಬೋರ್ಡು. ಅಣ್ಣ ಬಲೆ ಬಲೆ ಲಕ್ಷ್ಮಣ ಕರ್ತಾಕಲ್ ಚೂರು ಜಲ್ದಿ ಮಂತಲ್ಲಿ ರಾಮ ಕರ್ತಾಕಲ್ ಸರಿತ್ರ ಬನ್ನಲಿ ತಡ ಒಂದು ಇಜ್ಜಾ? ತಡ ಒಂಚೂರು ನಾಲರಕ್ಕೆ ಬಲ್ಲುದ ಮಲ್ಲಗ್ಲೆ ಬಂತನು ಅಂದು ಐದುಂಬು ಸಾಲ್ ಬಾಕಿಂಡು ನಾವಿರ್ದ ಎಲ್ಲಿಯ ಸಾಲ ಒಡ್ಚ ಬೊಕ 33 ಸಾಲು 14 ಸಾಲ ಆತಂಡು ಅಂದು ಅನ್ನ 14 ಸಾಲ ಉಂಡು ಬೊಕ ಅದು ಮುಕ್ಕುಲಿ ತರ ಮನ ಪರಿಚಯ ಒಂಚೂರು ಉಂತಲೆ ಅಣ್ಣ ಬಲ್ಲುದ ಮಲ್ಲ ಈ ಭಾಗದ ಇರಲಿ ಯಜಮಾನ್ರಗಳು ದಯచేసి ಗಮನಿಸೋಡು ಇತ್ತೆ ಬಂತನಂತೆ ಯಾಕಾಡ್ ಬಂತ ಎಂಗುಲು ಅಕಲ ರಾಮಘಾಟ್ ಸಂದರ್ಭ ಅಂದೆ ಬೋರ್ತಾರೆ ರಾಯಿ ಮಿತ್ತ ಬಾಡಬೆಟ್ಟು ಸುಂದರ ಭಂಡಾರೆ ನಾರದ ಮಲ್ಲ ಚಾಂತರ್ಲು ರಾಯಿ ಮಿತ್ತ ಬಾಡುಟ್ಟು 1296 ಪದವು ಕಾನರ್ಕ ಯುವ ಬಾಂಧವರ ನಾರದಮಲ್ಲ ಚಾಂತರ್ಲು ಪದವು ಕಾನರ್ಕ ಯುವ ಬಾಂಧವರನ್ನ ನಾವಿರ್ದಮಲ್ಲ ಚಾನ್ಸರ್ಲು ಲಕ್ಷ್ಮಣ ಕರೆಕ್ಟ್ ಬರನಿಪ್ಪ ಪದವು ಕಾನರ್ಕ ಯುವ ಬಾಂಧವರು 1288 ಇರುವೈಲುಪ್ಪಾಲ ಬಾಡ ಪೂಜಾರಿ ನಾರದಮಲ್ಲ ಚಾಂತರ್ಲು ರಾಮ ಕರೆಕ್ಟ್ ಕೃಷ್ಣಾಪುರ ನಡುಮಣ ಪರಮೇಶ್ವರ ಶಾಲೆಯನ್ನು ನಾರದಮಲ್ಲ ಚಾಂತರ್ಲು ಲಕ್ಷ್ಮಣ ಕರೆಕ್ಟ್ ಜಲ್ದಿ ಜಲ್ದಿ ಅಂತಲೇ ಕೃಷ್ಣಾಪುರ ನಡುಮಣತಾಗಲು ಲಕ್ಷ್ಮಣ ಲಕ್ಷ್ಮಣ ಕರೆಕ್ಟ್ ಇರುವೈಲ್ ಪಾಣಿಲಗಳು ರಾಮ ಕರೆಕ್ಟ್ ಅದೇ ಹಲೋ ಓ ಓ ಆ ನಾವೇರ್ದಲ್ಲಿ ಸಾಲ ಅಡ್ಜಸ್ಟ್ಮೆಂಟ್ ದಾದ ಭಂಡಾರತ ಅಂದು ಮುಲ್ತು ಮಲ್ತು ಕಡ ಬಿಡ್ತಾನ ಜೊತೆ ಅಲ್ಪ ಮಂತಿ ಜವ್ ಮೂಲ ಕುಡರ ಕುಡರ ಸರಿ ಮಲ್ತು ಬನ್ಲಿ ಅವೇ ಆಗಲಿ ಅರ್ಥ ಆತು ಜವ್ 22ನೇ ಸಾಲದ ಯಜಮಾಡಿ ಶ್ರೀಕಮಲ್ ರಾವ್ ಸಂಜೆ ಪೂಜಾರಲ್ಲ ಅನಂತಾಡಿ ಚಂದ್ರಶೇಖರ ಆಚಾರ್ಯ ಒಂಜನೇ ನಂಬರ್ದಲ್ಲ 22ನೇ ಸಾಲದ ಲಾಸ್ಟ್ ಸಾಲ ಬರೋಡು 22 ಬರ್ಚಿ ಲಾಸ್ಟ್ಗೆ ಬರೋಡು ಲಾಸ್ಟ್ ಬರೋಡು 26ನೇ ಸಾಲದ ಸುರತ್ಕಲ್ ಪಾಂಚಜನ್ಯದ 2ನೇ ನಂಬರ್ದಲ್ಲ ಬಾಲಪುನಿ ಸಂಘದ 1ನೇ ನಂಬರ್ದಲ್ಲ ಸಾಲ ದಾಖಲು 31ನೇ ಸಾಲಿಗೆ ಬರೋಡು 31ನೇ ದಡೆ ಬರೋಡು ಬೊಕ್ಕಪುರ ಯಥಾಸ್ಥಿತಿ ಅಂಚನೆ ವಾವ್ ಅದೇ ಸರಿ ಮಂತ ಬುಡೋಡು. ಹಲೋ, ನೀರು ಯಾವ್ಗೆ ಕರೆಕ್ ಅಂದ್ ಬಂದ ಆತಂದು. ಆತರ? ಇರುವಲ್ ಪಾಂಡ ಬಾರ ಪೂಜಾರಿ ನಾರದ ಮಲ್ಲ ಚಾಂತರ್ಲು. ಇರುವಲ್ ಪಾಣಿಲ ಬಾಡ ಪೂಜಾರನ ನಾವರ್ದ ಮಲ್ಲ ಚಾನ್ಸರ್ಲು ರಾಮಕರಟ ಬರಂದಿಪ್ಪನ ಇರುವೈಲ್ ಪಾಣಿಲ 12.91. ಬೋರದ ಗುತ್ತು ಪನಪಿಲ್ ನಂದೊಟ್ಟು ಪ್ರಮಿತ್ ಚೇಂದ್ರನ ನಾರದಮಲ ಸಾಂತರ್ಲು ರಾಮಕರೆಟ್. ಲಕ್ಷ್ಮಣ ಕರೆತಾಗ್ಲು ಬಿಡ್ತೀರಾ? ಲಕ್ಷ್ಮಣ ಕರೆತಾಗ್ಲಿತ್ತ ಬಿಡೋಡು ಸರಿ ಮಂತ ಬಿಡೋಡು ಹೊರ್ತಾನು. ಬೋರ್ತಾರೆ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಶಾಲೆ ಅಂದ್ರೆ ನಾರದಮಲ್ಲ ಚಾಂತರ್ಲು. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಶಾಲೆ ಅಂಡನ ಕೃಷ್ಣಾಪುರ ನಡುಮನೆ 13.21. ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರ ನಾರದಮಲ್ಲ ಚಾಂತರ್ಲು ಲಕ್ಷ್ಮಣ ಕರೆಟ್. ಪನಪಿಲ್ ನಂದೊತ್ತು ದಾಖಲೆ ರಾಮ ಕರೆಟ್. ರಾಮ ಕರೆಟ್ ದಾಖಲೆ ಬಿಡೋಡು. ಅಣ್ಣ ನಾರದಮಲ್ಲ ಚಾಂತ್ ದಾಖಲೆ ಬಲೆ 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 ತಡವಂತ ನಾನು. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ನಾವೆಲ್ಲ ವಿಭಾಗದಿರಲು ಲಕ್ಷ್ಮಣ ಕರೆಟುಲ್ಲ ಪಣಪಿಲ್ ನಂದಿಟ್ಟು ಪ್ರಮಿತ್ ಚೈನರ್ನ ನಾವೆದ್ದಮಲ್ಲ ಚಾನ್ಸ್ ಇರಲು ರಾಮ ಕರೆಟುಲ್ಲ. ಏರಿಯಾವು ಓ ಸ್ವರೂಪ್ ರಾಮ ಕರೆತಾಗ್ಲು ಬೋಡ್ಚ ರಾಮ ಕರ್ತಕ್ಲೆ ಬರೋಡು ಲಕ್ಷ್ಮಣ ಕರ್ತಕ್ಲೆ ಬರೋಡು ಲಕ್ಷ್ಮಣ ಕರ್ತಕ್ಲೆ ಬರ್ಬೇರೆ. ಕ್ಯಾಪ್ಟನ್ ಬ್ರಜೇಶ್ ಚೌಟ ಸಾರಥ್ಯಡು ನಡಪುನ ಮಂಗಳೂರು ಕಂಬಳ ರಾಮ ಕರ್ತಕ್ಲೆ ಬರೋಡು 5ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗೆ ಲೆಪ್ಪುಗೂ ಒಂದು ಮೊಕ್ಕಡೆ ಚಾವಡಿಗೆ ಬೈದರೆ ಎದುಕೊನುವ ನಂದೊಟ್ಟು ಪ್ರಮಿತ್ ಜೈನರ್ನ ಭರತರಾಜ್ ಕೃಷ್ಣ ಮಂಗಳೂರು ನಗರ ಉತ್ತರ 13-11. ಇರ್ನ ಇರುವಿಕಿನ ಅತ್ಯಂತ ಗೌರವಪೂರ್ವಕವಾದ ಪ್ರೀತಿ ದಿಂಜಿದೆ ಮೋಕಿಡೆ ಈ ಚಾವಡಿಗೆ ಎದುಕೊನುವ ಇರಿಗೆ ಪ್ರತೀಕ್ ಶೆಟ್ಟಿ ಮಾನಾದಿಗದ ಶಾಲನ್ನು ಪಾಡ್ದು ಚಾವಡಿಗೆ ಎರಡು ಮೋಕಿಡೆ ದಿಕ್ಕು ನೋಡೊಂದೆರಡು ಬೆನ್ನೈತನುವೆ. ಅಂಚನೆ ಶ್ರೀ ದೇವಿ ಪ್ರಸಾದ್ ಶೆಟ್ಟಿ ಅಧ್ಯಕ್ಷರು ಶ್ರೀ ಅರಸು ಕುಂಜಿರಾಯ ದೈವಸ್ಥಾನ ಕೊಡೆತ್ತೂರು ಇರ್ನ ಇರುವಿಕೆನೆ ಗೌರವಪೂರ್ವಕವಾದ ಅತ್ಯಂತ ಪ್ರೀತಿ ದಿಂಜಿದೆ ಗುರುತಿಸುವುದಿಲ್ಲ. ಕಂಬಳ ಈ ಲೇಸಗೀರನೆ ಎರಡು ಎದಕ್ಕೂ ನೋಡು ಎರಡು ಭಿನ್ನ ಇತ್ತನುವೆ. ಆನಂದ್ ಐತ ಬೆರಿಕ್ ನಾವಿರ್ದ ಎಲ್ಲೆ ಸಾಲ ಚವಡದ ಮಿತ್ರ ನಾವಿರ್ದ ಎಲ್ಲೆ ಸಾಲದ ಬೆರಿಕ್ ಬಲ್ಲದ ಮಲ್ಲ ವಿಭಾಗದ ಕುಲ್ ಕರೆಗೆ ಜಪ್ಪರ ತಾರ ಬಡೋಡು ತಡಮಲ್ ಪರಕಿ ಮೊಕ್ಕಡಿ ಚಾವಡದ ಮಿತ್ರ ಮೆಗೆ ಎದುಕೊನುವ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗೆ ಅತ್ಯಂತ ಪ್ರೀತಿ ದಿಂಜಿದೆ ಗೌರವಪೂರ್ವಕವಾದ ಎದುಕೊಂದುಲ್ಲ ಸುಜಿತ್ ಬಿ ಶೆಟ್ರ್ ಸಂಜಿತ್ ಬಿ ಶೆಟ್ರ್ ಅತ್ಯಂತ ಮೋಕೆಡೆ ಪ್ರೀತಿ ದಿಂಜಿದೆ ಇರನೆ ಈ ಲೇಸಿಗೆ ಎದುಕೊನಡು ಮನಾದಿಗದ ಶಾಲನ್ನು ಕೊಡ್ದು ಲೇಸಿಗೆ ಎದುಕೊನಡು ಒಂದು ಭಿನ್ನೈತನ್ವೆ. ಅಂಚನೆ ಎಂಗಳೊಟ್ಟಿಗೂ ಪ್ರೀತಿ ದಿಂಜಿದ ಸೇರೊಂದರೆ ಶ್ರೀ ಜಯರಾಮ್ ಮೊಕ್ಕಾಲ್ದಿ ಶ್ರೀ ಅರಸುಕುಜಿರಾಯ ದೇವಸ್ಥಾನ ಕೊಡೆತ್ತೂರು ಇರ್ನ ಇರುವಿಕೆಯಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸ ಒಂದಿಲ್ಲ ಗೌರವಿಸ ಒಂದಿಲ್ಲ ಎಂಗಳೊಟ್ಟಿಗೂ ಪ್ರೀತಿ ದಿಂಜಿದೆ ಲೇಸಡುಲ್ಲಾರೆ ಇರೆಲ್ಲ ಪ್ರೀತಿ ದಿಂಜಿದೆ ಎದುಕೊನ್ನುವ. ಅಂಚನೆ ಕಿರಣ್ ಕುಮಾರ್ ಕೋಡಿಕಲ್ ಇರ್ನ ಇರುವಿಕೆಯಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರು ಈ ಭಾಗದ ಅತ್ಯಂತ ಕ್ರಿಯಾಶೀಲ ಸಜ್ಜನ ರಾಜಕಾರಣಿ ಬಂಧುನಂಚಿನ ಪುದರಿತಿ ನಂಚಿನ ವ್ಯಕ್ತಿ ಕೌಡೂರು ಬೀಡು. ಈ ಲೇಸಿಗೆ ಪ್ರೀತಿ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ. ಐದನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡು ಕಂಬಳ ಕೂಟಡು ಮೊಕ್ಕೆಡೆದುಕೊನುವ 66. ಕೋಲಾರ ಪಿಲರ್ಕ ಶರ್ಕಳ ಹರೀಶ್ ಶೇಖರ್ ಸುಬ್ಬಪ್ಪ ಗೌಡ ನಾರದ ಮಲ್ಲ ಚಾಂತರ್ಲು ರಾಮ ಕರೆಕ್ಟ್. ಓ ಓ ಯಾರನ? ಕೋಲ್ನಾಡ್ ಪಿಲರ್ಕ ಶರ್ಕಳ ಹರಿಶೇಖರ್ ಸುಬ್ಬಪ್ಪ ಗೌಡರ್ನ ನಾರದ ಮಲ್ಲ ಚಾಂತರ್ಲು ರಾಮ ಕರೆಕ್ಟ್. ಲಕ್ಷ್ಮಣ ಕರೆದ ಕಟ್ಟದಾನೆ ಅಣ್ಣ, ಲಕ್ಷ್ಮಣ ಕಟ್ಟಿ ಬರ್ತಾರೆ. ಕೋಲ್ನಾಡು ಪೀಲಡ್ಕ ಶೇರ್ಕಲ ಹರಿಶೇಖರ್ ಸುಬ್ಬಪ್ಪ ಗೌಡರ್ನ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಸಾರಥ್ಯ ನಡಪುನ 5ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗೆ 1391 ಲೇಸಿಗೆ ಬೈದರೆ ವಸಂತ ಆಚಾರ್ಯ ಸಂಚಾಲಕರೇ ಹಿಂದೂ ಯುವ ಸೇನೆ ಸುರತ್ಕಲ್ ಇರ್ನ ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸವೊಂದಲ್ಲ, ಗೌರವಿಸವೊಂದಲ್ಲ, ಮನಾದಿಗದ ಶಾಲನ್ನು ಪಾರ್ದು ಅತ್ಯಂತ ಗೌರವಿಸವಡು. ನಾಲ್ ಸಾಲ ನಾಲ್ ಜೊತೆ ಇರ್ಲಿಲ್ಲತೆ ಕಮ್ಮಳ ಅಭಿಮಾನಿ ಏಬಕ್ಕಬಿ ಬರೋಡು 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 ಬಲ್ಲೆ ನಿಖಿಲ್ ದಾದ ನಿಖಿಲ್ ಪಿತಾರ್ ದಾದ వంపనాలి. ಓ ಅಕುಲು ಮಾತ ಅಲ್ಪನೆ ಉಲ್ಲೇರ ಮಾತ ಉಡುಪುನಗುಲು ವ್ಯವಸ್ಥೆದ ಬಾಗೋಡಿಪ್ಪುನಗುಲು ಪುರ ಉಲ್ಲೇರು. ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಬಂಗ್ರ ಕೋಲೂರದ 5ನೇ ವರ್ಷದ ಮಂಗಳೂರು ಕಂಬಳೋತ್ಸವ ಅತ್ಯಂತ ಪ್ರೀತಿ ದಿಂಜಿದೆ ಗೌರವಾನ್ವಿತರಾಯ ನಂಚಿನ ಸಚಿನ್ ಅಡಪ ಗುರುಪುರ ಈ ಚಾವಡಿದ ಮಿತ್ತರ್ಮೆಗೆ ಅತ್ಯಂತ ಗೌರವಪೂರ್ವಕವಾದ ಪ್ರೀತಿ ದಿಂಜಿದ್ದು ಬೈದರೆ ಇರ್ನ ಇರುವಿಕೆಯನ್ನು ಪ್ರೀತಿ ದಿಂಜಿದ್ದು ಗೌರವಪೂರ್ವಕವಾದ ಗುರುತಿಸವೊಂದಲ್ಲ, ಗೌರವಿಸವೊಂದಲ್ಲ. ಲೋಕೇಶ್ ಶೆಟ್ರೆ ಮಾನಾದಿಗದ ಶಾಲನ್ನು ಪಾರ್ದು ಪ್ರೀತಿ ದಿಂಜಿದ್ದು ಅರಣ ಈ ಚಾವಡಿಗೆ ದುಕ್ಕೊನೋಡು ನಿರಡ ಭಿನ್ನ ಇತ್ತನ್ವೆ. ಅಲ್ಪರ್ದ ಸರಿ ಅಂತದ್ವಲ್ಲಿ ನಾವೇರ್ದ ಮಲ್ಲೆಲ್ಲ ಚಾನ್ಸ್ ಮುಗಿಯನ್ ಬರ್ತಾನೆ ನಾವೇರ್ದ ಎಲ್ಲ ಸಾಲದೇರ್ಲು ಕೂಡಲೇ ಆತಾರಕ್ಕೆ ಪೋಡು ಆಯ್ತಾ ಬೆರಿಕ್ ಬಲ್ಲುದ ಮಲ್ಲ ಈ ಭಾಗದ ಕಲನ್ನ ಏನೆಲ್ಲ ಕುಂಬಕೇನು ದಾದ ಕತೆ ಗೊತ್ತುಜಿ ಉಂತಾಡು ಉಂತಾಡು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಸರತ್ ನಡಪುನ 5ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಈ ಕಂಬಳ ಕೂಟಗೆ ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲೆದ ಮಾತ ಕಂಬಲಡ್ಲ ಎರು ಕಟ್ಟಿದೆ ಕೇರಳನ ಯಜಮಾನ್ರೆ ಅಂಚನೆ ಕಂಬಳ ಪ್ರೋತ್ಸಾಹಕರೇ ಕಂಬಳ ಅಭಿಮಾನಿ ಪಂಡ ತಪ್ಪ ಒಂದು ಒಟ್ಟುಗು ಕಂಬಳದ ಶಿಸ್ತು ಸಂಯಮ ಒಟ್ಟುಗು ಪುನಾರೆ ಶಕ್ತಿ ಪ್ರಸಾದ್ ಪ್ರಸಾದ್ ನಿಲಯ ಮಿಜಾರ್ ಕಂಬಳದ ಎರ್ಲನ ಯಜಮಾನ್ರೆ ಚವಡದ ಮಿತ್ತರ್ ಮೆಡಲರು ಇರ್ನ ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸವೊಂದಲ್ಲ, ಗೌರವಿಸವೊಂದಲ್ಲ. ಪ್ರತೀಕ್ ಶೆಟ್ರ್ ಮಾನಾದಿಗದ ಶಾಲನ್ನು ಪಾಡ್ದು ಶಕ್ತಿ ಪ್ರಸಾದ್ ಶೆಟ್ರನೆ ಪ್ರೀತಿ ದಿಂಜಿದ್ದು ಮೊಕ್ಕಿಡದಕ್ಕೂ ನೋಡಿ ನಿರಡ ಭಿನ್ನ ಇತ್ತನುವೆ. ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರು ಇದ್ದಿದ್ದು ಗಮನಿಸೋಣ. 4.5 ಗಂಟೆಗೆ ಸರಿಯಾದ ಕಟ್ಟುತ್ತಾರೆ ಬರೋಣ. ಉಲಪ್ಪಾಡಿ ಪುಲ್ಲೋಡಿ ಬೀಡು ಮನೆತನದ ಕಲ ನಾವೆರ್ದ ಮಲ್ಲ ಚಾನ್ಸ್ ಇರ್ಲು ರಾಮಕರೆಡ್ಡಿ ಬರಂದಿಪ್ಪುನ ಉಳಪ್ಪಾಡಿ ಉಳಪ್ಪಾಡಿ ಸಮಯ ಬನ್ನಿ ಅವೇ ಸಮಯ ಓ ಸಮಯ ಯಾರನ ಹಾ ಹಾರಿಗೆ ಸಮಯ ನಿಜ್ಜೆ ಇಜ್ಜ ಇಜ್ಜಿ ಆತ ನಿಜ್ಜ ಸಮಯ ಹಿಡಿದು ಮೊದಲು ಬರಡು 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 ಹೋಗಲು ಇತ ರಾಮಘಾಟ ಬಿಡೋಲ್ಯಾ ಬಿಡ್ಲಿ ಮುಳುಕಿ ತೋಕುರುಗುತ್ತು ಹೊಸಮನೆ ಸಮ್ಮಿ ಶಿವಪ್ರಸಾದ್ ಶೆಟ್ಟಿ ನಾರದಮಲ ಚಾಂತಲು ರಾಮಕರೆಟ್ ಸುಳ್ಳಕಾಂತ ಮಂಗಲ ಅನುದೀಪ್ ಕುಮಾರ್ ನಾರದಮಲ ಒಂದೇ ಚಾಂತಲು ಲಕ್ಷ್ಮಣ ಕರೆಟ್. ಮುಳುಕಿ ತೋಕುರುಗುತ್ತು ಹೊಸಮನೆ ಸಮ್ಮಿ ಶಿವಪ್ರಸಾದ್ ಶೆಟ್ಟಿ ನಾರದಮಲ್ಲ ಚಾಂತಲು ರಾಮಕಾಟ ಬರ್ನಿಪ್ಪನ ಮೂಲ್ಕಿ ತೋಕೂರುಗುತ್ತು ಹೊಸಮನೆ ಶಮ್ಮಿ ಶಿವಪ್ರಸಾದ್ ಶೆಟ್ಟನ್ ನಾವೇರ್ದಮಲ್ಲ ಚಾನ್ಸ್ ದೇರ್ಲು ರಾಮ ಕರೆತ 13:72. ಎಂಗಲ ಲೆಪ್ಪುಗು ಒಕ್ಕೊಂದು ಚವಡದ ಮಿತ್ತರ್ ಮೆಡುಪುನಂಚಿನ ಶ್ರೀ Devi Prasad Shettar ಅಧ್ಯಕ್ಷರು ಶ್ರೀ ಅರಸು ಕುಂಜರಾಯ ದೇವಸ್ಥಾನ ಕೊಡೆತೂರು ರಡ್ಡು ಪಾತೆರ ಶುಭಾಶಯನ ಕೊರಡು ಎಂಕ್ಲೆಗ್ ಎಡ್ಡೆಪ್ಪುದ ಸೇಸೆನ ಬೆರ್ಕೊಡು ಎರಡು ಭಿನ್ನೈತನ್ವೆ ಚಾವಡಿ 5ನೇ ವರ್ಷದ ಶ್ರೀ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಕ್ಕೆ ಬೈದ ನೀರು ರಡ್ಡು ಎಂಕ್ಲೆಗ್ ಮದಿಪುನ ಬೆರ್ಕೊಡು ಎರಡು ಭಿನ್ನೈತನ್ವೆ ಸೂರ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರ್ ನಾರದಮಲ ವಂಜನಮಲ ಚಾಂತರ್ಲು ಲಕ್ಷ್ಮಣ ಕರೆಟ್ ಅಣ್ಣ ನಾವಿರ್ದ ಎಲ್ಲಿ ವಿಭಾಗದ ಸಾಲದೇರ್ಲು ಕೂಡಲೇ ಆ ತಾರೀಕು ಬೋಡು ಸುರುಕಾದ ಕಂಬ್ಲದ ಅಭಿಮಾನಿಗಳಿಗೆ ಮಾತ್ರ ಈಗಲ ಸೊಲ್ಮೆ ಮಲ್ತೊಂದು ಬಹುಶಃ ಮಸ್ತ್ ಕೋಡ್ಡು ಕಂಬ್ಲಾಪುಂಡು ಆಂಡ ಒಂಜಿ ನಗರ ಪ್ರದೇಶಡು ಕಂಬ್ಲಾಪಿನ ಮಂಡ ಒಂದು ಮಾತ್ರ ಮಾತ ನಮ್ಮ ತುಳುನಾಡದ ಮಾತ ಜೋಕುಲಿಡ್ದು ಫ್ಯಾಮಿಲಿ ಬತ್ತದ ತೂಪಿನಂಚಿನ ಒಂಜಿ ಮಲ್ಲ ಮಟ್ಟದ ಕಂಬ್ಲ. ಈ ಕಂಬ್ಲನ್ ಮಲ್ಪೆರೆ ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿ ಮಿತ್ರರು ಭಾರಿ ಪ್ರಯತ್ನಡು ಈ ಜಾಗಡೊಂಜಿ ಮಲ್ತೊಂದು ಸಂಸ್ಕೃತಿ ಸಂಸ್ಕಾರನ ಒರಿಪುನ ಬಹುಶಃ ನಮ್ಮ ಮರತೊಂದು ಮಲ್ಲ ಒಂಜಿ ತುಳುನಾಡದ ಒಂಜಿ 12 ದುಂಬುದ ಒಂಜಿ ಗೊಬ್ಬು ದಯಬಂಡ ಕೃಷಿ ಪರಂಪರೆಯನ್ನು ಒಂಜಿ ಟೈಮ್ಡು ಒರ್ಪೆರೆಗೋಸ್ಕರ ಮಲ್ದಿನ ಈ ಕಮಲ ಇನಿ ಎರ್ಲೇನು ಎರ್ಲುನು ತಾಂಕುನೇನು ನಮ್ಮ ಕಮ್ಮಿ ಅಂಡಲ ಅಂಡ ಎರ್ಲೇನಿತ್ತೆ ನಮ್ಮ ಕಮ್ಲಡೆ ತೂಪಿನ ಪೊರ್ತು ಬೈದನಿತ್ತೆ ಬಹುಶಃ ಇಂಚಿನ ಕಮ್ಲಾಗ್ ಮಲ್ಪೆರೆಗ್ ಭಾರಿ ಪ್ರಯತ್ನ ಬೋಡು ನೆಟ್ ಚೌಟೇರ್ನ ಆರ್ನ ಒಂಜಿ ಬಳಗದ ಮಸ್ತ್ ಪ್ರಯತ್ನ ಉಂಡು ಸುಲಭತ್ತು ಇತ್ತದ ಕಾಲೋಡು ಮಲ್ಪುನ ನಗರ ಪ್ರದೇಶದ ಮಾತ ಈ ತುಳುನಾಡ್ದ ಜೋಕುಲು ಫ್ಯಾಮಿಲಿ ಕುಟುಂಬದಕುಲು ಬತ್ತದು ಐತೊಟ್ಟುಗು ಮಾತಾ ಜನಕುಲ್ಲೊಲ್ಲೆರಿ ಈ ಪ್ರದೇಶೋಡು ಈ ಕಮ್ಲನ್ ನಮ್ಮ ತುಳುನಾಡದ ಸಂಸ್ಕೃತಿನ ಒರಿಪಾಗ ನಮ್ಮ ನನಾತ್ ನೆಕ್ ಸಾಕಾರ ಮಲ್ಪುಗ ಏರಾಂಡ್ಲ ಮಲ್ಪುನಕುಲು ಇತ್ತೆರ್ದಂಡೈಗ್ ನಮ್ಮ ಸಾಕಾರ ಮಲ್ವ ನಮ್ಮ ಧರ್ಮ ನಮಡ ಮಲ್ಪೆರ ಸಾಧ್ಯ ಅಜ್ಜಿಂದು ಐಕೋಸ್ಕರವಾದ ಬ್ರಿಜೇಶ್ ಚೌಟೇರ್ ಮಲ್ಪುನ ಇಂದು 5ನೇ ವರ್ಷದ ಈ ಕಮ್ಲಾಗ್ ಯಶಸ್ವಿ ಆಡು ನನ್ನ ದುಂಬಗಲ ಸೂರ್ಯ ಚಂದ್ರ ಇತ್ತಿನೆಟ್ಟ ಈ ಜಾಗಡು ಈ ಕಮ್ಲ ನಡತೊಂದು ಉಪ್ಪಾಡು ನಮ್ಮ ತುಳುನಾಡದ ಗೊಬ್ಬು ನನಾತ್ ಬೆಳಗಡು ಬಣ್ಣದು ಈ ಊರ್ದ ಧರ್ಮದ ಇವರುಳ್ಳ ಸತ್ಯರುಳ್ಳ ನಟ್ಟೊಂದು ಏನೆರಡು ಪಾತ್ರ ಮುಗಿಪೆ. ಜೈ ಶ್ರೀರಾಮ್. ಅರಸು ಕುಂಜರಾಯ ದೈವಸ್ಥಾನದ ಅಧ್ಯಕ್ಷರಾದ ದೈವಳಿನ ಆಶೀರ್ವಾದ ಕಂಬಳ ಕೂಟಗುಪ್ಪಡು ಪಂಪದ ನಿಲೆಟ್ಟು ದೈವಳಿನ ಆಶೀರ್ವಾದ ಇರನ ಮುಖಾಂತರ ಮಾತ ಧರ್ಮ ದೈವಳು ಪರಿವಾರ ಸತ್ಯಲನ ಆಶೀರ್ವಾದಡು 5 50 500 ವರ್ಷತ್ತು ಸೂರ್ಯಚಂದ್ರರ ಇತ್ತಿನೇಟ ಈ ಕಂಬಳ ಒರಿಯಡು ಪಂಪನಂಚಿನ ಮನಸ್ಸದ ಉಡಲದ ಈ ಖುಷಿ ನನದುಂಬುಗಳ ಎಂಕ್ಲೆಗೆ ಇಂಚಿನ ಎಡ್ಡೆದ ಮದಿಪು ಎಂಕ್ಲೆಗೆ ಬೋಡು ಪಂತ ನಿಲೆಟ್ಟು ರಡ್ಡುತ್ತರದ ಮದಿಪು ಕೊರ್ನ ಇರೆಗ್ ಸೊಲೈತು ಕಂಬಳ ಸಮಿತಿ ಬೊಕ್ಕ ಕೂಟದ ಕಲ್ಲ ಮಾತರ್ನ ಪರವಾದಿ ಉಡಲು ದಿಂಜಿದ್ದು ಸೊಲ್ಮೆ ಸಂದೈತ ಮಂತನು ಅಕ್ಲೆ ಗೊತ್ತು ಜಾಗ್ಲೆಗೆ ಬಿಡು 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 ದಾನ ಸಿದ್ಧಗಟ್ಟದಗಲು ಸಿದ್ಧಕಟ್ಟ ಕೆರೆ ಬಳಿ ಲತೀಪೇರ್ನ ನಾರದಮಲ್ಲ ಚಾಂತರು ಸಿದ್ಧಕಟ್ಟ ಕೆರೆ ಬಳಿ ಲತೀಪೇರ್ನ ನಾವೇರ್ದ ಮಲ್ಲ ಚಾನ್ಸರ್ಲು ಬಲೆ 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 1382 ಅಣ್ಣ ರಾಮಕರ್ತ ಉಂಟಾಡ್ ನಿಗಲು ಪೊರ್ತಾಂಡು ಇರುವೇಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ ನಾರದಮಲ್ಲ ರಡ್ಡೆ ನಂಬರ್ದ ಚಾಂತಲ್ಲು ಲಕ್ಷ್ಮಣ ಕೆಟ್ ಇರುವಾಯಿಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಎರಡನೇ ನಂಬರ್ದ 4 ಜೊತೆ ಇರಲಿಲ್ಲ ಚಾನ್ಸ್ ಬಾಕಿ ಉಂಡನ್ನ ನಾವಿರ್ದ ಎಲ್ಲಿ ವಿಭಾಗದ ಏರ್ಲೇನ ಯಜಮಾನ್ರಗಳು 14 ಶಾಲೆ ಕಡಾತನ 5 ಬೊಕ್ಕದ ಸಾಲದ ಏರ್ಲೇನ ಯಜಮಾನ್ರಗಳು ಕೂಡಲೇ ಆ ತಾರೀಕು ಪೋಡು ಹೊಸ್ಮಾರು ಸೂರ್ಯಶ್ರೀತಗಳು ಪಟ್ಟತ್ತ ಮಗರು ದಗಲೆ ಇಡ್ತೂರು ಕಲ್ಲಬಾಗಿಲು ಕುರುನಾಡು ಗುತ್ತು ಸಾಣೂರು ಶೇಣರ ಬಿಟ್ಟು ಸಾಲೆತ್ತೂರು ಪಂಜರ ಕೋಡಿ ಬೆಳ್ಳೂರು ಮಠ ಕೆಳಗಿನ ಕೋಟೆಗಾರು ಗುತ್ತು ಅನಂತಾಡಿ ಚಂದ್ರಶೇಖರ ಆಚಾರ್ಲ ಮಗರು ಗುತ್ತು ರಿಯಾನ್ ಶೆಟ್ರಲ ಕಟೀಲು ಕೊಡೆತ್ತೂರು ದಗಲು ಕಕ್ಕೆಬದವು ಬರ್ಕೆಜಾಲು ಕುಕ್ಕುಂದೂರು ಬಸ್ರಿ ರೆಂಜಾಳ ಸಾನದ ಬಾಕ್ಯಾರು ಉದ್ಯವರ ಪನ್ನೆ ಪಳ್ಳಿ ದೊಡ್ಡ ಮನೆ, ಕಲಯ ಕೊಂಬೇಲುಗುತ್ತು ತಲಪಾಡಿ ಪಂಜಲ, ಪಳ್ಳಿ ದೊಡ್ಡ ಮನೆ ಬೆಳುವಾಯಿ ಪೆರೋಡು ಪುತ್ತಿಗೆ ಗುತ್ತು, ಕಾಜಲ ಕಲ್ಲಬಿಟ್ಟು ಪಡುಕೋಡಿ ಮನೆ, ಮಂಗಳೂರು ಬರ್ಕೆ ಫ್ರೆಂಡ್ಸ್ ನಾವೊಂದು ಆಶ್ರಿತ ಐಶಾನಿ ಪೂಜಾರರು, ಅರಳ ಹೊಸಬೆಟ್ಟು ಗುತ್ತದಾಗಲ್ಲ ಬೆಳುವಾಯಿ ಪೆರೋಡು ಪುತ್ತಿಗೆದಾಗಲ್ಲ, ಸುರತ್ಕಲ್ ಪಾಂಚಜನ್ಯದಾಗಲ್ಲ ಬಾಳೆಪುಣಿ ಸಂಕದಗಲು, ರಂಜಾಳ ಸಾಯಿಕ್ರಪದಾಗಲ್ಲ ಎಡಪದವು ಕಣ್ಣೋಡಿದಕ್ಲೆ, ಹೆಜಮಾಡಿ ಶ್ರೀಕಮಲ್ ರಾಹುಲ್ ಸಂಜೀವ ಪೂಜಾರಲ್ಲ ಅನಂತಾಡಿ ಚಂದ್ರಶೇಖರ್ ಆಚಾರ್ಯನ ಒಂಜಿನ ನಂಬದಿರಲ್ಲ. ನಾವಿದ್ದ ಎಲ್ಲಿ ವಿಭಾಗದ ಊರಿದಿನ 17 ಸಾಲದ ಎರ್ಲನ ಯಜಮಾನರಾಗಲು ಸಾಲಿಗೆ ತಯಾರಾದ ಕೂಡಲೇ ಆ ತಾರೀಕು ಪೂಡ ಐತ ಬಿರಿಕ್ ಅಣ್ಣ ಬಲದ ಮಲ್ಲ ವಿಭಾಗದ ಎರ್ಲನ ಯಜಮಾನರಾಗಲು ತಾಯ್ದಿದ್ದು ಗಮನಿಸೋಡು. ನಾವಿರ್ದ ಎಲ್ಲಿ ವಿಭಾಗದ 17 ಸಾಲ ಮಾತ್ರ ಬಾಕಿ ಐತ ಬಿರಿಕ್ ನಿಕ್ಲು ಕಡೆಕ್ ಜಪ್ಪರೆ ಎರ್ಲನ ಕಟ್ಟು ತಯಾರಾದ ಬರೋಡು. ಜಗದೀಶ್ ಶೆಟ್ಟಣ ಬೋಳದ ಗುತ್ತು ಬೋಳದ ಗುತ್ತು ಜಗದೀಶ್ ಶೆಟ್ಟ ನಾವು ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸರ್ಲು ರಾಮಕರೆಡ್ಡಿ ಬರಂದಿಪ್ರ 12:56. ನನ್ನ ಏತುಲ್ಲ ಚಾನ್ಸರ್ಲಣ್ಣ ಮಾಣಿದಾಗಲು ಗಿಡತ್ತೀರಾ? ಮಾಣಿದಾಗಲು ಬರ್ತಾರೆ ಜೊತೆ ಮಾಣಿದಾಗಲು ಬರ್ತಿದ್ದೀರಿ. ಉಳೆಪಾಡಿದಾಗಲು ಕುರೋಡ ಕುಡೋರ ಬರೋಡ್ಚ ಕಟೀಲು ಕೊಡಿ ಬರ್ತಾರತಿ. ಓ ಕಟೀಲು ಬರ್ತೀರಿ ಮಾಣಿದಾಗಲು ಬಾಕಿ ತೋಜುಡು ಮುಲು. ಕಮ್ಮಲಾಭಿಮಾನಿ ವಕೀಲ ವೃಂದ ಮಂಗಳೂರು ಮುಗಳ ಒಂಜನ್ ನಂಬರ್ದ ನಾಯರ್ದ ಚಾನ್ಸರ್ಲು ರಾಮಕರೆಡ್ಡಿ. ಹಾ ಮಂಗಳೂರು ಪೊಲೀಸ್ ತಗಲ ಇರಲಿತ್ತ ಈ ಕೂಟೋಡು ಈ ಸರ್ತಿ ವಕೀಲರ ನಗಲ ಇರಲಿಲ್ಲ. ಮತ್ತೆ 11 ಕಂಬಳಾಭಿಮಾನಿ ವಕೀಲರಂದ ಮಂಗಳೂರು ಎ ಲಕ್ಷ್ಮಣ ಕರೆಕ್ಟಾ? ಹಲೋ ಹಲೋ ಓ ಓ ವಕೀಲರ ನಗಲು ಕರೆಕ್ಟ್ ಉಳ್ಳೇರು ವಕೀಲರ ನಗಲ ರಾಮ ಕರೆಕ್ಟ್. ಹಾ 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 ರಾಮ ಕರೆಕ್ಟ್ ಕಂಬಳಾಭಿಮಾನಿ ವಕೀಲವರಂದ ಮಂಗಳೂರು ಎ ಲಕ್ಷ್ಮಣ ಡೇರು ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟಿ ನಾಯರ್ದಮಲ ಎರಡನೇ ನಂಬರ್ದ ಚಾನ್ಸ್ ಲಕ್ಷ್ಮಣ ಕರೆಕ್ಟ್. ಇರುವೈಲ್ ದೊಡ್ಡ ಗೊತ್ತು ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟಿ ಎರಡನೇ ನಂಬರ್ದ ನಾವರ್ದಮಲ್ಲ ಚಾನ್ಸರ್ಲು ಲಕ್ಷ್ಮಣ ಕರೆಕ್ಟ್ ಬರಂದಿಪ್ರ ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟಿ. ಕಮ್ಮಲಾಭಿಮಾನಿ ವಕೀಲ 13:25. ಕಮ್ಮಲಾಭಿಮಾನಿ ವಕೀಲ ವೃಂದ ಮಂಗಳೂರು ಎ ಕಂಬಳಾಭಿಮಾನಿ ವಕೀಲ ವೃಂದ ಮಂಗಳೂರು ಒಂಜಿನ ನಂಬರ್ದಲ್ಲೂ ರಾಮ ಕರೆಕ್ಟ್. 15:15. ಕಮ್ಮಲಾಭಿಮಾನಿ ವಕೀಲ ವೃಂದ ಮಂಗಳೂರು ಎರಡನೇ ನಂಬರ್ದ ನಾಯರ್ದಮಲ್ಲ ಚಾಂತಲ್ಲು ರಾಮ ಕರೆಕ್ಟ್. ತಿಂಗಳಾಡಿ ಬಾಲಾಯದಕಲು ಬರಡು ಸುಳ್ಯಕಾಂತ ಮಂಗಲ ಬಿ ಬರಡು ಉಳೆಪಾಡಿ ಪುಲ್ಲೋಡಿ ಬೀಡುದಕ್ಕಲು ಬರಡು ಬರಡು ಕಂಬಳಾಭಿಮಾನಿ ಬಿ ಉಳ್ಳಿರ್ತಾ ಮಾಣಿ ಸಾಗುದಾಗಲ ಕತೆ ತಾನೆ ಮಾಣಿ ಸಾಗುದಾಗಲೇ ಬರ್ತೀರಿ ಬರ್ತಾರಾ ಬರ್ತಾರೆ. ಕಮ್ಮಲಾಭಿಮಾನಿ ವಕೀಲ ವೃಂದ ಮಂಗಳೂರು ಬಿ ಕಂಬಳಾಭಿಮಾನಿ ವಕೀಲ ವೃಂದ ಮಂಗಳೂರು ಎರಡನೇ ನಂಬರ್ದ ನಾವರ್ದಮಲ್ಲ ಚಾನ್ಸರ್ಲು ರಾಮ ಕರೆಕ್ಟ್ ಬರೋದಿಪ್ರ ಮಾನಿ ಸಾಗುದಾಕಲು ಬರಡು 13:44. ಬಳೆ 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 ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ ನಾಯರ್ದಮಲ್ಲ ಎರಡನೇ ನಂಬರ್ ಚಾನ್ಸರ್ಲು ರಾಮ ಕರೆಕ್ಟ್. ನಾನೇ ಬಂಡರೆ ನಾವರ್ದಲ್ಲಿ ಹಾಕಲು ಬರ್ತಾರಣ್ಣ ನಾಯರ್ದಲ್ಲಿ ಹಾಕಲು ಬರೋಡು ಮಾನಸ ಆಗುವ ಸಮಯ ತಗಲಿ ಸೂರ್ಯ ತಗಲಿ ತೋಜಂದುಲ್ಲ ಅಲ್ಪ ಇತ್ತೆ ಒಂಜಿ ಎರಡು ಮೂಜಿ ಜೊತೆ ಮಾತ್ರ ಇಪ್ಪುನತೆ ಹನ್ನೊಂದು ನಾವಿರ್ದೆಲ್ಲ ಸಾಲದೆಲ್ಲ ಬರೋಡ್ಚ ಅಣ್ಣ ಕರೆ ರಿಪೇರಿದಾರು ಅಲ್ಪ ಉಳ್ಳಾರು ಚಾನ್ಸ್ ಆವನಡು ಉಳ್ಳೇರು ಚಾನ್ಸ್ ಆಯ್ಬೊಕ್ಕನೆ ಅದು ಒಲ್ಪ ಇರ್ತೀರಿ ಒಂಜಿ ಅಣ್ಣ ಏ ಚೂರು ಇಡಲಿ ಒಂಜಿ ತೊಟ್ಟೆ ಉಂಡು ತೊಟ್ಟೆ ಬಂದ ಅಣ್ಣಲ್ಲ ತೊಟ್ಟೆ ಬಾರ ಬರ್ಕೊಂಡು ಹೊಲ್ತು ಗೊತ್ತಾಬಿ ಬಲಿ ಹಾಂ ಬರ್ತೀರಿ ಬೆಲ್ಲಾರಪ್ಪಣ್ಣ ನಾಸಿರ್ ದಾದಾ ಲೆಪ್ಪುನೆ ಇತ್ತೆಲ. ಉಳಿಪ್ಪಾಡಿ ಪೊಲ್ಲೋಡು ಬೀಡು ಮನೆತನದ ಕಲನಾಯದ ಮಲ್ಲ ಚಾಂತೇಲು ಲಕ್ಷ್ಮಣ ಕರೆಟ್. ಓ ಉಳಿಪ್ಪಾಡಿ ಪೊಲ್ಲೋಡು ಬೀಡು ದಕಲು ಬರ್ತಾರೆ. ಉಳಿಪ್ಪಾಡಿ ಪೊಲ್ಲೋಡು ಬೀಡು ಮನೆತನದ ಕಲನಾಯದ ಮಲ್ಲ ಚಾಂತೇಲು. ಉಳಪ್ಪಾಡಿ ಪುಲ್ಲೋಡಿ ಬೀಡು ಮನೆತನ. 13:67. ಬರ್ತಾರೆ. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟನ ನಾರದ ಮಲ್ಲ ರಡ್ನೇ ನಂಬರ್ದ ಚಾಂತೇರ್ಲು. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ರಡ್ನೇ ನಂಬರ್ದ. ಬೋಳದ ಗುತ್ತು, ಬೋಳದ ಗುತ್ತು ಬಿ. 12:57. ಸುಳ್ಯಕಾಂತ ಮಂಗಳ ಅನುದೀಪ್ ಕುಮಾರ್ ನಾರದಮಲ ರಡ್ಡೆ ನಂಬರ್ದ ಚಾಂತೇರ್ಲು ರಾಮ ಕರೆಟ್. ಮಾನಸ ಘೋಷ ಅಂತ ಕಲ್ಬಲೆ. ಐಟಿ ಕಡೆ ಬರ, ಐಟಿ ಕಡೆ ಬರ. ನಾವರ್ದೆಲ್ಲ ಸಾಲದಲ್ಲಿ ಬರ್ತಾರಾ? ಉಳ್ಳೇರು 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 ಉಳ್ಳೇರು. ತಿಂಗಳಾಡಿ ಬಾಲ ಇದ್ದಾಕ್ಲು ಉಳ್ಳೇರಾ? ತಿಂಗಳಾಡಿ ಬಾಲ ಇದ್ದಾಕ್ಲುಳ್ಳಾರ? ಉಳ್ಳೇರು ಉಳ್ಳೇರು. ಅಡೆಗಾಂಡ ಅಡೆ ಗೊಂಜಿ ಮುಂಚಿ ಜಾತ ಚಾನ್ಸ್ ಮುಗಿನ ಮುಗಿನ ಅಡೆ. ನಾವಿರ್ದೆಲ್ಲ ಬರುಡು. ಅಣ್ಣ ನಾಯರ್ದೆಲ್ಲ ಈ ಭಾಗದ ಜವನ ಗಮನಿಸಲೆ. ನಾಯರ್ದ ಮಲ್ಲ ಮೂಜಿ ಚಾನ್ಸ್ ಮಾತ್ರ ಬಾಕಿ ಪುನಃ ಬರಿಕೆ ನಿಗ್ಲಿಕ್ಕೆ ಸಾಲು. ಉಸ್ಮಾರು ಸೂರ್ಯಶ್ರೀ ಪಡತಮಗರು ಇರ್ತೂರು ಕಳ್ಳಬಾಗಿಲು ಕುರ್ನಾಡು ಗೊತ್ತು ಸಾಲತ್ತೂರು ಶರಣರಬೆಟ್ಟು ಎ ಸಾಲತ್ತೂರು ಬಂಜರಕೋಡಿ ಬೆಳ್ಳೂರು ಮಠ ಕೆಳಗಿನ ಕೋಟೆಗಾರ ಗೊತ್ತು ಅನಂತಾಡು ಬಿ ಮಗರು ಗೊತ್ತು ಬಿ ಕಟೀಲು ಕೊಡತ್ತೂರು ಕಿನ್ನಚ್ಚಲು ಕಕ್ಕೆಬದ ಬರ್ಕೆಜಾಳು ಕುಕ್ಕಂದೂರು ಬಸ್ರಿ ರಂಜಾಳ ಸಾಣದ ಬಾಕ್ಯಾರು ಉದ್ಯಾರು ಪನ್ನೆ ಎ ಪಲ್ಲಿ ದೊಡ್ಡಮನೆ ಎ ಕಲೆ ಕೊಂಬೇಲು ಗುತ್ತು ತಲಪಾಡಿ ಪಂಜಾಳ ಪಲ್ಲಿ ದೊಡ್ಡಮನೆ ಬಿ ಬಿಲುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಎ ಕಾಜಲ ಕಲ್ಲಬೆಟ್ಟು ಕೂಳೂರು ಪಡುಕೋಡಿ ಮನೆ ಬಿ ಮಂಗಳೂರು ಬರ್ಕೆ ಫ್ರೆಂಡ್ಸ್ ನಾವುಂದ ಬಿ ಅರಳ ಹೊಸಬೆಟ್ಟು ಗುತ್ತು ಬಿಲುವಾಯಿ ಪೆರೋಡಿ ಗುತ್ತಿಗೆ ಬಿ ಸೋತ್ಕಲ್ಲು ಪಾಂಚಜನ್ಯ ಬಾಳಪುನಿ ಶಂಕ ಎ ರೆಂಜಾಳ ಸಾಯಿ ಕೃಪಾ ಎಡಪದ ಕಣ್ಣೂರಿ ಎ ಬರ್ಪರೆ ಯಜಮಾಡಿ ಶ್ರೀಕಮಲ್ ರಾಹುಲ್ ಸಂಘ ಪೂಜಾರಿಗಳ ಅನಂತಾಳಿ ಚಂದ್ರಶೇಖರ್ ಒಂಜ ನಂಬರ್ ದೆಲ್ಲಿಗಳ. ಸುಳ್ಯಕಾಂತಮಂಗಲ ಅನುದೀಪ್ ಕುಮಾರ್ ರಡ್ಡೆ ನಂಬರ್ ದೆಲ್ಲು ರಾಮ ಕರೆಕ್ಟ್. ಲಕ್ಷ್ಮಣ ಕರೆಗೆ ಬರ್ತೀಯಾರಾ? ಬರ್ತಾರೆ. ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರ್ ನಾಗಮಲ್ಲ ರಡ್ನೇ ನಂಬರ್ದ ಚಾಂತೇರ್ಲು. ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರನ ರಡ್ಡೆ ನಂಬರ್ದ ನಾವೆರ್ದ ಮಲ್ಲ ಚಾನ್ಸರ್ಲು ರಾಮ ಕರೆಕ್ಟ್ ಬರೋದು ಪುನಃ. 15:23. KA 02 MQ 66 74. ಏನು ಒಂಜಿ ಕಾರ್ ದೀತಾರ್ಗೆನ ಅಲ್ಪ ಏರ್ಲೈನ್ ಪತ್ತಾರ ಬಂಗ ಆಪುಂಡು ಕೂಡಲೇ ದೆಪ್ಪುಂಡು ನಿಕುಲು. ಮಾಣಿ ಸಾಕುದಾಗಲ್ಲ ತಿಂಗಳಾಡಿ ಬಾಲದಾಗಲು ಉಳ್ಳೇರಾ? ರಾಯ್ ಮಿತ್ತ ಬಡ. ಓ ರಾಯ್ ಮಿತ್ತ ಬಡ ಬಿಟ್ಟು ಹಾ ಅಂಡರ್ಗೆ ತನಿಗೆ ಅರಳು ನಾಯರ್ ಬಿಡ್ತಿರತಿ. ಹಾ ಹಾ ತಿಂಗಳಾಡಿ ಬಾಳೆಯ ಲೋಹಿತ್ ಬಂಗೇರನ ನಾಯದಮಲ ಚಾಂತರ್ಲು ಬರ್ತಾರೆ. ತಿಂಗಳಾಡಿ ಬಾಲಯ್ಯ ರೋಹಿತ್ ಬಂಗೇರನ ನಾಯದಮಲ ಚಾಂತರ್ಲು. ತಿಂಗಳಾಡಿ ಬಾಲಯ್ಯ ರೋಹಿತ್ ಬಂಗೇರನ ನಾವಿರ್ದಮಲ್ಲ ಚಾನ್ಸ್ ಎಲ್ಲು ರಾಮ ಕರೆಕ್ಟ್ ಬರೋದಿಪ್ರ 13:38. ಮಾನಿಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ನ ನಾಯದಮಲ ಚಾಂತರ್ಲು ರಾಮಕರೆಟ್. ಮಾಣಿಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ಟನ ನಾವಿರ್ದಮಲ್ಲ ಚಾನ್ಸ್ ತೋರ್ಲು ರಾಮ ಕಟ್ತಾರಂದುಲಿರಿ. ಒಂಜೆ ಇಂಜು ಪೆಟ್ಟು ಮುಟ್ಟಾರೆ ಜೇರ್ಲ. ಎಲ್ಲ ಸಾಲದಾಗಲು ಬರ್ತಾರಾ? ಹಲೋ, ಎಲ್ಲ ಸಾಲದಾಗಲು ಬಲ್ಲಿ ಬಲ್ಲಿ ಉಳ ಬಲ್ಲಿ ಒಂದು ಸಾಲದಾಗಲು ಬಲ್ಲಿ. ಬಲೆ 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 ನನ್ನ ಒಂಜಿ ಚಾನ್ಸ್ ಮಾತ್ರ ಬಾಕಿ ರಟ್ ಚಾನ್ಸ್. ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಮಂಗಳೂರು ಕಂಬಳೋತ್ಸವ 5ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗೆ ಎಂಗ್ಲ ಲೆಪ್ಪುಗು ಒಕ್ಕೊಂದು ಮೊಕ್ಕಡೆ ಕೂಟಡು ಪಾಲ್ಪಡೆತಾರೆ. ಇರ್ನ ಇರುವಿಕೆನೆ ಅತ್ಯಂತ ಗೌರವಪೂರ್ವಕವಾದ ಗೌರವಿಸವಂದಲ್ಲ ಗುರುತಿಸವಂದಲ್ಲ ಶ್ರೀ ಪ್ರಭಾಕರ ಬಂಗೇರ ಮಾಜಿ ಶಾಸಕರು ಬೆಳ್ತಂಗಡಿ ಅತ್ಯಂತ ಕ್ರಿಯಾಶೀಲ ರಾಜಕಾರಣಿಯಾದ ಬೆಳ್ತಂಗಡಿದ ಸಮಗ್ರ ಅಭಿವೃದ್ಧಿಗೆ ಬೋಡಾದ ಪುಣೆಯ ಕೂಟಡು ಪಾಲ್ಪಡಿತಾರೆ. ಇರ್ನ ಇರುವಿಕೆಡೆ ಈ ಕೂಟ ಬಾರಿ ಪೊರ್ಲಾತನು ನನಾತೀರ್ನ ಸಕಾಯ ಉಪ್ಪಾಡು ಬಂದ ನೆಲೆಟು ಪ್ರೀತಿ ದಿಂಜಿದೆ ಇರ್ನ ಅಜಿತ್ ಬೊಬ್ಬಯ್ಯ ಚಾವಡದ ಮಿತ್ರರ ಬಗ್ಗೆ ಬತ್ತದೆ ಮಾನಾದಿಗದ ಶಾಲನ್ನು ಕೊರ್ದು ಈ ಲೇಸುಗಾರನ ಪ್ರೀತಿ ಎದುಕೊಂಡು ನಿರ್ಡ ಭಿನ್ನೈತನುವೆ. ಮಾಣಿಸಾ ಗೋಸಮನೆ ಉಮೇಶ್ ಮಾಬಲ್ ಶೆಟ್ಟನ ಮಾಣಿಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ಟನ ಮಾಣಿಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ಟನ ನಾವಿರ್ದಮಲ್ಲ ಚಾನ್ಸ್ ಇರಲು ರಾಮಕರೆಡ್ಡಿ ಬರಂದಿಪ್ಪನ 12:63. ರಾಯ್ ಮಿತ್ತ ಬಡಬಿಟ್ಟು ಸುಂದರ್ ಭಂಡಾರ ನಾರ್ದಮಲ್ಲ ಚಾನ್ಸ್ ರಾಮಕರೆಡ್ಡಿ. ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳದ 5ನೇ ವರ್ಷದ ಮಂಗಳೂರು ಕಂಬಳೋತ್ಸವಕ್ಕೆ ಡಾಕ್ಟರ್ ಚಿಂತನ್ ಹೆಗಡೆ ಎರ್ಮಾಳ್ ಇರ್ನ ಇರುವಿಕೆನೆ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸವಂದಲ್ಲ ಗೌರವಿಸವಂದಲ್ಲ ಅಜಿತ್ ಪಪ್ಪಯ್ಯ ಮಾನಾದಿಗದ ಶಾಲನ್ನು ಕೊರ್ದು ಈ ಲೇಸಿಗೆ ಡಾಕ್ಟರ್ ಎರ್ಮಲ್ ಚಿಂತನ್ ಹೆಗ್ಡೆರನೆ ಮೋಕೆಡೆ ಚಾವಡಿಗೆ ದಿಕ್ಕು ಎರಡು ಬೆನ್ನಾಯ್ತನ್ವೆ. ಎಲ್ಲ ಸಾಲದಾಗಲು ಬರ್ತಾರಣ್ಣ? ಒಂದು ಸಾಲ್ ಬತ್ತಿನ ಒಂಚೂರು ಕರೆ ರಿಪೇರ್ ಉಂಡವೆ, 2 ನಿಮಿಷದ ಕರೆ ರಿಪೇರ್ ಉಂಡು. ಅಂದ ಒಂದೊಂದು ಬುಡ್ದು ಹಾಕಿನಿ. ಅಂದು ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳಗ ಪ್ರೀತಿ ದಿಂಜಿದ ಬತ್ತಿನಂಚಿನ ಶ್ರೀ ಪ್ರಭಾಕರ ಬಂಗೇರ ಮಾಜಿ ಶಾಸಕರು ಬೆಳ್ತಂಗಡಿ ರಡ್ಡು ಶುಭಾಶಯನ ಎಂಕ್ಲೆಗ್ ಕೊರಡು ಪಂಪನ ನಿಲೆಟ್ಟು ಶ್ರೀ ಪ್ರಭಾಕರ ಬಂಗೇರ ಈ ಲೇಸಿಗೆ ರಡ್ಡು ಶುಭಾಶಯನ ಕೊರಡು ಒಂದೆರಡ ಭಿನ್ನೈತನುವೆ. ರಡ್ಡು ಶುಭಾಶಯನ ಈ ಕಂಬಲಗ ಬಕ್ಕ ಕೂಟಕ್ಕೆ ಸೇರ್ದಿನ ಮಾತೆರೆಗ್ಲ ರಡ್ಡು ಉತ್ತರದ ಮದಿಪುನು ಕೊರಡು ಒಂದೆರಡ ಭಿನ್ನೈತನುವೆ. ಓ ಬಜಗೋಲಿ ಶಂಕರ್ ಈ ಬಡ್ಕಲ ಶಂಕರ್ ಒಂಜಿ ಬಜಗೋಲಿ ಶಂಕರ್ ಅದೇ ಅಂದು. ಅಡೆ ಸರಿ ಮಂತ ಬುಡೋಡು ನಾಯರ್ದಿಲ್ಲ ಸಾಲದಾಕಲು ಬರ್ತೀರಿ. ಓ ಮಂಗಳೂರದ 5ನೇ ವರ್ಷದ ಕಂಬಳೋತ್ಸವದ ಈ ಒಂಜಿ ಸಂದರ್ಭಡು ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಬಲ್ಪುರದಿಂಚೆ ನಡತೊಂದಿತ್ತೇನೋ ನಮಕ್ ತೋಜೊಂದುಂಡು. ಭಾರಿ ವ್ಯವಸ್ಥಿತ ರೀತಿಡ್ ಈ ಒಂಜಿ ಕಂಬಳ ನಡತೊಂದು ಬರೊಂದುಂಡು. ಅಂಚನೆ ಈ ಒಂಜಿ ಕಂಬಳನ ಬ್ರಿಜೇಶ್ ಚೌಟ ಮೇರ್ನ ಗುರಿಕಾರ್ಮಿಡ್ ಮತ್ತು ಆರ್ನ ಮಾರ್ಗದರ್ಶನದ ಮೂಲಕವಾದ ನಡತೊಂದಿಪ್ಪನೋ ನಮ್ಮ ತೂವೊಂದುಲ್ಲ. ಕಂಬಳದ ಇತಿಹಾಸನು ನಮ್ಮ ತೋಣು ನಾಂಡ ದುಂಬುದ ದಿನಕುಲೆಡು ಬೆನ್ನಿ ಮುಗ್ಗಿದ ಆಯಪೆಟ್ಟಿಗೆ ಹಳ್ಳಿದ ಜನಕುಲು ಕಂಬಳ ರಾಯಿ ಮಿತ್ತ ಬಾಡೊಟ್ಟು ಸುಂದರ ಭಂಡಾರನ ರಾಯಿ ಮಿತ್ತ ಬಾಡೊಟ್ಟು 13:07. ಹಳ್ಳಿದ ಜನಕುಲು ಆ ಕಂಬಳನ ಭಾರಿ ಉಮೇದಿಡು ಮಳ್ತೊಂದಿತ್ತಿನ ನಮ್ಮ ತೂವೊಂದಿತ್ತ. ಅಂಚಿನ ದಿನಕ್ಲೆಡು ಜೋಡು ಕರೆ ಇಜ್ಜಾಂಡು ಒಂಜೇ ಕರೆಟ್ ಆ ಒಂಜಿ ಕಂಬಳ ನಡತೊಂದಿತ್ತನು ಜನ ಐನ್ ವ್ಯವಸ್ಥಿತ ರೀತಿಡ್ ಆಂಡ ಕಾಲ ಬದಲಾವಣೆ ಆಯ್ಲೆಕ್ಕನೆ ಕಂಬಳದ ವ್ಯವಸ್ಥೆದ ದೃಷ್ಟಿಡ್ಲ ಕೂಡ ಬದಲಾವಣೆಯನ್ನು ನಮ್ಮ ತೂವೊಂದುಲ್ಲ. ಕಂಬಳ ಇತ್ತೆ ಜೋಡು ಕರೆ ಕಂಬಳ ಆತಂದು ರಾತ್ರಿ ಪಗಲು ಬೆಳಕಿನ ಕಂಬಳಲ ಕೂಡ ಆ ಒಂದು ಬುಕ್ಕ ಕಂಬಳದ ಈ ಒಂಜಿ ವಿಚಾರ ಎರುಕುಲೆಗೆ ಹಾಕರ ಬಲ್ಲಿ ಅವು ಮಾತ್ರ ಐಕ್ಲ ಕೂಡ ಹಿಂಸೆ ಕೊರ್ಪು ನಮ್ಮ ಬಲ್ಲಿ ಪಂಪನಂಚಿನ ದೃಷ್ಟಿಡ್ಲ ಕೂಡ ಕೋರ್ಟ್ ಕೋರ್ಟ್ ಕಟ್ಲೆಗೆ ಪೋಯಿನಂಚಿನ ವಿಚಾರ. 26 ಜೊತೆ ನಾವೇರ್ದಲ್ಲಿ ವಿಭಾಗದ ಏಳಿನ ಸ್ಪರ್ಧೆ ಸುರುಟು 14 ಸಾಲ ತುಂಡತೆ ಪ್ರಕಶರೆ ಅಂದ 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 ಅಂಚನೆ ಈ ಒಂಜಿ ಕಂಬಳ ನಡಪನಂಚಿತ್ನ ಸಂದರ್ಭಡು ಕಾಲಗು ತಕ್ಕ ಅವು ಬದಲಾವಣೆ ಆಯ್ನೇನು ನಮ್ಮ ತೂಪ. ಅಂಚನೆ ಈ ಒಂಜಿ ಕಂಬಳದ ಕೂಟಡು ವ್ಯವಸ್ಥಿತವಾದ ತೀರ್ಪುಗಾರನಕ್ಕೆಲ್ಲ ಕೂಡ ಇತ್ತದು. ಅವೊಂಜಿ ಸರಿಯಾದ ದಿಕ್ಕಡು ತೀರ್ಪು ಕೊರ್ಪುನಂಚಿತ್ನ ವಿಚಾರಗಳ ಕೂಡ ನಮ್ಮ ಆಪನೆ ಅಂಚಾದ ಈ ಒಂಜಿ ಕಂಬಳ ನನಾತ್ ಎಡ್ಡೆ ಆವಡು ನಾಂಡ ಇತ್ತೆ ನಮ್ಮ ತುಯ್ಲೆಕ್ಕನೆ ಮಾತ ಪಾಪದಕ್ಲೆಗೆ ಈ ಒಂಜಿ ಎರುಕ್ಲೇನು ಕಟ್ಟುನ ಗಿಡಪವನಂಚಿತ್ತ ವ್ಯವಸ್ಥೆ ಆಪುಜಿ. ನಮ್ಮ ತುಯ್ಲೆಕ್ಕನೆ ಮುಲ್ಪದಕ್ಲೆ ದಕ್ಷಿಣ ಕನ್ನಡ ಜಿಲ್ಲೆದಾಗಲೇ ಹೆಚ್ಚಿ ಕಂಬಳ ಕೂಟ ಮಲ್ಪವಂದುಲ್ಲೇರು ಆಯ್ತು ಒಟ್ಟುಗು ಐನು ಸಾಂಕುನ ಎರುತ್ತ ಯಜಮಾನ ನಕ್ಲು ಬೊಂಬೈಡ ಬೇತೆ ದಿಕ್ಕಡು ಹೋಟೆಲ್ದ ವ್ಯಾಪಾರನ ಮಲ್ತೊಂದು ಆ ಮೂಲಕ ಹಳ್ಳಿಗೆ ಬತ್ತನಂಚಿತ್ತ ಸಂದರ್ಭಡು ಜನಕ್ಲೆಗ್ಲೇ ಒಂಜಿ ಈ ಒಂಜಿ ಅಂಚಾದ ಈ ಕೂಟ ನಲ್ಲ ಯಶಸ್ವಿಯಾದ ನಡಪಡು ಎಲ್ಲ ಬಲ್ಪು ಇಲ್ಲ ಮುಟ್ಟ ನಡಪನಂಚಿತ್ತ ಈ ಕಂಬಳದ ಕೂಟಡು ನಮ್ಮ ಮಾತೆಲ್ಲ ಪಾಲ್ಗೊಳ್ಳೋದು ಅದಕ್ಕೊಂದು ಶುಭ ಹಾರೈಕೆಯನ್ನು ಮಲ್ಪನಂಚಿತ್ತ ನಮ್ಮ ಕರ್ತವ್ಯ ಎಲ್ಲ ಕೂಡ ಅಂದು ಆ ಒಂದು ದೃಷ್ಟಿ ಬ್ರಿಜೇಶ್ ಚೌಟ ನೇತೃತ್ವ ಅಪ್ಪನಂಚಿತ್ನ ಈ ಕಂಬಳ ಯಶಸ್ವಿಯಾದ ಈ ಕಂಬಳ ಕೂಟ ಆವಡು ಎಂದು ಪ್ರಾರ್ಥನೆ ಮಲ್ತೊಂದು ಎನ್ನ ರಡ್ಡು ಪಾತ್ರ ನಮಗೆ. ಹಲೋ ಹೊಸ್ಮಾರ್ ಸುರೇಶ್ ದಾಗಲ್ಲ ಪಟ್ಟದ ಮುಗಿರ್ದಾಗಲ್ಲ ಅದೇ ನಾವೇರ್ದಲ್ಲಿ ಎಲ್ಲ ವಿಭಾಗಡು. ಅಭಿನಂದನೆಗಳು ಶ್ರೀ ಪ್ರಭಾಕರ್ ಬಂಗೇರ ಮಾಜಿ ಶಾಸಕರ ಬೆಳ್ತಂಗಡಿ ಇರ್ನ ಪಾತ್ರಗೆ ಮಾತಿರ್ಲ ಕೆಬಿಕೊಂಡೆ ಮಲ್ದೇರೆ ನನಾತ್ ಇರ್ನ ಸಹಕಾರ ಅಂಚನೆ ಶುಭಾಶಯ ಅಂಚನೆ ಎಂಗಳೊಟ್ಟಿಗೂ ದೇರಿಸಾಯ ಉಪ್ಪಾಡು ಬಂದು ನೆಲೆಟಿ ಇರೆಗೆ ಅರ್ತಿ ಬಿಡ್ತಿಡಿ ಸೊಲ್ಲೈತು ಸೊಲ್ಮೆ ಸಂದಿತ ಮಂತನು. ತಯಾರ ಪ್ರಕಾಶ್ ಮಗಳು ಅಂದ ನಮ್ಮ ನಮ್ಮ ದಾದನ ಬೇಲೆ ಡಿಪ್ನ ಆಗಲು ಬಾರಿ ಬೇಗ ಅರ್ಜೆಂಟ್ ಉಂಡದೆ ಅತ್ತ ಬೇಗ ಬರ್ತದೆ ಲಗ್ನ ಸಹಕಾರ ಬಾರಿ ಅಂದಪ್ಪ ದಾಯ ಗೊತ್ತುಂಡು ಯಾಕೆ ಕರೆ ನಿಕಲ್ ರಿಪೇರ್ ಅನ್ಕೊಂಡು ಅಕ್ಲೆ ಗೊತ್ತಿದ್ದಾನೆ ಅಕ್ಲೆ ನಾರು ಪಗಾರ್ತ ಆತಂಡು ಅಂದ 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 ಆಂಡ ಆಂಡ ಆಂಡ್ ಸಾಧಾರಣ ನನಗೆ ಅರ್ಧ ನಿಮಿಷದ ಅವಕಾಶ. ಹೊಸ್ಮಾರು ಶ್ರೀ ಶ್ರೀರತ್ನ ಸದಾಶಿವ ಶೆಟ್ಟರ್ ರಾಮ ಕರೆಕ್ಟ್ ತಯಾರ ಒಂದಲ್ಲ ಪಟ್ಟದ ಮುಖರು ಹೊಸ್ಮನೆ ಕೃಷ್ಣ ಶೆಟ್ಟರ್ನೆಲ್ಲೂ ಲಕ್ಷ್ಮಣ ಕರೆಟುಲ್ಲ ಈ ಸಾಲಬರಿಗೆ ಎಡ್ತೂರು ಕಲ್ಲಬಾಗಿಲ್ದಾಗಲ್ಲ ಕುರ್ನಾಡು ಗುತ್ತಾಗಲ್ಲ ತಯಾರಿ ಪಡೋಣ. ಅಂಡ ಒಂದು ಸೆಕೆಂಡ್ ಫನ್ಪ ಬಲ್ಲೊಂಜಿ ದೆಪ್ಪೊಡತ ಬೊಕ್ಕರು ರತ್ನಾಕರ್ ಎಡ ಪಾತೆರಡು ರತ್ನಾಕರ್ ಅಲ್ಪ ತಯಾರಾವಡು ಅಂದೆ ಹಾ ಬಿಡ್ಪಾವಳಿಯಾ ಹಾ ಹಾ ಬಲೆ ಗಡ್ ಬತ್ತಕ್ಲ ಬಲೆ. ಅಣ್ಣ ಚೂರು ಪಿರಪೊಲೆ ನನ್ನ ನಿಗಲು ಮೊಬೈಲ್ ಫ್ಲಾಶ್ ಮಲ್ಪನಗಲು ಅಥವಾ ಫೋಟೋ ತೆಪ್ಪನಗಲು ಏನ ಚೂರು ಪಿರಪೊಲೆ ಅಲ್ಲಿ ಅಲ್ಪ ಲೈವ್ ದಾಗಲೇ ಪ್ರಾಬ್ಲಮ್ ಆಪುಂಡು ಅಣ್ಣ ನಿಗಲ್ ರಡ್ಡ್ ಜನ ಹೊಸಮಾರು ಚೂರು ಶ್ರೀರತ್ನ ಸದಾಶಿವ ಶೆಟ್ಟನಲ್ಲೂ ರಾಮ ಕರೆಟ್ ಅಂದ್ ಪಟ್ಟದ ಮಗರು ಹೊಸಮನೆ ಕೃಷ್ಣ ಶೆಟ್ಟನಲ್ಲೂ ಲಕ್ಷ್ಮಣ ಕರೆಟ್ ಬರ್ಡ್ ಹೊಸ್ಮಾರು ಪಟ್ಟದ ಮಗರು ಅಲೆ ಹೊಸ್ಮಾರು ಸೂರಿಸಿದಾಗಲ ರಾಮ ಕರೆಕ್ಟ್ ಪಟ್ಟದ ಮಗರದಾಗಲ ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆತ್ತ ರಾಮ ಕರೆತ್ತ ರಾಮ ಕರೆತ್ತ ಹೊಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟನೆಲ್ಲೋ 1381. ದಾದಿ ವಿದ್ಯಾಧರ್ರೆ ಪಲ್ಲೆ ಪ್ರಗೇಶ್ವರೇ ದಾದ ತೆಲ್ತಾರೆ ಇಜ್ಜಪ್ಪ ಒಂಚೂರು ಅಲ್ಪ ಒಂಜಿ ಗ್ಯಾಪ್ ಕೊರ್ನೆ ಆತೆ. ಎರ್ತೂರ್ ಕಳ್ಳಬಾಗಿಲು ಯುವ ಸಹೋದರನೆಲ್ಲೂ ರಾಮ ಕರೆಟ್ ಕುರ್ನಾಡ್ ಗೊತ್ತು ಸೋಮನಾಥ್ ನಾಯ್ಕರ್ನೆಲ್ಲೂ ಲಕ್ಷ್ಮಣ ಕರೆಟ್ ನೆತ್ತ ಬೇರೆ ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರಿನ ಒಂಜೆ ನಂಬರ್ದಲ್ಲಿಗ್ಲ ಸಾಲತ್ತೂರು ಪಂಜರಕೋಡಿ ಮೋಹನ್ ಬ್ಯಾರೆಗ್ಲ ಬುಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನ ಇರ್ಲಿಗ್ಲ ಕೆಳಗಿನ ಕೋಟೆಕಾರ ಗೊತ್ತು ಕಿಶೋರ್ ಹರೀಶ್ ಶೆಟ್ಟನ ಇರ್ಲಿಗ್ಲ ಅನಂತಾಡಿ ಚಂದ್ರಶೇಖರ ಆಚಾರ್ಯ ಎರಡನೇ ನಂಬರ್ದಲ್ಲಿಗ್ಲ ಮಗರು ಗೊತ್ತು ರಿಷಿ ರಿಹಾನ್ ಶೆಟ್ಟನ ಎರಡನೇ ನಂಬರ್ ಇರ್ಲಿಗ್ಲ. ಪ್ರಕಾಶರೇ, 5ನೇ ವರ್ಷದ ಬಂಗ್ರಕೂರೂರ್ದ ಮಂಗಳೂರು ಕಂಬಳ ರಾಮಲಕ್ಷ್ಮಣ ಕಂಬಳ ಗುಟ್ಟಾಗಿ ಒಂಜಿ ಕಾಲದ ಬಲದ ಮಲ್ಲು ವಿಭಾಗದ ಇರಲಿನ ಯಜಮಾನರು ಮಗರು ಪಾಕ ಬಿಟ್ಟು ಭಾಸ್ಕರ ಶೆಟ್ರು ಈ ಪೊರ್ತುಗು ಬರ್ತದೆ ಈ ಕಮಲ ಕುಟ್ಟೋಡು ಪಾತ್ ಪಾಡಿ ಒಂದುಲ್ಲೇರಿ ಶ್ರೀಯುತ ಮಗರು ಪಾಕ ಬಿಟ್ಟು ಭಾಸ್ಕರ ಶೆಟ್ರಿನ ಈ ಕೂಟಕ್ಕೆ ಅತ್ಯಂತ ಆದರಪೂರ್ವಕವಾದ ಸ್ವಾಗತ ಬಯಸೊಂದುಲ್ಲ. ಮಸ್ತ್ ಬಹುಮಾನ ಪಡೆಯ ಎರ್ತೂರು ಕಲ್ಲಬಾಗಿಲ್ಲಗಲ್ ರಾಮ ಕರೆಕ್ಟ್ ಕುರ್ನಾಡು ಗುತ್ತದಾಗ ಲಕ್ಷ್ಮಣ ಕರೆಕ್ಟ್. ರಾಮ ಕರೆತ ರಾಮ ಕರೆತ ರಾಮ ಕರೆತ ರಾಮ ಕರೆಟ್ ಬತ್ತನ ಎಡ್ತೂರು ಕಲ್ಲವಾಗಿಲು ಯುವ ಸಹೋದರರ ನೆರಳು 1392. ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ 14. 5ನೇ ವರ್ಷದ ಈ ಜೋಡುಕರೆ ಕಂಬಳೋತ್ಸವಕ್ಕೆ ಸಾಲತ್ತೂರು ಪಂಜರಕಾಡಿ ಮೋಹನವಾರ ಲಕ್ಷ್ಮಣ ಕರೆಟ್ ಮತ್ತೆ ಬೇರೆ ಬೆಳ್ಳೂರು ಮಠ ತಕ್ಕಲ್ಲ ಕೆಳಗಿನ ಕೋಟೆಕಾರ ಗುತ್ತು ತಕ್ಕಲ್ಲ ಅನಂತಾಡಿ ಬಿ ಮೊಗರು ಗುತ್ತು ಬಿ ಕಟೀಲ್ ಕೊಡತ್ತಿರು ಕಿನ್ನಚ್ಚಿಲ್ ದಕ್ಕಲ್ಲ ಕಕ್ಕಬದ ಬೆಂಗಾಲ್ ಬೆರ್ಕೆ ಜಾಲ್ ದಕ್ಕಲ್ಲ ಕಕ್ಕೆಪದ ಬೆರ್ಕೆ ಜಾಲ್ ದಕ್ಕಲ್ಲ ಕುಕ್ಕುಂದೂರು ಬಸ್ರೆ ದುರ್ಗಾನುಗ್ರಹ ದಕ್ಕಲ್ಲ ರೆಂಜಾಲ ಸಾನದ ಬಾಕ್ಯಾರ ದಕ್ಕಲ್ಲ ಉದ್ಯಾವರ ಪನ್ನೆ ದಕ್ಕಲ್ಲ ಪಳ್ಳಿ ದೊಡ್ಡ ಮನೆ ತಕ್ಕಲ್ಲ ಕಲೆಯ ಕೊಂಬರ್ ಗುತ್ತು ದಕ್ಕಲ್ಲ ತಲಪಾಡಿ ಪಂಜಾಲ ದಕ್ಕಲ್ಲ. ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ 5ನೇ ವರ್ಷದ ಮಂಗಳೂರು ಕಂಬಳೋತ್ಸವಕ್ಕೆ ಈಗೆಲ್ಲ ಮೋಕ್ಯದ ಲೆಪ್ಪೋಲೆಗೆ ಮಾನ್ಯತೆಯನ್ನು ಕೊರದು ದಕ್ಷಿಣ ಕನ್ನಡ ಜಿಲ್ಲೆದ ಅಭಿವೃದ್ಧಿದ ಹರಿಕಾರೆ ಒಂಜಾತ ಅವ್ಯವಸ್ಥೆ ಇತ್ತಿನಂಚಿನ ಕ್ಷೇತ್ರನ ವ್ಯವಸ್ಥೆದ ದೃಷ್ಟಿಡಿ ಅಭಿವೃದ್ಧಿ ಪಂಡ ದಾದಾ ಪಂಪನ ನೆಲೆ ಇತ್ತನಗ ಐನ ಮಂತ್ ತೊಜಿಪಾದೆ ಸರಕಾರದ ತಿಕ್ಕುನಂಚಿನ ಅನುದಾನನ ಸರ್ವ ಸಹಕಾರದೊಟ್ಟುಗು ಜನಕಳಿನ ಬೊಕ್ಕ ಊರುದ ಒಟ್ಟುಗು ಅಭಿವೃದ್ಧಿನಿ ಮಲ್ಪಾದಿ ಅಭಿವೃದ್ಧಿ ಪಂಡ ಇಂಚ ಪಂಪನೇನೆ ತುಜಪಾದ ಕೊರ್ತಿನಂಚಿನ ದಕ್ಷಿಣ ಕನ್ನಡ ಜಿಲ್ಲೆದ ಲಕ್ಷ್ಮಣ ಕರೆಕ್ಟ್ ಬಲೆ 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 ರಾಮ ಕರೆಕ್ಟ್ ಯುವಕರನ್ನ ಕಣ್ಮಣಿ ಒಂಜಾತ್ ಜವನರಿಗೆ ಎಲ್ಲೇ ಮಟ್ಟದ ತೊಂದರೆ ಅನಗ ಎದುರು ಬತ್ತು ಉಂಟು ನಂಚಿನ 14-20 ಜನನಾಯಕ ಇತ್ತು ಅಂಡ ಅವು ನಮ್ಮ ಆತ್ಮೀಯರೇ ಮಂಗಳೂರು ಉತ್ತರದ ಶಾಸಕರಾಯಿನ ಡಾಕ್ಟರ್ ವೈ ಭರತ್ ಶೆಟ್ರ್ 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗೆ ಮೋಕೆಡಿ ಪ್ರೀತಿ ದಿಂಜಿದ ಎಂಕ್ಲೋಟಿಗೆ ಬತ್ತ ಸೇರೊಂದರೆ ಇರ್ನ ಇರುವಿಕೆನೆ ಅತ್ಯಂತ ಗೌರವ ಪೂರ್ವಕವಾದ ಪ್ರೀತಿ ದಿಂಜಿದ ಈ ಲೇಸಿಗೆ ಅರ್ತಿ ಬಿರ್ತಿಡೆ ಮೋಕೆಡಿ ಇರನೆ ದುಕ್ಕೊನೊಂದುಲ್ಲ. ಲೇಸಿಗೆ ಬೈದನಂಚಿನ ಡಾಕ್ಟರ್ ವೈ ಭರತ್ ಶೆಟ್ರ್ ಶಾಸಕರೇ ಮಂಗಳೂರು ಉತ್ತರ ಮಾನಾದಿಗೆದ ಶಾಲನ್ನು ಕೊರ್ದು ಗೌರವದ ತುಳುನಾಡ ಸಂಸ್ಕೃತಿ ಬತ್ತಿನ ಬಿಣ್ಣೆರೆಗೆ ಬೆಲ್ಲ ನೀರಿಂದಾಂಡ ಈ 5ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳಡಿ ಮಾನಾದಿಗದ ಬೋಲ್ದುದ ಶಾಲನ್ನು ಕೊರ್ದು ನನಾತ್ ಇರ್ನ ಕೀರ್ತಿ ಬೆಳಗಡೆ ಜನಸೇವಕ್ಕೆ ಆದಿ ಜನಸೇವೆನ ಮಲ್ಪುನ ಯೋಗ ಭಾಗ್ಯನೆ ದೈವ ದೇವರು ಅನುಗ್ರಹ ಕೊರಡು ಬಂದು ನಿಲೆಟ್ಟು ಲೋಕೇಶ್ ಶೆಟ್ರು ಮಾನಾದಿಗದ ಶಾಲನ್ನು ಕೊರ್ದು ಲೇಸಿಗೆ ಅರ್ತಿ ಬಿಡ್ತಿಡಿ ಮೊಕ್ಕಿಡಿ ಇರಣ ಎದುಕು ನೋಡು ಒಂದೆರಡು ಭಿನ್ನ ಇತ್ತನ್ವೆ. ಬೊಳ್ಳೂರು ಮಠ ಕೆಳಗಿನ ಕೋಟೆಕಾರು ಗೊತ್ತಾತೆ ಪ್ರಕಾಶರೇ? ಹಲೋ ಓ ಅಂದಂತ ರಾಮಕರಟು ಕೆಳಗಿನ ಕೋಟೆಗಾರು ಗೊತ್ತು ಕಿಶೋರ್ ಹರೀಶ್ ಶೆಟ್ಟರ್ ನೆರಲೋಲ ಲಕ್ಷ್ಮಣ ಕರಟೆ ಹಾ ಬಳ್ಳೂರು ಮಠದ ಸದಾಶಿವ ಬಾಬು ಶೆಟ್ಟರ್ ನೆರಳು ಲಕ್ಷ್ಮಣ ಕರಟೆ ಕೆಳಗಿನ ಕೋಟೆಗಾರು ಗೊತ್ತು ಕಿಶೋರ್ ಹರೀಶ್ ಶೆಟ್ಟರ್ ನೆರಳು ರಾಮ ಕರಟೆ. 5ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗೆ ರಾಮ ಕರಟೆ ಮಂಗಳೂರದ ಉದ್ಯಮಿಲು ಬ್ರಹ್ಮಾವರ ಹಂದಾಡಿ ಸಿದ್ದೇಶ್ ರೈಕುಳು ಚವಡಿದ ಮೇತರ್ಮೆಡುಳ್ಳರು ಇರ್ನ ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸವಂದಲ್ಲ ಗೌರವಿಸವಂದಲ್ಲ. ಅನಿಲ್ ಮೆಂಡ ಇರು ಮಾನದಿಗದ ಶಾಲನ್ನು ಪಾಡದೆ ಬ್ರಹ್ಮಾವರ ಹಂದಾಡಿ ಸಿದ್ದೇಶ್ ರೈಕುಲೇನೆ ಮೊಕ್ಕಿಡಿ ಚಾವಡಿಗಿರಡೆ ಎದುಕು ನೋಡಿ ನಿರಡೆ ಬೆನ್ನೈತನ್ವೆ. ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಈ ಕಂಬಳ ಕೂಟಗೆ ಮೋಕೆ ದಿಂಜಿದ ಬತ್ತಿನಂಚಿನ ಕರ್ನಾಟಕ ರಾಜ್ಯಡು ದಕ್ಷಿಣ ಕನ್ನಡ ಜಿಲ್ಲೆದ ಜನಪ್ರಿಯ ಶಾಸಕರ ನಟಿ ನಮಕ್ ಸುರುಕು ತೋಜನಂಚಿನ ಅಭಿವೃದ್ಧಿದ ಹರಿಕಾರ ಡಾಕ್ಟರ್ ವೈ ಭರತ್ ಶೆಟ್ರ್ ಕೂಟಗೆ ಬೈದರು ಎಡ್ಡಪ್ಪುದ ನಾಲ್ ಮದಿಪುಣು ಎಂಕ್ಲೆಗ್ ಕೊರಡು ಪನ್ಪುನ ನಿಲೆಟ್ ಚಾವಡಿನ ಇರೆಗ್ ಬುಡ್ದು ಕೊರೊಂದುಲ್ಲ. ಡಾಕ್ಟರ್ ವೈ ಭರತ್ ಶೆಟ್ರ್ ಶಾಸಕರು ನಮ್ಮೊಟ್ಟಿಗೂ ನನಾತ್ ಪೊರ್ತು ಈ ಕಮ್ಮಲನ್ನು ವೀಕ್ಷಣೆ ಮಲ್ತದೆ ನನದು ಮುಗುಲ ಕಂಬಳನ್ನು ಒರುಪೋಡು ಪನ್ಪುನ ನಿಲೆಟ್ ಇರ್ನೆಲ್ಲ ಗಟ್ಟಿ ಸ್ವರ ಎಂಕ್ಲೆಗೆ ಬೋಡು ಪನ್ಪುನ ಒಟ್ಟುಗು ಈ ಕಮ್ಮಲನ್ನು ನನಾತ್ ಪೊರ್ತು ಎಂಕ್ಲೊಟ್ಟಿಗೂ ಕುಲ್ಲುದು ವೀಕ್ಷಣೆ ಮಲ್ಪೋಡು ಪನ್ಪುನ ನಿಲೆಟ್ ಇರೆಗೆ ಶುಭಾಶಯನ್ನು ಕೋರುಂದುಲ್ಲ. ನಾವೇರ್ದು ಎಲ್ಲೆಲ್ಲ ಸಾಲದ ಬೇರೆ ಅಣ್ಣ ಬಲದ ಮಲ್ಲರ ಯಜಮಾನರಾಗಲೇ ನನಗೆ ಆಜ್ 7 ಸಾಲ ಮಾತ್ರ ಬಾಕಿ ಇಪ್ಪ ನಾವೇರ್ದಲ್ಲಿ ವಿಭಾಗಡೆ ಒಂದೇ ಒಂಜಿ ಪಾಲ್ದಾಗಲ್ಲ ಕೊಮ್ಮಿಗೆ ಏನೊಂದು ಪ್ರಕಾಶರೇ 10 ನಿಮಿಷ ಬಾಕಿ ಉಂಟು 4 ಗಂಟೆಗೆ ಪಂಡಿ ಪಾತರ ಹೊರ್ತ ನೋಡಾಕುಲು ಅಂದೆ ಅದೇ ಖಂಡಿತ ಬಲ್ಲದ ಮಲ್ಲರ್ಲಿಗೆ ಪಂಡಿ ಪಾತರ ಇಜ್ಜಿಯಿಂದ ಅಪ್ಪಣಾಕುಲು ಸಮಯಕ್ಕೆ ಸರಿಯಾದ ಬತ್ತು ಜರ್ನ ಬೊಕ್ಕದ ಪಾಲ್ದಾಗಲು ಪೂರ ಕೊಡ್ತೇರೆ ಸಹಕಾರ ಅದೇ ಬೊಕ್ಕದ ಬಾಲ್ದಾಕುಲು ಇಜ್ಜಿ ಬಲ್ಲದ ಎಲ್ಲಿ ಹಾಕಲು 1 ಗಂಟೆ ತಡ ಒಂಚೂರು ಮಾಮೂಲಿ ಅಣ್ಣ ಬಲ್ಲದ ಮಲ್ಲಣ್ಣ ಯಜಮಾನರಾಗಲ್ದ ಮನಸಾಲೆ ನಾವರದಲ್ಲಿ ಸಾಲದ ಬರೀಕ ಬಲ್ಲದ ಮಲ್ಲನ್ನು ಕಟ್ಟುತ್ತಾರೆ ಅದೇ ಬರೋಡು ಅನಂತಾಡಿ ಚಂದ್ರಶೇಖರ ಆಚಾರ್ಯನೆಲ್ಲು ಲಕ್ಷ್ಮಣ ಕರಟುಲ ಮೊಗರುಕುತ್ತು ಋಷಿ ರೇಯಾನ್ ಶೆಟ್ಟರ್ನೆಲ್ಲು ರಾಮ ಕರಟುಲ. ಉಂತಲೆ ಅಡೆಗೆ ಕಡೇತ ಅರ್ಧ ನಿಮಿಷ ಒರಿದಿನವಳು ಬೊಕ್ಕ ಎಂಕ್ಲಿಗೆ ಆಯ್ಲೇಕ ಬೂಡ್ತಾರೆ. ಅಲೆ ಅನಂತಾಡಿದಾಗ ಲಕ್ಷ್ಮಣ ಕರೆಟ್, ಮೊಗರು ಗುತ್ತುದಾಗಲೇ ರಾಮ ಕರೆಟ್. ಲಕ್ಷ್ಮಣ ಕರೆತ್ತ, ಲಕ್ಷ್ಮಣ ಕರೆತ್ತ, ಲಕ್ಷ್ಮಣ ಕರೆಟ್ ಬತ್ತನ ಅನಂತಹಡಿ ಚಂದ್ರಶೇಖರ್ ಆಚಾರ್ಯನ ರಡ್ ನಂಬರ್ದಲ್ಲೂ 14.81, 14.90. ಕಟೀಲ್ ದಕ್ಕಲು ಲಕ್ಷ್ಮಣ ಕರೆಟ್, ರಾಮ ಕರೆಟ್ ಕಕ್ಕೆ ಬದ ಬರ್ಕೆ ಜಾಲ ದಕ್ಕಲು. ಅಣ್ಣ ನೆತ್ತ ಬರಿತ ಸಾಲದರ್ಲು ಅಲ್ಲ, ಕರೆಕ್ಕ ಬಾಲೆ ಮಾರಾರೆ. ಅಣ್ಣ ರಾಘಣ್ಣ ಅಗ್ಲನ್ ಕರೆಕ್ ಕಡಪುಡ್ಲಿ ಕಡಪುಡ್ಲಿ. ಕಟೀಲ್ ಕುಡಿತರು ಕಿನ್ನ ಚೂರು ಪ್ರಸಾದ್ ಶೆಟ್ಟರ್ಲ ಕಕ್ಕೆ ಬದವು ಬರ್ಕೆ ಜಾಲು ವೈಭವ್ ಮೋಕ್ಷಿತ್ ಗೌಡರ್ಲ. ಬಸ್ಸು ದಕ್ಕಲು ರಂಜಾಳ ಸಾಲದ ಬಾಕಿಯವರು ಬಲೆ ಬಲೆ ಕರೆಕ್ಟ್ ಬಲೆ. ಬಲೆ ಬುಡ್ರಿಗೆ ರೆಡ್ ಬಾಲ್ ದಕ್ಕಲು ಬುಡ್ರಿಗೆ ಜಾಗ್ರತೆ ಅಲ್ಪಿ. ಐನ್ ಸುರುಕೆ ಸರಿ ಮಲ್ಪೊಡು ನಿಕ್ಕಲು. ನೆತ್ತೊಲ್ಲೆ ನೆತ್ತೊಲ್ಲೆ. ಬೂಡ್ತಾರೆ. ಕಟೀಲ್ ಕುಡತ್ತೂರು ದಗಲ ಲಕ್ಷ್ಮಣ ಕರೆಟ್, ಕಕ್ಕೆ ಬದವು ಬರ್ಕೆ ಜಾಲ ದಗಲ ರಾಮ ಕರೆಟ್. ಲಕ್ಷ್ಮಣ ಕರೆತ್ತ, ಲಕ್ಷ್ಮಣ ಕರೆತ್ತ, ಲಕ್ಷ್ಮಣ ಕರೆಟ್ ಬತ್ತನ ಕಟೀಲ್ ಕುಡಿಯೋತ್ರ ಕಿನ್ನ ಚಿಲ್ ಪ್ರಸಾದ್ ಶೆಟ್ಟರ್ನೆರ್ಲು 14.53, 15.57. ಕುಕ್ಕುಂದೂರು ಬಸ್ರಿಲ್ಲ ರಂಜಾಳಲ್ಲನೆ. ಹಲೋ, ಏರ್ ಬರ್ತೀರ ಸುಧಣ್ಣ? ರಂಜಾಳ ದಕ್ಕಲ ಕುಕ್ಕುಂದೂರು ಬಸ್ರಿ. ನೆತ್ತ ಬರಿತ ಸಾಲ ದಕ್ಕಲು ಅಣ್ಣ ಕರೆಕ್ಟ್ ಬಲೆ ತುಕ್ಕ. ಕುಕ್ಕುಂದೂರು ಬಸ್ಸಿ ದುರ್ಗಾನ್ ಖಲಾಸೆ ಕುಟ್ಟಿ ಶೆಟ್ಟರ್ನವರು ಲಕ್ಷ್ಮಣ ಕರೆಟೋಲ, ರಂಜಾಳ ಸ್ಥಾನದ ಬಾಕಿಯರು ಸುಮತಿ ಸಾಧು ಪೂಜಾರನೆಲ್ಲೂ ರಾಮ ಕರೆಟೋಲ. ಉದ್ಯಾವರ ಪನ್ನೆ ದಕ್ಕಲ ಪಳ್ಳಿ ದೊಡ್ಡ ಪನ್ನೆ ದಕ್ಕಲು ಬಲೆಗೆ ಕರೆಕ್ಟ್ ಬಲೆ. ಕಲಾಯ ಕೊಂಬೆಲ್ ಗೊತ್ತು ತಲಪಾಡಿ ಪಂಜಾಳ ಪಳ್ಳಿ ದೊಡ್ಡ ಮನೆ ಬೆಳುವಾಯಿ ಪೆರಡು ಪುತಿ ಗೊತ್ತು. ರಿಂಜಾಳ ಸ್ಥಾನದ ಬಾಕ್ಯಾರ ಸುಮತಿ ಸಾಧು ಪೂಜಾರ್ನೆಲು ರಾಮ ಕರೆಕ್ಟ್ ತಯಾರೊಂದುಲೆ. ಕುಕ್ಕುಂದೂರು ಬಸ್ರಿ ದುರ್ಗಾನ್ ಗುಹ ಲಾಸ್ಯ ಕುಟ್ಟಿ ಶೆಟ್ರನೇರ್ಲು ಲಕ್ಷ್ಮಣ ಕರೆಕ್ಟ್. ಅಣ್ಣ ಮೂಜಿ ಮಿನಿಟ್ ಒಂಜರ ಮಿನಿಟ್ ಓರಿದೆ ನಿಕುಲು ನಿಕುಲು ನಲ್ಲ ನಾಯರ್ ಪಗಾರ್ದು ಜರ್ದ ಕತೆ. ಹಾ ಎಂಕ್ಲೆಗೂ ಗೊತ್ತಿದ್ದೆ ಐಕೆ ಎಂಕುಲು ದುಮ್ಮು ಬತ್ತದು ಕರೆಕ್ಟ್ ಉಂತುಲೆ ಪನ್ಪುನ ಐಕ್ ಕರೆಕ್ಟ್ ಬತ್ತಿನ ಬಾ ಎಂಕಲ್ಲ ಸಮಯ ಸ್ಟಾರ್ಟ್ ಆಪುಂಡು ಬೊಕ್ಕ ಬಡಿಕೆ ಅಂಬಿ ಎಂಚಿನ ಎತ್ತಿನಲ್ಲ ಅವೇ ಟೈಮ್ ಪೋಡು ಬೊಕ್ಕ ಎಂಕ್ಲೇನ್ ದೂರ ಬಲ್ಲಿ ಆನಗ ಬುಡ್ಪೇರು ಮುಲ್ಪ ಈ ಸಾಲದ ಬೇರೆ ಉದ್ಯವರ ಪೆನ್ನದಾಗಲ್ಲ ಪಳ್ಳಿ ದೊಡ್ಡ ಮನೆ ತಗಲ್ಲ ಇಪ್ಪೋಡು. ಬೊಗ ಕರೆಕ್ ಲೆಪ್ಪುನ ಇಂಗ್ಲೆ ಬೇಲೆ ಜಿನ್ನತ್ತೆ ಕರೆಕ್ ಬತ್ತಂಡ ಐಕಲ್ನ ಇಂಚಿನ ವ್ಯವಹಾರ ಉಂಡು ಮಲ್ಪ. ನಮಕ್ಕ ಸಮಯ ಅಗತ್ಯ ವಾಚಿಲ ತೂವ ನೋಡು ನಿಖಲ್ ಒಂಚೂರು ಏರ್ ಬುಡ್ಪುನಕ್ಲು ಮಾತ. ಬಲ್ಲದ ಮಲ್ಲೆಲ್ಲ ಬರ್ತಾರ ಗಿರ್ತದೆ ಮಂಜಟ್ಯಾಗ. ಹಲೋ ನಾಡ್ದು ನನಗೆ 10 ಸಾಲ ಮಾತ್ರ ಬಾಕಿ ಪುನಃ ಬಲ್ಲದ ಮಲ್ಲ ಒಂಜೇ ಒಂಜಿ ಪಾಲ್ ತಗಲ ಸುತ್ತಿಗೆ ಅನ್ನೊಂದಿಜ್ಜಿ. ಅಣ್ಣ ಕಾಜಾಲ ಕಲ್ಲ ಬೆಟ್ಟದಕ್ಕುಲ್ಲ ಕುರ್ನಾಡ್ದಕ್ಕುಲ್ಲ ಬಲೆ ಅಕ್ಲೆ ಒಂಜಿ ಗಿಡ ಆಯ್ತ ಬೆರಿತ ಸಾಲಲ್ಲ ಅರೆ ಗಿಡ ಕಾಜಾಲ ಕಲ್ಲ ಬೆಟ್ಟದಕ್ಕುಲ್ಲ ಕೂರ್ನಾಡು ಪಡುಕೋಡಿ ಮನೆ ಜಯಪ್ರವೀಣ್ ಶೆಟ್ಟನ ಎರಡನೇ ನಂಬರ್ ದಲ್ಲುಲ್ಲ. ಅಣ್ಣ ಕಾಜಾಲ ಕಲ್ಲ ಬೆಟ್ಟದಾಗಲ್ಲ ಕೂಳೂರು ಪಡುಕೋಡಿ ಮನೆ ತಗಲ ಅವು ಕುರ್ನಾಡತ್ತು ಕೂಳೂರು ಪಡಿಕೋಡಿ ಮನೆ. ಕೂಳೂರು ಪಡುಕೋಡಿ ಮನೆಲ್ಲ ಕಾಜಾಲ ಕಲ್ಲ ಬೆಟ್ಟದಾಗಲ್ಲ ಅಣ್ಣ ಚೂರು ಇದು ಅಲ್ಪ ಒಂಜಿ ಸಾಲ್ ದುಂಬು ಪೋಡ್ನಿಗಲೆ ಗಿಟ್ಪುನಗಲ ಚೂರು ಸಮಸ್ಯೆ ಹತ್ರ ಬಿಡ್ತಾರೆ. ಕುಕ್ಕುಂದೂರು ಬಸ್ ಇದ್ದಾಗಲ ಲಕ್ಷ್ಮಣ ಕರೆಟೆ ರಂಜಾಳ ಸ್ಥಾನದ ಬಾಕಿ ಇರದಾಗಲ ರಾಮ ಕರೆಟೆ. ಅಣ್ಣ ಕುಳೂರು ದಕ್ಕುಲಾರ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆಟ್ ಬತ್ತನ ಕುಕ್ಕುಂದೂರು ಬಸ್ ದುರ್ಗಾನ್ಗ್ರಹ ಲಾಸ್ಯ ಕುಟ್ಟಿ ಶೆಟ್ರನೇರ್ 13:34 15:08. ಅಣ್ಣ ಕೂಳೂರು ಪಡಕೋಡಿ ಮನೆ ಉಲ್ಲರಲ್ಪ ಗೇಟ್ದಲ್ಪ ಬಲೆ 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 ಇತ್ತರ ನನಗೂ ಬಲೆ ಕೂಡ್ಲೆ ಬಲೆ. ಅಗಲೇನೆ ಬಿಡಪ್ಪ ಅವರ ಬಿಟ್ರೆ ಅವು ಬರೋಡೆ ಬೈಜೀರ ಅಕಲ್ ಬರೋಡೆ ಬದಲಾವಣೆ ಪನ್ನ ಇತ್ತೆ ಅಣ್ಣ ಮಕ್ಕಳು ತಯಾರಾದಿ ಪಡದ ನಾನು 2 3 4 ಸಾಲಿಪ್ಪನು ಅಂದು ಬತ್ತಾರ ದೇವದಾಸರು ಬತ್ತಾರ ಅಕ್ಲು. ಕೂಳೂರು ಪಡುಕೋಡಿ ಮನೆ ಜಯಪ್ರಕಾಶ್ ಜಯ ಪ್ರವೀಣ್ ಶೆಟ್ರು. ಇತ್ತೆ ಉದ್ಯಾವರ ಪನ್ನೆ ತಗಲ ಪಳ್ಳಿ ದೊಡ್ಡ ಮನೆ ತಗಲನೆ. ಬತ್ತೇರಿ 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 ಅವು ಕಂಬಳ 5ನೇ ವರ್ಷದ ಮಂಗಳೂರು ಕಂಬಳೋತ್ಸವಕ್ಕೆ ಪುಷ್ಪರಾಜ್ ಚೌಟ ಮಾಣಿ ಅಧ್ಯಕ್ಷರು ನೇರಳಕಟ್ಟೆ ಸಿಎ ಬ್ಯಾಂಕ್ ಮೋಕೆ ದಿಂಜಿದ್ದು ಎಂಗಲ ಕೂಟಕ್ಕೆ ಬೈದರೆ ಇರಲಿ ಅರ್ತಿ ಬಿಡ್ತಿಡಿ ಮೋಕೆಡಿ ಈ ಚಾವಡಿಗೆ ಎದುಕೊನುವ. ಅಂಚನೆ ಪ್ರಶಾಂತ್ ಜಾರಪ್ಪ ನಾರಾಯಣ ಶೆಟ್ಟಿ ತೋಟ ಗ್ರಾಮ ಪಂಚಾಯತ್ ಸದಸ್ಯರೇ ಮಾಣಿ ಈ ಕೂಟಗೆ ಪ್ರೀತಿ ದಿಂಜಿದೆ ಲಕ್ಷ್ಮಣ ರಾಮ ಲಕ್ಷ್ಮಣ ಜೋಡುಕ ಪ್ರೀತಿ ದಿಂಜಿದೆ ಬೈದನ ಇರೆಲ್ಲ ಅಂಚನೆ ಈ ಸಾಲದ ಬರೀಕ ಕೂಡೂರು ಕೂಳೂರು ಭಾಜಪ ಯುವ ಮೋರ್ಚಾದ ದಕ್ಷಿಣ ಕನ್ನಡ ಜಿಲ್ಲಾ ಸದಸ್ಯರಾಯನಂಚಿನ ವಿನೀಶ್ ಶೆಟ್ಟಿ ರಾಜೆ ಪ್ರಶಾಂತ್ ಜಾರಪ್ಪ ಇವರೆಲ್ಲ ಈ ರೇಸಿಗೆ ಅರ್ತಿ ಬಿಡ್ತಿಡಿ ಓಕೆಡಿದುಕೊಂಡು ಪುಷ್ಪರಾಜ್ ಚೌಟ ಮಾನಿ ಅಧ್ಯಕ್ಷರು ನೇರ್ಲಕಟ್ಟೆ ಸಿಎ ಇರಗೆ ಮನಾದಿಗೆದ ಶಾಲನು ಪಾಡ್ದು ಈ ಲೇಸುಗೆ ಮೊಕ್ಕೆ ದಿಂಜಿದ್ದು ಪ್ರೀತಿಡಿ ಎದುಕೊನೊಡೊಂದು ಅಭಿಷೇಕ್ ರೈ ಇರಡ ಭಿನ್ನೈತನ್ವೆ ಅಂಚನೆ ನಾರಾಯಣ ಶೆಟ್ಟಿ ತೋಟ ಮೆರೆಗ್ಲ ಮನಾದಿಗೆದ ಶಾಲನು ಪಾಡ್ದು ಈ ಲೇಸುಗೆ ಅರ್ತಿ ದಿಂಜಿದ್ದು ಪಿರ್ತಿಡಿ ಮೊಕ್ಕೆಡೆದು ಕುರುಡು ನಿರಡ ಭಿನ್ನೈತನ್ವೆ. ಕೊಂಬೇಲ್ಗುತ್ತು ಪ್ರಶಾಂತ್ ಜಾರಪ್ಪ ಜನರು ರಾಮ ಕರೆಕ್ಟೆ. ತಲಪಾಡಿ ಪಂಜಲ ಕೀರ್ತನ ರವೀಂದ್ರ ಪಕ್ಕಳೇರ್ನರು ಲಕ್ಷ್ಮಣ ಕರೆಕ್ಟೆ. ರಾಮ ಕರೆತ್ತ ರಾಮ ಕರೆತ್ತ ರಾಮ ಕರೆಟ್ ಬತ್ತನ ಕಲಾಯ ಕೊಂಬೇಲ್ಗುತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರ್ನರ್ಲು 13.95. ಉದ್ಯಾವರ ಪನ್ನೆದಕ್ಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಪಳ್ಳಿ ದೊಡ್ಡ ಮನೆದಕ್ಲು ಬಲೆ. ರಾಮ ಕರೆ ಪಳ್ಳಿ ದೊಡ್ಡ ಮನೆಗೆ ಲಕ್ಷ್ಮಣ ಕರೆ ಉದ್ಯಾವರ ಪನ್ನೆ. ಹಲೋ ಓ ಮಂಜ ಟೈಮಲ್ಲಿ ಬರ್ತಾರೆ ಬಲ್ದಕ್ಕಲು ಕೊಂಬುಗೇಂಡು ಮುಳು ಬಹುಶಃ ಕೊಂಬು ಬಹುಶಃ ಅಲ್ಪ ಪೂರ ತಯಾರಾದ ಪಿದಾಡ್ನ ಒಂದು ತೋಜೋಡು ಲಕ್ಷಣ ಉಂಡು ಅಣ್ಣ ಬಲದ ಮಲ್ಲಾಗಲೇ ಉಂತಲೆ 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 25ನೇ ಸಾಲು ಬಿಡ್ತದ. ಆ ಬಾ ಉದ್ಯಾವರದಾಗಲ್ಲ ಪಳ್ಳಿ ದೊಡ್ಡ ಮನೆ ತಗಲ್ಲ. ಬಿಡ್ತಾರೆ ಪಳ್ಳಿ ದೊಡ್ಡ ಮನೆ ತಗಲ ರಾಮ ಕರೆಕ್ಟ್, ಉದ್ಯಾವರ ಪನ್ನೆ ತಗಲ ಲಕ್ಷ್ಮಣ ಕರೆಕ್ಟ್. ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಉದ್ಯಾವರಪ್ಪನ್ನೇ ತರುಣ್ ಶರತ್ ಕುಮಾರನ ಒಂಜಿನ ನಂಬರ್ದಲ್ಲೂ 14.42. ಅಣ್ಣ ಬಲದ ಬಲ್ಲ ಕಡುತ್ತಾ ಇರೋ ತಗಲ್ ಬಲ್ಲಣ್ಣ 21ನೇ ಸಾಲು ಬಿಡ್ತದ. ಕಾಜಾಲ ಕಲ್ಲಬೆಟ್ಟು ಕೂಳೂರು ಪಡುಕೋಡಿ ಮನೆ. ಕಾಜಾಲ ಕಲ್ಲಬೆಟ್ಟು ಶ್ರೇಯಸ್ ವೆಂಕಪ್ಪ ಪೂಜಾರು ರಾಮ ಕರೆಕ್ಟ್. ಕೂಳೂರು ಪಡುಕೋಡಿ ಮನೆ ಜಯ ಪ್ರವೀಣ್ ಶೆಟ್ರನ ಎರಡು ಲಕ್ಷ್ಮಣ ಕರೆಕ್ಟ್. ಅಕೇರಿದ ಒಂಜಿ ನಿಮಿಷ ಅವರಿದ್ದನು. ಹಲೋ ಹಲೋ ಓ ಓ ಓ ನಾವೇದ ಮಲ್ಲ ವಿಭಾಗಡು ಈ ವರ್ಷದ ಕೂಟೋಡು 27 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದಿರಿ. 5 ಜೊತೆ ಇರ್ಲಿಕ್ಕೆ ಒತ್ತೆ 11 ಸಾಲ ಒತ್ತೆ ಇರುವೈಲ್ ಪಾಣಿಲ ಬಾಡಪೂಜಾರನಿರ್ಲಿಕ್ಕೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿಗೆ ಬೋಳದಗುತ್ತು ಜಗದೀಶ್ ಶೆಟ್ಟನ 1 ನಂಬರ್ದಲ್ಲಿಗೆ ಬೋಳದಗುತ್ತು ಜಗದೀಶ್ ಶೆಟ್ಟನ 2 ನಂಬರ್ದಲ್ಲಿಗೆ ಸಿದ್ಧಗಟ್ಟೆ ಪರಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ 1 ನಂಬರ್ದಲ್ಲಿಗೆ ಸಾಲು ಬಿಡ್ಪಾರ ಬಿಡ್ಪ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟೆಗಳ ಸುಳ್ಯಕಾಂತ ಮಗಲ ಅನಿತ್ ಕುಮಾರ್ 2 ನಂಬರ್ದಲ್ಲಿಗಲ ಸಿದ್ಧಗಟ್ಟೆ ಪಡುಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟಿನ 2 ನಂಬರ್ದಲ್ಲಿಗಲ ಕಂಬಳಾಭಿಮಾನಿ ವಕೀಲವರಂದ ಮಂಗಳೂರು ಒಂಜಿನ ನಂಬರ್ದಲ್ಲಿಗಳ ಕಟೀಲು ಕೊಡತ್ತೂರು ಬಂಡಾರಮನೆ ಜಯರಾಮ್ ಶೆಟ್ಟರೆಗಳ ಮೂಲ್ಕಿ ತೋಕುರುಗುತ್ತು ಹೊಸಮನೆ ಸಮ್ಮಿ ಶಿವಪ್ರಸಾದ್ ಶೆಟ್ಟರೆಗಳ ಪದಾವು ಕಾನಡ್ಕ ಯುವ ಬಾಂಧವರಿಗಳ ಕಟೀಲು ಕೊಂಡೆಲ ಧ್ರುವ ಧೃತಿ ಲೋಕೇಶಾಲಿಯನ್ರಿಗಳ ರಾಯಿ ಮಿತ್ತಬಾಡೊಟ್ಟು ಸುಂದರ ಭಂಡಾರರೆಗಳ ಕೋಲ್ನಾಡು ಪಿಳ್ಳಡ್ಕ ಸೇರ್ಕಲ ಹರಿಶೇಖರ ಸುಬ್ಬಪ್ಪ ಗೌಡರೆಗಳ ಸುಳ್ಳಕಾಂತಮಂಗಲ ಅನುದೀಪ್ ಕುಮಾರನ ಒಂಜಿನ ನಂಬರ್ದಲ್ಲಿಗಳ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಪೆರೆಗಳ ಪಣಪಿಲ್ ನಂದೊಟ್ಟು ಪ್ರಮೀತ್ ಜೈನರೆಗಳ ಹಿರ್ನಿ ಸವೀನ್ ಕುಮಾರ್ ಜೈನರೆಗಳ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾನ್ರೆಗಳ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಮನೆತನದಾಗಲಿಗಳ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟಿನ ಎರಡನೇ ನಂಬರ್ದಲ್ಲಿಗಳ ಕೇಳಕಾಶಿಭಟ್ಟ ಇಬ್ರಾಹಿಂ ಸಾಹೇಬರೆಗಳ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟಿನ ಒಂಜಿನ ನಂಬರ್ದಲ್ಲಿಗಳ ಕಂಬಳ ಅಭಿಮಾನಿ ವಕೀಲವರಂದ ಮಂಗಳೂರು ಎರಡನೇ ನಂಬರ್ದಲ್ಲಿಗಳ ರಾಯಿ ಸೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರೆಗಳ ತಿಂಗಳಾಡಿ ಬಾಲಯ ರೋಹಿತ್ ಬಂಗೇರ್ರೆಗಳ ನಾವಿರ್ದ ಮಲ್ಲ ವಿಭಾಗದ ಪತ್ತೊಂಜಿ ಸಾಲದ 22 ಜನ ಇರ್ಲಿನ ಯಜಮಾನರುಗಳು ಕರೆ ನಿರ್ಣಯ ಮಲ್ಪರ ದಯದೀದು ಬರು. ಸರಿ ಮಲ್ದೊಂದು ಗುಲ್ಲರ ಹಾಪುಜಿ ಸುಲೇಮನ್ರೆ ಏತ್ ಸರ್ತಿ ಬಂದ ನೀರೇಗ ಅರ್ಥ ಆಪುಜಿ ಇರೇಗ ಈರೇ ಒಂಜಿ ಕಂಬಳಾಡಿ ಯಾರು ಬಿಡ್ಪುನಾರ ಇಲ್ಲ ಅಭ್ಯಾಸ ಆತನು ಜನನ ಮಾರೋಣ ಜನನ ಮಾರೋಣ ಹೆಚ್ಚಿನ ಗೊಬ್ಬಲ್ಲ ನಿಗುಲು ಕಂಬಳಾಡು ಅವಳು ಸಮಯ ಮುಗಿದಿಲ್ಲ ಮಂತ್ರಿ ಕೂಡ ಐತ ಮಿತ್ರ ಇರ್ನ ಒಂಜಿ ಪೋಗಲಾಟು ಕೂಡ ಬಿಡ್ತಾರೆ ಕಾಜಾಲ ಕಲ್ಲಬೆಟ್ಟ ತಗುಲು ರಾಮ ಕರೆಕ್ಟ್, ಕೂಳೂರು ಪಡುಗೋಡು ಮನೆ ತಗಲು ಲಕ್ಷ್ಮಣ ಕರೆಕ್ಟ್. ಲಕ್ಷ್ಮಣ ಕರೆತ, ಲಕ್ಷ್ಮಣ ಕರೆತ, ಲಕ್ಷ್ಮಣ ಕರೆಕ್ಟ್ ಬತ್ತನ ಕೂಳೂರು ಪಡು ಕೋಡಿ ಮನೆ ಜಯ ಪ್ರವೀಣ್ ಶೆಟ್ರನ ರನ್ ನಂಬರ್ದಲ್ಲೋ 1365. ಚೂರು ನೆಟೆ ಮಹಿಳೆಯರಿಗಾಗಿ ವಿಶೇಷ ಕಾದಿರಿಸಿದ ಸ್ಥಳವನ್ನು ಬರೀತಾರೆ. ಒಂಚೂರು ಆಂಜೋವೈನೆ ನಮ್ಮ ಆ ಜಾಗು ತೆರವು ಮಲ್ತದೆ. 28ನೇ ಸಾಲು ಪಳ್ಳಿ ದೊಡ್ಡ ಮನೆದಗಳು ಲಕ್ಷ್ಮಣ ಕರೆಕ್ಟ್, ರಾಮ ಕರೆಕ್ಟ್, ಬೆಳುವಾಯಿ ಪೆರುವಾಯಿ ಗುತ್ತಿಗೆ ಗುತ್ತು ಎ. ಪಳ್ಳಿ ದೊಡ್ಡಮನೆ ಶೇಖರ್ ಶೆಟ್ಟರ್ನೆಲ್ಲೂ ರಾಮ ಕರೆಕ್ಟುಲ್ಲ, ಬೆರುವಾಯಿ ಪೆರುಡು ಪುತ್ತಿಗೆ ಗುತ್ತು ತಾನಾಜಿ ಬಿ ಶೆಟ್ಟರ್ ಒಂಜಿನ ನಂಬರ್ನಲ್ಲೂ ಲಕ್ಷ್ಮಣ ಕರೆಕ್ಟುಲ್ಲ. ಅಣ್ಣ ನೆತ್ತ ಬೆರಿಕೆ ರೆಂಜಾಳ ಸಾಯಿ ಕೃಪಾ ತಗುಲ ಎಡಪದವು ಕಣ್ಣೂರಿ ತಗುಲು ಬಲೆ ರೆಂಜಾಳ ಸಾಯಿ ಕೃಪಾ ಎಡಪದವು ಕಣ್ಣೂರಿ ಅಂಚನೆ ಸುರತ್ಕಲ್ ಪಾಂಚಜನ್ಯ ಬಿ ಬಾಳೆಪುಣಿ ಸಂಕ ಎ ಬಲೆ ನಿಖಿಲ ಬಲೆ ಕರೆಕ್ಟ್ ಬಲೆ. ಐನು ಸಾಲ್ ಬಾಕಿ ಪ್ರಾಣ ಐನ ಬೆರಿಕ ಬಲ್ಲುದ ಮಲ್ಲೇರನಗಳಿಗೆ ಆಹ್ವಾನ ಕೊರ್ತಾ ಪಳ್ಳಿ ದೊಡ್ಡ ಮನೆ ಶೇಖರ್ ಶೆಟ್ಟರ್ನೆಲ್ಲೂ ರಾಮ ಕರೆಕ್ಟ್, ಬೆಳುವಾಯಿ ಪೆರೋಡಿ ಪುತ್ತಿಗುತ್ತದಾಗಲಿ ಲಕ್ಷ್ಮಣ ಕರೆಕ್ಟ್. ರಾಮಕರತ್ತ ರಾಮಕರತ್ತ ಪಳ್ಳಿ ದೊಡ್ಡಮನೆ ಶೇಖರ್ ಶೆಟ್ಟಿ ಎರಡನೇ ನಂಬರ್ ದರ್ಲು 13.96. ಬಲೆ 32 ಸಾಲ್ ಬೊಬ್ಬ ರೆಂಜಾಳದ ಕುಲ್ಲ ಎಡಪದವು ಕಣ್ಣೂರಿದ ಕುಲ್ಲ ಬಲೆ ಅಂದೆ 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 ರೆಂಜಾಳ ಸಾಯಿ ಕೃಪಾ ಎಡಪದವು ಕಣ್ಣೂರಿ ಎ ಬಲೆ ಅವತ್ತಂದೆ ನನ್ನ ಮುಜೆ ಸಾಲ್ ಬಾಕಿ ಪುರಣ ಅಂದು ಬಲದ ಮಲ್ಲಿರ್ಲು ಕಟದ ತಯಾರತ್ನಾಗಲಿ ಮಂಜಾಡ್ತಾರೆ ಬಲೆ ಅಣ್ಣ ನೆತ್ತ ಬೆರೀಕ ಸುರತ್ಕಲ್ ಪಾಂಚಜನ್ಯ ಬಿ ಬಾಳೆಪುಣಿ ಸಂಕಯ್ಯ ಉಲ್ಲಾರಾ. ಹಲೋ ಹಲೋ ಅಂಚನೆ 5ನೇ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೋಟೆಗೆ ಆಗಮಿಸಿದ ಕನಪಲಾಯ್ಬಕ ಅಡ್ಡಪಲಾಯ್ದಿರನಗಲಿ ಮೋಕ್ಯದ ಆತ್ಮೀಯ ಸ್ವಾಗತನ ಬಯಸೊಂದುಲಣ್ಣ. 5:15 ಗಂಟೆಗೆ ಸರಿಯಾದ ಕನಪಲಾಯ್ಬಕ ಅಡ್ಡಪಲಾಯ್ದಿರನಗಲಿ ಕರಕ ಚಪ್ಪರ ತಯಾರಾದ ಬರಡು. ಹಲವಾರು ಜನ ಒಂಜಿ ಕಾಂಪಿಟಿಷನ್ ದೀತ ರೀಲ್ಸ್ ಇನ್ಸ್ಟಾಗ್ರಾಮ್ ರೀಲ್ಸ್ ಕಡಪಡಿ ಅಟ್ಟ ಪೊರ್ಲು ಪೊರ್ಲುದ ರೀಲ್ಸ್ಗೆ ಒಂಜಿ ಬಹುಮಾನ ಉಂಡು. ಅವು ಪಗೇಲ್ಡ್ ಬತ್ತನ ಇರ್ಲಿನ ಆ ಸ್ಪರ್ಧೆಗೆ ಆ ಪೊರ್ಲುದ ನೀರುದ ನಿಶಾನಿದ ಇತ್ತಂದ ಆ ಫೋಟೋ ಲೈಕ್ ಬರು ಆ ರೀಲ್ಸ್ ಒಂಜಿ ಮಲ್ಪರಗಲಿ ಅವಕಾಶ ಎಲ್ಲ ಬೋಡು ಫೋಟೋಗ್ರಾಫಿದಾಗಲಿಗೆ ಒಂಜಿ ಅವಕಾಶ ಬೋಡು ನನ್ನ ದೃಷ್ಟಿಕೋನ ಒಂದು 5:15 ಗಂಟೆಗೆ ಸರಿಯಾದ ಕನೆಪಲಾಯ್ಬೇಕು ಅಡ್ಡ ಪಲಾಯ್ದಿರನಗಲಿ ಕರಕಿ ಜಪ್ಪರ ತಯಾರಾದ ಬರೋಡಣ್ಣ. ಫೋಟೋಗ್ರಾಫಿಗೆಲ್ಲ ಒಂಜಿ ಬಹುಮಾನ ಉಂಡಣ್ಣ. ಆ ಪಗೆಲ್ದ ಫೋಟೋಗ್ರಾಫಿ ಒಂಜಿ ಪೊರ್ಲು ಬೇತೆ ಆ ಬಯ್ಯ ಬಯ್ಯದ ಆ ಸೂರ್ಯ ಕಿರಣದ ಪೊರ್ತುಡು ಈ ಗಾಳಿದ ಬಯ್ಯದ ಗಾಳಿದ ಪೊರ್ತುದ ಒಂಜಿ ಫೋಟೋ ಎಡ್ಡೆ ಬತ್ತಂಡ ಒಂಜಿ ಬಹುಮಾನ ತಿಕ್ಕರ ಚಾನ್ಸಸ್ ಉಂಡು. ಅಂಚನೆ ನಾಯರ್ದ ಮಲ್ಲರನಗಲಿಗೆ ಒಂಜಿ ವಿನಂತಿ ಅಣ್ಣ. ರೆಂಜಾಳ ಸಾಯಿ ಕೃಪಾ ಅಧ್ಯಕ್ಷರನ್ನೆಲ್ಲ ರಾಮಕರೆಡ್ಡಿ ಎಡಪದ ಕಣ್ಣೂರಿ ನೇಹಾ ಮಾಧವ್ ಗೌಡರ್ ನೆರಳು ಲಕ್ಷ್ಮಣ ಕರೆಕ್ಟ್. ರಾಮಕರತ್ತ ರಾಮಕರತ್ತ ರೆಂಜಾಳ ಸಾಯಿ ಕೃಪಾ ಅಧ್ಯಕ್ಷರೇನ 14.04 ನಾವೆರ್ದ ಮಲ್ಲಿರ್ಲು ಕನಪ್ಪಲಾಯ್ದ ಎರ್ಲು ಕರಕಿ ಜತ್ತಾಯಿಪುಗಳು ಬಲ್ಲುದ ಇಲ್ಲಿರಣ ಇನ್ನು ಸಾಲ್ ಐನ ಬೆರಿಕೆ ನಾಯರ್ದ ಮಲ್ಲಿರ್ಲೇನಾ ಸಾಲ್ ಒಂದು 7 ಗಂಟೆದ ಪೊರ್ತುಗು ಸಾಲ್ಗೆ ತಯಾರಾವಡು ಬಯ್ಯ ಬಯ್ಯದ ಗೆಸ್ಟ್ನಗಲು ಬರೋಣ ಪೊರ್ತುಗು ಒಂಜಿ ಮಲ್ಲಿರ್ಲೇನ ಸಾಲ್ ಮಲ್ಪುನ ಒಂಜಿ ಇರಾದೆನ ಮಾಡೋಂಡು ಕತ್ತಲದ ಸುರೂತ ಲೈಟ್ದ ಸಾಲ ನಾವೆರ್ದ ಮಲ್ಲಿರ್ಲೇನ ಸಾಲ ಆವಡು ಸುರೂತ ಸಾಲದಾಗಲು ಪೂರ ತಯಾರಾದಿಪ್ಪಡು ರೆಡೇ ಮಿನಿಟ್ ಕಾಪುರಣ್ಣ ಅವ್ಳು ಸೆನ್ಸಾರ್ ಟೈಮರ್ ಪಾಡ್ದನು ರೆಡ್ ಮಿನಿಟ್ ಆಯಿಗುಳ್ಳಿಗೆ ಇರ್ಲೇನು ಬಿಡ್ಪ ಅಂಚ ಅದು ಮಾತಾ ಇರ್ಲೇನಗ್ಲಡ ವಿನಂತಿ ಬಲ್ಲುದ ಎಲ್ಲರನ್ನ ಸಾಲದ ಬೆರಿಕೆ ನಾಯರ್ದ ಮಲ್ಲರನ್ನ ಸಾಲ ಹೆಚ್ಚು ಕಮ್ಮಿ 7.5 ಗಂಟೆದ ಪೊರ್ತುಗು ಇಲ್ಲಿ ರೆಡಿ 7 ಹಿಡಿದು 7. ಪಾಂಚಜನ್ಯ ಬಿ ರಾಮಕರೆಟ್ ಲಕ್ಷ್ಮಣ ಕರೆಟ್ ಬಾಳೆಪುಣಿ ಸಂಕ ಎ. ಕ್ಯಾಪ್ಟನ್ ಬ್ರಜೇಶ್ ಚೌಟ ಸಾರಥ್ಯದ ಮಂಗಳೂರು ಕಂಬಳ 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗು ಯುವ ಉದ್ಯಮಿ ಲಾಯನಂಚಿನ ಸುಹಾನ್ ಆಲ್ವಾ ಚವಡದ ಬೆತ್ತರ್ ಮಡುಲ ಅತ್ಯಂತ ಅಂಚನೆ ಯುವ ಉದ್ಯಮಿಗಳು ಮೊಕ್ಕಡಿ ಚಾವಡಿಗೆರೆಲ್ಲ ಗುರುತಿಸವನ್ನೆಲ್ಲ ಗೌರವಿಸವನ್ನೆಲ್ಲ ಬರ್ನಗ ಕುಡ್ಲದ ಪೇಟದ ಕಮಲಗ ಬರ್ನಗ ಸ್ಪರ್ಧೆ ಬೇರೆ ಮಾನಾದಿಗದ ಶಾಲನ್ನು ಕೊರ್ದು ಮೊಕ್ಕಡಿ ಪ್ರೀತಿ ದಿಂಜಿದಿ ಮೇರನ್ನು ಈ ಕೂಟಗಿದ್ದಕ್ಕೂ ನೋಡು ನೀರು ನಾ ಭಿನ್ನ ಇತ್ತನ್ವೆ ಚಿರಾಗ್ ಕೆ ಎಸ್ ಮೇರೆಗಿಲ ಮನಾದಿಗದ ಶಾಲನ್ನು ಪಾಡ್ದು ಮೊಕ್ಕಡಿ ಪಾಂಚಜನ ಯೋಗೀಶ್ ಕರಿಯ ಪೂಜಾರ ನರ್ಲಿಗೆ ರಾಮಕರೆ ಬಾಳಪ್ಪಣಿ ಸಂಕ ಬಿ ಎಸ್ ಅಬ್ದುಲ್ಲ ರವನಿ ನಂಬರ್ ದರ್ಲಿಗೆ ಲಕ್ಷ್ಮಣ ಕರೆ. ರಾಮಕರತ್ತ ರಾಮಕರತ್ತ ಸೊತ್ಕಲ್ ಪಾಂಚಜನ ಯೋಗೀಶ್ ಕರಿಯ ಪೂಜಾರ 2ನೇ ನಂಬರ್ ದಿರಲು 14.62. ಕ್ಯಾಪ್ಟನ್ ಬ್ರಜೇಶ್ ಚೌಟ ಸಾರಥ್ಯದ ಮಂಗಳೂರು ಕಂಬಳೋತ್ಸವ 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಕ್ಕೆ ಯುವ ಉದ್ಯಮಿ ಲಾಯನಂಚಿನ ನಿತ್ಯ ಕರುಣ್ ನಾಯಕ್ ಚಾವಡದ ಮಿತ್ತರ್ ಮೆಡು ವಾಲಗಾತರ ಇರುವಿಕೆನೆ ಅತ್ಯಂತ ಗೌರವ ಪೂರ್ವಕಾದ ಗುರುತಿಸವನ್ನೆಲ್ಲ ಗೌರವಿಸುವುದಿಲ್ಲ. ಇರಗೆ ಈಶ್ವರ್ ಪ್ರಕಾಶ್ ಶೆಟ್ಟರ್ ಮನಾದಿಗದ ಶಾಲನ್ನು ಕೊರದು ಮೊಕ್ಕಿಡಿ ಕೂಟಗಿದ್ದುಕೊಂಡು ನೋಡು ಬೆನ್ನೈತನು. ಐದು ಬೆರಿಕ್ ಸಾಣೂರು ಸೇನರ ಬೆಟ್ಟು ಬಿ ಮಾಂಗಾಜೆ ಐನ ಬೆರಿಕ್ ಹೆಜ ಮಾಡಿದ ಕುಲ್ಲ ಅನಂತಾಡಿದ ಕುಲ್ಲ ಬರೋಡು. ಮೂಲ್ಕಿ ಟೋಕರು ಗುತ್ತಾಗಲು ಬರಡಣ್ಣ 25 ದೊಡ್ಡ ಗುತ್ತದಾಗಲು ಬರಡು ತಿಂಗಳಾಡಿ ಬಾಲ್ಯದಾಗಲು ಬರಡು ಅಣ್ಣ ನಾವಿರದ ಮಲ್ಲೆಲ್ಲ ಯಜಮಾನನಾಗ ದಯದಿದ್ದು 11 ಸಾಲದ 22 ಜೊತೆ ಇರಲಿ ಯಜಮಾನನಾಗಲೇ ಮುಲ್ಕಿ ಆ ತೋಕೂರು ಗುತ್ತಾಗಲು ಬತ್ತೀರಿ ಕರಣಿ ಮಲ್ಪ ಬರಡಣ್ಣ. ಬಿರುಮಲ್ಪಿ ಪಿರಮಲ್ಪಿ ಪೀರ ಆಪುಜಿ ತಿರ್ಗಾಯರ ಬತ್ತರ ಇಜ್ಜೆ ಪಣಪಿಲ್ಲ ಅಂದ್ರೆ ತಗಲಿ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಬುಡಚ್ಚಿ ಬುಡಚ್ಚಿ ಬುಡಲ್ಯಾ ಹಾಂ ಬಿಡ್ಲೆ ಬಿಡ್ಲೆ. ಅಣ್ಣ ಅವ್ನು ಸಮಯ ತೂಲೆ ಆಯ್ತಾ ಗಡಿಯಾರ ತೂಲೆ ಅವನು ತೂಲೆ ಈಗಿನ ಸಮಯ ಮುಗಿದುಂಡು ದಾದ ಕತೆ 30 ಮಂಗಳೂರು ಬರ್ಕೆ ಫ್ರೆಂಡ್ಸ್ ರಾಮ ಕರೆಕ್ಟ್ ನಾವು ದಾಶಿತ ಐಶಾನಿ ಪೂಜಾರ ರೆಡ್ಡನ ಮಾಡಿದವರು ಲಕ್ಷ್ಮಣ ಕರೆಕ್ಟ್. ರಾಮ ಕರೆತ್ತ ರಾಮ ಕರೆತ್ತ ಮಂಗಳೂರು ಬರ್ಕೆ ಫ್ರೆಂಡ್ಸ್ 13:65 13:77. 31ನೇ ಸಾಲು ಅರಳದ ಕುಲ್ಲ ಬೆಳುವಾಯ್ದ ಕುಲ್ಲ ಮಾಂಗಾಜಲ ಸಾಣದ ಕುಲ್ಲ ಒಲ್ಲರು ಬಲೆ ಕರೆಕ್ಟ್ ಬಲೆ ಹೆಜ್ಜೆ ಮಾಡಿದ ಕುಲ್ಲ ನಂತಾಡಿದ ಕುಲ್ಲ ಅರಳ ಹೊಸಬೆಟ್ಟಿ ಗುತ್ತು ರಾಜೇಶ್ ಮಾರ್ತನಿಗೆ ಲಕ್ಷ್ಮಣ ಕರೆ ಬೆಳುವಾಯಿ ಪೆರೋಡಿ ಪುತ್ತಿ ಉತ್ತು ಧನಾಜ್ ಬಿ ಶೆಟ್ಟನಲ್ಲಿ ರಾಮ ಕರೆ ಅದೇ ಐದು ಪಕ್ಕ ಒಂಜಿ ಸಾಲೆ ಒಂಜೇ ಸಾಲ ಇಪ್ಪನು ಬಲ್ಲದ ಮಲ್ಲೆರ್ಲ ಬರಡು ಮಿತ್ತೊಂಜಿ ಬುಡ್ರು ಹೋತುಂಡು 21ನೇ ಸಾಲ ಆರು ಉಂಡುತ್ತಾ ಒಂಜಿ ಉಂಡಾ 22ನೇ ಸಾಲ ತುಲೆ 22ನೇ ಸಾಲು ಒಂಜಿ ಅವಡ ರಡ್ಡು ಸಾಲು ನಂದು ಬರಡ್ ಬರಡ್ ಬಲ್ಲದಿರ್ಲಿ ಬರಡ್ ಬಲ್ಲದಲ್ಲಿ ಮಂಜೆಟಿಗೆ ಬತ್ತಂಡ ಚೌಟ ಸಾರಥ್ಯದ ಗೌರವಾದರ ಪೂರ್ವಕವಾದ ಮಂಗಳೂರು ಕಂಬಳ ಮಂಗಳೂರು ಕಂಬಳೋತ್ಸವ 5ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟ ಶುರುವಾದ ನಾಳೆ ಮುಕ್ಕಾಲದಲ್ಲಿ ಬಲ್ಲದ ಮಲ್ಲರು ಜತ್ತ ಅವರು 5ನೇ ವರ್ಷದ ಜೋಡು ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಶಿಕ್ಷಣ ಕಾಶಿ ಪಂದೆ ಪುದರಾತಿ ನಂಚಿನ ಮೂಡುಬಿದ್ರೆ ಆಳ್ವಾಸ್ ಎಜುಕೇಶನ್ ಟ್ರಸ್ಟ್ the Vivek Alva ಮೇರೆ ಬೈದರೆ ಇರುವಿಕೆನೆ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸವನ್ನೆಲ್ಲ ಗೌರವಿಸವನ್ನೆಲ್ಲ ವೇದಿಕೆಡೆ ಇರುವಿಕೆನೆ ಪ್ರೀತಿ ದಿಂಜಿದೆ ಮೋಕೆಡೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಎದುಕೊಂದಿಲ್ಲ. ಬಟ್ಟೀರ ಅಜಿತ್ ಬೊಪ್ಪಯ್ಯ ಚವಡದ ಮಿತ್ತರ್ ಮೇಗೆ ಬತ್ತದೆ ಮಾನಾದಿಗದ ಶಾಲನ್ನು ಕೊಡ್ದು ಪ್ರೀತಿಡಿ ಮೋಕೆಡಿದ್ರೆ ಎದುಕೊಂಡು ನಿರಡ ಬೆನ್ನ ಇತ್ತನ್ವೆ. ರೀಲ್ಸ್ ಬಕ್ಕ ಫೋಟೋಗ್ರಾಫರ್ ನಕಲೆಗೆ ಒಂಜಿ ಎಲ್ಲ ಮಾಹಿತಿ ವಿಜಯಣ್ಣ ಇನ್ಸ್ಟಾಗ್ರಾಮ್ ರೀಲ್ಸ್ ಕಾಂಪಿಟೇಷನ್ ಒಂಜಿ ಮಲ್ತದ ಸರಿ ಎಲ್ಲ ಬೊಲ್ಪಗು 11 ಗಂಟೆದ ಉಲಾಯಿಡ ಇನ್ನು ಅಪ್ಲೋಡ್ ಮಲ್ಪೋಡು ಇರು ಕುಡುರ ಪಂಡಲ ಬೊಕ್ಕ ತೊಂದರೆ ಜೀರ್ ಪಲ್ಲೆ ಎಲ್ಲ 11 ಗಂಟೆಗೆ ಇನ್ಸ್ಟಾಗ್ರಾಮ್ ರೀಲ್ಸ್ ಆ ಕಾಂಪಿಟೇಷನ್ ಅಪ್ಲೋಡ್ ಮಲ್ಪೋಡು ಹ್ಯಾಶ್ಟ್ಯಾಗ್ ಮ್ಯಾಂಗ್ಳೂರು ಕಂಬಳ 2022 ನೆಕ್ ಅಪ್ಲೋಡ್ ಮಲ್ಪಿ ನೆಕ್ ಟ್ಯಾಗ್ ಮಲ್ಪೋಡು ಓ ಇನ್ಸ್ಟಾಗ್ರಾಮ್ ರೀಲ್ಸ್ ಮಲ್ಪುನಕಲು ಒಂಜು ವೇಳೆ ಫೋಟೋಗ್ರಾಫ್ ಕಾಂಪಿಟೇಷನ್ ಪಾಲ್ ಪಡೆಪಿ ನಕಲ್ ಫೋಟೋಗ್ರಾಫರ್ ನಕಲ್ ಇತ್ತುಂಡ ವಿಜಯಣ್ಣ ಫೋಟೋಗ್ರಾಫ್ ಕಾಂಪಿಟೇಷನ್ ಪಾಲ್ ಪಡೆಪಿ ನಕಲ್ ಇತ್ತುಂಡ ಇಡೀ ಪದ್ನಾಜಿ ಆತನ 17 ಕಂಬಳಡು 18 ಕಂಬಳಡು ವಿಶೇಷವಾದ ಈ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವಿಶೇಷ ಒಂಜಿ ಆಕರ್ಷಣೆ ಈ ಫೋಟೋಗ್ರಾಫ್ ಕಾಂಪಿಟೇಷನ್ ಪಾಲ್ ಪಡೆಪಿನಕಲ್ ಒಂಜಿ ತತ್ತೊಂಡ ರೆಡ್ ಫೋಟೋ ಮಂಗಳೂರು ಕಂಬಳ @gmail.com ಕಡಪೊಡೋಡು ದಯದೀದ ನೆನ್ನ ಮಾಹಿತಿ ದಾದಾನ ಬೋಡಿತ್ತುಂದಾಂಡ ಫೋಟೋಗ್ರಾಫರ್ ನಕಲೆಗೆ ಒಟ್ಟುಗು ಇರೆಗಲ ಮಾಹಿತಿ ಬೋಡಿತ್ತುಂಡ ಎಂಕಲ್ನ ಈ ಕಂಬಳ ಇನ್ಸ್ಟಾಗ್ರಾಮ್ ಪೇಜ್ ಅತ್ತಂದಾಂಡ ನಮ್ಮ ಮಾಹಿತಿ ಕೌಂಟರ್ ಉಂಡು ಅಡೆ ಬತ್ತದ ಇನ್ನು ಪಡೆ ಉಂಡು ನಿಖಿಲ್ದಂಜಿ ವಿನಂತಿ ಅಂತನ್ನುವ ಮಾತ ಫೋಟೋಗ್ರಾಫರ್ ನಕಲೆಗೆ ಒಂದೊಂಜಿ ಮುಕ್ತ ಅವಕಾಶ ಉಂಡು ಫೋಟೋಗ್ರಾಫರ್ ನಕಲೆಗಲ ಅತ್ತಂದೆ ಅನುಭವಿ ಅತ್ತಂದಾಂಡ ಒಂಜಾತ್ ಆಸಕ್ತಿ ಇತ್ತಿ ನಕಲು ನೆಟ್ ಪಾಲ್ ಪಡೆಯವಳಿಂದ ನಿಖಿಲ್ಡ ಕೇನುವ ಅಲ್ಲೇ ಅಲ್ಲ ಹೊಸಪೇಟೆ ಗೊತ್ತು ರಾಜೇಶ್ ಮಾಡ್ತಾರೆ ಲಕ್ಷ್ಮಣ ಕರೆಕ್ಟ್ ಬೆಳವಾಯಿ ಪರವಡಿ ಪುತ್ತಿಗೂ ತಾನಾಜಿ ಬಿ ಶೆಟ್ಟರ್ ಅಡ್ಡ ನಂಬರ್ ರಾಮ ಕರೆಕ್ಟ್ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಅರಳ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತಾರನ 14:50 ನನಗೆ ಅಣ್ಣ ಸಾನೂರ್ದಾಗಲಿ ಬರಡು ಸಾಣೂರ್ದಾಗಲ್ಲ ಸಾಣೂರು ಸೇನರ್ ಜಗದೀಶ್ ಪೂಜಾರಲ್ಲ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲಿ ಅನ್ರಲ್ಲ ಬತ್ತನಕ್ಲೇನ್ ಬಿಡು ಬಾಬಾ ಅಣ್ಣ ಸಾಣೂರ್ದಾಗಲಿ ಬಾರಿ ಸರ್ವಿಸ್ ಆಗಲಿ ಭಾರಿ ವರ್ಷ ಇರು ಗಿಡ ಬಿಡ್ತಾರೆ ಮಾಂಗಾಜೆ ಮಕ್ಕಳು ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲಿ ಅಂದ್ರೆ ನೆರಳು ದಾಯ್ದಣ್ಣ ಬಲೆ ನಿಖಿಲ್ ಬಲೆ ಅಕೇರ್ದ ಸಾಲು 26 ಮಾಡಿ ಅನಂತಾಡಿ ನಾನೊಂಜಿ ಸಾಲ್ ಪಾಡ್ರ ಬಂಗ ಬರು ನೆಂಗ್ಲಿ ಅಂದೆ ಟೈಮ್ ಬೋರ್ಡೆ ನಂಗೆ 21ನೇ ಸಾಲು 22 22ನೇ ಸಾಲು ಒಂಜಿ ಮಾಡಿ ಅನಂತಾಡಿ ಅರೆ ಮುಗಿಂದು ಬಲ್ಲದ ಮಲ್ಲರ್ಲು ಬಲ್ಲದ ಮಲ್ಲರ್ಲು ಬರಡು ಬಲ್ಲದ ಮಲ್ಲರನಗಲಿ ಎರಡೆರಡು ನಿಮಿಷದ ಪುರುಷತ್ ನಾಲ್ಕಕ್ಕೆ ನಿಗಲಿ ಬೋಡೆ ಮಂಜಿಡ್ದಲ್ಪ ಕೊಂಬುದ ಸ್ವರ ಮಾತ ಕೇನಂದೆ ಸುರುತ ಮಾತ ಕಂಬಳ 2 ಗಂಟೆಗೆ ಪೂರ ಬಲ್ಲದೇರು ಜಪ್ಪ ಇದ್ದಾರೆ ಸುರು ಕಂಬಳ ಆಧುನಿಕ ಕಂಬಳ ಸ್ಪರ್ಶ ತಿಕ್ಕಿನ ವರ್ಷ 2 ಗಂಟೆಗೆ ಬಲ್ಲ 16 ಗಂಟೆಗೆ ಬಲ್ಲದೇರು ಜತ್ತ 5 ಗಂಟೆಗೆ ಫೈನಲ್ ಸ್ಪರ್ಧೆಗೆ ಕರೆಕ್ ಜೈದ ಕಂಬಳ ಬಾತ್ರೆಗೆಲ್ಲ ಬೂಡು ನನ್ನ ಉಮೇದು ಕಂಬಳಡು ಪಾಲ್ ಪಡೆಯೋಡು ನನ್ನ ಉಮೇದಿದೆ ಇಲ್ಲಲೇ ಇತ್ತನ ದೈವ ದೇವರಿಗೆ ಮಾತ್ರ ಕೈ ಮುಗ್ಗಿದು ನಮ್ಮನೇರು ಎಡ್ಡೆ ಬಲ್ತನ ನಂಗೆ ಮೆಡ್ಲು ತಿಕ್ಕೊಂಡು ಒಂಜಿ ವೇಳೆ ಕಮ್ಮಿ ಬಲ್ತಲ್ಲ ಎಡ್ಡೆ ಎರುಕೊಂಜಿ ಫೈಟ್ ಮಲ್ತಂದ ಐಟ್ಲ ಒಂಜಿ ಖುಷಿ ತಿಕ್ಕೊಂಡು ಬರ್ಪಾರ ಕರೆಕ್ ಬರ್ನಾಗ ತಡ ಮನ್ಪುವರ ದಾಯೆ ಬರೀ ಪ್ರಶ್ನೆಗೆ ಉತ್ತರ ಐತಿ. ಅಂಚನೆ ಎರುಕಟ್ಟದ ನಗಲಿ ಮಾಂತ ಗಿಡತ್ತದ ಬಹುಮಾನ ತಿಕ್ಕುಡು. ಎರು ಗಿಡಪ್ಪನಗಲಿಗೆ ಎಡ್ಡೆ ಬಲ್ತನೆರ್ಲಿನ ಗಿಡ ಬಹುಮಾನ ತಿಕ್ಕುಡು. ಕಂಬಳ ತೂಪುನಗಲಿಗೆ ಇತ್ತನ ಮೊಬೈಲ್ ನಿಗಲ್ನ ರೀಲ್ಸ್ ಬಿಡಿಯಾರ್ತ ಭಾರಿ ರೀಲ್ ಉದ್ದ ಬಿಡ್ಚಿ ಅಂಡ ರೀಲ್ಸ್ ಇಡ್ಲ ಒಂಜಿ ಬಹುಮಾನ ತಿಕ್ಕುನ ಸ್ಪರ್ಧೆ ಮಂಗಳೂರು ಕಂಬಳದ ವಿಶೇಷತೆ. ರಡ್ಡು ವರ್ಷ ಪೀರಪ್ಪ ವಸ್ತು ಪ್ರದರ್ಶನದ ವ್ಯವಸ್ಥೆ ಮಂತ ಮಾತ ಇನ್ಸ್ಟ್ರೂಮೆಂಟ್ ಕಂಬಳಗೆ ಇಂಜಿನ ಮಾತ ಪರಿಕರಲು ಉಲ್ಲನ ಅವೇನು ಮುಟ್ಟಾಡ ನಿಗಲಿಗೆ ತೋರ ಅವಕಾಶ ಮಲ್ತು ಕೊರ್ದಿದ್ದಾರೆ. ಆಯ್ತ ಜೊತೆ ಒಂಜಿ ಫೋಟೋಗ್ರಾಫಿ ಸ್ಪರ್ಧೆಲ್ನ ದೀದಿತ್ತ. ಕರಿನೇ ವರ್ಷ ಮುಲ್ತ ಕಂಬಳದನೇ ಒಂಜಿ ಫೋಟೋಗ್ರಾಫಿದ ಸ್ಪರ್ಧೆ ದೀತ. ಈ ವರ್ಷ 22 ಯಜಮಾಡಿ ಶಿಕ್ಕಮಲ್ ರಾವ್ ಸಂಜೀವ್ ಪೂಜಾರಿ ಗ್ರಾಮಕರೆ ಅನಂತಾಡಿ ಚಂದ್ರಶೇಖರಾಚಾರ್ಯ ಒಂಜಿ ನಂಬರ್ ದರ್ಲೆಗೆ ಲಕ್ಷ್ಮಣ ಕರೆ. ರಾಮಕರತ್ತ ರಾಮಕರತ್ತ ಯಜಮಾಡಿ ಶಿಕ್ಕಮಲ್ ರಾಹುಲ್ ಸಂಜೀವ್ ಪೂಜಾರನ 13:73. ಈ ಪುರ್ತು ನಮ್ಮಡಪ್ಪ ಮೊಗರು ಪಾಕ ಬಿಟ್ಟು ಭಾಸ್ಕರ್ ಶೆಟ್ರು 79ನೇ ಇಸ್ವಿದ ಬಲ್ಲುದ ಇಲ್ಲಿ ವಿಭಾಗದ ಸುರೂತ ಬಹುಮಾನ ಪಡೆ ನೇರ್ಲಿನ ದೆತ್ತದು. 80ನೇ ಇಸ್ವಿ ಹಿಡಿದು 84ನೇ ಇಸ್ವಿ ಮುಟ್ಟ. ಓ ಅಂದಂದ ಕರೆಕ್ಟ್ ಅರ್ನ ಪಲ್ಲೆ ಆಯ್ತು. ಒಟ್ಟೊಟ್ಟಿಗೂ ಅರ್ನ ಒಟ್ಟೊಟ್ಟಿಗೂ ಬಲ್ಲದ ಮಲ್ಲಗ್ಲ ಲೆಪ್ಪಲಿದ್ದಕ್ಕೋರ ಅತ ಲೆತ್ತ ಆಂಡು ಬತ್ತ ಆವಡಾಗಲಿ 2 ನಿಮಿಷದ ಪುರುಸೊತ್ತು ಬಂತ ಮಗರು ತಾಕ ಬಿಟ್ಟು ಭಾಸ್ಕರ್ ಶೆಟ್ಟಿ ಈ ಪೊರ್ತು ನಮ್ಮಡಪ್ಪ ಕಮಲ ಕುಟ್ಟೋಡು ಪಾಲ್ ಪಡೆಯೊಂದುಲ್ಲೇರು. ಅರೇನೆ ಸಮಸ್ತ ಕಮಲ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ. ಸೊನ್ಪತ್ರಜ್ಞೆ ಇಸ್ವಿಡು ಬಲ್ಲದ ಎಲ್ಲಿ ವಿಭಾಗದ ಆ ವರ್ಷದ ಪೂರ ಕಮಲದ ಬಲ್ಲದ ಎಲ್ಲಿ ವಿಭಾಗದ ಬಹುಮಾನ ಪಡೆಯಿನಾರು. ಪುತ್ತೂರದ ಸುರೂತ ವರ್ಷದ ಬಲ್ಲದ ಎಲ್ಲಿ ವಿಭಾಗದ ಬಹುಮಾನ ಪಡೆಯಿನಾರು ಮಗರು ಪಾಕ ಬಿಟ್ಟು ಭಾಸ್ಕರ ಲಕ್ಕನ್ ಶೆಟ್ರನೇರ್ಲು. ಪೇಜಾವರ ಭಾಸ್ಕರ್ ಶೆಟ್ರ ಆಯಿರ್ಲಿನ ಗಿಡ ಅದನ್ನು ರಡ್ಡು ಜನ ಭಾಸ್ಕರನಾಗಲು ಒಂಜಿ ಇರ್ಲಿ ಬಹುಮಾನ ಪಡೆಯಿನಾಗಲಿ. ಅರ್ಧ ಗಂಟೆ ಎಂಕಲ್ನ ಸಮಯ ಚಾಲ ಆತು. ಅರ್ಧ ಬಲೆ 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 ಬಲ್ಲದಾಗಲಿ ಬಲೆ ಕಟ್ಟತಾರತ್ತಾಗಲಿ ಬಲೆನಾ ಬಲ್ಲದ ಮಲ್ಲಕ್ಕಳು ಅರ್ಧ ಗಂಟೆ ಪೂರ ಅರ್ಲು ಜತ್ಸಾವಡು ಮೂಲ ಅರ್ಧ ಗಂಟೆ ಸಮಯ ಚಾಲ ಆತಂದು. ಕಂಬಳದ ಕೂಟ ಬಣ್ಣಂಚ ಕಂಬಳದ ಕೂಟಡ್ ಭಾಗವಹಿಸವಡು ಕಂಬಳದ ಎರ್ಲೆನೊಟ್ಟಿಗೂ ಬಾಲ್ ಪಡೆಯೋಡು ಎರ್ಲಿನ ಗಿಡಪೊಡು ಮಾತ ಆಸಕ್ತಿಗಳಿರತ್ತೆ. ಫೋಟೋಗ್ರಾಫರ್ನಾಗಲಿಲ್ಲ ವಿಶೇಷವಾದ ಕರಿನ ವರ್ಷ ಈ ವರ್ಷ ಒಂದು ವ್ಯವಸ್ಥೆ ಮಲ್ದಿರಿ. ಮಂಗಳೂರು ನಗರ ಪ್ರದೇಶದ ಜವಣೆರ್ಲ ಏರೆಡು ಮಾತ ಮೊಬೈಲ್ ಉಂಡ ಅಗಲಿ ಪೂರ ಕಂಬಳ ಕೊಟ್ಟು ಪಾಲ್ ಪಡೆಯಲಿಲ್ಲ ಕಾವಡು ಉನ್ಪನ್ನ ಒಂದು ದೃಷ್ಟಿಕೋನ ನಮ್ಮ ಕಂಬಳದ ವಿಶೇಷತೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರಿ ಈ ದೇಶದ ಗಡಿಕಾಯುನ ಯೋಧೆ ಅದು ಗ್ರಾಮೀಣ ಭಾಗದ ರೈತಾಪಿ ವರ್ಗ. ಹಿಂದೆಂದಿಗಿಂತ ಹೆಚ್ಚಾಗಿ ಈಗ ನಮಗೆ ಬೇಕಾಗಿರೋದು ನಮ್ಮ ಆರೋಗ್ಯದ ಬಗ್ಗೆ ಎಚ್ಚರಿಕೆ. ಹಾರ್ಟ್ ಅಟ್ಯಾಕ್, ಡಯಾಬಿಟೀಸ್ ಇತ್ಯಾದಿ ಕಾಯಿಲೆಗಳಿಗೆ ನಮ್ಮ ದೇಶ ಜಗತ್ತಿಗೆ ರಾಜಧಾನಿ. ಇದಕ್ಕೆಲ್ಲ ಇರೋದು ಒಂದೇ ಪರಿಹಾರ, ನಮ್ಮ ಆರೋಗ್ಯದ ಬಗ್ಗೆ ನಾವು ತಗೊಳ್ಳೋ ಕಾಳಜಿ. ಇದು ನಮ್ಮ ಕರ್ತವ್ಯ. ಬನ್ನಿ, ನಮ್ಮ ಕುಟುಂಬದ ಆರೋಗ್ಯವನ್ನು ಕಾಪಾಡೋ ಪ್ರತಿಜ್ಞೆ ನಾವು ಇಂದೇ ಮಾಡೋಣ. ಈ ನಂಬರ್ಗೆ ಮಿಸ್ ಕಾಲ್ ಕೊಡೋಣ. 170ಕ್ಕೂ ಹೆಚ್ಚು ಗಂಭೀರ ಆರೋಗ್ಯ ಸಮಸ್ಯೆಗಳಿಗೆ ಈಗಿದೆ ನವ್ಯ ಆಯುರ್ವೇದದ ಪರಿಹಾರ ಮಿರಕಲ್ ಡ್ರಿಂಕ್ಸ್. ಹೆಚ್ಚಿನ ಮಾಹಿತಿಗಾಗಿ ಹಿಂದೆ ಕರೆ ನೀಡಿ. ಹೃದ್ರೋಗ, ಸಕ್ಕರೆ ಕಾಯಿಲೆ, gastric, varicose veins, gynaec, liver, kidney, ಮೆದುಳು ಮುಂತಾದ 170ಕ್ಕೂ ಹೆಚ್ಚು ಗಂಭೀರ ಆರೋಗ್ಯ ಸಮಸ್ಯೆಗಳಿಗೆ ಈಗಿದೆ ನವ್ಯ ಆಯುರ್ವೇದದ ಪರಿಹಾರ ಮಿರಕಲ್ ಡ್ರಿಂಕ್ಸ್. ಹೆಚ್ಚಿನ ಮಾಹಿತಿಗಾಗಿ ಹಿಂದೆ ಕರೆ ಮಾಡಿ. Miracle drinks, be healthy again. ಗಂಭೀರ ಆರೋಗ್ಯ ಸಮಸ್ಯೆಗಳಿಗೆ ಈಗಿದೆ ನವ್ಯ ಆಯುರ್ವೇದದ ಪರಿಹಾರ ಮಿರಕಲ್ ಡ್ರಿಂಕ್ಸ್. ಹೆಚ್ಚಿನ ಮಾಹಿತಿಗಾಗಿ ಹಿಂದೆ ಕರೆ ಮಾಡಿ. ನಿಮಗೆ ನಿಮ್ಮ ಆರೋಗ್ಯದ ಬಗ್ಗೆ ಕಾಳಜಿ ಇದೆಯಾ? ಮಿರಕಲ್ ಡ್ರಿಂಕ್ಸ್ ನವ್ಯ ಆಯುರ್ವೇದದ ಸಪ್ಲಿಮೆಂಟ್ಸ್. ಹೃದ್ರೋಗ, ಸಕ್ಕರೆ ಕಾಯಿಲೆ, varicose veins, gastric, gynaec, liver, kidney, ಮೆದುಳು ಮುಂತಾದ 170ಕ್ಕೂ ಹೆಚ್ಚು ಗಂಭೀರ ಆರೋಗ್ಯ ಸಮಸ್ಯೆಗಳಿಗೆ ಈಗಿದೆ ನವ್ಯ ಆಯುರ್ವೇದದ ಪರಿಹಾರ ಮಿರಕಲ್ ಡ್ರಿಂಕ್ಸ್. ಹೆಚ್ಚಿನ ಮಾಹಿತಿಗಾಗಿ ಹಿಂದೆ ಕರೆ ನೀಡಿ. Miracle drinks, be healthy again. ಹಿಂದೆಂದಿಗಿಂತ ಹೆಚ್ಚಾಗಿ ಈಗ ನಮಗೆ ಬೇಕಾಗಿರೋದು ನಮ್ಮ ಆರೋಗ್ಯದ ಬಗ್ಗೆ ಎಚ್ಚರಿಕೆ. ಹಾರ್ಟ್ ಅಟ್ಯಾಕ್, ಡಯಾಬಿಟೀಸ್ ಇತ್ಯಾದಿ ಕಾಯಿಲೆಗಳಿಗೆ ನಮ್ಮ ದೇಶ ಜಗತ್ತಿಗೆ ರಾಜಧಾನಿ. ಇದಕ್ಕೆಲ್ಲ ಇರೋದು ಒಂದೇ ಪರಿಹಾರ, ನಮ್ಮ ಆರೋಗ್ಯದ ಬಗ್ಗೆ ನಾವು ತಗೊಳ್ಳೋ ಕಾಳಜಿ. ಇದು ನಮ್ಮ ಕರ್ತವ್ಯ. ಬನ್ನಿ, ನಮ್ಮ ಕುಟುಂಬದ ಆರೋಗ್ಯವನ್ನು ಕಾಪಾಡೋ ಪ್ರತಿಜ್ಞೆ ನಾವು ಇಂದೇ ಮಾಡೋಣ. ಈ ನಂಬರ್ಗೆ ಮಿಸ್ ಕಾಲ್ ಕೊಡೋಣ. 170ಕ್ಕೂ ಹೆಚ್ಚು ಗಂಭೀರ ಆರೋಗ್ಯ ಸಮಸ್ಯೆಗಳಿಗೆ ಈಗಿದೆ ನವ್ಯ ಆಯುರ್ವೇದದ ಪರಿಹಾರ, ಮಿರಕಲ್ ಡ್ರಿಂಕ್ಸ್. ಹೆಚ್ಚಿನ ಮಾಹಿತಿಗಾಗಿ ಹಿಂದೆ ಕರೆ ನೀಡಿ. ಹೃದ್ರೋಗ, ಸಕ್ಕರೆ ಕಾಯಿಲೆ, gastric, varicose veins, gynaec, liver, kidney, ಮೆದುಳು ಮುಂತಾದ 170ಕ್ಕೂ ಹೆಚ್ಚು ಗಂಭೀರ ಆರೋಗ್ಯ ಸಮಸ್ಯೆಗಳಿಗೆ ಈಗಿದೆ ನವ್ಯ ಆಯುರ್ವೇದದ ಪರಿಹಾರ, ಮಿರಕಲ್ ಡ್ರಿಂಕ್ಸ್. ಹೆಚ್ಚಿನ ಮಾಹಿತಿಗಾಗಿ ಹಿಂದೆ ಕರೆ ಮಾಡಿ. Miracle drinks, be healthy again. ಅಣ್ಣ ಬ್ರಿಜೇಶ್ ಚೌಟ್ರ್ ವೇದಿಕೆ ಹಿಡಿತನ ಗಣ್ಯರ್ನಗಲೆ ಬಲ್ಲುದ ಇರ್ಲನಗಲೆ ಗೊಂಜಿ ಶಾಲ್ ಬೊಕ್ಕ ಬೊಂಡ ಕೊರ್ರ ನೀಲ್ ಬರಡು ಗೌರವ ಆದರ ಒಂಜಿ ಮಿನಿಟ್ ಅಣ್ಣ, ಒಂಜಿ ಮಿನಿಟ್ ಇರು ಜಪ್ಪರ್ ಪನ್ಪ ಓ ಕೌಡೂರು ಬಿಡಿ ಯತೀಶ್ ಭಂಡಾರ್ಲ ಇಡ ಬರಡು. ಕೌಡೂರು ಬಿಡಿ ಯತೀಶ್ ಬರ್ಪೇರು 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 ಮೂಲತೆ ಇರ್ಲ ಜಪ್ಪಡದಾದ ಬರ್ಪೇರು ಆತಾರೆ ಅಂದೆ ಅಗಲ ವಾಕರ್ಟ ಗಿಡವೆ ರಾಮರ ಲಕ್ಷ್ಮಣ ಅಕಲು ಲಕ್ಷ್ಮಣ ಕರೆ ಲಕ್ಷ್ಮಣ ಬರಡು ಬಲೆ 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 ಅಣ್ಣ ಸೆನ್ಸಾರ್ ರೆಡಿ ಮಲ್ಪಲೆ ತಯಾರುಳ್ಳಿರತ್ತಾ ಉಂಡು ಒಂಜಿ ಒಂಜಿ 10 ಸೆಕೆಂಡ್ ಅವೇ ನಾಲರೆ ಬಣ್ಣ ನಾಲರೆ ಕಲೆ ಬಲ್ಲು ದೇರತ್ತಗಲ ಗೌರವ ನನ್ನ ಅಂಚ ನಮ್ಮ ದುಮ್ಮುತು ಒಂದಿತ್ತನ ಎರಲನಗ್ಲಿಕ್ಕೆ ಬಲ್ಲು ದೇರು ಕಟ್ಲೆಂದು ಪನಾರ ಪುರುಸೊತ್ತಿಜ್ಜಿ ಸುರುವೆ ಮಂಜೊಟ್ಟಿಗೆ ಬತ್ತ ದೊಮ್ಮಿ ಪರೆ ಅವ ಎರ್ಲಿಗೆ ನೀರು ಪಾಡೊಂದು ಇರ್ಲೇನು ಉತ್ತ ಒಂದಿತ್ತೇರು ರಡ್ಡನೇ ಸರ್ತಿ ಲೆಪ್ಪು ನಂಚಿನ ಅವಕಾಶ ಕೊರೊಂದಿತ್ತೀರು ಸಮಯ ಉಂಡತ ಉಂಡು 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 ಸೆನ್ಸರ್ ರೆಡಿ ಆಯ್ತು ಬರಡು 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 ಮುಗುಲ ರೆಡಿ ಪಲ್ಲಣ್ಣ ಮನೋರಾಜ್ ಶೆಟ್ರು ಒಂಜಿ ಬಲ್ಲೆ. ಮಂಗಳೂರು ಉತ್ತರ ನಮ್ಮ ಭಾಗದ ಶಾಸಕರಾಯನಂಚಿನ ಬಿಡ್ತಾರೆ ಮಂಗಾಜೆ. ಒಂಜಿ ಮಿನಿಟ್ ಅಣ್ಣ. ಮಂಗಾಜೆ ಹಲೋ ಓ ಬಾರಿ ಪೊರ್ತುಗು ಸರಿಯಾದ 13:30 13:30 13:30 ಓ ಮುಲ್ತ ಪ್ರಧಾನ ತೀರ್ಪುಗಾರರು ಶ್ರೀತ ಅಪ್ಪು ಯಾನ ವೆಲೇರಿಯನ್ ದೇಸರು ಪೊರ್ತುಗು ಸರಿಯಾದ ಬಂಗ್ರಕೂಳೂರದ ರಾಮಲಕ್ಷ್ಮಣ ಜೋಡುಕರ ಕಮಲ ಬೈದೇರು ಶ್ರೀಯುತ ಅಪ್ಪು ಯಾನೆ ವೆಲೇರಿಯನ್ ದೇಸರೇನೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಸರಿ ವಿಜಯಣ್ಣ ಒಂದು ಒಂಜಿ ಮಿನಿಟ್ ಬಲ್ಲೆ ಬಲ್ಲೆ. ಡಾಕ್ಟರ್ ವೈ ಭರತ್ ಶೆಟ್ರ್ ಶಾಸಕರೇ ಮಂಗಳೂರು ಉತ್ತರ ಈ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ 5ನೇ ವರ್ಷದ ಕಂಬಳ ಉತ್ಸವ ರಡ್ಡು ಜೊತೆ ಬಳ್ಳದ ಮಲ್ಲ ವಿಭಾಗಡಿ ಎರ್ಲೇನು ಕಟ್ಟಿದೇರು ಒಂದೊಂಜಿ ನಮಕ ಮಾತೆರೆಗಳ ಒಂಜಿ ಖುಷಿ ಕಂಬಳ ಒರಿಪ ಒಂದಲ್ಪ ಶಾಸಕರೇ ಉಳ್ಳೇರು ಬಂದ್ ಬನಕ್ ಮಾತೆರ ಒಂಜಿ ತಾಟಿ ಬಟ್ಟು ದಿನಕ್ಕೆ ಒಂಜಿ ಗೌರವಿಸ. ಖಂಡಿತ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರತಿಯೊಬ್ಬ ಶಾಸಕರ ಸಂಸದರನಾಗಲು ಈ ರಾಜ್ಯದ 224 ಜನ ಶಾಸಕರನಾಗಲ್ಲ ನಮ್ಮನ್ನ ಕಂಬಳ ಒರಿಪೊಡದು ವಿಧೇಯಕ ಮಂಡನೆ ಮಲ್ತನಾಗಲು ಪಕ್ಷ ಭೇದ ಮರೆತು ದಳ ಇಪ್ಪು ಬಿಜೆಪಿ ಇಪ್ಪು ಕಾಂಗ್ರೆಸ್ ಇಪ್ಪು ಸಿಪಿಐಎಂ ಇಪ್ಪು ಒರೇ ಒರಿ ನಮನೆ ಮಲ್ಪಂದೆ ಕಂಬಳ ಒರಿಯೋಡು ನನ್ನ ವಿಧೇಯಕದ ಮಂಡನೆಗೆ ಮಾತಿರಲ್ಲ ಸಹಕಾರ ಕೊಡ್ತನಾಗಲಿ ಅಂಚ ನಮ್ಮ ಜಿಲ್ಲೆದ ಮಾತಾ ಶಾಸಕರನಾಗೆಲ್ಲ ಒಟ್ಟುಗಾದ ಹೋರಾಟ ಮಾಡಿದ್ದಾರೆ. ಕೇಂದ್ರದ ಡಿ ವಿ ಸದಾನಂದ ಗೌಡ್ರಿ ಪರ್ಯಾವು, ನಮ್ಮ ಜಿಲ್ಲೆದ ಮಾತಾ ಶಾಸಕರನಾಗಲಿ ಕಾರ್ಕಳದ ಸುನೀಲ್ ಕುಮಾರ್ ಪರ್ಯಾವು, ಭರತ್ ಶೆಟ್ಟಿ ಪರ್ಯಾವು, ಮಾತಾ ಶಾಸಕರನಾಗಲಿ ನನಗೆ ಕಂಬಳಗೆ ಬೆಂಬಲ ಆತನ ಇಟ್ಟು ಇನಿ ಕಂಬಳ ಅವನುಂಡು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರನ ನೇತೃತ್ವದ 5ನೇ ವರ್ಷದ ಕಂಬಳೋತ್ಸವ ನಮ್ಮ ಪಾಲ್ಪಡೆಯಲ್ಲ. ಹಲೋ 5ನೇ ವರ್ಷದ ಮಂಗಳೂರು ಕಂಬಳದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟಗೆ ಬಲ್ಲಮಲ್ಲ ವಿಭಾಗದಲ್ಲೂ ಸ್ಪರ್ಧೆಗೆ ಕರೆಕ್ಟ್ ಜತ್ತನಲ್ಲರೇ ಕೂಳೂರು ಪೈಯಲು ವಿದ್ಯಾ ಪಿ ಆರ್ ಶೆಟ್ಟರ್ ಒಂದನೇ ನಂಬರ್ದ ಬಲ್ಲ ಮಲ್ಲ ಕೂಳೂರು ಪೈಯಲು ವಿದ್ಯಾ ಪಿ ಆರ್ ಶೆಟ್ಟರ್ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಎ ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಬಿ ಎರ್ಲು ಅಪ್ಪು ಬೊಕ್ಕ ತೆಲ್ಲಾರು ಪುಟ್ಟೆ ಮುನ್ನೆ ಬೊಕ್ಕ ಅಪ್ಪು ಅಪ್ಪು ಬೊಕ್ಕ ತೆಲ್ಲಾರು ಪುಟ್ಟೆ ಮುನ್ನೆ ಬೊಕ್ಕ ಪುಟ್ಟೆ ಈ ಇರ್ಲು ಅವಲ ವಿಶೇಷವಾದ ಈ ಮುನ್ನೇರು ಕರಿನ 4 ವರ್ಷದ ಕಂಬಳಡ್ಲ ಮೂಲ ಫೈನಲ್ ಪ್ರವೇಶ ಮಲ್ದ ಬಹುಮಾನ ಪಡೆಯಿನೇರು ಮಾಳದ ಮುನ್ನೆ ಕರಿನ 4 ವರ್ಷದ ಫೈನಲ್ ಇತ್ತದ ಮೂಲ ಬಹುಮಾನ ಪಡೆಯಿನ ಇರು ಪಡಪೇಲು ಪ್ರವೀಣ್ ಕೋಟ್ಯಾನ್ರ ರಕ್ಷಿತ್ ಶೆಟ್ರೆ ವಿಶ್ವನಾಥ್ ದೇವಾಡಿಗರು ಅಲ್ಲೇರಾ ವಿಶ್ವನಾಥ್ ದೇವಾಡಿಗರು ಬೈಂದವರು ಮೊಗಲಾಯಿರ್ಲೇನು ಗಿಡಪುನಂಚಿನ ಓಟಗಾರನಾಗಲಿ ಪಡಪೇಲು ಪ್ರವೀಣ್ ಕೋಟ್ಯಾನ್ರೆ ಕ್ರೀಡಾರತ್ನ ಪ್ರಶಸ್ತಿನ ಪಡೆಯಿನಂಚಿನ ಓಟಗಾರೆ ಹಿರೇಬೆಟ್ಟು ಆಕಾಶ್ಲ ಸೇರ್ಪಡೆಯಾರ 4 ಜನ 2 ಜನ ಉದಯೋನ್ಮುಖರೇ ಒರಿ ಕ್ರೀಡಾರತ್ನ ಪ್ರಶಸ್ತಿ ಪಡೆಯಿನಾರೆ ಒರಿ ದಾಖಲೆ ನಿರ್ಮಾಣ ಮಲ್ತನ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಇರ್ಲೇನು ಗಿಡಪುನಂಚಿನ ಓಟಗಾರನಾಗಲಿ ಎಡ್ಡೆ ಬಲ್ಪನ ಇರ್ಲು ತಿಕ್ಕಿಂಡ ಮೇಡ್ಲಿ ದೆತ್ತು ಕೂರ್ಪುನಂಚಿನ ಚಾಕೆ ಚಕ್ಕೆತ್ತದಾಗಲಿ ಕಂಬಳ ಇನಿ ಹೊಸ ಜವನೇರ್ನ 23 ವರ್ಷದ ಹಲವಾರು ಜನ ಯುವಕರನಾಗಲಿ ಕಂಬಳ ಕೂಟೋಡು ಪಾಲ್ ಪಡೆಯೊಂದುಳ್ಳೇರು ಒಂದು ಯುವಕರಿಗೆ ಸ್ಫೂರ್ತಿಯಾಗಿನ ಕಂಬಳ ನಮ್ಮ ಮಂಗಳೂರದ ಕಂಬಳ. ಇನ್ನಿತ ಈ ಕಂಬಳದ ವಿಶೇಷತೆ ಏನಂದ ಪಂಡ ಈ ಕಡೆ ನಮ್ಮ ವೇದಿಕೆ ಉದ್ಘಾಟನದ ಪೊರ್ತುಡು ಕಂಕನಾಡಿ ಗರಡಿದ ಆಡಳಿತ ಮುಕ್ತೇಶ್ವರಲ ಬತ್ತ ನಮ್ಮ ನೈಟ್ ಉದ್ಘಾಟನೆ ಇತ್ತೇರೆ ಕುಡುಮೂರು ಗುತ್ತದ ಗುತ್ತುದಾರ್ಲ ಈ ಕಂಬಳ ಅಡಿತೇರೆ ಆಧುನಿಕ ಕಂಬಳದ ಸ್ಪರ್ಶತೆ ಸುರೂತ ವರ್ಷ ಕಂಕನಾಡಿಲ ಕುಡುಮೂರ್ಲ ಫೈನಲ್ ಬಹುಮಾನ ಪಡೆಯಿನ ಬಲ್ಲದ ಮಲ್ಲಿರ್ಲ ನನಗೆ ಅವಿನಾಭಾವ ಸಂಬಂಧ ಉಂಡು ಎರ್ತಾರೆ ವೈ ಭರತ್ ಶೆಟ್ಟರನ್ನು ಒಂಜನೇನ ಬರೆದ ಬಲ್ಲ ಮಲ್ಲ ಎರ್ತಾರೆ ಬರ್ ವೈ ಭರತ್ ಶೆಟ್ಟರ್ 2ನೇ ಬರೆದ ಬಲ್ಲದ ಮಲ್ಲಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ ಕಮ್ಮಳ ಕೂಟ ಬಣ್ಣ ಇಂಚ ಒಬ್ಬ ಶಾಸಕರೇ ಅದೇ ಕಮ್ಮಳ ಕೂಟೋಡು ಮಂಗಳೂರು ಕಮ್ಮಳಡ ನಮ್ಮ ಇರ್ಲನ ಒಟ್ಟಿಗೂ ಜಪ್ಪನ ಆ ಗೌರವದ ಇರ್ಲನೊಟ್ಟಿಗೂ ನಮ್ಮ ಜಪ್ಪೋಡು ನನ್ನ ಖುಷಿತ್ತ ಕೂಟದ ಶಾಸಕರೇ ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ನ 1ನೇ ನಂಬರ್ದ ಬಲ್ಲದ ಮಲ್ಲಿರ್ಲು ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ 2ನೇ ನಂಬರ್ದ ಬಲ್ಲದ ಮಲ್ಲಿರ್ಲು ಯುವಕರನ ಜೊತೆ ನಮ್ಮಲ ಉಲ್ಲ ಆ ಕೆಸರದ ಕಮ್ಮೆಣದ ಪರಿಮಳನ ಮಡಲ ಉಂಡು ಆ ಕೆಸರ ಮಣ್ಣಡೆ ಆ ಕಮ್ಮಳದ ಪಾರ್ನ ಎರ್ಲೆನ ಜೊತೆ ನಮ್ಮ ಕರೆಗೆ ಜಪ್ಪಡದ ಉಮೇದದ ಶಾಸಕರು ವೈ ಭರತ್ ಶೆಟ್ಟರ್ನ ಎ ವೈ ಭರತ್ ಶೆಟ್ಟರ್ನ ಬಿ ಎರ್ಲು ಕರೆಗೆ ಜತ್ತನಲ್ಲ ವಿಜಾರಸಪ್ಪರ ಶ್ರೀನಿವಾಸ್ ಗೌಡ್ರ ಬಹುಶಃ ಕಂಬಳದ ಒಂದು ಇತಿಹಾಸ ಪ್ರಪ್ರಥಮವಾದ ಹುಸೇನ್ ಬೋಲ್ಟ್ಗೂ ಟ್ಯಾಲಿ ಮಲ್ತದೆ ಆ ಟೈಮಿಂಗ್ಸ್ನೇ ತೂದು ಆಯಿ ಬೊಕ್ಕ ಇನ್ನು ಯುವಕಿಯರ್ನಾಗಲಿ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಒಂದು ಓಟಗಾರನ ಗೌರವ ತಿಕ್ಕದನಾರೆ ಅನಂತರ ಹಲವು ಜನ ಓಟಗಾರನಾಗಲಿ ಆವೇಗೌಡ ಬಲ್ತಂಡಲ್ಲ ವಿಜಾರಸಪ್ಪರ ಶ್ರೀನಿವಾಸ್ ಗೌಡರು ಸುರೂಕಾದ ನಮ್ಮ ಹುಸೇನ್ ಬೋಲ್ಟ್ ಒಂದು ಪುದರ್ ಪಡೆಯಿನಾರು ಪತ್ರಿಕಾ ಮಾಧ್ಯಮದ ಮುಖಾಂತರ ನಮ್ಮ ಕಂಬಳಗೆ ಗೌರವ ತಿಕ್ಕಿನಾರು ಮಾರ್ನಾಡು ರಾಜೇಶರು ಒಂದು ಇಂಚಿ ತುರ್ಗಿದ್ರೆ ಇಲ್ಲಿ ಕ್ಯಾಮರಾದ ಒಂಚೂರು ಕೈದಿರ್ತಂటే ಎಡ್ಡಣ್ಣ ಮಾರ್ನಾಡು ರಾಜೇಶರು ಸುರೂತ ಮೂಡಿಬಿದ್ರಿದ ಕಂಬಳದ ಬಹುಮಾನ ಪಡೆಯಿನಾರು ಅಂಚೆನೆ ಶ್ರೀನಿವಾಸ್ ಗೌಡರಿಗೆ ಬೆನ್ನೆಲುಬಾದರೇನೆ ತರಬೇತಿ ಗುರುದಾರಿಗೆ ಒಂದು ಇಡಪುನ ಅಂಚಿನ ಮಾಹಿತಿ ಕೊರ್ನಾರು ಕಂಬಳದ ಕೂಟನ್ ಪಂಡಂಚ ಮುಖೇಶೆ ಬೊಕ್ಕ ಬೆಳವಾಯಪ್ಪು ಪಕ್ಕು ಬೊಕ್ಕ ತಾಟ ತಾಟ ಅಂದ್ಬಂಡ ತಾಟನ ಅಭಿಮಾನಿಲು ಹಲವಾರು ಜನ ಉಳ್ಳೇರು ಒಂಜೊಂಜಿ ಇರ್ಲನ ಅಭಿಮಾನಿಲು ಓಡಿತನ ತುಳ್ಳೇರು ಮುಖೇಶನ ಅಭಿಮಾನಿಲು ಪ್ರಪ್ರಥಮವಾದ ಸುರೂಕಾದ ಅಭಿಮಾನಿಲಾಗಲಿ ಪುಟ್ಟಿನ ಇರ್ಲು ಬಂಡ ಮುಖೇಶೆ ಕಾರ್ಕಳದ ಕಂಬಳಡೆ ಒಂಜಿ 1000 ಜನಲ ಬತ್ತಲ ಮಂಜಿಡ್ದಲ್ಪ ಆ ಇರ್ಲೇನ ಒಟ್ಟಿಗೆ ನಡತು ನೀರಿದ ಟ್ಯಾಂಕಿ ಮುಟ್ಟ ಪೋಪಿರಂದ ಆ ಮುಖೇಶನ ಅಭಿಮಾನಿಲು ఒక ಮಾತ ಊರ್ದ ಪುದರ್ ಇತ್ತಂದ ಕಾರ್ಕಳ ಇಡೀ ತಾಲೂಕು ದನಿ ಪುದರ್ ಹೆಬ್ರಿ ಹಿಡಿದು ಪತ್ತಿನ ಹೊಸ್ಮಾರು ಬಿಟ್ಟಲ್ಲ ಕಾರ್ಕಳ ಅಂದ್ಬಂಡ ನಮ್ಮ ಇರ್ಲು ತನ್ನ ಎಡೆ ಬಿಟ್ಟದ ಅಭಿಮಾನಿಲು ಕಾರ್ಕಳದ ಮುಖೇಶ್ ಅಡವಲ್ಲೇರು ಬಹುಶಃ ಓ ಮಾತಾಡ್ಲ ಬತ್ತರ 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 17 ನಿಮಿಷ ಬಾಕಿ 17 ನಿಮಿಷದ ಬತ್ತ ಅವಡಣ್ಣ ಐನೇ ಕಾಲಕ್ಕೆ ಸರಿಯಾದ ಏರು ಜಪ್ಪಡು ಅವು ಬನ್ಲೇಗೆ ಗುಡೋರ ಐನೇ ಕಾಲು ಗಂಟೆಗೆ ಸರಿಯಾದ ಬಲ್ಲುದ ಕನೆಪ್ಪಲಾಯ್ಬೇಕು ಅಡ್ಡ ಫಲ ಇದ್ರಲಾಗ್ಲಿ ಬರೋಡು ಕನೆಪ್ಪಲಾಯ್ಬೇಕು ಅಡ್ಡ ಫಲ ಇದಾಗ್ಲಿ ದಾ ಬಂಡ ಫೋಟೋಗ್ರಾಫಿಗೆ ರೀಲ್ಸ್ ತಯಾರು ಮಲ್ಪನಾಗ್ಲಿಗೆ ಅಗಲೆಗಲ ಒಂಜಿ ಬಹುಮಾನ ತಿಕ್ಕೊಡು ನನ್ನ ಉಮೇದು ನಮ್ಮನ ಒಂಜಿ ಸಹಕಾರ ಕೊರ್ಕ ಆತನಗ ಬಲ್ಲದ ಮಲ್ಲಗಲ ಚಾನ್ಸ್ ಮುಗಿಯೋಡು ಮುಗ್ಗಿದ ಆವಡು ಅವು ಕರೆಕ್ಟ್ ಬತ್ತಲಿಕ್ಕನೆ ಇರ್ಲು ಅಂಬಿ ಪಾಡ್ನ ಇರ್ಲು ಪಡಿಕೆ ಮೈಪ್ ನಾವು ಸಂಪ್ರದಾಯ ಕಂಡೋಡು ದಪ್ಪರ ಕೊಡೋದು ಏರು ಕಟ್ಟಂಡಲ್ಲ ಈ ವ್ಯವಸ್ಥೆ ಉಂಟು ನೀರಿಗೆ ಜತ್ತಿ ಗುಡ್ಲಿಗೆ ಇರ್ಲಿಕ್ಕೆ ಒಂಜಿ ಅಭ್ಯಾಸ ಬಲವು ಕಂಬಳೋಡು ಹಲವು ಜನ ಹಲವು ವರ್ಷ ಇರ್ಲಿನ ಕಟ್ಟನಾಗ್ಲಿರು ಕೆಲವು ಜನ ಕೆಲವೇ ವರ್ಷ ಇರು ಕಟ್ಟಂಡ ಅತಿ ಹೆಚ್ಚು ಬಹುಮಾನ ಪಡ್ತನಾಗ್ಲಿರು ನಮ್ಮ ಊರದ ಕಂಬಳಡೆ ನಮ್ಮನ ಇರ್ಲನಟ್ಟು ಕರಗಿ ಜಪ್ಪುಡು ನನ್ನ ಹೊಸ ವೈ ಭರತ್ ಶೆಟ್ಟರ್ ಲೆಕ್ಕನ ಉಮೇದ ಶಾಸಕರ್ನಗಲ್ನ ಮಾಡಪೊಲ್ಲೇರು. ಈ ಕೆಸರದ ಕಮ್ಮೆನ ಜಪ್ಪತಣ ಜಪ್ಪು ಮಂಕತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ನ ಬಲ್ಲದ ಮಲ್ಲೇರ್ಲು. ಜಪ್ಪು ಮಂಕತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ನ ಬಲ್ಲದ ಮಲ್ಲೇರ್ಲು. ಲಾಡಿ ಸುರೇಶ್ ಶೆಟ್ರ್ ಅಂಚನೆ ಮಂಜುನಾಥ್ ಗೌಡ್ರು ಆ ಇರ್ಲನೆ ಗಿಡಪ್ರಂಚಿನ ಓಟಗಾರರು. ಜಪ್ಪಿನ ಮಗರುಡು ಜಯ ವಿಜಯ ಜೋಡ್ಕರೆ ಕಂಬಳ ಮಲ್ತದೆ. ಬಲ್ಲದ ಎಲ್ಲಿ ವಿಭಾಗಡೆ ಹಲವು ವರ್ಷ ಗಿಡದ ಬಹುಮಾನ ಪಡೆಯಿನಾರೆ. ಜಪ್ಪು ಮಂಕತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ನ ಬಲ್ಲದ ಮಲ್ಲೇರ್ಲು ಕರೆಕ್ ಜತ್ತೊಂದುಲ್ಲೇರು. ಲಾಡಿ ಸುರೇಶ್ ಶೆಟ್ಟರ್ಲ ಮಂಜುನಾಥ್ ಗೌಡ್ರಲ ಇರ್ಲಿನ ಗಿಡಪ್ರಂಚಿನ ಓಟಗಾರನಾಗ. ಮಂಗಳೂರು ಕೋಡಿಕಲ್ಲು ನಾಗಬ್ರಹ್ಮಸ್ಥಾನ ಮಾಸ್ಟರ್ ಸ್ನೇಹಿತ ಶೆಟ್ಟರ್ ಬಲ್ಲದ ಮಲ್ಲ ಒಂದನೇ ನಂಬರ್ದ. ಮಂಗಳೂರು ಕೋಡಿಕಲ್ಲು ನಾಗಬ್ರಹ್ಮಸ್ಥಾನ ಮಾಸ್ಟರ್ ಸ್ನೇಹಿತ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲರು ಕರೆಕ್ಟ್ ಜಾತೋನಲ್ಲ. ನಕ್ರೆ ಗಿರೀಶರ್ ಆ ಎರ್ಲನ್ ಗಿಡಪನಂಚಿನ ಓಟಗಾರೆ. ಸಚಿನ್ ಒಕ್ಕಾಡಿಗೋಳಿಯ ರಕ್ಷಿತ್ ಶೆಟ್ಟಿ. ರಕ್ಷಿತ್ ಶೆಟ್ಲ ಐರ್ಲೆಂಡ್ ಗಿಡಪನಂಚಿನ ಓಟಗಾರೆ. ಅಣ್ಣ ಒಂದು ಮಹಿಳೆಯರಿಗೆ ಮೀಸಲ್ದಿತ್ತನ ಜಾಗ ನಿಗಿಲಿಗೆ ಬೇಜಾರು ಮಲ್ಪಂದೆ ನಿಗಿಲ ಅಂಜ ಒಂದು ಗೌರವ ನಿಗಿಲಿನ ಅಲ್ಪಡ್ದು ತೆರವು ಮಲ್ಪಡ್ದು ಪನಂದಲ್ಲಣ್ಣ ಓ ಬರೀ ತೊಂಜಿ ಒಂಜಿ ಶಾಮ್ಯಾನ ಮಹಿಳೆಯರಿಗೆ ತೂವರ ಅಂದಿತ್ತನ. ಕೂಳೂರು ಪೊಯ್ಯಾಲು ವಿದ್ಯಾ ಪಿ ಆರ್ ಶೆಟ್ಟರ್ನ ಬಲದ ಮಲ್ಲ ಒಂಜಿ ನಂಬರ್ದ. ಕೂಳೂರು ಪೊಯ್ಯಾಲು ವಿದ್ಯಾ ಪಿ ಆರ್ ಶೆಟ್ಟರ್ನ ಒಂಜಿ ನಂಬರ್ದ ಬಲದ ಮಲ್ಲರ್ಲು. Kuloor Poyyalu A. A to Z events Kuloor. A to Z one cricket ಲ ಬತ್ತನ ಇಟ್ಟು. A to Z event kabaddi ಬತ್ತನೆ, cricket ಬತ್ತನೆ, ಕಂಬಳ ಬತ್ತನೆ, ಎಂಚಿನ ಅಂತ ಗೇಮ್ಸ್ ಉಂಡ. ಎ ಟು ಝಡ್ 24 ನಮಂದ ಗೊಬ್ಬುಂಡಾಯ್ತು. ಏಳು ಝಡ್ ಮುಟ ಏ ಪಂಡ ಎಬಿಲಿಟಿ ಲಾಭಣ ಹ್ಯಾಂಗ್ರಿ ಲಾಭಣ. ಒಂಚೂರು ಪಿರಬಲಣ್ಣ, ಒಂದೇ ಪಿರಬಲ್, ಒಂದೇ ಪಿರಬಲ್, ಲೇಟ್ ಆಡ್ದು ಪಿರಬಲ್ ಪಿರಬಲ್ ಪಿರಬಲ್. A to Z events Kuloor. Kantara Bharat ಬಕ್ಕ ಹಸರು ಆ ಎರ್ಲನೆ ಗಿಡಪ್ಪನಾಗಲ್ಲ. ಕೂಳೂರು ಪೊಯ್ಯಲು ವಿದ್ಯಾ ಪಿ ಆರ್ ಶೆಟ್ಟರ್ನ ಬಲದ ಮಲ್ಲ ರಡನ ನಂಬರ್ ದೋರ್ಲು. ಕೂಳೂರು ಪೊಯ್ಯಲು ವಿದ್ಯಾ ಪಿ ಆರ್ ಶೆಟ್ಟರ್ನ ರಡ್ಡನೇ ನಂಬರ್ದ ಬಲ್ಲ ಮಲ್ಲರ್ಲ ಕೋಳೂರ್ ಪೈಯಲು ಬಿ. ಪದವು ಕಾನರ್ಕ ಪ್ಲೇವಿಡಿ ಸೋಜರ್ನ ಒಂದನೇ ನಂಬರ್ದ ಬಲ್ಲವಲ್ಲ. ಪದವು ಕಾನರ್ಕ ಪ್ಲೇವಿಡಿ ಸೋಜರ್ನ ಎರಡನೇ ನಂಬರ್ದ ಬಲ್ಲ ಮಲ್ಲರ್ಲು. ಪದವು ಕಾನರ್ಕ ಎ, ಪದವು ಕಾನರ್ಕ ಬಿ. ಈ ವರ್ಷದ ಇದಮುಟದ ಕನ್ನಡ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಪದವು ಕಾನರ್ಕ ಪ್ಲೇವಿಡಿ ಸೋಜರ್ನ ಒಂದನೇ ನಂಬರ್ ದೆರ್ಲು. ದೂಜೆ ಬೊಕ್ಕ ಹೆರಮುಂಡದ ಮೋಡೆ. ಈ ವರ್ಷದ ಕಮ್ಮಲಡೆ రెండు ಬಹುಮಾನల ಪಡೆಯಿನ ಕೊಂಡೆಟ್ಟು ಬೊಲ್ಲೆ ಅಚ್ಚನಿ ಮುನ್ನೇನಾ ಪದ ಮುನ್ನೆ. ಕರಿನ 5 ವರ್ಷದ ಬೊಕ್ಕ ನಾವರ್ದ ಇಲ್ಲಿ ವಿಭಾಗಡೆ ಬಲವ ಇಲ್ಲಿ ವಿಭಾಗಡೆ ಬಲವ ಮಲ್ಲ ವಿಭಾಗಡೆ 3 ವರ್ಷ ನಿರಂತರ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯನೇರ್ಲು. ಈ ವರ್ಷದ ಇದಮುಟದ ಕಮ್ಮಲಡೆ ಬಲವ ಮಲ್ಲ ವಿಭಾಗಡೆ ಅತಿ ಹೆಚ್ಚು ಬಹುಮಾನ ಪಡೆಯನೇರ್ಲು. ಪದೌಕ್ಕ ನಡ್ಕ ಪ್ಲೇವಿ ಡಿಸೋಜರ್ನೇರ್ಲು. ಐನ್ ಗಿಡಪ್ಪನಾಗಲೇ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರೆ 6 ಪ್ಯಾಕ್ದ ಜವಣೆಯನ್ನು ಸುರುಕಾದೆ ಪೇಪರ್ ಬತ್ನಾರ್. ಕಂಬಳ ಕೂಟದ ಒಬ್ಬ ಸೌಮ್ಯ ಸ್ವಭಾವದ ಅಣ್ಣ ಆತೆ ಗರ್ವೋಡಿ ಇರುಗಿಡಪ್ಪನ ಓಟಗಾರೆ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರೆ ಆ ಎಲ್ಲನ ಗಿಡಪ್ಪನ ಅಂಚಿನ ಓಟಗಾರೆ ಪೊರ್ಲುದ ಜವಣೆ ಅಂಚನೆ 6 ಪ್ಯಾಕ್ ಇತ್ತನ ನಿಶಾಂತ್ ಶೆಟ್ನ ಹಲವಾರು ಜನ ಅಭಿಮಾನಿ ವರ್ಗದಾಗಲಿ ಒಳ್ಳೆಯರು. ಅಂಜನಿ ಬಾರಾಡಿ ಲತೇಶೆ ಬೊಕ್ಕ ಅಭಿ ಕಲ್ಲಡ್ಕ ಅದರೊಟ್ಟಿಗೂ ಸಹಕಾರ ಇರಲಿಲ್ಲ ಗಿಡಪ್ಪನಾಗಲ್ಲ. ಈ ವರ್ಷದ ಕಕ್ಕೆ ಪದವದ ಕಂಬಳಡೆ ಜೂನಿಯರ್ದ ವಿಭಾಗಡೆ 8.96 ಬಲ್ದನ ಎರ್ಲಿನ ಗಿಡನ ಬಾರಾಡಿ ನತೇಶ್ವರ ಪದವ ಕರ್ನಾಟಕದ ಎರ್ಲಿನ ಗಿಡಪ್ಪನಾರ. ಅಲ್ಲಲ್ಲಿ ಪತ್ಲೆ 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 ಅಣ್ಣ ಗಟ್ಟಿ ಪತ್ಲೆ ಗಟ್ಟಿ ಪತ್ಲೆ ಅಂತ. ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂದನೇ ನಂಬರ್ದ ಬಲ್ಲ ಮಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರ ಎರಡನೇ ನಂಬರ್ದ ಬಲ್ಲ ಮಲ್ಲರ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ ಇರ್ಲು ಕರೆಕ್ಟ್ ತೊಂದಲ್ಲ. ಈ ವರ್ಷದ ಸುರೂತ ಕಮ್ಲಡೆ ಎ ಬಿ ಬಹುಮಾನ ಪಡೆಯಿನಾರು. ಅಂಚನೆ ಈ ವರ್ಷದ ಅಡವದ ಕಮ್ಲಡೆ ಬಲ್ಲ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ ತೀರ್ಪಡೆಯಿನಾರು. ಕಮ್ಮಳಕೂಟದ ನಿರಂತರ ಒಂದು ದಶಕದ ಇರ್ಲಿನ ಯಜಮಾನರ ಡಾಕ್ಟರ್ ಭರತ್ ಶೆಟ್ಟರ್ನ ಬಲ್ಲದ ಮಲ್ಲೇರ್ಲು. ಕನ್ನಡ ಬರದಪ್ಪನೇರ್ಲು ಎಡ್ತಾರೆ ಡಾಕ್ಟರ್ ಭರತ್ ಶೆಟ್ಟರ್ ಒಂದನೇ ನಂಬರ್ದ ಬಲ್ಲ ಮಲ್ಲ ಎಡ್ತಾರೆ ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ನ ನಮ್ಮ ಶಾಸಕರನೇರ್ಲು. ಮುಣ್ಕೂರು ಮೋಡಿ ಅಂಜನಿ ಬಿರ್ನೊಟ್ಟು ಕುಟ್ಟಿ ಏರ್ಲಿಡಲ್ಲ ಪಲಿಮಾರ್ ಕಾಟಿಲ್ಲ ಒಂದಲ್ಲನ ಒಂದು ಬಣ್ಣ ಮಾತಾದ ಜೊತೆ ಪಲಿಮಾರ್ ಕಾಟಿ ಅಪ್ಪಂಜ. ಆ ಹಾ ಹಾ ಅಮ್ಮೋಡಿ ಮಾರು ರಾಜೆಲ್ಲ ಕನ್ನಡ ತಯಾರು ಕೊಟ್ಟಿಲ್ಲ ಬಿ ಎರ್ಲಿಡಿ ಎರ್ಲನೆ ಗಿಡಪ್ಪನಾಗ್ಲಿ ಪಟ್ಟೆ ಗುರುಚರಣ್ ಬೈಂದೂರು ರವಿ ಅವರ ಜೊತೆ ಕ್ರೀಡಾರತ್ನ ಪ್ರಶಸ್ತಿ ಪಡೆಯ ಲೆಕ್ಕರೆ ಜಯಕರ್ ಮಡಿವಾಳರು ತರಬೇತಿ ಕೊರ್ನಾರ. ಕಂಬಳ ಕೂಟದ ಈ ವರ್ಷದ ಬಲ್ಲದ ಮಲ್ಲ ವಿಭಾಗದ ಗಿರ್ತು ಬಹುಮಾನ ಪಡೆಬನ ತಾಕತ್ ತೋಜ್ಪೈನ ಪಟ್ಟೆ ಗುರುಚರಣ್ ಆ ಎರ್ಲಿನ ಗಿಡಪ್ಪನಂಚಿನ ಪ್ರತಿಭಾನ್ವಿತ ಓಟಗಾರೆ. ಬಲ್ಲದರ್ಲು ಹಲೋ ಏತೆ ಮಿನಿಟ್ ಉಣ್ಣನ ನಾನಾ ಒಂಜಿ ಮೂಜರೆ ಮೂಜರೆ ಮಿನಿಟ್ ಉಣ್ಣಣ್ಣ ಮೂಜರೆ ಮಿನಿಟ್ ದಲ್ಲ ಮಂಜೆಡ್ದಲ್ಪ ಒತ್ತಡ ಮಾತ್ರ ಜಪ್ಪರ ಅವಕಾಶ ಅವತ್ತನ್ನ ನೇರವಾದ ನಿಗಲೇ ಗೇಟ್ಗೆ ಬೋದಿರ್ಲಿನ ಗಿಡ ಅವರು. ಅಂಜನಿ ಕನಪ್ಪಲ ಇದಾಗಲಣ್ಣ 5.15 ಗಂಟೆಗೆ ಸರಿಯಾದ ನಿಗಲಿ ಕರೆಕ್ ಜಪ್ಪರ ತಯಾರಾದ ಬರೋಡು. 5.15 ಗಂಟೆಗೆ ನನ್ನ ಇರುವ ನಿಮಿಷದ ಪುರುಷೊತ್ತುಂಡು ಬಲ್ಲದ ಮಲ್ಲರನ್ನ ಚಾನ್ಸ್ ಅವರಿಗೆ ಕನಪಲ ಕಡ್ಡ ಬಲದಾಗಲಿ ಕರೆಕ್ ಜಪ್ಪರ ತಯಾರಾದ ಬರೋಡು. ಬಾಲಪುಣಿ ಸಂಕ ಇದ್ದಿ ಕುಂಜಿ ಬೇರೆನ ಬಾಲಪುಣಿ ಸಂಕ ಇದ್ದಿ ಕುಂಜಿ ಬೇರೆನ ಪ್ರತಿ ಕಂಬಳದ ಬಾಳೆಪುಣಿ ಸಂಕದಗಲಿರಲಿಲ್ಲ. ಬಾಳೆಪುಣಿ ಸಂಕ ಇದ್ದಿ ಕುಂಜಿ ಬೇರೆನ ಬಲದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತಂದಲ್ಲ. ಜಪ್ಪು ಮಂಕುತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ಟರ್ನ ಬಲದ ಮಲ್ಲೇರ್ಲು. ಕರಡು ಬರ ಮುಪ್ಪನರ್ಲು ಜಪ್ಪು ಮಂಕುತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ನ ಬಲದ ಮಲ್ಲೇರ್ಲು. ಜಪ್ಪು ಮಂಕುತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ನ. ಈಗ ಗಿಡಪನಗಲ ಪುದಾರ್ ಇಂಜಾಣ ಗಿಡಪನಗಲ ಒಂಜಿ ಪುದಾರ್ ಪನ್ಲೆ. ಬಾಲಪುಣಿ ಜಬ್ಬರ್ಲ ಬೋಲಂತೋರು ಸಿರಾಜಿಲ್ಲ. ಒಂಜಿ ಲೆಫ್ಟಿ ಒಂಜಿ ರೈಟ್ ಏರ್ ಬೋರ್ಡ್ ಆಗಿಲ್ಲ. ಮಾತಾದರ ಗಿಡ ಹೊರಣ ಲೆಫ್ಟಿ, ಉಳೇದರ ಗಿಡ ಹೊರಣ ರೈಟಿ. ನಮ್ಮ ಓಪನಿಂಗ್ ಬ್ಯಾಟ್ಸ್ಮನ್ ಆಗಲಿ ಲೆಫ್ಟಿ ರೈಟ್ ಕಾಂಬಿನೇಷನ್ ಇತ್ತು, ನಾವು ಎಡ್ಡೆ ಓಪನಿಂಗ್ ಬ್ಯಾಟ್ಸ್ಮನ್ ಆಪುಂಡು. ಅಂಚೆ ರೆಡ್ ಏರುಳ್ಳ ಗಿಡ ಹೊರಂಜಿ ರೆಡ್ ನಮ್ಮನದ ಜನಕ್ಕೆಲ್ಲ ಇತ್ತನ್ನ ಎಡ್ಡೆ ಆಪುಂಡು. ನಮ್ಮ ಜವಾನರೇ ಕಂಬಳ ಟೀಮ್ ಬಹುಶಃ ಜಿಲ್ಲೆದ ಮಾತ ಕಂಬಳದ ಟೀಮ್ ದಾಗ ನೆಟ್ಟುಳ್ಳೇರು. ಒಂಜೇ ಕಂಬಳಕ್ಕೆ ಸೀಮಿತ ಒಂದೆ ನಮ್ಮ ಜವಣರೇ ಕಂಬಳ ಟೀಮ್ ತಗಲಿ. ಇನ್ನು 3 ವರ್ಷ ಸತತವಾದ ಈ ಕಂಬಳ ಕುಟ್ಟಾಡು ಪಾಲ್ ಪಡೆಯೊಂದುಲ್ಲೇರು ನಮ್ಮ ಜವಣರೇ ಕಂಬಳ ಟೀಮ್. ಮಂತ್ರಾಡಿ ರಾಜೇಶ್ವರ್ಲ ನನ್ನ ಜವಣ ಪುತ್ತರಂಜನ ನಿತೇಶ್ ನಿತೇಶ್ ಪಕ್ಕ ಮಾಂಟಾಡಿ ರಾಜೇಶ್ವರ ಇರ್ಲಿನ ಗಿಡಪುನಂಚಿನ ಓಟಗಾರನ ಹೊಸ ಜವಣೇರಿನ ಐನಾತ್ ಪರಿಚಯ ಮಲ್ತ್ಕೊರ್ಕ ಮೊಬೈಲ್ ತೂಬುನಗಲಿಗಳ ನಿಗಲ ಪರಿಚಯ ತಿಕ್ಕಡೆ ಒಂದು ವೇಳೆ ನಿಗಲ ಎಡ್ಡೆ ಬಲ್ಪುನಾಗಲಿ ನನ್ನ ಮೊಬೈಲ್ ತೂದು ಏರು ಕಟ್ಟನಾಗಲಿ ತಂಡ ಬಡ್ ಪೆರ್ಸ ನಿಗಲ ಗಿಡಪಾರ ಅಗಲ್ಲ ಒಂಜಿ ಕಾಂಟ್ರಾಕ್ಟ್ ಮಲ್ಪಡನ್ ಪನ್ನ ಇರಾದ ನಮ್ಮ ಜವಣೇರು ಎಂಚ ಬಲ್ಪೇರು ಏರು ಅಗಲ ಅಡ್ರೆಸ್ ಎಂಚ ಬೋಡು ಐನ್ ತೂವರ ವಿಡಿಯೋ ತೂದು ನಿಗಲೇನೆ ಆಯ್ಕೆ ಬನ್ಪೇರು. ಎಡ್ತಾರೆ ಡಾಕ್ಟರ್ ಭರತ್ ಶೆಟ್ಟರ್ನ ಬಲದ ಮಲ್ಲ ಎರಡನೇ ನಂಬರ್ ಕಡದಲ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಲುಪಾಣಾರನ್ನ ಬಲದ ಮಲ್ಲೆರ್ಲು. ಕರಂದಲ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಲುಪಾಣಾರನ್ನ ಬಲದ ಮಲ್ಲೆರ್ಲು ಕರೆಕ್ಟ್ ಎತ್ತೊಂದಿಲ್ಲ. ಎಡ್ತಾರೆ ಬಿ ಕಡಂದಲ ವಿಶ್ವನಾಥ್ ಅಂಜನಿ ಧನಂಜಯ ತಣಪದಾರಿನ ಕಡ ಧನಂಜಯ್ ಆ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಸರಿ ಸುಮಾರು ರಡ್ಡರೆ ದಶಕದ ಮಿತ್ತು ಒಂಜಿ ದೈವ ನರ್ತನ the ಪಾತ್ರಧಾರಿ ಅದು ದೈವ ನರ್ತನ ಮಂತದೆ ದೈವದ ಒಂಜಿ ನುಡಿಕೋರ್ಪನಾರಾದ ಕಂಬಳದ ಕುಟ್ಟೋಡು ಬಲದೆಲ್ಯ ನಾವರದೆಲ್ಯ ನಾವರದ ಮಲ್ಲ ಬಲದ ಮಲ್ಲ ಇರಲಿನ ಕಟ್ಟದ ಕಂಬಳ ಕುಟ್ಟೋಡು ಪಾಲ್ ಪಡೆವನ ಕಡಂದಲೆ ಮೊಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರ ಇರ್ಲಿನ ಗಿಡಪ್ಪನಾರು ಅರ ಮಗೆ ವಿಶ್ವನಾಥಲ್ಲ ಇರ್ಲಿನ ಗಿಡಪ್ಪನ ಒಬ್ಬ ಯುವಕೆ. ಮಂಗಳೂರು ಕೋಡಿಗಲ್ ನಾಗಬ್ರಹ್ಮಸ್ಥಾನ ಮಾಸ್ಟರ್ ಸ್ನೇಹಿತ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ಒಂದಿನ ನಂಬರ್ ದರ್ಲು. ಓಣ ಮಂಗಳೂರು ಕೋಡಿಕಲ್ ನಾಗಬ್ರಹ್ಮಸ್ಥಾನ ಮಾಸ್ಟರ್ ಸ್ನೇಹಿತ್ ಶೆಟ್ಟರ್ನ. ಅಂಚನೆ ಬಲ್ಲದ ಮಲ್ಲೆರ್ಲು ಚಾನ್ಸ್ ಗಿಡಾರ್ ಗೇಟ್ ತಡಿಪೋಡಣ್ಣ. ಬಲ್ಲದ ಮಲ್ಲೆರ್ ಜಪ್ಪನ ಮತ್ತಾಂಡ. ಹಲೋ, ಸಮಯ ಮುಗಿದಿಲ್ಲ. ಸಮಯ ಮುಗಿದು ಒಂಜಿ ಜೊತೆ ಬರಲಿಲ್ಲ, ಎರಡು ಜೊತೆ ಎ ಬಿ ಬರಲಿಲ್ಲ. ದಣಿ ಮೂಲು ಮಂಜೆಡ್ ಎತ್ತುತ್ತಾರೆ ಅಂದ ಮರ ಮರ ಸುಂದರನಾಗಲಿ ಬಂದಾಗ ತಡ ಅಂದ. ಟ್ರೈನ್ ಲೇಟ್, ಟ್ರೈನ್ ಟ್ರೈನ್ ಒಂಚೂರು ಲೇಟ್. ಮರ ಸುಂದರನಾಗಲಿ ಟ್ರೈನ್ ಬರ್ತಾನೆ. ಕೆಲವು ಸರ್ತಿ ಬೊಂಬೈದ ಫ್ಲೈಟ್ ಲೇಟ್ ಅನುಮೂಲ ಏರು ಜಪ್ಪನ ಒಂದು ಅರ್ಧ ಗಂಟೆ ಲೇಟ್ ಮಲ್ಪದ. ಬೊಂಬೈದ ಫ್ಲೈಟ್ ಬತ್ತಿ ಎತ್ತವು ಯಜಮಾನರು ಬೊಂಬೈದ ಬರೋದಿತ್ತಾರೆ. ಬೊಂಬೈದ ವಿಮಾನದ ಒಟ್ಟಿಗೆ ಬರ್ಪೇರಿ ಮೂಲ ಕರೆಕ್ಟ್ ಮಾತ್ರ ಅಂಚು ಇಂಚು ತಂದು ಏರ್ಗೆಂದನು ಅಲ್ಪ ದೋಸ್ತಿ ಇದ್ದು ತೀರಾ ಒಟ್ಟಿಗೆ ಹೋಗ್ತೇವೆ. ಟಿಕೆಟ್ ಒಟ್ಟಿಗೆ ಮಲ್ಪನು, ತಿರಮನಗಳ ಒಟ್ಟಿಗೆ ಹೋಗ್ನು, ಕರೆಕ್ಟ್ ಮಾತ್ರ ಅವರಿಗೆ ನಮ್ಮ ಮನೆ ಅವ್ರಿಗೆ ತೋನಾರ ಐತಿ ಇದು ಬತ್ತಕ್ಕೆ ತೊಂದರೆ ಐತಿ. ಒಂದು ಕಂಬಳದ ವಿಶೇಷತೆ. ಕ್ಯಾಪ್ಟನ್ ಬ್ರಜೇಶ್ ಚೌಟ ಸಾರಥ್ಯ ನಡಪನ ಮಂಗಳೂರು ಕಂಬಳ 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಕ್ಕೆ ಫಿನಾನ್ಸ್ ನನ್ನ ನಿರ್ದೇಶಕರೇ ನಿಟ್ಟೆ ಮಲ್ಪದ ಶ್ರೀ ರಾಜೇಂದ್ರ ಮೇರೆ ಬೈದರೆ ಮೇಲಿನ ಇರುವಿಕೆ ಅತ್ಯಂತ ಗೌರವಪೂರ್ವಕವಾಗಿ ಗುರುತಿಸುವುದಿಲ್ಲ, ಗೌರವಿಸುವುದಿಲ್ಲ. ಮೋಕೆಡೆ ಮನಾದಿಗದ ಶಾಲನ್ನು ಕೊರೆದು ಮೋಕೆಡರನೆ ಪ್ರೀತಿಯಿಂದ ತೆಗೆದುಕೊಳ್ಳುವುದಿಲ್ಲ. ಅಂಚನೆ ಕೂಟಗೆ ಪ್ರವೀಣ್ ಶೆಟ್ಟಿ ಹೋಟೆಲ್ ತಮ್ಮನ ಇರು ಚಾವಡದ ಮಿತ್ತರ್ ಮಿಡುಳ್ಳರು ಇರನ ಇರುವಿಕೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸ ಬಂದು ಗುರುಚಂದ್ರ ಹೆಗ್ಡೆ ಗಂಗಾರಿ ಮತ್ತೆ ಮಾನಾದಿಗದ ಶಾಲನ್ನು ಪಾಡ್ದು ಕೂಟಗೆ ನೋಡಿದ್ದೆ ಬೆನ್ನೈತನ್ವೆ. ಮಂಗಳೂರು ಕೋಡಿಕಲ್ ನಾಗಬ್ರಹ್ಮಸ್ಥಾನ ಮಾಸ್ಟರ್ ಸ್ನೇಹಿತ್ ಅಂಜನೆ ಲೋಕೇಶ್ ಭಂಡಾರಿ ಪೊಳಲಿ ಅಮ್ಮುಂಜೆ ಗುತ್ತಿ ಮಂಗಳೂರು ನಾಗ ಬ್ರಹ್ಮಸ್ಥಾನದ ಇರಬೇಕಿಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸವೊಂದಲ್ಲ ಗೌರವಿಸುವುದಿಲ್ಲ ಹಿರೇಗ್ಲ ಮಾನಾದಿಗದ ಶಾಲನ್ನು ಪಾಡ್ದು ಕೂಟಗೆ ಎದುಕೊಂಡು ಗುರುಚಂದ್ರ ಹೆಗಡೆ ಅಂಚನೆ ಕರಾವಳಿ ಕಂಬಳ ಆ್ಯಪ್ ಒಂದು ಆ್ಯಪ್ ಓಪನ್ ಮಲ್ದೇರಣ್ಣ 2.69 KAPP download ಮಲ್ತಾಟ ಕರಾವಳಿ ಕಂಬಳದ ಹೆಚ್ಚಿನ ಮಾಹಿತಿ ನಿಗಲೇ ತಿಕ್ಕೊಂಡು ಏರಿಗೆ ವಾ ಕಂಬಳದ ಮೆಡ್ಲೆ ಏತ್ ಕಂಬಳ ಏತೇರ್ಲು ಪಾಲ್ ಪಡುತ್ತಾ ಡಿಟೇಲ್ ತಿಕ್ಕೊಡಿನ ಕರಾವಳಿ ಕಂಬಳ ಆ್ಯಪ್ ತಯಾರು ಮಲ್ದೇರೆ ನಿಗಲೇ ಕರಾವಳಿ ಕಂಬಳ ಆ್ಯಪ್ಗೆ ಪೋಯಾರಟ ಪೂರ ಮಾಹಿತಿಲ ನಿಗಲೇ ತಿಕ್ಕೊಡು. ಹಲೋ ಎರಡೇ ನಿಮಿಷದ ಬರ್ತಾನ ನಿಗಲೇ ಗಡಿಜತ್ತಿರ್ಲು ಬತ್ತ ನಿಲ್ ಗೇಟ್ ತಡಗಿ ಬಂದು ಗಿಡ ಅನ್ಬಾರ್ದು ದಾಲಾ ದಾಕ್ಷಿಣ್ಯ ರೂಲ್ಸ್ ಮಾತ್ರ ಒಂಜೆ ಕಾನೂನು ಮಾತ್ರ ಒಂಜಿ. ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ 5ನೇ ವರ್ಷದ ಈ ಕಂಬಳ ಕೂಟಕ್ಕೆ ಶ್ರೀ ರಾಜೇಶ್ ಪದ್ಮ ಸಹ ಪ್ರಾಂತ ಪ್ರಚಾರ ಪ್ರಮುಖ ಕೂಟಡೆ ಪಾಲ್ಪಡಿತಾರೆ. ಇರುವಿಕೆನೆ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸುವುದಿಲ್ಲ ಗೌರವಿಸುವುದಿಲ್ಲ ಮನಾದಿಗದ ಶಾಲನ್ನು ಈ ಕೂಟದ ಸಾರಥ್ಯವನ್ನು ಪುನಪುನಂಚಿನ ಬ್ರಿಜೇಶ್ ಚೌಟರು ಪಾಡ್ದು ಮೊಕ್ಕಡರಿನ ಕೂಟಕ್ಕೆ ದುಕ್ಕೊಂಡು ನಡುವಿನ ಅಂಚನೆ ಸುನಿಲ್ ಕುಲಕರ್ಣಿ ಅಕ್ಷರೋದ್ಯಮದ ಪ್ರಮುಖರು ಇರೆಲ್ಲ ಈ ಕೂಟಗೆ ಮೋಕಡಿ ಅರತಿ ಬಿಡ್ತಿರೋದಕ್ಕೊನ್ನುವ ಹಿರೇಗಿಲ ಮನಾದಿಗದ ಶಾಲನ್ನು ಕೊಡ್ದು ಕೂಟ ಪ್ರೀತಿ ಎತ್ಕೊಳ್ಳುವೆ. ಐದನೇ ವರ್ಷದ ಕಮಲ ಕೂಟಗೆ ಭಾಸ್ಕರ್ ಕೊಂಡೆ ಪಂಚಮಗೂರು ಗುತ್ತು ಇದೆಲ್ಲ ಕೂಟಗೆ ಅತ್ಯಂತ ಗೌರವಪೂರ್ವಕವಾದ ಸುರೂತ ರೈಲ್ವೆ ಸ್ಟೇಷನ್ ರೈಲ್ ಒಂಜಿ ಸೆಕೆಂಡ್ ತಡಾಲ ನಂಗೆ ರೈಲ್ ಚಂದ್ರ ಹೆಗ್ಡೆ ಗಂಗಾರಿ ಸ್ಟೇಷನ್ ಬದಲಾವಣೆ ಸುರೂತ ಸ್ಟೇಷನ್ ಬದಲಾವಣೆ ವಿಮಾನ ಅಲ್ಲ 9 ಮಿನಿಟ್ ಹೆಚ್ಚು ಕಮ್ಮಿ ಆಪ. A to Z events Mangaluru. A to Z events Mangalore. A to Z events Kuluru. ಬಲೆ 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 ರಾಯ್ ದಡಿ ಬಲೆ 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 ರಾಯ್ ಶೀತಲ್ಲಾಗಲಿ. ಅಂಚನೆ ಬಲ್ಲದ ಮಲ್ಲೇರು ಚಾನ್ಸ್ ಗಿಡ ಗೇಟ್ ತಡಿಪೋಡಣ್ಣ. ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ ಒಂಜಿನ ನಂಬರ್ದ ಬಲದ ಮಲ್ಲೆರ್ಲು. ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ ಎರಡನೇ ನಂಬರ್ದ ಬಲದ ಮಲ್ಲೆರ್ಲು. ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಎ, ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಿ ಇರ್ಲು. ಕರಿನ ಕಂಬಳದ ಎರಡನೇ ಬಹುಮಾನದ ತೀರ್ಪಡೆಯಿನಾಗಲು ಸರಿ ಸುಮಾರು ಒಂಬ ವರ್ಷ ಪಿರಪ್ಪ ಪುತ್ತೂರು ಕಂಬಳ ಮೆಡ್ಲು ಮಲ್ದೇರ ಆಜ್ ವರ್ಷ ಪಿರ ಆಜ್ ವರ್ಷ ಪಿರ. ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲ್ಲ ಮಲ್ಲ. ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು. ಕೊಳಕ್ಕಿರುವತ್ತೂರು ಆನಂದಿರ್ಲ ಭಟ್ಕಳ ಶಂಕರ್ಲ ಆ ಎಲ್ಲನೇ ಗಿಡಪುರಂಚಿನ ಓಟಗಾರನಾಗ್ಲು. ಒರಿ ಸೀನಿಯರ್ ಮೋಸ್ಟ್ ಓಟಗಾರ ಅದು ಎರ್ಲಿನ ಗಿಡತ್ರ ಬಹುಮಾನ ಪಡೆಪನಾರು. ಒಂಜಿ ಈ ವರ್ಷ ಕಂಬಳಗೆ ಎಂಟ್ರಿ ಆಯ್ನ ಭಟ್ಕಳ ಶಂಕರ್ ಕರಿನ ಕಂಬಳ ಬಹುಮಾನ ಪಡೆಯಿನಾರು. ಬಲದ ಮಲ್ಲ ವಿಭಾಗಡ್ಲ ಎರ್ಲಿನ ಗಿಡತ್ತ ಬಹುಮಾನ ಪಡೆಯಿನ ಭಟ್ಕಳ ಶಂಕರ್ ನಿರಂತರ 25 ವರ್ಷ ಬಹುಮಾನ ಪಡೆಯಿನ ಕೊಳಕ್ಕಿರುವತ್ತೂರು ಆನಂದಿರು ಆ ಎರ್ಲಿನ ಗಿಡಪುರಂಚಿನ ಓಟಗಾರನಾಗ್ಲು. ನಾನು ಎರ್ಲಕರಿಗೆ ಜಪ್ಪ ಇದ್ದಿ. ಹಲೋ ಓ ಅಡ್ಡಬಲ ಕನಪಲ ಐದಕ್ಲೆ ಕುಡಿಯೋರು ಬಂದ್ಪುನ ಇದ್ದೆ ನಾನು. 5.15 ಗಂಟೆ ಬಂತಣ್ಣ 10 ನಿಮಿಷ ಉಂಡು ತಯಾರಾದ ಬತ್ತೇಟ ಚಾನ್ಸ್ ಇತ್ತುಂಡಲ್ಲ ನಿಗ್ಲು ಎಂಜ ಪಡವ ಬಲೆ ಮಾಂತರ್ಲ ಒಟ್ಟುಗು ಬತ್ತಾಟ 5.15 ಗಂಟೆ ಬಂತ 5.15 ಗಂಟೆ 5.30 ಗಂಟೆದಲ್ಲ ನಿಗ್ಲು ಕರೆಗೆ ಜತ್ತ ಅವರು. ಅಂಚನೆ ಕನಪಲ ಅಡ್ಡಬಲ ಇರ್ಲನ ಚಾನ್ಸ್ the ಬರಿಕ್ ಅಡ್ಡಬಲ ಇರ್ಲನ ಚಾನ್ಸ್ the ಬರಿಕ್ ಬಲ್ಲುದ ಎಲ್ಲಿ ಇರ್ಲನ 5 ಸಾಲಣ್ಣ ಬಲ್ಲುದ ಎಲ್ಲರ ಯಜಮಾನರಾಗಿ ಗಮನಿಸೋಡು. ಅಡ್ಡಬಲ ಇರ್ಲನ ಚಾನ್ಸ್ ಅವರಿಗೆ ಬಲ್ಲುದ ಎಲ್ಲರ 5 ಸಾಲ ತಯಾರವಡು. ಬಲ್ಲುದ ಎಲ್ಲರ 5 ಸಾಲದವರಿಗೆ ನಾಯರ್ದ ಮಲ್ಲರನ ಸಾಲ ನಾಯರ್ದ ಮಲ್ಲರನಾಗಲಿ 11 ಸಾಲಗಲ್ಲ ತಯಾರಾದಿಪೋಡು. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಸಾರಥ್ಯ ನಡೆಪುನ ಮಂಗಳೂರು ಕಂಬಳೋತ್ಸವಕ್ಕೆ ರುಕ್ಮಯ ನಾಯಕ್ ಜಿಲ್ಲಾ ಕಾರ್ಯಕಾರಿಣಿದ ಸದಸ್ಯರು ಮಹಿಳೆಯರನ್ನ ಒಂದು ವಿಶೇಷವಾಗಿ ಒಂಜಿ ಸ್ಥಾನಮಾನ ಕೊಡ್ತುಂಡ ಅಗಲಿ ಕಂಬಳ ಅಂಚನೆ ಈ ಕೂಟಗೆ ಪಾಲ್ಪಡಿತಾರೆ ಅಭಿಲಾಷ್ ಶೆಟ್ಟಿ ಕಟೀಲ್ ಯುವ ಮೋರ್ಚಾ ಉಪಾಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲೆ ಇರುವಿಕೆಯನ್ನ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸವನ್ನೆಲ್ಲ ಗೌರವಿಸವನ್ನೆಲ್ಲ ನಂಬರ್ದ ಬಲದ ಮಲ್ಲಿರ್ಲೋ ಪದವು ಕನ್ನಡಕ ಎ ಬಲದ ಮಲ್ಲ ವಿಭಾಗಡೆ 17 ಜೊತೆಯಲ್ಲಿ ಭಾಗವಹಿಸುವಂದಿಲ್ಲರಣ್ಣ. ಕೂಳೂರು ಪೈಯಲು ದಿವ್ಯಾ ಪಿ ಆರ್ ಶೆಟ್ಟರ್ನ ಒಂದನೇ ನಂಬರ್ದ, ಕೂಳೂರು ಪೈಯಲು ದಿವ್ಯಾ ಪಿ ಆರ್ ಶೆಟ್ಟರ್ ಎರಡನೇ ನಂಬರ್ದ. ಎಡ್ತಾರೆ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ನ ಎ, ಎಡ್ತಾರೆ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ನ ಬಿ, ಜಪ್ಪಲಂಕದೋಡ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ನ, ವಿಜಯ ಮಂಗಳೂರು ಕೋಡಿಕಲ್ ಬ್ರಹ್ಮಸ್ಥಾನ. ಓ ಆಪೆದ ಕರೆಕ್ಟ್ ಎಂಕ್ಲು ಗಿಡವಲಿ ಗಿಡವಲಿ ಚಾನ್ಸ್ ಗಿಡವಲಿ ಚಾನ್ಸ್ ಹಾಕ್ಲು ತಯಾರುಲ್ಲೇರಾ sensor ready ready ಮಲ್ಪಡ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ನಿಕುಲು ಡಿಜಿಟಲ್ ಟೈಮ್ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಆನ್ ಮಲ್ಪಡವಲು. ಮಂಗಳೂರು ಕೋಡಿಕಲ್ ಬ್ರಹ್ಮಸ್ಥಾನ ಸ್ಟ್ರೈಟ್ ಏ ಮಂಗಳೂರು ಕೋಡಿಕಲ್ಲು ಬ್ರಹ್ಮಸ್ಥಾನ ನೀನು ಸ್ಟ್ರೈಟ್ ಇನ್ನೊಂದಾಗಲಿ ಪಂತಿರ ಮೇರೆ ಇಂಜಿನ ಬರ್ತದೆ. ಮಂಗಳೂರು ಕೋಡಿಕಲ್ಲು ಬ್ರಹ್ಮಸ್ಥಾನದ ಎರಡನೇ ನಂಬರ್ದಿರಲು ಪದವ್ ಕರ್ನಾಟಕ ಬ್ಲೇವಿಡಿ ಸೋಜರ್ನ ಒಂಜನೇ ನಂಬರ್ದ, ಪದವ್ ಕರ್ನಾಟಕ ಬ್ಲೇವಿಡಿ ಸೋಜರ್ನ ಎರಡನೇ ನಂಬರ್ದ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂಜನೇ ನಂಬರ್ದ, ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದ ಬಾಳಕ್ಪುಣಿ ಸಂಘ ಇದ್ದಿ ಕುಂಜಿ ಬೇರೆನ ನಮ್ಮ ಜವನರೇ ಕಂಬಳ ಟೀಮ್ ಕಡದಲ ಬಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರೇನ ರಾಯಶೀತಲಗರಿ ರೂಪಾ ರಾಜೇಶ್ವರನ ಎ ರಾಯಶೀತಲಗರಿ ರೂಪಾ ರಾಜೇಶ್ವರನ ಬಿ 17 ಜೊತೆ ಬಲದ ಮಲ್ಲ ವಿಭಾಗಡೆ ಇನ್ನೆತ್ತ ಕೂಟ ನಿಗಲು ಪಾಲ್ಪಡೆಯೊಂದಿಲ್ಲರಣ್ಣ. ನಾವರ್ದ ಇಲ್ಲಿ ವಿಭಾಗದ 25 ಜೊತೆ, ನಾವರ್ದ ಮಲ್ಲ ವಿಭಾಗಡೆ 27 ಜೊತೆ, ಬಲದ ಇಲ್ಲಿ ವಿಭಾಗಡೆ 21 ಜೊತೆ, ಬಲದ ಮಲ್ಲ ವಿಭಾಗಡೆ 17 ಜೊತೆ ಇರಲು ಇದ ಮುಟ್ಟ ನಮ್ಮನ ಸ್ಪರ್ಧೆಡೆ ಭಾಗವಹಿಸ ಹೊಂದುಲ್ಲಾರ. ನಗರದ ಎಲ್ಲಿ ವಿಭಾಗಡೆ ಇಂತ ಕೂಡ 26 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದರೆ 33 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದ ಕೂಟೋಡವರಿದ್ದಾರೆ. ನಗರದ ಎಲ್ಲಿ ಅಲ್ಲಿನ ರಡನೆ ಸುತ್ತದ ಸಾಲು ಒಂಜಿ ಜೊತೆಯಲ್ಲಿ ಗೊತ್ತೆ 32 ಜೊತೆಯಲ್ಲಿ 14 ಸಾಲು ಒತ್ತೆ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರೆ ಸಾಲು ಪಡೀಲ್ ಗುತ್ತು ಪಡೀಲ್ ಕಬತ್ತಾರ್ ಗುತ್ತು ದಿನಕರ್ ಜಾರವ್ ಶೆಟ್ರೆಗಳ ಕೂಳೂರು ಪಡುಕೋಡಿ ಜಯ ಪ್ರವೀಣ್ ಶೆಟ್ರ ಒಂಜಿ ನಂಬರ್ದಲ್ಲಿಗಳ ಮೊಗರ್ ಗುತ್ತು ರಿಷಿ ರಿಯಾನ್ ಶೆಟ್ರ ಒಂಜಿ ನಂಬರ್ದಲ್ಲಿಗಳ ಹತ್ತೂರು ಕಾಪೆಟ್ ಪ್ರವೀಣ್ ಪ್ರಸಾದ್ ಆಚಾರ್ಯ 2 ನಂಬರ್ದಲ್ಲಿಗಳ ಬೈಂದೂರು ತೆಗ್ಗರ್ದ ಚಿರಾಯು ಹರೀಶ್ ಉದಾರೆಗಳ ಅನಂತಾಡಿ ಚಂದ್ರಶೇಖರ್ ಆಚಾರ್ಯ 2 ನಂಬರ್ದಲ್ಲಿಗಳ ತೊಡೂರು ಪಂಚಶಕ್ತಿ ಭಾಗದಲ್ಲಿ ಶೋಕ್ ರಂಜಿತ್ ಪೂಜಾರಿಗಳ ರಿಂಜಾಳಿ ಎದ್ದೇರಮನೆ ಸುಮಿತ್ರಾ ಯುವರಾಜ್ ಮುದ್ದಿಯರೆಗಳ ಕೆಂಜಾರು ಖಾನ ಜೋಕಟ್ಟೆ ಚರಣ್ರಾಜ್ ಪೂಜಾರಿಗಳ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿ 2 ನಂಬರ್ದಲ್ಲಿಗಳ ಫ್ಲೇವಿಡಿ ಸೋಜರ್ನ ಬಲದ ಮಲ್ಲ 2ನೇ ನಂಬರ್ದ ಹಾ ಪದವು ಕನ್ನಡಕ ಫ್ಲೇವಿಡಿ ಸೋಜರ್ ಬಲದ ಮಲ್ಲ 2ನೇ ನಂಬರ್ದ ಪದವು ಕನ್ನಡಕ ಬಿ 13 17 ಜತ್ತಿಯಲ್ಲ. ಮಾಂಗಾಜಿ ಸತ್ಯ ಲಿಖಿತ ಗಣೇಶ ಸಾಲಿ ಅಂಟ್ರಿಗಳ ಕಟೀಲ್ ಕುಡತಿರು ಕಿನ್ನಾಚಿಲ್ ಪ್ರಸಾದ್ ಶೆಟ್ರಿಗಳ ಕುಕ್ಕುಂದೂರು ಬಸ್ಸಿ ದುರ್ಗಾನಗಲ್ ಹಾಸ್ಯ ಕುಟ್ಟಿ ಶೆಟ್ರಿಗಳ ಕೆಳಗಿನ ಕೋಟೆಗಾರ ಗೊತ್ತು ಕಿಶೋರ್ ಹರೀಶ್ ಶೆಟ್ರಿಗಳ ಉಳಿಪಾಡಿ ಬಡಗಮನೆ ದಿಶಾ ದಿವಾಕರ್ ಚೌಟ್ರಿಗಳ ಉದ್ಯಾವರಪ್ಪನೆ ತರುಣ್ ಶರತ್ ಕುಮಾರ್ ಒಂಜಿ ನಂಬರ್ದಲ್ಲಿಗಳ ಕೋಟ ಬಡಗರೆ ರಮೇಶ್ ಪೂಜಾರಿಗಳ ಕಡಂಬಾರಿ ಕೆಳಗಿನ ಮನೆ ಸಂಜೀವ ಮಾತಾ ಮಡಿವಾಳರನ್ನು ಒಂಜಿ ನಂಬರ್ದಲ್ಲಿಗಳ ಕೂಳೂರು ಪಡುಕೋಟಿ ಮನೆ ಜಯ ಪ್ರವೀಣ್ ಶೆಟ್ಟರ್ 2 ನಂಬರ್ದಲ್ಲಿಗಳ ಸಾಣೂರು ಸೇನೆ ಜಗದೀಶ್ ಪೂಜಾರನ ಒಂಜಿ ನಂಬರ್ದಲ್ಲಿಗಳ ಮಂಗಳೂರು ಬರ್ಕೆ ಫ್ರೆಂಡ್ಸ್ ಆಗಲಿಗಳ ರಂಜಾಳ ಸಾಯಿ ಕೃಪಾ ಅದ್ವಿತ್ ಶೆಟ್ರಿಗಳ ವಾಮಂಜೂರು ತಿರುವಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ಗಳ ಪಳ್ಳಿ ದೊಡ್ಡಮನೆ ಶೇಖರ್ ಶೆಟ್ಟರ್ 2 ನಂಬರ್ದಲ್ಲಿಗಳ ಸುರತ್ಕಲ್ ಖಂಡಿಗ ದೇವಗಿ ಈಶ್ವರ ಪೂಜಾರಿಗಳ ಅರಳು ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತೆರೆಗಳ. ಹಲೋ ಓ ಚಾನ್ಸ್ ಸರಿ ಬರಡೆ ಯಜಮಾಡಿ ಶ್ರೀಕಮಲ್ ರಾಹುಲ್ ಸಂಜೀವ್ ಪೂಜಾರಿಗಳ ಕಳಾ ಕೊಂಬೇಲ್ ಗೊತ್ತು ಪ್ರಶಾಂತ್ ಜಾಲ ಪೂಜಾರಿಗಳ ಹತ್ತೂರು ಗಾಬೇಟ್ ಪ್ರವೀಣ್ ಪ್ರಸಾದಾಚಾರ್ಯ ಒಂಜಿ ನಂಬರ್ದರಿಗಳ ಎರ್ತೂರು ಕಲ್ಲಬಾಗಿಲು ಯೋಬಾನ್ ಸಹೋದರರಿಗಳ ತಿಂಗಳಾಡಿ ಬಾಲ ಲೋಹಿತ್ ಬಂಗೇರಗಳ ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ಗಳ 14 ಸಾಲದ 32 ಜೊತೆ ಯಜಮಾನರಾಗಲೇ ನಾವೇರ್ದೆಯಲ್ಲಿ ವಿಭಾಗದ ಕರೆ ನಿರ್ಣಯ ಮಲ್ಪರ ಈ ತರಗೆ ಬರ್ಪರ ನಾಯರ್ದ ಇಲ್ಲಿರನ ಕರೆ ನಿರ್ಣಯ ಮಲ್ಪರ ಬರೋಣ ಅಂಚನೆ ಬಲ್ಲದ ಮಲ್ಲಿರ್ಲು ಚಾನ್ಸ್ ಗಿಡಾರ್ ಗೇಟ್ ತಡಿಪೋಡು ಸೆನ್ಸರ್ ರೆಡಿ ಆತನ ಬಿಡಲಿ ವಿಜಯರೇ ಓ ಎಂಗೆಲ್ಲ ಡಿಜಿಟಲ್ ಟೈಮರ್ ದಾರ್ ಬರ್ತಾರ ಇರೋ ಬರ್ತೀರಾ ಆರು ಒಂಜಿ ಇಂಚ್ ಕಡಪುಡ ಅಣ್ಣ ಟೈಮರ್ ನಾಗ್ಲು ಆ ತರದ ಟೈಮರ್ ಏರವು ಅರುಣ ಬಲ್ಲದ ಮಲ್ಲ ಕುಳ ಬನ್ನಗ ಟೈಮ್ ಬಂದ್ ಮಲ್ತಿರ್ನು ಟೈಮ್ ಉಂಡೆ ಕರೆಕ್ಟ್ ಬರ್ನಾಗ ತಡಾಣ ಕರೆಕ್ಟ್ ಇದ್ನೇರ್ಲಿ ಬುಡುಪುನ ಏಕಡ ಜೊತೆ ಬಿಡ್ತನು ದಾಲ ದಾಕ್ಷಿಣ ಇಜ್ಜಿ ಈ ಕಂಬಳಡೊಂಜಿ ಪ್ರಯೋಗ ನೆಕ್ಕನಿಗಿಲ ಸಹಕಾರ ಕೊರಡು ಮೂಲು ಕರೆದೆತ್ತದ ಚೀಡ್ದೆಪ್ಪನ ಅನಿಪನ್ ಪನಿಗಿಲ ಸಾಲ ಏತು ಪುರ್ತಗೊಂದು ವಾಯಿರ್ತ ಹೂ ಸಾಲ ಹೊಡೆದು ನಿಗಿಲ ಒಂದು ಜನ ಬಿಡೋರು ವಾ ಸಾಲದ ಬೆರಿಗೆ ಎಂಗ್ಲಿಗೆ ಸಾಲ ನಿಗಿಲ್ ತೆರಿಯ ನೋಡು ಚೀಟದೆತ್ತು ಫೋನಾಗನೆ ನಿಗಿಲ ಸಾಲದ ಲಿಸ್ಟ್ ಪನ್ಪ ಇನ್ನು ಚೇಂಜ್ ಮಲ್ಪುಜ ಒಂದು ವೇಳೆ ಸಾಲದ ಬದಲಾವಣೆ ಬೋರ್ಡಲ್ಲ ಕರೆದೆಪ್ಪದು ಮುಳು ಚೀಟದೆಪ್ಪನ ಅಣಿ ಬರೋಡು ದುಮ್ಮದ ಸಾಲದ ಕಡೆತ ಸಾಲ ಏರಿಗೆ ಐದು ಗಿಡಪ್ಪನಾರು ಏರು ನೆತ್ತ ಸುರುತ ಸಾಲ ಏರಿಗೆ ಐನು ಗಿಡಪ್ಪನಾರು ಏರು ನಿಗಿಲೇ ಲೆಕ್ಕಾಚಾರ ಬಾಡು ಪಾತ ಐನು ಗಿಡಪ್ಪನ ಏನ ಮಾಡಿದ ಲೆಕ್ಕಾಚಾರ ಪಾಡ್ರ ಅಜ್ಜಿ ಸಾಲ ಸುರಾಯಕ ಮತ್ತೆ ಎಂಗ್ಲ ಸಾಲ ಬದಲಾವಣೆ ಮಲ್ಪಾಡ ಪನಾರ್ಲ ಇಜ್ಜಿ ಗಿಡಪುನ ಕೂಡ ನಿಗಿಲ್ ಬದಲಾವಣೆ ಮಲ್ಪಲೆ ಸಾಲ ಒಕ್ಕ ಬದಲಾವಣೆ ಮಲ್ಪರ ಅಬ್ಜಿ. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಲದ ಮಲ್ಲ ಒಂಜಿನ ನಂಬರ್ದ ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂಜಿನ ನಂಬರ್ದ ಬಲ್ಲ ಮಲ್ಲರ್ಲು ಕರೆಕ್ಟ್ ಬರೋದಪ್ಪನಾರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಏ ನೆನ ಮಂಜೆಟ್ಟಿಡು ರಡ್ಡು ಸರಲ್ ಪಾಡ್ದ ಸೀನು ಆ್ಯಂಡ್ ಸಂತು ಮಂಜೆಟ್ಟಿಡು ಕುಲ್ದಾರಣ್ಣ ನೀಲಿ ಬನ್ಯಾನ್ ಪಾಡ್ತಾರೆ ಪಾರಿ ವರ್ಷ ಕಂಬಳದಲ್ಲಿ ಕಾರ್ ಬಚ್ಚಿಂಡ ಆಮೇಲೆ ಪೊಯ್ಯದ ರಾಸಿಡು ಕುಳ್ಳೋಡು ಆ ಪೈಪ್ ಕುಲ್ದಾರ ಅಲ್ಲಿ. ಪೈಪ್ ಒಂಜಿ ಅಂಜಿ ಬೇಲಿ ಕಟ್ಟದ ನನ್ನ ಅವು ಬಾರಿ ಸಪಡ ಪೈಪು. ಒಂಜಿ ಸಂದರ್ಭ ನಿಗೆಲ್ಲ ವರ್ಷಗತನಾಗಲಿ ಭಾರಿ ಬೋಡಿತ್ತಂಡೆ ವಾಚ್ ಇದ್ದನ್ನ ಪಡ್ತಾರೆ, ವಾಚಿಗೆ ಸೀನಾನೆ ಬೋಡಿತ್ತು ನಾನು ಇನಿ ಅಲ್ಪ ಸರಿಬಾರ್ದ ನೆಟ್ ಮಾತ ಕುಳ್ಳುದಾರ ನಿಕುಲು ಏರು ಬತ್ತನಕುಲು ಮಾತ ದಾದ ಕತೆ ನಿಕಲ್ಲ ಒಂಚೂರು ಸರಿಗುಲ್ಲ ರಬ್ಜ ನಿಕ್ಲೆಗ್. ಕುಳೂರು ಪೊಯ್ಯಲು ವಿದ್ಯಾ ಪಿ ಆರ್ ಶೆಟ್ನ ಬಲದ ಮಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ದರ್ಲು. ಕೂಳೂರು ಪೊಯ್ಯಲು ವಿದ್ಯಾ ಪಿ ಆರ್ ಶೆಟ್ನ ಒಂಜಿನ ನಂಬರ್ದ ಬಲ್ಲ ಮಲ್ಲೆರ್ಲು 13:47. ಹಿಂಗೆ ಬಲ್ಲದ ಮಲ್ಲೆರ್ಲು ಲಿಸ್ಟ್ ಕಡಪುಡ್ಲೇಡು. ಒಂಜಿ ಬತ್ತನ ಬತ್ತನ ಬಲ್ಲುದ ಎಲ್ಲಿರನ ಸಾಲ ಬೆರಕೆ ನಾಯರ್ದ ಮಲ್ಲೆರನ ಸಾಲ, ನಾಯರ್ದ ಮಲ್ಲೆರನ ಸಾಲ ಬೆರಕೆ ನಾಯರ್ದ ಎಲ್ಲಿರನ ಸಾಲ್ ಹೆಚ್ಚಿಗೆ ಮೆಂಜಿ 8, 8:30, 9 ಸಾಲು ಬರ್ಪುಡು. ಆ ಪುರ್ತು ನಿಗಲ ಅಡಿಪೋಡು ಓಲೆ ಇತ್ತು ನಿಗಲ ಒಂಜಿ ಜನನ ಮೂಲ ಬಿಡೋಡು ನಗಲ ಸಾಲು ಸುರು ಆಯ್ಬೇಕು 2 ಮಿನಿಟ್ ದೆಚ್ಚಿರಲ್ಲ ಕಾಪುಜ ಬರೋ ರಿಕ್ವೆಸ್ಟ್ ನಿಗಲ ಅಂದೆ ಮೈಕ್ ಇತ್ತನ ಕಟ್ಟದ ನೈಟ್ ಮಾತು ಪನ್ಪ ನನ್ನ ಬೇತ ಮೈಕ್ ಕಟ್ರ ಅಂದ್ ಅಂದ್ ಆಯ್ನಾತ ಸರಿ ಮಂತೇರೆ ಅಣ್ಣ ಅತ್ ನಿಗಲಿ ಏರಾನ್ಲ ಒರಿ ಬತ್ತನಿಟ ಒತ್ತದು ನಿಗಲಿ ಸಾಲು ನಿಗಲಿ ಒಂಚೂಲಿ ಒಂಜಿ ಸುಧಾರ್ಪ ಅಂದ ಬಾರಿ ಮಲ್ಲ ಮೈದಾನದ ಪ್ರದೇಶ ಓನಾ ಎನ್ಮ ಗಂಟೆಗೆ ತಯಾರಾವು ಡೀತೆ ಎನ್ಮ ಗಂಟೆಗೆ ತಯಾರಾವು. ನಾಯರ್ದ ಮಲ್ಲೆರನ ಕಡೆತ ಸಾಲ ಏರ್ನ ತೂಲೆ ಐಟ್ ಗಿಡಪ್ಪನಾಗ್ಲಿ ಇತ್ತು ನನ್ನ ಸುರುಕ ಸಾಲ ಇತ್ತ ಬದಲಾವಣೆ ಇತ್ತನ್ನು ಪನ್ಲೆ ಇತ್ತೇನೆ ಐಟ್ ಅಂದ. ಭಾರತೀಯ ಸೇನೆದ ಅಂಚನೆ ವಾಯುಸೇನೆ ಬೈದಿನಂಚಿತ್ತಿನ ಸೇನಾಧಿಪತಿಗಳು ಮುಲ್ಪೊಲ್ಲೇರು. We have with us Colonel Amitabh, Colonel Anilesh, Colonel Arun, Colonel Ghosh, Colonel Rawat from the Indian Army, and we also have Wing Commander Chandan from the Indian Air Force. ಐನಾತ್ ಬರ್ಲೆಟ ತೂಲೆ ಒಂಜಿ ವೇಳೆ Mangalore Kamla, led by Captain Brijesh Chowta, stands tall in Mangalore city today. So we welcome you all, sir, on behalf of Captain Brijesh Chowta and the entire Mangalore Kamla Samiti. I request Mr. Guru Chandra Hegde, Balapuni Sangha, Idikunji Berana, Samiti, Ballada Mallallu, to welcome Balapuni Sangha, Idikunji Berana, Balapuni Sangha, Idikunji Berana. Ah. ಅಣ್ಣ ಬಲ್ಲದ ಮಲ್ಲೆಲ್ಲ ಚಾನ್ಸ್ ಬೋಲೆ 5 ಕಾಲ ಅಣ್ಣ ಕನಪಲ ಅಡ್ಡ ಬಲದಾಗಲಿ ತೋಜಾರೆ ಬಲದ ಮಲ್ಲೆರ ಅಡ್ಡ ಚಾನ್ಸ್ ಆದ ಆಂಡೆ ನನ್ನ 15 ಮಿನಿಟ್ದಲ್ಲೇ ಅವು ಪೊಕ್ಕದಾಗಲ ಚಾನ್ಸ್ ಆಪುಂಡು ಕನಪಲ ಇಬ್ಬಕ್ಕ ಅಡ್ಡ ಪಲ ಇದಾಗಲಿ ನಿಗ್ಲಿ ಬರೋಡು. ಬೇತೆ ಬೇತೆ ನಮ್ಮ ಒಂದು ಕ್ಯಾಮ್ರಾದಾಗಲಿ ಬೈದಾರೆ ಹಲವಾರು ಜನ ಇತ್ತನ ಮೊಬೈಲ್ ಕುಡೋರ ಚಾರ್ಜ್ ಮಲ್ತೊಂದು ಇತ್ತದ ರೀಲ್ಸ್ ಬೊಕ್ಕ ಫೋಟೋಗ್ರಫಿಗೆ ಬರ್ತಿದ್ದಾರೆ. ಕಂಬುಲೆಲ್ಲ ನಿಗಿಲಿಗಿಲ ಒಂಜಿ ಬಹುಮಾನ ತಿಕ್ಕರೆ ಅವಕಾಶ ಉಂಟು. ಮಲ್ಲ ಮಲ್ಲ ಕ್ಯಾಮ್ರಾದಾಗಲಿಗೆ ತಿಕ್ಕೊಂಡು ನನ್ನ ಗ್ಯಾರಂಟಿ ಆತು ದೆತ್ತನ ಫೋಟೋ ಏತು ಪೊರ್ಲುಡು ಬರ್ಪುಂಡ ಐಕ್ ಬಹುಮಾನ ತಿಕ್ಕೊಂಡು ಪೊರ್ಲುದ ಆಣಾಗ ಪೊರ್ಲುದ ಪುಣ್ಯ ಮದ್ಮೆ ಆಪುಂದಲ್ಲ ಗ್ಯಾರಂಟಿ ಇಜ್ಜಿ ಅಂದ ಫೋಟೋ ದಿಂಗಿಲ ದೆಪ್ಪುನ ಐಟ್ ಏತು ಪೊರ್ಲುದ ಫೋಟೋ ದೆಪ್ಪು ಬರ ಐಕ್ ಬಹುಮಾನ ತಿಕ್ಕೊಂಡು ಕ್ಯಾಮರಾ ಏತು ಪೊರ್ಲು ಮುಖ್ಯ ಆತು ದೆಪ್ಪುನಂಚಿನ ಆ್ಯಂಗಲ್ ಕೌಂಟ್ ಆಪು. ಈ ನೇರ ಪ್ರಸಾರ ಕಾರ್ಯಕ್ರಮ ಯಾಕೆ ಕೆಲವು ಜನ ಮೋನೆ ಮಂತ ಬುಲ್ದು ಬುಲ್ದು ತೋಜುನ್ ಬಹುಶಃ ಅವ್ರು ರೀಲ್ಸ್ಗೆ ಸಲಾದ ಬೈದು ನಿಪ್ಪು ಪೊರ್ಲುದ ರೀಲ್ಸ್ ಇಡ ನಿಗಲ್ನ ಮೊನೆ ಪೊರ್ಲು ಬತ್ತಂಡ ಆ ಎರ್ಲೆನ ಜೊತೆ ಒಂಜಿ ಫೋಟೋಗ್ರಾಫಿ ಬಹುಮಾನ ತಿಕ್ಕರ ಚಾನ್ಸ್ ಉಂಡು. ನಮ್ಮನ್ನ ಮೊಗಲಿನ ಮಂಜಟದಾಗಲೆಲ್ಲ ಆಯ್ನ ದೆಪ್ಪಲೆ ಫೋಟೋಟ್ ಡೆಡ್ ಆ್ಯಂಗಲ್ದಾಗೆಲ್ಲ ಫೋಟೋ ಲೈಕ್ ಬರ್ಪುಂಡು. ಕಂಬಳ ಅಂದ್ ಬಣ್ಣ ಇಂಚ ಖುಷಿಕ್ ಸಲದ ನಮ್ಮ ಬರ್ಪುನ ನಮ್ಮ ಸಂತೋಷ ನಾಡೋದು ಒಡೆ ಪೋಡೊಂದು ಇಜ್ಜಿ ಒಂಜಾತಿ ಜನ ಬತ್ತದ ಸಂತೋಷ ಪಾಲ್ಪಡೆ ಅವೇ ನಮ್ಮ ಜೀವನ. ನಮ್ಮ ಮಣ್ಣದ ಅಡಿக்கு ಬಂಡ ಬಡಿತನಾತ ಆದಿರಲು ತಿಕ್ಕುವ ಬಳ್ಳಿ ಬಂಗಾರ ಮಾತ ತಿಕ್ಕುನು ಸಮುದ್ರದ ಆಳಗು ಬಂಡ ಮುತ್ತು ರತ್ನ ಹವಳ ಮಾತ ತಿಕ್ಕು. ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟನ ರಡ್ನೇ ನಂಬರ್ದ ಬಲ್ಲ ಮಲ್ಲ 12:56 12.56. ಸಂತೋಷ ಅನ್ಪನ್ನೋ ಈ ಮಣ್ಣದ ಇಟ್ಲೈಜಿ ಸಾಮುದ್ರದ ಇಟ್ಲೈಜಿ ನಮ್ಮನ ಮನಸ್ಸುದಲ ಎಂಡು ನಮ್ಮನ ಮನಸ್ಸಿಡಿತನ ಆ ಸಂತೋಷ 4 ಜನ ತೊಟ್ಟಿಗೆ ಹಂಚೋಂಡ ನಂಗೆ ಭಾರಿ ನೆಮ್ಮದಿ ಬದುಕರ ಬಿಡುದು ನಮ್ಮ ಹಿರಿಯರ ನಗಲಿ ಪಂತನಂಚಿನ ಪಾತ್ಯಾರ ಅಂಚ ಮಾತ ಇರ್ಲೇನ ಜೊತೆ ಗಿಡಬಣ ಈ ಪುರ್ಲುದ ಸಂತೋಷದ ಕ್ಷಣ ನಮ್ಮಲ್ಲ ಈ ಸಂತೋಷ ನಿರಂತರವಾದ ಬೋಡು. ಸಮಯದ ಪ್ರಜ್ಞೆ ಇನ್ನಿಡ್ದು ನಮ್ಮ ಬುಳಪ್ಪವ ನೋಡು. ಸಮಯಕ್ಕೆ ಬೆಲೆ ಕೊರ್ದು, ಸಮಯಕ್ಕೆ ಏರು ಗೌರವ ಕೊರ್ಪೆರ ಆಯ್ನ ಸಮಾಜ ಗೌರವಿಸಬು. ಈ ನಿಟ್ಟಿಡು ನಮ್ಮ ಮಾತಿರ್ಲ ಪುರ್ಲದೊಂಜಿ ಪ್ರಯತ್ನ ಬಲ್ಪುಗ ಮಂಗಳೂರು ಕಂಬಳ ಒಂಜಿ ಆದರ್ಶ ಕಂಬಳಾದ ರೂಪಣೆ ಆವಡು. ಎಲ್ಲ ಬೊಲ್ಪುಗೆ ಎಡಮ ಗಂಟೆಗೆ ಬಹುಮಾನ ಕೊರ್ಪುನಂಚಿನ ಹಂತಗು ನಮ್ಮ ಬರೋಡು. ಈ ಪ್ರಯತ್ನ ನಮ್ಮಲ್ಲ ಎರ್ಲೆನಗಲು ಸಹಕಾರ ಕೊರಿಯಾಟ ಕಂಬಳಡು ಎರ್ಲೆನ ಪತ್ತು ಬುಡುಪನಗಲು ಪೊರ್ತುಗು ಬತ್ತಾಟ ಬೊಲ್ಪದ ಎಡಂಬರೆ ಗಂಟೆಗೆ ಬಹುಮಾನ ಕೊರ್ನಂಚಿನ ಪ್ರಯತ್ನ ನಮ್ಮವು ಸಹಕಾರ ನಿಗಲ್ ನಾವು. ಹಲೋ, ಚಾನ್ಸ್ ಇರ್ಲತ್ತ? ಚಾನ್ಸ್ ಇರ್ಲು ರಾಮ ಕರೆಕ್ಟ್, ಲಕ್ಷ್ಮಣ ಕರೆಕ್ಟ್ ಜತ್ತಿರ್ಲು ಅಂದು. ನನ್ನ ರೆಡ್ ಕರೆಕ್ಟ್ ಮುಗಿಯೋಡು ಅಂದ್ರೆ ಚಾನ್ಸ್ ಮುಗಿಬೋದು. ಅಂದ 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 10 ನಿಮಿಷದಲ್ಲೇ ಚಾನ್ಸ್ ಮುಗಿಯೋಡು. 5:30 ಗಂಟೆ ಕನಪಲ ಇವ ಕಡ್ಡಪಲದಾಗಲಿ ಬರೋಡು. ಅಂದಣ್ಣ ಅತ ನಾವಿರ್ದ ಮಲ್ಲ ಇಟ್ಟು ಗಿಡಪನ ಕಡೆತ ಸಾಲು ತೂಲೆ, ನಾಯರ್ದ ಮಲ್ಲ ಸುರುತ ಸಾಲು ಒಂತೂಲೆ ಅಣ್ಣ ಪಿರಪಲ್ಲ ಒಂತೆ ಒಂತೆ ಪಿರಪಲ್ ಒಂತೆ ಪಿರಪಲ್ ಒಂತೆ ಪಿರಪಲ್ ಅಂದ ನನಾತನಿಗಲಿ ಜೀವನದ ವ್ಯವಹಾರಡು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲ್ಲದ ಮಲ್ಲ ರಡ್ಡನೇ ನಂಬರ್ದವ್ರು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡ್ಡನೇ ನಂಬರ್ದ ಬಲ್ಲದ ಮಲ್ಲ ನಂದಳಿಕೆ, ನಂದಳಿಕೆ ಬಿ 12:94. ರವಿ ಫಿನಿಶಿಂಗ್ ಬಂದರೆ ಒಳ್ಳೆ ರೇಸ್ ಇತ್ತು, ಟ್ರೈ ಮಾಡು. ಹಲೋ, ಕರೆಂಟ್ ಇದ್ದರೆ ಬಿತ್ತು ಬತ್ತಿ ರಡ್ಡು ಕರೆಂಟ್ ಗಿಡ ಅವಡು ಚಾನ್ಸ್ ಇರ್ಲೇನೆ. ಅಂದ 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 ಕರೆಂಟ್ ಸುರುಕು ಬತ್ನಾಗ್ಲಿ ರಾಮ ಕರೆಂಟ್ ಗಿಡ ಅವಕಾಶ ತಿಕ್ಕೊಂಡು ಬೇಗ ಬೇಗ ಜತ್ತನಾಗ್ಲಿಗೆ ಈ ಕರೆಂಟ್ ದರ ತಿಕ್ಕೊಂಡು ಅವಕಾಶ ಅಂದ ನನ್ನದಾಗಲಿ ಕರೆ ಎತ್ತೆ ಉಲೇ ಬರಡ. ಎಡ್ತಾರೆ ಡಾಕ್ಟರ್ ಭರತ್ ಶೆಟ್ರನ ಬಲ್ಲದ ಬಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ದರ್ಲು. ಎಡ್ತಾರೆ ವೈ ಭರತ್ ಶೆಟ್ರನ, ಎಡ್ತಾರೆ ವೈ ಭರತ್ ಶೆಟ್ರನ. ಭಾರಿ ಪುರ್ಲದ ಓಟ ಶ್ರೀನಿವಾಸ್ ಗೌಡ್ರೆ. Best race. Hello, ಓ ಸಮಯ ಬಂದಿಜಾರ್ಗೆ ಸಮಯ ಅರಾಲ್ ಬೂರ್ದಿರಿ. 13:07 ಬೂರ್ದು ಅಂದ ಅಂದ ಅಂಚಾದ ಪಂಡಿಗೆ ಏನು ದೇಣ ನನ್ನರಾಗಲಿ ಅವಕಾಶ ಉಂಡತೆ. ನಮ್ಮ ಜವನಿಯರು ಕಂಬಳ ಟೀಮ್ ದಕ್ಕಲ ಬಲದ ಮಲ್ಲೇರ್ಲು. ನಮ್ಮ ಜವನರು ಕಂಬಳ ಟೀಮ್, ನಮ್ಮ ಜವಣರ್ನ ಕಂಬಳ ಟೀಮ್. ಜತ್ತೆ ಇರುತ್ತಣ್ಣ, ಜತ್ತನೆ ಇರುತ್ತಾ? ಹನ್ನೊಂದು. ಅರೆ ಜತ್ತಿ ಇರೋ ನೋಡತೆ ಇಜ್ಜಪ್ಪ ಉಂಡಾ? ಅಲ್ಲ ಉಂಡು. ನನ್ನ ಮೂಜ್ ಜೊತೆ ಉಲ್ಲ ಪಾಪ. ಅಣ್ಣ ಎಲೆಕ್ಟ್ರಿಷಿಯನ್ ಜಾತ್ರೆ ಇಕ್ಬೋಡು. ಅಂದ ಅವಿದ್ದೇವು ಟೈಮಿಂಗ್ಸ್ ಇದ್ದೆವು ಜತ್ತನೆ ಇರ್ತೊಂಡ್ರೆ ಇದ್ದು. ಅಣ್ಣ ಎಲೆಕ್ಟ್ರಿಷಿಯನ್ ಒಂಜಿ ಆತಾರಕ್ಕೆ ಬೋಡು ಅಲ್ಪದ ಸೆನ್ಸರ್ ಒಂಜಿ ವ್ಯವಸ್ಥೆ ಆವೊಡು. ಅಲ್ಲಿಯ ಸೆನ್ಸರ್ ವ್ಯವಸ್ಥೆ ಆಗಬೇಕು. ಎಲೆಕ್ಟ್ರಿಷಿಯನ್ ಜಗ್ಗು ನಾರಾವಿ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗ್ ಅನ್ನಯ್ಯ ಕುಲಾಲ್ ಇರ್ಬೈದರು ಇರ್ನ ಇರುವಿಕೆನೆ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸ ಒಂದು ಗೌರವಿಸ ಒಂದು ಮನಾದಿಗೆದ ಶಾಲನ್ನು ಕೊರ್ದು ಮೋಕೆಡೆ ಕೂಟಗೆದ್ದುಕೊನಡೊಂದು ಗುರುಚಂದ್ರ ಹೆಗಡೆ ಗಂಗಾರಿ ಎರಡ ಭಿನ್ನೈತನುವೆ ಅಂಚನೆ ಕೂಟಡೆ ಶರತ್ ಮೋಕೆ ದಿಂಜಿದ್ದು ಪಾಲ್ ಪಡಿತಾರೆ. ಶಾಂತಿ ಪ್ರಸಾದ್ ಹೆಗಡೆ ವಕೀಲರು. ಜಪ್ಪು ಮಂಕುತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ದರ್ಲು. ಜಪ್ಪು ಮಂಕುತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ ಬಲದ ಮಲ್ಲ ಚಾನ್ಸ್ ದರ್ಲು. ಅಂಚನೆ ಜಪ್ಪು ಮಂಕುತೋಟ ಗೊತ್ತು ಸಾಮಾಜಿಕ ಸಾಚಿ ಮುಖಂಡರ ಎಂ ಎಸ್ ಕೋಟಿ ಅನಿಲ್ ಶೆಟ್ಟರ್ನ ಇರುವಿಕೆಯನ್ನ 13:44 ಪೂರ್ವಕವಾದ ಗುರುತಿಸ ಒಂದು ಗೌರವಿಸ ಒಂದು ಬೋಡ ರಾಮ ಲಕ್ಷ್ಮಣ ಆತು ಜನಲ ಬೋಡ ನಿಕ್ಲೆಗ್ ಶರತ್ ಅಗತ್ಯ ಜದ್ದಂಕ್ಲೆಲ್ಲ ಕಲೆ ಬೊಕ್ಕ ಬೊಕ್ಕ ಬಂಗಾಪ ಅದು ಏರ್ ಮಾತ ಬೋಡಗಲಿ ನಲ್ಪ ಕುಲ್ಲರ ಅವಕಾಶ ಇಲ್ಲ. ಅಗತ್ಯ ಜನ್ನಕ್ಲು ಅಂಚಿಪಾಡು. ಏರಿ ಅಗತ್ಯ ಇಜ್ಜ ಅಲ್ಪಡದಾಗಲಿ ತೆರ ಮಲ್ಪೋಡು. ಅವೇ ಆತಾ ಅಂದ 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 ಬಲದ ಮಲ್ಲ ವಿಭಾಗದ ಆಧುನಿಕ ಕಂಬಳ ಪ್ರಾರಂಭ ಆದ 1970ನೇ ಇಸ್ವಿದ ವಜಗೋಳಿದ ಕಂಬಳಡೆ ಸುರೂಕಾದ ಬಲದ ವಿಭಾಗದ ಬಹುಮಾನ ಪಡೆಯಿನಾರೆ ಕುಡುಂಬೂರು ಆದಪ್ಪ ಚೌಟಿರ್ಲ ಕಂಕನಾಡಿ ರಾಮಪ್ಪ ಪೂಜಾರ್ಲ ಸಮಾನ ಬಹುಮಾನ ಪಡೆತನಾಗಲಿ. ಎರಡನೇ ವರ್ಷದ ಕಂಬಳದ ಬಹುಮಾನ ಪಡೆಯಿನಾರು ಸುರತ್ಕಲ್ ಮಾಧವ ಪ್ರಭುಕುಲು. ಮೂರನೇ ವರ್ಷದ ಬಹುಮಾನ ಪಡೆಯಿನಾರು ಪದವಮೇಗಿನ ಮನೆ ಕೊರಗ ಬಂಡಾರು. ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರನ್ನ ಬಲದ ಮಲ್ಲರ್ಲು. ಕಡದಲ ಮುಳಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರನ್ನ ಬಲದ ಮಲ್ಲರ್ಲು. ಮಂಗಳೂರು ಕಂಬಳ ಕಡಂದಲೆ ಐದನೇ ಮುಳಾಯಿಬೆಟ್ಟು ವರ್ಷದ ವಿಶ್ವನಾಥ ನಿವಾಸ ರಾಮ ಲಕ್ಷ್ಮಣ ಜೋಡುಕರೆ ಕಾಳುಪಾಣರನ್ನ ಕಂಬಳ ಶ್ರೀ ಕಡಂದಲೆ ಸುರೇಶ್ ಭಂಡಾರಿ ಸುರತ್ಕಲ್ 3.5 ಕಿಲೋಮೀಟರ್ ದುಂಪಂಡ ಕುಡುಮೂರು ತಿಕ್ಕು ಕುಡುಮೂರು ಆದಪ್ಪ ಚೌಟರ್ಲ ಕಂಕನಾಡಿ ರಾಮಪ್ಪ ಪೂಜಾರ್ನೆಲ್ಲ ಸಮಾಸಮ ಬತ್ರ ಹಿಡ್ದಾತ್ರ ಕತ್ತಲಾದ ಕುಡೋರ ಗಿಡವರ ಆಂದನ ಹಿಡ್ದಾತ್ರ ಆನೆದೇವಿನ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗಡೆರು ರಡ್ಡು ಜನಕ್ಕೆಲ್ಲ ಸಮ್ಮಾನ ಬಹುಮಾನ ಕೊರಿಯರು. ಆಯ್ತಾ ಮಗತಿ ವರ್ಷ ಸುರತ್ಕಲ್ ಮಾಧವ ಪ್ರಭುಕಲ್ನರ್ಲಿಗೆ ಬಲದ ಮಲ್ಲ ವಿಭಾಗದ ಬಹುಮಾನ ತಿಕ್ಕಿದೆ. ಆಯ್ತಾ ಮಗತಿ ವರ್ಷ ಪದವಮೇಗಿನ ಮನೆ ಕೊರಗ ಭಂಡಾರನಿರ್ಲಿಗೆ ಬಹುಮಾನ ತಿಕ್ಕಿದೆ. ಸತತ 3 ವರ್ಷ ಮಂಡಲ ಪದವಮೇಗಿನ ಮನೆ ಕೊರಗ ಭಂಡಾರ ಆದಿನತ್ತ ಕಂಬಳದ ಬಹುಮಾನ ಪಡೆಯಿನಾರು. ಜೋಡುಕರೆ ಕಂಬಳ ಕೊಟ್ಟಾಡಿ ಮೋಕೆಡೆ ಐದು ಬೊಕ್ಕದ ಒಂದು ವರ್ಷ ಮಂಗಲ್ಪಾಡಿ ರಾಮಣ್ಣ ಶೆಟ್ಟರ್ನಲ್ಲಿ ಬಹುಮಾನ ತಿಕ್ಕಿದೆ. ಐದು ಬೊಕ್ಕ ಒಂದು ವರ್ಷ ಕಾಡಬೆಟ್ಟು ನಾರಾಯಣ ರೈಕಲ್ನರ್ಲಿಗೆ ಬಲದ ಮಲ್ಲ ವಿಭಾಗದ ಬಹುಮಾನ ತಿಕ್ಕಿದೆ. ಅಣ್ಣ ಜಾಕೀರ್ ಈ ತರಕ್ಕೆ ಬರೋ. ಬಲೆ ಬಲೆ ಏರ್ ಬರಡು ಜಾಕೀರ್ ಜಾಕೀರ್ ಅಲ್ಲ ಮೂಲ ಇಲ್ಲೇ ಬೊಕ್ಕಲು ಇಲ್ಲಾ? ಬೊಕ್ಕಡೆ ಅಪ್ಪಣ ఆయన ಪ್ರಚಾರ ಹೋಗರಿಕ್ಲೆ ಅವಿಯರು ಹೇ ಅಣ್ಣ ರೆಡ್ ಕರೆಟ್ಲ ಚಾನ್ಸ್ ಇರಲಿ ಗಿಡ ಅವಡು. ಕರೆ ಕೊಂಚೂರು ನೀರು ಪಾಡೋಡಣ್ಣ. ಹಾ ಪೋಯಿರು. ನೀರು ಬೇಡ, ನೀರು ಬೇಡ? ಅಂದಿಗೆ ಕರೆಕ್ ಪಾಡ್ದೇರು ಪಾಡ್ದೇರು. ಏರ್ ಬರ್ತಾರೆ ರಾಮಕರಕ್ಕೆ? ರಾಮಕರೆಟ್ ಪದವು ಕಾನಡ್ಕ ಏ ಲಕ್ಷ್ಮಣ ಕಾರೆಟ್ ರಾಯ್ ಸೀತಲ ಏ ಜತ್ನೇರು. ಹಾ ಅಲ್ಲಿ ಬಿಡ್ತಾರೆ ರಾಯ್ ಸೀತಲಾಗರ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಲದ ಮಲ್ಲರ್ಲು. ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಒಂಜಿನ ನಂಬರದ ಬಲದ ಮಲ್ಲರ್ಲು. ಕರಿನ ಪುತ್ತೂರದ ಕಂಬಳದ ಒಂಜನೇ ಬಹುಮಾನದ ತೀರ್ಪಡೈನೇರ್ಲು. ಎರಡನೇ ಬಹುಮಾನ. ಎರಡನೇ ಬಹುಮಾನ ತೀರ್ಪಡೈನೇರ್ಲು. ಪದವು ಕನ್ನಡಕ ಫ್ಲೇವಿ ಡಿಸೋಜರ್ನ ಚಾನ್ಸ್ ಇರಲು ರಾಮ ಕರೆಕ್ಟ್ ಒಂದುಲ್ಲೇರು. ಇದ ಮುಟ್ಟದ ಕಂಬಳಾಡು ಪಲ್ಲದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನೇರ್ಲು. ಈ ರಡ್ಡು ಕಂಬಳದನ್ನ ಬಹುಮಾನ ಪ್ರಥಮ ಬಹುಮಾನ ಇಜ್ಜಿ ಬೊಕ್ಕದ ಹೆಚ್ಚಿನ ಪೂರ ಪ್ರಥಮ ಬಹುಮಾನ ಪಡೆಯಿನಾಗಲಿ. ದಾದಣ್ಣ ಮಹಿಳೆಯರಿಗಿಂದ ಈತನ ಜಾಗಣಿಗೆ ಮಾನ್ಯ ಅರವತ್ತುದಾರಿಗೆ ಅಣ್ಣ. ಅಣ್ಣ ಇದು ಮಹನೀಯರಲ್ಲಿಂದ ಜಾಗ ಸ್ವಯಂ ತೆರವು ಮಾಡಿದ್ರೆ ಸೇವಕರ ಒಳ್ಳೆ. ಅಲ್ಪ ಒಂಚೂರು ಉಲಾಯಿ ಕುಲ್ಲುದ್ರ ಒಂಚೂರು ಪಿದಾಯ್ಕುಲ್ಲ ಅವಡು. ಏರಣ್ಣ? ಉಲಾಯಿ ಮತ್ತದ ಬತ್ತದ ಇತ್ತೇನೆ ಗೇಟದ ಉಲಾಯಿ ಮತ್ತ. ಕಂಬಳಗ ಬತ್ತಾಯಿ ಬೊಕ್ಕ ಪೊರ್ಲು ಪೊರ್ಲುದ ಡ್ರೆಸ್ ಅಂತೆ ದೂರ ಹೋಗ್ತು ಇಪ್ಪೇರೆ ಬೊಕ್ಕ ಬೊಕ್ಕ ಮುಟ್ಟ ಮುಟ್ಟ ಬತ್ತದ ಅದು ಮಣ್ಣೆಡಣ್ಣ ಮಣ್ಣೆಡು ಕುಲ್ಲೋರು ನಾನು. ಪುಲ್ಯಾನ ಕಂಬಳ ಕಂಬಳ ಲೆಕ್ಕನೆ ತೋಜು ನೋವು. ಅತ್ತೆ ಏತು ಪೊರ್ಲಿತ್ತನಲ್ಲ ಪುಲ್ಯಾನ ಕಂಬಳನೆ. ಕಂಬಳ ಮತ್ತ ಟಿವಿಡು ಮತ್ತೆ ಆ್ಯಡ್ ಬರ್ಪಣತ್ತೆ. ಅಂದ ಅಂದ ಅಂದ. ಮಣ್ಣಡು ಕೆಸರಡು ಪೀರಿಯಡ್ ಇಲ್ಲ ಮಣ್ಣ ಸರ್ಫ್ ಎಕ್ಸೆಲ್ ಪಂಡ ಫುಲ್ ಬುಲ್ ದಾಪಣ. ಅಂದ್ ಫುಲ್ ಬುಲ್ ದಾಪಣ ಅಕುಲು ಪನ್ಪುನು. ಅಗಲು ಪನ್ಪುನು. ಪದವು ಕಾನಡ್ಕ ಫ್ಲೋವಿಡಿ ಸೋದರನ ಬಲದ ಮಲ್ಲ ಒಂಜಿ ನಂಬರ್ದ ಚಾನ್ಸ್ ದೇರ್ಲು. ಪದವು ಕಾನಡ್ಕ ಫ್ಲೋವಿಡಿ ಸೋದರನ ಒಂಜನೇ ನಂಬರ್ದ ಬಲ್ಲ ಮಲ್ಲ ಅಣ್ಣ ಕ್ಯಾಮರಾಮನ್ ಲಕ್ಕೊಡು. 12:47 12.47 ಅಣ್ಣ ನಿಗಲಿ ಕ್ಯಾಮರಾದಾಗಲಿ ಕ್ಯಾಮರಾದಾಗಲಿ ನಿಗಲಿ ಕೊಡಲ್ ಪಡ್ದು. ಕಂಬಳಡಿತಿನ ಆಸಕ್ತಿ ಅಂಚಣ್ಣ ಕಂಬಳ ಪೊರ್ಲುಡ್ತು ಓಡು ಈಗಲಿ ಕ್ಯಾಮರಾದಾಗಲಿ ವಾನ ಮಂದ ಮಂತ ಫಟ ಬಡ ಪೂರ ದೆಪ್ಪಲೆ ಇರ್ಲು ಪಾರ್ ಪಾರ್ನಾಗ ಇರ್ಲಿ ಮುಟ್ಟಬೋದು ಒಂಜಿ ಫಟ ದೆಪ್ಪಚ್ಚಿ ಇತ್ತೆ ಏತ ದೂರ ಹೊಡೆದ್ಲು ಮುಟ್ಟಡ ದೆಪ್ಪನ ಫಟ ಕ್ಯಾಮರಾ ಉಂಡು ಒಂಜಿ ವೇಳೆ ನಿಗಲಿ ಅಂಚಿನ ಫಟ ಬಡೋಣ ಆ ಕ್ಯಾಮರಾ ದೇತೋ ಅಂಚ ಫಟ ದೆಪ್ಪಲೆ. ಅಣ್ಣ ಕರೆಕ್ಟ್ ಒಂದು ನೀರು ಜಾಸ್ತಿ ಉಂಡಿಗೆ ಅಂತ ಬಿಡೋಲ್ಯಾ? ಹಾಯ್ ಓ ಕರೆಕ್ಟ್ ಅಂತ ನೀರು ಜಾಸ್ತಿ ಉಂಡಿಗೆ ಮೂಲು ಈ ತರ ಒಂಚೂರು ಕಮ್ಮಿ ಇನ್ನೊಂದು ಒಂಚೂರು ಪಾಡ್ರೆ ಬನ್ನಿ. ಜಿ ಮೂಲು ಪಾರ್ನಾಗ ಪನ್ಪೇರು ಈ ತರ ಬಂದ್ ಬಂದ್. ನೀರು ಜಾಸ್ತಿ ಉಂಡು ಒಂಚೂರು ಪಾರ್ನಾಗಲಿಗೆ ಸಮಸ್ಯೆ ಅವನು. ಅಂದ ಅಂದ. ಒಂಜಿ ರಡ್ಡು ಜನ ಎಡ್ಡೆ ಪಾರ್ನಾಗಲ್ಲ ಬೂರಿಯರು ಪಂಡ ನೀರು ಹೆಚ್ಚಿಗೆ ಆತಂದೆ ಲೆಕ್ಕ ಆ ನೀರಿನ ದಂಕರ ಅಬ್ಚಿ ಅದೂತ ನೀರು ಕನಪಲದಾಗಲಿ ಏತ್ ಬೋಡ ಆತ ನೀರು ಇತ್ತು ನಾನು. ಅಲ್ಲ ಕನಪಲದಾಗಲಿ ತೋಜರ್ದಾನೆ ಬತ್ತಾರೆ ಕನಪಲದಾಗಲಿ ಕನಪಲ ಅಡ್ಡ ಫಲ ಇದಾಗಲಿ ಐನ ಅರಾಯಂಡ್ ಸೂರ್ಯ ಕಿರಣ ಆ ಬಯ್ಯದ ಪೊರ್ಲುದ ಗಾಳಿ ಸಮುದ್ರದ ಗಾಳಿದ ಒಟ್ಟಿಗೂ ಎರ್ಲು ಎಡ್ಡೆ ಬಲ್ತಾಡ ನಿಶಾನೆ ನೀರು ಪಾಡ್ರ ಅವಕಾಶ ರಾಯ್ ಉಂಟು. ಶೀತಲ ಆಗರಿ ರೂಪಾ ರಾಜೇಶ್ ಶೆಟ್ಟನ ಬಲ್ಲ ಮಲ್ಲ ಎರಡನೇ ನಂಬರ್ದ. ರಾಯ್ ಶೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ಟರ್ ಎರಡನೇ ನಂಬರ್ದ ಬಲ್ಲ ಮಲ್ಲ ರಾಯ್ ಶೀತಲ ಬಿ ಜತ್ತಿರ್ಲತೆ ಅನ್ನಂದು ಇಡೀ ಜತ್ತಿರ್ಲ ಅಂಡ್ ಚಾನ್ಸ್ ನನ್ನ ತರ್ಲು, ಚಾನ್ಸ್ ಕರೆಕ್ಟ್ ತರ್ಲು, ಮಾಡು. ನನ್ನ ಚಾನ್ಸ್ ತರ್ಲು. ಬರ್ರಿ, ಬರ್ರಿ, ಅಣ್ಣ, ಬರ್ರಿ. ಗೇಟ್ದಾಗ್ಲು ಕರೆದೆತ್ತು ಬಿಡ್ಲೆ ತುಕ ಕರೆದೆತ್ತೆ ಬಿಡ್ಲೆ ಅವು ದುಮ್ಮು ಮಾತ ಕರೆದೆತ್ತೆ ಬಿಡ್ಪುನ ಹೌದಾನೆ ಇತ್ತೆ ಹೊಸತ್ತವು ಮತ್ತ ಆತ ವಾಗರಟ ಒಂದೇ ಕರೆಕ್ಟ್ ಅವ್ರು ನನ್ನ ಏಪ ಮೂಜಿ ದಿನ ಬೋಡವು ಕಂಬ್ಲ ಅಪೆದ ಕರೆ ಅಪೆದ ಕರೆ ನಾಲ್ಕು ಜೊತೆ ಮತ್ತು ಉಂತೊಂದಾರು ಮಾರಾರೆ ಈ ಕರೆಕ್ಟ್ ಎಲ್ಲ ಗಿಡ ನಿಜ ಅತ್ ಈ ಕರೆಕ್ಟ್ ಅಂದ್ರೆ ನೀರ್ಲ ಜಾಸ್ತಿ ಉಂಟು ನೈಟ್ ಗಿಡ ಎಡ್ಡೆ ಆಗ್ಲಿ ಅವು ಹಾಕ್ಲೇ ಬಿಡ್ತು ನಾವು ಆಗ್ಲೇ ಬಿಡ್ತಾನ ಅಣ್ಣ ಮೂಲ ಗಿಡ ಎಡ್ಡೆ ಅಂದ್ ನೆಟ್ಟಂತೆ ನೀರು ಜಾಸ್ತಿ ಉಂಟು ಅಣ್ಣ ಏಬಿ ದಕ್ಕಲು ಒಂಜಿ ಜೊತೆ ನೈಟ್ ಒಂಜಿ ಅಂತ ನೆಟ್ ಗಿಡಲೆ ತೈದಿದೆ ಕಂಬಳ ಎಂಚ ಸುಧಾರಣೆ ಆಪುನ ಬಲ್ಲೆ ಬಲೆ ಬತ್ತಾರಲೆ ಬಂಡಿ ಕೂಡಲೇ ಆ ತಾರೀಕು ಬಂಡಿ ಕೂಡ್ಲೆ ಬತ್ತ. ಪುರುಷೋತ್ತಮ ನಿಂತಿದ್ದುಲೆಗೆ ಅತ್ತೆ ಅವು ಅವು ಉಮೇದ್ ಕೋಪರೇಟ್ ಪಣ್ಣ ಸಹಕಾರ ಕೊರ್ನ ಗುಣ ಪಂಡ ಅವು. ಜನಪ್ರತಿನಿಧಿಗಳು ಏರು ಕಟ್ಟಂಡ ಕಂಬಳ ಸುಧಾರಣೆ ಆಪುನ ನೆಟ್ ಖಂಡಿತ ತೋದು ಖಂಡಿತ. ಬರಪೋಡ್ ನಮ್ಮ ಒಂದು ಶಾಸಕರು ಬರ್ತಾರೆ ಆ ಕರೆಕ್ಕೆ ಬರ್ತಾರೆ ಆರೆ ಬಲ್ಲ ವಿಚಾರ ಕೊರ್ಪುನತ ಕರೆಕ್ಟ್ ಅಲ್ಲ ಎತ್ತರೆ ಡಾಕ್ಟರ್ ವೈ ಭರತ್ ಶೆಟ್ರೇನ ಮಂಗಳೂರು ಕ್ಷೇತ್ರದ ಶಾಸಕರೇ ಡಾಕ್ಟರ್ ವೈ ಭರತ್ ಶೆಟ್ರೇನರ್ಲು. ನಮ್ಮ ಊರದ ಕಂಬಳದ ನಮ್ಮ ಕರೆಕ್ಟ್ ಪಾಡ್ಪಾಡ ಪಲ್ಪಡೆಯೋಡು. ನಮ್ಮ ಊರದ ಕಂಬಳದ ಕೆಸರು ಮಂಡಡೆ ನಮಲ ಕಂಬಳದಗಲುಂಟು ಉಲ್ಲಂದು ಆ ಮನ ದಿಂಜಿದು ಎರ್ಲಿನ ಕಟ್ಟದನಾರೆ. ಎಡ್ತರೆ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ರೆ ಅರ್ನ ಎರ್ಲು ಲಕ್ಷ್ಮಣ ಕರೆಕ್ಟ್ ತಯಾರಾವನುಲ್ಲ. ರಾಮಕರೆಟ್ ನಂದಳಿಕೆ ಎ, ಲಕ್ಷ್ಮಣ ಕರೆಟ್ ಎಡ್ತಾರೆ ಬಿ. ಕ್ಯಾಪ್ಟನ್ ಬ್ರಜೇಶ್ ಚೌಡ ಸಾರಥ್ಯದ ಮಂಗಳೂರು ಕಂಬಳ. ಮಂಗಳೂರು ಕಂಬಳ ಉತ್ಸವ 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗೆ ಇಂಗಲ ಲಿಪ್ಪು ಗೋಮುಖಿದ್ದ ವೈದ್ಯನಂಚಿನ ಸತ್ಯಶೀಲ ಶೆಟ್ಟಿ ಉದ್ಯಮಿಲು ಮಂಗಳೂರು ಇರ್ನ ಇರುವಿಕೆನೆ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸವನ್ನೆಲ್ಲ ಗೌರವಿಸವನ್ನೆಲ್ಲ ಈ ಕೂಟಗೆ ಮೋಕೆಡಿರಣೆದುಕೊಂದೆಲ್ಲ ಸತ್ಯಶೀಲ ಶೆಟ್ಟಿ ಉದ್ಯಮಿ ನಂದಳಿಕೆ ಶ್ರೀಕಾಂತ ಶೆಟ್ಟಿ ಬಲ್ಲದಮಲ್ಲ ಒಂದು ನಂಬರ್ದ ಚಾನ್ಸ್ ಈ ಕೂಟಗೆ ಮೋಕೆಡಿಕೊಂದೆಲ್ಲ ಚಾವಡಿಗೆ ಶ್ರೀಕಾಂತ ಭಟ್ರನ ರಾಮಲಕ್ಷ್ಮಣ ಜೋಡುಕರೆ ಒಂಜನೇ ನಂಬರ್ದ ಬಲ್ಲ ಮಲ್ಲರ್ಲು. ಮೋಕೆಡಿ ಈ ವರ್ಷದ ಒಕ್ಕಾಡಿ ಕಮಲಡ್ಲ ಆಡುವುದ ಕಮಲಡ ಒಂಜನೇ ಬಹುಮಾನ ತೀರ್ಪಡೇನ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ 13-13. ಸತ್ಯಶೀಲ ಶೆಟ್ಟಿ ಉದ್ಯಮಿಲು ಮೇರೆಗೆ ಸಾಕ್ಷಾತ್ ಮೇರೆ ಬತ್ತದ ಮನಾದಿಗದ ಈ ಮನಿಟ್ ಶಾಲನೆ ಪಾಡ್ದು ಕೂಟ ಗೆದ್ದುಕೊಂಡು ಎರಡು ಭಿನ್ನೈತನ್ವೆ. ಅಂಚನೆ ರಂಜನ್ ಶೆಟ್ಟಿ ಬಿಲ್ಡರ್ ಇರೆಲ್ಲ ಕೂಟ ಗೆದ್ದುಕೊನ್ವೆ. ಇರೆಗೆ ಕೃತೇಶ್ ಭಂಡಾರಿ ಕೂಟಗ್ ಮನಾದಿಗದ ಶಾಲನ್ನು ಪಾಡ್ದು ಲೆಸ್ ಗೆದ್ದುಕೊಂಡು ಎರಡು ಭಿನ್ನೈತನ್ವ. ಎಡ್ತರೆ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ನ ಏನ ಬಿ ಎ ಐತೆ ಬಿ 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 ಬಲ್ಲದ ಎಲ್ಲಿ ಹಾಕ್ಲೆ ನಿಂಗೆ ಪಂಡ್ರಲ್ಲೇ ಬಲ್ಲದ ಎಲ್ಲಿಯನಾ ಮತ್ತೆ ಬರೀ ಸಾಲ ತಗಲ್ಲ ಅಂದೆ ಕನಪಲ ಅಡ್ಡ ಬಲ ಕರೆಕ್ ಜತ್ಲಗನೆ ಬಲ್ಲದ ಎಲ್ಲಿಯರನ ಸಾಲ ಅಕುಲ್ ತಯಾರ ಆಯ್ರ ಬಲ್ಲದ ಎಲ್ಲಿಯರನ ಸಾಲದ ಬರಕೆ ನಾರ್ದ ಮಲ್ಲರನ ಸಾಲ ನಾರ್ದ ಮಲ್ಲರನ ಸಾಲದ ಬರಕೆ ನಾರ್ದ ಎಲ್ಲಿಯರನ ಸಾಲ ಸಾಲ್ಗನಿಗೆ ತಯಾರಿ ಪಡಣ್ಣ ಅಡ್ಡ ಬಲ ಕನಪಲ ಇದಕ್ಕೆ ಬರ್ತಾರಾ ಬತ್ತಾರೆ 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 ಮುಖೇಂಡು ಒಂಜಿ ರಡ್ಡು ಬರುವೇರು ಐನರಕ್ಕೆ ಅಲ್ಲ ಬರುವೇರು ಮುರಾಣಿ ಮೆಡ್ಲ್ ಹಾಕಿನಾಗಲಿ ಮಾತ್ರ ಇನಿ ಕಡೇಕ ಇರು ಜಾತನ ಬಲ್ಲದ ಎಲ್ಲೇ ಇಟ್ಲ ಬಲ್ಲದ ಮಲ್ಲ ಇಟ್ಲ ಮುರಾಣಿ ದಡ್ ಜನಕ್ಲೆ ಮೆಡ್ಲ್ ಇನಿ ಕರಕಿ ಜಪ್ಪನಗ ತಾಡಾಗಲು ದಾದಂದು ಗೊತ್ತಿದ್ದೆ ಭಾರಿ ವರ್ಷ ಸರ್ವಿಸ್ ಆಡಲ ಅಂಚಾವನು ಕೆಲದಾಗಲು ಮಂಡ್ಯದ ಕೂಜಾಲ್ ಬೊಲ್ದಾನ ಏರು ಕಟ್ಟದೇರು ಕೆಲದಾಗಲ ಏರು ಕಟ್ಟಕ್ಕೆ ಮಂಡೆಲ್ಲ ಕೂಜಾಲ್ ತಾಳ್ದು ಮಂಡೆ ಬೋರಾರ ಸುರ ಹೂವೇ ಇತ್ತಂಡಲ್ಲ ಎರ್ಲು ಕಟ್ಟನ ಉತ್ತಾರಾವಜಿ ಕಂಬಳಡ್ ಪಾಲು ಪಡೆವನ ಉತ್ತಾರಾವಜಿ ಎರ್ಲು ಕುಜಾಲು ಬರ್ಪನ ಆಯ್ತ ಲಕ್ಷಣ ಹೋಯ್ತಾ ಇದ್ದೆ ಬೊಲ್ದಾಡಲ ಮಲ್ಲಜಿ ಮಂಡ್ಯದ ಮುಟ್ಟ ಕುಜಾಲ್ ಇಪ್ಪುನಡ್ಡ ಅಂದ ಅಂದ ಕುಜಲ್ ತಾಳ್ದ ಎಣ್ಣೆ ಎಣ್ಣೆ ಅಂತ ಖರ್ಚು ಕಮ್ಮಿ ಆಮಡು ದುಂಬುದ ಪೆಟ್ಟು ತಡೆತೊಂಡ್ರ ತಡೆತೊಂಡ್ರ ಅದೇ ಆ ಎಡ್ತಾರೆ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ನೆರ್ಲು ಲಕ್ಷ್ಮಣ ಕರೆಕ್ಟ್ ಒಂದುಲ್ಲರಣ್ಣ. 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕುಟ್ಟಡು ಬೈದನಂಚಿನ ಕಡಂದಳೆ ಸುರೇಶ್ ಭಂಡಾರ್ಲು ಆಡಳಿತ ಮುಕ್ತೇಶ್ವರ್ ಬಿಡ್ತಾರ ಶ್ರೀ ಕಚ್ಚೂರು ದೇವಸ್ಥಾನ ಈ ಕೂಟಡು ಇರು ಪಾಲ್ ಪಡೆತಾರೆ. ಕುರುಡು ಬಂದ ಚಾವಡಿ ಎರೆಗು ಈ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಗ್ ಎರೆಗು ಈ ಕುಶಿತ ಪೋರ್ತುಡು ರಡ್ಡು ಪಾತೆರ ಶುಭಾಶಯನ್ನು ಕುರುಡು ನಿರಡ ಬೆನ್ನೈತನು ಎಡ್ತಾರೆ ಡಾಕ್ಟರ್ ಭರತ್ ಶೆಟ್ಟರ್ನ ಬಲ್ಲ ಮಲ್ಲ ಚಾನ್ಸ್ ಎರಡನೇ ನಂಬರ್ದ ಎಡ್ತಾರೆ ಗೊತ್ತು ವೈ ಭರತ್ ಶೆಟ್ಟರ್ ಎರಡನೇ ನಂಬರ್ದ ಬಲ್ಲ ಮಲ್ಲ ಎಡ್ತಾರೆ ಗೊತ್ತು ಬಿ 13 ರಾಮಕರೆಟ್ ಎ ಟು ಝೆಡ್ ಈವೆಂಟ್ಸ್ ರಾಮಘಾಟ್ ಬರಂದಲ್ಲರೇ A to Z event Kulur Kulur A to Z 14-28. ಅಣ್ಣ ಹಲೋ ಬೇತೆ ಬೇತೆ ಊರ್ದ ಜನಕ್ಕಲ್ಲಿ ಬರ್ತಾರೆ. ಬಹುಶಃ ಮಾತ ಕಂಬಳಗ್ ಪೋವನಗ್ಲ ವರ್ಗ ಇತ್ತು ಈ ಕಂಬಳಗ್ ಬೇತೆ ನೀವು ನಮ್ಮಂದ ಪ್ರೇಕ್ಷಕ ವರ್ಗ ನಿಗಲುಲ್ಲಾರ ನಿಗಲು ಬಂಜಿಗೆ ತಿನ್ನುವ ಸೊತ್ತು ಮಾತ ತಿಂದದು ಆ ಪ್ಲಾಸ್ಟಿಕ್ ನೊಂಜಿ ಒಡೆ ಬೋಡಾಡಿದ ದಕ್ಕರ ಬಲ್ಯಾಣ. ಹಲೋ ವಿಜಯಣ್ಣ ಮಂಜೊಟ್ಟಿಡು ದಯದೀದಿ ಮಂಜೊಟ್ಟಿಡು ದಯದೀದಿ ಸರಿ ಕಂಬಳ ಅಭಿಮಾನಿಲು ಏರ್ಲ ಮಂಜೊಟ್ಟಿಡು ಒಂತೆ ಪಿರ ಉಂತೋಡು ನಿಕ್ಲು ಚಾನ್ಸ್ದರ್ಲು ಮಾತಾಡಲು ರಡ್ಡ ಬಲ್ಲಗ್ಲ ರೆಡಿ ಇಲ್ಲೇರಿ ನಿಕಲ್ ಚಾನ್ಸ್ ಹಾಕಲು ಬತ್ತಿಜಿಲ್ಲ ಬೊಕ್ಕ ಎಂಕ್ಲೇನ್ ತೂರೋನ್ರ ಬಲ್ಲಿ ಬರ್ಪರ್ದ ಕೂಡ್ಲೆ ಬಲ್ಲಿ. Kadandale Suresh Bhandar ಬಹುಶಃ ನಿರಂತರ ಬಜ್ಜೆಗೋಳಿದಲ್ಲಿ ಅವಕಾಶ ಕಂಬಳ ತೂತನಾರಾರು ಅವೇ ಊರ್ದಾರಲ್ಲ ಇತ್ತೆ ಕಂಬಳದ ಬಗ್ಗೆ ರೆಡ್ಡಿ ಹಿತ ನೋಡಿ ಪರೊಂದುಲ್ಲೆರ್ ಕಡಂದಲೆ ಸುರೇಶ್ ಭಂಡಾರ್. ರಾಮಲಕ್ಷ್ಮಣ ಕಂಬಳದ 5ನೇ ವರ್ಷದ ಈ ಶುಭ ದಿನಟ್ಟು ಈ ಕಂಬಳವನ್ನು ವೀಕ್ಷಣೆ ಮಲ್ಪರೆ ಬೈದಿನಂಚಿತ್ನ ಆಯೋಜಕರೆಗಲ ಅಂಚನೆ ಕಂಬಳದ ಎರ್ಲೆನ ಯಜಮಾನ್ಯಕ್ಲೆಗಲ ತುಂಬು ಹೃದಯದ ಅಭಿನಂದನೆ ನಾನು ಸುರುಕಾದ ಕೊರೊಂದುಲ್ಲೆ. ಬಂದುಳೆ ನಮ್ಮ ತುಳುನಾಡದ ಭಾರೀ ಪೊರ್ಲುದ ಒಂಜಿ ಜ್ಞಾನಪದ ಕಲೆ ಪಂಡಂದಂಡ ಅವು ಕಂಬುಲ. ಈ ಕಂಬುಲಗೂ ಸರಿಸುಮಾರು ಎಂಕ್ ತೆರಿಲೆಕ್ಕ ಸಾಧಾರಣ ಒಂಜಿ ಎಡ್ಮನೋದು 1000 ವರ್ಷದ ಇತಿಹಾಸ ಉಂಡು. ನಮ್ಮ ಈ ತುಳುನಾಡದ ಗುತ್ತು ಬರಕೆಲೆಡು ಮಾತೆಲ್ಲೆಡು ಸಾಗೋಳಿ ಆಯ್ನ ಹಿಡ್ದು ಬಕ್ಕ ನಮ್ಮ ಕಂಬಳ ಪನ್ಪಿನೇನು 3 ದಿಂಚಿಲ ನಡಪಡೊಂದಿತ್ತ. ಏನಂದಾಜಿ ಇತ್ತ ಪಣ್ಣಿ ಲೆಕ್ಕನೆ ಕಂಬಳಗೊಂಜಿ ಹೊಸ ಆಯಾಮ ಕೊರ್ನ್ಯಾರು ಪಂಡ ಬಜಗೋಳಿದ ಗುಣಪಾಲ್ ಜೈನ್ ಬೊಕ್ಕ ಧರ್ಮರಾಜ್ ಜೈನ್ ಪಂಡ ಖಂಡಿತ ತಪ್ಪಾವಂದು. ಮಾತರೆಕ್ಲ ಮಾತಾ ಯಜಮಾನಕ್ಲೆಗ್ಲ ಪ್ರೈಸ್ ಹಾಕೋಡು ಪನ್ಪಿನಂಚಿನ ಉದ್ದೇಶ ಖಂಡಿತವಾದಲ ಬೋರ್ಡು ಅಂಡ ಐಡ್ದಲ ಹೆಚ್ಚ ನಮ್ಮ ಕಂಬಳಗು ಎರುಕನವಡು ಕಂಬಳನು ಪೊರ್ಲು ಮಲ್ತು ತೋಜಾವಡು ಕಂಬಳೋಡು ಭಾಗವಹಿಸೋಡು ಪನ್ಪಿನಂಚಿತ್ನ ಆಸಕ್ತಿಲ ಮಾತ ಯಜಮಾನಕ್ಲೆಗ್ಲ ಬೋರ್ಡು. ಎನ್ನಂದಾಜಿ 1970-73 ಬಜಗೋಳಿದ ಲವಕುಶ ಕಂಬಳ ಸ್ಟಾರ್ಟ್ ಆಂಡ್ ಆ ಕಂಬಳೋಡು ಎನ್ನಂದಾಜಿ ಅದಾಗ ಜೂನಿಯರ್ ಸೀನಿಯರ್ ಪಣದ ಇತ್ತೀಚಿ ಅದಾಗ ಎನ್ನಂದಾಜಿ ಆಜು ಪರು ಆಜು ಪರುತ ಲೆಕ್ಕ ಎತ್ತಣ ತೋಜೋಡು ಆಜು ಪರು ಆತಿನ ಬೊಕ್ಕ ಆಜು ಪರು ತಾಳ್ದಿನ ಆ ಅಂಚ ಸೀನಿಯರ್ ಜೂನಿಯರ್ ಅಂಚ ಲೆಕ್ಕ ಎತ್ತಂಡು. ಅಂಡ್ ಐತಂಜಿ 1980-85 ಐಕೊಂಜಿ ಪೊಸತ್ ಆಯಾಮ ಕೊರಿಯರ್ ದಾದಾ ಬಂಡ ಜೂನಿಯರ್ ಬೊಕ್ಕ ಸೀನಿಯರ್ ಪಣದು. ಈ ಜೂನಿಯರ್ ಬೊಕ್ಕ ಸೀನಿಯರ್ ಮಲ್ತಿನೇರ್ದ ಬೊಕ್ಕ ಎನ್ನಂದಾಜಿ ಸೀನಿಯರ್ದ ಎರ್ಲೆನಕ್ಲೆಗ್ ಭಾರಿ ಒಂಜಿ ಪೊರ್ಲುದ ಕರತಿಕಿ ಲೆಕ್ಕ ಆತಂಡು. ದಾಯಕಂದು ಪಣ್ಣಾಗ ಅವು ದುಮ್ಮು ಒಟ್ಟುಗು ಬಲ್ಪನಾಗ ಮಾತ ರಚ್ಚಪಚ್ಚ ಅವಂತುಂಡು. ಅಂಡ ಇತ್ತೆ ಭಾರಿ ಪೊರ್ಲುಡು ಜೂನಿಯರ್ ಸೀನಿಯರ್ ನಾಯನೇರ್ದ ಹತ್ರ ಸೀನಿಯರ್ದ ಎರ್ಲೆಗ್ ನಮಕ್ ತೂವರ್ಲ ಭಾರಿ ಪೊರ್ಲು ಅವೊಂದುಂಡು. ಖಂಡಿತವಾದಲ ಈ ಒಂಜಿ ಕಂಬಳದ ಯಜಮಾನಕ್ಲೆಗ್ ಏತ್ ಕಷ್ಟಕರ ಉಂಡೊಂದು ನಂಗೆ ಖಂಡಿತವಾದ್ಲ ಗೊತ್ತುಂಡು. ನಮ್ಮ ಎಂಚ ಜೋಕ್ಲೆನ ತಾಂಕುವನ ಅಂಚ ಈ ಎರ್ಲೆನ ಎರ್ಲೆನ ಯಜಮಾನಕುಲು ತಾಂಕುವೆರು. ಐಟ್ಲ ಗಿಡುಪುನಾಯಗ ಎನ್ನಂದಾಜಿ ಭಾರಿ ಸಂಭಾವನೆತೆ ಕೊರ್ಪುನುಂಡು. ಒಂಜಿ ಎರ್ಲೆ ತಾಂಕೊಡುಂಡ ಐತ ಗಿಡುಪುನಾಯಗ ಭಾರಿ ಒಂಜಿ ಸಂಬಳಲ ತಿಕ್ಕೊಂದುಂಡು. ಅವಲ ಯಜಮಾನಕುಲ ಕೈಡ್ದು ಪೋವೊಂದುಂಡು. ಅಂಚಾದ ಹತ್ರ ಇಂಚಿತ್ನ ಕಂಬಳಕೂಟ ನನಾತ ಆವೋಡು ಯಜಮಾನಕುಲು ನನಾತ್ ಒಟ್ಟುಗಾವಡು ಕಂಬಳ ಭಾರಿ ಪೊರ್ಲುಡು ನಮ್ಮ ತುಳುನಾಡದ ಕಂಬಳ ನಡಪೋಡು. ಅಂಚನೆ ಎಂಚ ಎನ್ನೊಂಜಿ ಅನಿಸಿಕೆದಾದ ಪಂಡ ಎಂಚೇತೆ ನಮ್ಮ ಇಂಟರ್ನ್ಯಾಷನಲ್ ರೇಸ್ಡ್ ಬಲ್ಪುನಕುಲು ಆದುಪ್ಪೇರು ಅತಂದಂಡ ಕ್ರಿಕೆಟ್ ಎಡ್ಡೆ ಗೊಬ್ಬುನಕುಲು ಆದುಪ್ಪೇರು ಅಕಲನ ಪುದರ್ಡ್ ಎಂಚ ಅಡ್ವರ್ಟೈಸ್ ಮಲ್ತದು ಜನ ದುಡ್ಡು ಮಲ್ಪೇರ. ಅಂಚ ಯಾನ್ ಪನ್ಪಿಂದಂಡ ಸರಕಾರಗು ಅತ್ತಂದಂಡ ಒಂಜಿ ಮಲ್ಲ ಮಲ್ಲ ಕಂಪಿಂದಕ್ಲೆಗ್ ಇಂಚಿತ್ನ ಎರ್ಲೆನ ಪಿರಾಡು ಬಲ್ಪುನಂಚಿತ್ನ ಅಕಲ್ನ ಒಂಜಿ ಅಡ್ವರ್ಟೈಸ್ ಮಲ್ತದು. ಆ ಎರ್ಲೆನ ಒಂಜಿ ಅಡ್ವರ್ಟೈಸ್ ನಮ್ಮ ಒವ್ವಾಂಡಲ ಮಲ್ಲ ಮಲ್ಲ ಪನ್ನಗ ಕುಡು ತಿಂದು ಬಲ್ತಾಡ ಎಂಚ ಎರ್ಲು ಬಲ್ಪು ಪಣಪಿನ ಇಂಚಿತ್ನ ಒಂಜಿ ವಿಶೇಷವಾಯಿನೇನು ನಮ್ಮ ಬೇತೆ ಒಂದೆಟ್ಲೆ ಅಡ್ವರ್ಟೈಸ್ ಇಡ್ಲ ತೋಜಾದ ಐತ ಒಂಜಿ ಇನ್ಕಮ್ಲ ಕಂಬುಲಗು ಬರ್ಪುಲೇಕ ನಮ್ಮ ಮಲ್ಪೋಡು ಪನ್ಪಿನೇನು ಯಾನು ಕೇಣೊಂದುಲ್ಲೆ ಮಾತಾಡಲ ಯಾನ್ ಕೇಳ್ನು. ಇಂಚಿತ್ನ ನಮ್ಮ ಜಾನಪದ ಕ್ರೀಡೆನು ನಮ್ಮ ಆಯ್ನಾತ್ ಪ್ರೋತ್ಸಾಹ ಮಲ್ಪೋಡು. ನಂಗೆ ಪ್ರೈಸ್ ತಿಕ್ಕುನ ಮಲ್ಲತ್ ಮಾತೆರೆಗಲ ಪ್ರೈಸ್ ಬೋರ್ಡುಂದು ನಮ್ಮ ಎರ್ಲೇನು ಗಿಡಪುವ ಆಂಡ ಪ್ರೈಸ್ ತಿಕ್ಕುನರ್ದಲ್ಲ ಹೆಚ್ಚ ನಮ್ಮ ಐಟು ಬಾಲು ಪಡಪನೇಕ್ ಹೆಚ್ಚಿನ ಒಂಜಿ ವಿಶೇಷತೆನೆ ನಮ್ಮ ಕೊರಡು ಮಾತೆಲ್ಲ ನಮ್ಮ ಒಟ್ಟುಗು ತುಳುನಾಡದ ಈ ಜಾನಪದ ಕ್ರೀಡೆ ಆಯ್ನ ಕಂಬಳನು ಬುಳೆಪಾವಡು. ಅಂಚನೆ ಈ ಕಂಬಳೋಡು ಎನ್ನಂದಾಜಿ ಕಂಬಳದ ಭಾರಿ ಮಲ್ಲ ಎನ್ನಂದಾಜಿ ಸಾಧಾರಣ ಒಂಜಿ 50-55 ವರ್ಷದ ಕಂಬಳೋಡು ಒಂಜಿ ಪೂರ ವಿಶೇಷ ಸಾಧನೆ ಮಲ್ತಿನಂಚಿತ್ನ ಕಂಬಳದ ಮೇರು ಬರುವ ತಂದೆ ಪಣೋಲಿ ಕಡಂಬೆರೆಗಳ ಯಾನೊಂಜಿ ನಮಸ್ಕಾರ ಕೊರೊಂದು ಇಂಚಿತ್ನ ಮಾತ ಕಂಬಳನ ಆಯೋಜನೆ ಮಲ್ಪ ಕಡಂಬೆರೆ ಈರ್ನ ಕೈಡ್ದು ಇಂಚಿತ್ನ ಮಾತಾ ಕೆಲಸಲು ನನಾತ ಆವಡು ಮಾತ ಎಂಚ ಟ್ರೈನಿಂಗ್ ಕೊರ್ಪೆರ ಇತ ಬಲ್ಪುನ ಟ್ರೈನಿಂಗ್ ಕೊರ್ಪೆರು ಎರ್ಲೆ ಮಾಧವನಂಚಿತ್ನ ಟ್ರೈನ್ ಕೊರ್ಪೆರು ಟ್ರೈನಿಂಗ್ ಕೊರ್ಪೆರು ಇಂಚಿತ್ನ ಮಾತ ಕೆಲಸಲು ನನಾತ ಆವಡು ಕಂಬಳದ ಪ್ರಾಯೋಜಕರಡ ಆಯೋಜಕರಡ ಈ ಕಂಬಳ ಪನ್ಪಿನ ಒಂದು ಜ್ಞಾನಪದ ಕ್ರೀಡೆ ಇಡೀ ವಿಶ್ವಡೆ ಮೆರವಡು ಪನ್ಪಿನ ಅಂಚಿತ್ನ ಒಂಜಿ ಶುಭ ಕೋರಿಕೆಯನ್ನು ಕೊರ್ದು ಎನ್ನ ರಡ್ಡು ಪಾತ್ರ ಉಂತವೆ. ಅಗತ್ಯ ಇದ್ದದನ್ನ ಏರ ಗೊತ್ತು. ಅಭಿನಂದನೆಗಳು ಶ್ರೀ ಕಡಂಬಲೆ ಸುರೇಶ್ ಭಂಡಾರಿ, ಆಡಳಿತ ಅವಕಾಶ ಇದ್ದಿ ಅಂದು ಯಥಾ ಪೊರ್ತುಗು ಅಗಗಲ್ನ ಪೊರ್ತುಗಲ್ ಗಿಡ ಆಪುಜಿ ಅಕಲ್ನ ಪುರ್ಸೋತುಗು ಬರ್ಪುಂಡು ಕಂಬಳ ಆಪುಜಿ ಆಪುಜಿ ಎಂಚ ವ್ಯವಸ್ಥೆ ಮಲ್ಪುನು ನಮ್ಮ ಅವತ್ತೆ ಸೆನ್ಸಾರ್ ಪಾಡ್ದಿಂದ ಅದೇಗೆ ಅದೇ ಅಂದ್ ಕರತ್ತೇರು ಖಾಲಿ ಆನಂದ ಆ ಚಾನ್ಸ್ ಅಡಿಗೆ ಗೊತ್ತಾಗ ಬೊಕ್ಕದಗಲಿ ಗಿಡಪುಜಾರ ಅರ್ಥ. ಕಣಪಲಾಯಿ ಅಡ್ಡಬಲಾಯಿ ಜತ್ತಿ ಬೊಕ್ಕ ಚಾನ್ಸ್ ಕೊರ್ಪುಜ ಅಣ್ಣ ದಯದೀದು ಗಮನಿಸಲೆ ಬಲ್ಲದ ಮಲ್ಲೇರ್ಲೆ ನಕಲು ಚಾನ್ಸ್ ಗಿಡವರೇ ಖಂಡಿತ ಇಜ್ಜಿ ಬುಡ್ಪುಜ ದಯದೀದು ಗಮನಿಸಲೆ ಬಲೆ ಬಲೆ. ಆಧುನಿಕ ಕಂಬಳದ ಸಿಸ್ಟಮ್ ಅಲ್ಪನ ಪೊರ್ತುಡು ಬತ್ತನಂಚಿನಗಲಿ ಮಾತ್ರೆಗಳಂಜಿ ಮಡಲ್ದ ಚಪ್ಪರದ ವ್ಯವಸ್ಥೆ, ಗ್ಯಾಲರಿದ ವ್ಯವಸ್ಥೆ. 1 ರೂಪಾಯಿ ಕೊರ್ನ ತಿರುಗಿದು ತೋರ, 2 ರೂಪಾಯಿ ಕೊರ್ನಾಗ್ಲಿಕ್ಕೆ ಪಲಾಯ್ದ ಗ್ಯಾಲರಿ ಇಟ್ಕೊಲ್ಲಾರ, 5 ರೂಪಾಯಿ ಕೊರ್ನಾಗ್ಲಿಕ್ಕೆ ಎದುರದ ಇಚ್ಚಾರ ಇಟ್ಕೊಲ್ಲಾರ. ಈ ವ್ಯವಸ್ಥೆದ ಸುರೂತ ಬಜವಳದ ಕಂಬಳ ಆತಂದೆ ಏರ್ನ ಕಡಲದ ಮುಡಾಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರನ ಬಲದ ಮಲ್ಲೇರ್ಲು. ಕಡಂದಲೆ ಮುಡಾಯಿಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರನ ಬಲದ ಮಲ್ಲೇರ್ಲು. ಕಡಂದಲೆ ಮುಡಾಯಿಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರೇನ. 13:53. ಆ ಇಲ್ಲಿ ಕ್ಯಾಮರಾದಾಗಲ ಅಂಚಿನ ಬಲ್ಪ್ನಾಗ ಕ್ಯಾಮರಾ ದಕ್ಕೆ ಡೆಡ್ ಎರ ಹತ್ತು ಕ್ಯಾಮರಾ ಬೋಡೈನಾಗಲಿ ಬೆಜ್ಜಾರಪ್ಪ ಮಂಜಾಟ ಹಿಡಿತನಾಗಲಿ ಜಾಗ್ರತೆ ಮಾಡ್ಬಿಲ್ಲ ಇರ್ಲಿ ಓಡೆ ಬರ್ಪಂದು ಬಂದ್ರ ಅವಿಜಿ ನೀಗೆಲ್ಲ ಕ್ಯಾಮರಾ ಏತ್ರ ಹಿಡ್ದಂದು ಇರ್ಲೇ ಗೊತ್ತಿಜ್ಜಿ ಅಗಲು ಪಾರ್ ಬರ್ದು ಪತ್ತನೇಟ ಈಗಲೂ ಅಲ್ಪ ಪಾರೊಂದೇ ಇಪ್ಪು. ಆ ವರ್ಷ 5 ಗಂಟೆಗೆ 5 ಗಂಟೆ ಕಂಬಳ ಮುಗಿದು ಧರ್ಮಸ್ಥಳದ ಮೇಳದ ಯಕ್ಷಗಾನ ಇತ್ತಂದ್ರೆ ಮೂರು ಕುಳುದನ ಈಜಿಚಾರು ಯಕ್ಷಗಾನದ ಈಜಿಚಾರ ಅಂಚೆ ಕುಳ್ಳಿನ ಅಂಚಿನ ವ್ಯವಸ್ಥೆ, ಬಾರಿ ಪುರುಳದ ಕ್ಯಾಂಟೀನ್ ವ್ಯವಸ್ಥೆ, ಇರ್ಲೆಗೆ ಟ್ಯಾಂಕಿನ ನೀರು ಪಾಡಿನ ವ್ಯವಸ್ಥೆ. ಆ ದಿನತ್ತ ಆಧುನಿಕ ಕಂಬಳದ ಸೃಷ್ಟಿ ಮಲ್ತನ ಗುಡಪಾಲ್ ಜೈನ್ ಧರ್ಮರಾಜ್ ಜೈನ್ರೆ ಪ್ರಾರಂಭ ಮಲ್ತೇಟ. ಕುಳುದನಗಳಿಗೆ ಮನ್ನದನೆ ಗ್ಯಾಲರದ ವ್ಯವಸ್ಥೆ ಮಲ್ತನ ಮಿಜಾರ್ ಗುತ್ತು ಆನಂದ ಅಲ್ವರ್ನ ಮಿಜಾರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ 1980ನೇ ಇಸ್ವಿಡ್ ಪ್ರಾರಂಭ. 1992ನೇ ಇಸ್ವಿಡ್ ಪ್ರಾರಂಭ ಅಡ್ವನಂದಿ ಕೂರದ ಕಂಬಳಡೆ ಈ ಹೊಸ ಆಧುನಿಕತೆದ ಈ ಹೊನಲ್ ಬೆಳಕು ಪರ್ಯಾವು, ವಿಡಿಯೋ ಫಿನಿಶಿಂಗ್ ಪರ್ಯಾವು, ತರ್ಡಂಪರದ ವ್ಯವಸ್ಥೆ ಪರ್ಯಾವು ನಿನ್ನ ಮಾತ ಆಯೋಜನೆ ಮಲ್ತನಾರೆ ಕೊಳಚೂರು ಕೊಂಡಿಟ್ಟು ಸುಕುಮಾರ್ ಶೆಟ್ರು ಈ ಕಂಬಳಗೆ ಒಂದು ಹೊಸ ನಮೂನೆದ ಆಯಾಮನ ಕೊರ್ನ್ಯಾರು. ಅಂಚನೆ ಕರಿನ 5 ವರ್ಷದ ಬಕ್ಕ ಮಂಗಳೂರು ನಗರ ಪ್ರದೇಶ ಅಡ್ಲ ಮಂಗಳೂರು ನಗರದ ಯುವ ಜನಕ್ಲೆಗಳ ಈ ಕಂಬಳ ತೂಡು ಈ ಕಂಬಳ ತೂದು ಕಂಬಳದ ಕೃಷಿಕರನ್ನ ಆ ಎರ್ಲಿನ ಸಾಂಕುನಂಚಿನ ಆ ಪೊರ್ಲು ಕಂಬಳದ ಪಾರ್ನ ಪೊರ್ಲು ಕುಡ್ಲದಗಲಿಗೆಲ್ಲ ತೂವರ ತಿಕ್ಕೊಡು ಪಣದು ಕ್ಯಾಪ್ಟನ್ ಬ್ರಜೇಶ್ ಚೌಟ್ರನ ನೇತೃತ್ವದ 5 ವರ್ಷ ಪಿರಪ್ಪ ಈ ಕಂಬಳ ಆಯೋಜನೆ ಮಲ್ಪ ಪ್ರಾರಂಭ ಮಾಡ್ತಾರೆ. ಹಲೋ. ನಂತರ 5ನೇ ವರ್ಷದ ಕಂಬಳ ಉತ್ಸವ ನಮ್ಮಲ್ಲ ಪಲ್ಲೆ ಸೆನ್ಸರ್ ಸರಿ ಉಂಟಾ? ಸರಿ ಉಂಟು, ಸರಿ ಉಂಟು. ಒಂದು ಬೊಕೊಂಜಿ ವಿಜಯ ಓ ಇದ್ದ ಬಲ್ಲದ ಮಲ್ಲರ ಸಾಲು ಬಾಡ್ನಾಗ ಒಂಜಿ ಸಾಲು ಬಾಕಿದ ಒತ್ತೆ ಸರಿ ಒತ್ತೆ ಗಿಡಾರ ಇದ್ದಾಗಲಿಗೆ ಅವು ದುಂಬು ನೋಡು ಒತ್ತೆ ಗಿಡ ಅವಕಾಶ ಇಜ್ಜಿ ಕಂಬಳಾಡು ಒತ್ತ ಗಿಡವರ ಇಜ್ಜಿ ಒಂಜಿ ಜೊತೆ ಮಾತ್ರ ಒತ್ತ ಗಿಡ ಖಂಡಿತ ಐದು ಮಿತ್ತ ಮೂಜಿ ಜೊತೆ ಐದು ಜೊತೆ ಒತ್ತ ಇಂಜಿ ಗಿಡವರ ಇನ್ನಿತ್ತ ಕಂಬಳಾಡು ಇಜ್ಜಿ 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 ಹೊರಗಿನಿಂದ ಕಂಬಳ ಒತ್ತೆ ಕೊರ್ದು ಯಾವ ಗಿಡವನೇನು ಚಾನ್ಸ್ ಸರಿ ಮಲ್ತು ಗಿಡಾಲೆ ಬೊಕ್ಕರ ಗಿಡ ಒಂಜಿ ಕಂಬಳಾಡು ಒತ್ತೆ ಕೊರಿಯ 3 ಗಂಟೆ ಖಾಲಿ ಒತ್ತೆ ಗಿಡವರನೇ ಅದೇ ಅಂದ ಹೊರಗೆ ಬರ್ಲಿ ಕೊರ್ನೇನ ಒಂಜಿ ವೇಳೆ ಆಗಲಿ ಒತ್ತೆ ಬೊಡ್ತೀನಿ ತನ್ನ ಪಂಡ ಇಟ್ಟ ಆಗಲಿ ಸುರುಕಿ ಸಾಲ್ ಬಾಡ್ಗ ಅಂದು ಎಂಗ್ಲಿಗೆ ಸಾಲೆ ಬೋಡ್ದ ಅಂಡ ಸಾಲೆ ಬಾಡ್ಗ ಒತ್ತೆ ಕೊರ್ನ ಎಡ್ಡ ಪಾರ್ನ ಇರಲೊಂದು ಒಂದು ವೇಳೆ ಎಡ್ಡ ಪಾರ್ನಲ್ಲಿ ಎಂಗ್ಲಿಗೆ ಸಾಲು ಬೋರ್ಡ್ ಬಂಡ ಸಾಲು ಆಗಲಿ ದುಂಬೆ ಪಂಡ ಅಂತ ಅದು ಒತ್ತೆ ಗಿಡ್ಪರ ಅವಕಾಶ ಇನಿತ ಕಂಬಳಡಿಜ್ಜಿ ಈ ಸಿಕ್ಕೆತ್ತ ಪುರ್ತುಡು ಬಹುಶಃ ಈ ಸಂದರ್ಭ ಅಣ್ಣ ನಾನ ನಿಗಿಲು 4ನೇ ಸರ್ತಿ ಈ ಕಜಾವ್ ಪೆಜ್ಜನು ನಿಗಿಲ್ ನಿಗಿಲು ತಿಂದನ ಸೊತ್ತುಲೆ ನಿಗಿಲ್ ನಿಗಿಲ ಅಲ್ಪ ಅಲ್ಪ ಮತ್ತೆ ಗೋಣಿ ಚೀಲ ಕಟ್ತೀರ ಅಡೆಕೊಂಡು ಪಾಡ್ಲೆ ಬಂದಿಗೆ ನಮ್ಮ ತಿನ್ನರ ಆಪುಂಡ ಆಪುಂಡ ತಿನ್ಮನ ಸೊತ್ತು ಕೆಲವು ಐಸ್ ಕ್ರೀಮ್ ಪೂರ ಅವೇನು ಒಟ್ಟಿಗೆ ತಿನ್ನ ಆಯ್ತಲ್ಲ ದುಮ್ಮದ ದಿನ ಇಲ್ಲ ಬಡಿತಾತ ಹೊಲಸ್ ಮಾಡ್ತದ ನಂದಳಿಕೆ ಶ್ರೀಕಾಂತ ಮಾತ ತಿಂತ ಬರ್ತಾ ಅನ್ಕೊಂಡಾರ ಇಲ್ಲದ ಒಳಗೆ ಬರ್ತಾ ಹೋಗೋಣ. ನಂದಳಿಕೆ ಬಿ ಬಿ 1283 ಪಟ್ಟ ಗುರು ಒಂದು ಪಟ್ಟು ಹೆಚ್ಚಾಯ್ತು. ಪಟ್ಟ ಇರಬೇಕು, ಪೆಟ್ಟು ಬೇಡ. ಎಲ್ರಿಗೆ ಗುರು ನೀನು. ಕ್ಯಾಪ್ಟನ್ ಬ್ರಜೇಶ್ ಚೌಟ ಸಾರಥ್ಯದ ಮಂಗಳೂರು ಕಂಬಳ. ಈ ಮಂಗಳೂರು ಕಂಬಳೋತ್ಸವದ 5ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗೆ ಈ ಲೆಪ್ಪುಗು ಮೋಕೆ ದಿಂಜಿದೆ ಎಂಗಳ ಕೂಟಕ್ಕೆ ಬೈದರೆ ಇರವಿಕೆನೆ ಅತ್ಯಂತ ಗೌರವಪೂರ್ವಕವಾದ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ಕಂಬಳ ಕ್ಯಾಪ್ಟನ್ ಬ್ರಜೇಶ್ ಚೌಡ್ರ ನೇತೃತ್ವದ ಕಂಬಳ ಪೂರ ನಮಕ್ಕೆ ನೋಡು ಯುದ್ಧಕ್ಕೂ ಪೋಪನೆ ರಡ್ಡನೇ ನಂಬರ್ದ ಬಲ್ಲಮಲ್ಲ ಪದವು ಬಿ 1308 1308. ರಾಮ ಲಕ್ಷ್ಮಣ ದಕ್ಕಿನ ಕಜವನ್ನು ಪೂರ ಬಜ್ಜೋರಣ್ಣ ನನ ಕಜವು ದಕ್ಕರದ್ದಿ ಒಂದು ತೀರ್ಮಾನ ಮಲ್ತಲ್ನೆ ಒಂದು ವೇಳೆ ನಿಗಿಲ ಕೀಸೆ ಇತ್ತನ ಕೀಸೆ ಇಡ್ತೀವನ್ನೆ ನಿಗಿಲ ಕೀಸೆ ಇತ್ತಿನ ಬರಿತಗಲ ಕೀಸೆ ಇತ್ತು ಪಾರ್ದು ಬಿಡ್ಲಿ ಕಜ ಒಂದು ಇಂಜ ಓಪನ್ ಅದು ನೆರಿಯತ್ತಲ್ಲ ಬರಿತಾರ ಮಾತ್ರ ನೆರ ನಿಗಿಲಿಗೆ ಇಡೀ ಊರ್ದಾಗ್ಲ ನೆರ ಆರತಿ ಬಿರ್ತಿಡಿ ಈ ಚಾವಡಿ ಕಜ ಒಂದು ಟ್ರಾಸ್ ದಕ್ಕರ ಬಲ್ಯಣ್ಣ. ಅಣ್ಣ ಕನಪಲ ಏತ ಬರ್ತಾರಣ್ಣ ಬಾರ್ಕೂರು ಒಂಜನ ಕನಪಲಾಯ್ ಏತನ ಬರ್ತಾರೆ ಒಂಜ ಒರಿದಿನ ಬಲೆ ಒರಿದಿನ ಬಲೆ ಕನಪಲ ಆಗಲಿ ಬಲೆ 10 ನಿಮಿಷದಲ್ಲಿ ಜತ್ತ ಹೊಡ್ ನಮ್ಮ ಆ ಬಯ್ಯದ ಸೂರ್ಯ ಕಿರಣದ ಆ ನಿಶಾನಿದ ನೀರದ ಫೋಟೋಗ್ರಫಿ ಭಾರಿ ಪೊರ್ಲು ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಕ್ಕೆ ಈ ಸಮಿತಿದ ಗೌರವ ಒಂದು ವೇಳೆ ನಮ್ಮನಾರ್ಲನ ಫೋಟೋ ಬತ್ತಂದ ಐಗೆ ಬಹುಮಾನ ತಿಕ್ಕಿನ ನಮಕ್ಲ ಒಂದು ಆತ್ ಖುಷಿ. ಪುನಾರಿ ಪ್ರಸಾದ್ ಕುಮಾರ್ ಶೆಟ್ಟಿ ಸಾಲಕ್ಕಾರು ಚಂದ್ರಹಾಸರಿಗಿರ್ಪುನ ಆ ಕನಪಲಾಯದ ಫೋಟೋಗ್ರಫಿಗೆ ಅಂತಾರಾಷ್ಟ್ರೀಯ ಮಟ್ಟದ ಪ್ರಥಮ ಬಹುಮಾನ ಬರುತ್ತಲ್ಲ. ಕಟ್ಪಾಡಿ ಕಂಬಳ ಕನಪಲಾಡಿ ಉತ್ತದನ ಜನ ಸರ್ತ ಉತ್ತದ ತೆಲ್ತದ ನೀರು ಫೋಟೋ ಆ ಭಾರಿ ಪೊರ್ಲುದ ಫೋಟೋ ಅಂತಾರಾಷ್ಟ್ರೀಯ ಚಾವಡಿದ ಗದ್ದಿಗೆಗೆ ರತ್ನಮಾಧವ ಶೆಟ್ಟಿ ವೇದಿಕೆಗೆ ಮೋಕೆಡಿ ಹಿರಣ್ಣ ಕೂಟಗೆ ಎದುಕೊನುವ 5ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗೆ ಕರುಣಾಕರ ಶೆಟ್ಟಿ ಪಡುಪದವು ಶೆಟ್ಟಿ ಕಾಂಪೌಂಡ್ ಈರ್ಲ ಬೈದರೆ ಇರ್ನ ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಬಂದು ಗೌರವಿಸಬಂದು ಮನದಿಗೆ ದಲ್ಲೇಸುದೊಟ್ಟಿಗೂ ಶಾಲನ ಪಾಡ್ದು ಕೂಟಗಿರಡೆ ಅರ್ತಿ ಬಿರ್ತಿರಿ ಮೊಕ್ಕೆ ಹಿಡಿದುಕೊನುವ. ರಾಯಸೀತಲ ಅಗರಿ ರೂಪಾರಾಜ ಶೆಟ್ರನ ಬಲ್ಲದ ಮಲ್ಲ ಒಂದಿನ ನಂಬರ್ದ ಚಾನ್ಸ್ ದೇರ್ಲು. ಅಣ್ಣ ಕನಪಲ್ಲ ಅಡ್ಡ ಪಲ ಬರ್ತಾರೆ ಒಳ್ಳೆ ಇರ ಅಡ್ಡ ಪಲ ಬರ್ತಾರಾ? ಹಾಂ ಅಣ್ಣ ಕನಪಲ ಇದಾಗಲೇ ನಾನು ನಿಮ್ಮ ಮೂರು ಜೊತೆ ಮಾತ್ರ ಚಾನ್ಸ್ ಇರ್ ಬಾಕಿ ಪುನಃ ಐತೆ ಬಿರ್ಕಿ ನಿಗ್ಲಿ ಬರೋಡು ಕನಪಲ್ಲ ಇದ್ದ ಇರ್ಲೇನಾಗಲಿ ಮೂಜಿ ಜೊತೆ ಬಲ್ಲದ ಚಾನ್ಸ್ ಬಿರಿಕ್ ಕನಪಲ್ಲ ಇದ್ದ ಇರ್ಲೇನ ಸಾಲ್ಗೆ ನಿಗ್ಲಿ ಬರೋಡು. ಎ ಟು ಝಡ್ ದಗ್ಲೆ ನೀಡೆ ಬರೋಣ. ಎ ಟು ಝಡ್ ಮಂಗಳೂರು ಕೂಳೂರತ್ತ? ಎ ಟು ಝಡ್ ಕೂಳೂರು ದಗ್ಲೆ ರೀಡೆ ಬಲೆಗೆ ಬಲದ ಮಲ್ಲಿರನ ಎ ಟು ಝಡ್. ಸ್ವಚ್ಛತಾ ಆಂದೋಲನ ಓ ತುಯರ ವಿಜಯರೇ ಬೆನಗೆ ಜವಣಿಯರ್ನ ಸ್ವಚ್ಛತಾ ಆಂದೋಲನ ತುಯರ ಅಂದ ಅಂದ ಒಂಜೇ ಒಂಜಿ ಪ್ಲಾಸ್ಟಿಕ್ ಬಿಡೊಂದು ಇಜ್ಜೇರು ಪೆಜ್ಜಿದ್ ಬಾಡೊಂತೇರು ಅದೇ ಅಂಡ ಮೂಲ ಸಾರ್ವಜನಿಕ ಒಂಜಿ ಕೂಟೋಡ್ಲ ಒಂಜಿ ಸ್ವಚ್ಛತೆಯನ್ನು ಪಾಲನೆ ಮಲ್ಪೇರು ಎಂದು ನಂಗೊಂಜಿ ಖುಷಿ ಜವಣಿಯರ್ ಅದೇ ಅಂದ ಅಂದ ಈ ನಮ್ಮ ಇಲ್ಲಲ್ ಜವಣಿಯರ್ ಕಜಾವಡ್ತಿದ್ದಾರೆ ಜೈ ನಿಮುಟ್ಟ ಅಂದಲ ಇಲ್ಲಲ್ ಕಜಾವಡ್ತಿದ್ದಾರೆ ಜ ಅಂಡ ಮೂಲ ಬತ್ತದ ಪೂರ ಸ್ವಚ್ಛತೆ ಮಲ್ತೊಂದುಲ್ಲೇರು. ಆ ಯೋಗ ಶಿಬಿರಡ್ ರಾಜಯೋಗ ಶಿಬಿರ ಉಂಡು ನೆಟ್ಟು ಸುರುಟು ಬಿಪ್ಪನೆ ಕಜಾವಡ್ಪನಲ ಕಜಾ ಬೆಜ್ಜನಲ್ಲ ಅದೇ ಆಧ್ಯಾತ್ಮಿಕ ಯೋಗ ಬೇತೆ. ಏನೊಂದು ಕೋಡಿಕಲ್ ಎ ಕೋಡಿಕಲ್ ಎ ಮಂಗಳೂರು ಕೋಡಿಕಲ್ ನಾಗಬ್ರಹ್ಮ ಮಾಸ್ಟರ್ ಸ್ನೇಹಿತ್ ಶೆಟ್ರನ ಒಂಜಿನ ನಂಬರ್ ದರ್ಲು ಏತಣ್ಣ 14:60 ಎ ಟು ಝಡ್ ಈವೆಂಟ್ ಒಲ್ಲರಣ್ಣ. ಎ ಟು ಝಡ್ ತಗಲಿ, ಎ ಟು ಝಡ್ ತಗಲಿ ಬಲೆ. ಅಪ್ಪೆ ಒಂಚೂರು ತಡ ಒಂಚೂರು ಜಲ್ದಿ ಮಲ್ಪೊಡು. ಕೂಟದ ಈ ಕೂಟಗ್ ಕನ್ನಡಪ್ರಭ ನನ್ನ ಛಾಯಾಚಿತ್ರ ಗ್ರಾಹಕರು ಅಂಚನೆ ಯಶಸ್ವಿ ಒಂಜಿ ಫೋಟೋಗ್ರಾಫರ್ ಆದ್ ಬಂಗಾರದ ಪದಕಲ್ನ ಪಡೆಯೊಂದು ಚೆನ್ನಕ್ಕೆಲೆಗೆ ಅತ್ಯಂತ ಪ್ರೀತಿದೆ ಫೋಟೋಗ್ರಾಫರ್ ಆಯಿನ ಅಂಚಿನ ಅಪುಳ್ ಆಲ್ವ ಇರ ಬೈದರೆ ಇರನ ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸ ಒಂದು ಗೌರವಿಸ ಒಂದು ಈ ಲೇಸಿಗೆ ಮೊಕ್ಕೆಡೆದುಕೊನುವೆ. ಹುಸೇನ್ ಅಸ್ಟ್ರೋಮಾ ಅಣ್ಣ, ನೀವು ಒಂಚೂರು ಜಲ್ದಿ ಮಲ್ಪೊಡು. ಜಲ್ದಿ ಮಲ್ಪೊಡು. ರಾಮಕರ ತಕ್ಲು ಬಾರಿ ತಡ ಅಲ್ಲ. ಬಹುಮಾನ ಪಡೆಯಿನ ತಡ ಬಲ್ಲಿ. ಅಂಚನೆ ಮೂಡುಬಿದ್ರಿದ ಪೊರ್ಲು ಜಿನೇಶ್ವರ್ ಬಹುಶಃ ಮಲಪ್ಪುರಂ ನಡಪನ ಬೋರ್ಲೆನ ಸ್ಪರ್ಧೆ ಪರ್ಯಾವು, ಹಾವೇರಿ ನಡಪನ ಕೊಬ್ಬರಿ ಊಟದ ಸ್ಪರ್ಧೆ ಪರ್ಯಾವು ಮಾತ ಬೋದು ಫೋಟೋ ದಿತ್ತದೆ ರಾಷ್ಟ್ರೀಯ ಚಿತ್ರ ಪ್ರದರ್ಶನ ಬಹುಮಾನ ಪಡೆಯಿನಾರು ಪೊರ್ಲು ದಿನೇಶರ್. ಮಲಪ್ಪುರಂ ಜಿಲ್ಲೆಡೆ ಇರ್ಲಿನ ಸ್ಪರ್ಧೆ ಬೋರ್ಲಿನ ಸ್ಪರ್ಧೆ ಉಂಟು. ಇರ್ಲಿಗೆ ನಂಬರ್ ಕೊರ್ದು ಆ ನಂಬರ್ ದಲ್ಪ ನುಗಾಯ್ಪುಂಡು ಬಾರಬುಂಡು ನುಗ ಕಟ್ಟನು ಗಿಡಪ್ಪನೆ ಆತ್ ಪರ್ಫೆಕ್ಟ್ ಓಟ ಉಂಡು. ದಂಡದ ಬರೀಟು ಮೋನೆಗೆ ಮಲ್ತು ತುತ್ತದೆ ತಿರುಗಿ ಅದು ಬಿಡ್ರ ರೌಂಡ್ ಹುಡುಗಿಡ್ಪಾರೆ ಒರಿ ಜೊತೆನೆ 10 10 ಜನ ಗಿಡಪ್ಪನ ಪೊರ್ಲು. ಅಂಚನೆ ಇಂಡೋನೇಷ್ಯಾದ ಬೊಕ್ಕ ಥಾಯ್ಲ್ಯಾಂಡ್ ಕರಿನ ವರ್ಷದ ಬೊಕ್ಕ ಕಂಬಳದ ಮಾದರಿಡೆ ಒಂಜಿ ಕಂಬಳದ ಸ್ಪರ್ಧೆ ಆವೊಂದುಂಡು. ಬಹುಶಃ ಯೂಟ್ಯೂಬ್ ಪಾಟನಿಗೆ ತಿಕ್ಕೊಂಡು ಇಂಡೋನೇಷ್ಯಾ ಬೊಕ್ಕ ಥಾಯ್ಲ್ಯಾಂಡ್ ಬೇತೆ ಬೇತೆ ಇರ್ಲೇನು ಬೇತೆ ಬೇತೆ ಸುಮಾರು 5 ಜೊತೆ ಇರ್ಲೇನು ಒಂಜಿ ಕರೆಕ್ಟ್ ಬಿಡ್ಪನ ಅವಳು ಈತ್ ಮಾತ ಇರ್ಲೇನು ಗಂತ ಗೊತ್ತಲ್ಲ ಪನರಜ್ಜಿ ಆ ಟೈಮರ್ ವಿಸಿಲ್ ಕೊರ್ದು ಫ್ಲಾಗ್ ಇದೆ ಮಾಂತ ಇರ್ಲೆಲ್ಲ ಬಿಡ್ಬನು. ಸರಿ ಸುಮಾರು 240 300 ಮೀಟರ್ ದೂರ ಬಾರೋಡೆ ಇರ್ಲು ಹೂ ಸರ್ತ ಬತ್ತದ ಫಿನಿಶ್ ಮಲ್ಪನ ಐಕ್ ಬಹುಮಾನ ಎರ್ತಾರೆ ಡಾಕ್ಟರ್ ಭರತ್ ಶೆಟ್ನ ಬಲ್ಲದ ಬಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ದೇರ್ಲು ಎರ್ತಾರೆ ಗೊತ್ತು ವೈ ಭರತ್ ಶೆಟ್ರನ ಎರ್ತಾರೆ ಗೊತ್ತು ವೈ ಭರತ್ ಶೆಟ್ರನ 12:91 ಬಿ ಅತ್ತೆ ಎಡ್ತಾರೆ ಗೊತ್ತು ವೈ ಭರತ್ ಶೆಟ್ರನ ಬಿ ಇರ್ಲು 12:91 ಎರ್ತಾರೆ ಏನ ರಾಜೇಶ್ ಏನ ಬಿಯಾ ಪೋಯ್ನವು ಏತ ಎ ಎ ಎ ಎ ಎ ಅಂದು ಎಕಡ ಬೂರ್ನವು. ಸರಿ ಸರಿ ಇನ್ನಿಲ್ಲ ಥಾಯ್ಲ್ಯಾಂಡ್ ಬೊಕ್ಕ ಇಂಡೋನೇಷ್ಯಾಡ್ ನಮ್ಮ ನೆರ್ಲಿರಕ ನೆರ್ದೊಂಚೂರು ಎಲ್ಲಿ ಸೈಜ್ದ ಕೊಂಬು ಅಂತ ಅಗೆಲ್ಲ ಉಂಡು ವಿಡಿಯೋ ಪೋಯಾಟ ಯೂಟ್ಯೂಬ್ ಪೋಯಾಟ ನಿಗ್ಲಿ ಮಾತ್ರ ತಿಕ್ಕೊಂಡು ಅವತ್ತಿಂದ ಬೋರ್ಡ್ ನಿಗ್ಲಿ ಕೇಂದ್ರ ನಿಗ್ಲಿ ಇನ್ನು ಕಡಪುಡ್ಗ ಪೊರ್ಲುದ ಸ್ಪರ್ಧೆ ಅವಲ 4 4 5 5 ಜೊತೆ ಇರ್ಲಿನ ಸ್ಪರ್ಧೆ ಒಂಜಿ ಕೋಲದಲ್ಲಿ ಕಂದನ ಕಟ್ಟದ ನಮ್ಮನ ಕನಪಲಾಯ್ದ ಮಾದರಿಡ ಇಟ್ಟು ಪಲಾಯ್ಡು ಉತ್ತದ ಇರ್ಲೇನೆ ಗಿಡಪಾರ. ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಕ ಬೈದನಂಚಿನ ಶ್ರೀ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಅಧ್ಯಕ್ಷರು ಬಂಟರ ಯಾಣೆ ನಾಡವರ ಮಾತೃ ಸಂಘ ನಾಲುತ್ತರ ಮಂದಿಪುನ್ನು ಕೊರೋಡೆ ಎಂಕಲೆಗ್ ಶುಭಾಶಯದ ಸೆಸ್ಸೆನ್ನು ಪಾಲುಡು ಪನ್ಪನ ನೆಲೆಟ್ಟು ಚಾವಡಿ ಎರೆ. ಒಂಜಿ ವೇಳೆ ನಿಗ್ಲಿ ಥಾಯ್ಲ್ಯಾಂಡ್ ಪೋದು ನಿಗ್ಲಿ ಕಂಬಳ ತೂಡ ಚೋನ್ಬರಿ ಎನ್ನುವ ಒಂಜಿ ಪ್ರದೇಶ ಉಂಟು. ಆ ಪ್ರದೇಶಡು ಹೆಚ್ಚಿನ ಕಂಬಳ ಆಯೋಜನೆ ಅಪ್ಪ ಜನವರಿ ಬೊಕ್ಕ ಫೆಬ್ರವರಿ. ಕೋಡಿಕಲ್ ನಾಗಬ್ರಹ್ಮ ಬಿ ಕೋಡಿಕಲ್ ನಾಗಬ್ರಹ್ಮ ಬಿ ಕೋಡಿಕಲ್ಲು ನಾಗಬ್ರಹ್ಮ ಬಿ 14:35. ನಮ್ಮ ನಮ್ಮದಿನ ದೈವ ದೇವರನ ಇನ್ನೊಂದು ಕಾವೂರು ಮಹಾಲಿಂಗೇಶ್ವರನ ಕದ್ರಿ ಮಂಜುನಾಥನ ಅಪ್ಪ ಮಂಗಳಾಂಬಿಕೆನು ಅಂಚೆನೆ ಈ ಗ್ರಾಮದ ಕಾಂತೇರಿ ಧೂಮಾವತಿನಿ ಇತ್ತ ಆಮೇಟು ಈ ಜಾಗೆಗೆ ಸಂಬಂಧ ಪಡೆದು ಉಪ್ಪುಣ ಈ ಜಾಗೆ ಐಕ್ ಸಂಬಂಧ ಕೋಡ್ದಪ್ಪುನ ನೇಮ ಅವೊಂದುಂಡು ಇತ್ತ ಒಂತೆ ಪೊರ್ತುಡೆ ಅವಳು ನೇಮ ಶುರು ಆಪುಂಡು ಆ ದೈವಲು ನೇನ್ನೊಂದು ಮುಖ್ಯವಾದ ಈ ಕಮಲವು ಬೈದಿನಕ್ಲಿ ಎರುತ ಮಾಲಿಕೆರೆಗೆ ಆ ಎರುನು ಗಿನವನಕ್ಲಿಗೆ ಅಭಿಮಾನಿಲೆಗೆ ಈ ಬಂಗಾಳ ಈ ಬ್ರಿಜೇಶ್ ಚೌಟರ ನಾಯಕತ್ವ ಒಟ್ಟಿಗೆ ಸೇರೊಂದು ಮಲ್ಪುನಕ್ಲಿಗೆ ಮಾತ್ರ ಅಪರೂಪದ ಸಂತೋಷ ಕಂಟಿನ್ಯೂ ಅವಾರ್ಡ್ ಬಂದು ಎನ್ನು ಪಣೊಂದು ಹಲೋ ಮೊಕ್ಲಿಗೆ ಆರೋಗ್ಯ ಭಾಗ್ಯ ಕೊರಡು ಕಂಬಳ ಒಂಜಿ ಕಾಲೋಡು ಅಲಿದು ಪೋಪುಂಡು ವಿಜೃಂಭಣೆ ನಡಪುಂಡು. ಒಂಜಿ ಮುಖ್ಯವಾದ ಎನ್ನೊಂಜಿ ಅನೌನ್ಸ್ಮೆಂಟ್ ಎಂಚಿನ ಬಂಡ ಎಂಗಲ್ನ ಮಾಲಾರ್ದ ಇಲ್ಲಿ ಪಿರಾವಡೆ ಉಂಡು 11 ವರ್ಷ ಧರ್ಮನೇಮ ಆತನು ಎಲ್ಲಂಜಿ 10ನೇ ತಾರೀಕು ಕುಡ ಧರ್ಮನೇಮ ಆವೊಂದುಂಡು. ಆ ಧರ್ಮನೇಮ ಜಾರಂದಾಯ ಬಂಟೆ ಜುಮಾದಿ ಬಂಟೆ ಪಂಜುರ್ಲಿನ ಧರ್ಮನೇಮ ನಿಕುಲ್ ಪೂರ ಬರುಡು. ಮಧ್ಯಾಹ್ನ 12:30 ಗಂಟೆಗೆ ಅನ್ನ ಸಂತರ್ಪಣೆ ಪ್ರಾರಂಭ ಆಪುಂಡು. ಬೈಯಡು 5:30 ಗಂಟೆಗೆ ನೇಮ ಪ್ರಾರಂಭ ಆಪುಂಡು. ಬೇಗ ನೇಮ ಮುಗಿಯುಂಡು 11 ಗಂಟೆ ತಲೈ ನಿಕುಲ್ ಪೂರ ಐಕ್ ಬತ್ತದು ದೇವೇರ್ನ ಗ ಸಿರಿಮುಡಿ ಗಂದೊಂದು ತೊಂದು ದೈವಲ್ನ ಕೃಪೆಗೆ ಪಾತ್ರರಾಡು ಪಂದು ಪಣೊಂದು ಇಂಕ ಅವಕಾಶ ಕೊರ್ನ ನಿಕ್ಲೆ ಮಾತೆರೆಗ್ಲ ತರೆ ತಗ್ಗಾದು ಕೈ ಮುಗಿದು ಎನ್ನ ರಡ್ಡು ಪಾತಿರನ್ನು ಮುಗಿಪ. ಬರ್ಪಣ 10ನೇ ತಾರೀಕಿಡೆ ಧರ್ಮನೇಮ ಇಲ್ಲ ನಡಪರಂಡು. ರಾಯ್ ಸೀತಲ ಆಗರೆ ರೂಪಾ ರಾಜೇಶ್ ಶೆಟ್ಟನ ಎರಡನೇ ನಂಬರ್ದ ಬಲದ ಚಾನ್ಸರ್ ವಿನಂತಿ ಮಾಡ್ತಾನೆ. ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟನ ಎರಡನೇ ನಂಬರ್ದ ವಲ್ಲವಲ್ಲ ರಾಯ್ ಶೀತಲ ಬಿ 13:10. ಕ್ಯಾಪ್ಟನ್ ಬ್ರಜೇಶ್ ಚೌಟ ಮೆರ್ನ ಸಾರಥ್ಯ ನಡಪನ 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೊಟ್ಟಗೆ 70. ಗೋಪಾಲ್ ಶೆಟ್ಟಿ ಕೇಂದ್ರ ಪಿ ಯು ಕಾಲೇಜಿದ ಬೈದರೆ ಇರ್ನ ಇರುವಿಕೆನೆ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸ ಒಂದು ಮೊಕ್ಕೆಡಿರನ್ನು ಕೂಟಗೆದ್ದುಕೊನುವ ಅಂಚನೆ ಹರೀಶ್ ಕುಮಾರ್ ಶೆಟ್ಟಿ ಉದ್ಯಮಿಲು ಇರ್ಲ ಚವಟದ ಬೆತ್ತರಮಿಡಲರೆ ಇರ್ನ ಇರುವಿಕೆಯಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸ ಒಂದು ಮಾನಾದಿಗದ ಶಾಲನ್ನು ಬಾರದೆ ಕೂಟಗಿರಿ ನೆದುಕೊಂಡು ನೋಡಿದ ಭಿನ್ನೋಯ್ತನುವೆ ಈಶ್ವರ್ ಪ್ರಸಾದ್ ಮಾನಾದಿಗದ ಶಾಲನ್ನು ಬಾರದೆ ಕೂಟ ಇರ ಇತ್ತೆ ನಮಕ್ ನೀರು ತೂಪುನಕ್ಲ ಉಡತ್ತ ಪಲ್ಲೆಗೆ ಕೂಡ ರೆಡಿ ಮಲ್ದಿರತ್ತ ಕೂಡ ಜನ ಬಂದ್ರೆ ಶರತ್ ಕುಮಾರ್ ಶೆಟ್ರು ಮೂರು ಜನ ನಿಶಾಂತ್ ಅಲ್ಪ ಕುಲ್ಲೋಡು ಶರತ್ ಕುಮಾರ್ ಶೆಟ್ರು ಮನುರಾಜ್ ಶೆಟ್ರು ನಿಗಲ ಪುದಾರ್ ಒಂಜಿ ಸರ್ತಿ ಲೆಪ್ಪಲಿ ಪ್ರತಿ ಸರ್ತಿ ಲೆತ್ತನ ನಿಗಲ ಒಂದು ಉದಾಸೀನದಾಗ್ಲಿಂದ ಅಪ್ಪ ಹೊಸ ಜವಣರು ಕಂಬಳದ ಅನುಭವ ಇತ್ತನಾಗ್ಲಿ ಜವಣರು ಹೊಸ ತಂಡಲ್ಲ ಕಂಬಳದ ಒಂಜಿ 10 ವರ್ಷ ಫಲಾಗದನಾಗ್ಲಿ ಅದು ಜಾಸ್ತಿ ಅಪ್ಪ ಒಂಜಿ ಒರಿ ಭಾಗ ಬಿಟ್ಟಿದ್ದಾರೆ ಅಂದೆ ಒಂಜಿ 10 ವರ್ಷದ ಫಲಾಗದ ನನಗೆ ಎಲ್ಲಿ ಪುರಾಣ ಯಾರು ಕಂಬಳ ಹೋಗ್ತಾರೆ ಸಾಲಿಗೆ ಹೋಗ್ತಿದ್ದೀರಿ ಅಂದ ಐತಾರ ರಜೆ ಇತ್ತು ಹಿಡಿದ್ರೆ ಕಂಬಳಗೆ ಬತ್ತುಪ್ಪರ ಯಾವ ಕನಪಲ್ಲದಾಗಲಿ ತೊಂಜಿ ಮುಂಜತ್ತೆಲ್ಲ ಬರ್ತಾರಣ್ಣ ಕನಪಲೆ ಬೈಜಾರಾ ಅಣ್ಣ ಕನಪಲ್ಲದಾಗಲಿ ಒಂಜಿ ರೆಡ್ ಅದ ಬರ ಕನಪಲ್ಲದಾಗಲಿ 5 ನಿಮಿಷನ ಕಟ್ಟತಾರ ಬರೋರೆ ಇತ್ತನಾಗ್ಲಿ ಜಪಡಗನಮ್ಮ ಅಲ್ಲ ಅಲ್ಲ ಒಂದೊಂದು ಚಾನ್ಸ್ ಆಗಲಿ ತಪ್ಪನೆ ಬೊಕ್ಕದಾಗಲಿ ಬತ್ತನಾಗಲಿ ಬರ್ತಾರೆ ಅಗಲಗಲ ನಿಯಮ ಒಂಜೆ 15 ನಿಮಿಷ ಮಾತ್ರ ಅವಕಾಶ ಐದು ಬೊಕ್ಕ ಗೇಟ್ದಡೆಗೆ ನಾನು ಚೂರು ಜಲ್ದಿ ಮಲ್ಪಲಿ ಅಂತ ಜಲ್ದಿ ಮಲ್ಪಲಿ. ಅರುಣ್ ಶೆಟ್ರು ಉಳ್ಳಾರ ಅವಳು ಗಂಡಭಟ್ಟ ಅರುಣ್ ಶೆಟ್ರು ಉಳ್ಳರು ಉಳ್ಳರು ಆರು ಕನಪಲ್ಲದಡೆ ಬರೋಡುತ್ತೆ ನಿಶಾಂದಡೆ ಯಾರಲಾಗ್ಲಿ ಜವಾಬ್ದಾರಿ ಉಂಡು ಒಂದು ಚಾನ್ಸ್ ಒಂಜಿ ಬಿಡಿ ಕೂಡಲೇ ಅಣ್ಣ ಬಲ್ಲುದ ಎಲ್ಲರೂ ಗಮನಿಸೋಣ ಕಡಪ್ಪಲ ಇದ್ದರು ಕರೆಕ್ಟ್ ಜಾತ ಅಡ್ಡಬಲ ಇದ್ರಲ್ಲಿ ಚಾನ್ಸ್ ಬರಿಕೆ ಬಲ್ಲು ಎಲ್ಲರನ್ನ ಸಾಲು ಬಲ್ಲು ಎಲ್ಲರನ್ನ ಸಾಲದ ಬರಿಕೆ ನಾರ್ದ ಮಲ್ಲರನ್ನ ಸಾಲು ನಾರ್ದ ಮಲ್ಲರನ್ನ ಸಾಲದ ಬರಿಕೆ ನಾರ್ದ ಎಲ್ಲರನ್ನ ಸಾಲು ಓ ನಮ್ಮ ಇಡ್ಲ 2 ಮಿನಿಟ್ ಹೆಚ್ಚು ಕರೆಕ್ಟ್ ಕಾಪುಜ ಸ್ಪರ್ಧೆ ನಿಗಲು ಉಲ್ಲರು ಸ್ಪರ್ಧೆ ಸ್ಪರ್ಧೆಗೆ ಭಾಗವಹಿಸವರ ಇಚ್ಛೆ ಇತ್ತಂದ ನಿಗಲು ಆಪಡ್ತು ತಯಾರಿಪೋಡು ಬಲ್ಲುದ ಎಲ್ಲರನ್ನಾಗ್ಲಿ ಮರ ಸುಂದರ ಸುರುಮಲ್ಪಲಿ ಅಡ್ಡಬಲ ಇದೆ ಚಾನ್ಸ್ ಬರಿಕೆ ನಿಗಲ ಸಾಲ್. ನಮ್ಮ ಜವನೇರ್ ಕಮಲ ಟೀಮ್ the ಬಲದಮಲ ಚಾನ್ಸರ್ ಕ್ಯಾಪ್ಟನ್ ನಮ್ಮ ಜವನರ ಬ್ರಜೇಶ್ ಚೌಟ ಕಂಬಳ ಟೀಮ್. ಸಾರಥ್ಯರ್ ನಡಪನ ನಮ್ಮ ಐದನೇ ಜವನರೇ ವರ್ಷದ ಕಂಬಳ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗ್ 13 ಯಶಸ್ವಿ 51 ಬ್ರಹ್ಮಕಲಶದ ರುವಾರಿಲು ಹವೇತೋ ದೇವಸ್ಥಾನದ ಬ್ರಹ್ಮಕಲಶನ ಮಲ್ದನಂಚಿನ ಅಣತೆ ಅಣ್ಣ ನಮ್ಮ ಬ್ಯಾಂಡ್ ಆಗ್ಲೇ ಆತ್ಮೀಯರೇ, ಬ್ಯಾಂಡ್ ಶ್ರೀ ರವಿಶಂಕರ ಶೆಟ್ಟಿ ಬ್ಯಾಂಡ್ ಬಡಾಜೆ ಆಗಲೇ. ಗುತ್ತು ಕೂಟಡೆ ಬ್ಯಾಂಡ್ ಆಗಲೇ. ಪಾಲ್ಪಡೆಕರು ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಈ ಕೂಟಕ್ಕೆ ಮೋಕೆಡೆದುಕೊನು ಬರಡೆ ಮೇರೆಗೆ ಈ ಬ್ಯಾಂಡ್ ಆಗ್ಲೇ ಇಡಬಲ್ಲ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳದ ಸಾರಥಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೆರ್ ಮಾನಾದಿಗದ ಶಾಲನ್ನು ಪಾಡ್ದು ಶ್ರೀ ರವಿಶಂಕರ ಶೆಟ್ಟಿ ಬಡಾಜೆ ಗುತ್ತು ಮೇರೆಡು ಮೊಕ್ಕಡೆ ಚಾವಡಿಗೆ ದುಕ್ಕೊನು ಎರಡ ಬಿನ್ನೈತನು. ಏನು ಗೆಸ್ಟ್ನಾಗಿ ಬರೋದಿಲ್ಲರಾ? ಬ್ಯಾಂಡ್ ಆಗ್ಲಿ ಬರ್ಪರ ಬ್ಯಾಂಡ್ ಆಗ್ಲಿ ಇಂಚು ಕಡಪಡ್ಲೇನ ಈರ್ಲ ನಂಜಿ ಅಪ್ಪ ದಂಡಾಗಿ ಬೊಕ್ಕ ಮೂಲು ಬೋರ್ಡ್ ನಿಂಚು ಬೊಕ್ಕ ಎಲ್ಲ ಫೈನಲ್ ಬತ್ತೆ ಟಾನ್. ಹಲೋ. ಓ. ಚಾನ್ಸ್ ಬರಮಕ್ಕಿನಿ. ಓಕೆ ನಮಗೆ ನಂದು ಬರ್ಬರ ಇಡೆ ಬ್ಯಾಂಡ್ ಆಗ್ಲಿ ಅವಲೇನಾ ಇಡವಲೆ ಇಡವಲೆ ಈರ್ಲ ಒಂಜಪ್ಪನ ಮೂಲು ಮಂಜೆಟ್ಟು ಬೋರ್ಡ್ ನಿಗ್ಲಿ ಬಾರಿ ಸರ್ವಿಸ್ ತಗ್ಲಿ ಎರ್ಲಿ ಜಪ್ಪನಾಗ ಮಂಜೆಟ್ಟದಲ್ಲಿ ಬೋರ್ಡ್. ಇಜ್ಜಿ, ಬರ್ಪೇರು ಬರ್ಪೇರು ಒಂಜಿ ಅತಿಥಿ ಬರ್ರೆತ್ತೇರು. ಬರ್ಲಿ ಬತ್ತಾಣ. ಹಾ. ಎಸ್. ಬಲೆ ಬರ್ತಾರೆ ಬೇಣದಾಗಲೇ. ಬಲೆ ಬಲೆ ಐದು ಬೊಕ್ಕ ನಿಗ್ಲಿ ಬೋಣ ನನ್ನ ಬೊಕ್ಕ ಫೈನಲ್ ಬರ್ತಾರೆ ಟಾನ್. ಐದನೇ ವರ್ಷದ ಮಂಗಳೂರದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲಕುಟ್ಟಗೆ ಕನಪಲಾಯ ಕಟ್ಟಪಲಾಯ ಕರೆಕಿ ಜತ್ತೊಂದಲ್ಲರೆ ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಕನಪಲಾಯ್ದಿರ್ಲು ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಕನಪಲಾಯ್ದಿರ್ಲು ಬಹುಶಃ ತೆಂಕು ಬಡಗುದ ಕೊಂಡಿಯಾದ ಬಡಗುದ ಇನ್ ಮಾತ ಕನಪಲಾಯ್ದ ಫಲಮುಟ್ನಗಲಿ ರಗಲಿನ ಸುರುಕಾದಿ ಕ್ಷೇತ್ರ ಪರಿಚಯ ಮಲ್ತನಾರೆ. ಪ್ರಪ್ರಥಮ ಕಂಬಳ ಕ್ಷೇತ್ರದ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯಿನಾರು. ಕಂಬಳ ಉತ್ತುನ ಪೊರ್ತುಡು ಏರ್ಲ ಅಧ್ಯಕ್ಷರವರ ತಯಾರಿದ್ದನ್ನ ಪೊರ್ತುಡು ಅಧ್ಯಕ್ಷತೆಯನ್ನು ವಹಿಸದೆ ಕಂಬಳ ಒರಿಪಿನಲ್ಪ ಪ್ರಾಮಾಣಿಕ ಪ್ರಯತ್ನ ಮಲ್ದಿನಾರು. ಬಾರ್ಕೂರು ಶಾಂತಾರಾಮ ಶೆಟ್ಟನ ಕನಪಲಾಯ್ದಿರಲು ಕರೆಕ್ಟ್ ದತ್ತದಲ್ಲ ಮಂದಾರ್ತಿ ಸೀರು ಗೋಪಾಲ್ ನಾಯ್ಕ ಇರ್ಲ ನಾರಾಯಣ ನಾಯ್ಕರ್ ನಮಗೆ ಭರತ್ ಭರತ್ ನಾಯ್ಕ ಇರ್ಲ ಇರ್ಲಿನ ಫಲಾಯಿ ಮುಟ್ಟನಾರು. ನಾರಾಯಣ ನಾಯ್ಕರ್ ಕನಪಲಾಯಿ ಮುಟ್ಟೋದಿತ್ತಾರೆ ಅವರ ಮಗನ್ನ ಒಂಜಿ ಕಂಬಳ ಕ್ಷೇತ್ರಕ್ಕೆ ಪರಿಚಯ ಮಲ್ತದೆ. ಕಂಬಳಡು ನನಾತಿ ಜವನರ ಫಲಾಯಿ ಬೋರುನ್ ಬರ್ನ ದೃಷ್ಟಿಕೋನ ದಿವಿನ ಬಾರ್ಕೂರು ಶಾಂತರಾಮ ಶೆಟ್ಟನ ಕನಪಲಾಯ್ದಿರಲು ಕರೆಕ್ ದತ್ತನಲ್ಲ. ವಾಮಂಜೂರು ತಿರುವಲ್ಗುತ್ತು ನವೀನ್ ಚಂದ್ರಾಲ್ವರ್ನ ಕನಪಲಾಯ್ದಿರಲು ಕಂಬಳದ ಇತಿಹಾಸಡೆ ಮೂಜಿ ಸ್ಥಳ ಆಜರ ಕೋಲು ಏಳರ ಕೋಲ್ದ ಏಕಕಾಲದ ನಿಶಾನಿಗೆ ನೀರು ಪಾಡ್ನೇರ್ಲು. ವಾಮಂಜೂರು ತಿರುವಲ್ದ ಒಂದು ದಶಕದ ಕಂಬಳದ ಸಾಧಕರು ಕಂಬಳ ಉಂಟುನಲ್ಪ ಕಂಬಳ ಒರಿಯೋಳು ಬಂದ ಮಂಗಳೂರದ ಜಾತದ ಮುಂಚೂಣಿ ಹಿಡಿತದೆ ಸಾಕಾರ ಮಲ್ದನಾರು. ಸರಿ ಸುಮಾರು ಕನಪಲಾದ ವಿಭಾಗದ ಉತ್ತ ಪತ್ತೆ ಬಹುಮಾನ ಪಡೆಯಿನ ಒಂದು ದಶಕದ ಸಾಧಕೆ ವಾಮಂಜೂರು ತಿರುವಲ್ಗುತ್ತು ನವೀನ್ ಚಂದ್ರಾಲ್ವರ್ನ ಕನಪಲಾಯ್ದಿರಲು ಕರೆಕ್ಟ್ ಹತ್ತೊಂದಲ್ಲ. ಈ ವರ್ಷದ ಮೂಲ್ಕಿದ ಕಂಬಳಡೆ ಆಜರ ಕೋಲುಗಳ ಏಳರ ಕೋಲುಗಳ ಏಕಕಾಲದ ನಿಶಾನಿಗೆ ನೀರು ಪಾಡ್ನೇರ್ಲು. ಕನಪಲಾಯ್ದ ಸ್ಪರ್ಧೆ ಕ್ಷೀಣಿಸಬನ ಪೊರ್ತುಡು ಕನಪಲಾಯ್ದ ವಿಭಾಗಕ್ಕೆ ಎಂಟ್ರಿ ಆದ ಸುರೂಕಾದ ಕರೆಕ್ಕೆ ಜತ್ತನಾನಿ ಮೂಡುಬಿದ್ರಿದ ಕಂಬಳ ನಿಶಾನಿಗೆ ನೀರು ಪಾಡ್ನೇರ್ಲು. ವಾಮಂಜೂರು ತಿರುವಲ್ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ಕನಪಲಾಯ್ದಿರಲು ಕರೆಕ್ಟ್ ಹತ್ತೊಂದಲ್ಲ. ಬೈಂದೂರು ಭಾಸ್ಕರ್ ಆ ಎಲ್ಲರಿಗಿಡ ಪರಂಚಿನ ಓಟಗಾರೆ ಎದ್ದ ಬಲ್ತುಂಡ ಕರೆಕ್ಟ್ ಆದ ಕಿಣ್ಣ ನಿಶಾನಿಗೆ ನೀರು ಪಾರ್ದು ತೋಜಿಪ್ಪ ಬಂದು ಆಜರಗಿಲ್ಲ ಏಳರಗಿಲ್ಲ ನಿಶಾನ್ ಪಾಡ್ನ ನೀರು ಪಾಡ್ನ ಇರುತ್ತ ಓಟಗಾರೆ ಬೈಂದೂರು ಭಾಸ್ಕರ್. ಬೇಲಾಡಿ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರನ ಕನಪ್ಪಲಾಯ್ದಿರ್ಲು ಕರಿನ ಕಂಬಳ ರಾಜರ ಕೊಲ್ದ ನಿಶಾನೆ ನೀರ್ಪಾಡ್ನೇರ್ಲು ಒಂಜಿ 4 ವರ್ಷ ಕಂಬಳ ಕ್ಷೇತ್ರದ ಕನಪಲಾದ ವಿಭಾಗ ನಿಶಾನಿಗೆ ನೀರು ಪಾಡದೆ ಇರಲಿ ಬಹುಮಾನ ಪಡೆಬನೇರ್ಲು ಕಂಬಳದ ಎರ್ಲಿನ ಸಾಂಕುನ ಅಲ್ಪ ಮಾಹಿತಿ ಕೊಡೋದು ತಿಮ್ಮಪ್ಪ ಶೆಟ್ಟರನ ಸುಪುತ್ರ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರನ ಒಂಜಿ ಎರು ತೋನ್ಸೆ ನಾರ್ದಲ್ಲಿ ವಿಭಾಗಡು ನಾರದ ಮಲ್ಲ ವಿಭಾಗಡು ಮಲ್ಲ ಮಲ್ಲ ವಿಭಾಗಡು ಕನಪ್ಪಲಾಯದ ವಿಭಾಗಡು ಬಹುಮಾನ ಪಡೆಯಿನ ಎರು ಈ ಕಂಬಳ ಕೂಟ ಪಾಲ್ ಪಡೆಯೊಂದಿಲ್ಲ. ಕಂಬಳದ ಇತಿಹಾಸ ಬಣ್ಣಾಂಚ ತೆಕ್ಕಟ್ಟೆ ಸುಧೀರ್ ಅತ್ತ ತೆಕ್ಕಟ್ಟೆ ಸುಧೀರ್ ಆ ಎರ್ಲೇನೆ ಇಡಂಪುರಂಚಿನ ಒಟ್ಟೆಗಾರೆ ಈ ತೋರಣ ಬಲ ಹಿಡಿತ ಬಲ ಎಂಚಿನ ಇತ್ತಲ್ಲ ಬೈಂದೂರು ಕಡೆಯವರು ಕೆನೆಯಲ್ಲಿಗೆ ಅಡ್ಡಹಲಿಗೆ ಈಗ ನಮಗೆ ಸೀಮಿತ ಆಗಿದ್ದಾರೆ. ಆದರೆ ಯುವಕರು ಅದನ್ನು ಓಡಿಸ್ತಾರೆ ಅನ್ನೋದು ನಮ್ಗೆ ಸಂತೋಷ. ಈ ಕಡೆ ಓಟಗಾರರೆಲ್ಲ ನಿವೃತ್ತರಾದ್ಮೇಲೆ ಕನೆಯಲ್ಲಿಗೆ ಅಡ್ಡಹಲಿಗೆ ಬರ್ತಾ ಇದ್ರು. ಆದರೆ ಬೈಂದೂರು ಭಟ್ಕಳದ ಕಡೆಯವರು ಯುವಕರಾಗಿರುವಾಗಲೇ ಕನೆಯಲ್ಲಿಗೆ ಅಡ್ಡಹಲಿಗೆಯಲ್ಲಿ ಓಡಿಸ್ತಾರೆ ಅಂತಾದರೆ ಆ ಧೈರ್ಯಕ್ಕೆ ಅವರ ಆ ಪ್ರಯತ್ನಕ್ಕೆ ನಾವು ಮೆಚ್ಚಬೇಕು. ನಿಶಾನಿಗೆ ನೀರು ಹಾಯಿಸುವಷ್ಟು ಕೂಡ ಓಟಗಾರರಾಗಿ ಪರಿಣಿತಿ ಪಡೆದ ತೆಕ್ಕಟ್ಟೆ ಸುಧೀರ್ ಆ ಕೋಣಗಳನ್ನು ಓಡಿಸುವಂತಹ ಓಟಗಾರ. ಹಲೋ, ನೀರು ಬರೋದಿಲ್ಲ ಬರೋದಿಲ್ಲ ಇದು. ನಾನು ಈಶಾನ್ಯಗಳು ಅಲ್ಪ ನಿತ್ಲೆ ಈಶಾನ್ ನೀರು ತುಂಬನಾಗ್ಲೆ ಕಣಪಲದಗಳ ಸೂಚನೆ ಅಣ್ಣ, ಕಣಪಲದಗಳ ಸೂಚನೆ ಅರ್ಧ ಅರ್ಧ ಗಂಟೆಗೆ ಸರಿಯಾದ ಒರಿಯರಿ ನಿಗಲಿ ಒರಿಯರಿ ಪೋಪನ ಒಟ್ಟಿಗೆ ಬೋಡು ಕಣಪಲದಾಗ ಕಣಪಲದಾಗಲಣ್ಣ ಒಟ್ಟಿಗೆ ಬಲ್ಲಿ ನೀರು ತೋಪನಾಗಲಿ ಒಂಜಿ ಸಮಸ್ಯೆ ಅರವಲ್ಲಿ ಅಂಚಾದಾಗಲೇ ನಿಗಲಿ ವಾಪರ್ ತಗ ಬರ್ಪಾರ ಒಟ್ಟಿಗೆ ಬಲ್ಲಿ ವಾಲ್ಪಾಡಿ ಹಾಲಾಜೆ ವಯಸ್ಸಲ್ಲಾನರ್ನ ಅಡ್ಡಫಲ ಇದಾರಲ್ಲಪ್ಪ ಅಡ್ಡಫಲ ಇದ್ದಾವೆ ಒಳಗಡೆ ಕನಫಲ ಹಿಡಿತಾರೆ ಇನ್ನು ಅಡ್ಡಫಲ ವಿಭಾಗವು ನನ್ನ ಮುಖ್ಯ ಕಮಲದ ಪಾಲು ಪಡೆಯುವ ಉಮೇದ ಮುಖ್ಯ ಸರಿ ಸುಮಾರು ಒಂಜಿ ಪೊರ್ತುಡು ಎರ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರು 82 ಗುಂಡೂರಾವ್ ಬರ್ನ ಮೂಡಿಬಿದ್ರದ ಕಮಲಡ್ ಎರ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರು ವಾಲ್ಪಾಡಿ ಹಾಲಾಜೆ ವಯಸ್ಸಲ್ದಾನರ್ನ ಅಡ್ಡಫಲ ಇದಿರಲು ಕರೆಕ್ಟ್ ಜಾತಂದಿಲ್ಲ. ವಾಲ್ಪಾಡಿ ಹಾಲಾಜೆ ವಯಸ್ ಸಲ್ದಾನರ್ ಅಡ್ಡ ಫಲ ಇದ್ದಾರೆ ಗಿಡಪ್ಪನೇರು ಶಂಕರ ಭಟ್ಕಳ ಶಂಕರ್ ಮಹೇಶ ಭಟ್ಕಳ ಮಹೇಶ್ ಬೈಂದೂರು ಮಹೇಶ ಬೈಂದೂರು ಭಟ್ಕಳ ಕುಂದಾಪುರದಿಂದ ಆಚೆ ಯಾವ ಊರಾದ್ರೂ ಅಡ್ಡಿಲ್ಲ ಅಂತ ಏನಿದ್ರು ಕನ್ನಡದವರು. ಬಾರ್ಕೋರು ಶಾಂತರಾಮ ಶೆಟ್ಟರ ಕಣಪ್ಪಲಾಗಿದ್ರು ಬಾರ್ಕೋರು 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 ಶಾಂತರಾಮ್ ಶೆಟ್ರನ ಫೋಟೋಗ್ರಾಫರ್ನಾಗ್ಲೂ ಅಂತೆ ಉತ್ತಲೇನ ಬೊಕ್ಕದಾಗ್ಲಿ ದಾಯ ಎದುರು ಒಂದೇ ಪಿರೆ ಬೋಲೆ ಅಂದ ಎರ್ಲು ತಿರುಗುವ ಎರ್ಲು ಇಂಜಿ ತಿರುಗುವ ಒಂದೇ ಪಿರೆ ಬಲ್ಲೆ ಒಂದೇ ಪಿರೆ ಬಲ್ಲೆ ಅಂದ ಎಡೆಡ್ಡೆ ರೇಟ್ದ ಎಡೆಡ್ಡೆ ಕ್ಯಾಮರಾ ಮತ್ತೆ ತಯಾರು ಮಲ್ಪದಮ್ಮ ಕಂಪೆನಿಲಿ ಅದು ಏತು ದೂರಡ್ಲ ಮುಟ್ಟಡ ಬರ್ಪುಂಡು ಭಾರಿ ಮುಟ್ಟಾಗ ನಿಗ್ಲಿ ಬರಡು ನಿಕ್ಲಿ ಅಲ್ಲ ಸೆನ್ಸಾರ್ ಆಯ್ ಸೆನ್ಸಾರ್ ಅಣ್ಣ ನಿಗ್ಲಿ ಅಂತೆ ಪಿರಬೋಪರ ಅಂದೆ ಕಂಬಳ ನಮ್ಮ ಜವರ್ನ ತಂಡ ನಮ್ಮ ಜವನರ ಕಂಬಳ ತಂಡದ ಅಡ್ಡ ಫಲ ಇದಿರಲು ಕರೆಕ್ಟ್ ಜಾತೊಂದಿಲ್ಲ ಬಲ್ಲದಿರಲಿಲ್ಲ ಅಡ್ಡ ಫಲ ಇದಿರಲಿಲ್ಲ ಕಂಬಳ ನಮ್ಮ ಜವನರಿ ಗಿಡ್ಪನಾರೆ ಬೈಂದೂರು ಮಹೇಶ್ ಗಡಿ ಜೊತೆಲಿ ಇರೇನಾ ಐಕಿಲ ನೆಕ್ಕಲ ಬೈಂದೂರು ಮಹೇಶ್ ಗಿಡಪನಂಚಿನ ಓಟಗಾರೆ. ಪೆರಿಯಾವ್ ಸತೀಶ್ ಗಟ್ಟಾಲನ ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಟಾಲನ ಅಡ್ಡ ಫಲ ಇದಿರಲು ನವೀನ್ ಚಂದ್ರ ವಾಮಂಜೂರು ವಾಮಂಜೂರು ವಾಮಂಜೂರ್ ತಿರುವಾಯಿಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಟಾಲನ ಅಡ್ಡ ಫಲ ಇದಿರಲು ನಾಯರ್ದಲ್ಲಿ ವಿಭಾಗ ಇರ್ಲೇನ್ ಗಿಡತ್ತೆ ಬಹುಮಾನ ಪಡಿನಾರು ಅಡ್ಡ ಫಲ ಇದೆ ವಿಭಾಗ ಇರ್ಲೇನ್ ಗಿಡ ಗಿಡತ್ತೆ ಬಹುಮಾನ ಪಡಿನಾರು ಗಟ್ಟಿ ಬಂಡ ಒಂಚೂರು ಅಡ್ಡಪಲ ಇದೆ ಬೋರ್ಡ್ ಗಟ್ಟಿ ಮೆಡ್ಲೆ ಪಡೆಪುರ ಅಂಚನೆ ಇರಲಿ ಕಟ್ಟದ ಕಂಬಳಿ ಕೊಟ್ಟು ಪಾಲು ಪಡೆಮನಾರೆ ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಟಾಲ್ನ ಅಡ್ಡಪಲ ಇದಿರಲು ಮುಳಿಕಾರ್ ಕೆವಡೇಲಿ ಅಣ್ಣಿ ದೇವಾಡಿಗೆರ್ ಆ ಎಲ್ಲನ ಗಿಡಪುರಂಚಿನ ಓಟಗಾರರು. ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗು NMBT deputy chairman K G Nath ಈ ಕೂಟಡು ಪಾಲ್ ಪಡೆತರು. ಅತ್ಯಂತ ಗೌರವಪೂರ್ವಕವಾದ ಪಾಲ್ ಪಡೆದರು. ಅತ್ಯಂತ ಗೌರವಪೂರ್ವಕವಾದ ಅಂಚನೆ ಕಂಬಳ ಸಂಘಟಕೆ ಅದು ಕಂಬಳದ ಯಶಮಾನ ಅದು ಬಲ್ಲುದ ಇಲ್ಲಿ ನಾಯರ್ದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ವಿಭಾಗಡ್ಲ ಬಹುಮಾನ ಪಡೆಯ ಚವಡದ ಮಿತ್ತರ್ಮೆಗೆ ಬದದು ವಾಲಗಾವುಡು ಇರುವಿಕೆಗೆ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸವೊಂದು ಗೌರವಿಸವೊಂದಿಲ್ಲ. ನನ್ನ ನಡುದಂಡದ ಬರಟೆ ಬರ್ ಚೂರು ಬರಟೆ ಬರಡು ಅಣ್ಣ ನಡು ದಂಡದ ಬರಟೆ ಬರ್ನಾಗಲ್ಲ ಒಂಚೂರು ಜತ್ತೊಂದು ಬರ್ಪನಾಗಲ್ಲ ಒಂಚೂರು ಬರಟೆ ಬರಲಿ ತುಲೆ ಯಾರು ಬಲ್ದುದಾರೆ ಏತು ದೂರೋಡು ಉತ್ತುದಿರ್ ತುಲೆ ಆತ ದೂರ ಒಡ್ಲ ಕಮರಡ್ ಬರ್ಲದ ಪಟ್ಟ ಬರ್ಪಣವು ಪಿರ ತಿರುಗಿದ ಆರ್ನೊಂಜಿ ನಿಗಿಲ್ ಪಟ್ಟ ದೆಪ್ಪೋಡು ಅವಲಂಜಿ ಭಾರಿ ಬರ್ಲದ ಪಟ್ಟ ಬರ್ನು ಬೊಲ್ ಬೊಲ್ದ ಬೊಲ್ಲೇರು ಬಾರ್ ಲೆಕ್ಕಾಪುಂಡು. ಪುತ್ತೂರು ಓಲಮಂಡೇವು ಮನ್ವಿತ್ ರೈಕಲ್ನ ಅಡ್ಡ ಬಲ ಇದಿರಲು ಪುತ್ತೂರು ಓಲಮಂಡೇವು ಮನ್ವಿತ್ ರೈಕಲ್ನ ಅಡ್ಡ ಫಲ ಇದಿರಲು ಕರೆಕ್ಟ್ ದತ್ತೊಂದಿಲ್ಲ. ಕಾಂತಾವರ ಬೇಲಾಡಿ ಬಾಲ ಅಶೋಕ್ ಶೆಟ್ನ ಕಪ್ಪ ಇದಿರಲು ಕಾಂತಾವರ ಕಾಂತಾವರ ಬೇಲಾಡಿ ಕಾಂತಾವರ ಬೇಲಾಡಿ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ರನ. ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟ ಮಂಗಳೂರು ಕಂಬಳೋತ್ಸವಕ್ಕೆ ಮೋಕೆ ದಿಂಜಿದು ಪ್ರೀತಿಡು ಎಂಕಲೊಟ್ಟಿಗೆ ಪಾಲ್ಪಡುತ್ತಾರೆ. ಶರತ್ ಶೆಟ್ಟಿ ಮೇಜರ್ ಯುನಿಮನಿ ಇವರ ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸವೊಂದು ಗೌರವಿಸವೊಂದಿಲ್ಲ. ಮೋಕೆಡಿ ಈ ಕೂಟಗಿರನೆ ಅರ್ತಿ ಪಿಡಿತಿಲ್ಲ. ಅಂಚನೆ ಹರೀಶ್ ಹೆಗ್ಡೆ ಯಶಸ್ವಿ ಕೃಷಿಕರು ಕಂಬಳದ ಕಂಬಳಾಭಿಮಾನಿ ಇರುವಿಕೆಯನ್ನ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸವೊಂದಿಲ್ಲ ಗೌರವಿಸವೊಂದಿಲ್ಲ. ಹರೀಶ್ ಹೆಗ್ಡೆ ಯಶಸ್ವಿ ಕೃಷಿಕರು. ಅಂಚನೆ ಶ್ರೀ ಕೃಷ್ಣ ಪ್ರಸಾದ್ ರೈ ಪಾಲ್ತಾಡು Krishna Prasad Rai Paltadu ಯುವ ಉದ್ಯಮಿಲು ಪಂಚಮ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಗೆ ಪಾಲ್ ಪಡೆಯುತ್ತಾರೆ. ಅತ್ಯಂತ ಗೌರವಪೂರ್ವಕವಾಗಿ ಗುರುತಿಸುವ ಒಂದು ಬಲೆ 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 ಜತ್ತಿರ್ಲಿ ಅಂತ ಹಡಮಲ್ ಬರ್ತೀವಿ ಬಲೆ ಕಂತು ಬಲೆ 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 ನನಗೆ ರೆಡಿ ಜತ್ತಿಲ್ಲ ಅಣ್ಣ, ರೆಡಿ 2 ನಿಮಿಷ ಬೊಕ್ಕೈಜಿ ಕರೆಕ್ಟ್ ಜಪ್ಪರ. ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟ ಮಂಗಳೂರು ಕಂಬಳೋತ್ಸವದಲ್ಲಿ ಪುಗರ್ತೆ ಪಡೆಯಿನ ಕಂಬಳೋತ್ಸವ. ಈ ಕಂಬಳೋತ್ಸವಕ್ಕೆ ಮೊಕ್ಕೆ ದಿಂಚಿದೆ ಕೂಟನೆ ಪೊರ್ಲು ಮಲ್ಪರೆ ಎಂಕ್ಲೊಟ್ಟಿಗೆ ಪಾಲ್ ಪಡೆದರೆ ಬೈಲುಗುತ್ತು ಯಜಮಾನ್ ಮಾರಪ್ಪ ಶೆಟ್ಟಿ, ಮಹಾನಗರ ಪಾಲಿಕೆ ವ್ಯಾಪ್ತಿ ಅಂಚನೆ ಬೈಲುಗುತ್ತು ಮಹೇಶ್ ಶೆಟ್ಟಿ ಎರಡನೇ ಮೋಕೆಡೆ ಈ ಕೂಟಗೆ ಎದುಕೊನುವ ಅಂಚನೆ ಅಕ್ಕಲೊಟ್ಟಿಗೂ ನಮ್ಮ ಪ್ರೀತಿಗೆ ಕೃಷ್ಣ ಭಟ್ ಮೇರ್ಲ ನಮ್ಮೊಟ್ಟಿಗೆ ಪಾಲ್ ಪಡೆಯುತ್ತಾರೆ. ಇರುವಿಕೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಗುರುತಿಸುವ ಮೊಕ್ಕೆಡೆದುಕೊನುವ ಅಂಚನೆ ಪ್ರೀತಂ ಲಾಡಿ ಸುರೇಶ್ ಶೆಟ್ರ್ ಪಲಾಡ್ತೋರ ಪ್ರೀತಂ ಪೂಂಜಾ ಈರ್ಲ ಈ ಕೂಟಡೆ ಪಾಲ್ ಪಡೆಯುತ್ತಾರೆ. ಇರುವಿಕೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸುವ ಒಂದು ಮೊಕ್ಕೆಡೆದುಕೊನುವ ಅಂಚನೆ ಗುರು ಪೂಜಾರಿ ಈರ್ಲ ಕೂಟಡುಲ್ಲಾರೆ ಮೊಕ್ಕೆಡೆ 5ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಕ್ಕೆ ಆರ್ತಿ ಪಿರ್ತಿಡಿ ಮೊಕ್ಕೆಡೆ. ಆ ಕಡೆ ಯಾರ ಯಾವ ಯುವಕರನ್ನ ಹೇಳಿದ್ರು ಕೂಡ ಹಲಗೆಯಲ್ಲಿ ಸೈ ಅನ್ನಿಸೋರು. ನೋಡುವ ಪ್ರಯತ್ನ ಮಾಡಿ, ಪ್ರಥಮ ಪ್ರಯತ್ನದಲ್ಲಿ ಬಹುಮಾನ ಪಡೆದವರು ಇದ್ದಾರೆ. ಹಲೋ, ಅಡ್ಡ ಪಲಗರು ಜತ್ಲಕನೆ ಅಡ್ಡ ಪಲದ ಚಾನ್ಸ್ ಬರ್ತೀರಿ. ಅಡ್ಡ ಪಲದ ಚಾನ್ಸ್ ಬರಿಕೆ ಬಲ್ಲುದ ಎಲ್ಲಿರನ ಸಾಲು ಸೆನ್ಸಾರ್ వాళ్ళు ಟೈಮಿಂಗ್ಸ್ ಮಾಡಿದ್ರಣ್ಣ ಸಾಲ್ದ ಬರ್ತುಡು ಅಡ್ಡ ಮಿನಿಟ್ తెచ్చి ಕಾಪುಜ ಬತ್ತನೇರ ಬುಡುಪನೆ ಅದೇ ಸುಧಾಕರ್ ಶೆಟ್ರೆ ಬಾಂತರಲ್ಲ ಒಂಜೆ ಅನ್ವಯ ಮಾತಾಡಲ್ಲ ಒಂದೇ ಒಂದು ಸೂಚನೆ ಎರಡೇ 2 ಮಿನಿಟ್ ಕರೆಕ್ಟ್ ಬರ್ನ ಕಾಪುನ. ಒಂದು ಪಿರಬಲ ಒಂದು ಪಿರಬಲ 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 ಬತ್ತದ ಆಪಣೆ ಎದುರೆದುರು ಬತ್ತದ ಸೀದಾ ಹೋಗ್ನೆ ಬೇಕ ರೈಲ್ ಲಂಜಿ ನಮ್ಮ ಏತ್ಲ ಗುಂಪೋಲಿ ಆ ಇಂಜಿನ್ ಅಲ್ಪ ಅಡಿಪಕ್ಕ ಬಾರ ನಮ್ಮ ಕಲ್ತು ಪಿರ ಬರ ಶುರು ಮಾಡ್ಬೋದು. ನನಗೆ ಜೊತೆ ಒಂದು ಅಡ್ಡ ಬಲ ಬರತ್ತಾ ಬರ್ತಾರೆ ಹಂಗಾರೆ ಚಾಲು. ವಾಲ್ಪಾಡಿ ಹಾಲಾದೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನರ ನಡ ಬಲ ಇದ್ದರು. ವಾಲ್ಪಾಡಿ ಹಾಲಾದೆ ಲೂಯಿಸ್ ಸಲ್ದಾನರ ನಡ ಬಲ ಇದ್ದರು. ಕರೆಕ್ಟ್ ಬರಂದು ವಾಲ್ಪಾಡಿ ಹಾಲಾದೆ ಲೂಯಿಸ್ ಸಲ್ದಾನ್ರನ. ವಾಯ್ ವಾಯ್ ನಿಮ್ಮ ಬೈನೂರು ಕಡೆಯವ್ರಿಗೊಂದು ಸೂಚನೆ ಅಣ್ಣ, ನೀವು ಹೊಡಿತೀರಿ ಮೇಲೆ ಬಂದು ಹೊಡಿಯೋಕಿಲ್ಲ. ಹಾಂ ಸರಿ, ಕಿವಿ ಹಿಡಿದ್ರೆ ಮುಂದೆ ನೀವು ಸರಿ ಆಗ್ತೀರಿ, ಬುದ್ಧಿ ಜಾಸ್ತಿ ಆಗುತ್ತೆ. ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟರನ ಡಬಲ್ ಆಗಿರಲು. ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟರನ ಡಬಲ್ ಆಗಿರಲು. ಹೊಸೊಂಜಿ ದರ್ಶಕಡೆ ಬಲ್ಲದ ಮಲ್ಲಿಡು ಬಲ್ಲದ ಎಲ್ಲಿಡು ನಾವರದ ಮಲ್ಲಿಡು ಅಡ್ಡ ಫಲ ಬಹುಮಾನ ಪಡೆಪನ ನೂಜಿ ಬೈಲೇರು ಇತ್ತೆಲ ಪಾರೊಂದಿತ್ತು ಬಹುಮಾನ ಪಡೆಪನೇರು. ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟರನ ಡಬಲ್ ಆಗಿರಲು. ತೆಕ್ಕಟ್ಟೆ ಸುಧೀರ್ ಅಲ್ಲ, ತೆಕ್ಕಟ್ಟೆ ಸುಧೀರ್ ಆ ಎರ್ಲನ್ ಗಿಡ ಪುರಂಚಿನ ಓಟಗಾರೆ. ಒಂದಾಯಕ ಯಾವ ವಾದ್ಯದಾಗಿಲ್ಲ ಪದ್ಯ. ಅಣ್ಣ ಕನೆಪಲದಾಗಲಿ ಇತ್ತಡ ಕೊಡೋರ ಬೋರ್ಡ್ನಿಗ್ಲಿ. ಅಣ್ಣ ನಾಯರ್ದ ಮಲ್ಲರನಾಗಲಿ 7 ಗಂಟೆಗೆ ನಿಗಲಿ ಸಾಲಿಗೆ ತಯಾರಾಡು. ಬಲ್ಲದ ಎಲ್ಲಿರೋಣ 5 ಸಾಲು ಐದವರೆಗೆ ನಾಯರ್ದ ಮಲ್ಲರನ ಸಾಲು ಐದು ಪಕ್ಕ ನಾಯರ್ದ ಎಲ್ಲಿರೋಣ ಸಾಲ್. ಪೆರಿಯಾರ್ ಗೊತ್ತು ಸತೀಶ್ ಗಟ್ಟೆ ಬಲ ಇದ್ದರು. ಪೆರಿಯಾರ್ ಗೊತ್ತು ಸತೀಶ್ ಗಟ್ಟೆ ಅಲ್ಲ, ಪೆರಿಯಾರ್ ಗೊತ್ತು ಸತೀಶ್ 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ಮಂಗಳೂರು ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರು ವೈದ್ಯರು ಆದ ಡಾಕ್ಟರ್ ಎಡ್ತರೆ ತಿಲಕ್ ಶೆಟ್ಟಿ ಅವರು ಉಪಸ್ಥಿತರಿದ್ದಾರೆ. ಅವರನ್ನು ಮಂಗಳೂರು ಕಂಬಳೋತ್ಸವ ಸಮಿತಿಯ ವತಿಯಿಂದ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಶ್ರೀಯುತರಿಗೆ ಲೋಕೇಶ್ ಶೆಟ್ಟಿ ಕೊಡೆತ್ತೂರು ಶಾಲು ಹಾಕಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇವೆ. ವಾದ್ಯ ಉತ್ತಡ ಅಂದ್ರಣ್ಣ ನನ್ನ ಯಾವ ಸಾಕು ಇನ್ನು ಮುಂದುವರಿಸಿ ಅಣ್ಣ. ಮಂಜಾಡ್ ತಗಲಿ ಪಿರಬಲೆ, ಮಂಜಾಡ್ ತಗಲಿ ಪಿರಬಲೆ. ಹಾಂ ನನ್ನ ಮಗಳಿನ ಪೂರ ಪಿರಗಡ ಬಿಡು. ಪಿರಬಲೆ ಪಿರಬಲೆ ಪೋಲೆ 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 ನನ್ನ ಯಾವ ನನ್ನ ಪಿರಬಲೆ ಭಾರಿ ಎದುರು ಬರ್ತಾರೆ ಇವರು ಜಪ್ಪನ ಕೊಂಚ ಉಮೇದು. ಕ್ಯಾಪ್ಟನ್ ಬ್ರಿಜೇಶ್ ಛೋಟ ಸಾರಥ್ಯದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ಮಂಗಳೂರಿನ ಖ್ಯಾತ ವಕೀಲರಾದ ಶ್ರೀಧರ್ ಶೆಟ್ಟಿ ಪುಳಿಚರ್ ಅವರು ಉಪಸ್ಥಿತರಿದ್ದಾರೆ. ಶ್ರೀಯುತರನ್ನು ಮಂಗಳೂರು ಕಂಬಳಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸುತ್ತಾ ವಿಭಾಗದ ಮುಜ್ಜತೆ ಅಡಬಲ ವಿಭಾಗದ ಎಡಮ ಜತೆ ಪ್ರತೀಕ್ ಶೆಟ್ಟಿ ಅವರು ಶಾಲೋದಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದಾರೆ. 42 ಜತೆ ಇರಲು ಇದಮಟ ಸ್ಪರ್ಧೆ ನಮ್ಮನ ಕಮಲ ಕುಟ್ಟೋಡು ಪಾಲ್ಪಡೆಯಲ್ಲ. 142 ಜತೆ ಮನೆಯಲ್ಲ ಜಪರ ಬಾಕಿ ಜತೆನಾ? ಅಣ್ಣ ಕಣಪ್ಪಲ ಇದಾಗಲಿ ಬರ್ಪಾರ್ದನ್ನ ಒಟ್ಟಿಗೆ ಬರೋಣ ಮೂಜಿ ಬಾಲ್ದಾಗಲ. ಅರ್ಧ ಅರ್ಧ ಗಂಟೆಗೆ ಸರಿ ಅವರು ಬರ್ತಾರೆ. 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ಮಂಗಳೂರಿನ ಉದ್ಯಮಿಗಳಾದ ಎಲಿಯಾಸ್ ಸ್ಯಾಂಟಿಸ್ ಅವರು ಉಪಸ್ಥಿತರಿದ್ದಾರೆ. ಅವರ ಉಪಸ್ಥಿತಿಯನ್ನು ಗೌರವಿಸುತ್ತಾ ಶ್ರೀಯುತ ಲೋಕೇಶ್ ಶೆಟ್ಟಿ ಕೊಡೆತರಿಯವರು ಶಾಲು ಒದಿಸಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇವೆ. ಹಲೋ, ಓ 5ನೇ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲ ಕುಟ್ಟಡೆ ಬಲದಮಲ್ಲ ವಿಭಾಗದ 17 ಜತೆಯಲ್ಲಿ ಪಾಲ್ಪಡೆಯೊಂದಿಲ್ಲರಣ್ಣ. ನಮ್ಮ ಜವಣರು ಕಮಲ ಟೀಮ್ ಅಡ್ಡ ಬರಲಿದ್ದಿರ್ಲು. ನಮ್ಮ ಜವಣರು ಕಮಲ ಟೀಮ್ದ ಜವಣರ್ನೇ ಇರ್ಲು. ಮಂಗಳೂರು ನಮ್ಮ ಜವಣರು. ಬಲೆ ಸಿನಣ್ಣ, ಬಲೆ ಬಲೆ. ಬಲ್ಲ ಮಲ್ಲರ ಸುರುತ ಸರ್ತಿದ ಸಾಲೆ 15 ಜೊತೆ ಇರ್ಲಿಕ್ಕೆ ಒತ್ತೆ 2 ಜೊತೆ ಇರ್ಲಿಕ್ಕೆ ಒಂಜಿ ಸಾಲಣ್ಣ. ಈ ಪೊರ್ತುಡು ನಮ್ಮಡಪ್ಪ ವೀರಕಂಬ ಸೀನ ಶೆಟ್ರು ಪಜೋಡ್ದು ಪಜ್ಜ ಪಜೋಟು ಪಜ್ಜೋಡು ಬರೋದಿಲ್ಲರಿ. ಇನ್ನಿತ್ತ ಸನ್ಮಾನಿತರು ವೀರಕಂಬ ಸೀನ ಶೆಟ್ರು ಮೈಕಡೆ ಇತ್ತೆರ್ನ ಪೊರ್ಲು ವೀರಕಂಬ ತಿಮ್ಮಪ್ಪ ಶೆಟ್ರು ಇರ್ಲೇನು ಬುಡ್ಪಂಬನಲ್ಪ ಇತ್ತೇರು. ವೀರಕಂಬ ಜಯಂತ ಶೆಟ್ರು ಇರ್ಲೇನು ಗಿಡ ತೊಂದಿತ್ತೇರು. ಮೂಜಿ ಜನ ಒಂಜಿ ಕುಟುಂಬದಾಗಲಿ ಕಂಬಳ ಕುಟ್ಟಡು ಪಾಲ್ಪಡೆ ಹೊಂದಿತ್ತೇರು. ವೀರಕಂಬ ಸೀನ ಶೆಟ್ರು, ವೀರಕಂಬ ತಿಮ್ಮಪ್ಪ ಶೆಟ್ರು ಮೆಗ್ಗಿ ಪಲೆ ஒரு ಏರು ಬಿಡ್ರ ஒரு ಮೈಕೊಡು ಪಾತ್ರ ಕರೆಕ್ಟ್ ಏರು ಗಿಡಪನಾರು ವೀರಕಂಬ ಜಯಂತ ಶೆಟ್ರು ಇದ್ದಾರೆ. ಆ ಒಂಜಿ ಅವಿಭಕ್ತ ಕುಟುಂಬಡಗಲಿ ಕಂಬಳನ ಅತ್ಯಂತ ಹೆಚ್ಚು ಪ್ರೀತಿ ಸಾಯಿನಾರು. ಸರಿ ಸುಮಾರು 94 ವರ್ಷದ ಪ್ರಾಯದ ಯುವಕೆ 97 ಏನೋ ನಿಮ್ಮ 97 ವರ್ಷದ ಯುವಕೆ ಇನ್ನು ಕಮಲ ಕೂಟ ಪಾಲ್ಪಡೆಯವರು ಇನ್ನಿತ ಸನ್ಮಾನಿತ ಪುತ್ತೂರು ಮನ್ವಿತ್ ಪುತ್ತೂರು ಮಾನ್ವಿತ್ ರೈಕಲ್ನ ಪುತ್ತೂರು ಮಾನ್ವಿತ್ ರೈಕಲ್ನ ಡಬಲ ಇದರ್ಲು ಬಲವ ಮಲ್ಲರ್ಲನ ಸಾಲಣ್ಣ 15 ಜೊತೆ ಇರ್ಲಿ ಒತ್ತೆ 2 ಜೊತೆ ಇರ್ಲಿ ಒಂಜಿ ಸಾಲ ಒತ್ತೆ ಏರೆಗಿ ಪದವ ಕಾರಣಕ ಫ್ಲೇವಿಡಿ ಸೋಜರ ಒಂಜಿ ನಂಬರ್ ತರ್ಲಿಕ್ಕೆ ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ ಶೆಟ್ಟರ್ ಒಂಜಿ ನಂಬರ್ ತರ್ಲಿಕ್ಕೆ ಕೂಳೂರು ಪೈಯಲು ವಿದ್ಯಾ ಪಿ ಆರ್ ಶೆಟ್ಟರ್ 2ನೇ ನಂಬರ್ ತರ್ಲಿಕ್ಕೆ ಎತ್ತರ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ನ ಒಂಜಿ ನಂಬರ್ ತರ್ಲಿಕ್ಕೆ ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ತರ್ಲಿಕ್ಕೆ ಪದವ ಕಾರಣಕ ಫ್ಲೇವಿಡಿ ಸೋಜರ 2ನೇ ನಂಬರ್ ತರ್ಲಿಕ್ಕೆ ಎತ್ತರ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ 2ನೇ ನಂಬರ್ ತರ್ಲಿಕ್ಕೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಒಂಜಿ ನಂಬರ್ ತರ್ಲಿಕ್ಕೆ ಕೂಳೂರು ಪೈಯಲು ವಿದ್ಯಾ ಪಿ ಆರ್ ಶೆಟ್ಟರ್ನ ಒಂಜಿ ನಂಬರ್ ತರ್ಲಿಕ್ಕೆ ಜಪ್ಪು ಮಂಗತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ರಿಗೆ ನಮ್ಮ ಜವನರೇ ಕಮಲ ಟೀಮ್ ದಾಗ್ಲಿಗೆ ಕಡದಲಮಡ ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾನಾರ್ರೆಗೆ ಬಾಳಪುಡಿ ಸಂಘ ಇದ್ದಿಕೊಂಜಿ ಬ್ಯಾರ್ರೆಗೆ ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ವರ 2ನೇ ನಂಬರ್ ದರ್ಲೆಗೆ ಮಂಗಳೂರು ಕೋಡಿಕಲ್ ಬ್ರಹ್ಮಸ್ಥಾನ ಸ್ಟ್ರೈಟ್ ದಾಗಲೆಗೆ 2ನೇ ನಂಬರ್ ದರ್ಲೆಗೆ ಮಂಗಳೂರು ಕೋಡಿಕಲ್ ಬ್ರಹ್ಮಸ್ಥಾನ ಸೈಟ್ ಜವಣೇರ್ನ 1ನೇ ನಂಬರ್ ದರ್ಲೆಗಿಲ್ಲ ಎ ಟು ಝಡ್ ಈವೆಂಟ್ಸ್ ಕೂಳೂರು ದಾಗಲೆಗಿಲ್ಲ ಸಾಲ್ ಈವೆಂಟ್ಸ್ ಐನ್ ಈವೆಂಟ್ಸ್ ಅಂದೇ ಬರೋಡು ಅವು ಈವೆಂಟ್ ಬಲೆ ಬಲೆ ಜೊತೆ ಇರಲಿಲ್ಲ ಬಲೆ ಅರ್ಧ ಅರ್ಧ ಗಂಟೆಗೆ ಕನಪಲ್ಲದಾಗಲಿ ಪೋಡಣ್ಣ ಇತ್ತ ಹಾಜರ ಇತ್ತನಿಗಿಲಿ ಪೋಯಾಟ 7 ಗಂಟೆ ಕೊಡೋರ 7:30ಕ್ಕೆ ಬಕ್ಕೋರ 7 ಗಂಟೆಗಿಲ್ಲ ಸ್ಪರ್ಧೆ ಅವ್ರು ಓಕೆ ಇದು ಬಿರಿಕೆ ಬಲ್ಲುದ ಎಲ್ಲಿರನಾಗಲಿ ಕಟ್ಟದ ತಯಾರಾತಾರ ಈ ಚಾನ್ಸ್ ಬರಿಗೆ ಸಾಲಿಗೆ ತಯಾರಾಡು ಸಾಲದವರಿಗೆ ನಾಯರ್ದ ಮಲ್ಲರನ್ನ ಸಾಲು. ಹಲೋ ಅಣ್ಣ ಬಲ್ಲದ ಎಲ್ಲರನ್ನಾಗಲಿ ಅನ್ನಗೆ ತಾರಿಪುಡು. ಹಲೋ ಓ ಕನಪಲದಲ್ಲಿ ಒಲೆ ಬತ್ತಲೆಗೆ ಒಂಜಿ ಸೂಚನೆ ಕೊಡು ನಿಗ್ಲು. ಎಂಚ ಬತ್ತೇರಿಂದಾಗ್ಲೆ ಮೂಜಿ ಬಾಲ್ದಾಗ್ಲೆ ಒಟ್ಟಿಗೆ ಬರಡು. ಬಾರ್ಕೂರು, ವಾಮಂಜೂರು, ಕಾಂತಾವರ, ಕಾಂತಾವರ ಬೇಲಾಡಿ. ಐದನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕ್ಕೆ ಕರ್ನಾಟಕ ವಿಧಾನ ಪರಿಷತ್ತಿನ ಮಾಜಿ ಸದಸ್ಯರು ಎಐಸಿಸಿ ರಾಷ್ಟ್ರೀಯ ಕಾರ್ಯದರ್ಶಿಗಳಾದ ಶ್ರೀಯುತ ಐವನ್ ಡಿಸೋಜಾ ಅವರು ಆಗಮಿಸಿದ್ದಾರೆ. ಅವರಿಗೆ ಮಂಗಳೂರು ಕಂಬಳೋತ್ಸವ ಸಮಿತಿಯ ವತಿಯಿಂದ ಆತ್ಮೀಯ ಸ್ವಾಗತವನ್ನು ವಹಿಸುತ್ತಾ ಮಂಗಳೂರು ಕಂಬಳ ಸಮಿತಿಯ ಅಧ್ಯಕ್ಷರಾದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರು ಶಾಲು ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇವೆ. 84 98 ಮುಟ 14 ವರ್ಷ ಆ ಬಲ್ಲದ ಮಲ್ಲೆರ್ಲಿನ ಗಿಡಪ್ಪನ ಗಟ್ಟಿ ಮುಟ್ಟದ ಜವಣಿ ವೀರಕಂಬ ಜಯಂತ್ ಶೆಟ್ರು. ಇನ್ನಿಲ್ಲ ಜೋತುನಗ ಪಾರ್ಲೆಕ್ಕ ತೋಜುವೆರೆ ಮನಸ್ಸು ಪಾರುಂಡು. ಅಂಚಿನ ಶೀನ ಶೆಟ್ಟರನ ಸುಪುತ್ರಿ ವೀರಕಂಬ ಜಯಂತ್ ಶೆಟ್ಲ ನಮ್ಮಡಪ್ಪ ಪಾಲ್ಪಡೆ ಹೊಂದುಲ್ಲಾರು. ಬೆಲೆ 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 ಜೊತೆ ನಂಗೆ ತಡ ಮಾಡ್ಬಿಡ್ತಿ ಬೆಲೆ. ವಾ ಹಲೋ ಓ ಇಪ್ಪತ್ತಕ್ಕೆ ಚಾನ್ಸ್ ಆಗಿ ಬತ್ತಲ ಬಿಡೋಲಿತ್ತ ಚಾನ್ಸ್ ಆಗಲಿ ನೀರು ಪೋಡ್ ಜಲ್ದಿ. ಪ್ರತಿ ಕಮಲ ಡಬಲ್ ಆದಾಗ ಚಾನ್ಸ್ ಮಸ್ತ್ ಲೇಟ್ ಆಗೋದು. ನಿಗಲಿಗೆ ನಾನೂರ ಗಿಡವರ ಕೊರಡು ನಾನ ಈ ಚಾನ್ಸ್ ನಿಗಲಿ ಬೇಗ ಬೇಗ ಗಿಡವರು ಬೊಕ್ಕರು ನಿಗಲಿ ಗಿಡಪರ ಅವಕಾಶ ಕೊರ್ಪ ಅಡ್ಡ ಬಲದಾಗಲಿ ಒಂದು ವಿಶೇಷವಾದ ಓಟ ಕೊರೊಂಡು ಇತ್ತ ನಿಗಲಿ ಬೋದು ಬೇಗ ಇರು ಗಿಡ ಒಂದು ಬರೋಡು. ಎಡಮ ಜೊತೆ ಅಡ್ಡಬಲ ವಿಭಾಗ, ಮೂಗಿ ಜೊತೆ ಕನಪಲದ ವಿಭಾಗ, 17 ಜೊತೆ ಬಲದಮಲ್ಲ ವಿಭಾಗ, 21 ಜೊತೆ ಬಲದ ಎಲ್ಲಿ ವಿಭಾಗ, 27 ಜೊತೆ ನಾಯರ್ದ ವಿಭಾಗ, 26 ಜೊತೆ ನಾಯರ್ದ ಎಲ್ಲಿ ವಿಭಾಗ, ಒಟ್ಟಿಗೂ 142 ಜೊತೆ ಇರಲಿಲ್ಲ ಪಾಲ್ಪಡುವಿಕೆ 5ನೇ ವರ್ಷದ ಕಮಲೋತ್ಸವ ನಮ್ಮಲ್ಲ. ಹಲೋ ಚಾನ್ಸ್ ಆಗಿ ಬರ್ತೀರಾ? ಚಾನ್ಸ್ ಆಗಿ ಬರ್ತಾರೆ. ಕಣಪಲ್ಲ ಗಿಡ ಬಜೆಟ ಅಡ್ಡ ಬಲದಲ್ಲಿ ಚಾನ್ಸ್ ಗಿಡ ಬರ್ರ ರಡ್ಡೆ ಮಿನಿಟ್ ಬೋಡಣ್ಣ ನಿಗಲೇ ಕುಡೊಂಜಿ ಚಾನ್ಸ್ ಕೊರ್ಪ ಎಕ್ಸ್ಟ್ರಾ. ಕಣಪಲ್ಲ ಬರ್ತೀರಾ? ಕಣಪಲ್ಲದಾಗಲಿ ಗೇಟ್ ತಲುಪಲ್ಲಿ ಅಡ್ಡ ಬಲದಾಗಲಿ ಜೊತೆ ಬಲಿ ಬಲಿ ಕಣಪಲ್ಲ ನೀರು ತುಂಬ ಬಲಿ ಕಣಪಲ್ಲ ಬಲಿ ಬತ್ತಾರೆ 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 ರೆಡಿ ಇತ್ತು ಇಡ ತೋಜಿನ ಏಳರೆ ಕೊಲ್ದ ನಿಶಾನಲ್ಲಿ ಪೋರಿ ಗುಲ್ಲಿ ಅಟ್ರ ಅಡ್ಡ ನಿಶಾನ ತೋರ ಆಪುಂಡು ಒಂದು ಮುಜ್ಜನ ಪೋಲೆ ಬತ್ತಾರೆ ಬತ್ತಾರೆ ಗಿಡದಲ್ಲಿ ಪೊಲ್ಲೇರು ಇತ್ತರ ಬತ್ತನ 7 ಗಂಟೆ ಕೂಡ ಬರೋದು ಗಣಪಲ್ಲದಾಗಲು. ಬಾರ್ಕೋರು ಶಾಂತರಾಮ ಶೆಟ್ಟನ ಕನಪಲಾಯ್ದಿಲ್ಲು ರಾಮ ಕರೆಕ್ಟ್ ತಾರವನ್ನುಲೇರು. ಹಂಕಲ್ದಾಳು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ ಅಡ್ಡಪಲದ ಜತ್ತಿಲ್ಲು ಲಕ್ಷ್ಮಣ ಕರೆಕ್ಟ್ ಅಣ್ಣ ಜತ್ತಿಯಲ್ಲಿ ಒಂಚೂರು ತಡ ಆಯ್ತಾ? ಹಂಕರ್ದಾಳು ಶ್ರೀನಿವಾಸ ಬ್ರಹ್ಮಣ ಶೆಟ್ಟನ ಅಡ್ಡಪಲಾಯ್ದಿರ್ಲು. ಚಾನ್ಸ್ ತಾನಾ? ಜತ್ತಿರ್ಲು. ಬಾರ್ಕೋರು ಶಾಂತರಾಮ ಶೆಟ್ಟನ ಕನಪಲಾಯದರು. ಬಾರ್ಕೂರು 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 ಶಾಂತರಾಮ್ ಶೆಟ್ರನ. ಮಂಜೆಡ್ದಾಗಲ ಒಂಚೂರು ಬರಿ ಕೂತ್ವಾರಣ್ಣ ವೇದಿಕೆ ಇಡ್ತಾಗ್ಲೆ ಒಂತೆ ಕಂಬಳ ತುವಾಡ ಒಂಜಿ ಅತಿಥಿ ಗಣ್ಯರ್ನಾಗ್ಲೆ ಮತ್ತೆ ಬೈದೇರು ಒಂತೆ ಕುಲ್ಲಿ ಅಟ್ಲಾವು ಅತ್ರ ಒಂಚೂರು ಬರಿ ಉತ್ತಿ ಅಟ್ಲಾವು 4 ಫೀಟ್ ಹಿಡ್ದು ಕುದ್ದಿ ಇತ್ತನಾಗ್ಲಿ ಉತ್ತೋಲಿ 4 ಫೀಟ್ ಹಿಡ್ದು ಮಿತ್ತಿತ್ತನಾಗ್ಲಿ ಮಾತ್ರ ಕುಲ್ಲೋಡು ಈಗಿನ ಸೈಡು ಪೋಡು 4 ಫೀಟ್ದಾಗಲಿ ಒಂದು ಚಾನ್ಸ್ ಉಂಟು ನಾನು ಇತ್ತನೇ ಆಗಲಿ ಕುದ್ಯ ಬೊಕ್ಕಲಾಗಲಿ ಕುಲ್ಲಿ ಏಟಾಗಲಿ ಈ ಸಭೆಕ್ಕೆ ತೋಜ್ಜಾರಾಗಲಿ ಒಂಚೂರು ಬರಿಕೋಲೆ ಅಂದ ಒಂದು ನಿಗಲ ಒಂಚೂರು ಬರಿಕೋಲೆ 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 ಕಪ್ಪು ಟಿ ಶರ್ಟ್ ಜವಣೇರು ಬಾಯ್ ಚೂರು ಬರಿಕೋಲೆ ಅಂದ ನಮ್ಮ ಪನ್ನಿ ಅಗಲಿಕ್ಕೆ ನೋಡ ನೆಟ್ಟಿಂದ ತಣ್ಣ ನಿಗಲಿ ಮೆಟ್ರೋ ರೈಲ್ ಪೇಟ ಒಂಜೇ ಒಂಜಿ ಮನುಷ್ಯ ಮಂಡ್ಯದಿರ್ತು ಸುಮ್ಮನಾಗಲಿ ಪೂರಾ ಮೊಬೈಲ್ ಇಪ್ಪೇರು ಓಲು ವಿಮಾನದ ಕುಲ್ಲುಂಡಲ್ಲ ಇಪ್ಪನ ಮೊಬೈಲ್ they ಕಂಬಳಕ್ಕೆ ಪೋಂಡಲ್ಲ ಒಂತೆ ಬರ್ತು ತೂಪೇರು ಬೊಕ್ಕ ಮೊಬೈಲ್ ಉಲಾಯ್ ಪೋಪೇರು ಉಲಾಯ್ ಪಂಡ ಪಿದಾಗುಣಾರ ಜಾಗಲೇನು ಇಂಚಿನಿ ಅಂಡ ಒಂಜಿ 5 ವರ್ಷದ ಪಗ ಕೆಲವು ಆಸ್ಪತ್ರೆಯಲ್ಲಿ ಜಾಗ ತಿಕ್ಕಂದು ಒಂದು ಮಗುಲಿ ಉಲಾಯ್ ಮೊಬೈಲ್ ದಾಗಲೇ ಇಪ್ಪೇರು ಆನ ಮುಂದ ಪರಿಸ್ಥಿತಿ ಕೆಲವುದ ಕಡೆಟುಂಡು ಪನ್ಯಕ್ಕೆ ಏನು ಇಚ್ಚಿ ನಮ್ಮ ಪನ್ಯಕ್ಕೆ ಏನು ಜಾಗಲಿ ಅಂಚಿನ ಪರಿಸ್ಥಿತಿ ಆತನು ಏರು ಮೊಬೈಲನ್ನು ಉತ್ಪತ್ತಿ ಮಲ್ದಿನ ಆಯ್ ಮೊಬೈಲ್ ಉಪಯೋಗ ಮಲ್ಪಿಗೆ ನಮ್ಮನ ಇತ್ತನ ದುಡ್ಡನ್ನು ಪೂರ ಆಯ್ ಹಿಡ್ದಿದ್ದು ವಿಶ್ವದ ಶ್ರೀಮಂತ ವ್ಯಕ್ತಿ ಆತೆ ನಮ್ಮ ಮೊಬೈಲ್ ಆಗ್ಬೋದು ಇತ್ತನ ಇನ್ನು ಕಳೆ ಒಂದು ನಮ್ಮನ ಮಂಡೆಲ್ಲ ಒಂಚೂರು ಕಮ್ಮಿ ಮಾಡ್ತಂದಿಲ್ಲ ಚೂರು ಜೊತೆಲಿ ಒಂಚೂರು ಜಲ್ದಿ ಮಾಡ್ಬಿಡು. ರತ್ನಾಕರ ಹೆಗ್ಡೆ ಅವರಿಗೆ ಮಂಗಳೂರು ಕಂಬಳೋತ್ಸವದ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತ ಬಯಸುತ್ತಾ ಮಂಗಳೂರು ಕಂಬಳ ಸಮಿತಿ ಉಪಾಧ್ಯಕ್ಷರಾದ ಲೋಕೇಶ್ ಶೆಟ್ಟಿ ಕೊಡತ್ತೂರು ಶಾಲು ನೀಡಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇವೆ. ಬಿಡ್ಬೇರಾ ಲಕ್ಷ್ಮಣ ಕರೆಕ್ಟ್ ಕನಪಲದಾಗ್ಲಿ ರಾಮ ಕರೆಕ್ಟೆ ವಾಮಂಜೂರ್ ಹಾ ಸರಿ ವಾಮಂಜೂರ್ ತಿರುವೆಲ್ ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲಾದಿರ್ಲು ರಾಮ ಕರೆಕ್ಟ್ ಅವನು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ವಜನ ನಂಬರ್ ಡಬಲ್ ಆಗಿರ್ಲು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಡಬಲ್ ಆಗಿರ್ಲು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಒಂದನೇ ನಂಬರ್ ಡಬಲ್ ಆಗಿರ್ಲು. ಪೆಟ್ಟಿಲ್ಲ ಪೆಟ್ಟಿಲ್ಲ ನಿಮ್ಮ ಆ ಕಡೆಯವ್ರಿಗೊಂದು ಸೂಚನೆ, ನಿಮಗೊಂದು ಹೊಡೆಯುವಂತ ಅಭ್ಯಾಸ. ಕರ್ನಾಟಕದ ಮಾಜಿ ವಿಧಾನ ಪರಿಷತ್ ಸದಸ್ಯರಾದ ಶ್ರೀಯುತ ಐವನ್ ಡಿಸೋಜ ಅವರು ಮಂಗಳೂರು ಕಂಬಳಕ್ಕೆ ಶುಭ ಹಾರೈಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ವಾಮಂಜೂರ್ ತಿರುವಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವಿನ ಕನಪಲ ಇದ್ದಿಲ್ಲ ರಾಮಕರೆಟ್ಟ ತಾರವನಲ್ಲಿ ಮೋರ್ಲ ಗಿರೀಶ್ ಆಳ್ವ ನಡಬಲ ಜತ್ತಿಯಲ್ಲೂ ಲಕ್ಷ್ಮಣ ಕರೆಕ್ಟ್ ತಾರವನಲ್ಲಿ. ಕ್ಯಾಪ್ಟನ್ ಬ್ರಿಜೇಶ್ ಚಾವ್ಟೇರ್ನ ನೇತೃತ್ವಡು ಮಂಗಳೂರು ಕಂಬಳ ಭಾರಿ ಯಶಸ್ವಿಯಾದ ನಡತೊಂದುಂಟು. ಈ ಕಂಬಳದ ಕೂಟೋಡು ಭಾಳ ಆತ್ಮೀಯರಾಯನ ಎಂಕಲ್ ಮಾತಾ ದೋಸ್ತಿನಕುಲು ಉಪಸ್ಥಿತರುಲ್ಲೇರೆ ಮಾತರೆನ್ಲ ಗೌರವ ವಂದನೆ ಮಲ್ತೊಂದು ಕಂಬಳ ಎಂಕಲ್ನ ಊರದ ಸಂಸ್ಕೃತಿದ ಒಂದು ಪ್ರತೀಕ. ಕಂಬಳ ನಡಪೊಡು ಕಂಬಳ ಈ ಒಂಜಿ ಮಣ್ಣದ ಒಂಜಿ ಕ್ರೀಡೆ ಪಂಡದು ಇನಿ ಬೇತೆ ಬೇತೆ ಜಾಗಲೆಡು ಕಂಬಳ ಒಕ್ಕೂಟದ ನೇತೃತ್ವಡು ಬೇತೆ ಬೇತೆ ಸಂದರ್ಭಡು ಬೇತೆ ಬೇತೆ ಕಂಬಳ ಭಾಳ ವಿಭ್ರಂಜನೆಡು ವಿಜೃಂಭಣೆಡು ಮಾತಕೋಟಿಲ ನಡತು ಈ ಸಂದರ್ಭಡು ಬ್ರಿಜೇಶ್ ಚೌಟೇರು ಕರೆದಿನ ಅನೇಕ ವರ್ಷಡ್ದು ಈ ಒಂಜಿ ಮಂಗಳೂರು ನಗರಡು ಮಂಗಳೂರು ಕಂಬಳ ಪಣಪುನಂಚಿನ ಒಂಜಿ ವೇದಿಕೆಡ್ ಭಾಳ ವಿಜೃಂಭಣೆಡ್ ಕಂಬಳನು ನಡೆದೊಂದುಲ್ಲೇರು. ಎಂಕಲೆ ಮಾತಾಡಕ್ಲ ಸಂತೋಷದ ವಿಚಾರ. ಬಹುಶಃ ಕಂಬಳಕ್ಕೂ ಬತ್ತಿನಾತ್ ಪ್ರೇಕ್ಷಕರು ಬೇತೆ ಒವೇ ರೀತಿದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಒಪ್ಪಡು ಅಥವಾ ಬೇತೆ ಒವೇ ಕಾರ್ಯಕ್ರಮ ನಡತಂಡಲ ಸ್ವಯಂ ಪ್ರೇರಿತವಾದ ಬರ್ರೆ ಸಾಧ್ಯನೇ ಆಪುಜಿ. ದಾಯಕದ ಬಂಡ ಕಂಬಳಕ್ಕೂ ಒಂದು ವಿಶೇಷತೆ ಉಂಡು. ಕಂಬಳಕ್ಕೆ ತಮ್ಮ ಇಲ್ಲಡ ತಾಂಕುನ ಇರ್ಲೇನು ಎರುಕ್ಲೇನು ಲೆಸೊಂಬಾಗ್ತದೆ ಪ್ರೀತಿದ ಇರ್ಲೇಕನ ಈ ಒಂಜಿ ಕಂಬಳದ ಕ್ರೀಡೆಡ್ ಭಾಗವಹಿಸವಲೆಕ್ಕ ಮಲ್ಪುನಂಚಿನ ಕೆಲಸ ಕಂಬಳದ ಮಾಲೀಕರು ಮಲ್ತೆರಡ ಅವೇ ಆತೇ ಪ್ರೀತಿಡು ಆ ಎರ್ಲೇನ್ಲ ಕೃಷಿತ ಉದ್ದೇಶಕ್ಕೋಸ್ಕರ ತಾಂಕದು ಈ ಕಂಬಳದ ಕ್ರೀಡೆಡ್ ಭಾಗವಹಿಸದು ಸಾವಿರಾರು ಲಕ್ಷಾಂತರ ಅಭಿಮಾನಿಗಳು ಬರ್ತದೆ. ಅವೇನು ತೂದು ಆಯ್ತಾ ಸವಿನ ತೂಪುನಂಚಿನ ಈ ಸಂದರ್ಭಡು ಬಹುಶಃ ಇತ್ತೆ ಕಂಬಳದ ಇರ್ಲುಲು ಬರ್ಪುನಂಚಿನ ಪೊರ್ಲುಡು ಪೊರ್ಲು ಗಂಟದ ಸ್ಪರ್ಧೆ ಇತ್ತೆ ನಡತೊಂದುಂಡು. ಒಂಜಿ ಕಾಲುಡು ಕಂಬಳ ಅನ್ ಪಣ್ಣಗ ಪಾರಿಮಲ್ಲ ಕಷ್ಟ ನಡಪವನ ಅನ್ ಪಣಪುನ ಸಂದರ್ಭಡ್ಲ ಒಂಜಿ ಸಂದರ್ಭಡು ಸರಕಾರನೇ ಕಂಬಳನ್ನು ನಿಷೇಧ ಮಲ್ಪಡು ಕಂಬಳ ಕಡೆ ಇರ್ಲೇಕ್ ಹಿಂಸೆ ಆಪುಂಡು ಅನ್ ಪಣಪುನ ಸಂದರ್ಭ ಬತ್ತಿನ ಸಂದರ್ಭಡ್ಲ ಬಹುಶಃ ಇಡೀ ಕರ್ನಾಟಕ ರಾಜ್ಯದ ಮಾತೆರ್ಲ ಪಕ್ಷ ಭೇದ ಮರೆತದೆ ಒಂಜೇ ದಿನೊಟ್ಟು ಒಂಜಿ ಕಾನೂನನ್ನು ಕಂತದೆ ಆ ಕಾನೂನು ವಿಧೇಯಕವಾದ ಮಾರ್ಪಾಡು ಮಲ್ತದೆ ಗವರ್ನರ್ನ ಸೈನ್ ಮಲ್ತದೆ ಅವೇನು ಕೊಡುತ್ತದು ರಾಷ್ಟ್ರಪತಿ ಕೊರ್ದು ರಾಷ್ಟ್ರಪತಿದ ಮುಖಾಂತರ ಸುಪ್ರೀಂ ಕೋರ್ಟ್ಗೂ ಸಲ್ಲಿಕೆ ಮಲ್ತದೆ. ಕಂಬಳ ಕ್ರೀಡೆ ಒವೇ ಕಾರಣಕ್ಲ ಉಂತರ ಬಲ್ಲಿ ಒಂದೊಂದು ಮಂಡ್ಯದ ಕ್ರೀಡೆ ಒಂದು ನಮ್ಮ ಅಭಿಮಾನದ ಸ್ವಾಭಿಮಾನದ ಕ್ರೀಡೆ. ಈ ಕ್ರೀಡೆಗೆ ನಮ್ಮ ಹೆಚ್ಚು ಹೆಚ್ಚು ಬೆಂಬಲ ಕೊರೋಡು. ಈ ಕ್ರೀಡೆ ಎರೆಕ್ಲ ನಷ್ಟ ಆಪುಜಿ. ಈ ಕ್ರೀಡೆ ಕೃಷಿ ಭೂಮಿದ ಕೃಷಿಕರನ ಒಂಜಿ ಭಾಗ ಅಂದ್ ಪಣಪುನ ರೀತಿಡು ಐಕ್ ಒಂಜಿ ಕಾನೂನುದಲ ಒಂಜಿ ಬೆಂಬಲನ ಕೊರ್ದು ಇನಿ ಕ್ರೀಡೆ ಯಶಸ್ವಿ ಆದ ಇಡೀ ಕರ್ನಾಟಕ ರಾಜ್ಯಡು ಅವಲ ಕರಾವಳಿ ಭಾಗಡು ಈ ಕ್ರೀಡೆ ನಡಪೊಂದು ಪುನು ಬಾರಿ ಒಂಜಿ ಸಂತೋಷದ ವಿಚಾರ. ಯಾನ್ ಈ ಕ್ರೀಡೆದ ಸಂಘಟಕರಾಯಿನ ಸನ್ಮಾನ್ಯ ಕ್ಯಾಪ್ಟನ್ ಬ್ರಜೇಶ್ ಚೌಟರೆಗ್ ಈ ಸಂದರ್ಭಡು ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂದುಲ್ಲೆ. ಈ ಬಕ್ಕ ಭಾಗವಹಿಸದಿನ ಮಾತರೇಕ್ ಈ ಕಮಲೋಡು ಭಾಗವಹಿಸರೆ ಬೈದಿನ ಮಾತ ಎರ್ಲೆರ್ನ ಮಾಲೀಕರ್ನಕ್ಲೇಕ್ ಈ ಕಮಲೋಡು ಭಾಗವಹಿಸುವ ಪ್ರತಿಯೊರಿಯಕ್ಲ ಅಭಿನಂದನೆ ಸಲ್ಲಿಕೆ ಮಲ್ತದೆ. ಈ ಕಮಲ ನನ್ನೆಲ್ಲ ಯಶಸ್ವಿಯಾದ ನಡಪಡು. ಈ ಕ್ರೀಡೆ ನಮ್ಮ ಇತದ ಪೀಳಿಗೆ ಮಾತ್ರ ಆತು ಎದುರದ ಪೀಳಿಗೆಗ್ಲ ಈ ಕಂಬಳದ ಬಗ್ಗೆ ನನ್ನೆಲ್ಲ ಒಂತೆ ಅಕಲೇಕ್ ನೆತ್ತ ಬಗ್ಗೆ ಅಭಿರುಚಿ ಬರ್ತದೆ. ಕಂಬಳ ಯಶಸ್ವಿ ಆದ ಈ ರಾಜ್ಯೋಡು ನಡಪಡ ಪಣಪನ ಪಾತ್ರ ಪಂಡದು ಬ್ರಜೇಶ್ ಚೌಟರೆಗ್ ಎನ್ನ ಅಭಿನಂದನೆಯನ್ನು ಸಲ್ಲಿಕೆ ಮಲ್ತದೆ. ಹಿರೇಕ್ ಶುಭ ಹಾರೈಕೆ ಮಲ್ಪೆ ಬತ್ತಿನ ಮಾತೆರೆಕ್ಲ ಶುಭ ಹಾರೈಕೆ ಮಲ್ತದೆ. ಪಾತ್ರ ಮುಗುಪೆ ಮಾತೆರೆಕ್ಲ ನಮಸ್ಕಾರ. ಹಲೋ ಬಲ್ಲುಗೊಲ್ಲೆ ಸಾಲದಾಗಲೂ ತಾರೀಫ್ ಕೊಡ್ತೀವಿ ಬರ್ತಾರ. ಬೆಳ್ಮಣ್ ಸಂತೋಷ್, ಸಂಜೀವ ಕೊಲ ಕುಮಾರ್ಲ, ಬಾರೆಬೈಲು ಕೃಷ್ಣಪ್ರಸಾದ್, ಶ್ರವಣ್ ಶಶಾಂಕರ್ಲ, ಹೊಸ್ಮಾರು ಸುರೇಶ್ ದಗ್ಲ, ಸುರತ್ಕಲ್ ಪಾಂಚಜನ್ಯ ದಗ್ಲು, ಬೆಳುವಾಯಿ ಮುರ್ಕತ್ ಪಲ್ಕೇರ್, ರಿಯಾನ ರೋಷನ್ ಪಾಯಸರ್ನ ಒಂಜಿನ ಮದ್ದಿರಲ, ಗುರುಪುರ ಕಾರಮಗರಗುತ್ತು ಎಸ್ ಜಗದೀಶ್ ಆಳ್ವರ್ನ ಒಂಜಿನ ಮದ್ದಿರಲಿಲ್ಲ. ಐಕಲಪಟ್ಟದಗಲ 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡಕರೆ ಕಂಬಳದ ಈ ವೇದಿಕೆಗೆ ಪುತ್ತೂರಿನ ಮಾಜಿ ಶಾಸಕಿಯಾದ ಶ್ರೀಮತಿ ಶಕುಂತಲಾ ಶೆಟ್ಟಿ ಅವರು ಆಗಮಿಸಿದ್ದಾರೆ. ಅವರಿಗೆ ಮಂಗಳೂರು ಕಂಬಳ ಸಮಿತಿಯ ವತಿಯಿಂದ ಆತ್ಮೀಯವಾದ ಸ್ವಾಗತವನ್ನು ವಹಿಸುತ್ತಾ ಇವರಿಗೆ ಭುವನೇಶ್ವರಿ ಲೋಕೇಶ್ ಶೆಟ್ಟಿ ಅವರು ಶಾಲು ಹೊದಿಸಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇವೆ. ಅಣ್ಣ ಬಲದಲ್ಲೇ ಸಾಲದಾಗಲಿ ಬಲೆ ಕರೆತಲೆ ಬಲೆ ಬಾರ ಬಯಲ್ದಾಗಲ ರಂಜಾಲ ಫೆರಲ್ದ ಬಟ್ಟು ಗುತ್ತದಾಗಲಿ. ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ಕ್ಯೂನಿಕ್ಸ್ ಕರ್ನಾಟಕ ಸರ್ಕಾರದ ಕ್ಯೂನಿಕ್ಸ್ ಸಂಸ್ಥೆಯ ಅಧ್ಯಕ್ಷರಾದ ಶ್ರೀಯುತ ಹರಿಕೃಷ್ಣ ಬಂಟ್ವಾಳ ಅವರು ಉಪಸ್ಥಿತರಿದ್ದಾರೆ. ಶ್ರೀಯುತರನ್ನು ಮಂಗಳೂರು ಕಂಬಳೋತ್ಸವದ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸುತ್ತಾ ಕ್ಯಾಪ್ಟನ್ ಬ್ರಿಜೇಶ್ ಛೋಟಾ ಅವರು ಶಾಲು ನೀಡಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇವೆ. ಹಲೋ, ಮಂಗಳೂರು ಕಂಬಳದ ಈ ವೇದಿಕೆಯಲ್ಲಿ ಕಾಂಗ್ರೆಸ್ಸಿನ ಯುವ ಕಾಂಗ್ರೆಸ್ಸಿನ ಆಶಿತ್ ಪಿರೇರ್ ಅವರು ಉಪಸ್ಥಿತರಿದ್ದಾರೆ. ಅವರ ಉಪಸ್ಥಿತಿಯನ್ನು ಈ ಸಂದರ್ಭದಲ್ಲಿ ಆತ್ಮೀಯವಾಗಿ ಗೌರವಿಸುತ್ತಿದ್ದೇವೆ. ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶರ್ಮ ಕಲಪಲಾದರು. ಕಾಂತಾವರ ಬೇಲಾಡಿ ಬಾವ, ಬೇಲಾಡಿ ಬಾವ. ಅಣ್ಣ ಬಲೆ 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 ಅಣ್ಣ ಬಲೆ ಚಾನ್ಸ್ ಆಗಲಿ ಬಲೆ. 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ಕಾಸರಗೋಡಿನ ಸಾಮಾಜಿಕ ಮುಖಂಡರಾದ ಶ್ರೀಯುತ ಕಾರ್ತಿಕ್ ಶೆಟ್ಟಿ ಅವರು ಉಪಸ್ಥಿತರಿದ್ದಾರೆ. ಅವರ ಉಪಸ್ಥಿತಿಯನ್ನು ಗೌರವಿಸುತ್ತಾ ಕ್ಯಾಪ್ಟನ್ ವಿಜಯ್ ಚೌಟ ಅವರು ಶಾಲು ಹೊದಿಸಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ಅಣ್ಣ ಅಡಬಲ ಚಾನ್ಸ್ ಆಗಲಿ ಬಲಿ ಗಂತ ಬಲಿ. ಕಣಪಲಾಯ್ದ ವಿಭಾಗಡು 3 ಜೊತೆ, ಅಡ್ಡಪಲಾಯ್ದ ವಿಭಾಗಡು 2 ಜೊತೆ. ಅಡ್ಡಪಲಾಯ್ದ ವಿಭಾಗದ ಇರ್ಲನಗಲು ಮಂಗಳೂರು ಕಂಬಳದ ಈ ವೇದಿಕೆಯಲ್ಲಿ ಹರಿಜೀವನ್ ದಾಸ್ ಶೆಟ್ಟಿ ಅವರು ಉಪಸ್ಥಿತರಿದ್ದಾರೆ. ಅವರನ್ನು ಕೂಡ ಆತ್ಮೀಯವಾಗಿ ಮಂಗಳೂರು ಕಂಬಳ ಸಮಿತಿ ವತಿಯಿಂದ ಆತ್ಮೀಯವಾಗಿ ಸ್ವಾಗತಿಸುತ್ತಿದ್ದೇವೆ. ಸತೀಶ್ ಗಟ್ಟಿಯಾಲ್ರೆ, ಮೋರ್ಲಾ ಗಿರಿಸಾಳ್ವೆರೆ, ಪುತ್ತೂರು ಒಳಮುಂಡೇವು ಮನ್ವಿತ್ ಶೆಟ್ ರೈಕ್ಲೆ, ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜಿನ ಬೊಕ್ಕ 2 ನಂಬರ್ದಲ್ಲೂ ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ್ ಶೆಟ್ರು. ಅಣ್ಣ ಬಲೆ ಬಲೆ ಚಾನ್ಸ್ ಗಿಡವನಾಗ್ಲಿ ಬಲೆ ದಾಗ ಮೂಜು ನಾಲ್ಕು ಜೊತೆ ಇರ್ಲು ಕರೆಕ್ಟ್ ಉಲ್ಲ ಗಂತು ಬಲೆ ಅರುಣರ್. ಪುತ್ತೂರಿನ ಮಾಜಿ ಶಾಸಕಿ ಶಕುಂತಲಾ ಶೆಟ್ಟಿಯವರು ಮಂಗಳೂರಿನ ಕಂಬಳಕ್ಕೆ ಶುಭ ಹಾರೈಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ನಮ್ಮ ಜವಣಿಯರು ಕಂಬಳ ಟೀಮ್ ಅಡಬಲದ ಚಾನ್ಸ್ ಲಕ್ಷ್ಮಣ ಕಟ್ಟತಾರ ಪೆರಿಯಾರ್ ಗೊತ್ತು ಸತೀಶ್ ಗಟ್ಟೆ ಅಡಬಲದ ಚಾನ್ಸ್ ರಾಮಕರೆಟ್ಟ ತಾರ. ಕಂಬಳದ ಈ ಚಾವಡಿಡು ಸೇರ್ದಿಂಚಿ ಹಿರಿಯರೇ ಕಿರಿಯರೇ ಬಂದುಲೆ ಬಹುಶಃ ಕುಡ್ಲಾಡ್ಲ ಕುಡ್ಲಾಡು ಐಟ್ಲ ನಮ್ಮ ಕರಾವಳಿಡು ಜವನೆರೆ ಪೂರ ಕಂಬಳದ ಮರಳು ಸುರಾಯಿನವು. ಬಹುಶಃ ನಮ್ಮ ಒಂಜಿ ಜನಪದ ಕಲೆನು ಒರಿಪುನೇಟ್ ಜವನೇರು ದುಂಬಾತಾರೆ ಒಂದು ಪನ್ಪುಣೆಕ್ ಒಂಜಿ ತಿರುವೈಲು ಒಂಜಿ ಈ ಕಂಬಳ ಸಾಕ್ಷಿಯಿಂದ ತೋಜುಂಡು. ದೇಶನು ಕಾತದು, ದೇಶ ರಕ್ಷಣೆ ಮಲ್ತದು, ಅವೇನು ಅಲ್ತು ಬರ್ತದೆ, ಜನಪದ ಕಲೆನು ಒರಿಪೊಡೊಂದು ಪಿದಡ್ದನಂಚಿನ ಬ್ರಿಜೇಶ್ ಚೌಟೇರಿಗೆ ಅಭಿನಂದನೆಗಳು. ಇನಿ ನಮ್ಮ ಇಡೀ ಭಾರತೋಡೆ ನಮ್ಮ ಜನಪದ ಕಲೆ ಬುಡಿ ನಮ್ಮ ಸಂಸ್ಕೃತಿಯೇ ನಾಶವಂತು ಪುನಂಚಿನ ಪೊರ್ತುಡು. ಜವನೆರೆಗ್ ಇಂಚಿನ ಉಮೇದು ಬತ್ತಣಂದಾಂಡ ದೇಶಡು ಜನಪದ ಕಲೆಲ ಒರಿಪುಂಡು, ಸಂಸ್ಕೃತಿಲ ಒರಿಪುಂಡು, ಸಂಸ್ಕಾರಲ ಒರಿಪುಂಡು ತೋಜುಂಡು. ಅಂಚಿನ ಮನಸ್ಸು ಮಲ್ತನ ಜವನೆರೆಗ್ ಇಂಚಿನ ಭಾಗವಹಿಸಾದ ಜಾತಿ ಧರ್ಮ ಮತ ಮಾತೇನು ಮಲ್ತದೆ ಎಂಕುಲು ಮಾತ ಒಂಜಪ್ಪೆ ಬಾಲೆಲೊಂದು ತೋಜಾವುನಂಚಿನ ಈ ಕಳಕ್ ಶುಭ ಹಾರೈಸದೇನ ಪಾತಿರುವಂತಾವೆ. ಜೈ ಹಿಂದ್. ಅಣ್ಣ ಬಲ್ದಲ್ಲ ಸಾಲಾಗ್ಲಿ ಅಣ್ಣ ಬಾರ ಬೆಲ್ದಾಗಲೇ ರಂಜಾಳ ಪೆರಲ್ದ ಬೆಟ್ಟ ಕೂತದಾಗ ಅಣ್ಣ ಬಲಿ ಕರೆತಲೆ ಬಲಿ ಆಯ್ತು. ಬೆಳಗ್ಗೆ ಬೆಳ್ಮಂಡಗಲ ಬಾರ ಬೈಲ್ದಾಗಲ್ಲ ಹೊಸ್ಮಾರು ಸುರೇಶಿ ಸುರತ್ಕಲ್ ಪಾಂಚಜನ್ಯ ಬೆಳವಾಯಿ ಮುರುಕತ್ ಪಲ್ಕೆ ಗುರುಪ್ರಕಾರ ಮಗರು ಗೊತ್ತು ಐಕಲ ಪಟ್ಟದಾಗಲ್ಲ ಬನ್ನಾಡಿ ಮನ್ನಡ್ಕದಾಗಲ್ಲ ನಾನು ಮಾತ್ರ ತಾರಿಪಡು. ಅರ ಬಲೆ ಬಲೆ ಚಾನ್ಸ್ ಆಗಲಿ ಬಲೆ ಲಕ್ಷ್ಮಣ ಕರೆ ಇರ್ಲ ಇರ್ಲತ್ತು ನೀ. ಸಾಲದರ್ಲು ಬರ್ತಾರಣ್ಣ? ಸಾಲದಲ್ಲಿ ಜನ ಬಲೆದಲ್ಲೇ ಸಾಲಾಗ್ಲಿ ಬಲೆ ಕರೆತ್ತಲೆ ಬಲೆ. ನಾವಿರ್ದ ಎಲ್ಲಿ ವಿಭಾಗ 26 ಜೊತೆ, ನಾವಿರ್ದ ಮಲ್ಲ ವಿಭಾಗಗಳು 27 ಜೊತೆ, ಬಲ್ಲದ ಮಲ್ಲ ವಿಭಾಗಗಳು 21 ಜೊತೆ, ಬಲ್ಲದ ಎಲ್ಲಿ ವಿಭಾಗಗಳು 21 ಜೊತೆ, ಬಲ್ಲದ ಮಲ್ಲ ವಿಭಾಗಗಳು 17 ಜೊತೆ. ಕನಪಲಾಯ್ಡು ಮೂಜಿ, ಅಡ್ಡಪಲಾಯ್ಡು ಎಡಮ್ಮ 142 ಜೊತೆ. 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡಿಕಡೆ ಅಡ್ಡಪಲಾಯ್ದ ಚಾನ್ಸ್ ಇರಲು ಏರಣ್ಣ ಪೆರಿಯಾವ ಗೊತ್ತು ಸತೀಶ್ ಕಟ್ಟೆ ಅಡ್ಡಪಲಾಯ್ದ ಚಾನ್ಸ್ ಇರಲು ಪೆರಿಯಾವ ಗೊತ್ತು ಸತೀಶ್ ಗಟ್ಟಿಯಾಲ್ಡೇನ ಪೆರಿಯಾವ ಗೊತ್ತು ಸತೀಶ್ ಗಟ್ಟಿಯಾಲ್ಡನ ಅಡ್ಡಪಲಾಯ್ದ ಚಾನ್ಸ್ ಇರಲು 13.93. ಅಲ್ಲ ಬಲೆ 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 ಚಾನ್ಸ್ ಆಗಲಿ ಬಲೆ ಅಡ್ಡಪಲಾಯ್ದ ಚಾನ್ಸ್ ಆಗಲಿ ರಡ್ಡು ಜೊತೆ ಮಾತ್ರ ಚಾನ್ಸ್ ಆಯ್ನಿ ಆ ಜೊತೆ ಚಾನ್ಸ್ ಬಾಕಿ ಉಂಡು ಚಾನ್ಸ್ ಗಿಡವು ಜರ ಅಣ್ಣ ನೀವು ಬಲ್ಲದಲ್ಲ ಸಾಲದಾಗಲಿ ಬಲೆ ಅಣ್ಣ ಬಾರ ಬೆಲ್ದಾಗಲ ರಂಜಾಳ ಪೆರಲ್ದ ಬೆಟ್ಟ ಕೂತದಾಗಲಿ. ಬಲ್ಲದ ಎಲ್ಲಿ ವಿಭಾಗದ ಇರ್ಲೇನ ಸಾಲದ ಬೆರಿಕೆ, ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೇನ ಸಾಲ. ಬಲ್ಲದ ಎಲ್ಲಿ ವಿಭಾಗ 5 ಸಾಲ ಮಾತ್ರ ಬಾಕಿ ಪುನಃ ಆಯ್ತು ಬೆರಿಕೆ. ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೇನ ಸಾಲ, ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೇನ ಮಂಡಗಳು ತಾಯ್ದಿದ್ದು ಗಮನಿಸೋಣ. ಬಲ್ಲದಲ್ಲಿ 5 ಸಾಲದ ಬೆರಿಕೆ ನಾವಿರ್ದ ಮಲ್ಲ ವಿಭಾಗದ ಸಾಲಿಗೆ ತಯಾರಾದ ಆ ತಾರೀಕು ಪೋಡು. ಪುತ್ತೂರು ಒಳಮುಂಡು ಮನ್ವಿತ್ ರೇಗಲ ಅಡಬಲದ ಚಾನ್ಸ್ ಎಲ್ಲೂ ರಾಮಕೃಷ್ಣ ತಾರ ಅವನಲ್ಲಿ. ವಿಜಯನ ಸತೀಶ್ ಚಂದ್ರ ಶೆಟ್ಟಿ ಉದ್ಯಮಿಲು ಕೂಟಡೆ ಪಾಲ್ಪಡಿದ್ದಾರೆ. ಇವರ ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸ ಒಂದು ಮೊಕ್ಕೆಡೆದುಕೊನುವ. ಅಣ್ಣ ಬಲೆ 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 ಚಾನ್ಸ್ ಆಗಲಿ ಬಲೆ ಲಕ್ಷ್ಮಣ ಕರೆ ಗೆಲ್ಲುತ್ತಾನೆ ಬಲೆ. ಅಡ್ಡಬಲ ಇದಾಗಲೂ ಒಂದೇ ಕರೆಕ್ಟ್ ಬಿಡು ಒಂದು ಇರತ್ತೆ, ಒಂದೇ ಕರೆಕ್ಟ್ ಇಲ್ಲ ಸಮ ನಾವು. ಪುತ್ತೂರು ಒಲಮುಂಡೆವು ಮನ್ವಿತ್ ರೈಕಲ್ನ ಅಡ್ಡಪಲಾಯ್ದ ಚಾನ್ಸ್ ಇರ್ಲು ರಾಮ ಕರೆಕ್ಟ್. ಅಣ್ಣ ಒಂಜಿ ಕರೆಕ್ಟ್ ಗಿಡವರು ಅಣ್ಣ ಒಂಜಿ ಎರ್ಲು ಒಂಚೂರು ಜಲ್ದಿ ಮಾಡ್ಪಡ ಅಣ್ಣ ಮಾತಾಡಲ್ಲ ಅಡ್ಡಬಲ ಚಾನ್ಸ್ ಆಗಲಿ ಒಂಚೂರು ಸಹಕಾರ ಕೊಡು. ಪುತ್ತೂರು ಒಳಮುಂಡೆ ಮನ್ವಿತ್ ರೈಕಲ್ನ ಅಡ್ಡಬಲದ ಚಾನ್ಸ್ ಇಲ್ಲ ರಾಮ ಕರೆಕ್ಟ್ ತಾರ ಅವನಲ್ಲಿ. ಒಂದು ಪೊತ್ತ ಜಾಗಲು ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗಿರುವ ಕಿಯೋನಿಕ್ಸ್ ಕರ್ನಾಟಕ ಸರ್ಕಾರದ ಅಧ್ಯಕ್ಷರು, ನಮ್ಮೆಲ್ಲರ ಹಿರಿಯರಾಗಿರುವಂಥ ಸನ್ಮಾನ್ಯ ಹರಿಕೃಷ್ಣ ಬಂಟ್ವಾಳ ಅವರು ಈ ಕಂಬಳೋತ್ಸವಕ್ಕೆ ಶುಭ ಹಾರೈಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ವಿ. ವೇದಿಕೆಯಲ್ಲಿರ್ತಕ್ಕಂತಹ ಎಲ್ಲ ಹಿರಿಯ ಕಿರಿಯ ಬಂಧುಗಳೇ, ಕಳೆದ 5 ವರ್ಷಗಳಿಂದ ನಮ್ಮ ಜಿಲ್ಲೆಯ ಒಬ್ಬ ಯುವಕ ದೇಶದ ಸೇನೆಯಲ್ಲಿ ಕೆಲಸ ಮಾಡಿ ರಾಷ್ಟ್ರ ಸೇವೆಯ ಬದುಕಿನ ಅನುಭವವನ್ನು ಗಳಿಸಿಕೊಂಡು ನಮ್ಮ ಜಿಲ್ಲೆಯ ಪ್ರಖ್ಯಾತ ಕಂಬಳವನ್ನು ಕಳೆದ 5 ವರ್ಷಗಳಿಂದ ಈ ಒಂದು ಮಂಗಳೂರು ನಗರದ ಕೇಂದ್ರ ಭಾಗದಲ್ಲಿ ನಡೆಸಿ ಜನರ ಹೃದಯ ಮತ್ತು ಮನಸ್ಸನ್ನು ಜಾನಪದ ಕಲೆಯತ್ತ ಆಕರ್ಷಿಸಿದಂತಹ ಬ್ರಿಜೇಶ್ ಚೌಟ್ರಿಗೆ ನಾನು ಹಾರ್ದಿಕವಾದಂತಹ ಒಂದು ಹಾರೈಕೆಯನ್ನು ಮಾಡ್ತೀನಿ. ಯುವಶಕ್ತಿ ರಾಷ್ಟ್ರದ ಶಕ್ತಿ. ಒಂದು ಯುವಶಕ್ತಿ ಮನಸ್ಸು ಮಾಡಿದರೆ ಅದು ಕ್ರೀಡೆ ಇರ್ಬೋದು, ಸಾಂಸ್ಕೃತಿಕ ಕಲೆಗಳಿರ್ಬೋದು, ಯಾವುದೇ ಕ್ಷೇತ್ರದಲ್ಲಿ ಕೂಡ ಅದನ್ನೊಂದು ಅಚ್ಚುಕಟ್ಟಾಗಿ ಮತ್ತು ಜನರಿಗೆ ಮನಸ್ಸಿಗೆ ಒಪ್ಪತಕ್ಕಂತಹ ಕಾರ್ಯಗಳನ್ನು ಮಾಡಲಿಕ್ಕೆ ಸಾಧ್ಯ ಆಗುತ್ತೆ ಅನ್ನೋದಕ್ಕೆ ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರು ಒಂದು ಉದಾಹರಣೆಯಾಗಿ ನಿಲ್ತಾರೆ. ನಮ್ಮ ಜಿಲ್ಲೆಯ ಅನೇಕ ಕಡೆ ಇಂಥ ಕಂಬಳ ನಡೀತಾ ಇದೆ. ಈ ಕಂಬಳ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಎದ್ದು ಕಾಣೋದಕ್ಕೆ ಒಂದು ರೀತಿಯ ಕೆಲಸ ಇವತ್ತು ಬ್ರಜೇಶ್ ಚೌಟ್ರಂತವ್ರು ಮಾಡ್ತಾ ಇದ್ದಾರೆ. ಈ ಒಂದು ಕಂಬಳ ಅಂತ ಒಂದು ಸಿನಿಮಾ ಈಗ ಪ್ರಾರಂಭ ಆಗ್ತಾ ಇದೆ, 5 ಭಾಷೆಗಳಲ್ಲಿ ಪ್ರಾರಂಭ ಆಗ್ತಾ ಇದೆ. ಜಗತ್ತಿಗೆ ಕಂಬಳವನ್ನು ಪರಿಚಯಿಸಬೇಕು. ಈ ಕ್ರೀಡೆಯ ಸೊಬಗನ್ನ, ಸೌಂದರ್ಯವನ್ನ, ಸಾಮರ್ಥ್ಯವನ್ನ ಮತ್ತು ಇದರಲ್ಲಿರ್ತಕ್ಕಂತಹ ಆಸಕ್ತಿ ಸ್ಫೂರ್ತಿಯನ್ನ ಜಗತ್ತಿಗೆ ಪರಿಚಯಿಸಬೇಕು. ಮತ್ತು ದಕ್ಷಿಣ ಕನ್ನಡ ಜಿಲ್ಲೆಯ ಅಂದರೆ ಕರಾವಳಿ ಜಿಲ್ಲೆಯ ಈ ಸೊಗಡನ್ನು ದೇಶ ವಿದೇಶದವರು ಕಾಣಬೇಕು ಅನ್ನೋ ದೃಷ್ಟಿಯಲ್ಲಿ ಒಂದು ಪ್ರಯತ್ನ ನಡೀತಾ ಇದೆ. ಇವತ್ತು ಕಳೆದ 5 ವರ್ಷದಿಂದ ನಡೆಸ್ತಕ್ಕಂತಹ ಬ್ರಿಜೇಶ್ ಚೌಟ್ರ ಈ ಕಾರ್ಯಕ್ಕೆ ಮುಂದಿನ ದಿನದಲ್ಲಿ ಕೂಡ ಇಂಥ ಕಾರ್ಯ ಮಾಡಲಿಕ್ಕೆ ಅವರಿಗೆ ಶಕ್ತಿ ಸಾಮರ್ಥ್ಯವನ್ನು ಅನುಗ್ರಹಿಸಲಿ. ರಾಜಕೀಯ ಜೀವನ ಇರಬಹುದು, ಇನ್ನು ಯಾವುದೇ ಕ್ಷೇತ್ರದಲ್ಲಿ ಕೂಡ ಮಿಂಚತಕ್ಕಂಥ ಕೆಲಸ ಅವರಿಗೆ ಭಗವಂತ ಅನುಗ್ರಹಿಸಲಿ ಅಂತ ಕೇಳಿಕೊಂಡು ಅವಕಾಶಕ್ಕೆ ವಂದಿಸಿ 2 ಮಾತುಗಳು ಮುಗಿಸ್ತೇನೆ. ಜೈ ಹಿಂದ್. ಅಭಿನಂದನೆಗಳು ಹರಿಕೃಷ್ಣ ಬಂಟ್ವಾಲ್ ಇವರಿಗೆ. ಕ್ಯಾಪ್ಟನ್ ಬ್ರಜೇಶ್ ಚೌಟ ಸಾರಥ್ಯದಲ್ಲಿ ನಡೆಯುವ ಮಂಗಳೂರು ಕಂಬಳ 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಕ್ಕೆ ನಮ್ಮ ಆಮಂತ್ರಣವನ್ನ ಪ್ರೀತಿಯಿಂದ ಹೋಗೊಟ್ಟು ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದೀರಿ. ಸಚ್ಚಿದಾನಂದ ಶೆಟ್ಟಿ ಬೊಂಡಾಲ, ದುರ್ಗಾ ಫೆಸಿಲಿಟಿ, ಮಂಗಳೂರು, ನಿಮ್ಮನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಯಿಂದ ಆತ್ಮೀಯವಾಗಿ ಸ್ವಾಗತಿಸುತ್ತೇನೆ. ಇವರಿಗೆ ಅಭಿಷೇಕ್ ರೈ ಗೌರವದ ಶಾಲನ್ನು ನೀಡಿ ಆತ್ಮೀಯವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನು ಮಾಡಿಕೊಳ್ತಾ, ಮತ್ತೋರ್ವ ಅತಿಥಿಗಳು ಭಾಸ್ಕರ್ ರೈ ಕೊಕ್ಕುವಳ್ಳಿ ತಾವುಗಳು ಕೂಡ ಈ ಕಾರ್ಯಕ್ರಮದಲ್ಲಿದ್ದೀರಿ. ತಮ್ಮನ್ನು ಕೂಡ ಅತ್ಯಂತ ಪ್ರೀತಿಯಿಂದ ಕಾರ್ಯಕ್ರಮಕ್ಕೆ ಪ್ರೀತಿಯಿಂದ ಸ್ವಾಗತಿಸ್ತೇನೆ. ಅಭಿಷೇಕ್ ರೈ ಇವರು ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಇವರಿಗೆ ಗೌರವದ ಶಾಲನ್ನು ನೀಡಿ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಯಿಂದ ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನ ಮಾಡಿಕೊಳ್ತಾರೆ. ಅಣ್ಣ ಚೂರು ಚಾನ್ಸ್ ಆಗಲಿ, ಒಂತ ಜಲ್ದಿ ಮಲ್ಪಲಿ, ಒಂತ ಜಲ್ದಿ ಮಲ್ಪಲಿ, ಮಸ್ತ್ ತಡ ಅಂಡ್ ಒಂತತ್ತು ಸಾಲದಾಗಲು ತಯಾರು ರಂಜಾಳ ಪೆರಲ್ದ ಬೆಟ್ಟು ಗೊತ್ತದಾಗಲಿ. ಜಯರಾಮ್ ಶೇಖರ್ ಬಾರ ಬೇಲ್ದ ಮಹೇಶ್ ಬಸ್ ಇದರ ಮಾಲಕರು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಯಿಂದ ಆಗಮಿಸಿದ್ದೀರಿ. ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾಗಿ ಹಾಗೂ ನೆರೆದಿರುವ ಎಲ್ಲ ಕಂಬಳಾಭಿಮಾನಿಗಳ ಪರವಾಗಿ ತಮ್ಮನ್ನ ಅತ್ಯಂತ ಪ್ರೀತಿಯಿಂದ ಆತ್ಮೀಯವಾಗಿ ಸ್ವಾಗತಿಸ್ತೇನೆ. ತಮಗೆ ಈ ಕಂಬಳದ ಅಧ್ಯಕ್ಷರಾಗಿರುವ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಇವರು ಪ್ರೀತಿಯಿಂದ ಗೌರವದ ಶಾಲನ್ನು ನೀಡಿ ಆತ್ಮೀಯವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನು ಮಾಡಿಕೊಳ್ತೇನೆ. ಜಲ್ದಿ ಮಾಡ್ಬಿಡು, ಚಾನ್ಸ್ ಬಾರಿ ಬರ್ತಾನೆ. ವಾಲ್ಪಡೆ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಅಲ್ದಾನ್ರ ಅಡಬಲ ಚಾನ್ಸೆಲ್ಲು ರಾಮಕೃಷ್ಣ ತಾರಾಂದುಲೇರು. ಬಾರಿ ಬರ್ತಾನತೆ ವಾಲ್ಪಾಡಿದಾಗಲು ಒಂದ ಜಲ್ದಿ ಮಲ್ಪೋಡು. ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಉಪಸ್ಥಿತರಿರುವ ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರು ಆಗಿರುವಂತಹ ಸಹೃದಯ ಬಂಧು ಮಟ್ಟಾರು ರತ್ನಾಕರ ಹೆಗಡೆ ಅವರು ಈ ಕಂಬಳಕ್ಕೆ ಶುಭ ಹಾರೈಸಬೇಕಾಗಿ ಅವರಲ್ಲಿ ಅತ್ಯಂತ ಪ್ರೀತಿಯಿಂದ ವಿನಂತಿ ಮಾಡ್ತಾರೆ. ವಾಲ್ಪಾಡಿ ಹಾಲಾಜೆ 12:34. ಮೋರ್ಲ ಗಿರೀಶ್ ಆಳ್ವರ್ನ ಅಡಬಲದ ಚಾನ್ಸ್ ರಾಮಕೃಷ್ಣ ತಾರಾಂದುಲೇರು. ಮಂಗಳೂರು ಕಂಬಳದ ವೇದಿಕೆ ಮಾತಾ ಗಣ್ಯರೇ, ಆತ್ಮೀಯ ಕಂಬಳದ ಅಭಿಮಾನಿಗಳೇ, ಅತ್ಯಂತ ಸಂತೋಷ ಪಣ್ಣಾಗ ಕಳೆದ 5 ವರ್ಷದಿಂಚಿ ಸನ್ಮಾನ್ಯ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮೇರ್ ಸನ್ಮಾನ್ಯ ನಮ್ಮ MRG ಗ್ರೂಪ್ದ ಚೇರ್ಮನ್ ಆಯ್ನ ಕೆ ಪ್ರಕಾಶ್ ಶೆಟ್ಟಿನ ಒಂಜಿ ಸಹಭಾಗಿತ್ವಡು ಮಂಗಳೂರು ಕಾರ್ಪೊರೇಷನ್ದ ಉಲೈಡ್ ಈತ ಮಲ್ಲ ಕಾರ್ಯಕ್ರಮ ಮಲ್ಪ ಮಣ್ಣಾಗ ಒಂಜಿ ಆತ ಸುಲಭ ಅತ್ತು ಕಷ್ಟ ಸಾಧ್ಯ ಕೆಲಸ ಅವನು ಮಲ್ತು ತೋಜೇದರು ಕ್ಯಾಪ್ಟನ್ ಬ್ರಜೇಶ್ ಚೌಟೇರ್. ನಮ್ಮ ಮಾತ ಗೊತ್ತುಂಡು ನಂಗೆ ನಮ್ಮ ಇಡೀ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕಾಸರಗೋಡು ತಲೆ ತಲಾಂತರಡ್ದು ಜಾನಪದ ಕಲೆ ಅದು ಒಂಜಿ ಕಂಬಳನ್ನು ನಡಪಡ ಬರೋದಿಲ್ಲ. ನೆಕ್ಕ ಧಾರ್ಮಿಕ ಹಿನ್ನೆಲೆ ಉಂಡು. ಕಂಬಳ ಅವಡಂಡ ಕಾಂಡ ಆ ಕಂಬಳದ ಕಂಡಗು ಬಂಟೆ ಮತ್ತು ಜತ್ತದು ಅವೇನು ಜಾನಪದ ಹಿನ್ನೆಲೆಡು ಇತ್ತದು ಕಂಬಳ ಮಲ್ತೊಂದಿಲ್ಲ. ಆಡ ಇನಿ ಮಂಗಳೂರ್ದ ಕಾರ್ಪೊರೇಷನ್ದ ಉಲೈಡ್ಲ ಕಂಬಳ ಮಲ್ಪರ ಸಾಧ್ಯ ಉಂಡು ತೋಜ ಕೊಡ್ತಿನಾರು ಕ್ಯಾಪ್ಟನ್ ಬ್ರಜೇಶ್ ಚೌಟೇರ್. ಭಾರಿ ಪೊರುಳ್ದ ಈ ಒಂಜಿ ಕಂಬಳನ್ನು ಕಳೆಯಿನ ಕೆಲವಾರು ವರ್ಷ నుంచి ಮಲ್ತೊಂದುಲ್ಲೇರು. ನಿಜವಾದ ನಂಗೆ ಅತ್ಯಂತ ಸಂತೋಷ ಅವಡು ಕಂಬಳ ಪಣ್ಣಗ ಇನ್ನು ಎಜುಕೇಟೆಡ್ ಕ್ಲಾಸ್ ಏರುಲ್ಲೇರು ಆಗಲೇ ಮಾತ ಕಂಬಳ ಪಣ್ಣ ದಾದಂದೇ ಗೊತ್ತಾಂತಿನ ಸಂದರ್ಭಡು ಮಂಗಳೂರದ ಈ ಒಂದು ಜಾಗಡ್ಲ ಕಂಬಳ ಮಲ್ತದ್ದು ಮಾತ ಈ ಒಂಜಿ ಶಿಕ್ಷಿತ ವರ್ಗಗಳ ಕಂಬಳದ ಪೊರ್ಲುನು ತೋಜ ಕೊಡ್ತಾರೆ. ಮಾತ್ರ ಅತ್ತು ಈ ಕಂಬಳಗು ಅನಾಥ ಜನ ಸಾವಿರಾರು ಸಂಖ್ಯೆಯ ಜನಕ್ಕೂ ಬಹುಶಃ ಇನ್ನು ಬರೋದುಲ್ಲೇರು ತುವೊಂದುಲ್ಲೇರು. ಯಾನ ಕ್ಯಾಪ್ಟನ್ ಬ್ರಜೇಶ್ ಚೌಟೇರಿಗಳ ಈ ಸಂದರ್ಭಡು ವಿಶೇಷವಾದ ಅಭಿನಂದನೆ ಮಲ್ತೊಂದು ಆರು ಮಲ್ತೊಂದು ಈ ಕಂಬಳ ನಿರಂತರವಾದ ನಡಪಡಾಡು ಸಮಾಜ ಅರೇನು ಗುರುತಿಸೋಡು ಮತ್ತು ಬೊಕ್ಕ ಸಮಾಜೋಡು ಅರೆಗೆ ನೆಕ್ ಬೆಂಬಲ ತಿಕ್ಕಾಡು ಜಾನಪದ ಕಲೆ ಸಾಹಿತ್ಯ ಕಲೆಯ ನಮ್ಮ ಕಂಬಳ ನನಾತು ವರ್ಷ ನಂಗೆ ತೋ ನಡತೊಂದು ಬರಡು ಬೊಕ್ಕ ನಮ್ಮ ದುಂಬುದ ಪೀಳಿಗೆಗಳ ಈ ಕಂಬಳನ ತೋಜ ಕೊರ್ಪಿ ಕೆಲಸ ನಮ್ಮ ಮಲ್ಪುಗ ಪನ್ಪಿನ ಈ ಸಂದರ್ಭ ಪಣದು ಬ್ರಜೇಶ್ ಚೌಟರಿ ಬೊಕ್ಕೋರ ಅಭಿನಂದನೆ ಮಲ್ತೊಂದು ಬ್ರಿಜೇಶ್ ಚೌಟರಿನೊಟ್ಟಿಗೆ ಸುಮಾರು 200-300 ಜವನೇರು ಕೆಲಸ ಮಲ್ತೊಂದುಲ್ಲೇರು. ಅತ್ಯಂತ ಸಂತೋಷ ಪಡ ತೂನಗ ಅಗಲೆಲ್ಲ ಮಾತು ಅಭಿನಂದನೆ ಪಣಂದು ಎನ್ನ ಅವಕಾಶ ಹೊಂದಿಸ ಪಾತ್ರ ಮುಗಿಪೆ. ಜೈನ್ ಅಭಿನಂದನೆಗಳು. ಕಾರ್ಯಕ್ರಮದಲ್ಲಿ ಮನೋಹರ ಶೆಟ್ಟಿ ಮಾಡಕಾನ ಗುತ್ತು ತಾವುಗಳು ಆಗಮಿಸಿದ್ದೀರಿ. ತಮ್ಮ ಇರುವಿಕೆಯನ್ನು ಅತ್ಯಂತ ಗೌರವದಿಂದ ಪ್ರೀತಿಯಿಂದ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತೇವೆ. ಅದೇ ರೀತಿಯಲ್ಲಿ ಜಗನ್ನಾಥ ಗಾಂಭೀರ್ ತಾವುಗಳು ಈ ಕಾರ್ಯಕ್ರಮದಲ್ಲಿದ್ದೀರಿ. ತಮ್ಮನ್ನು ಕೂಡ ಅತ್ಯಂತ ಪ್ರೀತಿಯಿಂದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಈ ವೇದಿಕೆಯ ಗೌರವದಾಗಿ ನಿಮಗೆ ಶಾಲನ್ನು ನೀಡಿ ಗೌರವಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇನೆ. ಅದೇ ರೀತಿಯಲ್ಲಿ ಕ್ಯಾಪ್ಟನ್ ಬ್ರಜೇಶ್ ಚೌಟ ಇವರ ಸಾರಥ್ಯದ 5ನೇ ವರ್ಷದ ಜೋಡುಕರೆ ಕಂಬಳ ಸಮಿತಿಯ ಜೋಡುಕರೆ ಕಂಬಳಕೂಟಕ್ಕೆ ಅತ್ಯಂತ ಪ್ರೀತಿಯಿಂದ ಗೌರವದಿಂದ ಆತ್ಮೀಯವಾಗಿ ಆಗಮಿಸಿದ್ದೀರಿ. ರವಿ ಶೆಟ್ಟಿ ಮೂಡಂಬೈಲು ಉದ್ಯಮಿಗಳು, ಅದೇ ರೀತಿಯಲ್ಲಿ ಧಾರ್ಮಿಕ ಮುಖಂಡರುಗಳು, ಜೊತೆಗೆ ಕೊಕ್ಕಿನಡಕ ದೇವಸ್ಥಾನದ ಸಮಿತಿಯಲ್ಲಿ ಬ್ರಹ್ಮಕಲಶವನ್ನು ಯಶಸ್ವಿಯಾಗಿ ನಡೆಸಿಕೊಟ್ಟಂತಹ ರವಿ ಶೆಟ್ಟಿ ಮೂಡಂಬೈಲು ನೇಸರ ಕಂಪ ತಾವುಗಳು ಆಗಮಿಸಿದ್ದೀರಿ. ತಮ್ಮನ್ನು ಅತ್ಯಂತ ಪ್ರೀತಿಯಿಂದ ಗೌರವದಿಂದ ಆತ್ಮೀಯವಾಗಿ ಸ್ವಾಗತಿಸ್ತಾರೆ ಬ್ರಿಜೇಶ್ ಚೌಟ ಇವರು. ಜೊತೆಗೆ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದೀರಿ ಪ್ರಕಾಶ್ ಭಂಡಾರಿ ಬೈಲು ಮೂಡುಗೆರೆ ತಾವುಗಳಿಗೂ ಈ ಆತ್ಮೀಯವಾಗಿ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಯಿಂದ ಗೌರವದಿಂದ ಆತ್ಮೀಯವಾಗಿ ಸ್ವಾಗತಿಸ್ತೇವೆ. ಜೊತೆಗೆ 5ನೇ ವರ್ಷದ ಈ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟಕ್ಕೆ ಪ್ರದೀಪ್ ಪಕ್ಕಳ ಧಾರವಾಡ ತಾವುಗಳು ಕೂಡ ಅತ್ಯಂತ ಪ್ರೀತಿಯಿಂದ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದೀರಿ. ತಮ್ಮನ್ನು ಕೂಡ ಅತ್ಯಂತ ಪ್ರೀತಿಯಿಂದ ಗೌರವದಿಂದ ಪ್ರೀತಿಯಿಂದ ಸ್ವಾಗತಿಸ್ತೇವೆ. ಅದೇ ರೀತಿಯಲ್ಲಿ ಪ್ರದೀಪ್ ಕುಮಾರ್ ಕಲ್ಕೂರ ತಾವುಗಳು ಈ ಕಂಬಳೋತ್ಸವಕ್ಕೆ ಆಗಮಿಸಿದ್ದೀರಿ. ತಮ್ಮನ್ನು ಕೂಡ ಅತ್ಯಂತ ಪ್ರೀತಿಯಿಂದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತೇವೆ. ಅಣ್ಣ ಬಲದಿಲ್ಲ ಸಾಲದಾಗಲಿ ಅಣ್ಣ ಬಾರ ಬಯಲ್ದಾಗಲಿ ರೆಂಜಾಳ ಪೆರಲ್ದ ಬೆಟ್ಟದಾಗಲಿ ಕರೆಕ್ಟ್ ಉಳ್ಳೇರು ಅಣ್ಣ ಬಾರ ಬಯಲ್ದಾಗಲಿ ಬರೋಡು. ಆಯ್ತು ಬರಕ್ಕೆ ಬೆಳಮಂದಾಗಲ ಬಾರ ಬಯಲ್ದಾಗಲ. ಬೋಳಾರ ತ್ರಿಶಾಲ್ ಕೆ ಬುಜಾರ್ನ ಉಜ್ಜನಿನ ಬರೆದ ಅಡಪಲದ ಚಾನ್ಸ್ ರಾಮಕೃಷ್ಣ ತಾರೊಂದ್ಲೆ. ಐದನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟದ ವೇದಿಕೆಯಲ್ಲಿ ಕೌಡೂರು ಬೀಡು ಮಾರಪ್ಪ ಭಂಡಾರಿ ತಾವುಗಳು ಕೋನಗಳ ಯಜಮಾನರು. ಕಳೆದ ಪುತ್ತೂರಿನ ನೇಗಿಲು ಹಿರಿಯ ವಿಭಾಗದಲ್ಲಿ ಪ್ರಥಮ ಹಾಗೂ ದ್ವಿತೀಯ ಬಹುಮಾನವನ್ನು ಪಡೆದುಕೊಂಡಂತಹ ಹಿರಿಯರು, ಅದೇ ರೀತಿಯಲ್ಲಿ ಕಂಬಳಕೂಟಕ್ಕೆ ಗೌರವ ಮಾರ್ಗದರ್ಶಕರು ಕೂಡ ತಾವುಗಳು ಆಗಮಿಸಿದ್ದೀರಿ. ತಮ್ಮ ಇರುವಿಕೆಯನ್ನು ಕೂಡ ಅತ್ಯಂತ ಪ್ರೀತಿಯಿಂದ, ಗೌರವದಿಂದ, ಆತ್ಮೀಯವಾಗಿ ಈ ಕೂಟಕ್ಕೆ ನಿಮ್ಮನ್ನ ಸ್ವಾಗತಿಸ್ತೇವೆ. ಓ ಬೋಳಾರ ತ್ರಿಶಾಲ್ ಕೆ ಬುಜಾರ್ನ ಒಂಜನೇ ನಂಬರ್ದ ಅಡ್ಡಪಲದ ಚಾನ್ಸ್ ಇಲ್ಲ ರಾಮಕೃಷ್ಣ ತಾರ ಒಂದುಲೇರು. ಅಡ್ಡಪಲದ ಮಾತಿಲ್ಲ ಒಂಜೇ ಕರೆಕ್ಟ್ ಚಾನ್ಸ್ ಗಿಡ ಒಂದುಲೇರು ರಂಗಣ್ಣ. ಅವು ಎಂಚ ಅಂಚ ಉಂಡ ಆಪುಂಡ ಸಾಲ್ ಮಲ್ಪೊಡ್ಚನಮ್ಮ ಬಲ್ಲುದಲ್ಲ ಸಾಲ್ದಾಗ್ಲು ಬರ್ತಾರದಾ ಒಂಜಿ ಬಾಲ್ದಾಗ್ಲು ಉಲ್ಲೇರು ಅಣ್ಣ ಬಾರ ಬಾಲ್ದಾಗ್ಲು ಉಲ್ಲಾರ. ಹಾ ಬಲೆ ಬಲೆ ಕರೆತಲ್ಲ ಬಲೆ. ಬೋಳಾರ ತ್ರಿಶಾಲ್ ಕೆ ಬಜಾರ್ನ ಒಂದನೇ ನಂಬರ್ ಅಡ್ಡಬಲಾದ ಚಾನ್ಸ್ ಯಾರು? ಬೋಳಾರ ತ್ರಿಶಾಲ್ ಕೆ ಪೂಜಾರೇನ ಅಡ್ಡಬಲದ ಒಂಜಿ ನಂಬರ್ದ ಚಾನ್ಸ್ ಯಾರು? ರಾಮಕರಡ ಬಂದಿಪ್ರ 12.98. ಕ್ಯಾಪ್ಟನ್ ಬ್ರಜೇಶ್ ಚೌಟ ಸಾರಥ್ಯದ ಮಂಗಳೂರು ಕಂಬಳ. ಮಂಗಳೂರಿನ ಇತಿಹಾಸದಲ್ಲಿ ಮಂಗಳೂರು ಕಂಬಳೋತ್ಸವ ಎನ್ನುವಂತಹ ಬಿರುದನ್ನು ಪಡೆದು 5ನೇ ವರ್ಷದ ಈ ಕಂಬಳಕೂಟದಲ್ಲಿ ತನ್ನ ಎಲ್ಲ ವೈಯಕ್ತಿಕ ಕಾರ್ಯಕ್ರಮಗಳನ್ನ ಬದಿಗಿಟ್ಟು ಈ ಕಂಬಳವನ್ನ ವೀಕ್ಷಣೆ ಮಾಡಬೇಕು ಎನ್ನುವಂತಹ ಯೋಚನೆಯಲ್ಲಿ ಈ ಕೂಟದಲ್ಲಿ ಭಾಗವಹಿಸಿದ ಸೆಲೆಬ್ರಿಟಿಗಳ ಪಟ್ಟಿಯಲ್ಲಿ ಮೊದಲ ಸ್ಥಾನದಲ್ಲಿ ಸಿಗುವಂತವರು. ದೂರದ ಊರಿನಿಂದ ಕರಾವಳಿಯ ಕ್ರೀಡೆಯನ್ನ ನೋಡಬೇಕು, ಕಂಬಳದ ರಸದೌತಣವನ್ನ ನೋಡಬೇಕು, ಪಡಿಬೇಕು ಎನ್ನುವ ಚಿಂತನೆಯಲ್ಲಿ ಕ್ಯಾಪ್ಟನ್ ಬ್ರಜೇಶ್ ಚೌಟ ಇವರ ಈ ಕಂಬಳೋತ್ಸವಕ್ಕೆ ಅತ್ಯಂತ ಪ್ರೀತಿಯಿಂದ, ಗೌರವದಿಂದ ತನ್ನ ವೈಯಕ್ತಿಕ ಕಾರ್ಯಕ್ರಮಗಳನ್ನ ಬದಿಗಿಟ್ಟು ಈ ಮಂಗಳೂರಿನ ಕಾರ್ಯಕ್ರಮಕ್ಕೆ ಆಗಮಿಸಿರತಕ್ಕಂತಹ big boss season 8 ಖ್ಯಾತಿಯ big boss season 8 ಇದರ ದಿವ್ಯಾ ಉರುಡುಗ ಈ ಕಾರ್ಯಕ್ರಮದಲ್ಲಿದ್ದೀರಿ. ತಮ್ಮನ್ನ ಅತ್ಯಂತ ಪ್ರೀತಿಯಿಂದ, ಆತ್ಮೀಯತೆಯಿಂದ ಈ ಕೂಟಕ್ಕೆ ಸ್ವಾಗತಿಸ್ತೇನೆ. ಎಲ್ಲ ಕಂಬಳ ಅಭಿಮಾನಿಗಳು ಜೋರಾದ ಒಂದು ಕೈಚಪ್ಪಾಳೆಯಿಂದ ದೂರದ ಊರಿನಿಂದ ಬಂದಿರತಕ್ಕಂತಹ ಇವರನ್ನ ಅತ್ಯಂತ ಪ್ರೀತಿಯಿಂದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ ಇವರಿಗೆ ಭುವನೇಶ್ವರಿ ಲೋಕೇಶ್ ಶೆಟ್ಟಿ ತಾವುಗಳು ಬಂದು ಗೌರವದ ಶಲ್ಯವನ್ನ ನೀಡಿ ಪ್ರೀತಿಯಿಂದ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನ ಮಾಡಿಕೊಳ್ತೇವೆ. ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಅಡ ನಂಬರ್ದಲ್ಲಿಲ್ಲ ಕಂಬಳ ಅಭಿಮಾನಿ ವಕೀಲ ವೃಂದ ಮಂಗಳೂರದ ಒಂದನೇ ನಂಬರ್ದಲ್ಲಿಲ್ಲ ಕಟೀಲು ಕೊಡತ್ತೂರು ಭಂಡಾರ ಮನೆ ಜಯರಾಮ್ ಶೆಟ್ಟರ್ಲ ಮುಲ್ಕಿ ತೋಕೂರು ಗುತ್ತು ಹೊಸಮನೆ ಶಮ್ಮಿ ಶಿವಪ್ರಸಾದ್ ಶೆಟ್ಟರ್ಲ ಪದವು ಕಾರಣಕ್ಕ ಯೋಬಾಂಡವೆಲ್ಲ ಕಟೀಲು ಕೊಂಡೆಲ ಧ್ರುವ ಧೃತಿ ಲೋಕಯ್ಯ ಸಾಲೆ ಅಂದ್ರಲ್ಲ Captain Brijesh Chowta ಸಾರಥ್ಯದ ಮಂಗಳೂರು ಕಂಬಳ ಉತ್ಸವದ ಈ ಕೂಟಗೆ ದೈವಾರಾಧನೆ, ಧಾರ್ಮಿಕ ಚಿಂತನೆ, ಅವೇತು ಬ್ರಹ್ಮಕಲಶದ ರುವಾರಿಲು ಧಾರ್ಮಿಕ ನೆಲೆಗಟ್ಟದ ಒಟ್ಟುಗು ಬಲತ್ತ ಕೈಟು ಕೋರ್ನವು ಎಡತ್ತ ಕೈಟು ಗೊತ್ತಾಯರೆ ಬಲ್ಲಿ ಪಂಪುನಂಚಿನ ದಾನಿಲು ಸಮಾಜ ಸೇವೆದ ಒಟ್ಟುಗು ಅವೇತು ಬಡವೇರ್ನ ಕನನೀರು ಒಚ್ಚಿನಂಚಿನ ಆತ್ಮೀಯರೇ ಕುವೈಟದ ಉದ್ಯಮಿಲು ಪುತ್ತೂರಿನ ಮುತ್ತು ಮೂಡಂಬೈಲದ ರವಿ ಶೆಟ್ರ್ ನೇಸರ ಕಂಪ ಈ ಕೂಟಡಿ ಪಾಲು ಪಡೆಯುತ್ತಾರೆ. ಅತ್ಯಂತ ಗೌರವಪೂರ್ವಕವಾದ ಇರಣಿ ಚಾವಡಿ ಗೆದ್ದುಕೊಂಡು ನಾಲುತ್ತರ ಪೊರ್ಲುದ ಮದಿಪುಣ್ಣು ಕೊರಡು ಚಾವಡಿ ಇರೆಗೆ ಶುಭಾಶಯನ ಕೊರಡು ಪಂಪನ ನೆಲೆಟ್ ರವಿಶಂಕರ್ ಶೆಟ್ಟಿ ಮೂಡಂಬೈಲು ಚಾವಡಿ ಇರೆಗೆ. ಮಾಣಿ ಸಾಗು ದಗಲು ಬಕ ಸುಳ್ಳಿ ದಗಲು 5ನೇ ಸಾಲ್ಗೆ ತಯಾರದಿಪ್ಪು. ಈ ಕಂಬಳದ ಸಾರಥಿಲು అయిన ನಮ್ಮ ಆತ್ಮೀಯರಾಯನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೆರೆ, ವೇದಿಕೆಡು ಸೇರ್ದಿನ ಪೂರ ಗಣ್ಯರೇ, ಕಂಬಳದ ಪ್ರೇಮಿಲೆ, ನಂಗೆ ಮಾತ ತೆರಿಲೇಕ ಪ್ರತಿ ಒಂಜಿ ಕ್ರೀಡೆಲ ಮಾತ ಜನಕ್ಲೇನು ಒಟ್ಟು ಮಾನ್ಪುಂಡು. ರಾಜಕೀಯ ಬೊಕ್ಕ ಧರ್ಮ ಜನಕ್ಲೇನು ವಿಭಜನೆ ಮನ್ಪುಂಡ ಅಂಡ ಕ್ರೀಡೆ ಮಾತೆರೆಲ್ಲ ಒಟ್ಟು ಮಾನ್ಪುಂಡು. ಐಟ್ರಲ ನಮ್ಮ ವಿಶೇಷವಾಯಿನ ಕಂಬಳ ಜಾನಪದ ಕ್ರೀಡೆ ಐಕ್ ಮಸ್ತ್ ಮಹತ್ವ ಉಂಡು. ನಮ್ಮ ತುಳುನಾಡದ ಸಮಗ್ರ ಸಂಸ್ಕೃತಿನ ಬಿಂಬಿಸವನಂಚಿನ ಈ ಒಂಜಿ ಕ್ರೀಡೆ ಮಸ್ತ್ ಧಾರ್ಮಿಕ ಹಿನ್ನೆಲೆ ಉಂಡು, ಪರಂಪರೆ ಉಂಡು. ಇಂದೇನು ಭಾರಿ ಯಶಸ್ವಿ ರೀತಿಡು ಆಯೋಜನೆ ಮಂತನಂಚಿನ ಕ್ಯಾಪ್ಟನ್ ವಿಜಯ್ ಚೌಟ ಅರೆಗೆ ಬೆರಿಸಾಯ ಕೊರ್ನ ಮಾತ ಕಮಲ ಪ್ರೇಮಿಲು ಸ್ವಯಂ ಸೇವಕರು ಪ್ರಾಯೋಜಕರಿಗೆ ಯಾನ್ ಈ ಪೊರ್ತುಡು ಅಭಿನಂದನೆ ಸಲ್ಲಿಸ ಒಂದುಲ್ಲೆ. ಅಂಜನೆ ಒಂಜಿ ಕಂಬುಲ ಮಸ್ತು ದೇವರದ ಇಟ್ಟು ಪೂರ ನಡತೊಂದುಂಡು, ಅವಲವು ನಡತೊಂದುಂಡು. ಅಂಡ ಕುಡ್ಲಾಡು ಕದ್ರಿ ಕಂಬಳ ಬಾರಿ ಪುದರ್ ಬೋದಿತ್ತು. ಅಂಡ ಕಾರಣಾಂತರದಿಂದ ಅವು ಉಂತುಂಡು. ಆ ಪೊರ್ತುಡು ಕುಡ್ಲದ ಕಂಬಳದ ಪ್ರೇಮಿಲೆಗ್ ಬಾರಿ ಕಂಬಳದ ಒಂಜಿ ಬಾರಿ ಅಗತ್ಯ ಇತ್ತು. ಆ ಪೊರ್ತುಡು ಈ ಜಾಗಡು ಒಂಜಿ ಕಂಬಳ ಆಪನಂಚಿನ ಒಂಜಿ ಅವಕಾಶ ನಮ್ಮ ಮಾತ ಪೆರ್ಮೆದ ಬಂಜಾರ ಪ್ರಕಾಶ್ ಶೆಟ್ಟರ್ ಒಂಜಿ ಅವಕಾಶ ಮಂತು ಕೊಡ್ತೇರು. ಅರೆಗಲ ಈ ಪೊರ್ತುಡು ಯಾನು ಅಭಿನಂದನೆ ಸಲ್ಲಿಸ ಒಂದುಲ್ಲೆ. ಅಂಚನೆ ಈ ಕಂಬಳದ ಎರ್ಲು ಬಾರಿ ಒಂಜಿ ರಮಣೀಯ ದೃಶ್ಯ ಇಂದೆತ್ತ ಮನೋರಂಜನೆ ಮಾತ ಪಡೆಯೊಂದುಲ್ಲೇರು. ಈ ನೆಟ್ ಪಾಲು ಪಡೆತನ ಎರ್ಲು ಐತ ಮಾತ ಯಾನ್ ಅಭಿನಂದನೆ ಕೊಡೊಂದು ಅಕ್ಲೆ ಪೂರ ಶುಭ ಹಾರೈಸ ಒಂದು ಎಂಗ್ ಕೊರ್ನ ಅವಕಾಶಗೂ ನಿಕ್ಲೆ ಮಾತ ಸೊಲ್ಮೇಲ್ ಪಂಡದು ಎನ್ನ ರಡ್ಡು ಪಾತಿರನ್ನು ಮುಗಿಪುವೆ. ಧನ್ಯವಾದ. ಧನ್ಯವಾದ ರವಿ ಶೆಟ್ಟಿ ನೇಸರ ಕಂಪ ಎರೆಗೆ. ಪಿರಮಲ್ಪಿ ಪಿರಮಲ್ಪಿ ಎಡಗೆ ಪಿರಮಲ್ಪಿ. ತಾರೀಕು ಏಪ್ರಿಲ್ಗೆ ವಿಜಯ ವಿಕ್ರಮ ಜೂಡುಕರೆ ಕಮಲಕೂಟ 36ನೇ ವರ್ಷದ ಕೂಟ ಬರ್ಪುನ ಶನಿವಾರದಾನಿ ಉಪ್ಪಿನಂಗಡಿದ ಪುಸ ಕರೆಟ್ ನಡಪರುಂಡು. ಉಪ್ಪಿನಂಗಡಿ ಉಮೇಶ್ ಶೇಣೇರ್ ಬಾರಿಯಾತು ವರ್ಷ ಸುದೆಟ್ಟು ಕರೆ ಕಟ್ತದ್ದು ಬಾರಿಯಾತು ಭಂಗ ಬತ್ತದು ಕಮಲಕೂಟ ನಡಪಾತು ಕೂರ್ತನಾರ್. ಇನಿ ಗೌರವಾಧ್ಯಕ್ಷರಾದ ಉಪ್ಪಿನಂಗಡಿದ ಕೂಟದ ಉಮೇಶ್ ಶೇಣೇರಿ ಕೂಟ ಬತ್ತನ ಮಡಪ ಈ ಕೂಟೋಡು ಪಾಲ್ಪಡೆಯೊಂದಿಲ್ಲಿರು. ಗೌರವನಿತ ಉಮೇಶ್ ಶೇಣೇರನೆ ಕಮಲಕೂಟದ ಬರಬಹುದು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಬರೆಬೈಲು ಕೃಷ್ಣಪ್ರಸಾದ್ ಶ್ರವಣ್ ಶಶಾಂಕರ್ನ 2 ನಂಬರ್ದಲ್ಲೂ ರಾಮ ಕರೆಕ್ಟ್, ರೆಂಜಾಲ ಪರದ ಬೆಟ್ಟು ಗುತ್ತು ಧರಣೇಂದ್ರ ಜೈನರ್ನಲ್ಲೂ ಲಕ್ಷ್ಮಣ ಕರೆಕ್ಟ್. ಬಲ್ಲದ ವಿಭಾಗದಲ್ಲಿನ ಸುರೂತ ಸಾಲ ಕಂಬಳ ಒಂಜಿ ವ್ಯವಸ್ಥಿತವಾದ ಪೊರ್ತುಗು ಮುಗ್ಗಿಡುಪಿನ ಕಾರಣಗು ತೀರ್ಪುಗಾರರ ಸಂಚಾಲಕರಪ್ಪನ ವಕೀಲರು ಸುರೇಶ್ ಪೂಜಾರ್ಲು ಅಂಚನೆ ಈ ಕಂಬಳದ ಮಲ್ಲ ಜವಾಬ್ದಾರಿ ಇಪ್ಪನ ಮೊಗರೆಡ್ಡಿ ಸುಧಾಕರ್ ಸಿಟ್ರು ಸಾಲು ಸುರನಾಗ ಆ ತಾರೀಕು ಪೋದು ಅಲ್ಪ ವ್ಯವಸ್ಥೆಡ್ ತನ್ಕಲೆ ತೊಡಗಿಸುಂದಿರಿ. ಎರ್ಲನ ಯಜಮಾನ್ರಗಳ ಒಂಜಿ ಮಲ್ಲ ವಿನಂತಿ ಉಂಡನ್ನ ಕರಿನ ಒಂಜಿ ಮೂಜಿ ಕಂಬಳ ಬೇತೆ ಬೇತೆ ಕಾರಣಕ್ಕೋಸ್ಕರ ಒಂತ ತಡ ಆತನು. ಕುಡ್ಲದ ಕಂಬಳ ಅಂಚಾವರ ಬಲ್ಲಿ 142 ಜೊತೆ ಪ್ರಾರಂಭ ಆತನವಳು. ಎದುರು ಹೊಡೆದು ಪೋನಗಲ ಹಾಕುನು ಪಿರೌಡ್ದುಲ ಹಾಕುನು ಬಗ್ಗೆ ಎರ್ಲು ಕೇನ್ ಮನೆ ಅವು. ಅತೆ. ಅಂಚಿದ ಬನ್ನಾಲ ಹಾಕಬಾರು, ಇಂಚಿದ ಬನ್ನಾಲ ಹಾಕಬಾರು, ಕಂಜಿಲತ್ತವು. ಬಾಕಿದ ಕಂಬಳುಡು ದಾದ ಮತ ಆತನಂದ ಸಂಗತಿತ್ತೆ. ಅವು ಬೊಕ್ಕದ ಪ್ರಶ್ನೆ. ಚರ್ಚೆಗೆ ಪ್ರಾಮುಖ್ಯವತ್ತು. ಅತ್ತೆ. ಅಂಡ ಮುಲ್ಪದ ಕಂಬಳ ಇನಿ ಐಕೊಂಜಿ ಯೋಜನೆ. ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಈ ಸಂಜೆಯ ಕಾರ್ಯಕ್ರಮದಲ್ಲಿ ಸೆಲೆಬ್ರಿಟಿಗಳ ಪಟ್ಟಿಯಲ್ಲಿರುವವರು ಅತ್ಯಂತ ಗೌರವದಿಂದ ನಮ್ಮ ಆಮಂತ್ರಣವನ್ನ ಬಾರಬೈಲು ಮನ್ನಿಸಿ ಕೃಷ್ಣ ಪ್ರಸಾದ್ ಶ್ರವಣ್ ಸಸಾಂಕಿನ ರಡ್ಡ ನಮ್ಮ ರಾಮ ಕರೆಕ್ಟ್ ರೆಂಜಾಳ ಪೆರಲ್ದ ಬೆಟ್ಟು ಗೊತ್ತು ಧರಣೇಂದ್ರ ಜೈನ ತನ್ನ ವೈಯಕ್ತಿಕ ಕಾರ್ಯಕ್ರಮಗಳನ್ನೆಲ್ಲ ಬದಿಗಿಟ್ಟು ವಿಭಾಗದಲ್ಲಿ ಸೂತ ಸುತ್ತ ಈ ಸುತ್ತ ಸಾಲೆ. ಕಾರ್ಯಕ್ರಮಕ್ಕೆ ಪ್ರೀತಿಯಿಂದ ಬಾರಬೈಲು ಆಗಮಿಸಿರುವ ರಾಮ ಕರೆಕ್ಟ್, ಲಕ್ಷ್ಮಣ ಕರೆಕ್ಟ್ ರೆಂಜಾಳ ಪೆರಲ್ದ ಬೆಟ್ಟು ತಗೊಳ್ಳು ರಾಮ ಕರೆತ್ತ ಕರ್ನಾಟಕದ ರಾಮ ಕರೆತ್ತ ಎಲ್ಲ ಬಾರಬೈಲು ಕೃಷ್ಣ ಪ್ರಸಾದ್ ಶ್ರವಣ್ ಸಸಾಂಕಿನ ರಡ್ಡ ನಂಬರ್ದ ರಾಮ ಕರೆಕ್ಟ್ ಬತ್ತನ ಚಾನೆಲ್ಗಳಲ್ಲಿ 15:35. ವಿಶೇಷವಾಗಿ ಜನರನ್ನ ಆಕರ್ಷಿಸಿದ ಅಡ್ಡಬಲ ಚಾನ್ಸ್ ಒಂದು ಜನರು ಅದನ್ನ ಕಾದು ಕುಳಿತು ನೋಡುವಂತಹ ಒಂದು ವಿಚಾರಗಳಿದ್ರೆ ಅದು ಬಿಗ್ ಬಾಸ್. ಆ ಬಿಗ್ ಬಾಸ್ 8 ಇದರ ಸೀಸನ್ ಖ್ಯಾತಿಯ ದಿವ್ಯಾ ಹುಡುಗ ಈ ಕಾರ್ಯಕ್ರಮದಲ್ಲಿ ಇದ್ದಾರೆ. ಇವರನ್ನ ಅತ್ಯಂತ ಪ್ರೀತಿಯಿಂದ ನಾವು ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿದ್ದೇವೆ. ಈ ಕಾರ್ಯಕ್ರಮದಲ್ಲಿ ತಾವುಗಳು ಇದ್ದೀರಿ, ಶುಭಾಶಯದ ನುಡಿಗಳನ್ನಾಡಬೇಕು. ಈ ಕಂಬಳೋತ್ಸವಕ್ಕೆ, ಮಂಗಳೂರು ಉತ್ಸವಕ್ಕೆ ಶುಭಾಶಯವನ್ನು ನೀಡಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನು ಮಾಡಿಕೊಳ್ತೇವೆ. ದಿವ್ಯಾ ಉರುಡುಗ ಇವರು. ಹೊಸ್ಮಾರ್ ಸೂರ್ಯ ಶ್ರೀಲ ಸುರತ್ಕಲ್ ಪಾಂಚಜನ್ಯ ನಿಖಿಲ ಕರೆಕ್ ಮೇಲೆ, ಕರೆಕ್ ಮೇಲೆ. ರಾಮ ಕರೆಟ್ ಬೆಳ್ಮನ್ ಸಂತೋಷ್ ಸಂಜೀವ ಕುಮಾರ್. ಅಡ್ಡಬಲ ಇದು ಒಂಜಿ ಚಾನ್ಸ್ ದೇರ್ಲುಲ್ಲ. ಅತ್ತ ಅಂದು ಒಂಜಿ ಜೊತೆ ಅಡ್ಡಬಲ ಇದೆ ಚಾನ್ಸ್ ದೇರ್ಲುಲ್ಲ. ಹಾ ಹಾ ಹಾ. ಆಯ್ತಾ ಬರೀಕ್ ಸಾಲ್ದೇರ್ಲು. ಹಾ. ಬೋಳಾರದ ಕುಲತಿ. ಅಂದ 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 ಅಂದು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಎರಡನೇ ನಂಬರ್ದ ಅಡ್ಡಬಲ ಚಾನ್ಸ್ ಇರ್ಲು. ಓಕೆ, ಮಾತೆರೆಗ್ಲ ನಮಸ್ಕಾರ. ಎಂಚ ಉಲ್ಲಾರು? ಓಕೆ, ಯಾನ್ ಫಸ್ಟೇ ಪನ್ಪೆ ಎಂಕ್ ಆ ಕಂಪ್ಲೀಟ್ಲಿ ತುಳು ಅರ್ಥ ಆಪುಂಡು, ಬಟ್ ಪಾತೆರೆ ಪಂಡ ಭಾಷಣ ಮಲ್ಪೆರೆ ಒಂತೆ ಭಂಗ ಆಪುಂಡು. ಸೊ ಕನ್ನಡದಲ್ಲೇ ಮಾತಾಡ್ಬಿಡ್ತೀನಿ. ಪಂಡ ನಾನು ತುಳು ಪಾತ್ರೆ ಶುರು ನಿಮಗೆ ಮರ್ತ ಹೋಗ್ಬಿಡ್ತೆ ನಿಮ್ ತುಳು ಅಂತ ನಾನು ಹೇಳಕ್ ಹೊರಟೆ ಆಕ್ಚುಲಿ. ಭಾರಿ ಜವಾಬ್ದಾರಿ ಉಂಟು ತ್ರಿಶಾಲ್ ರೇಗು. ದಯಮಂಡ ಕಂಬ ಗುಡ್ಲದಾರ ಅವರು. First of all ನನ್ನ ಈ ಕಂಬಳಕ್ಕೆ ಇನ್ವೈಟ್ ಮಾಡಿದ್ದಕ್ಕೆ ಬ್ರಿಜೇಶ್ ಚೌಟಾ ಆ್ಯಂಡ್ ಟೀಮ್ ಇವ್ರಿಗೆ ಧನ್ಯವಾದಗಳು. Thank you so much. ಯಾಕಂದರೆ ಇಲ್ಲಿ ತನಕ ನಾನು ಯಾವತ್ತೂ ಕಂಬಳ ನೋಡಿರಲಿಲ್ಲ, ಇದೇ ಫಸ್ಟ್ ಟೈಮ್ ನಾನು ಲೈಫಲ್ಲಿ ಕಂಬಳ ನೋಡ್ತಾ ಇರೋದು. ಬರೀ ಬೇರೆ ಕಡೆ ಹೋಟೆಲ್ಗಳಿಗೆಲ್ಲ ಹೋದರೆ, ಮಂಗಳೂರು ಹೋಟೆಲ್ಗಳಿಗೆ ಹೋದರೆ ಸ್ಪೆಷಲಿ ಅಲ್ಲಿ ಕಂಬಳ ಅದು ಒಂದು ಫೋಟೋ ಒಂದು ಡೆಫಿನೆಟ್ಲಿ ಎಲ್ಲರೂ ಹಾಕಿರ್ತಾರೆ, ಅದನ್ನು ಮಾತ್ರ ನೋಡಿದ್ದೆ. ಅದು ಬಿಟ್ಟರೆ ಇವತ್ತೇ ನಾನು ಲೈವ್ ಆಗಿ ಕಂಬಳ ನೋಡ್ತಾ ಇರೋದು. ನಂಗೆ basically everything about Mangalore, Mangalore ಬಗ್ಗೆ ಎಲ್ಲನೂ ಇಷ್ಟ. ಫುಡ್ ಅಂತ ತಗೊಂಡ್ರೆ ಇವತ್ತಿಗೂ ಮಹಾರಾಜಾದಲ್ಲಿ ಹೋಗ್ಬಿಟ್ಟು ಗೀ ರೋಸ್ಟ್ ತಿಂದರೆ ಅದೇ ಟೇಸ್ಟ್ ಇರುತ್ತೆ. ಯಾವ ರೆಸ್ಟೋರೆಂಟ್ಗೆ ಹೋದ್ರೂ, ಬೇರೆ ಬೇರೆ ಡಿಸ್ಟ್ರಿಕ್ಟಿದ್ದು ಯಾವ ರೆಸ್ಟೋರೆಂಟ್ಗೆ ಹೋದ್ರೂ ಮಂಗಳೂರು ಊಟದ ಟೇಸ್ಟ್ ಇರಲ್ಲ. ಸೊ ಮಂಗಳೂರು ಫುಡ್ನ ನಾನು ಡೆಫಿನೆಟ್ಲಿ ತುಂಬ ಇಷ್ಟಪಡ್ತೀನಿ. ಆ್ಯಂಡ್ ಮ್ಯಾಂಗ್ಳೂರ್ ಕಲ್ಚರ್ ಬಗ್ಗೆ, ಹೆರಿಟೇಜ್ ಆಗಿರ್ಬೋದು, ಕಂಬಳ, ಕೋಲ, ಯಕ್ಷಗಾನ, ಈ ಥರ ಎಷ್ಟೊಂದು ಇನ್ನೂ ಅವರು ಆ ಇನೋಸೆನ್ಸ್ ಇಟ್ಕೊಂಡಿದ್ದಾರೆ, ಇನ್ನೂ ಅವ್ರ ಪದ್ಧತಿ ಕಸ್ಟಮ್ಗಳನ್ನ ನಡೆಸ್ಕೊಂಡು ಬರ್ತಾ ಇದ್ದಾರೆ. ಅದ್ರ ಬಗ್ಗೆ ನನಗೆ ಮಂಗಳೂರು ಜನತೆ ಮೇಲೆ ತುಂಬ ಹೆಮ್ಮೆ ಇದೆ. ಕಂಬಳದ ಬಗ್ಗೆ ನಾನು ಕೇಳಿದಾಗ ಹೇಳಿದ್ರು, ಕಂಬಳ ಕೋಣಗಳನ್ನ ನೋಡ್ಕೊಳ್ಳೋದಕ್ಕೆ ಅವರೊಂದು 1 ಮಂತಿಗೆ 2 to 3 lakhs ಖರ್ಚು ಮಾಡ್ತಾರೆ ಅಂತ. ಸೊ ಯಾವುದು ಈ ಕಾರ್ ರೇಸ್ ಆಗಿರ್ಬೋದು, ಬೈಕ್ ರೇಸ್, ಅದೆಲ್ಲ ಎಕ್ಸ್ಪೆನ್ಸಿವ್ ಸ್ಪೋರ್ಟ್ ಅಂತ ಅನ್ಕೋತೀವಿ. ಬಟ್ ಗ್ರಾಮೀಣ ಕ್ರೀಡೆ ಆದ ಕಂಬಳ ಆ್ಯಕ್ಚುಲಿ ತುಂಬ ಎಕ್ಸ್ಪೆನ್ಸಿವ್ ಸ್ಪೋರ್ಟ್ ಅಂತ ನಂಗೆ ಇವತ್ತೇ ಗೊತ್ತಾಗಿದ್ದು. ಆ ಕೋಣಗಳನ್ನ ಅಷ್ಟು ಚೆನ್ನಾಗಿ ನೋಡಿಕೊಂಡು ಪಾಪ ಇಲ್ಲಿ ಓಡಿಸ್ತಾ ಸರಿಯಾಗಿ ಹೊಡಿತಾರೆ, ಅದೊಂದು ಬೇಜಾರು. ಬಟ್ ಅದರ್ವೈಸ್ ಕಂಬಳ ನೋಡೋದಕ್ಕೂ ತುಂಬ ಚೆನ್ನಾಗಿದೆ and expensive sport. ಇದೊಂದು ಗ್ರಾಮೀಣ ಕ್ರೀಡೆ ಆ್ಯಂಡ್ ಈ ಕ್ರೀಡೆನ ಸಿಟಿಯಲ್ಲಿ ತಂದು ಬ್ರಿಜೇಶ್ ಚೌಟ ಅವರು ನಡೆಸ್ಕೊಡ್ತಾ ಇದ್ದಾರೆ. ಅದೂ ನಿಮಗೆಲ್ಲರಿಗೂ ಆ್ಯಕ್ಚುಲಿ ತುಂಬ ಪ್ರೌಡ್ ಫೀಲ್ ಇರುತ್ತೆ ಡೆಫಿನೆಟ್ಲಿ. ಆ್ಯಂಡ್ ನನಗೂ ಇದು ನೋಡೋದಕ್ಕೆ ತುಂಬ ಖುಷಿ ಆಗ್ತಿದೆ. Thank you for having me and ನನ್ನ ತುಳುನ ಬೇರ್ ಮಾಡ್ಕೊಂಡಿದ್ದಕ್ಕೂ thank you. And ಎಲ್ಲರ ತಲೆಯಲ್ಲೂ ಒಂದು ಕ್ವೆಶನ್ ಇರುತ್ತೆ, ಅರವಿಂದ್ ಕೆ ಪಿ ಬರಲಿಲ್ವಾ ಅಂತ. ಡೆಫಿನೆಟ್ಲಿ ನಮ್ಮಿಬ್ಬರಿಗೂ ಸೇರೇ ಇನ್ವೈಟ್ ಮಾಡಿದ್ರು, ಬಟ್ ಅವ್ರಿಗೆ ಇವತ್ತು ರೇಸ್ ಇದೆ, ಅವ್ರು ಚೆನ್ನೈಯಲ್ಲಿ ಗಾಡಿ ಓಡಿಸ್ತಾ ಇರ್ತಾರೆ, ಸೊ ಅವ್ರು ಬರೋಕ್ಕಾಗಿಲ್ಲ. ಅವ್ರು ಬಟ್ ಅವ್ರ ವಿಶಸ್ ನಿಮ್ಗೆಲ್ಲರಿಗೂ ಖಂಡಿತ ತಿಳಿಸಿದ್ದಾರೆ. So thank you so much for having me. Thank you, thank you Mangaluru, thank you. Trishal K Pujara ರೆಡ್ಡಿ ನಂಬರ್ದ ಅಡ್ಡಬಲದ ಚಾನ್ಸರ್ಲು ರಾಮಕರೆಡ್ಡಿ ಬರೋದಿಪ್ರ. ಧನ್ಯವಾದ ತಮಗೆ. ತಮ್ಮ ಅಭಿಮಾನ ಇದೇ ರೀತಿ ಮಂಗಳೂರಿಗೆ ಇರಲಿ. ಇನ್ನಷ್ಟು ಚಿತ್ರರಂಗದಲ್ಲಿ ಮೆರುಗನ್ನು ಕಾಣುವಂಥ ಅವಕಾಶವನ್ನ ಈ ತುಳುನಾಡಿನ ಎಲ್ಲ ದೈವ ದೇವರುಗಳು ನಿಮಗೆ ನೀಡಲಿ ಎನ್ನುವಂತಹ ಆಶಯದೊಂದಿಗೆ ಕಾರ್ಯಕ್ರಮದಲ್ಲಿ ಮತ್ತೋರ್ವರು ಸೇರಿಕೊಂಡಿದ್ದೀರಿ. ಅತ್ಯಂತ ಗೌರವದಿಂದ ರಾಮಕರೆಟ್ಟೆ ಬೆಳ್ಮಣ್ ಸಂತೋಷ್ ಪ್ರೀತಿಪೂರ್ವಕವಾಗಿ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತೇವೆ. ಸರ್ಹಾನ್ ಎಕ್ಸ್ಪೋರ್ಟೈಸೇಷನ್ ಜೊತೆಗೆ ಅವರ ಜೊತೆಗೆ ಸುಜಿತ್ ರೈ ಪುತ್ತೂರಿನ ಪ್ರತಿಷ್ಠಿತ ಉದ್ಯಮಿಗಳಲ್ಲಿ ದೂರದ ಪುತ್ತೂರಿನಿಂದ ಮಂಗಳೂರಿನ ಈ ಕಂಬಳೋತ್ಸವಕ್ಕೆ ಪ್ರತಿ ವರ್ಷವೂ ನಮ್ಮೊಂದಿಗೆ ಆತ್ಮೀಯವಾಗಿ ಭಾಗವಹಿಸುವವರು ತಾವುಗಳು. ಈ 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟದಲ್ಲಿಯೂ ಕೂಡ ಅತ್ಯಂತ ಪ್ರೀತಿಯಿಂದ ಆಗಮಿಸಿದ್ದೀರಿ. ತಮ್ಮನ್ನು ಕೂಡ ಅತ್ಯಂತ ಪ್ರೀತಿಯಿಂದ ಗೌರವದಿಂದ ಆತ್ಮೀಯವಾಗಿ ಸ್ವಾಗತಿಸುತ್ತೇನೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಇವರು ಈ ಕಾರ್ಯಕ್ರಮಕ್ಕೆ ಶಾಲನ್ನು ನೀಡಿ ಗೌರವಿಸಬೇಕಾಗಿ ಆತ್ಮೀಯವಾಗಿ ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ. ಬಲ್ಲುದ ಎಲ್ಲಿ ವಿಭಾಗದ ಮೂಜಿ ಸಾಲು ಮಾತ್ರ ಬಾಕಿ ಪುನನ್ನ. ಬಲ್ಲುದ ಎಲ್ಲಿ ವಿಭಾಗದ ಸಾಲದ ಬೇಡಿಕೆ ನಾವಿರ್ದ ಮಲ್ಲ ವಿಭಾಗದ ಸಾಲು ನಾವಿರ್ದ ಮಲ್ಲ ವಿಭಾಗದ ಇರಲಿ ಯಜಮಾನರಾಗಲು ಸಾಲು ಕೂಡ್ಲ ತಾರೀಕು ಪೋಡು ಸಿದ್ಧಕಟ್ಟೆ ಪೊಡುಮದಾಗುಲ್ಲ ಕಂಬಳಾಭಿಮಾನಿ ವಕೀಲ ವೃಂದದ ಒಂಜಿ ನಂಬರ್ದಲ್ಲೂ ಕಟೀಲು ಕೊಡೆತ್ತೂರು big boss season 8 ಇದರ ದಿವ್ಯ ಅವರುಡುಗ ಬೇರೊಂದು ಕಾರ್ಯಕ್ರಮದ ನಿಮಿತ್ತವಾಗಿ ಈಗಾಗಲೇ ತೆರಳುತ್ತಾರೆ. ತಮ್ಮ ಜೀವನ ಮತ್ತು ಪ್ರಯಾಣವು ಸುಖಕರವಾಗಿರಲಿ, ದೈವ ದೇವರುಗಳ ಆಶೀರ್ವಾದ ನಿಮಗಿರಲಿ ಎನ್ನುವಂತ ಆಶಯದೊಂದಿಗೆ ಬಿ ಧನ್ಯವಾದಗಳು. ಪಣಪಿಲ್ಲೊಟ್ಟು ಹಿರ್ನಿ ಸವಿನ್ ಕುಮಾರ್ ಜೈನ್, ಕೃಷ್ಣಾಪುರ ನಡುಮನೆ, ಉಳಪಾಡಿ, ಪುಲ್ಲೋಡಿ ಬೀಡು, ಇರುವೈಲ್ ದೊಡ್ಡಗುತ್ತು, ಕೇಳ ಕಾಶಿಪಟ್ನ, ಇರುವೈಲ್ ದೊಡ್ಡಗುತ್ತು ಎ ಕಂಬಳಾಭಿಮಾನಿ ವಕೀಲವರನ್ನ ಬಿ ರಾಯಿ ಶೀತಲಾಗರಿ ರೂಪರಾಜ ಶೆಟ್ಟರ್ಗಳ ತಿಂಗಳಾಡಿ ಬಲಯ ರತ್ನ ಮಾಧವ ಶೆಟ್ಟಿ ವೇದಿಕೆ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ 5ನೇ ವರ್ಷದ ಮಂಗಳೂರು ಕಂಬಳೋತ್ಸವ. ಈ ಕಂಬಳೋತ್ಸವಕ್ಕೆ ಬೆಳ್ಮನ್ ಸಂತೋಷ್ ಸಂಜೀವ್ ಕುಮಾರ್ ರಲ್ಲು ರಾಮ ಕರೆಟ್ ಬಾರಬಾಲು ಕೃಷ್ಣ ಪ್ರಸಾದ್ ಶ್ರವಣ್ ಸಸಾಂಕರ್ನ ಒಂಜಿ ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಟ್. ದೂರದ ಕುವೈಟ್ನಲ್ಲಿ ಲಕ್ಷ್ಮಣ ಕರೆಟ್ ನಮ್ಮ ಭಾರತದ ಸಂಸ್ಕೃತಿಯನ್ನು ಉಳಿಸಬೇಕು ಎನ್ನುವ ಚಿಂತನೆಯಲ್ಲಿ ಕೃಷ್ಣ ಪ್ರಸಾದ್ ಶ್ರೀಮತಿ ಮಿಲನ್ ಅರುಣ್, ಇಂಡಿಯನ್ ಸಾಂಸ್ಕೃತಿಕ ಕೇಂದ್ರದ ಮಾಜಿ ಅಧ್ಯಕ್ಷರು ಈ ವೇದಿಕೆಯಲ್ಲಿದ್ದೀರಿ. ನಮ್ಮ ಸಂಸ್ಕೃತಿಯನ್ನ ವಿದೇಶದಲ್ಲಿಯೂ ಕೂಡ ಉಳಿಸಬೇಕು, ಅದರ ಜೊತೆಗೆ ಅದನ್ನ ಪಾಲಿಸಬೇಕು ಎನ್ನುವ ಚಿಂತನೆಯಲ್ಲಿ ಆತ್ಮೀಯರ ಜೊತೆಗೆ ಅಲ್ಲಿಯೂ ಕೂಡ ನಮ್ಮ ಸಂಸ್ಕೃತಿಯನ್ನು ಉಳಿಸಿಕೊಂಡು ಬಂದಂತ ನಿಮಗೆ ಈ ಒಂದು ಕಾರ್ಯಕ್ರಮದಲ್ಲಿ ತಮ್ಮನ್ನು ಅತ್ಯಂತ ಗೌರವದಿಂದ ಪ್ರೀತಿಯಿಂದ ಆತ್ಮೀಯವಾಗಿ ಸ್ವಾಗತಿಸ್ತೇವೆ. ಕತಾರ್ನಲ್ಲಿ ನಮ್ಮ ಭಾರತದ ಸಂಸ್ಕೃತಿ ಜೊತೆಗೆ ತುಳುನಾಡಿನ ಸಂಸ್ಕೃತಿಯನ್ನ ರವಿ ಶೆಟ್ಟರ ನೇತೃತ್ವದಲ್ಲಿಯೂ ಕೂಡ ಹಲವಾರು ಕಾರ್ಯಕ್ರಮಗಳನ್ನ ಮಾಡಿದ ನಿದರ್ಶನಗಳಿದೆ. ಆ ಕಾರ್ಯಕ್ರಮದ ಅಧ್ಯಕ್ಷರಾಗಿದ್ದುಕೊಂಡಂತ ತಾವುಗಳು ಈ ಕಾರ್ಯಕ್ರಮದಲ್ಲಿ ಇದ್ದೀರಿ. ತಮ್ಮನ್ನು ಅತ್ಯಂತ ಪ್ರೀತಿಯಿಂದ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತೇವೆ. ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಇತ್ತೀಚೆಗೆ ಪ್ರೋ ಕಬಡ್ಡಿಗಳು ಸರ್ವೇ ಸಾಮಾನ್ಯ. ಈ ಮಣ್ಣಿನ ನೆಲದ ಮಣ್ಣಂಕಣದ ಕಬಡ್ಡಿಯಲ್ಲಿ ಮೊದಲಿಗೆ ಕಾಣಸಿಗುವಂತಹ ಹಲವಾರು ತಂಡಗಳಿದ್ರೆ ಒಂದು 4 ತಂಡಗಳು ಕಾಣಸಿಗಬಹುದು. ಅದರಲ್ಲಿ ಬೇರು ವ್ಯಕ್ತಿತ್ವದ ಒಂದು ತಂಡಗಳಿದ್ರೆ ಅದು ಮಾಣಿಶ್ರೀ ಮಾಣಿ. ಈ ಮಾಣಿಶ್ರೀ ಮಾಣಿ ತಂಡದ ಉದಯೋನ್ಮುಖ ಆಟಗಾರ, ಮಾಜಿ ಭಾರತ ಕಬಡ್ಡಿ ತಂಡದ ಕ್ಯಾಪ್ಟನ್, 2007ರ Bharat kabaddi world cup gold medalist, ಜೊತೆಗೆ ಭಾರತದ ಹೆಮ್ಮೆಯ ಪ್ರಶಸ್ತಿಯಲ್ಲಿ ಒಂದಾದ ಏಕಲವ್ಯ ಪ್ರಶಸ್ತಿ ಭಾಜನರು ಆದಂತಹ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರು ಆಗಿರತಕ್ಕಂತಹ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕಬಡ್ಡಿಯ ಹೆಮ್ಮೆಯ ಒಬ್ಬ ಪ್ರತಿಭೆ ಕಬಡ್ಡಿಯನ್ನ ಉಳಿಸಬೇಕು ಎನ್ನುವ ಚಿಂತನೆಯಲ್ಲಿ ಹಲವಾರು ಕಬಡ್ಡಿ ಸಂಘ ಸಂಸ್ಥೆಗಳಲ್ಲಿ ಕಬಡ್ಡಿಯನ್ನಾಡಿ ಇವತ್ತಿಗೂ ಕೂಡ ಅತ್ಯಂತ ಶ್ರೇಷ್ಠ ಮಟ್ಟದ ಓರ್ವ ಕಬಡ್ಡಿಗ ಆಟಗಾರನಾಗಿ ಕಾಣಸಿಗುವಂತ ವ್ಯಕ್ತಿ ಇದ್ರೆ ಅದು ಉದಯ ಚೌಟ ಮಾಣಿ. ಈ ಕಾರ್ಯಕ್ರಮದಲ್ಲಿ ತಾವುಗಳಿದ್ದೀರಿ. ಅತ್ಯಂತ ಪ್ರೀತಿಯಿಂದ ಆತ್ಮೀಯತೆಯಿಂದ ತಮ್ಮನ್ನ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತೇನೆ. ಈ ಇವರನ್ನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಇವರು ಶಲ್ಯವನ್ನ ನೀಡಿ ಕಾರ್ಯಕ್ರಮಕ್ಕೆ ಪ್ರೀತಿಯಿಂದ ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನ ಮಾಡಿಕೊಳ್ತೇನೆ. ಆಯ್ತಾ ಸರ್, ನಾವು ಪಿರ ಒಂದು ಅರ್ಥ ಆಯ್ತಾ ಒಂಚೂರು ಪಿರ ಬಲ್ಲೇನೆ ಆ ಜೋಕುಲ್ಲ ಒಂಚೂರು ಪಿರ ಬಲಿ ಆ ಕರ್ಬದ ಬೇಲಿದಲ್ಕ ಕಟ್ಟದಿರಿ ಆಯ್ತಾ. ಉಲಾಯ್ ಬೋದನ ತಪ್ಪು ನಿಗುಲು ಉಲಾಯ್ ಬರ್ರ ಬಲ್ಲಿದ್ದು ಕಟ್ಟದನು. ಕೆಲವರನ್ನ ಕಾರ್ ಬೋದನು, ಕೆಲವರನ್ನ ಕೈ ಬೈದನು, ಕೆಲವರನ್ನ ದೇಹನೇ ಬಿದ ಬೈದನು. ಓ ಅಕೇರಿದ ಒಂಜಾರ ನಿಮಿಷ ಉಂಡು ನನ್ನ ದಯದೀದ್ ಗಮನಿಸಾಲೆ ಬಲೆ ಮತ್ತೆ ಬೆರೀಕ್ ಹೊಸ್ಮಾರು ಸೂರ್ಯ ಶ್ರೀ ಸುರತ್ಕಲ್ ಪಾಂಚಜನ್ಯ ಐನ ಬೆರೀಕ್ ಐಕಾರ ಪಟ್ಟೆ ಬಂಗಾಡಿ ಮನ್ನಡ್ಕ. ಇದೇ ಕನಪಲ ಬಾಗುಲಾರ G G G G ಬಲದಲ್ಲಿ ಸಾಲದಾರ್ಲು ಕನಪಲ ಇದಕ್ಲ ಇದು ಬೊಕ್ಕ ಅಂದ ಮೂಜಿ ಸಾಲದ ಬೊಕ್ಕ ಕನಪಲ ಇದಕ್ಕೆ ಏನ್ ಬಿಡ್ಪ. ಭಾರತದ ಸಂಸ್ಕೃತಿಯನ್ನ ಉಳಿಸಿ ಹೊರದೇಶದಲ್ಲಿಯೂ ಕೂಡ ಸಂಸ್ಕೃತಿಯನ್ನು ಉಳಿಸಬೇಕು ಎನ್ನುವ ಚಿಂತನೆಯಲ್ಲಿ ಗುರುಪುರ ಇಂಡಿಯನ್ ಸಾಂಸ್ಕೃತಿಕ ಕೇಂದ್ರದ ಸ್ಥಾಪನೆ ಮಾಡಿಕೊಂಡು ಅದರ ಮಾಜಿ ಅಧ್ಯಕ್ಷರಾಗಿರತಕ್ಕಂಥ ಶ್ರೀಮತಿ ಮಿಲನ್ ಅರುಣ್ ತಾವುಗಳು ವೇದಿಕೆಯಲ್ಲಿ ಇದ್ದೀರಿ. ಶುಭಾಶಯವನ್ನು ನೀಡಬೇಕಾಗಿ ತಮ್ಮಲ್ಲಿ ಅತ್ಯಂತ ಪ್ರೀತಿಯಿಂದ ಕೇಳಿಕೊಳ್ತೇವೆ. ಎಲ್ಲರಿಗೂ ನಮಸ್ಕಾರ. ಅವ್ರು ಹೇಳ್ತಾರ ದೋಹಾ ಕತ್ತರಲ್ಲಿ 20 ವರ್ಷ ಮೇಲೆ ಜೀವನ ನಡೆಸ್ಕೊಂಡು ಬರ್ತಾ ಇರೋ ನಮ್ಮಂತರು ನಮ್ ರವಿ ಅಣ್ಣ ಇದ್ದಾರೆ. ಇದು ನಮ್ ಕರ್ತವ್ಯ ಅಂತ ಅನ್ಕೊಂಡು ನಮ್ ಸಂಸ್ಕೃತ ನಮ್ ಹೆರಿಟೇಜ್ ಅಂತ ಹೇಳ್ತಾರಲ್ಲ, ಅದನ್ನ ಬೆಳೆಸಬೇಕು, ಅದನ್ನ ಹಂಗೆ ಬೆಳೆಸ್ಕೊಂಡು ಹೋಗ್ತಾ ಇರ್ಬೇಕು ಅಂತ ಒಂದು ಡಿಟರ್ಮಿನೇಷನ್ ಅಲ್ಲಿ ನಾವು ಮುಂದೆ ಬಂದು ಇಂಡಿಯನ್ ಕಮ್ಯುನಿಟಿಗೆ ಕೆಲಸ ಮಾಡ್ತೀವಿ ನಾವು. ಇವತ್ತು ತುಂಬಾ ಸಂತೋಷ ಆಗ್ತದೆ. ಬ್ರಿಜೇಶ್ ಅವರು ಈ ಮೇಳ ನಡೆಸ್ಕೊಂಡು ಬರ್ತಾ ಇದ್ದಾರೆ. ಇದನ್ನ ನೋಡುವಾಗ ಸತ್ಯ ನಾನು ಜಸ್ಟ್ ನೋಡಕ್ ಬಂದಿದ್ದು, ಒಂದು ಭಾಗ ಪಾರ್ಟಿಸಿಪೇಟ್ ಚಾನ್ಸ್ ಸಿಕ್ಕಿದ್ದಕ್ಕೆ ಎಲ್ಲರಿಗೂ ತುಂಬಾ ಧನ್ಯವಾದಗಳು. ದಯವಿಟ್ಟು ಇಲ್ಲಿ ಇದ್ದವರೆಲ್ಲ ಇದಕ್ಕೆ ಸಪೋರ್ಟ್ ಕೊಟ್ಟು ಇದನ್ನ ಕಂಟಿನ್ಯೂ ಮಾಡೋ ಥರ ನೋಡ್ಕೊಳ್ಳೋದು ನಮ್ಮ ಕರ್ತವ್ಯ. ನಾವು ನಮ್ಮ ಮಕ್ಕಳಿಗೆ ಏನು ಬಿಟ್ಬಿಟ್ಟು ಹೋಗ್ತಾ ಇದ್ವಿ, ಇದೇ ನಮ್ಮದು, ನಮ್ಮ ಹೆರಿಟೇಜ್, ನಮ್ಮ ಕಲ್ಚರ್ ಬಿಟ್ಬಿಟ್ಟು ಹೋಗ್ತಾ ಇರೋದು ಇದೇ. ಆ್ಯಂಡ್ ತುಂಬ ಇಂಪಾರ್ಟೆಂಟು ನಮ್ಮದು ಮೂಲಭೂತ ಇಲ್ಲಿದೆ. ನಿನ್ನೆ ಅವರೆಲ್ಲ ಬಂದಿದ್ರು, ತುಂಬ ಖುಷಿ ಆಯಿತು ನಾವು ಇಲ್ಲಿ ಬಂದಿದ್ದಕ್ಕೆ. ಆಶೀರ್ವಾದ ಎಲ್ಲ ನಿಮಗೆಲ್ಲ ಇರುತ್ತೆ. ದಯವಿಟ್ಟು ಈ ಕಂಬಳನ ನಡೆಸಿಕೊಡುತ್ತಿ. ವರ್ಷ ವರ್ಷ ಇದೇ ತರ ಇನ್ನೂ ಜಾಸ್ತಿ ಎಲ್ಲರಿಗೂ ಹೋಗಿ ರೀಚ್ ಆಗೋ ಥರ ನೀವೆಲ್ಲ ಎಲ್ಲರಿಗೂ ಹೇಳಿ ಕರ್ಕೊಂಡ್ಬನ್ನಿ, ಇಂಥದ್ದು ನಡ್ಸ್ಕೊಂಡು ಹೋಗಿ. ಇದು ನಮ್ಮ ದೇಶದ ಒಂದು ಹೆಮ್ಮೆಯ ಒಂದು ಈವೆಂಟ್ ಅದು. ತುಂಬಾ ಖುಷಿ ಆಯ್ತು ಇಲ್ಲಿ ಬಂದಿದ್ದಕ್ಕೆ. ಎಲ್ಲರಿಗೂ ನಮಸ್ಕಾರ. ಜೈ ಹಿಂದ್. ಧನ್ಯವಾದಗಳು ನಿಮಗೆ. Big boss season 8 ದಿವ್ಯ ಹುಡುಗ ಅನ್ಯ ಕಾರ್ಯಕ್ರಮದ ನಿಮಿತ್ತ ಧನ್ಯವಾದಗಳು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿರುವುದಕ್ಕೆ. ಮುಂದೆಯೂ ಕೂಡ ಇಂತಹ ಕಾರ್ಯಕ್ರಮದಲ್ಲಿ ಬರುವ ವರ್ಷವೂ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸುವಂತ ಅವಕಾಶವನ್ನು ದೇವದೇವರುಗಳು ನಿಮಗೆ ನೀಡಲಿ ಎನ್ನುವಂತಹ ಮಾತಿನೊಂದಿಗೆ ಶುಭಾಶಯವನ್ನು ಸಲ್ಲಿಸ್ತೇವೆ. ಕಂಬಳ ಉಪ್ಪಿನಂಗಡಿ ಜೊತೆಗೆ ಕಕ್ಕೆ ಪದವು ಬಳ್ಳಮುಂಜ ಈ ಕಂಬಳವನ್ನು ಮೊದಲಿಗೆ ನಾವು ಹೆಸರನ್ನು ಹೇಳಬೇಕಿದ್ರೆ ಉಮೇಶ್ ಶೆಣೈಯವರ ನೆನಪಾಗ್ತದೆ. ಇವರು ಅತ್ಯಂತ ನಿಷ್ಠೆಯಿಂದ ಕಂಬಳವನ್ನು ಉಳಿಸುವ ಜೊತೆಗೆ ಈ ಕಂಬಳದಲ್ಲಿ ಉಪ್ಪಿನಂಗಡಿಯ ಕಂಬಳದ ಸಮಿತಿಯಲ್ಲಿ ಒಂದು ಯಶಸ್ವಿಯ ಕೂಟವನ್ನು ಮಾಡಿಕೊಂಡು ಕಂಬಳವನ್ನು ನಡೆಸ್ತಿರುವಂತಹ ಉಮೇಶ್ ಶೆಣೈಗಳು ತಾವುಗಳು ಆಗಮಿಸಿದ್ದೀರಿ. ತಮ್ಮನ್ನ ಅತ್ಯಂತ ಪ್ರೀತಿಯಿಂದ ಗೌರವದಿಂದ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತೇವೆ. ಕಡೆತ ನಲ್ಪ ಸೆಕೆಂಡ್ ಇಪ್ಪುನು ದಯದಿದ್ಗ ಮನ್ಸಲ್ ರೆಡ್ ಬಾಲ್ ಲೋಕಲ್ಲ ಬಿಡೋಡಿತ್ತೆ. ಇವರಿಗೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಇವರು ಶಲ್ಯವನ್ನು ನೀಡಿ ಕಾರ್ಯಕ್ರಮಕ್ಕೆ ಇವರನ್ನ ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನು ಮಾಡಿಕೊಳ್ಳುತ್ತೇನೆ. ಅಣ್ಣ ಸಮಯ ಮುಗಿದನು, ನನ್ನ ಎಂಕ್ಲೆ ಕಾಪ್ಲಕ್ಕೆ ಇಂಚಿನ ಕತ್ತಂದು ರಡ್ಡು ಅಲ್ಲಕುಲ್ಲ ಅಗಲ ಸರಿಯಾನ ನಿಖಿಲ ರಜ್ಜಿ ನಿಖಿಲ ನನಗಾಕ್ಲ ಆಯ್ತು ಅಡೇಗೆ ಉಂಟಲ್ಲ ತುಕ ಸಜ್ಜನ ನಿಖಿಲಲ್ಲ ಅಲ್ಬಣ ಉಂಟಲ್ಲ ತೊಲ್ಲೆ. ಅಲ್ಲೋ ನಾವೇರ್ದ ಮಲ್ಲಗಳು ಬರ್ತಾರೆ ಸುಧಣ್ಣ ಕನಪ್ಪಲ ಆಯ್ತಾ ಕ್ಲೂಲ್ಲೇ ಅಂದ. ಕಾರ್ಯಕ್ರಮದಲ್ಲಿ ಪ್ರದೀಪ್ ಕಲ್ಕೂರ್ ಅವರು, ಕಲ್ಕೂರ ಪ್ರತಿಷ್ಠಾನ ತಾವುಗಳಿದ್ದೀರಿ. ತಮ್ಮನ್ನು ಅತ್ಯಂತ ಪ್ರೀತಿಯಿಂದ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಈ ಕಂಬಳೋತ್ಸವಕ್ಕೆ ಶುಭಾಶಯದ ನುಡಿಗಳನ್ನು ಆಡಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನು ಮಾಡಿಕೊಳ್ತೇನೆ. ವೇದಿಕೆ ಪ್ರದೀಪ್ ಕಲ್ಕೂರ ಇವರಿಗೆ. ಹೊಸ್ಮಾರು ಸೂರ್ಯ ಶ್ರೀರತ್ನ ಸದಾಶಿವ ಶೆಟ್ಟಿನವರು ರಾಮ ಕರೆಕ್ಟ್, ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರರು ಲಕ್ಷ್ಮಣ ಕರೆಕ್ಟ್. ಓಂ ಶ್ರೀ ಮಂಜುನಾಥ ಲಕ್ಷ್ಮಣ ಕರೆತ್ತ, ಲಕ್ಷ್ಮಣ ಕರೆತ್ತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಲಕ್ಷ್ಮಣ ಕರೆಕ್ಟ್ ಬರ್ತಾನ. 15:59 15:98. ಬಹಳ ಸಂಭ್ರಮ ಮತ್ತು ಸಂತೋಷದ ಕ್ಷಣದಲ್ಲಿ ಹಲೋ ಮುಂಜಾನೆಯಿಂದ ನಾವೆಲ್ಲ ಹಳ್ಳಿಯ ಕಟ್ಟಪುಣಿಯ ಬದಿಗೆ ಹೋದರೂ ಈ ತರಹದ ಒಂದು ಸಂಭ್ರಮ ಬಲಬಲ ಬಲಬಲ ಅಂತ ಕೋಣಗಳನ್ನು ಕರೆಯುವಂಥದ್ದು, ನದಿ ತೀರದಲ್ಲಿ ಜಲ್ಲದೊಂದಿಗೆ ಅಂಬಿಗ ದೋಣಿ ಹಿಡಿದುಕೊಂಡು ಕೂ ಹಾಕುವಂಥ ಶಬ್ದವೋ ಇಲ್ಲ, ತನ್ನದೇ ಆದಂಥ ಧಾಟಿಯಲ್ಲಿ ಕೋಣಗಳಲ್ಲಿ ಒಂದು ಸಾಲೋ ಎರಡು ಸಾಲೋ ಮೂರು ಸಾಲೋ ನಾಲ್ಕು ಸಾಲೋ ಗದ್ದೆಯನ್ನು ಉಳುವಾಗ ಭಾವನೆಗಳೊಂದಿಗೆ ಪದ್ಯವನ್ನು ಹಾಡ್ತಾ ಕೋಣಗಳೊಂದಿಗೆ ಗದ್ದೆಯನ್ನು ಹದ ಮಾಡುವಂಥದ್ದು ಏನುಂಟು ಏನಿಲ್ಲ ಈ ನಮ್ಮ ತವಳವ ಜೀವನದ ಸಂಸ್ಕೃತಿಯಲ್ಲಿ ಬಂಧುಗಳೇ. ಮುಂಜಾನೆ ಬೆಳಿಗ್ಗೆ ಏಳುವಾಗ ನಾನಂತೂ ಕದ್ರಿ ಕಂಬಳದ ನಿವಾಸಿ. ಈಗಾಗಲೇ ಶೆಟ್ಟರು ಕದ್ರಿ ಕಂಬಳವನ್ನು ಉಲ್ಲೇಖ ಮಾಡಿದ್ರಿ. ಇಲ್ಲಿ ನಾವು 78ನೇ ಇಸುವಿಗೆ ಮಂಗಳೂರಿಗೆ ನಾನು ಇಂಜಿನಿಯರಿಂಗ್ ಕಲಿಲಿಕ್ಕೆ ಬರುವಾಗ ಕದ್ರಿ ಕಂಬಳ ಗೊತ್ತು, ಬಾಲಕೃಷ್ಣ ಶೆಟ್ಟರ ಆ ಪರಿಸರದಲ್ಲಿ ನಾನು ನನ್ನ ವಿದ್ಯಾರ್ಥಿ ಜೀವನವನ್ನು ಕಂಡವ. ಮಿತ್ರ ನಾನು, ನವನಿ ಶೆಟ್ಟರು ನಾವೆಲ್ಲ ಸೇರಿ ಯಾವಾಗ ನಿಂತು ಹೋಗಿತ್ತು ಕಂಬಳ ಯಾವುದೋ ದೆಸೆಯಲ್ಲಿ, ಪುನರಾರಂಭ ಮಾಡಿದಾಗ ನಗರದ ಮಧ್ಯದಲ್ಲಿ ಆ ನಡೀತಿದ್ದಂತಹ ಕಂಬಳದ ಅಭೂತಪೂರ್ವ ಕ್ಷಣಗಳು ಇವತ್ತಿಗೂ ಮೈ ರೋಮಾಂಚನವಾಗ್ತದೆ. ಈಗಾಗಲೇ ಇಲ್ಲಿ ಉಲ್ಲೇಖ ಆಯಿತು, ಸೆಲೆಬ್ರಿಟಿಗಳೆಲ್ಲ ಬಂದಿದ್ದಾರೆ ಅಂತ ಹೇಳ್ಕೊಂಡು, ಅದು ಇವತ್ತಿನ ಭಾಷೆ. ಸಂಭ್ರಮಿಸಪಡಬಹುದಾದಂತಹ, ಅವರ ಜೊತೆಗೆ ನಾವು ಸಂಭ್ರಮಿಸಬಹುದಾದಂಥ ವ್ಯಕ್ತಿಗಳು. ಗಮ್ಮತ್ತು ಗೌಜಿ ಗಮ್ಮತ್ತು ಬಣ್ಣ ತುಳುಟು ಪೇರತ್ತ ರಾಜ್ಕುಮಾರ್ ಬಂದಿದ್ದರು ಆವಾಗ ಅವರ ಶ್ರೀಮತಿಯವರೊಂದಿಗೆ, ಪಾರ್ವತಮ್ಮ ರಾಜ್ಕುಮಾರರೊಂದಿಗೆ ಕೋಣಗಳ ಆ ಸಂಭ್ರಮವನ್ನು ಗದ್ದೆಗೆ ಇಳಿದು ಅವರು ಕಂಡು ಎಳೆನೀರನ್ನು ಅಂದರೆ ಬೊಂಡವನ್ನು ಕುಡಿತಾ ಅವರು ಸಂಭ್ರಮಿಸಿದ ರೀತಿ ನಾನು ಯೋಚನೆ ಮಾಡಿದ್ದು. ಹಾಗಾದರೆ ನಮ್ಮ ಈ ತುಳುನಾಡಿನ ಕೋಲ, ರಾತ್ರಿಡೀ ನಡೆಯುವ ಯಕ್ಷಗಾನ, ಇಲ್ಲ ಬೇರೆ ಬೇರೆ ನಡಾವಳಿಯ ಸೇವೆಗಳು, ಜಾತ್ರೆಗಳು, ಕೋರ್ದಘಟ್ಟ, ಕೋರ್ದಘಟ್ಟ ಅಂತೇಳಿದರೆ ಏನೋ ನಮಗೆ ಇಲ್ಲ, ಕೀಳರಿಮೆಯ ಅವಶ್ಯಕತೆ ಇಲ್ಲ ಸ್ವಾಮಿ, ಜೂಜಿ ಇರಬಾರ್ದಂತ ಮಾತ್ರ ನಾವು ಹೇಳೋದಷ್ಟೇ. ಇದೆಲ್ಲ ನಮ್ಮ ಬದುಕಿನ ಜಾನಪದೀಯ ಜೀವನದ ಕ್ರಮಗಳು. ಗೋಳಿಯಾಟ, ಲಗೋರಿ, ಹೀಗೆ ಏನುಂಟು ಏನಿಲ್ಲ. ಕಡೆಯ ಕೃಷಿ ಜೀವನದ ವ್ಯವಸ್ಥೆಯಲ್ಲಿ ಪುಂಡಿ ಬಿತ್ತು ಮಾಡಿದ ನಂತರ ಪಾಯಸದ ಊಟದ ಸಂಭ್ರಮ ರೈತರ ಮನೆಗಳಲ್ಲಿ ಇತ್ತು. ಇದು ಎಲ್ಲವನ್ನು ನಮ್ಮ ಜನ ಕಂಡ್ರೆ ಅದು ಎಷ್ಟು ಹೊರಗಿನ ಪ್ರದೇಶ ಜನ ಸೆಲೆಬ್ರೇಟಿವ್ಸ್ ಅವರು ಸಂಭ್ರಮ ಪಟ್ಟಾರು. ಇಲ್ಲಿರುವ ನಾಗಮಂಡಲ ಆಗಲಿ, ಇಲ್ಲಿರುವ ಭೂತದ ಕೋಲ ಆಗಲಿ, ಯಾವುದುಂಟು ಯಾವುದಿಲ್ಲ. ಬಂಧುಗಳೇ, ನಾನು ಯಾಕೆ ಈ ಮಾತನ್ನೆಲ್ಲ ಹೇಳ್ತೇನೆ ಅಂತ ಹೇಳಿದರೆ, ಸುಮಾರು ಒಂದು 10 ವರ್ಷಗಳ ಹಿಂದೆ, ಸುಮಾರು 10-12 ವರ್ಷಗಳ ಹಿಂದೆ ಪೂಜ್ಯ ಕಾವಂದೇರ್ನ ಒಂಜಿ ಮೇಲ್ಪಂಕ್ತಿಡು ತುಳು ಜಾತ್ರೆ ಆಂಡ್ ಉಜಿರೇಡು ಐಟ್ ಪೂರ ವ್ಯವಸ್ಥೆದ ಒಂಜಿ ಅನಾವರಣ ಮಲ್ತಿತ್ತಿರಾರು. ಪೂರ ವ್ಯವಸ್ಥೆದ ಪೂರ ಚಿಂತನೆದ ನೇಕಾರರ ನೈಗೆದ ಒಂಜಿ ಆ ಒಂದು ಇಪ್ಪು, ನೈಗೆದ ಕ್ರಮ ಇಪ್ಪು, ಮಡಕೆ ಮಲ್ಪುನ ಕ್ರಮ ಇಪ್ಪು, ಆಚಾರಿ ಕೊಟ್ಟಿಯ ಇಪ್ಪರೆ ಯಾವು ಅತ್ತು ಕ ಒಂದು ಒಂದು ಬೂಡುದ ಇಲ್ಲಿಪ್ಪರೆ ಯಾವು, ಗುತ್ತುದ ಇಲ್ಲಿಪ್ಪರೆ ಯಾವು, ಪ್ರತಿ ಒಂಜಿ ವ್ಯವಸ್ಥೆದ ಒಂಜಿ ಮಲ್ತಿತ್ತೇರು. ಏತೋ ಜನ ಪ್ರೇರಣೆ ಮಲ್ತದ ಬಹುಶಃ ಅಟ್ಟಡ ಪಾಡ್ದಿನ ಜಾಲಗ ದಕ್ಕದಿನ ಕಂಬಾವಡು ಅಥವಾ ನಮ್ಮ ಬೇತೆ ಬೇತೆ ನಮ್ಮ ದುಂಬುದ ಕೃಷಿ ಪರಿಕಲ ಒಂದು ಪೂರ ಇಲ್ಲಡ ಅಲಂಕಾರಿಕ ವಸ್ತು ಅದು ಪರಿವರ್ತನೆ ಅಂಡ್ ಹಾಲ್ ಮಲ್ತೊಂದಿತ್ತ ನಮ್ಮ ಅವೇನಿ ಪೂರ ಪಂಡ ಉಂದೆತ ಉದ್ದೇಶ ಬೊಕ್ಕದ ಅಲತ್ ಜಾಗೃತ ವ್ಯವಸ್ಥೆದ ಜೀವನದ ದುಂಬುದ ಪರಂಪರೆ ನಮ್ಮ ಜೀವನದ ಒಟ್ಟಿಗೆ ಸೇರಿಸೋ ನೋಡು ಪಣ್ಪಿನ ಒಂಜಿ ಚಿಂತನೆ ಆರು ಮಲ್ತೀನಿ. ಇನಿ ಏನು ಪಣ್ಪಿನ ಬಹಳ ಸಂತೋಷದಲ್ಲಿ ಹೇಳ್ತಾ ಇರುವುದು ಅಂತ ಹೇಳಿದರೆ, ನಗರದ ಮಧ್ಯದಲ್ಲಿ ನಿಂತಹ ಈ ಕೃಷಿ ಜೀವನದ ಸಂಭ್ರಮದ ಕೂಗು ಓ ಬಲ ಬಲ ನನಗೆ ಹೆಚ್ಚು ಹೇಳಲಿಕ್ಕೆ ಹೆದರಿಕೆ ಆಗ್ತದೆ. ಅಲ್ಲಿಂದ ಕಾರ್ಯಕ್ರಮದ ನಿರ್ವಹಣೆ ಮಾಡೋರು ಕಂಬಳದ ನಿರ್ಣಾಯಕರು ಜೋರು ಮಾಡಿ ರಂಚಾಲೆ ಪೊಡ್ಚಿ ಅಂತ ಹೇಳ್ಕೊಂಡು, ಯಾಕಂದರೆ ಅದು ಕ್ರಮ. ಅದು ಇಲ್ಲಿ ಉಪ್ಪಿನಂಗಡಿಯ ಕಂಬಳದ ಗೌರವಾನ್ವಿತರಿದ್ದಾರೆ, ಬೇರೆ ಬೇರೆ ಕಂಬಳದ ಗೌರವಾನ್ವಿತರಿದ್ದಾರೆ. ಅದಕ್ಕೊಂದು ಅದರದೇ ಆದಂಥ ಕಟ್ಟುಕಟ್ಟಳೆ ಇದೆ. ನಗರದ ಮಧ್ಯದಲ್ಲಿ ಇವತ್ತು ಒಂದು ಅರ್ಥದಲ್ಲಿ ಇಡೀ ಭಾರತ ದೇಶಕ್ಕೆ ಆರ್ಥಿಕ ನೆಲೆಯಲ್ಲಿ ಭೂಷಣಪ್ರಾಯವಾದಂಥ ನಗರ, ಅದು ಇಡೀ ವಿಶ್ವದ ಗಮನ ಸೆಳೆದ ನಗರ ಈ ಮಂಗಳೂರು ನಗರ. ಇದರ ಮಧ್ಯದಲ್ಲಿ ಬ್ರಿಜೇಶ್ ಚೌಟರು ಅವರ ಮೇಲುಸ್ತುವಾರಿಯಲ್ಲಿ ಈ ಗೋಲ್ಡ್ ಪಿಂಚ್, ಈ ಪ್ರಕಾಶ್ ಶೆಟ್ಟರ ಈ ಸುಂದರ ಆವರಣದಲ್ಲಿ ಈ ಸಂಭ್ರಮವನ್ನು ನಡೆಸ್ತಾ ಇದ್ದಾರಲ್ಲ, ನಾವೆಲ್ಲ ಸಮಸ್ತ ಸಂಪ್ರದಾಯಸ್ಥ ತುಳುನಾಡಿನ ಪರಂಪರೆಯ ಜನರು ಅವರಿಗೆ ವಿಶೇಷ ರೀತಿಯಲ್ಲಿ ಅಭಿನಂದನೆಗಳನ್ನು ಸಲ್ಲಿಸೋಣ ಬಂಧುಗಳೇ, ವಿಶೇಷ ರೀತಿಯಲ್ಲಿ ಅಭಿನಂದನೆಗಳು ಸಲ್ಲಿಸೋಣ. ಮಲ್ತಂಡ ಇಂಚ ಮಲ್ಪೊಡು ಕಾರ್ಯಕ್ರಮ ಚೌಟರೆ ಕೇವಲ ಕಂಬಳಗ ಮಾತ್ರ ಸೀಮಿತಾಪುನು ಬೊಡ್ಚಿ ಒಂದು ನಮ್ಮ ಪಣೋಲಿ ಸೂಚನೆ ಮಲ್ಪುನಿ ಅಭಿಪ್ರಾಯ ಪಣಪುನಿ ಸುಲಭ ಆಂಡ ಒಂಜಿ ಸಂಘಟನೆ ಬಂಡ ಆತು ಸುಲಭ ಅತ್ತು ಆಂಡ ಈರಡ ಜವಣೇರ್ನಗಲ್ಲ ಒಂಜಿ ಮಲ್ಲ ಕೂಟ ಉಂಡು, ಮಲ್ಲ ಕೂಟ ಉಂಡು, ಆ ಸಂಘಟನಾತ್ಮಕ ಶಕ್ತಿಲ ಉಂಡು. ದಾಯಿಗೆ ಬಂಡ ತೊಲೆ ಒಂಜಿ ಬರ್ಪಿನ ಶೈಲಿ ತೊಲೆ ಏತು ಖುಷಿಟ್ ಬಾರ್ಕೂರು ಪಣ್ಪೇರು, ಮಂಜೇಶ್ವರ ಪಣ್ಪೇರು, ಉಪ್ಪಿನಂಗಡಿ ಪಣ್ಪೇರು, ಕಾರ್ಲ ಪಣ್ಪೇರು, ತುಳುನಾಡದ ಪೂರ ಚಿತ್ರಣದ ವ್ಯವಸ್ಥೆಲ ನನ್ನ ದುಂಬುದ ದಿನತ ಕಂಬಳಡು ಬರ್ಪುಲಕ ನಮ್ಮ ಪೂರ ಸೇರಿದ ಪ್ರಯತ್ನ ಮಲ್ತಂಡೆ ಎಡ್ಡೆತ್ತ ಚೌಟೇರಿ ಈರ್ನನೇ ಒಂಜಿ ಮುಂದಾಳುತ್ತೋಡು ಆ ಪ್ರಯತ್ನ ಸಾಗಡು. ದುಬೈದ ಜನಲ ಬರ್ಪೇರು, ಬೊಂಬಾಯ್ದ ಜನಲ ಬರ್ಪೇರು, ಪೂರ ಜನತಲ ಬರ್ಪೇರು. ದಾಯಗ ಪಂಡ ನಮ್ಮ ಜನಕ್ಲಿಗೆ ಬಂಜಿದ ಬಡವು ಮಾತ್ರ ಅತ್ತು, ನಮ್ಮ ಜನಕ್ಲಿಗೆ ನಮ್ಮ ಸಂಸ್ಕೃತಿದ ಬಡವುಲ ಉಂಡು. ಅಂಚಾದ ಇನಿ ಜಾತ್ರೆಗಳ ಜನ ಸೇರುವೇರು, ರಾತ್ರಿದ ಯಕ್ಷಗಾನಗಳ ಸಲ ಸೇರುವೇರು, ಭೂತದ ಕೋಲಗಳ ಜನ ಸೇರುವೇರು. ಈ ಸಂಸ್ಕೃತಿ ಉರಿಯಡು ಬಹುಶಃ ಕಂಬಳ ಈ ಅವು ಹಿಂಸಾತ್ಮಕ ಪ್ರವೃತ್ತಿ ಪಣಪುನ ಒಂಜಿ ದಾದನ ಒಂಜಿ ಭ್ರಮೆಕ್ ನಮನಿ ಒಂಜಿ ಬುದ್ಧಿಜೀವಿಲು ಪಣಪುನ ಒಂಜಿ ಜನಕ್ಲು ನಮ್ಮ ಲೆತ್ತೊಂಪೋದಿತ್ತೇರು. ಕಾನೂನುದ ಒಂಜಿ ರೀತಿದ ಕಟ್ಟಳೆಡವೇನಿ ಉಂತುಲಕ್ಕಲ ಮಲ್ತಿತ್ತೇರು. ಆಂಡ ನಮ್ಮ ಗುತ್ತು ಬರ್ಕಿದ ಜನಕ್ಲು ಅಥವಾ ಬಲ್ಲಾಳ್ರನಗಲು ಅಗಲು ಮಗಲು ಪೂರ ಸೇರಿದು ಈ ಕಂಬಳ ಪುನರ್ಜೀವನ ವ್ಯವಸ್ಥೆದ ಒಟ್ಟುಗು ಬಹಳ ವ್ಯವಸ್ಥಿತವಾದ ಶಿಸ್ತುಬದ್ಧವಾದ ನಡಪುಲಕ್ಕ ಆತಿನಿ ಅವು ನಮ್ಮ ನಂಕ ತುಳುನಾಡದ ಪೂರ ದೈವ ದೇವರನಗಲ ಆಶೀರ್ವಾದದ ಫಲ ಪಣದ ಈ ಸಂದರ್ಭಡು ಪಣೊಂದು ಕಂಬಳ ದುಂಬುರಿವಡು ಆಂಡ ಇಂಚನೆ ದುಂಬುರು ಮನೆ ಹತ್ತು ಪಡೀಲು ಬೂರ್ದಿನ ಕಂಡ ಉಂಡತ್ತ ಇತ್ತೆ ಕೊರೋನಾದ ಬೊಕ್ಕ ಕುಡಲ ಬೂಲೆ ದೆಪ್ಪರಿಗೆ ಅವಲವಲವಲವಲು ಶುರುವಾತಂಡು ಅವಲ ಮೂಜಿ ಬೂಲೆ ಬತ್ತಂಡ ನಮ್ಮ ಇಲ್ಲಡ್ಲ ಇರ ಎರುಕ್ಲು ಜಾನುವಾರುಲು ಬತ್ತಂಡ ಐತ ಸಂಭ್ರಮನೇ ಬೇತೆ ಪಂಡಿ ಈ ಸಂದರ್ಭದ ಪಣೊಂದು ಇಲ್ಲಡು ಸಾಕು ಪ್ರಾಣಿದ ಜೊತೆಗೆ ಒಂಜಿ ಪೆತ್ತ ತಾಂಕುನಲ್ಲ ಒಂಜಿ ಚಿಂತನೆ ನಮ್ಮ ಮಲ್ಪುಗ ಆ ಪ್ರೇರಣೆ ನಮ್ಮ ಈ ಕಂಬಳದ ಮುಖಾಂತರ ಪಡೆವನ್ಗ ಪಣದು ವಿಶೇಷವಾದ ಚೌಟೆರೆಗ್ ಆರ್ನ ಇಡೀ ಬಳಗಗ್ ನಾನು ಸಮಸ್ತ ಜನಕ್ಲಿನ ಪರವಾದ ಅಭಿನಂದನೆ ಸಲ್ಲಿಸೋದು. ಒಂದು ತಿಕ್ಕ ದಿನ ಸದವಕಾಶ ಕಾಂಡೆನೆ ಬರಡಿತ್ತಂಡು ಅವು ಅನಿವಾರ್ಯ ಕಾರಣಗಳು ತಡವಾದ ತಡವಾಂಡು ಶುಭಾಶಯ ಪಣೊಂದು ವಿರಮಿಸುವಂದುಲ್ಲೆ. ನಮಸ್ಕಾರ. ಮಂಗಳೂರು ಕಂಬಳೋತ್ಸವದಲ್ಲಿ ಅತ್ಯಂತ ಗೌರವದಿಂದ ಸುದರ್ಶನ್ ಬಜಾ ಜಿಲ್ಲಾ ಯುವ ಮೋರ್ಚಾದ ಪ್ರಧಾನ ಕಾರ್ಯದರ್ಶಿಗಳು ಭಾಗವಹಿಸಿದ್ದೀರಿ. ತಮ್ಮ ಇರುವಿಕೆಯನ್ನ ಅತ್ಯಂತ ಗೌರವದಿಂದ ಆತ್ಮೀಯವಾಗಿ ಸ್ವಾಗತಿಸ್ತೇವೆ. ಇವರಿಗೆ ಪ್ರಕಾಶ್ ಗರುಡಿ ತಾವುಗಳು ಬಂದು ಗೌರವದ ಶಾಲಾ ನೀಡಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕಾಗಿ ಕೃಷ್ಣ ಪ್ರಸಾದ್ ಸವಣ್ ಶಶಾಂಕೇರ್ನ ಒಂಜಿನ ಬೊಕ್ಕ ರಡ್ನೇ ನಂಬರ್ ಪರವಾದ ಬರಬೈಲ್ ದಾಕಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರರು ಬೆಳುವಾಯಿ ಮುರ್ಕತ್ ಪಲ್ಕೆ ರಿಯಾನ ರೋಲ್ಸನ್ ಪಾಯಜರ್ನ ಒಂಜಿನ ನಂಬರ್ ಪರವಾದ ಬೆಳುವಾಯಿ ದಾಖಲು ಐಕಲ ಬಟ್ಟೆ ಶಿನೋರ ರೋಸನ್ ಡಿಸೋಜರ್ ಪದ್ನಾಜಿ ಜೊತೆ ಬಲುದೈಲು ವಿಭಾಗದ ಯಜಮಾನರಾಗಲು ಕರ ನಿರ್ಣಯ ಮಲ್ಪರೆ ಜೊತೆ ನಿರ್ಣಯ ಮಲ್ಪರೆ ದಯದಿದ್ದು ಕೂಡಲೇ ಬರಲಿ ತಾರೀಕು. ಅಣ್ಣ ಆಜಾರ ಕೋಲ್ದಲ್ಪ ಫೋಟೋಗ್ರಾಫರ್ನಗಳು ಕಂಬಗೂರು ಹಾಕೋದು ಬಾರಿ ದುಂಬ ಇದ್ದಾರೆ. ಕ್ಯಾಮರಾ ಈರ್ಡ ಹತ್ತ ಮೂಲಂಜಿ ಮಲ್ಲ ಕ್ಯಾಮರಾ ಉಂಡು ಆ ಥರ ಮುಟ್ಟಾವು ಕವರೇಜ್ ಮಲ್ಪ ಉಂಡು. ಒಂಚೂರು ಈರ್ನ ಕ್ಯಾಮರಾ ಬರಿಕ್ ದೀದು ಬರಿಕ್ ಕ್ಯಾಮರಾ ದೀಪ ನೋಡ್ತಿ ಈರ್ ಬರಿಕ್ ಬೋಡು ಓ ಆನಂದ್. ನಮ್ಮ ಕುಡ್ಲ ಟಿವಿ ಚಾನಲ್ದ ಮುಖಾಂತರ ನೇರ ಪ್ರಸಾರ. ಈ ವರ್ಷದ ಬಹುತೇಕ ಕಂಬಳ ಕುಟ್ಟಲೇನೆ ನೇರ ಪ್ರಸಾರ ಮಲ್ಪನ ಮುಖಾಂತರ ಓ ಬಿಡಲಿ ಬಿಡಲಿ ನೀರು ಬನಾಗ್ಲಿ ಉಳ್ಳೇರತ ನಿಜರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರ ಕನಪಲ ಇದಿರ್ಲು ರಾಮಕೃಷ್ಣ ತಾರಾವನಲ್ಲೇ ಸುಮಾರು ಜನ ಉಳ್ಳಿರಲ್ಪ. ನಮ್ಮ ಕುಡ್ಲ ಟಿವಿ ಚಾನಲ್ದಾಗಲು ಕಡೀರ್ದ ತುಳು ವಾರ್ತಾ ವಾಹಿನಿ ತುರ್ಲುಡು ದೇಶ ವಿದೇಶದ ಇಪ್ಪನಂಚಿನ ಕಂಬಳ ಬಂಧುಲಿಗೆ ಅವನ ತ್ವಜಾದ ಕೊತ್ತನಲ್ಪ ವಿಶೇಷವಾದ ಪ್ರಯತ್ನ ಆಯ್ತಾ. ಒಟ್ಟಿಗೂ ಪ್ರತಿ ವಾರ ಕಂಬಳದ ಬಗ್ಗೆ ಒಂದು ವಿಶ್ಲೇಷಣೆ ಪ್ರತಿ ಗುರುವಾರ ದಾನಿ ಆ ಕಂಬಳ ಮಲ್ಪವನಕಲ್ನ ಪ್ರಮುಖ ಇರ್ಲಿತ್ತದು ಅಗಲ ಚಾವಡಿ ಹಿಡಿಕುಲ್ಲಾದ ಚರ್ಚೆ ಮಲ್ತದೆ ಕಂಬಳದ ವಿಚಾರವನ್ನು ತೀರ್ಪವರಂಚಿನ ಮಮಲ್ಲ ಕೆಲಸವನ್ನು ತುಳುವಾಯಿನಿ ಮಲ್ತೊಂದುಂಡು. ಅಣ್ಣ ಚೂರು ಕನಪಲದಾಗಲಿ ಒಂದು ಚೂರು ಜಲ್ದಿ ಮಲ್ಪಡು ಕಾಂತಾರ ಬೆಲಾಟಿ ಬಾವದಾಗ್ಲಿ ಚೂರು ಚೂರು ಜಲ್ದಿ ಅವಳು ಅಲ್ಪದ ಬೇಲಿ ಒಂಚೂರು ವಿಸ್ತರಣೆ ಮಲ್ಪಡು ಆಪುಂಡು ರಾಜುವಣ್ಣ ಅಲ್ಪದ ಬೇಲಿ ಒಂಚೂರು ವಿಸ್ತರಣೆ ಮಲ್ಪಡು ಆಪುಣ ಅಂದು ಎರನಾಂಡ ಪಂಡದು ಒಂಜಿ ಬಲ್ಲು ಅಂಡ ಕಟ್ಟೋಡು ಅಡಿಗೆ ಇಂದಂಡ ಕ್ಯಾಮರಾಡು ಪೂರ ಮೊಕ್ಲೆ ಬರ್ಪೇರು ಕಮಲ ಬರ್ಪುಜಿ. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರಪ್ಪ ಇದ್ರಲು ಕಾಂತಾವರ ಬೇಲಾಡಿ ಬಾವ ಬೇಲಾಡಿ ಬಾವ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ ಕರ್ಪಲ ಇದ್ರಲು ಬರಬಲೆ ಬರಬಲೆ ಸಾಲಗಳ ಬಲೆ ನಾರ್ ಬಗರ್ಲಿ ಅಣ್ಣ ರಾಮಕರ್ತಗಳ ನಾರ್ ಬಗರ್ಲಿ. ಸುಳ್ಯಕಾಂತಮಂಗಲ ಅನುದೀಪ್ ಕುಮಾರ್ನ ಒಂದನೇ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆಕ್ಟ್. ಸಿದ್ದಘಟ್ಟ ಕೆರಬಳಿ ಲತೀಫರ್ನಲ್ಲಿ ರಾಮ ಕರೆಕ್ಟ್. ಅಣ್ಣ ಕಂಬಳ ಅಭಿಮಾನಿ ಹಾಕಲು ನೀವು ನಮ್ಮನೆ ಅಭಿಮಾನಿ ಬರ್ಬರ ಜಾವ್ ಕೂಡ ಏನು ರಡ್ಲೆ ಸಾಲದ ಒರ್ಲು ಕರೆಕ್ಟ್ ಟೈಮಿಂಗ್ ಶುರು ಆಪಲೆ ಮುಂಚೆ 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 ನಿಮಿಷ ಸುರುತ ಸಾಲವು ಅಂದು ಸುರುತ ಸಾಲು ಮೂಜೇ ನಿಮಿಷ ಬೊಕ್ಕದ ಸಾಲತ್ತ ಒಂದು ಎರಡು ನಿಮಿಷ ಜಾಸ್ತಿ ಮಲ್ಪಗ. ಹಲೋ ಓ ಕಣಪಲ ದಕ್ಕುಲ್ಲೇರ ಸಾಲ್ ದಕ್ಕುಲ್ಲೇರ ಸಾಲ್ ದಕ್ಕುಲು ಆಜಿನೇ ಸಾಲ್ ತುಲೆ ಸುಳ್ಯಕಾಂತ ಮಂಗಲ ಎ ಚಿತ್ತಕಟ್ಟ ಕೆರೆ ಬಳಿ. ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರ್ ಒಂಜನೇ ನಂಬರ್ ದಿರ್ಲು ಲಕ್ಷ್ಮಣ ಕರೆಟುಲ್ಲ ರಾಮ ಕರೆಟ್ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫ್ ಫೇರ್ನ ಇರ್ಲುಲ್ಲ ನಮ್ಮ ಅಲ್ಪ ಎಂಕಲ್ನ ಲಕ್ಷ್ಮಣ ಕರೆತ ಬರಿಟು ಉಂತು ನಕಲು ಆ ಬೇಲಿದ ಸರ್ತೋಗು ಪೀರ ಉಂಟು ನಿಕಲು ಮಾತ ಅವು ಬೇಲಿ ಕಟ್ಟಿದ್ದೀನಿ ಐದು ಪೀರ ಈ ಜನ ಅರೆಗೆ ಅರೆಗೆ ಒಂಚೂರು ಪಂಡ್ಲಿ ಬರಿಟ್ಟಿತ್ತು ಅಮ್ಮ ಒಂಚೂರು ಪೀರ ಅಂತಲಿ ಒಂತೆ ಈ ಬೇಲಿ ಮಾತ ಕಟ್ಟದಿನ ಉದ್ದೇಶದಾದ ಕೆಂಡ ನರಮಣಿ ಮಾತ ಹಿಡಿದು ಎದುರು ಬರ್ರೆ ಕಾರ್ಯಕ್ರಮದಲ್ಲಿ ಅಲ್ಪ ಎಂಕುಲು ಕಟ್ಟದ ಯಾವ ಎಂಕಲ್ನ ಮಿಸ್ಟೇಕ್ ನಿಕಲ್ನ ತಪ್ಪತ್ತು. ತಾವುಗಳಿದ್ದೀರಿ. ಅಂಚ ಮಂಡಲದ ಭಾಜಪದ ಅಧ್ಯಕ್ಷರು ಸುರತ್ಕಲ್ ತಮ್ಮ ಇರುವಿಕೆಯನ್ನ ಅತ್ಯಂತ ಪ್ರೀತಿಯಿಂದ ಗೌರವದಿಂದ ಆತ್ಮೀಯವಾಗಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತೇವೆ. ನಮ್ಮ ಮೀಟರ್ ಚಾಲು ಉಂಡತೆ? ಹಲೋ, ಚಾಲು ಉಂಡು. ಅಕ್ಲೆಗ್ಲ ಗೊತ್ತುಂಡತ್ತ? ಉಂಡು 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 ಮುಜೇ ನಿಮಿಷ ಮಕ್ಕಳಿಗೆಲ್ಲ. ಗುರು ಚಂದ್ರ ಹೆಗ್ಡೆ ಗಂಗಾರಿ ತಾವುಗಳು ಶಾಲನ್ನು ನೀಡಿ ಗೌರವಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನು ಮಾಡಿಕೊಳ್ಳುತ್ತೇವೆ. ಜೊತೆಗೆ ಹಲೋ, ನಾಯರದ ಮಲ್ಲ ಇರಲ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲ ಇರಲ ಒಂಜಿ ಸಾಲು ಉಂಡು. ಬಲ್ಲದ ಮಲ್ಲ ಇರಲ ಒಂಜಿ ಸಾಲದ ಬೆರಿಕೆ ನಾಯರದ ಎಲ್ಲಿ ಇರಲಿನ ಸಾಲು ಅಂದು ಆತಾ. ಅಂಚೊಂದು ದಾಯ ಇತಿ ಬೇಗ ಬಂಡಿನಿ ಬಂಡ ಬೊಕ್ಕ ಎಂಕಲೆ ಗೊತ್ತಿಜ್ಜಿ ನಿಕುಲ್ ಪನ್ನಗ ತಡ ಆತನ ನಮ್ಮ ಮಿತ್ತ ಆರೋಪ ಮಲ್ಪರೆ ಬಲ್ಲಿ ಬಲ್ಲಿ. ಇತ್ತ ಈ ಸಾಲದ ಬಳಿಕ ವಕೀಲರ ಸಂಘದ ಕುಲ್ ಬರೋಡತ್ತ? ವಕೀಲರ ಸಂಘದ ಕುಲ್ ದಾನೆ ಬರಂದೆ ಆತು ಜನ ವಕೀಲರ ಕ್ಲಿಪ್ಪನ ಬರಾಯರ ಬೈಜೇರಿ ಒಂಜಿ ಬಲ್ಲ ಕುಲ್ ಬತ್ತೇರಿ ದೇವಟ್ಟ ಬುಡ್ಮದ ಕುಲು. ರಾಧಾಕೃಷ್ಣ ಶೆಟ್ಟಿ ಚೆಲ್ಲಡ್ಕ ತಾವುಗಳು ಈ ಕಾರ್ಯಕ್ರಮದಲ್ಲಿದ್ದೀರಿ. ಹಲೋ. ತಮ್ಮನ್ನ ಅತ್ಯಂತ ಪ್ರೀತಿಯಿಂದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತೇವೆ. ತಾವುಗಳಿಗೆ ಬಿಡಿಯ ಶಲ್ಯವನ್ನು ನೀಡಿ ಗುರುಚಂದ್ರ ಹೆಗ್ಡೆ ಗಂಗಾರಿ ಇವರಲ್ಲಿ ವಿನಂತಿಯನ್ನು ಮಾಡಿಕೊಳ್ತೇವೆ. ಸುಧಾಕರ್ ಶೆಟ್ರೆ ಒಂಜಿ ಮಿನಿಟ್. ಓ ಬುಡ್ಪೆರ ತುಕ್ಕ. ಹಾ, ಬುಡ್ಪೆರ ಲಕ್ಷಣ ಉಂಡು. ಸುಳ್ಳೆಕ್ಕಾಂತ ಮಂಗಲ ಅನುದೀಪ್ ಕುಮಾರ್ ಒಂದನೇ ನಂಬರ್ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಸಿದ್ದಕಟ್ಟೆ ಕೆರೆಬಳಿ ಲತೀಫ್ ಫೆರ್ನೆರ್ಲು ನಾಯರದ ಮಲ್ಲು ವಿಭಾಗದ ಸುರೂತ ಸಾಲ್ದೆರ್ಲು. ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಸುಳ್ಳೆಕಾಂತ ಮಂಗಲ ಅನುದೀಪ್ ಕುಮಾರ್ನ ಒಂದನೇ ನಂಬರ್ದಿರಲು 13-23. ಸುರತ್ಕಲ್ ಪಾಂಚಜನ್ಯದಕಲು ಕ್ಯಾಪ್ಟನ್ ಬ್ರಜೇಶ್ ಬಲ್ಲು ಚೌಟ ಎಲ್ಲಿಯರನ್ನು ಸಾರಥ್ಯದ ಕರೆದಿದ್ದರೆ ಬರೋಣ. ಮಂಗಳೂರು ಕಂಬಳ ಅಣ್ಣ, ಮೂಜಿ ನಿಮಿಷದ ಕಂಬಳೋತ್ಸವ, ಸಮಯ ಮಂಗಳೂರು ಶುರುವಾತಲು. ಉತ್ಸವ ಅಂತ ಪಂಡ ತಪ್ಪಾವಂದು. ಕಂಬಳ ಈ ಅಭಿಮಾನಿ ಕೂಟಡೆ ವಕೀಲ ವೃಂದ ಮಂಗಳೂರು. ಮೂಜಿ ಜನ ಮೊದಲು 10 ಜನ, ನಾನು ಹತ್ತು ಗೌರವಾನ್ವಿತ ಮೇಲೆ ಮೂಜಿ ಮಿನಿಟ್ ಹಿರಿಯರಿಗೆ ಮುಗಿಬೇಕು ಅಂಚನೆ ಬಿಡ್ಬಾರ್ದು. ಸಾಧಕರಿಗೆ ಎದುರಿಗೆ ಒಂದ್ಸಲ. ಸನ್ಮಾನ ಮಲ್ಪನ ಎಡ್ಡೆ ಕಾರ್ಯಕ್ರಮ ಇದು ಏತನೇ ಸಾಲು? ಏತನೇ ಸಾಲು? ಪಾಲ್ ಪಡೆಯೋಡು ಪಂಪನಂಚಿನ ಅವು ಎಡ್ಡೆ ಎರಡನೇ ಸಾಲು ತುಲೆ. ಮೂಡಾಯಿ ಗಟ್ಟಾದ ಸುತ್ತಮುತ್ತ ಬರೆದ ಬಟಾಯಿ ಬರುವ ಸಮುದ್ರ ಸಮಯ. ಕರೆ ಮುಟ್ಟ ಬಿ. ಬಡಕಾಯಿ ಬಾರ್ಕೂರ ಕಂಬಳ ಗಡಿದ ತೆಲಕಾಯಿ ಅಭಿಮಾನಿ ನಿಲೀಶ್ವರ ವಕೀಲ ಗಡಿ ಮುಟ್ಟ ಮಂಗಳೂರು ಎ. ಒಯ್ಪುಳ್ಳ ರಾಜ್ಯ ದಿಂಜುಳ್ಳ ಅಕಲು ಸೀಮೆ ಪುಣ್ಯದ ಏ ಜಾಗೆ ಒಂದು ಪುಂಚಿಲ ಕೆಂಡ ಎತ್ತಬಲೊಂದುಲ್ಲ. ಪರಶುರಾಮ ದೇವರ ಬತ್ತೇಜು. ಕುದುರೆ ದಕ್ಕದ ಉಂಡು ಮಲ್ದಿನ ಕ್ಷೇತ್ರ ತುಳುನಾಡು ಎಂಕುಲಪ್ಪಲ ಒಂದು ಅನಾದಿ ಅಡ್ಡಿಗಳ ಕಾಲದ ವಕೀಲರು ಕಟ್ಟೆ ಮುಲ್ಪು ಪೂರ್ವಕಾಲದ ಉಲ್ಲೆ. ಪದ್ಧತಿ ಧರ್ಮೆತ್ತಿನ ಮಣ್ಣು ನಾಗನೆಡೆ ಸರ್ಪನ ಜಡೆ ಪುಂಚದ ಮಣ್ಣು ಮಾಶೇಷಗ ಮರಣೆತ್ತಲ್ಲ ಮಾಣಿಕ್ಯಗ ಮರಣೆ ಜಿ ಪಾಡಿ ಬೊತ್ತಿನ ಮೊಳೆ ಬರ್ಪಾದ ಅಣ್ಣ, ವಕೀಲರು ಮಾದಯ್ಯರಡು ಉಂಡು ಬರ್ಪಾದಿ ಕಂಡಗುಂಜಿ ಬಾರೆ ಕಂಬಳಗುಂಜಿ ಪೂಕರೆ ಗುತ್ತುಗುರಿ ಬೆಂಟೆ ಬೆಂಟಗುಂಜಿ ಬಾಮ ಬಾಮಗುಂಜಿ ಬರ್ಕೆ ಎಂದು ನಮ್ಮೊಂದು ಬತ್ತಿನ ಸತ್ಯ ಸಾರಮಾನಿ ದೈವಳಿತ್ತಿನ ನಾಡು ನಮ್ಮ ತುಳುವ ನಾಡು ಪಂಪುನಂಚಿನ ಎಡ್ಡೆ ಜಾಗದ ಖಂಡಿತ. ಪುಣ್ಯತ್ತಿನ ಮಂಗಳಾಂಬಿಕೆ ನಮ್ಮ ನಡಿ ಇತೆ ಮೂಜಿ ಜನ ಸಾಧಕರಿಗೆ ಎಡ್ಡೆದ ಪೊರ್ತು ಶುಭಗಳಿಗೆಡೆ ಮಂಗಳೂರು ಕಂಬಳ ಈ ಕಂಬಳೋತ್ಸವಡು ಎಡ್ಡೆ ಪೊರ್ತುದ ಶುಭಾಶಯದೊಟ್ಟುಗು ಸನ್ಮಾನದ ಗೌರವ ನಡಪೆರುಂಡು. ಅಣ್ಣ ವಕೀಲರ ವೃಂದದಕಲು ಬರ್ಪರ್ದ ಮುಲ್ಲಂಚನೆ. ಕಡೆಯದ ಒಂದು ನಿಮಿಷದ ಅವಕಾಶವನ್ನು ವಕೀಲ ವೃಂದದಕಲು ಬರ್ಬರ್ನ ಕೂಡ್ಲೆ ಬಲೆ ಬೊಕ್ಕ ಕಾನೂನು ಬಾತೆರ್ಲ ಕೈಜಿ ದಯದೀರ್ಘ ಗಮನಿಸಲೆ. ಹಾ ಬರ್ತಾರೆ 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 ಬರ್ತಾರೆ. ರಾಜಣ್ಣ ಶುರುಮಲ್ ಪಲ್ಯ ಸನ್ಮಾನದ ಅಥವಾ ಒಂಜಿ ಬುಡ್ರೋಂಡ ಹತ್ತು. ಪ್ರೀತಿ ಎಲ್ಲ ಬಂಧುಗಳೇ, ಕಂಬಳಕ್ಕೆ ಉತ್ಸಾಹದ ಸ್ವರೂಪವನ್ನು ಕೊಟ್ಟದ್ದು ಮಂಗಳೂರು ಕಂಬಳ. ಉತ್ಸಾಹ ಎಲ್ಲ ಕಡೆಯಲ್ಲೂ ಉತ್ಸಾಹವೇ, ಆದರೆ ನಗರದ ಒಂದು ಆಧಿಕ್ಯ ಭಾಗದಲ್ಲಿದ್ದು ಕಂಬಳಕ್ಕೆ ಒಂದು ರಾಷ್ಟ್ರೀಯ ಪರಿಕಲ್ಪನೆಯ ಉತ್ಸಾಹದ ಸ್ವರೂಪವನ್ನು ಕೊಟ್ಟ ಹೆಮ್ಮೆಯ ಕಂಬಳ ಮಂಗಳೂರು ಕಂಬಳ. ಈ ಮಂಗಳೂರು ಕಂಬಳದ 5ನೇ ವರ್ಷದ ಆಧಿಕ್ಯದ ಸಾಯಂ ಸಂಜೆಯ ಹೊತ್ತಿನಲ್ಲಿ ನಡೆಯುವಂಥ ಕಾರ್ಯಕ್ರಮದಲ್ಲಿ ನಾವೆಲ್ಲ ಭಾಗಿಯಾಗ್ತಾ ಇದ್ದೇವೆ. ಈ ಕಾರ್ಯಕ್ರಮದಲ್ಲಿ ವಿಶೇಷವಾಗಿ 3 ಬಂಧುಗಳಿಗೆ ಈ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಮಾನಪತ್ರದೊಂದಿಗೆ ಸನ್ಮಾನದ ಮುಖೇನವಾಗಿ ಅವರನ್ನು ಗೌರವಿಸುವಂಥ ಕಾರ್ಯಕ್ರಮವನ್ನು ಇಟ್ಕೊಂಡಿದ್ದೀವಿ. ಅತ್ತ ಇತ್ತ ಸುತ್ತಮುತ್ತದಲ್ಲಿರುವಂಥ ಎಲ್ಲ ಬಂಧುಗಳು ದಯವಿಟ್ಟು ಮಂಜಟಿಯ ಪಾರ್ಶ್ವದ ಎಡ ಮತ್ತು ಬಲಭಾಗಕ್ಕೆ ರಾಮ ಮತ್ತು ಲಕ್ಷ್ಮಣ ಕರೆಯ ಎರಡೂ ಪಾರ್ಶ್ವದಲ್ಲಿ ನಿಂತು ಕರೆಗೆ ತೊಂದರೆಯಾಗದೆ, ಮಂಜೊಟ್ಟಿಗೆ ತೊಂದರೆಯಾಗದೆ ಈ ಒಂದು 10 ನಿಮಿಷಗಳ ಕಾಲ ನಡೆಯುವಂಥ ಈ ಕಾರ್ಯಕ್ರಮದಲ್ಲಿ ಭಾಗಿಯಾಗಬೇಕು ಅಂತ ಎಲ್ಲ ಕಂಬಳ ಪ್ರೇಮಿಗಳ ಹತ್ರ, ಪ್ರೀತಿಯ ಎಲ್ಲ ಕಂಬಳ ಶ್ರೋತೃಗಳ ಹತ್ರ ಅತ್ಯಂತ ಪ್ರೀತಿಯಿಂದ ವಿನಂತಿ ಮಾಡ್ತಾ ಇದ್ದೇವೆ. ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಗೌರವ ಸಮಾರಂಭ ನಡೀತಾ ಇದೆ. ಈ ಕಾರ್ಯಕ್ರಮದಲ್ಲಿ ನೀವೆಲ್ಲ ಉಪಸ್ಥಿತರಿರಬೇಕು, ಕಣ್ತುಂಬಿಸಿಕೊಳ್ಬೇಕಾಗಿ ನಾವು ವಿನಂತಿ ಮಾಡ್ತಾ ಇದ್ದೀವಿ. 3 ಕ್ಷೇತ್ರದಲ್ಲಿ ಅನನ್ಯವಾದಂಥ ಸಾಧನೆಯನ್ನು ಮಾಡಿದಂಥ ಸಾಧಕರುಗಳು ನಮ್ಮ ಜೊತೆಗಿದ್ದಾರೆ. ಅಪರೂಪದಲ್ಲಿ ಅಪರೂಪ ಅನಿಸುವಂತ ಒಬ್ಬ ಹಿರಿಯರು ನಮ್ಮ ಜೊತೆಗಿದ್ದಾರೆ. ಈ ಒಟ್ಟು ಕಾರ್ಯಕ್ರಮದಲ್ಲಿ ನಿಮ್ಮೆಲ್ಲ ಉಪಸ್ಥಿತಿ ಇರಬೇಕು ಅಂತ ಅತ್ಯಂತ ಪ್ರೀತಿಯಿಂದ ತಮ್ಮ ಹತ್ರ ವಿನಂತಿ ಮಾಡ್ತಾ ಇದ್ದೇವೆ. ಮುಂಜಾವಿನ ಹೊತ್ತಿನಲ್ಲಿ ರಾಮ ಲಕ್ಷ್ಮಣ ಕರೆ ವಿದ್ಯುತ್ ದ್ವೀಪ ಪ್ರಜ್ವಾಲನೆಯ ಮುಖೇನವಾಗಿ ಅಧಿಕೃತವಾಗಿ ಉದ್ಘಾಟನೆಗೊಂಡು ಸಭಾ ಕಾರ್ಯಕ್ರಮದ ವೇದಿಕೆಯನ್ನು G R medical ಗ್ರೂಪಿನ ಸ್ಥಾಪಕ ಅಧ್ಯಕ್ಷರಾಗಿರುವಂಥ ಹಿರಿಯರು ಆಗಿರುವಂಥ ಗಣೇಶ್ ರಾವ್ ಅವರು ದೀಪ ಪ್ರಜ್ವಾಲನೆಯ ಮುಖೇನವಾಗಿ ವೇದಿಕೆಯನ್ನು ಉದ್ಘಾಟಿಸಿತು. ಮಾತ್ರವಲ್ಲದೆ ನೇಷನ್ ಫಸ್ಟ್, ರಾಷ್ಟ್ರ ಮೊದಲು ಅನ್ನುವಂಥ ಪರಿಕಲ್ಪನೆಗೆ ಪೂರಕವಾಗಿ ತಾಯಿ ಭಾರತಿಗೆ ಪುಷ್ಪಾರ್ಚನೆಯನ್ನು ಸಲ್ಲಿಸಿ ಆ ಮುಖೇನವಾಗಿ ಮಂಗಳೂರು ಕಂಬಳೋತ್ಸವದ 5ನೇ ವರ್ಷದ ಕಂಬಳ ಅಧಿಕೃತವಾಗಿ ವಿದ್ಯುಕ್ತವಾಗಿ ಉದ್ಘಾಟನೆಗೊಂಡಿತು. ಸಾಯಂ ಸಂಜೆಯ ಹೊತ್ತಿನಲ್ಲಿ ಸಭಾ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ವಿಶೇಷವಾಗಿ ಪ್ರತಿ ವರ್ಷ ಮಂಗಳೂರು ಕಂಬಳೋತ್ಸವದ ವೇದಿಕೆಯಲ್ಲಿ ಅನ್ಯ ಕ್ಷೇತ್ರಗಳಲ್ಲಿ ಸಾಧನೆಯನ್ನು ಮಾಡಿ ಜನಮಾನಸದಲ್ಲಿ ಬೇರೂರಿ ಭಾರತೀಯತೆಗೆ ತನ್ನದೇ ಆದಂಥ ಅನನ್ಯದ ಕೊಡುಗೆಯನ್ನು ಕೊಟ್ಟಂಥ ಬಂಧುಗಳನ್ನು ಗೌರವಿಸುವಂಥ ಕಾರ್ಯಕ್ರಮದ ವೇದಿಕೆ. ಬಂಧುಗಳೇ, ಭಾರತೀಯ ಸೇನೆಯಲ್ಲಿ ಕೆಲಸ ಮಾಡ್ತಲೇ ಭಾರತೀಯತೆಗೆ ತನ್ನನ್ನು ಅರ್ಪಿಸಿಕೊಂಡು ಸೇನೆಯ ಕೆಲಸದ ತರುವಾಯ ಸಾಮಾಜಿಕವಾಗಿ ತನ್ನನ್ನು ತೊಡಗಿಸಿಕೊಂಡು ರಾಜಕೀಯ ಪಕ್ಷದಲ್ಲೊಂದು ತನ್ನನ್ನು ಅತ್ಯಂತ ಲವಲವಿಕೆಯಿಂದ ತೊಡಗಿಸಿಕೊಳ್ಳುವುದರ ಜೊತೆಗೆ ವಿಶೇಷವಾಗಿ ಸಾಮಾಜಿಕವಾಗಿ ಧಾರ್ಮಿಕವಾಗಿ ಈ ನೆಲಕ್ಕೆ ಕೊಡುಗೆ ಕೊಡಬೇಕು ಅನ್ನುವಂಥ ನೆಲೆಯಲ್ಲಿ ಯುವ ಸಮುದಾಯದ ಜೊತೆಗೆ ತನ್ನನ್ನು ತೊಡಗಿಸಿಕೊಂಡಿರುವವರು ಸನ್ಮಾನ್ಯ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರು. ನಾನು ಬೆಳಗಿನ ಹೊತ್ತಿನಲ್ಲಿ ನೆನಪಾಡಿದ್ದೀವಿ, ನಮಗೆಲ್ಲ ಗೊತ್ತಿರಬಹುದು. ತೀರ್ಪುಗಾರರ ಬಂಧುಗಳು ಸೇರಿ, ಕೋಣೆಗಳ ಮಾಲೀಕರು ಸೇರಿ, ಸಂಘಟಕರು ಸೇರಿ ಕಂಬಳದ ಮೇಲೆ ನಿಷೇಧದ ಕರಿಚಾಯ ಆವರಿಸಿದಂಥ ಹೊತ್ತಿನಲ್ಲಿ ಹಿಂಸೆಯ ಕಾರಣಕ್ಕಾಗಿ ಕಂಬಳವನ್ನು ನಿಷೇಧ ಮಾಡಬೇಕು ಅಂತ ಪಾಶ್ಚಿಮಾತ್ಯ ಚಿಂತನೆ ಪ್ರೇರಣೆಯಿಂದ ಪ್ರೇರೇಪಣೆಗೊಂಡ ಪೇಟಕ್ಕೆ ಪೆಟ್ಟು ಕೊಡಬೇಕು. ಆ ಮುಖೇನವಾಗಿ ದೇಶೀಯತೆ, ಸ್ವದೇಶೀಯತೆ ಇದರ ಸಂಸ್ಕೃತಿಗೆ ಹಿನ್ನೆಲೆಯಾದಂಥ ಕಂಬಳವನ್ನು ಉಳಿಸಬೇಕು, ಮುನ್ನಡೆಸಬೇಕು. ಅದಕ್ಕೊಂದು ಅದಕ್ಕಿದ ಕೇಂದ್ರವಾಗಿ ಮಂಗಳೂರು ಹೃದಯ ಭಾಗವನ್ನು ಬಳಸಿಕೊಳ್ಬೇಕು ಅನ್ನುವಂಥ ಪರಿಕಲ್ಪನೆಯೊಂದಿಗೆ ಆರಂಭಗೊಂಡ ಕಂಬಳ ಮಂಗಳೂರು ಕಂಬಳ. ಬಂಧುಗಳೇ, ಪ್ರತಿ ವರ್ಷ ಈ ಕಂಬಳ ತನ್ನದೇ ಆದಂಥ ಅನನ್ಯತೆಯನ್ನು ಉಳಿಸಿಕೊಂಡು ಸಾವಿರಾರು ಪ್ರೇಕ್ಷಕರು, ಶ್ರೋತೃಗಳು, ಕಂಬಳ ಪ್ರೇಮಿಗಳ ಒಂದು ರೀತಿಯ ಕೂಡುವಿಕೆಗೆ ಕಾರಣವಾಗಿದ್ದುಕೊಂಡು ನಗರದ ಎಲ್ಲ ಜಂಜಾಟಗಳಿಂದ ಸ್ಥಿತ್ಯಂತರ ಸಂದಿಗ್ಧ ಸಂಕೀರ್ಣ ಕಾಲಘಟ್ಟದಲ್ಲೂ ಕೂಡ ಸ್ವದೇಶೀಯತೆ, ದೇಶೀಯತೆ ಅದೆಲ್ಲಕ್ಕಿಂತ ಹೆಚ್ಚಾಗಿ ಈ ತೌಳವ ಪರಂಪರೆಯ ಧೀಮಂತಿಕೆಯನ್ನು ಉಳಿಸಿಕೊಳ್ಬೇಕು, ಅದಕ್ಕೆಲ್ಲ ನಾವು ಕಟಿಬದ್ಧರು ಅನ್ನುವಂಥ ಭಾವದೀಪ್ತಿಯೊಂದಿಗೆ ಹದಿಹರೆಯದ ಯುವಕರೇ ಬೆರೆತುಕೊಂಡು ನಡೆಸುತ್ತಿರುವಂಥ ಈ ಕಂಬಳದ 5ನೇ ವರ್ಷದ ಸಭಾ ವೇದಿಕೆಯಲ್ಲಿ ಮಾನ ಸನ್ಮಾನ ಗೌರವದ ಕಾರ್ಯಕ್ರಮ. ಈ ಗೌರವದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಉಪಸ್ಥಿತರಿರುವವರು ಒಬ್ಬಾತರು ಲಕ್ಷ್ಮಣ ಸನ್ಮಾನ್ಯ ಕಂಬಳದ ಕಲಾಗ್ರೇಶರಾದಂತಹ ಶ್ರೀ ಶ್ರೀನ ಶೆಟ್ಟರು, ಅದರ ಜೊತೆಗೆ ಈ ಗೌರವ ಸನ್ಮಾನವನ್ನು ಸ್ವೀಕರಿಸಲಿರುವವರು ಶ್ರೀ ಕುಸ್ಮಾದರ ದೇರಣ್ಣ ಶೆಟ್ಟರ್ ಅವರು. ಅದರ ಜೊತೆಗೆ ಈ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಮಾನ ಸನ್ಮಾನ ಗೌರವವನ್ನು ಸ್ವೀಕರಿಸ್ತಾ ಇದ್ದಾರೆ ಶ್ರೀಮತಿ ರಜನಿ ದಾಮೋದರ ಶೆಟ್ಟಿ, ತಾಯಿ, ಸಹೋದರಿ, ಹಿರಿಯಕ್ಕ ಶ್ರೀಮತಿ ರಜನಿ ದಾಮೋದರ ಶೆಟ್ಟಿ ಅವರನ್ನು ಸನ್ಮಾನದ ವೇದಿಕೆಗೆ ಬರಮಾಡಿಕೊಳ್ಬೇಕಾಗಿ ಕಂಬಳ ಸಮಿತಿಯ ಪದಾಧಿಕಾರಿಗಳ ಹತ್ರ ವಿನಂತಿ ಮಾಡ್ತಾ ಇದ್ದೇವೆ. ಶ್ರೀಮತಿ ರಜನಿ ದಾಮೋದರ ಶೆಟ್ಟಿ. ಪ್ರಾಯಶಃ ಕಂಬಳ ವೀಕ್ಷಣೆ ಮಾಡುತ್ತಿರುವಂತ ಎಲ್ಲ ಸಹೃದಯ ಬಂಧುಗಳು ಗಮನಿಸಿಕೊಳ್ಬೇಕು, ರಜನಿಯಕ್ಕನಿಗೆ ಈ ವೇದಿಕೆಯಲ್ಲಿ ಗೌರವ ಯಾಕೆ? ಪ್ರಾಯಶಃ ಎಲೆಮರೆ ಕಾಯಿಯಂತೆ ಕೆಲಸ ಮಾಡ್ತಿರುವರು. ಜೀವನ ಅಂದ್ರೆ ಯಾರು ಅಂತ ನಾವು ಯೋಚನೆ ಮಾಡಿದಾಗ ಮನುಷ್ಯರು ನಮ್ಮ ಕಣ್ಮುಂದೆ ಬರುವುದು. ಬದುಕು ಯಾರಿಗಿದೆ ಅಂತ ಕೇಳಿದ್ರೆ ಮಾನವರಿಗಿದೆ ಅಂತ ನಾವು ಪದೇ ಪದೇ ಹೇಳ್ಕೊಳ್ತಾ ಬಂದವರು. ಆದರೆ ಬದುಕಿನ ವೈವಿಧ್ಯತೆಯಲ್ಲಿ ಸರ್ವ ಜೀವಿಗಳಿದ್ದಾವೆ, ಅದರಲ್ಲೂ ವಿಶೇಷವಾಗಿ ಪ್ರಾಣಿ ವರ್ಗ ಇದೆ. ಸಾಕು ಪ್ರಾಣಿಗಳು ಒಂದೆಡೆ ಆದರೆ ನಾಗರಿಕ ಜಗತ್ತಿನಿಂದ ದೂರ ನಿಂತ ಪ್ರಾಣಿಗಳು ಮತ್ತೊಂದೆಡೆ. ಈ ಸಾಕು ಮತ್ತು ನಾಗರಿಕ ಜಗತ್ತಿನ ದೂರ ನಿಂತ ಪ್ರಾಣಿಗಳ ಮಧ್ಯದಲ್ಲಿ, ಇವೆರಡರ ಸಮನ್ವಯದ ಮಧ್ಯದಲ್ಲೂ ಜೀವಿಗಳಿರ್ತವೆ. ನಾವು ಅರ್ಥೈಸುವುದರಲ್ಲಿ ಅದನ್ನು ಸೋತು ಬಿಟ್ಟಿದ್ದೇವೆ. ಕೊರೋನಾ ಕಾಲಘಟ್ಟದಲ್ಲೂ ಕೂಡ ಈ ಮಧ್ಯಮ ಸ್ಥಿತಿಯಲ್ಲಿರುವಂತಹ ಪ್ರಾಣಿ ವರ್ಗ ವಿಲವಿಲನೆ ಒದ್ದಾಡಿದ್ದು ನಮ್ಮ ಕಣ್ಮುಂದಿರುವಂಥ ಸತ್ಯ. ಇಂಥ ಸಂದರ್ಭದಲ್ಲಿ ಈ ಪ್ರಾಣಿ ಪ್ರಪಂಚದ ಬಗ್ಗೆ ಅತ್ಯಂತ ಕಳಕಳಿಯನ್ನು ಇಟ್ಕೊಂಡು ಆ ಪ್ರಾಣಿ ವರ್ಗದ ಕನಿಕರವನ್ನು ಮನಸ್ಸಿಗೆ ತಂದುಕೊಂಡಂಥ ತಾಯಿ ಹೃದಯವೇ ಶ್ರೀಮತಿ ರಜನಿ ದಾಮೋದರ ಶೆಟ್ಟಿಯವರದು. ಪ್ರಾಣಿಗಳಲ್ಲಿ ದೇವರನ್ನು ಕಂಡವರು ತಾವು. ಆ ಮೂಲಕ ಪ್ರಾಣಿಗಳ ಹಸಿವು ನೋವುಗಳಿಗೆ ಸ್ಪಂದಿಸಿ ಜನಮಾನಸದಲ್ಲಿ ಚಿರಪರಿಚಿತರಾಗಿರುವ ತಾವು ರಜನಿಯಕ್ಕ ನಮ್ಮೆಲ್ಲ ಹೃದಯವನ್ನು ಗೆದ್ದವರು ನೀವು. ರಘುರಾಮ ಶೆಟ್ಟಿ ಮತ್ತು ರತ್ನ ಶೆಟ್ಟಿಯವರ ಪುತ್ರಿಯಾಗಿ ಮಂಗಳೂರಿನಲ್ಲಿ ಜನಿಸಿದ ತಾವು ತಮ್ಮ ತಂದೆಯೇ ಉದ್ಯೋಗ ನಿಮಿತ್ತ ಮುಂಬೈಗೆ ಹೋದಾಗ ತಾವು ಮುಂಬೈಗೆ ತೆರಳಿ ಅಲ್ಲೇ ಪ್ರಾಥಮಿಕ ಮತ್ತು ಪ್ರೌಢ ಶಿಕ್ಷಣವನ್ನು ಪಡೆದಿರುವಿರಿ. ಶ್ರೀ ದಾಮೋದರ ಶೆಟ್ಟಿಯವರನ್ನು ವಿವಾಹವಾಗಿ 3 ಮಕ್ಕಳ ಚೊಕ್ಕ ಸಂಸಾರದೊಂದಿಗೆ ಇಂದು ಮಂಗಳೂರಿನಲ್ಲಿ ನೆಲೆ ನಿಲ್ಲಿಸುತ್ತಿದ್ದೀರಿ. ಎಲ್ಲ ಕ್ಷೇತ್ರದಲ್ಲೂ ಸೈ ಎನಿಸಿಕೊಂಡಿರುವ ತಾವು ಪ್ರಮುಖವಾಗಿ ಪ್ರಾಣಿಗಳ ಲಾಲನೆ ಪಾಲನೆ, ಆಟೋಟ ಮತ್ತು ಪಾಕಶಾಸ್ತ್ರದಲ್ಲಿ ವಿಶೇಷ ಆಸಕ್ತಿಯನ್ನು ಬೆಳೆಸಿ ಪ್ರಾಣಿ ಪಕ್ಷಿ ಹಾವುಗಳಿಗೆ ಆಶ್ರಯದಾತರಾಗಿರುವಿರಿ. ಹಸಿದ ಪ್ರಾಣಿಗಳಿಗೆ ಆಹಾರ, ರಕ್ಷಣೆ, ಸುಸೂಸ್ರೆ ಮಾಡುತ್ತಾ ಇವತ್ತು ಜನಮಾನಸದಲ್ಲಿ ಜನಾನುರಾಗಿಯಾಗಿದ್ದೀರಿ. ಪ್ರಾಣಿಗಳನ್ನು ರಕ್ಷಿಸುವ ತಮ್ಮ ಕಾರ್ಯ ಅಭಿನಂದನೀಯ. ಮಹಾಮಾರಿ ಕೊರೋನಾ ಕಾಲದಲ್ಲಿ ಪ್ರತಿದಿನ ಸುಮಾರು 800 ಬೀದಿ ನಾಯಿಗಳಿಗೆ, ಗಮನಿಸಬೇಕು ಬಂಧುಗಳು, ಕೊರೋನಾ ಕಾಲಘಟ್ಟದಲ್ಲಿ ಸುಮಾರು ಅಂದಾಜು ಇದೆ ಹೇಳಿದು ಸುಮಾರು 800 ಬೀದಿ ನಾಯಿಗಳಿಗೆ ಸ್ವತಃ ತಾವೇ ಆಹಾರ ನೀಡಿರುವ ವಿಚಾರ ಖಂಡಿತವಾಗಿ ಇವತ್ತು ಮಾನವ ಕೋಟಿಗೆ ಅತ್ಯಂತ ಅಭಿನಂದನೀಯವಾದಂಥ ಸಂಗತಿ. ಪ್ರಾಣಿಗಳ ಕಷ್ಟಗಳಿಗೆ ಸದಾ ಮಿಡಿಯುವ ನಿಮ್ಮ ಮನ, ಮೂಕ ಪ್ರಾಣಿಗಳು ಬಾವಿಗೆ ಬಿದ್ದಾಗ ತಾವೇ ಸ್ವತಃ ಬಾವಿಗೆ ಇಳಿದು ಆ ಪ್ರಾಣಿಗಳನ್ನು ರಕ್ಷಿಸುವ ನಿಮ್ಮ ಧೈರ್ಯಕ್ಕೆ ಖಂಡಿತವಾಗಿ ಕಂಬಳೋತ್ಸವ ಸಮಿತಿ ದೊಡ್ಡ ಸಲ್ಯೂಟ್ ಹೊಡಿತಾ ಇದೆ. ನಿಮ್ಮ ಮುಂದಿನ ಬಾಳದೋಣಿ ಬಾಳ ನಂದಾಸಾಗರದ ಸೇರಲಿ, ಶ್ರೇಯಸ್ಸು ನಿಮ್ಮ ಮನೆಯ ಆಶಾದೀಪವಾಗಲಿ, ನೆಮ್ಮದಿಯು ನಿಮ್ಮ ಅಂತಃಕರಣದ ನಂದಾದೀಪವಾಗಲಿ ಎಂದು ಹಾರೈಸುವ ಮಂಗಳೂರು ಕಂಬಳ ಸಮಿತಿ ಬಂಗರಕೂಳೂರು ಮಂಗಳೂರು ಇದರ ವತಿಯಿಂದ ಸಮಸ್ತ ಅತಿಥಿಗಳ ಸಮ್ಮುಖದಲ್ಲಿ ನಿಮ್ಮ ಸೇವೆ ಇನ್ನೂ ಉತ್ತುಂಗಕ್ಕೆ ತಲುಪಲಿ ಎಂಬ ಆಶಯದೊಂದಿಗೆ ನಿಮಗೆ ಈ ದಿನದ ಗೌರವವನ್ನು ಸಲ್ಲಿಸ್ತಾ ಇದ್ದೇವೆ, ಮಾನಪತ್ರವನ್ನು ಸಲ್ಲಿಸ್ತಾ ಇದ್ದೇವೆ. ಇದು ನಾವು ನಿಮಗೆ ಪ್ರೀತಿಯಿಂದ ಕೊಡುವ ಅಭಿಮಾನದ ಗೌರವ ಅನ್ನುವಂತ ಪ್ರೀತಿಯನ್ನು ವ್ಯಕ್ತಪಡಿಸಿಕೊಳ್ತಾ ಸೇರುವಂತ ಎಲ್ಲ ಬಂಧುಗಳ ಕರಾಡತನದೊಂದಿಗೆ ಶ್ರೀಮತಿ ರಜನಿ ದಾಮೋದರ ಶೆಟ್ಟಿ ಅವರನ್ನು ತುಂಬ ಚಪ್ಪಾಳೆಯೊಂದಿಗೆ ಗೌರವಿಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೀನಿ. ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವ ಇನ್ನೋರ್ವ ಬಂಧು, ಭಾರತೀಯ ಸಮಾಜದಲ್ಲಿ, ಹಿಂದೂ ಸಮಾಜದಲ್ಲಿ ಒಂದು ವಿಶೇಷವಾದಂಥ ನಾಣ್ಣುಡಿ ಇದೆ, ಹಿರಿಯರಿಲ್ಲದ ಸಭೆ ಅದು ಸಭೆಯಲ್ಲ ಮನುಷ್ಯರ ನೆರವಿ ಅಂತ. ಪ್ರಾಯಶಃ ಇಲ್ಲಿ ನಿಂತಿರುವ ಎಲ್ಲ ಹುಡುಗರು ಒಂದು ಕ್ಷಣ ಧನ್ಯತೆಯನ್ನು ನೀವು ಪಡೆಯಬೇಕು. ನಮ್ಮ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವವರು ಬಂದು ಸರಿಸುಮಾರು 1925ರಲ್ಲಿ ಜನ್ಮ ಪಡೆದವರು, ಅರ್ಥಾತ್ ಈ ಸಂದರ್ಭದಲ್ಲಿ ಅವರ ವಯೋಮಾನ 97. ಅವರು ಬೇರೆ ಯಾರೂ ಅಲ್ಲ, ಮಲ್ಲಕಂಬದ ವೀರ, ಕಂಬಳ ಕ್ಷೇತ್ರದ ಕಲಾಗ್ರಸರ ಶ್ರೀ ಶ್ರೀನಾಥ್ ಶೆಟ್ಟಿ. ದಯವಿಟ್ಟು ಆದರಣೀಯ ಹಿರಿಯರನ್ನು ಈ ವೇದಿಕೆಗೆ ಕಂಬಳೋತ್ಸವ ಸಮಿತಿಯ ಪದಾಧಿಕಾರಿಗಳು ಕರೆತರಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೆ. ಪ್ರಾಯಶಃ ಅವರು ಯಾರ ಕೈಯ ಆಸರೆಯನ್ನು ಬಯಸುವುದಿಲ್ಲ ಅಂತ ನಾನು ಈಗಾಗಲೇ ನೋಡಿದ್ದೇನೆ. ಒಂದು ಊರುಗೋಲು, ಅದು ನೆಪಕ್ಕೆ ಮಾತ್ರ. ಶೀನ ಶೆಟ್ಟರನ್ನು ನಾನು ಪರಿಚಯ ಮಾಡುವ ಅಗತ್ಯ ಇಲ್ಲ ಅಂತ ಭಾವಿಸಿಕೊಂಡಿದ್ದೀನಿ. ಇದು ಕಂಬಳ ಕ್ಷೇತ್ರದ ಕಂಬಳ ಸಂಘಟಕರಿರ್ಬೋದು, ಕಂಬಳ ಕ್ಷೇತ್ರದ ಕೋಣದ ಮಾಲೀಕರುಗಳಿರ್ಬೋದು, Kambala ಕ್ಷೇತ್ರದಲ್ಲಿ ವಿಶೇಷವಾಗಿ ತೀರ್ಪುಗಾರರಾಗಿ ಕೆಲಸ ನಿರ್ವಹಿಸುವ ಎಲ್ಲ ಬಂಧುಗಳಿಗೆ ಶೀನನ್ನ ಅನ್ನುವಂತ ಒಬ್ಬ ಹಿರಿಯನ ಪರಿಚಯ ಇರದೆ ಇರಲಿಕ್ಕೆ ಸಾಧ್ಯವೇ ಇಲ್ಲ. ಆದರಣೀಯ ಕಲಾಗ್ರೇಸರಾದಂಥ ಶ್ರೀ ಶೀನ ಶೆಟ್ರೆ, ವೀರಕಂಬದ ವೀರೆಯಾದ 27/7/1925 ಬರ್ಸದ ಕಾಲದು ಬಿರ್ಸೆದ ಬಾಲೆಯಾದ ಪುಟ್ಟಿನಾರಿಗಿರಿ. ಇರ್ನ ಅಪ್ಪೆ ಕಾವೇರಿ, ಅಮ್ಮೆರೆ ಉಗ್ಗಪ್ಪ ಶೆಟ್ರಿ. ಆ ಸಂಸಾರದ ಕೈತೋಟಡು ಪುಟ್ಟುದು ವೀರಕಂಬದ ಗಟ್ಟಿ ಕಂಬ ಆದ ಬುಲೈನಾರಿಗಿರಿ. ಆ ಕಾಲಡು 8ನೇ ಕ್ಲಾಸ್ ಮುಟ್ಟ ಶಾಲೆಗೆ ಪೋದು ಆ ನಂತರಡು ಕೃಷಿ ಕ್ಷೇತ್ರಡು ಕ್ರಾಂತಿ ಮಲ್ತನಾರಿಗಿರಿ. ದಾರದ ಬುಡದಿಯಾದ ಚಂದ್ರಾವತಿ ಅಕ್ಕನ ಕೈಪತ್ಯರು, 4 ಪೆರ್ಮೆದ ಆಣು ಜೋಕ್ಲೇನ್ ಪಡೆಯರು. ಐಟೂರು ಈರನೇ ಸಾದಿ ಪತ್ತದು ಕಂಬಳಡು ಎನ್ಪ ಸ್ವಲ್ಪನೇ ದಶಕಡು ಮಲ್ಲ ಪುಗರ್ತೆದ ಎರುಗಿಡಪ್ಪನಾರಾದಿತ್ತೇರು. ಕಲೆ ಕಂಬಳಗೆ ಬಿರ್ಷಾದಿಗೆಗೆ ತೀರ್ಪು ಕೊರಿಯಾರಿರು. ತುಳು ಕನ್ನಡ ಬ್ಯಾರಿ ಭಾಷೆಡು ಪಾತೆರ್ದು ಜನಮಾನಸುಡು ನೆಲೆಯಾತ್ತರೀರು. ಈ ನೆಲೆಟು ಈರ್ನ ಕಂಬಳದ ಮಿತ್ತದ ಪ್ರೀತಿಗೂ ಭಾಷೆದ ಬಾಂಧವ್ಯಗೂ ರೈತರಿಗೆ ಮಲ್ತಿ ಉಪಕಾರಗೂ ಉಡಲುದಿಂಜಿನ ಸೊಲ್ಮೆಲೆಯನ್ನು ಸಂಧಿಸೋ ಒಂದುಲ್ಲ ಸೀನ ಶೆಟ್ರೆ. ಬಂಧುಗಳೇ, ಎಲ್ಲಿಯ 97ರ ಹದಿಹರೆಯ, ಎಲ್ಲಿಯ 25ರ ವಯೋಮಾನ ಅಂತ ಯೋಚನೆ ಮಾಡಿ. ಶೀನ ಶೆಟ್ರು ಈ ಕ್ಷೇತ್ರಕ್ಕೆ ಬಂದಾಗ ಕುತೂಹಲದ ಕಣ್ಣಿನಿಂದ ಕಂಡವನು ನಾನು ಕೂಡ. ಸುಧಾಕರ್ ಶೆಟ್ಟಿ ಮೊಗರೋಡಿ ಅವರು ಅವರಿಗೆ ಬರೆದ ಮಾನಪತ್ರವನ್ನು ಕೈಗೆ ಕೊಟ್ಟಾಗ ಹೇಳಿದರು, ಸೀನನ್ನೇ ಬರೊಂದುಲ್ಲೇರು, ಅದರ ಬಗ್ಗೆ ತುಳುಟೆ ಬರೆತನ ಪಾತೆರ ಉಂಡು, ಪುಗರ್ತದ ಒಂಜಿ ಕವನಲ ಉಂಡು, ಆ ವಾರಿ ಪೊರ್ಲುದ ಷಡ್ಪದಿಡು ಉಂಡು, ಐನು ಪೊರ್ಲುಡು ಆರಿಗೆ ಪನೋಡು ಅಂತ ಪಂಡೇರು. ಆ ಸುಧಾಕರ ಶೆಟ್ಟನ ಪಾತೆರಕ್ಕೆ ಎಂಕ್ಲ ಬಾರಿ ಕುತೂಹಲ ಅಂಡು. ಚೀನನ್ನ ತೂಕ 97 ವರ್ಷದಾರ ಏನ್ ಚೇಪೇರು ಎಂದು ಆರನ್ ಲೆತ್ತೊಂದು ಬತ್ತಿನಾರು ವರುಣರು ಸ್ಟೇಜಿಗೆ ಲೆತ್ತೊಂದು ಬತ್ತೇರು. ವರುಣ್ ಶೇನವರು ಒಂಜಿ ಕೈಟ್ ಪತ್ತೊಂದಿತ್ತೇರು. ಸೀನನ್ನ ಆರನ ಕೈಟ್ ಒಂಜಿ ಎಲ್ಲ ಬೆತ್ತ ಇತ್ತು. ವರುಣ್ ಸೇನವರು ಅಡೆಮುಟ್ಟ ಬನ್ನಗ ಮಿತ್ತು ಬಿಡತ್ತದು ಬರೋಡಾರು ಸ್ಟೇಜಿಗೆ. ಕೈ ಪತ್ತಲೇನು ಎಂಕ್ಲು ಪಣ್ಣಗ ಆರು ವಾ ಕಾರಣಗಳ ಏರ್ನ ಕೈಕ್ಲ ಏರ್ಲ ಕೈ ಕೊಡ್ತು ಜೀರು ಬೆತ್ತಲ್ಲಾರು ನೆಲಕ್ಕೆ ದೀತಿಜೇರು ಬೆತ್ತನಾರು ಒಂಜಿ ರೀತಿದ ಜಾಗೃತದ ಸಂಕೇತ ಅದು ಕೈಟು ಪತ್ತೊಂದುತ್ತೇರು. ಎಂಗ್ ಆರೆನ್ ತೂನಗೆ ಯೋಚನೆ ಬರ್ಪುನ ಅಂಚಾಂಡ ಮನುಷ್ಯಗೆ ಪ್ರಾಯಾಪನ ಒಯ್ಕ್ ದೇಹಗ ಮನಸ್ಸಿಗ ಅಂದ್ 25 ವಯೋಮಾನದಲ್ಲಿದ್ದು 90ರಾಗಿ ನಟನೆ ಮಾಡುವ ನಾವುಗಳ ಮಧ್ಯೆ 97ರ ವಯೋಮಾನದಲ್ಲಿ ಹದಿಹರೆಯದ ಯುವಕರನ್ನು ನಾಚಿಸುವ ತುಳುನಾಡಿನ ಹೆಮ್ಮೆಯ ಗರಡಿ ಮನೆಯ ಸಂಕೇತವಾದ ಮಲ್ಲಕಂಬದ ಬಿರ್ಸ ಅಂತ ಖ್ಯಾತಿ ಪಡೆದಂತ ಶೀನ ಶೆಟ್ರಿಗೆ ಕೈಯಲ್ಲಿ ಮೊಬೈಲ್ ಇದ್ರೆ ಕಿಸೆಯಲ್ಲಿ ಹಾಕೊಳ್ಳಿ, ಕೈಯಲ್ಲಿ ಮೊಬೈಲ್ ಇದ್ರೆ ಕಿಸೆಯಲ್ಲಿ ಹಾಕೊಳ್ಳಿ, ಕೈ ಕಟ್ರೆ ಬಿಟ್ಕೊಂಡಿರಿ, ಒಮ್ಮೆ ಕೈಯನ್ನು ಆಕಾಶದೆತ್ತರಕ್ಕೆ ಚಿಮ್ಮಿ ಆದರಣೀಯ ಶೀನಾ ಶೆಟ್ರಿಗೆ, ಯಾಕಂದ್ರೆ ಹಿರಿಯರವರು ಈ ಕ್ಷೇತ್ರಕ್ಕೆ ಧನ್ಯತೆ, ಪುನೀತತೆ, ಪಾವನತೆ ಎಲ್ಲವೂ ಲಭ್ಯವಾಗುವುದು ಅಂತ ವಯೋವೃದ್ಧ ಶೆಟ್ಟರಿಂದ. ಅಂತ ಶೀಲಾ ಶೆಟ್ಟರಿಗೆ ಎಲ್ಲರ ಪರವಾಗಿ ಮಾನ ಸನ್ಮಾನದ ಪ್ರೀತಿಯ ಗೌರವ ವೇದಿಕೆಗೆ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೀನಿ. ಬಂಧುಗಳೇ, ಈ ಸನ್ಮಾನ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಸನ್ಮಾನವನ್ನು ಸ್ವೀಕರಿಸುತ್ತಿರುವ ಇನ್ನೊರು ಬಂಧು ಕೆ ಡಿ ಶೆಟ್ಟಿ. ಪದದಲ್ಲಿ ವೈಪರೀತ್ಯ ಇದೆ, ಅಪಸವ್ಯಕ್ಕೆ ಅರ್ಥ ಮಾಡಿಕೊಳ್ಬಹುದು, ಆದರೆ ಸ್ಪಷ್ಟ ಪದಕ್ಕೆ ಬಂದರೆ ಒಂದು ರೀತಿಯ ಕುಸುಮ ಇದೆ. ಅವರು ಯಾರೂ ಅಲ್ಲ, ಕುಸುಮಾಧರ ದೇರಣ್ಣ ಶೆಟ್ಟಿ. ಆದರಣೀಯ ಕುಸುಮಾಧರ ದೇರಣ್ಣ ಶೆಟ್ಟಿಯವರನ್ನು ಸನ್ಮಾನದ ವೇದಿಕೆಗೆ ಅತ್ಯಂತ ಪ್ರೀತಿಯಿಂದ ಬರಮಾಡಿಕೊಳ್ಬೇಕಾಗಿ ಕಂಬಳ ಸಮಿತಿ ಎಲ್ಲ ಪದಾಧಿಕಾರಿಗಳ ಹತ್ರ ಅತ್ಯಂತ ವಿನೀತವಾಗಿ ಪ್ರೀತಿಯಿಂದ ವಿನಂತಿ ಮಾಡ್ತಾ ಇದ್ದೇವೆ. ಪ್ರೀತಿಯ ಕುಸುಮಾಧರ ದೇರಣ್ಣ ಶೆಟ್ಟಿ ಇವರನ್ನು. ಬಂಧುಗಳೇ, ಪ್ರತಿಷ್ಠಿತ ಚೆಲ್ಲಡ್ಕ ಗುತ್ತಿನ ದಿವಂಗತ ದೇರಣ್ಣ ಶೆಟ್ಟಿ ಮತ್ತು ದಿವಂಗತ ಭವಾನಿ ದೇರಣ್ಣ ಶೆಟ್ಟಿ ದಂಪತಿಯ ಪುತ್ರರಾಗಿ ಜನವರಿ 4, 1958 ಜನಿಸಿದವರು. 1978 ಹೊತ್ತಿನಲ್ಲಿ ಹೋಟೆಲ್ ಉದ್ಯಮಕ್ಕೆ ಸೇರಿಕೊಂಡಿದ್ರು. ಅದನ್ನು ತೊರೆದು ಅನಂತರ ಶಿಪ್ಪಿಂಗ್ ಕ್ಷೇತ್ರದಲ್ಲಿ ವಿಶೇಷವಾದಂತಹ ಆಕರ್ಷಣೆಯನ್ನು ಪಡೆದು ತದನಂತರ ವಿಶೇಷವಾಗಿ ದಿವಂಗತ ಭವಾನಿ ದೇರಣ್ಣ ಶೆಟ್ಟಿ ಅವರ ಹೆಸರಿನಲ್ಲಿ Bhavani shipping service private limited ಸಂಸ್ಥೆಯನ್ನು ಸ್ಥಾಪಿಸಿ ಕೇವಲ 3 ಉದ್ಯೋಗಿಗಳಿಗೊಂದಿಗೆ ಆರಂಭವಾದ ತಮ್ಮ ಸಂಸ್ಥೆ ಅತ್ಯಂತ ಕಡಿಮೆ ಅವಧಿಯಲ್ಲಿ ತನ್ನದೇ ಆದಂಥ ಶಿಪ್ಪಿಂಗ್ ಲೈನ್ನೊಂದಿಗೆ ಭಾರತ ಹಾಗೂ ವಿದೇಶದಲ್ಲೂ ಲಾಜಿಸ್ಟಿಕ್ ಸೇವೆಯನ್ನು ಒದಗಿಸುವ ಮೂಲಕ ಶಿಪ್ಪಿಂಗ್ ಕ್ಷೇತ್ರದಲ್ಲಿ ಅಪಾರ ಜ್ಞಾನವನ್ನು ಪಡೆದಿರುವಿರಿ. ಭವಾನಿ ಫೌಂಡೇಶನ್ ಅನ್ನು ರಚಿಸಿ ಅಸಕ್ತರಿಗೆ ವೈದ್ಯಕೀಯ ಮತ್ತು ಶೈಕ್ಷಣಿಕ ಸಹಾಯವನ್ನು ನೀಡುವ ಮೂಲಕ ತಮ್ಮ ಕಾರ್ಯ ಬಾಹುಲ್ಯದ ಮಧ್ಯೆಯೂ ಸಮಾಜಮುಖಿ ಚಟುವಟಿಕೆಗಳಿಗೆ ಸಮಯವನ್ನು ವಿನಿಯೋಗಿಸುತ್ತಿರುವುದು ಅಭಿನಂದನಾರ್ಹ ಸಂಗತಿ. ಬಂದು ತಮ್ಮನ್ನು ಅರಸಿ ಬಂದ ಪ್ರಶಸ್ತಿಗಳ ಅನೇಕ. ಕರ್ನಾಟಕ ಸಾಂಸ್ಕೃತಿಕ ಸಂಘ ಪಣಜಿ ಗೋವಾದಿಂದ ನೋಬಲ್ ಮ್ಯಾನ್ ಪ್ರಶಸ್ತಿ, ಸ್ವಸ್ತಿ ಶ್ರೀ ರಾಜ್ಯ ಪ್ರಶಸ್ತಿ, ಮುಂಬೈನ ಭಟ್ ಸಂಘದಿಂದ ವಿವಿಧ ಸಾಧನೆಗಳಿಗೆ 7 ಚಿನ್ನದ ಪದಕಗಳು, EXIM India maritime ಮತ್ತು ಲಾಜಿಸ್ಟಿಕ್ ಅವಾರ್ಡ್ಸ್, 2014-16ರ ಲಾಜಿಸ್ಟಿಕ್ ಪ್ರೊಫೆಷನಲ್ ಪ್ರಶಸ್ತಿ, ಕರ್ನಾಟಕ ಸರ್ಕಾರದಿಂದ 2020ರ ಪ್ರತಿಷ್ಠಿತ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ತಮ್ಮ ಮುಡಿಗೇರಿದೆ. ಪತ್ನಿ ಶ್ರೀಮತಿ ಸರಿತಾ ಕೆ ಶೆಟ್ಟಿ, ಮಗ ಶ್ರೀ ದೀಕ್ಷಿತ್ ಶೆಟ್ಟಿ, ಸೊಸೆ ಶ್ರೀಮತಿ ಪ್ರಿಯಾಂಕ ಜೆ ಶೆಟ್ಟಿ ಹಾಗೂ ಮಗಳು ಶ್ರೀಮತಿ ಶಿಖಾ ಕೆ ಶೆಟ್ಟಿಯವರೊಂದಿಗೆ ತುಂಬು ಜೀವನ ನಡೆಸುತ್ತಿರುವ ನಿಮ್ಮ ಮುಂದಿನ ಬಾಳದೋಣಿ ಬಾಳನಂದ ಸಾಗರದಲ್ಲಿ ಸೇರಲಿ. ಶ್ರೇಯಸ್ಸು ನಿಮ್ಮ ಮನೆಯ ಆಶಾದೀಪವಾಗಲಿ, ನೆಮ್ಮದಿಯು ನಿಮ್ಮ ಅಂತಃಕರಣದ ನಂದಾದೀಪವಾಗಲಿ ಎಂದು ಹಾರೈಸುವ ಮಂಗಳೂರು ಕಂಬಳ ಸಮಿತಿ, ಬಂಗಡಕೂಳೂರು, ಮಂಗಳೂರು ಇದರ ವತಿಯಿಂದ ಸಮಸ್ತ ಅತಿಥಿಗಳ ಸಮ್ಮುಖದಲ್ಲಿ ನಿಮ್ಮ ಸೇವೆ ಇನ್ನೂ ಉತ್ತುಂಗಕ್ಕೆ ತಲುಪಲಿ ಎಂಬ ಆಶಯದೊಂದಿಗೆ ಅತ್ಯಂತ ಪ್ರೀತಿಯಿಂದ ಗೌರವದ ಸಮಾರಂಭದ ಈ ವೇದಿಕೆಗೆ ತಮ್ಮನ್ನು ಅತ್ಯಂತ ತುಂಬು ಚಪ್ಪಾಳೆಯೊಂದಿಗೆ ಗೌರವದಿಂದ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಬರಮಾಡಿಕೊಳ್ತಾ ಇದ್ವಿ. ಬಂಧುಗಳೇ, ಕಾರ್ಯಕ್ರಮದ ಸನ್ಮಾನದ ವೇದಿಕೆಯಲ್ಲಿ 3 ಜನ ಬಂಧುಗಳಿದ್ದಾರೆ. ಆದರಣೀಯ ರಜನಿ ದಾಮೋದರ್ ಶೆಟ್ಟಿಯವರು, ಹಿರಿಯರಾಗಿರುವಂತಹ ಶೀನ ಶೆಟ್ಟರು, ಯುವಕರು, ನಮಗೆಲ್ಲ ಹಿರಿಯರು ಮಾರ್ಗದರ್ಶಕರು ಆಗಿರುವಂತಹ ಸನ್ಮಾನ್ಯ ಕುಸುಮಾದರ ಧೇರಣ್ಣ ಶೆಟ್ಟಿ ಅವರು ಇದ್ದಾರೆ. ಕಂಬಳ ಸಮಿತಿಯ ಅಧ್ಯಕ್ಷರಾಗಿರುವಂತಹ ಬ್ರಿಜೇಶ್ ಚೌಟ ಅವರು, ಕಂಬಳ ಸಮಿತಿಯ ಪದಾಧಿಕಾರಿಗಳು, ಈ 3 ಬಂಧುಗಳಿಗೆ ರಾಮ ಲಕ್ಷ್ಮಣ ಜೋಡು ಕರೆಯ ಸಮ್ಮುಖದಲ್ಲಿ ರತ್ನಾವತಿ ಮಾಧವ ಶೆಟ್ಟಿ ವೇದಿಕೆಯಲ್ಲಿ ಮಂಗಳೂರು ಕಂಬಳೋತ್ಸವದ 5ನೇ ವರ್ಷದ ಕಂಬಳ ಸಮಾರಂಭದ ಸನ್ಮಾನದ ವೇದಿಕೆಯಲ್ಲಿ ಪ್ರೀತಿಯಿಂದ ಗೌರವಿಸಬೇಕು ಅಂತ ವಿನಂತಿ ಮಾಡ್ತಾ ಇದ್ವಿ. ತುಳುನಾಡಿನ ಸಂಕೇತವಾಗಿರುವಂಥ ವೀಳ್ಯದೆಲೆ ಮತ್ತು ಅಡಿಕೆಯನ್ನು ಕೊಡ್ತಾ ಅವರನ್ನು ಪ್ರೀತಿಯಿಂದ ವೇದಿಕೆಗೆ ಬರಮಾಡಿಕೊಳ್ತಿದ್ದೀರಿ. ಸಮಾರಂಭದ ವೇದಿಕೆಯಲ್ಲಿರುವಂಥ ಎಲ್ಲ ಹಿರಿಯರು, ಈಗಾಗಲೇ ನಾನು ಹೇಳಿದ್ದೇನೆ, ಪ್ರೀತಿ ಯುವಕರು ಸೇರಿದಿರಿ, ತುಂಬ ಸಂಖ್ಯೆಯಲ್ಲಿದ್ದೀರಿ, ಎಲ್ಲವೂ ನಮಗೆ ಕಾಣ ಸಿಗ್ತದೆ, ಎಲ್ಲವೂ. ಆದರೆ ಒಬ್ಬ ವಯೋವೃದ್ಧ ಅತ್ಯಂತ ಲವಲವಿಕೆಯಿಂದ ವೇದಿಕೆಯಲ್ಲಿ ನಮ್ಮ ಕಣ್ಮುಂದೆ ಕಾಣ ಸಿಗುವುದು ಅಪರೂಪದಲ್ಲಿ ಅಪರೂಪ, ವಿರಳದಲ್ಲಿ ವಿರಳ. ಅಂತ ಶೀನ ಶೆಟ್ಟರಿಗೆ ಪೇಟ ಹೊದಿಸಿ, ಶಾಲು ಹೊದಿಸಿ, ಫಲಪುಷ್ಪವನ್ನು ನೀಡಿ, ಸ್ಮರಣಿಕೆಯನ್ನು ನೀಡಿ ಮಾನಪತ್ರದೊಂದಿಗೆ ಗೌರವವನ್ನು ಸಲ್ಲಿಸ್ತಾ ಇದ್ದಾರೆ ಕೆ ಡಿ ಶೆಟ್ಟಿ ಅವರಿಗೆ. ಎಲೆ ಅಡಿಕೆಯ ಮಾನದ ಗೌರವ, ಶಾಲು ಒದಿಸಿ ಈ ನೆಲದ ಸಾಂಸ್ಕೃತಿಕ ಗೌರವ, ಪೇಟ ತೊಡಿಸಿ ತುಳುನಾಡಿನ ಗೌರವದ ಅಭಿಮಾನದ ಗೌರವ, ಫಲಪುಷ್ಪದೊಂದಿಗೆ ಈ ನೆಲದ ಸಿರಿಯ ಸಂಕೇತದ ಧನ್ಯತೆಯ ಗೌರವ, ಸ್ಮರಣಿಕೆ, ವಿಶೇಷವಾಗಿ ಅಭಿಮಾನದ ಸ್ಮರಣಿಕೆ, ಗೌರವದ ಮಾನಪತ್ರವನ್ನು ಅರ್ಪಿಸ್ತಾ ಇದ್ದಾರೆ. ಸಹೋದರಿ ರಜನಿ ದಾಮೋದರ ಶೆಟ್ಟಿ ಅವರಿಗೆ ನಾನು ಈಗಾಗಲೇ ಹೇಳಿದ್ದೇನೆ, ಬದುಕು ಅಂದರೆ ಮನುಷ್ಯರಲ್ಲಿ ಕಂಡವರು ನಾವು, ಪ್ರಾಣಿಗಳು ಬದುಕ್ತವೆ ಅಂತ ಮರೆತು ಬಿಟ್ಟವರು ನಾವು. ಕೊರೋನಾದಲ್ಲಿ ಆತಂಕ ನಮಗೆ ಮಾತ್ರ ಬಂದಿದ್ದು ಅಂತ ನಾವು ಯೋಚನೆ ಮಾಡಿದವರು. ಸಾವಿರಾರು ಬೀದಿ ನಾಯಿಗಳು ಸಿಗಲು ತುತ್ತು ಸಿಗದಾಗ ವಿಲವಿಲನೆ ಒದ್ದಾಡಿದಾಗ ದಿನವೊಂದಕ್ಕೆ ಸುಮಾರು 800ಕ್ಕೂ ಅಧಿಕ ನಾಯಿಗಳಿಗೆ ಸ್ವತಃ ಆಹಾರ ತಯಾರಿಸಿ ಮನೆಯಲ್ಲಿ ಉಣಬಡಿಸಿದ ತಾಯಿ, ತಾಯಿ ಹೃದಯದ ಮಾತೆ ಶ್ರೀಮತಿ ರಜನಿ ದಾಮೋದರ ಶೆಟ್ಟಿ ಅವರಿಗೆ ಪೇಟ ತೊಡಿಸಿ, ಶಾಲು ಹೊದಿಸಿ, ಫಲಪುಷ್ಪ ನೀಡಿ, ಮಾನ ಗೌರವದ ಸ್ಮರಣಿಕೆಯನ್ನು ನೀಡಿ, ಅಭಿಮಾನದ ಪ್ರಶಸ್ತಿ ಪತ್ರವನ್ನು ನೀಡಿ ಗೌರವಿಸ್ತಾ ಇದ್ದಾರೆ ಕಂಬಳ ಸಮಿತಿ ಎಲ್ಲ ಪದಾಧಿಕಾರಿ ಬಂಧುಗಳು. ನೋಡ್ತಾ ಇದ್ದೀರಿ ಎಲ್ಲರೂ, ತುಂಬಾ ಖುಷಿ. ಇನ್ನೇನೋ ಕಂಬಳದ ಸ್ಪರ್ಧೆ ಶುರು ಆಗ್ತಾ ಇದೆ. ಒಮ್ಮೆ ನಿಂತವರು, ಕೆಳಗೆ ನಿಂತವರು, ನೀವು ನಿಂತ ಜಾಗದಲ್ಲಿ ಚಪ್ಪಾಳೆಯೊಂದಿಗೆ ಚಪ್ಪಾಳೆ, ಅದೇ ಮಾನ, ಅದೇ ಗೌರವ, ಅದು ಈ ನೆಲದ ಅಭಿಮಾನ ಅಂತ ನಾನು ಪ್ರಭಾವಿಸಿಕೊಳ್ತಾ ಆದರಣೀಯರಾದಂಥ ಶ್ರೀಮತಿ ರಜನಿ ದಾಮೋದರ ಶೆಟ್ಟಿ ಅವರಿಗೆ, ಹಿರಿಯರಾಗಿರುವಂಥ ಶ್ರೀನಂದನಿಗೆ, ಪ್ರೀತಿಯ ಯುವ ಬಂಧು ಆಗಿರುವಂತಹ ಕುಸುಮಾಧರ್ ದೇರಣ್ಣ ಶೆಟ್ಟಿಯವರಿಗೆ ತಮ್ಮೆಲ್ಲರ ಪರವಾಗಿ ಅತ್ಯಂತ ಮನನೀಯವಾದಂಥ ಆತ್ಮೀಯವಾದಂಥ ಈ ಸನ್ಮಾನದ ವೇದಿಕೆಯ ಅಭಿನಂದನೆಗಳನ್ನು ಗೌರವಿಸ್ತಾ ಇದ್ದೇವೆ, ಸಲ್ಲಿಸ್ತಾ ಇದ್ದೇವೆ. ವಂದನೆಗಳೊಂದಿಗೆ ಪ್ರೀತಿಯ ಅಭಿನಂದನೆಗಳು. 2-3 ನಿಮಿಷದಲ್ಲಿ ಈ ಒಟ್ಟು ವೇದಿಕೆಯ ಮಾತಿನ ವಿರಾಮ ಕೊಡ್ತಾ ಇದ್ದೇವೆ. ನಮ್ಮ ಜೊತೆಗೆ 3 ಬಂಧುಗಳು ಸನ್ಮಾನವನ್ನು ಸ್ವೀಕರಿಸಿದ್ದಾರೆ. ಅದರಲ್ಲಿ ಒಬ್ಬರು ನಮ್ಮ ಜೊತೆಗೆ ವಿಚಾರವನ್ನು ಹಂಚಿಕೊಳ್ತಾ ಇದ್ದಾರೆ. ಬಂಧುಗಳೇ, ಉತ್ಸವ ಅಂದ್ರೆ ಬರೀ ಉತ್ಸಾಹ ಅಲ್ಲ, ಅದು ಹೃದಯೋತ್ಸವ ಆಗ್ಬೇಕು. ಆ ಹೃದಯೋತ್ಸವ ಈ ನೆಲದ ಮಣ್ಣಿನ ಚಿಂತನೆಗೆ ಪೂರಕವಾಗಿರ್ಬೇಕು. ಆ ಪೂರಕತೆಯ ನೆಲೆಯಲ್ಲಿ ತಾಯಿ ಭಾರತಿ ನಮ್ಮ ಕಣ್ಮುಂದೆ ಇರಬೇಕು ಅನ್ನುವಂಥದ್ದು ನಮ್ಮೆಲ್ಲರ ಅಭಿಮಾನದ ಮತ್ತು ಹೃದಯದ ಅನಿಸಿಕೆ. ಆ ನೆಲೆಯಲ್ಲಿ ಈ ದೇಶದ ಸಾಂಸ್ಕೃತಿಕ ಪ್ರತೀಕವಾಗಿರುವಂಥ ರಾಷ್ಟ್ರೀಯತೆಯ ಜಾಜಲ್ಯ ಮೂರ್ತಿಯಾಗಿರುವ ರಾಮನ ಅಭಿದಾನದೊಂದಿಗೆ ತಮ್ಮ ಅಂದ್ರೆ ಹೇಗಿರಬೇಕು ಅನ್ನುವಂಥದಕ್ಕೆ ವಿಶ್ವಕ್ಕೆ ಸಾರಿದ ತಮ್ಮ ಪರಂಪರೆಯ ಲಕ್ಷ್ಮಣನ ಹೆಸರಿನೊಂದಿಗೆ ರಾಮ ಲಕ್ಷ್ಮಣ ಜೋಡುಕರೆಯ ಕಂಬಳೋತ್ಸವದ 5ನೇ ವರ್ಷದ ಕಂಬಳ ವೇದಿಕೆಯಲ್ಲಿ ನಮ್ಮಿಂದ ಪ್ರೀತಿಯ ಸನ್ಮಾನವನ್ನು ಸ್ವೀಕರಿಸಿದಂಥ ಕುಸುಮಾದರ ದೇರಣ್ಣ ಶೆಟ್ಟಿಯವರು ಇಡೀ ಕಂಬಳಕೂಟಕ್ಕೆ ಪ್ರೀತಿಯ ಶುಭ ಹಾರೈಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೀವಿ. 5ನೇ ಸಾಲತ್ತ ರಾಯಿ ಮಿತ್ತ ಬಾಡೋಟ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಕೊಳ್ನಾಡು ಬೀಳ್ಕದಕ್ಕಳು. ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ರಾಯಿ ಮಿತ್ತ ಬಾಡೊಟ್ಟು ಸುಂದರ ಭಂಡಾರ ನೆರಳು 13-07. ಮಂಗಳೂರದ ಅಪ್ಪೆ ಮಂಗಳಾದೇವಿನ ಸ್ಮರಣೆ ಮಲ್ತೊಂದು ಇನ್ನಿತ ಈ ಬಯ್ಯದ ಬಾರಿ ಒಂಜಿ ಪೊರ್ಲುದ ಕೂಟ, ಜಾನಪದ ಕೂಟ, ಕಂಬಳದ ಕೂಟ, ದಿಂಜಿ ದಿನ ಈತೊಂಜಿ ಮಲ್ಲ ಸಂಖ್ಯೆಡೆ ದಿಂಜಿ ದಿನ ಒಂಜಿ ಸಭೆತ ಐಶ್ವರ್ಯನ್ ತೂನಾಗನೆ ಖುಷಿಯಾಪುಂಡು. ಅಂಚಿನ ಈ ಕೂಟಡು ಇನಿ ವೇದಿಕೆಡಿತ್ತೀನಿ ಅಂತಿನ ಮಾತಾ ಹಿರಿಯರ್ನಕ್ಲೆ ಐಟ್ಲ ಇತ್ತೆ ಒಂಜಿ 97 ವರ್ಷದ ಒಂಜಿ ಮಹಾನ್ ವ್ಯಕ್ತಿನ ನಮ್ಮೈತೆ ಮೂಲು ಸನ್ಮಾನ ಮಲ್ತ ಸುರೋಟು ಆರ್ನ ಆಶೀರ್ವಾದನು ಪಡೆಯವನುವೆ. ಅಂಚನೆ ವೇದಿಕೆಡಿತ್ತಿನ ಮಾತಾ ಗಣ್ಯರೇ, ಎದುರುಡು ಪುನಂಚಿನ ಮಾತಾ ಕಂಬಳ ಪ್ರಿಯರೇ, ಪ್ರಥಮವಾದ ಯಾನ್ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿ ನಮ್ಮ ಅಪ್ಪೆ ಭಾರತ ಮಾತೇನು ಸಂರಕ್ಷಣೆ ಮಲ್ತದೆ ಅಲ್ತಿಡ್ದು ಬತ್ತದು ಇನಿ ನಮ್ಮ ಈ ಊರುಡು ಈ ದಕ್ಷಿಣ ಕನ್ನಡ ಜಿಲ್ಲೆದ ನಮ್ಮ ಒಂಜಿ ಜಾನಪದ ಕಲೆಂದು ಪಂಡಲ ಕಮ್ಮಿಯತ್ತು ಇಂಚಿನ ಒಂಜಿ ಕೂಟನು ಆರು ಮೂಲ ಏರ್ಪಡಿಸದೇರಿ. ಆರೆಗೆ ಪ್ರಪ್ರಥಮವಾದ ಎನ್ನ ಅಭಿನಂದನೆ ಅಭಿವಂದನೆ. ಈ ತೆಲ್ಲೊಂಜಿ ಪ್ರಾಯಡು ಇನಿ 5 ವರ್ಷದ ಮುಂಚೆ ಇಂಚಿನ ಒಂಜಿ ಅದ್ಭುತ ಮೂಲ ಬತ್ತು ತೂನಾಗನೆ ಗೊತ್ತಾಪುಂಡು. ಕಾರಿತ್ತನೇ ಪೋಡು ಕಾರಿಂಜಾಗ ಕಣ್ಣಿತ್ತನೇ ಪೋಡು ಕದ್ರಗಂದೊಂಜಿ ಗಾದೆ ಉಂಡುಗೆ ಆಂಡ ಇನಿತೆ ಕಣ್ಣಿತ್ತನೇ ಕಾರಿತ್ತನೇ ರಡ್ಡು ಜನ ರಡ್ಡೆ ವಿದೊಟ್ಲ ಇಡೇ ಬತ್ತದ ತೂಂಡಲ ಕಮ್ಮಿ ಇಂಚಿನ ಒಂಜಿ ಪೊರ್ಲುದ ಈ ಒಂಜಿ ಕಾರ್ಯಕ್ರಮನು ಆಯೋಜನೆ ಮಲ್ದಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅಂಚನೆ ಆರ್ನ ಮಾತ ಆರ್ನೊಟ್ಟಿಗೆ ಸೇರೊಣ್ಣಕ್ಲೆಗೆ ಮಾತೆರಗಲ ಯಾನ್ ಅಭಿನಂದನೆ ಪನೊಂದು ಎಂಕ್ ಈ ಒಂಜಿ ಪೊರ್ಲದ ಕೂಟೋಡು ನಿಕ್ಲು ಲೆತ್ತದ ಮಲ್ದಿನ ಈ ಸನ್ಮಾನ ಸತ್ಕಾರನು ಯಾನ್ ಸದಾ ನೆನಪುದಿಯೊಂದು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗೆ ಅಂಚನೆ ಇಡೀ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಈ ಕಂಬಳದ ಮನ್ಪಿನ ಈ ಒಂಜಿ ಸಾಧನೆ ನನಾತ್ ಮೆರೆವಡು ದೇವರು ನೆಕ್ ನನಾತ್ ಯಶಸ್ಸು ಕೊರಡು ಬಂದು ಎನ್ನ ರಡ್ಡು ಪಾತೆರನು ಯಾನ್ ಇಡೇ ಮುಕ್ತಾಯ ಮಲ್ಪೆ. Thank you. ನಮ್ಮ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಪಬ್ಲಿಕ್ ಟಿವಿ ನವದೆಹಲಿ ಇದರ ಪೊಲಿಟಿಕಲ್ ಬ್ಯೂರೋದ ಶ್ರೀ ಬದ್ರುದ್ದೀನ್ ಮಾಣಿ ಅವರು ಉಪಸ್ಥಿತರಿದ್ದಾರೆ. ಆದರಣೀಯರನ್ನು ಅತ್ಯಂತ ಪ್ರೀತಿಯಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಮಂಗಳೂರು ಕಮಲೋತ್ಸವದ ವತಿಯಿಂದ ಅವರಿಗೆ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಪಬ್ಲಿಕ್ ಟಿವಿ ಮಂಗಳೂರಿನ ಪ್ರತಿನಿಧಿಯಾಗಿರುವಂತಹ ಆದರಣೀಯ ಮಿತ್ರರಾಗಿರುವಂತಹ ಸುಖಪಾಲ್ ಪೋಳಲಿ ಅವರು ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ. ಆದರಣೀಯರಿಗೆ ತಮ್ಮೆಲ್ಲರ ಪರವಾಗಿ ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಶ್ರೀ ಬ್ರಿಜೇಶ್ ಚೌಟ ಅವರಿಗೆ ಶಾಲು ಒದಿಸುವ ಮುಖೇನವಾಗಿ ಮಂಗಳೂರು ಕಮಲೋತ್ಸವದ ಗೌರವವನ್ನು ಸಲ್ಲಿಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇನೆ. ಪ್ರೀತಿಯ ಬುದ್ರುದ್ದೀನ್ ಮತ್ತು ಶ್ರೀ ಸುಖಪಾಲ್ ಪೋಳಲಿ ಅವರಿಗೆ. ಹಲೋ, ಮಂಗಳೂರಿನ ಖ್ಯಾತ ಉದ್ಯಮಿಗಳಾಗಿರುವಂತಹ ಶ್ರೀ ಜೋಸೆಫ್ ಡಿಸೋಜ್ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ತಮ್ಮೆಲ್ಲರ ಪರವಾಗಿ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಅವರಿಗೆ ಶಾಲು ಒದಿಸಿ ಮಂಗಳೂರು ಕಮಲೋತ್ಸವದ ಗೌರವವನ್ನು ಸಲ್ಲಿಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ವಿ. ಉದ್ಯಮಿಗಳಾಗಿರುವಂತಹ ಲೂಯಿ ಪಿಂಟೋ ಅವರ ಉಪಸ್ಥಿತಿಯನ್ನು ಅತ್ಯಂತ ಪ್ರೀತಿಯಿಂದ ಗೌರವಿಸ್ತಾ ಅವರಿಗೆ ಶಾಲು ಒದಿಸಿ ಕಮಲೋತ್ಸವದ ಗೌರವವನ್ನು ಸಲ್ಲಿಸಬೇಕಾಗಿ ಬ್ರಿಜೇಶ್ ಅವರ ಹತ್ರ ವಿನಂತಿ ಮಾಡ್ತಾ ಇದ್ದೀನಿ. ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ಮಂಗಳೂರು ಮಹಾನಗರ ಪಾಲಿಕೆ ಸದಸ್ಯರಾದ ರಾಧಾಕೃಷ್ಣ ಅವರು ಉಪಸ್ಥಿತರಿದ್ದಾರೆ. ಅವರನ್ನು ಈ ಸಂದರ್ಭದಲ್ಲಿ ಆತ್ಮೀಯವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಹಲೋ, ಮಕ್ಕಳೊಂದು ತಡ ಇದ್ಯಾ? 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ನಿವೃತ್ತ ದೈಹಿಕ ಶಿಕ್ಷಕರಾದ ಶ್ರೀಯುತ ಪುರುಷೋತ್ತಮ ಪೂಜಾರಿ ಅವರು ಉಪಸ್ಥಿತರಿದ್ದಾರೆ. ಅವರ ಉಪಸ್ಥಿತಿಯನ್ನು ಈ ಸಂದರ್ಭದಲ್ಲಿ ಗೌರವಿಸುತ್ತಾ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ ರಾಮ ಕರೆಟುಲ್ಲ ಪ್ರಕಾಶ್ ಪೂಜಾರಿ ಅವರು ಶಾಲು ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಉಡುಪಿರ ಟೈಮ್ ಆಯ್ತು. ಇದೀಗ ಸನ್ಮಾನವನ್ನು ಸ್ವೀಕರಿಸಿದ ಹಿರಿಯರಾದ ಶ್ರೀಯುತ ಶ್ರೀನ ಶೆಟ್ಟಿಯವರು ತಮ್ಮ ಮನದಾನದ ಮಾತುಗಳನ್ನು ಹಾಡಬೇಕಾಗಿ ಕೇಳಿಕೊಳ್ತಿದ್ದೇವೆ. ಇನ್ನಿತ್ತೆ ಎಂಕ್ ಸನ್ಮಾನ ಮಲ್ತಿನ ಈ ಕಂಬಳ ಸಮಿತಿದ ಬ್ರಿಜೇಶ್ ಪಟೇಲರಿಗಳ ಆರ್ನ ತಂಡುಗಳ ಎನ್ನ ಹೃತ್ಪೂರ್ವಕವಾಯಿನ ಧನ್ಯವಾದ ಸಮರ್ಪಣೆ ಮಲ್ಪುವೆ. ಅಂಚೆನೆ ಇಂಚಿನಂಜಿ ಕಂಬಳ ಕೂಟ ಮಲ್ಪೊಡುಂದಾಂಡ ಮಹಾಮಲ್ಲ ಪ್ರಯಾಸ ಉಂಡು. ದಾಯಂಜಿಗೆಂಡ ಆನಂಜಿ 25 ವರ್ಷೋಡು ಕಂಬಳ ಪುಣೆ ಹೊಂದುತ್ತನೆ ಕಷ್ಟ ಸುಖ ಅಂಚಾದ ಇಂಚಿನಂಜಿ ಕಂಬಳ ಮಲ್ಪೊಡುಂದ ಭಾರಿ ಒಂಜಿ ಜನಸಮೂಹ ಬೋಡು ಅಂಚೆನೆ ಒಂಜಿ ಎದೆಗಾರಿಕೆಲ ಬೋಡು. ಐನು ಮಲ್ತನ ಬ್ರಿಜೇಶ್ ಪಟೇಲ್ ಎರಿಗಳ ಆರ್ನ ತಂಡಗುಲೆನ್ನ ಹೃತ್ಪೂರ್ವಕವಾಯಿನ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಎನ್ನ ಪಾತ್ರ ಉಂತಾಬೆ. ಹಲೋ, ಬಲ್ಲದಲ್ಲಿ ವಿಭಾಗ 5ನೇ ವರ್ಷದ ಕೂಟೋಡು 21 ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದ 14 ಜೊತೆ ಇರಲು ಕೂಟೋಡು ವರಿದ pre quarter final the ಸಾಲು. ಬೆಳವಾಯಿ ಮುರ್ಕತ್ ಪಲ್ಕೆ ರಿಯಾನ ರೋಲ್ಸನ್ ಪಾಯ್ಸರ್ನ 2ನೇ ನಂಬರ್ದಿರಲಿಲ್ಲ. ಆಯ್ಕಳಪಟ್ಟೆ ಸಿನೋರಾ ರೋಷನ್ ಡಿಸೋಜರಿಗಳ ಕೊಳಕೆ ಇರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರಗಳ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಶೆಟ್ರೆಗಳ ಕಾಂತಾವರ ಗುರುಪ್ರಸಾದ್ ಪವನ್ ಕುಮಾರ್ ರೆಗಳ ಅಲೆವೂರು ಐತು ದೇವಾಡಿಗೆರೆಗಳ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ್ ಭಂಡಾರ್ನ 1ನೇ ನಂಬರ್ದಿರಲಿಲ್ಲ. ಬಾರಿಬೈಲು ಕೃಷ್ಣಪ್ರಸಾದ್ ಶ್ರವಣ್ ಶಶಾಂಕರ್ನ 1ನೇ ನಂಬರ್ದಿರಲಿಲ್ಲ. ಪಿತ್ರೋಡಿ ಕಲಾಯಿಬೈಲು ಚೇತನ್ ಚೈತ್ರ ಸುವರ್ಣರೆಗಳ ಮಂದಾರ್ತಿ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರೆಗಳ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರಿಗಳ ಬೆಳವಾಯಿ ಮುರ್ಕತ್ ಪಲ್ಕೆ ರಿಯಾನ ರೋಲ್ಸನ್ ಪಾಯ್ಸರ್ನ 1ನೇ ನಂಬರ್ದಿರಲಿಲ್ಲ. ಗುರುಪುರ ಕಾರಮಗರ್ ಗೊತ್ತು ಎಸ್ ಜಗದೀಶ್ ಆಳ್ವೇರ್ನ ಎರಡನೇ ನಂಬರ್ ದೆರ್ಲೆಗಿಲ್ಲ. ಬಾರೆಬೈಲು ಕೃಷ್ಣಪ್ರಸಾದ್ ಶ್ರವಣ್ ಶಶಾಂಕರ್ನ ಎರಡನೇ ನಂಬರ್ ದೆರ್ಲೆಗಿಲ್ಲ. ನಕ್ರಿ ಮಹೋದರ ನಿವಾಸ ಈಶಾನಿ ದಯಾನಂದ್ ಭಂಡಾರ ಎರಡನೇ ನಂಬರ್ ದೆರ್ಲೆಗಿಲ್ಲ. ಮಂಗಳೂರು ಅಶೋಕನಗರ ತಿಲಕ್ ರಾಜ್ ಪೂಜಾರ್ರೆಗಿಲ್ಲ. ರಾಮಕ್ಕರೆ ಬೆಳವಾಯಿ ಮುರುಕುತ್ಪಲ್ಕೆ ಬೀಗ್, ಲಕ್ಷ್ಮಣಕರೆ ಐಕಳಪಟ್ಟೆಗೆ, ರಾಮಕರೆ ಚೊಕ್ಕಾಡಿ ಕಟ್ಪಾಡಿಗೆ, ಲಕ್ಷ್ಮಣಕರೆ ಕೊಳಕೆ 20ವರೆಗೂ, ರಾಮಕರೆ ಅಲೆಬೂರುಗು, ಲಕ್ಷ್ಮಣಕರೆ ಕಾಂತಾವರಗು, ರಾಮಕರೆ ನಕ್ರೆ ಮಹೋದರ ನಿವಾಸ ಏಗ, ಲಕ್ಷ್ಮಣಕರೆ ಬಾರೆಬೈಲು ಏಗ, ರಾಮಕರೆ ಮಂದಾರತಿ ಶೀರೂರಿಗೂ, ಲಕ್ಷ್ಮಣಕರೆ ಪಿತ್ರೋಡಿ ಕಲಾಯಿ ಬೈಲುಗು, ರಾಮಕರೆ ಸುರತ್ಕಲ್ ಪಾಂಚಜನ್ಯಗ, ಲಕ್ಷ್ಮಣಕರೆ ಬೆಳವಾಯಿ ಮುರುಕುತ್ಪಲ್ಕೆ ಏಗ್, ರಾಮಕರೆ ಗುರುಪುರ ಕಾರಮುಗರು ಬೀಗ್, ಲಕ್ಷ್ಮಣಕರೆ ಬಾರೆಬೈಲು ಬೀಗ್, ರಾಮಕರೆ ಮಂಗಳೂರಿಗೂ, ಲಕ್ಷ್ಮಣಕರೆ ನಕ್ರೆ ಮಹೋದರ ನಿವಾಸ. ಹಲೋ, ನಾಯರ್ದಲ್ಲಿ ಸಾಲದಿರಲಿನ ಬೇರಿಕೆ ಬಲ್ಲದಲ್ಲಿ ಸಾಲು. ಓ ಒಂಜಿ ಸಾಲು ಐತ ಬೇರಿಕೆ ನಾಯರದ ಎಲ್ಲಿರಲಿನ ಸಾಲು ಐತ ಬೇರಿಕೆ ಬಲ್ಲದಲ್ಲಿ ಸಾಲು. ಇರುವೈಲು ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ ಎರಡನೇ ನಂಬರ್ ತೆರಲು ರಾಮ ಕರೆಟುಲ್ಲ, ಲಕ್ಷ್ಮಣ ಕರೆಟ್ ಕೇಳಕಾಶಿಪಟ್ಟಣ ಇಬ್ರಾಹಿಂ ಸಾಹೇಬರ್ನ ಇರಲಿಲ್ಲ. ಹಲೋ, ಹಲೋ, ಮುಲ್ಪೊಂಜಿ ಇಲ್ಲ ಒಂದು ಸುಮಾರು ಒಂದು 10-40 ಜನ ಕಾಫಿ ಅಂಡ್ ಕೋಸ್ಟ್ ಮಡಿಕೇರಿ ದಂಚಿದ ಊರುಡ್ದು ಊರಿನಿಂದ ಕೋಸ್ಟಲ್ ನಮ್ಮ ಕರಾವಳಿ ಜಿಲ್ಲೆಯ ಎಲ್ಲ ಸಂದರ್ಶನವನ್ನು ಬ್ಯಾಂಗ್ಳೂರಾ? Okay, thank you. Bengaluru tourism ನಿಂದ ಬೆಂಗಳೂರಿನಿಂದ ಈ ಕರಾವಳಿ ಜಿಲ್ಲೆಯ ಎಲ್ಲ ಪುಣ್ಯಕ್ಷೇತ್ರಗಳಿಗೆ ಹಾಗೂ ಶೈಕ್ಷಣಿಕ ಕ್ಷೇತ್ರಗಳಿಗೆ ಭೇಟಿ ನೀಡುವಂಥ ಒಂದು ತಂಡ ಬಂದಿದೆ. ಎಲ್ಲ ನಮ್ಮ ಆತ್ಮೀಯರಿಗೆ 5ನೇ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟದ ವ್ಯವಸ್ಥಾಪಕರ ಪರವಾಗಿ, ಇಲ್ಲಿ ನೆರೆದಿರುವಂಥ ಎಲ್ಲ ಕಂಬಳ ಪ್ರೇಮಿಗಳ ಪರವಾಗಿ ಗೌರವಾದರಪೂರ್ವಕವಾಗಿ ತಮ್ಮನ್ನೆಲ್ಲ ಸ್ವಾಗತಿಸ್ತಾ ಇದ್ದೇವೆ. ಇರುವೈಲ್ ದೊಡ್ಡ ಗುತ್ತು ಬೀರಾಮ ಕರೆಕ್ಟ್, ಲಕ್ಷ್ಮಣ ಕರೆಕ್ಟ್, ಕೇಳ ಕಾಶಿಪಟ್ಟಣ ದಾನೆ ಕತೆ. ಅಣ್ಣ ಅಪ್ಪನ ಸಮಯ ಮುಗಿದನು. ಅಣ್ಣ ಇಲ್ಲಿ ಮುಲ್ಪ ಆ ಪೊಂಜೋನಾಕಲೆಗೆ ಮಹಿಳೆಯರಿಗೆ ಏನು ಪಂಡದು ಒಂಜಿ ಬೋರ್ಡ್ ಬರೀತೀನಿ ಅಲ್ಪ ಎದುರು ರೈಟ್ ಪೂರ ಆಂಜೋನಾಕಲು ಉಲ್ಲರು ದಯದೀದು ನಿಕುಲು ಹಿಡಿದು ಪಿದೈ ಪೋಡು ಇಂಥ ಮಟ್ಟಗೆ ನಿಕಲ್ ಇಲ್ಲಲ್ದ ಪೊಂಜೋನಾಕುಲ ಅಂಡ್ಲ ನಿಕುಲು ಅಲ್ಪ ಉಂತೆರೆಗೆ ಆಪುಜಿ ಅಂದ್ ಅಲ್ಪ ಅವು ನಿಕುಲು ಬೋರ್ಡ್ ಇಡೇ ಬರೀ ಬಿಡಣ್ಣ ಒಂಜಿ ಒಂದೆ ಮಲ್ಲ ಬ್ಯಾನರ್ದ ಲೆಕ್ಕ ಪಾಡು ಜನಕುಲಿಗೆ ತೋಜಿ ಕತ್ತಲ್ಲ ನನಗ ಅವು ಅಕಲ ತಪ್ಪ ದಯವಿಟ್ಟು ಅಲ್ಲಿ ಗಂಡಸರಿದ್ದರೆ ದಯವಿಟ್ಟು ಅಲ್ಲಿಂದ ಹೊರಗೆ ಹೋಗ್ಬೇಕು. 5ನೇ ವರ್ಷದ ಮನೆಯವರೇ ಇದ್ರೂ ಅಡ್ಡಿ ಇಲ್ಲ. ಇವತ್ತಿನ ಮಟ್ಟಿಗೆ ನೀವು ಅಲ್ಲಿಂದ ಹೋಗಿ ನಿಮ್ಗೆ ಹೇಳ್ತಾ ಇರೋದು. ಶ್ರೀಮತಿ ಸುರೇಖಾ ಹೆಗ್ಡೆ ಹಾಗೂ ಸಂಧ್ಯಾ ವೆಂಕಟೇಶ್ ಅವರು ಉಪಸ್ಥಿತರಿದ್ದಾರೆ. ಅವರ ಉಪಸ್ಥಿತಿಯನ್ನು ಅತ್ಯಂತ ಗೌರವದಿಂದ ಸ್ವಾಗತಿಸುತ್ತಿದ್ದೇವೆ. ಅಂಜನಕುಲು ಇತ್ತನಕುಲು ದಯದೀದಿ ಪಿದೈ ಪೋಲೆ ಸಂಶಯ ಇತ್ತನಕುಲು ಉಂತುಲೆ. ಅಣ್ಣ ಬ್ಯಾಂಗ್ಳೂರಿನಿಂದ ಬಂದಿದ್ದೀರಾ, ಕೋಣಗಳು ಓಡ್ತಾ ಬರುವಾಗ ದಯವಿಟ್ಟು ಅಂತ ಶಬ್ದಗಳನ್ನು ಮಾಡಬೇಡಿ. ಓಡ್ತಾ ಬರುವಾಗ ಪುರ್ಸೊತ್ತಿದ್ದಾಗ ಮಾಡಿ. ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ್ ಎರಡನೇ ನಂಬರ್ ರಾಮ ಕರೆಟ್, ಲಕ್ಷ್ಮಣ ಕರೆಟ್, ಕೇಳಕಾಶಿಪಟ್ನ ಇಬ್ರಾಹಿಂ ಸಾಬೀರ್ನೆರ್ಲು. ಲಕ್ಷ್ಮಣ ಕರೆತ, ಲಕ್ಷ್ಮಣ ಕರೆತ, ಲಕ್ಷ್ಮಣ ಕರೆತ ಕೇಳಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ್ನೆರ್ಲು, ಕೇಳಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ್ನೆರ್ಲು 13:57. ಕ್ಯಾಪ್ಟನ್ ಬ್ರಿಜೇಶ್ ಬರ್ಪುನ ಶನಿವಾರ 2ನೇ ತಾರೀಕು ದಾನಿ. ರಾಮ ಲಕ್ಷ್ಮಣ ಜೋಡುಕರೆ ಉಪ್ಪಿನಂಗಡಿದ ಕಂಬಳದ ಈ ವೇದಿಕೆಯಲ್ಲಿ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ. ಆಯ್ತು, ಮಿತ್ತ ಶನಿವಾರ ಬಿಜೆಪಿಯ 1ನೇ ತಾರೀಕು ಹಿರಿಯರಾದ ದಾನಿ ಸತೀಶ್ ಪ್ರಭು ಅವರು ವೇಣೂರು ಪೆರುಂಬಳದ ಉಪಸ್ಥಿತರಿದ್ದಾರೆ. ಸೂರ್ಯಚಂದ್ರ ಅವರನ್ನು ಜೋಡುಕರೆ ಅತ್ಯಂತ ಕಂಬಳ. ಪ್ರೀತಿಯಿಂದ ಮಂಗಳೂರು ಕಂಬಳೋತ್ಸವಕ್ಕೆ ಸ್ವಾಗತಿಸ್ತಾ ಇದ್ದೇನೆ. ಆಯ್ತಾ, ಮಿತ್ತದ ವಾರೋಡ್ಲು ಒಂಜಿ ಕಂಬಳಾಪನ ಲಕ್ಷಣಗಳು ಉಲ್ಲ ಈ ಸಾರಿ ಆಂಡ ಕರೆತ ಬೇಲೆ ಬಾರಿ ಬಿರ್ದುಡ ಒಂದು ಬಂಟ್ವಾಳ ತಾಲೂಕು ಒಂಜಿ 14ನೇ ತಾರೀಕು ಒಂದು ಕಂಬಳ ಆಪನ ಚಿತ್ತನ ಭಾರೀ ಲಕ್ಷಣಗಳು ಪುರುಷೋತ್ತಂಡ ಇಲ್ಲಿ ಬರಡು ಒಂಜಿಗಳಿಗೆ ಹೌದಾ. ಏರೋಲ್ ಕರೆಕ್ಟೇ ಪಣಪಿಲ್ ನಂದೊಟ್ಟು ಹಿರಿಣಿ ಏಳನೇ ಸಾಲ ತುಲೆ ಕಣಪಲ ಬರ್ತೀರಾ? ಅಕ್ಲಿಗೆ ನಾವೆರ್ದ ಮಲ್ಲ ಸಾಲ ಅದು ಅದನ್ನ ಬಂತಾರ ಅಂದು. ಹಾ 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 ಆತ ಅಕ್ಕಲಿಗೆ ಕಡೆ ಬಂತ ನಮ್ಮ ಅರ್ಧ ಗಂಟೆ ಕೊರೋ ನಿಕುಲ್ ಬರೋಡು ವಿಷಯ ಅಂದೆ ಅರ್ಧ ಗಂಟೆ ಉಂಡ ಖರೆ ಕಾಲಿತ್ತು ಅಂಚ ಇದೊಂದು ಅಡ್ಜಸ್ಟ್ಮೆಂಟ್ ಅಡಿಗೆ ಚೂರು ಒಂದು ಕಾಲು. ಅಕ್ಕಲೆಂಡ್ಲ ಉಮೆ ಹಿಡ್ದಿರಿ ಮೂಲ ನಿಶಾಂದ ನೀರು ತುಪ್ಪನ ಕುಳ್ಳಿರು ಅಕ್ಕಲೆ ಪೋಡ ಇಂಕುಲ್ ಪೋಡ ಉಮೇದು. ಪೋಡ ಪೋಡ ಅಂತ ಕೇಳಿ ತಡೆ ಪೂಜೆ ಮೂಲು. ಪಣಪಿಲ್ ನಂದೊಟ್ಟದಕ್ಕುಲ್ಲ ಹಿರಣಿದಕ್ಕುಲ್ಲನ ಪಣಪಿಲ್ ನಂದೊಟ್ಟು ಹಿರಣಿ ಅಂದೆ. ಪಣಪಿಲ್ ನಂದೊಟ್ಟು ಪ್ರಮಿತ್ ಜೈನ್ರ ನೇರ್ಲು ಲಕ್ಷ್ಮಣ ಕರೆಟುಲ್ಲ, ರಾಮ ಕರೆಟೆ ಹಿರಣಿ ಸವಿನ್ ಕುಮಾರ್ ಜೈನ್ರ ನೇರ್ಲುಲ್ಲ. ಎದ್ದು ಬೇರೆ ಕೃಷ್ಣಾಪುರ ನಡುಮನೆ ತಕ್ಕುಲ್ಲ ಉಳಿಪಾಡಿ ಪುಲ್ಲೋಡಿ ಬೀಡದಕ್ಕುಲ್ಲ ತಯಾರಾವಡು. ಅಲ್ಲಿ ಕೋಣಗಳನ್ನು ಬಿಟ್ಟರೆ ನೀವು ಸ್ವಲ್ಪ ಬದಿಗೆ ಸರಿಬೇಕು, ಹಾಗೆ ಹೋಗ್ತಾ ಇರಬೇಡಿ. ಓಕೆ, ನಿಮ್ಗೆ ಗೊತ್ತಿಲ್ಲದೆ ಇರೋದಕ್ಕೆ ಹೇಳಿದ್ದು ನಾವು. ದಾದಾಣಿಗೆ ಓ ಬಿಡ್ತಾರೆ ಬಿಡ್ತಾರೆ ಬಿಡ್ತಾರೆ. ಹಲೋ ಬಿಡ್ತಾರೆ. ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ಭಾರತೀಯ ಜನತಾ ಪಾರ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪ್ರಧಾನ ಕಾರ್ಯದರ್ಶಿಗಳಾದ ರಾಮದಾಸ್ ಬಂಟ್ವಾಳ ಅವರು ಉಪಸ್ಥಿತರಿದ್ದಾರೆ. ಅವರನ್ನು ಮಂಗಳೂರು ಕಂಬಳದ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸುತ್ತಾ, ಅದೇ ರೀತಿ ಬಿಜೆಪಿ ಹಿಂದುಳಿದ ಮೋರ್ಚಾ ದಕ್ಷಿಣ ಕನ್ನಡ ಇದರ ಮುಖಂಡರಾದ ಮೋನಪ್ಪ ದೇವಸ್ಯಾರವರು ಉಪಸ್ಥಿತರಿದ್ದಾರೆ. ಅವರನ್ನು ಕೂಡ ಆತ್ಮೀಯವಾಗಿ ಸ್ವಾಗತಿಸುತ್ತಾ, ಅದೇ ರೀತಿ ಸಾಮಾಜಿಕ ಮುಖಂಡರಾದ ಕೃಷ್ಣಪ್ಪ ಪೂಜಾರಿ ಕಲ್ಲಡ್ಕ ಇವರನ್ನು ಕೂಡ ಮಂಗಳೂರು ಕಂಬಳದ ಆಮೇಲೆ ಪರವಾಗಿ ಸ್ವಲ್ಪ ಬದಿಗೆ ಆತ್ಮೀಯವಾಗಿ ಸರಿಬೇಕು. ಸ್ವಾಗತಿಸುತ್ತಾ, ಯಾರದು? ಇವರಿಗೆ ಸ್ವಲ್ಪ ಹಿಂದೆ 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 ಹಿಂದೆ. ಅಭಿಷೇಕ್ ಬೆಳಾಲು ಪ್ರಬಲ ಪಿರಪಲು. ಶಾಲು ಹಾಕಿ ಸ್ವಾಗತಿಸಬೇಕು. ದಾದಾ, ಇದು ಬುಡುಪೇರು ಬಂಡಾರ ಪಕ್ಕ? ಬುಡುಪುರನೇ ನಟಿತ್ತಂದ್ರೆ ಅಕ್ಲ ಅಲ್ಪ ಜಾನ ಬೂರ ಎದುರು ಬರ್ತದೆ. ಅಂದೇಂಡ ಮುಲ್ಪ ಎಂಕ್ಲೆ ಪಣ್ಪುರಾನೆ ಕಾಸು ನಿಕುಲ್ ಕೂಡ ಕೂಡ ಬರ್ಪರತೆ ಅಲ್ಪ ನೇ ಮುಲ್ಪ ಮಹಿಳೆಯರಿಗೆ ಮೀಸಲು ಒಂದು ಪಂಡ ಒಂಜಿ ನಿಕಲ ಪಿರೋಡ್ ಒಂಜಿ ಬೋರ್ಡ್ ಉಂಡು ಅಂತ ಅಲ್ಲಿ ಆಂಜನೋಕುಲು ಬರ್ರೆ ಬಲ್ಲಿ. ಅಕ್ಲೆಲ್ಲ ಲಕ್ಕ ಅಣ್ಣ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ಅಖಿಲ ಭಾರತೀಯ ವಿದ್ಯಾರ್ಥಿ ಪರಿಷತ್ತಿನ ಕರ್ನಾಟಕ ರಾಜ್ಯ ಕಾರ್ಯದರ್ಶಿಗಳಾದ ಮಣಿಕಂಠ ಕಳಸ ಅವರ ಉಪಸ್ಥಿತಿ ಇದೆ. ಅವರ ಉಪಸ್ಥಿತಿಯನ್ನು ಗುರುತಿಸಿ ಈ ಅಡೆ ಪೋತಿನ ಮ್ಯಾನೇಜ್ಮೆಂಟ್ ಗೆ ಶ್ರೀ ಪ್ರಕಾಶ್ ಪೂಜಾರಿ ಅವರಿಗೆ ಶಾಲು ಹಾಕಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಂಡಿದ್ದಾರೆ. ಅನೇಕ ಪೈರಲ್ಲಿ ಇಮೇಟ್ ಅಂತೋಡು. ಇರ್ನ ಅವು ಮತ್ತೆ ಎಲ್ಲೇ ಬುದ್ಧಿ ಪಣಪಿಲ್ ನಂದೊಟ್ಟು ಪ್ರವೀಣ್ ಜೈನ್ರ ನೇರ್ಲು ಲಕ್ಷ್ಮಣ ಕರೆಟುಲ್ಲ ರಾಮ ಕರೆಟ್ಟಿ ಹಿರಣಿ ಸವಿನ್ ಕುಮಾರ್ ಜೈನ್ರ ನೇರ್ಲುಲ್ಲ. ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಪಣಪಿಲ್ ನಂದೊಟ್ಟು ಪ್ರಮೀತ್ ಜೈನ್ರ ನೇರ್ಲು 13:58 13:58. ಮಂಗಳೂರು ಕಂಬಳದ ಈ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವ ಶ್ರೀಯುತ ರಾಮದಾಸ್ ಬಂಟ್ವಾಳರವರು ಮಂಗಳೂರು ಕಂಬಳಕ್ಕೆ ಶುಭ ಹಾರೈಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇವೆ. ಇರು ಕೃಷ್ಣಾಪುರ ನೋಡು ಮನಿದ್ದಾಕುಲ್ಲ ಉಳಿಪಾಡಿ ಪುಲ್ಲೋಡಿ ಬಿಡದಕ್ಕುಲ್ಲತಿ ಅನ್ನಾತ ಅಣ್ಣ. ಆತ್ಮೀಯ ಕಂಬಳ ಅಣ್ಣ, ಇಲ್ಲ, ಅಲ್ಲಿಂದ ಹೊರಗೆ ಹೋಗ್ಬೇಕು ನೀವು. ದಯಬೇಡಿ, ದಯಮಾಡಿ ಕ್ಷಮಿಸಿ. ಇಲ್ಲಿ ಬನ್ನಿ, ಇಲ್ಲಿ ಬನ್ನಿ, ಇಲ್ಲಿ ಇಲ್ಲಿ. ತುಳುನಾಡಿನ ಅತ್ಯಂತ ಹೆಮ್ಮೆಯ ಜನಪದ ಕ್ರೀಡೆಗೆ ಆದಂಥ ಈ ಮಂಗಳೂರಿನ ಕಂಬಳದಲ್ಲಿ ಭಾಗವಹಿಸಲಿಕ್ಕೆ ಅತ್ಯಂತ ಹೆಮ್ಮೆಯಾಗುತ್ತಾ ಇದೆ. ತುಳುನಾಡಿನ ಜನಪದ ಕ್ರೀಡೆಗಳಲ್ಲಿ ಒಂದಾದಂಥ ಕಂಬಳವನ್ನ ಪೋಷಿಸಿ ಬೆಳೆಸುವುದರಲ್ಲಿ ತುಳುನಾಡಿನ ಜನರು ಅತ್ಯಂತ ಮುತುವರ್ಜಿಯಿಂದ ಈ ಒಂದು ಕಂಬಳವನ್ನ ಪೋಷಿಸುವಂತ ಕೆಲಸವನ್ನು ಮಾಡ್ತಾ ಇದ್ದಾರೆ. ಅತ್ಯಂತ ವಿಜೃಂಭಣೆಯಿಂದ, ಅತ್ಯಂತ ವ್ಯವಸ್ಥಿತವಾಗಿ ಕಳೆದ ಹಲವಾರು ವರ್ಷಗಳಿಂದ ನನ್ನ ಸನ್ಮಿತ್ರರಾದಂಥ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ ಅವರು ಭಾರತೀಯ ಜನತಾ ಪಾರ್ಟಿಯಲ್ಲಿ ನಾವು ಒಟ್ಟಿಗೆ ಕೆಲಸವನ್ನು ಮಾಡ್ತಾ ಇದ್ದಂಥ ಸಂದರ್ಭ ಇತ್ತು. ಅವರು ಇವತ್ತು ಈ ಒಂದು ಮಂಗಳೂರಿನ ಈ ಒಂದು ಕಂಬಳವನ್ನು ಮುನ್ನಡೆಸುವುದರಲ್ಲಿ ಕಳೆದ ಹಲವಾರು ವರ್ಷಗಳಿಂದ ಅವರ ಒಡನಾಡಿಗಳಾಗಿರುವಂಥ ಎಲ್ಲ ಯುವಕರನ್ನ, ಎಲ್ಲ ಹಿರಿಯರನ್ನ ಸೇರಿಸಿಕೊಂಡು ಇವತ್ತು ಈ ಕಂಬಳವನ್ನು ಅತ್ಯಂತ ವಿಜೃಂಭಣೆಯಿಂದ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ, ಉಡುಪಿ ಜಿಲ್ಲೆಯಲ್ಲಿ ಇಷ್ಟು ದೊಡ್ಡದಾದಂಥ ಒಂದು ವಿಸ್ತಾರವಾಗಿರುವಂತಹ ಕಂಬಳದ ಕರೆ, ಅದೇ ರೀತಿ ಅದರ ಸುತ್ತಮುತ್ತ ಇರುವಂತಹ ಪ್ರದೇಶ ಇದ್ರೆ ಅದು ಮಂಗಳೂರಿನ ಈ ಗೋಲ್ಡ್ ಫಿಂಚ್ ಸಿಟಿಯಲ್ಲಿ ನಡೀತಾ ಇರುವಂತಹ ಈ ಕಂಬಳ. ಹಾಗಾಗಿ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಈ ಜನಪದ ಕ್ರೀಡೆಗೆ ಮಂಗಳೂರಿನ ಗೋಲ್ಡ್ ಫಿಂಚ್ ಸಿಟಿಯಲ್ಲಿ ನಡೀತಾ ಇರುವಂತಹ ಈ ಕಂಬಳ ಇನ್ನೊಂದು ಯಶಸ್ಸಿನ ಗರಿಯನ್ನ ಇಟ್ಟಿದೆ ಅಂತ ಹೇಳಿದ್ರೆ ತಪ್ಪಾಗ್ಲಿಕ್ಕಿಲ್ಲ. ಹಾಗಾಗಿ ಈ ಕಂಬಳದಲ್ಲಿ ಭಾಗವಹಿಸಲಿಕ್ಕೆ, ಈ ಕಂಬಳದ ಒಂದು ಆಹ್ಲಾದತೆಯನ್ನ, ಸವಿಯನ್ನ ಆನಂದಿಸಲಿಕ್ಕೆ ನನಗೆ ಅವಕಾಶವನ್ನ ಮಾಡಿಕೊಟ್ಟಂತ ಇಲ್ಲಿರುವಂತ ಎಲ್ಲ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಾರ್ ಅವರ ನೇತೃತ್ವದ ಎಲ್ಲ ಕಂಬಳ ಸಮಿತಿಯವರು, ಅದೇ ರೀತಿ ಅಹರ್ನಿಶಿಯಾಗಿ ಕಳೆದ 1-1.5 ತಿಂಗಳಿಂದ ಈ ಕಂಬಳದ ಹಿಂದೆ ನಿಂತು ಈ ಕಂಬಳವನ್ನು ಯಶಸ್ವಿಗೊಳಿಸುವುದರಲ್ಲಿ ಅಹರ್ನಿಶಿಯಾಗಿ ಕೆಲಸ ಕಾರ್ಯಗಳನ್ನ ಮಾಡ್ತಾ ಇರುವಂತ ಎಲ್ಲ ಕಾರ್ಯಕರ್ತರಿಗೆ, ಅದೇ ರೀತಿ ವಿಶೇಷವಾಗಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ ಅವರಿಗೆ ಹೃತ್ಪೂರ್ವಕವಾದಂತ ಅಭಿನಂದನೆಗಳನ್ನ, ಅದೇ ರೀತಿ ಧನ್ಯವಾದಗಳನ್ನ ಸಮರ್ಪಿಸಲಿಕ್ಕೆ ಇಚ್ಛೆ ಪಡ್ತೇನೆ. ಬಂಧುಗಳೇ, ಎಲ್ರಿಗೂ ನಮಸ್ಕಾರಗಳು, ಅದೇ ರೀತಿ ಧನ್ಯವಾದಗಳು. ಒಂಜಿ ನರಮಣಿಯನ್ನು ಗುರ್ತದಿ ಕುಜಿ ಇದು ಎಂಚಿನ ವ್ಯವಸ್ಥೆ ಮುಲ್ತ ಐದನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವದಲ್ಲಿ ಕನೆಹಲ ವಿಭಾಗದಲ್ಲಿ 3 ಜೊತೆ, ಹಗ್ಗ ಹಿರಿಯ ವಿಭಾಗದಲ್ಲಿ 17 ಜೊತೆ, ಹಗ್ಗ ಕಿರಿಯ ವಿಭಾಗದಲ್ಲಿ 21 ಜೊತೆ, ಅಡ್ಡಹಲಗ ವಿಭಾಗದಲ್ಲಿ 8 ಜೊತೆ, ನೇಗಿಲು ಹಿರಿಯ ವಿಭಾಗದಲ್ಲಿ 27 ಜೊತೆ, ನೇಗಿಲು ಕಿರಿಯ ವಿಭಾಗದಲ್ಲಿ 66 ಜೊತೆ, ಒಟ್ಟು 142 ಜೊತೆ ಕೋಣಗಳ ಭಾಗವಹಿಸುವಿಕೆಯೊಂದಿಗೆ 5ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವ ನಡೀತಾ ಇದೆ. ಕರೆಯಲ್ಲಿ ಕೃಷ್ಣಾಪುರ ನೋಡುಮನೆ ಪರಮೇಶ್ವರ್ ಸಾಲಿಯನ್ರವರ ಕೋಣಗಳು ಲಕ್ಷ್ಮಣ ಕರೆಯಲ್ಲಿ, ರಾಮಕರೆಯಲ್ಲಿ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಮನೆತನದವರ ಕೋಣಗಳು ಓಟಕ್ಕಾಗಿ ಸಜ್ಜಾಗ್ತಾ ಇವೆ. ಅಣ್ಣ ರಡ್ಡು ಬಾಲ್ ಲಕ್ಲೆಗ್ಲ ಬಂದ್ಬಿಡ ಸಮಯ ಮುಗಿದುಂಡು. ಸ್ಪರ್ಧೆದ ಬಿರುಸು ಎಂಕ್ಲೆ ಗೊತ್ತುಂಟು. ಈ ನಮ್ಮನೆ ಮಲ್ತಲ್ಲ ಆಪುಜಿ ದಾನವು ರಡ್ಡು ಬಾಲ್ ಲಕ್ಲೆಗ್ ಆಪುಜಿ ಅಂತಾರೆ. ಲೆತ್ತೊನ್ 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 ದಮನ ಲೆತ್ತೊನ್. 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ವರುಣ್ ಶೆಣವೀರ್ ಭಾರತ ಸರ್ಕಾರದ ಪ್ರವಾಸೋದ್ಯಮ ಮಂತ್ರಾಲಯ ದಕ್ಷಿಣ ಭಾರತದ ರೀಜನಲ್ ಡೈರೆಕ್ಟರ್ ಆದಂತಹ ಶ್ರೀಯುತ ಮೊಹಮ್ಮದ್ ಫಾರೂಕ್ ಅವರು ಉಪಸ್ಥಿತರಿದ್ದಾರೆ. ಅವರ ಜೊತೆ ದೇಶದ ವಿವಿಧ ಭಾಗಗಳಿಂದ ಕಂಬಳವನ್ನು ನೋಡಲು ನಿಮ್ಮ ನಿಮ್ಮ ಮಕ್ಕಳನ್ನು ನೀವೇ ಜಾಗ್ರತೆ ಈ ಮಂಗಳೂರು ಕಂಬಳಕ್ಕೆ ಆಗಮಿಸಿದ 25 ಜನ ಆಗಮಿಸಿದ್ದಾರೆ. ಇವರೆಲ್ಲರನ್ನು ಸ್ವಾಗತಿಸುತ್ತಾ ಶ್ರೀಯುತ ಮೊಹಮ್ಮದ್ ಫಾರೂಕ್ ಇವರಿಗೆ ಶ್ರೀಯುತ ಪ್ರಕಾಶ್ ಭಂಡಾರಿ ಅವರು ಶಾಲು ನೀಡಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ಟೈಮ್ ದೂರ ಬಿಟ್ರೆ ಉಂಡ ಆ ಟೈಮ್ ದಲ್ಲೇ ಬರೋಡು ಚಾಕುಲ್ಲ. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ್ ಸಾಲಿ ಅಂತ ನೇರ್ಲು ಲಕ್ಷ್ಮಣ ಕರೆಟುಲ್ಲ ರಾಮ ಕರೆಟು ಉಳಿಪಾಡಿ ಪುಲ್ಲೋಡಿ ಬಿಟ್ಟು ಮನೆ ತಂದಕ್ಲಿರ್ಲು. ಕೃಷ್ಣಾಪುರ ನಡುಮನೆ ತಕಲು ಲಕ್ಷ್ಮಣ ಕರೆಟು ರಾಮ ಕರೆಟು ಉಳಿಪಾಡಿ ಪುಲ್ಲೋಡಿ ಬೀಡು ಮನೆ ತಂದಕ್ಲು. ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ್ ಸಾಲೆ ಅಂತ ನೆರಳು 13-27 13-27. ಅಣ್ಣ ರಾಯಿ ಸೀತಲದಾಗಲ್ಲ ತಿಂಗಳಾಡಿ ಬಾಲ ಆಗಲಿ ಲಿಪ್ಲೆ ರಾಯಿ ಸೀತಲದಾಗಲಿ ಅಣ್ಣ ರಾಯಿ ಸೀತಲ ದೊಡ್ಡ ಗುತ್ತದ ಕುಲ್ಲ ಕಮಲ ಅಭಿಮಾನಿ ಲೊಕ್ಕದೆ ಅತೆ ಒಂದು ಮಿನಿಟ್ ಕಮಲ ಅಭಿಮಾನಿ ಇರುವಲ್ಲಿ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ ಕ್ಯಾಪ್ಟನ್ ವಿಜೇಶ್ ಚೌಡ ಸಾರಥ್ಯದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ಮಂಗಳೂರು ಅಖಿಲ ಭಾರತ ಮಂಡಲ ಯುವ ವೇದಿಕೆಯ ಅಧ್ಯಕ್ಷರಾದ ಶ್ರೀಯುತ ಜಯಚಂದ್ರ ಅವರ ಉಪಸ್ಥಿತಿಯನ್ನು ಗೌರವಿಸುತ್ತಾ ಅವರಿಗೆ ವಿನಯ ನೇತ್ರ ಇವರು ಶಾಲು ಹಾಕಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇವೆ. ವಿಜಯ ಕರ್ನಾಟಕ ಮಂಗಳೂರು ಆವೃತ್ತಿಯ ಶ್ರೀಯುತ ಮೊಹಮ್ಮದ್ ಆರಿಫ್ ಹಾಗೂ ವಿಜಯ ಕೋಟ್ಯಾನ್ ಅವರ ಉಪಸ್ಥಿತಿಯನ್ನು ಅತ್ಯಂತ ಗೌರವದಿಂದ ಸ್ವಾಗತಿಸುತ್ತಾ ಸಂದೇಶ್ ಶೆಟ್ಟಿ ಆಕಾಶ ಭವನ ಇವರು ಶಾಲು ಹಾಕಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದಾರೆ. ಬಲ್ಲದ ಮಲ್ಲ ಒಂದು ಸಾಲದರ್ಲು Mangaluru Kodikallu A to Z Vivek Kulur ಬಲೆ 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 ಕಡೆ 2 ನಿಮಿಷ ಬಲೆ. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ ಒಂಜಿನ ನಂಬರ್ ದೇರ್ಲು ರಾಮ ಕರೆಟುಲ್ಲ ಲಕ್ಷ್ಮಣ ಕರೆಟೆ ಕಂಬಳ ಅಭಿಮಾನಿ ವಕೀಲ ವೃಂದ ಮಂಗಳೂರು ಎರಡನೇ ನಂಬರ್ ದೇರ್ಲುಲ್ಲ. ಅವು ಮಂಗಳೂರು ಕಂಬಳ ಅಭಿಮಾನಿ ವಕೀಲ ವೃಂದ ಅಂದ ಅವಳಿತನು. ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ಉಡುಪಿಯ ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರಾದ ಶ್ರೀಮತಿ ಗೀತಾಂಜಲಿ ಸುವರ್ಣ ಅವರ ಉಪಸ್ಥಿತಿಯನ್ನು ಅತ್ಯಂತ ಗೌರವದಿಂದ ಸ್ವಾಗತಿಸುತ್ತಾ ಅವರಿಗೆ ಪ್ರಕಾಶ್ ಪೂಜಾರಿ ಅವರು ಶಾಲು ಹಾಕಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದಾರೆ. ಮಂಗಳೂರು ಕಂಬಳೋತ್ಸವದ ವೇದಿಕೆಯಲ್ಲಿ ತುಳು ವಿದ್ವಾಂಸರಾದ ಕೆ ಕೆ ಪೂಜಾರಿ ಕೆ ಕೆ ಪೇಜಾವರ್ ಅವರ ಉಪಸ್ಥಿತಿಯನ್ನು ಗೌರವಿಸುತ್ತಾ ಅವರಿಗೆ ಲಕ್ಷ್ಮಣ ಸಾಕ್ಷಾ ಶೆಟ್ಟಿ ಅವರು ಶಾಲು ಹಾಕಿ ಸ್ವಾಗತಿಸಬೇಕಾಗಿ ಲಕ್ಷ್ಮಣ ಕೇಳಿಕೊಳ್ಳುತ್ತಿದ್ದೇನೆ. ಕರೆತ, ಲಕ್ಷ್ಮಣ ಕರೆತ ಕಂಬಳಾಭಿಮಾನಿ ವಕೀಲ ವೃಂದ ಮಂಗಳೂರು ದಕ್ಕಲ ಎರಡನೇ ನಂಬರ್ ದೆರ್ಲು 13:34 13:34. ಒಂಜಿ ಮಿನಿಟ್ಲ ಇರುವ ನಿಮಿಷ ಇರುವ ಸೆಕೆಂಡ್ ಬಿಡ್ತೇವೆ ಇತ್ತದ ಸಾಲು. ಅತ ಅಕಲೆ ಕೊರ ಚಪ್ಪಳ ಕೊರಡು ಜ ಬೇಗ ಬಿಡ್ಬೇಕು. ಪುರ್ಸೊತ್ತು ಇತ್ತಿನಕುಲು ರಡ್ಡುಗ ಇತ್ತಿನಕುಲು ಚಪ್ಪಳೆ ಮಾಡ್ಲಿಕ್ಕಾರ. ಓ ದನೆ ದೇವದಾಸ್ ಕಲ್ಲಡ್ಕ. ಹಲೋ ಯಾನೆ ದೇಸು ಸುಧಾಕರ್ ಶೆಟ್ರೆ. ಬುಧರ್ಮ ನೋಡ್ಗೆ ಯಾನೆ. ಸುಧಾಕರ್ ಶೆಟ್ರೆ, ಮುಲ್ಪ ಮಹಿಳೆಯರಿಗೆ ಮಾತ್ರ ಅವಕಾಶ ಅಂದ್ಪಂದು ಒಂಜಿ ಎಲ್ಲೆ ಬೋರ್ಡ್ ಬಾಡ್ದು ವ್ಯವಸ್ಥೆ ಮಲ್ದಿಂಡು. ಈ ಜನಕುಲು ಬನ್ನಗ ಬೋರ್ಡ್ ಓದೊಂದು ಬರ್ಪೇರು, ಸೀದಾ ಬರ್ಪೇರು. ಎಂಕಲ ವರುಣ್ ಸೇಣವರೆಗೆ ಅಲ್ಪಡ್ದ ಅಂಚಿಂಚಿ ಪೋಂಡ ಕೂಡ ಅಂಜನಕುಲು ಅಂತೆ ಬತ್ತು ಸೇರೋಣರು ಅಲ್ಪ. ಐಕ್ ಯಾನ್ ಬರ್ಪು ಸರ್ತಿ ಎಂಚ ಬಾಡೋಡು ಪಂಡ ಮುಲ್ಪ ಎದುರುಡು ಮಲ್ಲ ಒಂತೆ ಬೋರ್ಡ್ ಪಾಡೋಡು. ಇಡೀ ಪೊಂಜನೋಕುಲು ಮಾತ್ರ ಬರೋಡು ಉಂದು ಅಪಗ ಸಂಶಯ ಐತನೋಕುಲು ಬರ್ಪು ಜರತಿ. ಬರ್ಪು ಜರ. ದಾಯಕ ಪಂಡ ಈತ್ ವರ್ಷಡ್ 5 ವರ್ಷಡ್ಲ ಅಕಲೇನು ಪಿರಾಯಿ ಪಿರಾಯಿ ಕಡಪುಟ್ಟನೆ ಒಂಜಿ ಮಲ್ಲ ಕೆಲಸ ಆತನ ಮೂಲು. ಅಂಚಾದು ಒಂಜಿ ಎಲ್ಲೆ ಒಂತೆ ಮಲ್ಲ ಬೋರ್ಡ್ ಪಾಡ್ದು ಐನ್ ಈ ಕರೆತ ಮೈಕ ಆಮೇಕ್ ತೋಜು ಲೆಕ್ಕ ಕಟ್ಟೋಡು. ಐಟ್ಲ ಕೆಲವು ಜನ ಬುದ್ಧಿವಂತ ಇರ್ಪಿರಿ ಎಂಗ್ಲಿ ಓದರೆ ಬರ್ಪುಜಿಂದು. ರಾಯ್ ಶೀತಲಾಗರಿ ರೂಪರಾಜ ಶೆಟ್ಟರ್ ನೆರ್ಲು, ರಾಮ ಕರೆಟುಲ್ಲ, ಲಕ್ಷ್ಮಣ ಕರೆಟ್, ತಿಂಗಳಾಡಿ ಬಾಲಯ್ಯ, ಲೋಹಿತ್ ಬಂಗೇರ್ ನೆರ್ಲುಲ್ಲ. ನೆದು ಬೇರೆ ಪ್ರಕಾಶ್ ಶೆಟ್ಟರು ಐಕೊಳ ಕಂಬಳ ಸಮಿತಿದ ಕಾರ್ಯದರ್ಶಿಗಳು ಕೂಟದ ಪಾಲ್ಪಡೆದರೆ ಇವರ ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾಗಿ ಗುರುತಿಸುವುದನ್ನು ಮಾನಾದಿಗದ ಶಾಲನ್ನು ಕೊರ್ದು ಕೂಟಕ್ಕೆ ನಮ್ಮ ಆ ಜೋಕ್ಲಿನ ಪತ್ತೊಂದು ಒಂಚೂರು ಕರೆತ ಬರಿಕ್ ಬುಡಡಿ ಜೋಕುಲು ನಿಖಿಲ್ ನಂದ ಆಯ್ಬೇಕು ನಿಖಿಲ್ ಜಾಗೃತಿ ಮಲ್ಪಡ ಬಿಡ್ತಾರೆ. ರಾಯ್ ಶೀತಲಾಗರಿ ರೂಪರಾಜ ಶೆಟ್ಟರ್ನೆಲ್ಲು, ರಾಮ ಕರೆಟ್, ಲಕ್ಷ್ಮಣ ಕರೆಟ್, ತಿಂಗಳಾಡಿ ಬಾಲಯ್ಯ, ಲೋಹಿತ್ ಬಂಗೇರ್ನೆರ್ಲು. ರಾಮ ಕರೆತ್ತ, ರಾಮ ಕರೆತ, ರಾಮ ಕರೆತ ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರ್ನೆರ್ಲು 13:46 13:46 13:58 1 ನಿಮಿಷ 30 ಸೆಕೆಂಡ್ ಇತ್ತ. ಹಲೋ ರಾಜಣ್ಣ ಅರ್ಜುನ್ ಟೂರ್ಸ್ ಅಂಡ್ ಟ್ರಾವೆಲ್ಸ್ 14 ಸಾಲು ರವಿ ತಾವುಗಳು ವೇದಿಕೆಗೆ ಆಗಮಿಸಿ ತಮ್ಮ ಇರುವಿಕೆಯೊಂದಿಗೆ ಈ ಕಾರ್ಯಕ್ರಮದ ಬಾರಿ ಪೊರ್ಲದ ಸಹಕಾರ ಕೊಡ್ತೀನಿ ಮಲ್ಲ ಇರಲಿ ನಕ್ಲಿಗೆ ಬೋರ ಕೈ ಇತ್ತು ಟ್ರಾವೆಲ್ಸ್ ನ ರವಿ ಅವರು ವೇದಿಕೆಗೆ ಆಗಮಿಸಬೇಕಾಗಿ ತಮ್ಮ ವಿನಂತಿಯನ್ನು ಮಾಡಿಕೊಳ್ತವೆ. ನಾಯರದ ಮಲ್ಲ ವಿಭಾಗಗಳು 27 ಜೊತೆ 5ನೇ ವರ್ಷದ ಕೂಟೋಡು ಪಾಲ್ ಪಡೆದಿರಿ. 14 ಜೊತೆ ಇರಲು ಕೂಟೋಡು ಬರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ ಕರೆದೆ ಪೆರೆ ಚಿಡಿದೆ ಪೆರೆ. ರಾಜಣ್ಣ ಒಂಜಿ ಮಿನಿಟ್ ಬಲದ ಮಲ್ಲರ್ ಯಮುನಾ ಬೋರ್ವೆಲ್ಸ್ ಬಲದ ಮಲ್ಲರ್ ಬೈಜ ಮಾಣಿ ಇದರ ಕಿರಣ್ ಶೆಟ್ಟಿ ತಾವುಗಳಿದ್ದೀರಿ. ತಮ್ಮ ಇರುವಿಕೆಯನ್ನ ಅತ್ಯಂತ ಗೌರವದಿಂದ ಇರುವಿಕೆಯನ್ನ ಸೂಚಿಸುತ್ತೇನೆ. ಗೌರವದ ಶಲ್ಯವನ್ನ ನೀಡಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತವೆ. ಹಲೋ ಬಲದ ಮಲ್ಲ ಇರಲು ಬೈದಿದ್ದೀರಾ? ಇಜ್ಜಿ ದಾನೆ ಬೈದಿದ್ದೀರಿ? ಗೊತ್ತಿಜ್ಜಿ ನಾವರ್ದಲ್ಲಿ ಬಲ ನಾಯರದಲ್ಲಿ ಇರಲಿಲ್ಲ ತೊನ್ಲೆ. ಬಲೆ ನಾವರ್ದಲ್ಲಿ ಬಲೆ ಸಾಲ್. ಹಲೋ ನಾಯರದ ಮಲ್ಲ 14 ಜೊತೆ ಇರಲು ಕರೆದ ಪೆರೆ ಚಿಡಿದ ಪೆರೆ ಬರೋಣ. ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ರಿ, ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರ್ರಿ, ಬೋಳದ ಗುತ್ತು ಎ, ಬೋಳದ ಗುತ್ತು ಬಿ ಎರ್ ಪರವಾದ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟಿ, ಸಿದ್ದಕಟ್ಟೆ ಪಡಮೋ ಸಮನೆ ಎ, ಸಿದ್ದಕಟ್ಟೆ ಪಡಮೋ ಸಮನೆ ಬಿ ಎರ್ ಪರವಾದ ಸಿದ್ದಕಟ್ಟೆ ಪಡಮೋ ಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ರಿ, ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ರಿ, ಕಟೀಲ್ ಕೊಡೆತ್ತೂರು ಭಂಡಾರದ ಮನೆ ಜಯರಾಮ್ ಶೆಟ್ರಿ, ಪದವಕ್ಕಾನರ್ಕ ಯೋಬಾಂಧವೇರಿ, ಸಾಯಿ ಮಿತ್ತಬಾಡಟ್ಟು ಸುಂದರ ಭಂಡಾರ್ರಿ, ಸುಳ್ಳೆಕಾಂತ ಮಂಗಲ ಅನುದೀಪ್ ಕುಮಾರ್ ಎ, ಪಂಚಾಯತ್ನ ಮಾಜಿ ಸದಸ್ಯರು ಎರಡನೇ ಪರವಾದ ಸುಳ್ಳೆಕಾಂತ ಮಂಗಲ ಅನುದೀಪ್ ಕುಮಾರ್ ರೀ, ಪಣಪಿಲ್ ನಂದೊಟ್ಟು ಪ್ರಮಿತ್ ಜೈನ್ ರೀ, ಕೃಷ್ಣಾಪುರ ನೋಡ್ ಮನೆ ಪರಮೇಶ್ವರ್ ಸಾಲಿಯಾನ್ ರೀ, ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬ್, ಕಂಬಳ ಅಭಿಮಾನಿ ವಕೀಲ ವೃಂದ ಮಂಗಳೂರು ದಕ್ಲು, ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟಿ, ದೈದೀದ್ ಬರಡಣ್ಣ, ಇರುವಲ್ ಪಾಣಿಲ, ಕೌಡೂರು ಬೇಡು, ಬೋಳದಗುತ್ತು ಎ, ಬೋಳದಗುತ್ತು ಬಿ, ಸಿದ್ದಕಟ್ಟೆ ಪಡುಮ ಹೊಸಮನೆ ಎ, ಮಾಣಿ ಸಾಗು ಹೊಸಮನೆ, ಸಿದ್ದಕಟ್ಟೆ ಪಡುಮ ಹೊಸಮನೆ ಬಿ, ಕಟೀಲ್ ಕೊಡೆತೂರು ಭಂಡಾರ ಮನೆ, ಪದೌಕ ನಡಕ, ರಾಯಿ ಮಿತ್ತಬಾಡೊಟ್ಟು, ಸುಳ್ಳೆಕಾಂತ ಮಂಗಲ ಎ, ಪಣಪಿಲ್ ನಂದೊಟ್ಟು, ಕೃಷ್ಣಾಪುರ ನಡುಮನೆ, ಕೇಳ ಕಾಶಿಪಟ್ನ, ಕಂಬಳ ಅಭಿಮಾನಿ, ರಾಯ್ ಶೀತಲ ಆಗರಿ ಬರ್ಬರೇ. ಬಲದ ಮಲ್ಲರು ಏಟು ಬರ್ತಾರೆ. ಗೌರವಿಸ್ತೇವೆ. ಮಂಗಳೂರು ಕೋಡಿಗಲ್ಲಕ್ಕೂ ಬರ್ತಿದ್ದೀರಿ. ಸಮಯ ಶುರುವಾತನ ಮೂಜಿ ಮಿನಿಟ್ ಅವಕಾಶ ಅಂತ ಮಂಗಳೂರು ಕೋಡಿಕಲ್ಲು ಬ್ರಹ್ಮಸ್ಥಾನ ಸೈಟ್ ಮಂಗಳೂರು ಕೋಡಿಕಲ್ಲು ಬ್ರಹ್ಮಸ್ಥಾನ ಸೈಟ್ ಒಂಜನೇ ನಂಬರ್ ದೆರ್ಲು ಕರೆಕ್ ಬೈದಿಜಾರ್ಗೆ ಕರೆಕ್ಟ್ ಇತ್ತನಕಲಿನ ಬುಡ್ಪವೇರು ಬೊಕ್ಕ ಬೇಜಾರು ಮಲ್ತನು. ಮೂಜಿ ಮಿನಿಟ್ ಅವಕಾಶ ಕೊರ್ತ ಮೂಜಿ ನಿಮಿಷದಲ್ಲ ನಿಕುಲಡೆ ಪೋಯರ್ನ ಎಡ್ಡೆ ಇಜಿನ ಕರೆಕ್ಟ್ ಇತ್ತನ ಇರ್ಲು ಬರ್ಪ ಸೂಂಬೆ ಎಂದು ಪನೋಡಪ್ಪು ಅದೇ ನಮ್ಮ ಜವಾಬ್ದಾರಿ ಅತ್ತ ಈಗ ಇತ್ತ ಕಣಪಲ ಇದ್ದಕ್ಕಲ್ನ ಕತೆ ಬತ್ತೀರಾ? ಹಲೋ, ಮೂಲೊಂಜಿ ಕರೆ ರಿಪೇರಿ ಮಲ್ಪುನ ಬೊಡ್ಚ ಕಣಪಲ ಇದಕ್ಕಲು ಬತ್ತೀರಾ? ಎಂಚಿನ ಒಂದೊಂದು ಜಾವಡ ಕಣಪಲ ಇದಕ್ಕಲು ಇತ್ತೊರ್ತು ಕರೆ ತಡೆ ಬೈಜೇರು ಬೈದಿಜಾರ ಅಕಲಿಗೆ ಪ್ರತಿ ಅರ್ಧ ಗಂಟೆಗೊಮ್ಮೆ ಎಂದು ಪಂತ ಎಕಡು ಪಂತ ಎಕಡೆ ಅರ್ಧ ಒಂಚೂರು ಜಾಸ್ತಿ ಆಂಡ್ ಕೋಪಡು ಗುಲ್ಲೇರ ಇಜ್ಜತ್ತ ಕೊಂಚ ಕೋಪಡು ಗುಲ್ಲಾಯರ್ ಪಂಡ ಈ ನಿಶಾನಿ ತೂಪು ನಕಲಿಗೆ ಆ ಒಂಜಿ ಸ್ಪರ್ಧೆ ಮುಗ್ಗಿ ಅಂತ ಒಂಚಿಲ್ಲ ಪೋಪು ಲೆಕ್ಕಜ್ಜಿ ಅಕಲೊಂಜಿ ಬಲ್ಲದ ಅಂತ ಕಟ್ಟುಪಾಡು ಲೆಕ್ಕ ಆತೇರಿ ಅದೇ. ಮೂಜಿ ಮಿನಿಟ್ ಆಂಡೆ ಇದ್ದಪ್ಪ ಓಡೆ 2 ನಿಮಿಷ ಉಂಡು ಅಕೇರಿದ. ಮಂಗಳೂರು ಕೋಡಿ ಕಲ್ದಕ್ಲು 2 ನಿಮಿಷದ ಪುರುಷೋತ್ತು ಉಣ್ಣಿಕ್ಲಿಗೆ ಎರಲು ಅಲ್ಪಾಣ್ಲ ಇತ್ತಾರನ ಇದನ್ನ ಪ್ರತಿನಿಧಿ ಅನ್ಲದಿಕ್ಲ ಸಮಸ್ಯೆ ದಾದ ಅಂತ ಪನೋಡು ಬತ್ತರ ಆಸರ್ ಕೊರ್ಲಿ ಆಸರ್ ಕೊರ್ಲಿ ಆಸರ್ ಕೊರ್ಲಿ. ನಾವರ್ಜಲ್ಲಿ ಅಣ್ಣ ಪಡಿಲ್ದಕ್ಲು ಕುಳೂರು ಪಡುಕೋಡಿ ಮನೆ ಮೊಗರಗುತ್ತು ಹತ್ತೂರು ಬೈಂದೂರು ಅನಂತಾಡಿ ತೋಕೂರು ರೆಂಜಾಳ ಕೆಂಜಾರು ಸುರತ್ಕಲ್ ಮಾಂಗಾಜೆ ಕಟೀಲು ಬಲೆ ಎಂಚಿನ ಬಸ್ಗೆ ಜನಲೆ ಬೊಕ್ಕ ಎಂಚಿನ ಮಲ್ಪುಣ ಮಾರೇ ಪನೋಡತ್ತ ಬಲೆ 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 ಬಲೆ. ಪಡೀಲ್ ಕಬತ್ತಾರ್ ಗುತ್ತದಕ್ಲ ಕುಳೂರು ಪಡುಕೋಡಿ ಮನೆ ತಕುಲ್ಲ Mogaraguttu A, Attur Kabettu B, Byndoor Teggarse Anantadi B, Todaru Panchashakti Renjala ವೈದ್ಯರ ಮನೆ, ಕೆಂಜಾರು ಕಾನ ಸುರತ್ಕಲ್ ಪಾಂಚಜನ್ಯ ಬಿ, ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಕಟೀಲ್ ಕೊಡೆತ್ತೂರು, ಕುಕ್ಕುಂದೂರು ಬಸ್ರಿ ಕೆಳಗಿನ ಕೋಟೆಕಾರ್ ಗುತ್ತು, ಉಳಿಪಾಡಿ ಬಡಗುಮನೆ ಉದ್ಯಾವರ ಪನ್ನೆ ಎ, ಕೋಟ ಪಡುಕೆರೆ ಕಡಮಾರ್ ಕೆಳಗಿನ ಮನೆ ಎ, ಕೂಳೂರು ಪಡುಕೋಣೆ ಬಿ, ಸಾಣೂರು ಸೇಣೆರಬೆಟ್ಟು ಎ, ಮಂಗಳೂರು ಬರ್ಕೆ ರೆಂಜಾಳ ಸಾಯಿ ಕೃಪಾ, ವಾಮಂಜೂರು ತಿರುವೈಲ್ಗುತ್ತು ಪಳ್ಳಿ ದೊಡ್ಡ ಮನೆ ಬಿ, ಸುರತ್ಕಲ್ ಕಂಡಿಗ ಅರಳ ಹೊಸಬೆಟ್ಟು ಗುತ್ತು, ಹೆಜಮಾಡಿ ಕಲಾಯ ಕೊಂಬೇಲ್ ಗುತ್ತು, ಹತ್ತೂರು ಕಾಬೆಟ್ಟು ಎ, ಎಡತೂರು ಕಲ್ಲಬಾಗಿಲು, ತಿಂಗಳಾಡಿ ಬಾಲಯ್ಯ, ಹೊಸ್ಮಾರು ಸೂರ್ಯಶ್ರೀ. ನಕ್ಕರ ಗಿರೀಶರು ಈ ತರಕ್ಕೆ ಬರೋಡು ಎರಡು ಬದಲು ಕರೆಕ್ಟ್ ಇಲ್ಲ ಇರುವಂಜಿ ಬರ್ತಾರೆ. ರಕ್ಷಿತ ಇಜಿನ ರಕ್ಷಿತ್ ಎರಡು ಜನ ಹುಡುಗರಿ ಕೂಡ್ಲೆ ಮೇಲೆ ಅಲ್ಲ ರಕ್ಷಿತ್ ಶೆಟ್ರು ಬರ್ತಾರಲ್ಪ ಅಂದ್ರೆ ಅಣ್ಣ ಜಕಟ ಜವಳಿ ಅಂಚಿತ್ತು ಒಂಜಿ ಜವಣಿ ಏಕಾಡದ ಬೊಕ್ಕ ಅಲ್ಪ ಕೆಲಸ ಮಲ್ತು ಆಂಜನ ನಕುಲು ಬರ್ರೆ ಬಲ್ಲಿ ನಿಕುಲ್ ಒಂಜಿ ಎರಡು ಜನ ಬೈದಾರ ನಿಕುಲ್ ಆಂಜನ ಕಡೆ ಡೌಟ್ ಉಂಟ ನನ್ನ ಸಂಶಯ ಉಂಟು ಅಗಲಿ ಪೋತು ಜರ್ಪಿದೆ ಅದೇ ಯಾನಂಚಿ ತೂಪುನೇನೆ ಬುಡಿಯೆ ಸೈ ಸೂಮ ದಾಲ ಪ್ರಯೋಜನ ಬೊಕ್ಕಡೆದೆ ಅಂದಂದು ಅವಕ್ಕೆಲ್ಲ ಒಂತೆ ಜನ ಇಂಚಿನ ಅಂದ್ಪಂಡ ಎಂಕಲ್ನ ಇಲ್ಲ ಅಲ್ದ ಪೊಂಜನ ಇರತ್ತ ಅಂಚ ಅಕಲ್ನ ಪಿರವಡು ಉಂತುನದಲ್ಲ ದೋಸೆ ಬರಂದಿಂದ ಅಂಡ ಕಂಬಳಾಡು ಕಂಬಳ ಮುಗಿನೇಟ ಅಂಚ ಕ್ರಮ ಇಜ್ಜಿ ಅವು ದಾಯಗಂದ ಕೆಂಡ ಪೊಂಜನ ಕುಲಂಜಿ ಕಂಬಳ ತೂಯರೆ ಬರ್ಪುನ್ನೇ ಇಂಚಿದ ಇಂಚಿ ಪದ ದಿನಕುಲಡು ಬರ್ರೆ ಶುರು ಮಲ್ದಿರು ಅಕುಲೊಂಜಿ ಆರಾಮಡು ಕಂಬಳ ತೂವಡಂದು ಪಂಡು ಮಾತ ಕಂಬಳ ಇಡ್ಲ ಮಹಿಳೆಯರಿಗೆ ಪ್ರತ್ಯೇಕ ಆಸನದ ವ್ಯವಸ್ಥೆಯನ್ನು ಮಲ್ದಂಡು ಅಲ್ಪ ಆಂಜನೋಕ್ಲಿಗೆ ಒಲ್ಪಲ ಒಂದೊಂದು ಕಂಬಳ ತೂವಲಿ ಅಕಲಿಗೆ ಅವು ತೊಂದರೆ ಆಪಣು ಪಣಪಣಕ್ಕೆ ಆ ವ್ಯವಸ್ಥೆ ಮಲ್ದಿನಿ. ಹಲೋ, ಆ ವ್ಯವಸ್ಥೆಗೆ ಪೂರಕವಾದ ನಮ್ಮ ಕಂಬಳಗ ಬತ್ತನ ಮಾತ ಪ್ರೇಕ್ಷಕರ್ಲ ಸ್ವಯಂ ಸೇವಕರಾದಿತ್ತಿಂದ ಎಂಕುಲು ಅಂಚಿಬೋಲಿ ಇಂಚಿಬೋಲಿ ಬರಿಕ್ ಬೋಲಿ ಮಿತ್ತು ಬೋಲಿ ಮತ್ತ ಪಣ್ಪನ ಕೆಲಸನೇ ಇಜ್ಜಿ. ಇತ್ತೆ ಉಮೇದ್ ಅಂದು ಎರ್ಲಿನ ಪಾರ್ನು ತೂವಡು ಪಣ್ಪನ ಉಮೇದ್ ಅಂದು ಆ ಉಮೇದ್ ಒಟ್ಟಿಗೂ ಪಾರ್ನು ಎರ್ಲಿಗೆ ತೊಂದರೆ ಇರಬಲ್ಲಿ ವ್ಯವಸ್ಥೆಗೆ ತೊಂದರೆ ಇರಬಲ್ಲಿ ಪಣ್ಪ ರಜೋಣ ಕನಪಲ ಬರ್ಪರ ಮಾರೇದ ಕನಪಲ ಬರ್ತಾರ. ಹಲೋ, ನನ್ನ ಎಂಚಿನಲ್ಲ ಮಲ್ಪುಲಿ ವೈರ್ ಗುಂಜಿ ದುಂಕೇರುಂಡ ನಿಕಲ್ನ ಕುಟುಂಬದಕ್ಕಲು ಮಲ್ತಿನ ದೋಸೆ ಬರು ನಿಕಲಿ. ಮೊಗಲು ಬರ್ಪುನಾಗ ತಡ ಮಲ್ತೆ ಇತ್ತಿದ್ದಾನೆ ಕತೆ ಪಂಡ ಎರುಕು ಡೌನ್ ಆರು ಪಾಪ ಇತ್ತ ನಾಯಿರ್ದೇನು ಗಿಡದ ಫೋದು ಬತನಾತಿ ದಮ್ಮು ಬತನಿಯಲ್ಲಿಡೆ ಐಕ್ ಬಡದು ಒಂಜಿ ನಿಮಿಷದ ಎಕ್ಸ್ಕ್ಯೂಸ್ ಕೊರ್ತಾಕ್ಲಿ. ರತ್ನವರ್ ಮಾಧವ ಶೆಟ್ಟಿ ವೇದಿಕೆ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ 5ನೇ ವರ್ಷದ ಮಂಗಳೂರು ಕಂಬಳ ಉತ್ಸವಕ್ಕೆ ದಕ್ಷಿಣ ಕನ್ನಡ ಉಡುಪಿ ಅತ್ತಂದೆ ದೂರದ ಮುಂಬೈ ಇಡ್ಲ ಒಂಜಾತ್ ಸಂಚಲನ ಮಂತಿನಂಚಿನ ನಾಟಕ ಇತ್ತು ನಂದಾಂಡ ಇತ್ತೆ ಮಾತೆರ್ನ ಒಂಜಿ ಪುಗರ್ತೆದ ಬಾಯಿಡು ಕನ್ನಡು ನನರ ತೂಕ ಪಂಪುನ ನೆಲೆಟ್ಟು ಮಲ್ದಿನಂಚಿನ ನಾಟಕ ಇತ್ತು ನಂದಾಂಡ ಅವು ಶಿವದೂತ ಗುಳಿಗೆ ನಾಟಕ. ಈ ನಾಟಕದ ಒಂಜಾತ್ ಕೂಟನ್ನು ಕಟ್ಟದೆ ಯಶಸ್ವಿ ನಾಟಕಕಾರ್ಯ ಪಂಪುನಂಚಿನ ಪುರಾಪುನ್ನು ಪಡೆಯೊಂದಿಪ್ಪುನಂಚಿನ ನಮ್ಮ ನಾಟಕ ರಂಗದ ಚಾತುರ್ಪದ ಕಲಾವಿದೆ ಪಂಡ ತಪ್ಪ ಒಂದು ನಮ್ಮ ಮಾತೆರ್ನೆಲ್ಲ ಕೂಟದ ಈ ಪ್ರೀತಿಗೆ ಎರಡನೇ ಮೋಕೆಡೆ ಎದುಕೊನುವ ಇರೆಗೆ ಸಾರಥ್ಯದ ಗುರಿಕಾರ್ ಎರಡನೇ ಮಾನಾತಿಗದ ಶಾಲನ್ನು ಕೊರ್ದು ಕೂಟಗೆದುಕೊನುವ ನನಾತ್ ತುಳು ರಂಗಭೂಮಿಡಿ ಜನಮಾನಸಡಿ ಈ ಮುಂಬೈ ಎತ್ತು ವಿದೇಶ ಪ್ರಯಾಣ ಮಲ್ಪುನಂಚಿನ ಯೋಗ ಭಾಗ್ಯ ನಿಖಲ ಕೂಟಗ್ ತಿಕ್ಕಡು ಪಂಪುನ ನೆಲೆಟ್ಟು ನನಾತ್ ರಡ್ಡು ನಾಟಕ ವಿಶೇಷವಾದ ಬರೆಯರುಂಡು. ನನದ ನಾಟಕ ವಿಶೇಷವಾದ ಮೈತಿ ದೀಪನ್ಪಿನವು ಒಂಜಾತ್ ಜನಕ್ಲೆಗೆ ಬರಪುಣು ಪನ್ಪುನಂಚಿನ ನೆಲೆಟ್ಟು ಈ ಶಿವದೂತ ಗುಳಿಗೆ ನಾಟಕನೇ ಜನಮಾನಸಡೆ ತೂತಿನಕಲು ಜೋರಾದುವರ ಶಿವದೂತ ಗುಳಿಗೆ ನಾಟಕಕ್ಕೆ ನಮ್ಮ ವಿಜಯಣ್ಣಗ ತಾಟಿ ಪಟ್ಟದ್ದು ಗೌರವಿಸವಡು ನಿಕ್ಕಲ್ಟ ಭಿನ್ನಾಯ್ತಾನು. ದಾಲ ಪ್ರಯೋಜನ ಅಜ್ಜಿ. Mangaluru Kodikallu A Lakshmana Karate Rama Karate A to Z ಬಲ್ಲದ ಮಲ್ಲ ವಿಭಾಗದ ಸುರತ ಸಾಲು. ರಾಮ ಕರೆತ ರಾಮ ಕರೆತ ರಾಮ ಕರೆತ A to Z Vivek Kulur ದಕಲ್ನ 14:31 14:31. ಕೂಟಡು ಪಾಲ್ಪಡುತ್ತಿನಂಚಿನ ಜಾನಪದ ವಿದ್ವಾಂಸರು ಟಿವಿ ಮಾಧ್ಯಮದ ಮೂಲಕ ಒಂಜಾತಿ ತುಳಿಪುನು ಕೊರ್ಪುಣಾರು ನಮ್ಮ ಆತ್ಮೀಯರೇ ಕೆಕ್ಕೆ ಪೇಜಾವರು ಉಳ್ಳರು ಈ ಪೊರ್ಲುದ ಪಂಚಮ ವರ್ಷದ ಕಂಬಳಗ್ ರಡ್ಡು ಪಾತ್ರದ ಮದಿಪುನು ಕೊರಡು ಪಂದ ನೆಲೆಟ್ಟು ಚಾವಡಿ ರೇಗೆ. ಮತ್ತೆ ಬರೀ ಬೈಂದೂರು ತಗ್ಗರ್ಸಾನ್ ಅಂತಾಡಿ ನಿಖಲ ಕರೆಕ್ ಬರೋಡು. ಮತೆರೆಗ್ಲ ಸುಲ್ಮೇಲು ತುಳುವಪ್ಪನ ಮಟ್ಟೆಲ್ದ ಬೆಚ್ಚೆ ಬೆಗರದ ಪಚ್ಚೆ ಸಿಕ್ಕೆ ಓಲು ತೋಜುಣಂದು ಕೆಂಡ ಅವು ಕಂಬುಲದ ಕರೆಕ್ಟ್ ಸುರುಟು ಈಶ್ವರ ದೇವರ ವರಪ್ರಸಾದ ಅಪ್ಪೆ ಕಚ್ಚುರ ಮಾಲ್ದಿನ ಪುಣ್ಯದ ಗರ್ಭುಡು ಬುಡುದು ಕೋಡಿಕೊಂಡಾಲ ಕೊಡಗೆ ಬಂಡಾರಣ ಜಾಗಿಡು ಬುಲೆಯನ ಮಾಮಲ್ಲ ಸತ್ಯ ಕೋರ್ದಬ್ಬು ಬಡಕಾಯಿ ಬಾರ್ಕೋರುಡ್ದು ತೆನ್ಕಾಯಿ ನೀಲೇಶ್ವರ ಮುಟ್ಟ ವೇತೋಸಾನ ಮುಂಡಿಕೆಲು ನುದಿಪನ ಮಲ್ತೊಂದು ನಂಬಿಂಚಿತ್ತಿ ಭಕ್ತರಿಗೆ ಕರಿಗಂಧ ನಿಮ್ಗೂರ್ಪಿಚ್ಚಿತ್ತಿಯನ ನಂಬುಲಿಗೆ ಸತ್ಯ ಬಬ್ಬು ಸ್ವಾಮಿನ ಭಾರೀ ಮಲ್ಲ ನೇಮನೆರಿಗೆ ಒಂದುವೇ ಕಂಬುಲದ ಕಲತ ಪಡ್ಡೆ ಮರ್ಗಿಡ್ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಮೇರ ಮುಂದಾಳಿಕೆ ನಡತೊಂದುಂಡು. ಆ ಪೂರ ಸರ್ವ ಸತ್ಯಲಿಗೆ ತರಣು ತಗ್ಗ ಒಂದು ಬಂದ್ರೆ ಕಂಬುಲ ಒಂದು ವಿಶಿಷ್ಟವಾಯಿನಂಚಿತ್ತಿನ ಕಲೆ ವಿಶಿಷ್ಟವಾಯಿನಂಚಿ ಜನಪದ ಬದುಕು. ಈ ಬದುಕಿಡು ಯಾನು ಎಲ್ಲಿರ್ದಿಂಚೆ ಈ ಕಂಬುಲನು ಒತ್ತ ಕರಡು ತೂಂದು ಒಂಟಿ ಕರಡು ತೂಂದು ಬೈದನ್ನಲ್ಲ ಇನ್ನು ತಂಚಿತ ದಿನಮಾನೋಡು ಬಾರಿ ಮಲ್ಲ ಕಂಬುಲದ ಕರೆನ್ ತೂತ. ಈ ಸಂದರ್ಭೋಡು ಎಂಕ ಈ ಇಂಚಪ್ಪತ್ತಿಗಿನ ಮಲ್ಲೊಂದು ಅವಕಾಶ ದಾದ ನಮ್ಮ ವಿಜಯಕುಮಾರ್ ಕೊಡಿಯಲ್ ಮೇಲೆ ನಮ್ಮ ಈ ಒಂದು ಚಾವಡಿ ಇಡಲೇರಿ ಬಿರ್ದದ ಕಂಬುಲ ಪನ್ಪಿನ ಚಿತ್ರಂಜಿ ಸಿನಿಮಾ ಬನ್ನಗ ಅಯ್ ಕೊಂಚ ಪದ ಬರೆದು ಕೊರಲೆ ಅಂದ ಕೆನ್ನಗ ಎರುಬಂಟೆ ಬನ್ನಗ ದರಿಗುಂಟ ಊರ್ನಗ ಮುರ್ಲೊಂದು ಬತ್ತಂಡು ಬಿರ್ದದ ಕಂಬುಲ ಪನ್ಪಿನ ಒಂಜಿ ಪದನ ಕೊರ್ನ ಅವು ಟೈಟ್ಲ್ ಸಾಂಗ್ ಆದ ಶೀರ್ಷಿಕೆ ಪದ ಅದು ಇನಿ ಲಕ್ಷ ಲಕ್ಷ ಜನಕ್ಕಲ್ನ ಜನಮಾನಸಡು ಒರಿದು ಅವು ಒಂಜಿ ಮಲ್ಲ ಒಂಜಿ ಪುಗರ್ತದ ಪನೊಲಿ ಪನೇರ್ ಇಚ್ಛೆ ಅಂಚಿತ್ತಿನ ಮಟ್ಟಿಡು ವಿಜಯನ್ನಾಗಿ ಪೊರ್ತುಡಿ ಅನ್ ಮಲ್ಲೊಂಜಿ ಸೊಲ್ಮೆನ ಸಂದಾಯ್ತ ಮಲ್ಪೋಡೆ ಯಾನ್ ದೆಪಂಡ ಈ ಅವಕಾಶನ ಕೊರ್ತಿನಾರು ಎಂಕೆ ಅಟ್ಟನೆಗೆ ಅಟ್ಟನೆ ಮಲ್ತು ಕೊರ್ತಿನಾರು ವಿಜಯನ್ನೇ ನನ್ನೊಂದಾದಂದು ಕೆಂಡ ಕಂಬುಲಡು ಅವು ಗಂತುಪ್ಪಾಡು ಅತ್ತಂದಂಡ ಮಂಜೊಟ್ಟಿಪ್ಪಾಡು ಕಂಬುಲದ ಎರ್ಲನ ದನಿಕುಲ್ ನಕಲುಪ್ಪಾಡು ಅತ್ತಂದಂಡ ಆಯ್ತು ಗಿಡಪ್ಪು ನಕಲುಪ್ಪಾಡು ಅತ್ತಂದಂಡ ಒಂಜಾತೆ ಲಟ್ಟೆಗಟ್ಟಿದ ಜವನರುಪ್ಪಾಡು ಯಾನ್ ಮಸ್ತ್ ಇಷ್ಟಪಡೆ ಒಂಜಿ ಭಾಗದಾದ ಅಂದ ಕೇಂಡ ಕಂಬುಲದ ಕರೆಕ್ಟ್ ಅನೌನ್ಸ್ಮೆಂಟ್ ನೀವೊಂಜಿ ಕಂಬುಲದ ಕರೆಕ್ಟ್ ಅತ್ಯಂತ ವಿಶಿಷ್ಟವಾದ ತುಪ್ಪಿನೊಂಜಿ ದೇಕಿ ಒಂದು ಕೇಂಡ ನಮ್ಮ ಪಂಪಿನಂಚಿತ್ತಿನ ಅವೇನು ಕಂಬುಲನು ಗಿಡಪ್ಪನಂಚಿದ್ರ ಪೊರ್ತುಡು ಏರೆಗಲ್ಲ ಜನ ಮನಸ್ಸುಗು ಬೇನೆ ಆವಂದಿಲಕ್ಕ ಅವೇನು ಪ್ರತಿ ವರಿಯನ ಮನಸ್ಸು ತಟ್ಟು ಲಕ್ಕ ದಂಡ ಅವು ನಮ್ಮ ಕಂಬುಲ ಉದ್ಘೋಷಕ್ಕೆ ದಿನಕರ ಜಯರಾಜ್ ಅತ್ಯಂತ ಅದ್ಭುತವಾದ ಅನೌನ್ಸ್ಮೆಂಟ್ ಮಲ್ಪನ ಚಿತ್ತಿನ ಕಡಂಬೇರು ಪಡು ಅತ್ತನ ಮಾತಗೂಟ ರಾಜೀವ್ ಅನ್ಯಾವಡು ಮಾತೆರೆಗಿಲ್ಲ ಅಕ್ಲೆ ಮಲ್ಲ ಮಟ್ಟದ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದು ಎಂಕೆ ಪಾತೆರ ಅವಕಾಶ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದು ಒಂಜೆ ಒಂಜೆ ಕಡೆತ ಪಾತೆರ ಬಂದುಲೆ ಅಪ್ಪೆ ಮಟ್ಟೆಡು ತೂಂಗಿ ತೊಟ್ಟೆಲು ಬಲ ತಿಜೋಕುಲು ನಮ್ಮ ತುಳುವೇರು ಬಲಕೆ ನಡಕೆಡೆ ತುಳುವ ಬಲ್ಮನ ನೆಗತ್ತು ತೋಜಿದ ಎಲ್ಲಿಡೆ ಉಡಲು ದಿಂಜಿದು ಬರೆ ಒಡಂದುದು ತೊಡರು ಪೊತ್ತದು ಕಾತುಗೊಳ್ಳುಂಡ ಎದುರು ಬರ್ಪುಡು ತೋಲು ತಂಬರ ನಲ್ಕ ಗಗ್ಗ ಗಗ್ಗರ ತುಳುನಾಡದ ಪೆರ್ಮೆದ ಬಿರ್ದದ ಕಂಬುಲ ಪನೊಂದು ನಿಕ್ಲೆಗ್ ಮಾತೆರೆಗ್ಲ ಸೊಲ್ಮೆಲು ಆಧಿಕ್ಯನು ಕೊರ್ಪುನ ಶಕ್ತಿ ಕೆಂಡ ಮಣರಾಯಿ ಉಂಡಾನಗ ಉಂಡಾಯಿನ ಮಾಯ ವಾರಾಹಕಾಯ ದೈವ ದೇವೇರನ ಕಲನಿಲನ್ನು ಪತ್ತಿನ ಕುಳ್ಳಿ ಏರ್ಲೆಜ್ಜಿ ಸೊಂಟ ಬಾಯಿ ಕೇದಿಗಡೆ ಕೆಕ್ಕಿಲು ಬಾಯಿ ಮಲ್ಲಿಗಡೆ ಭೂಮಿ ಉಂಡಾನಗ ಉಂಡಾಯಿನ ಮಾಯ ಏರೆಂದು ಕೆಂಡ ಅಪ್ಪ ಉಳ್ಳಾಳ್ತಿ ಪುರಪೂಂಡು ಆ ಉಳ್ಳಾಳ್ತಿನ ಮಣ್ಣುಡು ಧರ್ಮದ ಜಾಗಡು ಮಂಗಲಾಂಬಿಕೆನ ಈ ಮಣ್ಣು ನಮ್ಮ ಮಂಜುನಾಥನ ಈ ತಟ್ಟೊಟ್ಟು ಆಪಿನಂಚಿನ ಈ ಬಿರುದದ ಕಂಬಳ ಸೂರ್ಯಚಂದ್ರ ರಿತ್ತಿನೇಟ ಅಜರಾಮರವಾದ ಉಪ್ಪಡು ಪನ್ಪುನಂಚಿನ ದೇಶ ನಮಕ್ ಉಪ್ಪಡು ಬಂದ ನೆಲೆಟ್ಟು ಕೆಕೆ ಪೆಜಾವರ ಇರ್ನ ಮದಿಪುಗು ಎಂಗಳು ಸೋಲೈತು ಸೊಲ್ಮೆ ಸಂದೈತ ಬಂತನು ದಯಮಲ್ತದ ಬ್ಯಾಂಡ್ ದಕ್ಲು ವೇದಿಕೆ ದಾಡೆ ಬರಡು ಅಲ್ಲ ಅನಂತರದಾಗಲಿ ಒಲ್ಲರಿ ನಿಗ್ಲು ಚವಡಿಡು ಹರೀಶ್ ಮುಲ್ಕಿ ವೇದಿಕೆ ಇರುವಿಕೆಯನ್ನು ಅತ್ಯಂತ ಗೌರವವಾದ ಗುರುತಿಸಬಹುದಿಲ್ಲ ಗೌರವಿಸಬಹುದಿಲ್ಲ ಪ್ರವೀಣ್ ಪ್ರಸಾದ್ ಆಚಾರ್ಯ ಅಡ್ಡಿ ನಂಬರ್ ವಿಭಾಗದ ಅಡ್ಡೆ ಸರ್ತಿದ ಅಡ್ಡೆ ಸಾಲು Taseer managing director flexi Lakshmana Kareta solution ಇರು ಚಾವಡದ ಲಕ್ಷ್ಮಣ ಕರೆತ ಇರುವಿಕೆ ಎಲ್ಲ ಲಕ್ಷ್ಮಣ ಕರೆತ ಮೊಗರುಗುತ್ತು ಋಷಿ ರಿಯಾನ್ ಶೆಟ್ಟರ್ನ ಒಂದನೇ ನಂಬರ್ 13 73 1373. ಬೈಂದೂರು ತೆಗ್ಗರ್ಸ ಚಿರಾಯು ಆಯುಷ್ ಹುದಾರ್ ನೆರು ಲಕ್ಷ್ಮಣ ಕರೆಕ್ಟ್ ಅನಂತಾಡಿ ಚಂದ್ರಶೇಖರ ಆಚಾರ್ಯನ ಎರಡು ನಂಬರ್ದಲ್ಲಿ ರಾಮ ಕರೆಕ್ಟ್ ಅಣ್ಣ ಬೈಂದೂರು ತಗಲ ನಾರ್ ಬಗರ್ಲಿ ಅಣ್ಣ ರೆಂಜಾಳ ಎದ್ದರ ಮನೆ ತಗಲಿ ರೆಂಜಾಳ ಎದ್ದರ ಮನೆ ತಗಲಿಲ್ಲರ ರೆಂಜಾಳ ಎದ್ದರ ಮನೆ ತಗಲಿ ಅಣ್ಣ ಕೆಂಜಾರು ಕಾನದಾಗಲ್ಲ ಸುರತ್ಕಲ್ ಪಾಂಚಜನ್ಯದಾಗಲಿ ಮಾಂಗಾಜಿ ಶತ್ರುಶಿನಿದಾಗಲಿ ಕಟೀಲು ಕೊಡತ್ತರದಾಗಲಿ ಕುಕುಂದ್ರ ಬಸ್ರದಾಗಲಿ ಕೆಳಗಿನ ಕೋಟಗಾರ ಗೊತ್ತದಾಗಲಿ ಉಳುಪಾರಿ ಬಡಗುಮಣ ತಗಲಿ ಉದ್ದಾರ ಪನ್ನದಾಗಲಿ ಅಣ್ಣ ಬಲೆ ಕರೆತಲ್ಲ ಬಲೆ ಅಣ್ಣ ಅನಂತಾರದಾಗಲಿ ನಿಗಲ್ ಸಾಲ ಪತ್ತ ವಾರ ನನ್ನ ಕಡೆ ರಡ್ಡು ಮಿನಿಟ್ ಪುರುಷೊತ್ತುಂಡು ಅಣ್ಣ ನಿಗಲ್ ನಾರ್ ಬಗರ್ಲಿ ಬೈಂದೂರ್ದಾಗಲಿ ನಾರ್ ಬಗರ್ಲಿ ಅಣ್ಣ ಅನಂತಾರದಾಗಲ ಬಲೆ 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 ಗಂತ ಬಲೆ ನಾರ್ ಬಗರ್ಲಿ ಅಣ್ಣ ರೆಂಜಾಳ ಎದ್ದರ ಮನೆ ತಗಲಿಲ್ಲರ ರೆಂಜಾಳ ಎದ್ದರ ಮನೆ ತಗಲಿ ಅಣ್ಣ ನೆತ್ತ ಬರಿತ ಸಾಲಗ ತೊಡಾರ ಪಂಚಶಕ್ತಿ ತಗಲಿ ಕರೆಕ್ಟ್ ಉಳ್ಳೇರಿ ರೆಂಜಾಳ ಎದ್ದರ ಮನೆ ತಗಲಿ ಬರಡು ಆಯ್ತು ಬರೀ ಕೆಂಜಾರು ಕಾನ ತಗಲ ಸುರತ್ಕಲ್ ಪಾಂಚಜನ್ಯ ತಗಲಿ ಮಾಂಗಾಜೆ ತಗಲಿ ಕಟ್ಟಿಲು ಕೊಡತ್ತರ ತಗಲಿ ಅಣ್ಣ ಬಲೆ ಕರೆಕ್ಟ್ ಬಲೆ ಅಣ್ಣ ಕನಪಲ್ಲೆ ತಗಲಿ ಒಂಜಿ ಪಾಲ್ ತಗಲಿ ಉಳ್ಳೇರಿ ಕರೆಕ್ಟ್ ದೊಡ್ಡ ಪಾಲ್ ತಗಲಿ ಬರಡು ಹಲೋ ಓ ನಾಯರದಲ್ಲಿ ಸಾಲದ ಬೆರಿಕೆ ಬಲ್ಲದಲ್ಲಿ ಸಾಲು ಅಂದು ನೇಪಾಳದಿಂದ ನಾಯಕಲಿ ಮರ ಸುತ್ತು ತಯಾರಾಯರೆ ಬಾರಿ ಪುರುಸೊತ್ತು ಇದೆ. ಕಾಲು ಪತ್ತು ಹದಿನೈದು ನಿಮಿಷದ ಪುರುಸೊತ್ತು. ಅಂದಂದು ಗೀತಾಂಜಲಿ ಸುವರ್ಣ 14 ಸಾಲ 14 ಮಿನಿಟ್ ದಾಪುಡು. ಭಾಜಪದ ಅಣ್ಣ ಬಲದಲ್ಲಿ ಏನಾಗ್ಲಿ? ಎರುಳರು ನಾಲ್ಕರಲ್ಲಿ ಸಾಲದ ಬೆರಿಕೆ ರಡ್ಡು ಎರಡು ಸಾಲು. ಮದಿಪುದ ಸುಭಾಷ್ ಸುರೂತ ಸಾಲುಗು ಬೆಳವಾಯಿ ಮುರ್ಕೊತ್ತಲ್ಕ ತಗಲ ಐಕಳ ಪಟ್ಟ ತಗಲ ಬಲ್ಲದಲ್ಲಿ ವಿಭಾಗದ ಯಜಮಾನರು ದಯದಿದ್ದು ಗಮನಿಸಲೇನ ಇರುವ ಮಿನಿಟ್ ಪುರುಸೊತ್ತು ಉಂಡು ಇರುವ ಮಿನಿಟ್ ಪುರುಸೊತ್ತು ಸುರೂತ ಸಾಲದೆರ್ಲು ತಯಾರಾವಡು ಬಲ್ಲ ಸುತ್ತರೆ ಸುರುಮಲ್ಪಡು ಒಂದು ದಲ್ಲ ಕಂಬಳ ತಡ ಒಂಜಿ ಒಂಜಿ ಮಿನಿಟ್ ತಲೆ ಒಂಜೊಂಜಿ ಏರ್ಲು ಬರೋದಿಲ್ಲ ದೈವ ದೇವರನ್ನ ನೆನೆತೊಂದು ಅಣ್ಣ ಬೇಲಾಡಿ ಭಾವ ತಗಲಿ ಅಪ್ಪೆ ಉಳ್ಳಾಲ್ ದಿನ ಆಶೀರ್ವಾದ ವಾಮಂಜೂರು ತಗಲಿ ಕರೆಕ್ಟ್ ಉಳ್ಳೇರಿ. ವೇದಿಕೆ ರೂಪನಂಚಿನ ಈ ಒಂಜಿ ಪೊರ್ಲಗಂಟದ ಕಂಬಳದ ಅತಿಥಿ ಗಣ್ಯರೇ, ಅಂಚೆನೆ ಮುಖ್ಯ ಅತಿಥಿ ಮಾತ ಬಂದು. ಒಂಜಿ ಕಾಲಡ್ ಕಂಬಳ ತುವರೆ ಪೊಂಜೋಲು ಪೋರೆಜ್ಜಿ ಬಂದ್ ಪನೋಯ್ತೆರ್ಗೆ ಆಡ ಇನಿ ಜಕ್ಕ ಜವಣೆರ್ ಹಿರಿಯರ್ ನಕಲು ಕಿರಿಯರ್ ನಕಲು ಅಂಚನೆ ಎನ್ನಂಚಿನ ಅಪ್ಪೆಲ್ಲು ಕಡಾಬಡೆ ಜನ ಕಂಬಳನ್ ತುವರೆ ಆಸೆ ಪಡೆಯೊಂದುಲ್ಲೆರ್. ಇನಿ ತುಳುನಾಡು ಒರಿದಿನಂಚಿನ ಸಂಸ್ಕೃತಿನ ನನಾತು ಒರಿಪುನಂಚಿನ ಕಲ್ಸನ ನಮ್ಮ ಕಂಬಳದ ಸಮಿತಿದಕುಲು ಮಲ್ತೊಂದುಲ್ಲೆರ್. ಅಂಚನೆ ರಾಮ ಲಕ್ಷ್ಮಣ ಕಂಬಳ ನೆತ್ತ ಒಂಜಿ ಮುತುವರ್ಜಿನ ಮುಂದಾಳಿಕೆಂದೆ ತಂದು ಸಹೋದರ ಸ್ಥಾನ ನಂಚಿನ ಬ್ರಿಜಿಷರ್ ಬಾರಿ ಒಂಜಿ ಪೊರ್ಲಗಂಡದ ಕಾರ್ಯಕ್ರಮ ಮಲ್ತೊಂದುಲ್ಲೆರ್. ಗೋಲ್ಡ್ ಬೆಂಚ್ದ ಗ್ರೌಂಡ್ಗೆ ನಿ ಪುದರ್ ಬೈದಂಡ ಆರ್ ಮಲ್ಪುನಂಚಿನ ಒಂಜಿ ಕಂಬಳಗ್ಲ ಕಂಬಳದಲ ಒಂಜಿ ವರ್ಚಸ್ಸು ಉಂಡು ಬಂದು ಬಂದ್ರೆ ಖುಷಿ ಅವನುಂಡು. ಇನಿ ಯಾರು ಮರ ಇದು? ನಿನಗೆ ಬುದ್ಧಿ ಏನಾದ್ರೂ ಇದೆಯಾ? ಬೆಳಗ್ಗೆ ಅನೇಕ ಕಡೆ ಬೈದಿನ ಜನಕುಲುಲ್ಲೆರ್, ಅನೇಕ ಕಡೆ ಕನದಿನ ಅಂಚಿನ ಎರುಕುಲುಲ್ಲ. ಇನಿ ದುಂಬುದ ಕಾಲಡೆ ಹಿರಿಯರ್ ನಕಲು ಮಾತ್ರ ಕಂಬಳಕ್ ಪೋಪಿನ ಇತ್ತನಿಗೆ ಅಣ ಇನಿ ಜವಣೇರ್ ನಕುಲ್ನ ಎರುಕುಲೆನ್ ಸಾಕದ ಕಂಬಳ ಕೊನದು ಮೆಡ್ಲು ದೆತ್ತ ನೋಡು ಪನ್ಪಿನ ಒಂಜಿ ಭಾರಿ ಆಸೆ ಅಂಚಾದ ಈ ಕಂಬಳ ನನಾತ್ ಎಡ್ಡೆಪ್ಪುನ್ ಕೇನಡು ಅಂಚನೆ ಮೂಲು ಗೋಲ್ಡ್ ಪಂಚಿಡು ಕುಡ್ಲದ ನಡುಟು ನಡಪುನಂಚಿನ ಈ ಕಂಬಳ ಮಾತೆರೆಗ್ಲ ಮನೋರಂಜನೆಗಾದ ಮನೋರಂಜನೆ ತುಳುನಾಡದ ಸಂಸ್ಕೃತಿನ ಒರ್ಪರೆ ತುಳುನಾಡದ ಒಂಜಿ ಸಂಸ್ಕೃತಿನ ಒರ್ಪುನಂಚಿನ ಕಾರ್ಯಲ ನಡತೊಂದು ಪನ್ಪಿನ ಪಾತೆರನ್ ಪನೊಂದು ಈ ಕಂಬಳದ ಬೆಂತಿನ ಮಾತ ಬೆಗರ್ಸಿಂಟು ದಿನ ಎನ್ನ ಸಹೋದರ ನಕ್ಕಳಿಗೆ ಯಾನ ಪುನರಪಿ ಧನ್ಯವಾದನ್ ಪನೊಂದು ಎನ್ನ ನಡು ಪಾತೆರನ್ ಮುಗಿತೊಂದುಲ್ಲೆ. ಅಣ್ಣ ಕಣಪಲ ತಗ್ಲು ಬಾರ್ಕೂರ್ ತಗ್ಲು ಬಲಿ. ಆ ಬ್ಯಾಂಡ್ ದಕ್ಲು ದಯಮಂತದ ಅಕ್ಲೆ ಮೋಸ್ಟ್ಲಿ ಕೇಣು ಜಾನ್. ತೊಡರ ಪಂಚಶಕ್ತಿ ಬಾರದಿಲ್ಲ ಶ್ಲೋಕ ರಂಜಿತ್ ಪೂಜಾರ್ ನೆಲ್ಲು ರಾಮ ಕರೆಟುಲ್ಲ ಲಕ್ಷ್ಮಣ ಕರೆಟ್ ರಂಜಾಳ ಇದ್ದಿರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದೇರ್ ನೆರ್ಲುಲ್ಲ. ಕಣಪಲ ತಗ್ಲು ವಾಮಂಜೂರು ತಿರುವೆಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವಿನ ಕಣಪಲ ಇದ್ರಲು ರಾಮ ಕರೆಟ್ ತಾರ ಅವನು. ವಾಮಂಜೂರು ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಆಳ್ವರ ಕಣಪಲ ಇದ್ರಲು. ವಾಮಂಜೂರು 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 ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಆಳ್ವರನ್ನ ಕಣಪಲ ಇದ್ರಲು. ಕಾಂತವರ ಬೇಲಾಡಿ ಬಾಬು ಅಶೋಕ್ ಶೆಟ್ಟನ ಕಣಪಲ ಇದ್ದರು ಲಕ್ಷ್ಮಣ ಕರೆಕ್ಟ್ ತಾರ ಅವನು. ಅಣ್ಣ ಬರ್ಕೊಡ್ತಾಗ್ಲಿ ಅಣ್ಣ ಬರ್ಕೊಡ್ತಾಗ್ಲಿ ಬಲಿ. ಹಲೋ ಓ ನಾ ಅರ್ಧ ಗಂಟೆ ಬಿಡ್ದು ಕೂಡ ಮಕ್ಕಳವರು ಬರೋದು ಇನ್ನು ನಾಲ್ನೇ ಪಾಸ್ ಆತ ಮೂರನೇ ಪಾಸ್ ಆತ ಮಕ್ಕಳನ್ನ. ಅಣ್ಣ ನನ್ನ ಕೂಟಡೆ ಎಂಕಲ್ನೊಟ್ಟಿಗೂ ಪಾಲೆ ಪಡೆತಾರೆ. ಯಶಸ್ವಿ ಕಂಬಳದ ರುವಾರಿಲು ಮಾಜಿ ಕರ್ನಾಟಕದ ಸಚಿವರು ಅಂಚನೆ ಭವಿಷ್ಯದೊಂಜಿ ಕಂಬಳದ ನಡಪವನ್ನು ಯೋಚನೆ ಉಪ್ಪುನಂಚಿನ ರುವಾರಿಲು ಕಾಂತಾವರ ಬೇರಾಡಿ ಬಾಲ ಅಶೋಕ್ ಶೆಟ್ಟರ್ ಕಾಂತಾವರ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕಾಂತಾವರ ಯಶಸ್ವಿಯಾದ ಒಂಜಿ ನಾಗಮಂಡಲ ಒಂದಿನ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರ್ನ ಕಣಪಲ ಇದಿರ್ಲು. ಅಂಚನೆ ಅವೇತೋ ದೈವಾರಾಧನೆ ದೇವಸ್ಥಾನದ ಅಭಿವೃದ್ಧಿ ವರ್ಷ ಕಂಬಲ ಆವಡು ಪಂತಿನಂಚಿನ ನಿರ್ಮಾಣ ಅತಿ ವೇಗ ಒಂದುಂಟು. ಸುದೀಪ್ ಅವರ ಕಣಪಲ ಇದಕ್ಕೆ ಬತ್ತೆರಡು ಕರೆ ರಿಪೇರಿ ಮಲ್ಪಡ ಕೆಲಸ ಉಂಟು. ಮಲ್ಪಡ ಅಗತ್ಯ ಉಂಟು. ಐದು ಪಂಡಿನಿ ಇವರ ಕಣಪಲ ಇದಕ್ಕೆ ಬತ್ತೆರಡು ಕೊಡ್ಪಲ್ಲ ಐದು ಬೊಕ್ಕ ಕರ್ನಾಟಕ ಗಣ ಸರ್ಕಾರದ ಮಾಜಿ ಸಚಿವರಾದ ರಮಾನಾಥ ರೈಕಳು 5ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಡಿ ಎಂಕುಲೊಟ್ಟಿಗೂ ಪಾಲ್ಪಡಿತಾರೆ. ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಈ ಕಂಬಳೋತ್ಸವ ಮೋಕೆಡು ಅರ್ತಿ ಪಿರ್ತಿಡಿರೇನು ಎದುಕೊನುವ ಇರಗು ಅಂಚನೆ ಮಂಗಳೂರು ಮಂಡಲದ ಅಧ್ಯಕ್ಷರಾಯಿನಂಚಿನ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಚವಡದ ಮಿತ್ತರು ಮೆಡುಲರು ಇರೆಲ್ಲ ಅರ್ತಿ ಪಿರ್ತಿಡು ಮೋಕೆಡು ಈ ಚವಡಿಗೆ ಎದುಕೊನುವ ಇರೆಗೆಲ್ಲ ಬ್ರಿಜೇಶ್ ಚೌಟರು ಮಾನಾದಿಗದ ಶಾಲನ್ನು ಕೊರ್ದು ಕೂಟಗೆದ್ದುಕೊನುಡು ಎರಡ ಭಿನ್ನ ಇತ್ತನುವ. ಕೆಂಜಾರು ಕನ್ನದಗಲ ಸುರತ್ಕಲ್ ಪಂಚಜನ್ಯದಗಲ ಉಲ್ಲರ 5ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಲ ಕೂಟಡೆ ಯಶಸ್ವಿ ನಾಟಕ ರಂಗಡೆ ಒಂಜಿ ಚಾರಿತ್ರಿಕ ದಾಖಲೆ ಮಲ್ದಿನಂಚಿನ ನಾಟಕ ಇತ್ತನ ಇನಿ ಕತ್ತಲೆಗೆ 213ನೇ ಪ್ರದರ್ಶನ ಪಡೆಯೊಂದು ಪುನಃ ನಾಟಕ ದೂರದ ಮುಂಬೈ ಗುಜರಾತ್ 17 ದಿನಟ್ಟು 17 ಪ್ರದರ್ಶನ ಪಡೆಯೊಂದು ನಾಟಕ ಇತ್ತನ ನಾಂಡ ಅವು ಶಿವದೂತ ಗುಳಿಗೆ ನಾಟಕ. ಈ ನಾಟಕದ ನಮ್ಮ ಆತ್ಮೀಯ ರಚನಾಕರ್ತರು ಅಂಜನೆಯ ಕೂಟದ ನಮ್ಮ ಮಾಲಕಿಯರ ವಿಜಯಕುಮಾರ್ ಕೋಡಿಯಲ್ ಬೈಲುಳ್ಳೇರು ಆರು ರಡ್ಡುತ್ತರ ಪೊರ್ಲುದ ತುಳುತ ಮದಿಪು ನೆಂಕ್ಲೆಗ್ ಕೊರಡು ಪನ್ಪುನ ನಿಲೆಟ್ಟು ಚಾವಡಿ ವಿಜಯಣ್ಣಗೆ ಜೋರಾದ ಒಂಜಿ ಶಿವದೂತ ಗುಳಿಗೆ ನಾಟಕ ಮಲ್ದಿನಂಜಿನ ವಿಜಯಣ್ಣ ಒಂಜಿ ತಾಟಿ ಪಟ್ಟೊಡದು ನಿಕ್ಕಲಕ್ಕೆ ನಡುವ. ನಮಸ್ಕಾರ ಮಾತಿರಗಳ ಕೆ ಕೆ ಬೇಜ್ ಅವರು ಪಾತಿರ್ಲಕ್ಕ ಆತ ವಿಸ್ತಾರವಾದ ಕಂಬಳದ ಬಗ್ಗೆ ಪಾತಿರ ಹೆಂಗೆ ಗೊತ್ತಿಜ್ಜಿ. ಸುಮಾರು 1 ವರ್ಷದಿಂಚ ಬಿರ್ದದ ಕಂಬಳ ಪನ್ಪುನ ಸಿನಿಮಾಗೂ ಕಂಬಳದ ಬಗ್ಗೆ ತೆರೆಯೋನರೆ ಮಸ್ತ್ ಕಂಬಳದ ಯಜಮಾನರನ ಕಲ್ಲೇನು ಓಟಗಾರರಿನ ಕಂಬಳಗೆ ಸಂಬಂಧಪಟ್ಟಿನ ಮಸ್ತ್ ಬಂಧುಲೇನು ಯಾನು ಸಂಪರ್ಕ ಮಲ್ತಿತ್ತೆ. ಹಿಡ್ದು ಬಕ್ಕ ಕಂಬಳದ ಬಗ್ಗೆ ಮಸ್ತ್ ಆಸಕ್ತಿ ಮೂಡಿದು ಬತ್ತಂಡು ತುಳು ಚಿತ್ರರಂಗಕ್ಕೆ ಒಂಜಿ ಹೊಸ ಆಯಾಮ ಕೊರಡು ಮನ್ಪುನ ದೃಷ್ಟಿಡ್ ತಯಾರು ಮಲ್ದಿನ ಬಿರ್ದದ ಕಂಬಳಗ ಕಂಬಳ ಕ್ಷೇತ್ರದ ಮಸ್ತ್ ಜನ ಎಂಕ್ಲೆಗ್ ಪುಗೆಲ್ ಕೊಡ್ತೇರು, ಬೆರಿಸಾಯ ಕೊಡ್ತೇರು. ಅವು ಕಡಂಬೆ ರಾವಾಡು, ರಾಜೀವಣ್ಣ ಮಸ್ತ್ ಜನ ಯಜಮಾನರ ಕುಲ್ಲು ಸಕಾಯ ಮಲ್ದ ಈ ಮೂಲಕ ಯಾನ್ ಪನೊಂದುಲ್ಲ ಮುಲಿಯಿತೆ ಬಿರ್ದದ ಕಂಬಳ ಸಿನಿಮಾ ಕಂಬಳನ ನನ್ಲಾತ್ ನಮ್ಮ ಸಂಸ್ಕೃತಿನ ದೇಶ ವಿದೇಶೋಡು ಪಸರಿಸುವ ನಚಿನ ಕೆಲಸ ಎಂಕಲ ಸಿನಿಮಾ ಮಲ್ಪೊಂಡು ರಾಮಕರೆತ ಸಂಪೂರ್ಣ ಆಶೀರ್ವಾದ ಮಸ್ತ್ ಎಡ್ಡೆ ರೀತಿಯಡಿ ಈ ಸಿನಿಮಾನು ಮಲ್ತದ. ನನ್ನ ಒಂಜಿ 15-20 ದಿಂತ ಚಿತ್ರೀಕರಣ ಬಾಕಿ ಉಂಡು. ಎಸ್ ವಿ ರಾಜೇಂದ್ರ ಸಿಂಗ್ ಕನ್ನಡ ಚಿತ್ರರಂಗದ ಒಂಜಿ ನಿರ್ದೇಶನ ಮಲ್ದಿರು, ಅರುಣ್ ರೈ ತೌರಾರ್ ಬಿರ್ಗಡಿ ಸಿನಿಮಾ ನಿರ್ಮಾಣ ಮಲ್ದಿರು. ನೆಕ್ಕಲ ನಿಕ್ಕಲ ಆಶೀರ್ವಾದ ಸಾಕಾರನು ಕಂಬಳದ ಈ ಕಾರ್ಯ ಸೇರಿದಿನ ಪೂರ ಬಂಧು ನಕಲ್ಡ ಕೇನೊಂದಿಲ್ಲ. ನಮಸ್ಕಾರ. ಕಂಬಳದ ಬಗ್ಗೆ ಒಂಜಿ ಯಶಸ್ವಿ ಕಂಬಳದ ಬಗ್ಗೆ ಸಿನಿಮಾನ ತಯಾರು ಮಲ್ದಿನಾರು ವಿಜಯಣ್ಣ ಒಂಜಿ ಜೋರಾದ ತಾಟಿ ಬಟ್ಲೆ ನಮ್ಮ ಕಂಬಳ ಒರಿಪೋಡು ಪಂತನಂಚಿನ ನಿಲೆಟ್ ಆ ಕಂಬಳದ ಒಂಜಾತ್ ಪುನಃ ಒಂದು ಕಂಬಳ ಬಿರುದದ ಕಂಬಳ ಬಂದ್ಪನಂಚಿನ ಸಿನಿಮಾ ತಯಾರು ಮಲ್ದಿನಾರು. ಇರಗ್ ರಡ್ಡ್ ಮದಿಪುದ ದೇಶ ಕೊರ್ನೆಕ್ ಇರಗ್ ಮಂತೊಂದು ಈ ಚಾವಡಿಡ್ ಅರುಣ್ ಕುವೆಲ್ಲೋ ಚಾವಡಿಡುಲ್ಲಾರು ಇರನ್ನ ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸ ಒಂದು ಗೌರವಿಸ ಒಂದಿಲ್ಲ ಮಾನಾದಿಗದ ಶಾಲನ್ನು ಕೊರ್ದು ಕೂಟಗೆದು ಕೊರಡು ಭಿನ್ನೈತನ್ವೆ. ಉತ್ತಲೆ ಉತ್ತಲೆ ಅದು ಉತ್ತಲೆ ಐದನೇ ಸಾಲತ್ತ ಕೆಂಜಾರಖಾನ ಜೋಕಟ್ಟೆ ಚರಣ್ ರಾಜ್ ಪೂಜಾರ್ನೇರ್ಲು, ಲಕ್ಷ್ಮಣ ಕರೆಟ್, ರಾಮ ಕರೆಟ್, ಸುರತ್ಕಲ್ ಪಾಂಚಜನ್ಯ, ಯೋಗೇಶ್ ಕರೆ ಪೂಜಾರ್ನ ಎರಡನೇ ನಂಬರ್ ತೆರಲು. ಲಕ್ಷ್ಮಣ ಕರೆತ, ಲಕ್ಷ್ಮಣ ಕರೆತ, ಲಕ್ಷ್ಮಣ ಕರೆತ, ಕೆಂಜಾರಖಾನ ಜೋಕಟ್ಟೆ ಚರಣ್ ರಾಜ್ ಪೂಜಾರ್ನೇರ್ಲು 13:42. ಬಾರ್ಕೂರು ಶಾಂತರಾಮ್ ಶೆಟ್ನ ಕನಪಲ ಇದಿಲ್ಲ ರಾಮಕರೆಟ್ ತಾರ ಒಂದುಲೇರು. ಹಲೋ, ಈ ಕಣಪಲ ಇರಲು ಬತ್ತಿ ಬೊಕ್ಕ ಚಾವಡಿ 2 ಮಿನಿಟ್ ಪುರ್ಸೊತ್ತು ಕೊಡು, ಮುಲ್ ಕರೆ ರಿಪೇರಿ ಮಲ್ತಾನ ಓಯ್. ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಡು. ರಾಪ ಜಾಪ ಜಾಪ ಜಾಪ. ಮೋಕೆಡಿ ಕರೆ ಈ ರಿಪೇರಿ ಲೇಸಿಗೆ ತರುಲಿರತ್ತ? ಎಂಗಲ ಪ್ರೀತಿ ದಿಂಜಿದ್ದು ಬೈದರು ಪದ್ಮರಾಜ್ ರಾಮಯ್ಯ ಮತ್ತೆ ಬೇರೆ ಗೊಂಜಿ ಸಾಲ ಬಿಡೋಣ ಗೊಂಜಿ ನಾಯರ್ ಪಗರ ತಾತನು ಕುದ್ರೋಳಿ ಇತ್ತೆ ನಾಯರ್ ಪಗರ ತಾತನು ಮೂಲ ಕರೆ ರಿಪೇರಿ ಬೋಡ ಬುಡ್ಚ. ಮತ್ತೆ ಬೇರೆ ಗೊಂಜಿ ನಾಯರ್ ಪಗರ ತಾತನು ಯಾವನಿನ್ ಸಾಲ ಬಿಡೋಣ. ಎಂಕಲ್ನ ಲೆಪ್ಪುಗು ಓಕೊಂದು ಬೈದರೆ ಇರುವಿಕೆನೆ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸ ಒಂದು ಗೌರವಿಸ ಒಂದು ಈ ಲೇಸಿಗೆ ಆರ್ತಿ ಪೀರ್ತಿಡಿ ಮೋಕೆಡೆ ಎದುಕೊನೊಂದಿಲ್ಲ. ಗುರುಚಂದ್ರ ಹೆಗ್ಡೆ ಗಂಗಾರಿ ಚಾವಡದ ಮಿತ್ತರ್ಮೆಗೆ ಬದದೆ ಮಾನಾದಿಗದ ಶಾಲನ ಕೊಡ್ದು ಮೊಕ್ಕೆಡೆ ಎರಣ ಎದುಕೊನೋಡು ನಿರಡು ಬೆನ್ನೈತನುವ. ಅಣ್ಣ ಮಾಂಗ ಜೊತೆಗಲಿ ಬಲೆ ಎದುರು ಕಂತ ಬಲೆ ಬಾರ್ಕೋರು ಶಾಂತರಾಮೇಶ್ವರ ನಗರ ಇದ್ರು. ಬಾರ್ಕೋರು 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 ಶಾಂತಾರಾಮ್ ಶೆಟ್ಟನ ಕಣಪಲ ಇದಿರ್ಲು. ನಿಶಾನಿಗೆ ನೀರು ತಾಗಂದಿಪ್ಪರೆ ಯಾರು ಅಂಡ ನೀರು ಎಡ್ಡೆ ಐತಿ ಪಡ್ಪಡ ಒಂಜಿ ಖುಷಿಯಾನ್ ಲಾಪ ಜನ ಮಕ್. ಮಾಂಗಾಜಿ ಸತ್ಯ ನಿಲಯ ಲಿಖಿತ ಇದ್ದಪ್ಪ. ಸಾಲೆ ಅಂಡ್ರ ನೆಲ್ಲು ರಾಮ ಪರ ಮರತ ಪುಲಿ ಗುರುಕುಲಕ ಕಟೀಲು ಕೊಡತ್ತಕ್ಕೆ ನೆಚ್ಚಲು ಪ್ರಸಾದ್ ಶೆಟ್ಟರ್ ನೆಲ್ಲು ಲಕ್ಷ್ಮಣ ಕರೆಕ್ಟ್. ಅಣ್ಣ ನಾರ್ ಬಗರ್ಲಿ ರಾಮ ಕರೆಕ್ಟ್ ನಾರ್ ಬಗರ್ಲಿ. ಒಂಜಿ ಸಾಲ ಒಂಜಿ ಸಾಲ ಬರಟ. ಅಣ್ಣ ಹುಕ್ಕುಂದ್ರ ಬಸ್ ಇರದಾಗಲೂ ಕೆಳಗಿನ ಕೋಟಗಾರ ಗೊತ್ತಾಗ್ಲಿ. ಹಲೋ, ಇನ್ನೊಂದು ಸಾಲ ಬತ್ತಿ ಕುಡ್ಲಿ ಒಂಚೂರು ಒಂಜಿ 2 ನಿಮಿಷ ಪುರ್ಸೊತ್ತು ಕೊಡು. ಅವು ಅವು. ಅಣ್ಣ ಅಂತ ಬಿರುದು ಸಾಗಲಿ ಹುಕ್ಕುಂದ್ರ ಬಸ್ ಇರದಾಗಲಿ ಕೆಳಗಿನ ಕೋಟಗಾರ ಗೊತ್ತಾಗ್ಲಿ. ಅಣ್ಣ ಬರ ಕರೆತಲೆ ಬಲೆ ಬಲ್ಲೆ ಬತ್ತನ್ನ ಕರೆತಲೆ ಬಲೆ. ಕುಕ್ಕುಂದ್ರ ಬಸ್ ಇದ್ದಾಗಲೇ ಕೆಳಗಿನ ಕೋಟಗಾರ ಗೊತ್ತು. ಉಳೆಪಾಡಿ ಬಡಗು ಮನೆ ಉದ್ಯಾವರ ಪೆನ್ನೆ ಕೋಟ ಪಡುಕೆರೆ ಕಡಂಬಾರು ಕೆಳಗಿನ ಮನೆ. ಅಣ್ಣ ಮುಚ್ಚಾಲ್ದಾಗಲ ಬಲೆ ಕರೆತಲೆ ಬಲೆ. ರತ್ನಮಾಧವ ಶೆಟ್ಟಿ ವೇದಿಕೆ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ 5ನೇ ವರ್ಷದ ವರುಣ್ ಶೆಣವೇರೆ. ಮಂಗಳೂರು ಕಂಬಳೋತ್ಸವ ನೀರು ಓಡಿಪೋಯರು. ಯಶಸ್ವಿ ಕಂಬಳದ ಆಯೋಜಕರೇ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಕಳ್ಳಿಗೆಡೆ ಯಶಸ್ವಿ ಒಂಜಿ ನಾಗಮಂಡಲದ ರೂವಾರಿಲು ಅಂಚನೆ ನನದೊಂಜಿ ಭವಿಷ್ಯತ್ತದೊಂಜಿ ಕಂಬಳದ ಆಯೋಜಕರಾದಿತ್ಯನಂಚಿನ ಬಂಟ್ವಾಳದ ಮಾಜಿ ಶಾಸಕರೇ ಕರ್ನಾಟಕದ ಸರ್ಕಾರದ ಮಾಜಿ ಸಚಿವರಾಯನಂಚಿನ ಶ್ರೀ ಬಿ ರಮಾನಾಥ ರೈಕುಲು ಈ 5ನೇ ವರ್ಷದ ಕಂಬಳ ಕೂಟಗ್ ಶುಭಾಶಯದ ನುಡಿನು ಕೊರಡು ಪೊರ್ಲುದ ಅಭಯನು ಕೊರಡು ಪಂದ ನೆಲೆಟಿ ಚಾವಡಿ ಎರೆ. ಪೊಂಜನೋಕ್ಲಿಗೆ ಮೀಸಲಿಸಿದ ಸ್ಥಳ ಆಂಜನೋಕ್ಲು ಇತ್ತರಡ ಸಂಶಯ ಇತ್ತಿನ ಉಂಟು ಆಂಜನೋಕ್ಲು ಇತ್ತರಡ ಬಿದೈಪುಲಿ. ಓ ಅಣ್ಣಲ್ಲಿ ಮಂಗಳೂರು ಕಂಬಳ ಅಂದ್ ಪುದರ್ ದೇತೊನ್ನಂಚಿನ ರಾಮ ಲಕ್ಷ್ಮಣ ಜೋಡ್ಕರೆ ಸರಿ ಮಲ್ಪಿ ಸರಿ ಮಲ್ಪಿ ವಾಸ ನಡೆಗೆ ಸರಿ ಮಲ್ಪಿ ತಾತ ದುಮ್ಮಪಿರ ಈ ಆಕರ್ಷಣೆದ ಪೊರ್ತು ವಸನ ಅವರು ಊತಲ್ಲ ಅಡಿಗೆ ಈ ಆಕರ್ಷಣದ ಪೊರ್ತುಡು ಸೇರಿಂಚಿ ಮಾತ ಕಂಬಳದ ಅಭಿಮಾನಕ್ಲೆ ಅತಿಥಿಲಾದ ಆಸೀನ್ ರಾಯನಂಚಿನ ಆಡ್ಯ ಕನ್ಯಾ ಮಹನೀಯರು ತುಳುನಾಡು ಅಂತ ಪಂಡಂದಾಂಡ ಒಂದು ವಿಶಿಷ್ಟವಾದ ಪರಂಪರೆ ಇತ್ತಿನಂಚಿನ ಒಂಜಿ ಮಣ್ಣು ಮೂಲು ಅನೇಕ ಕಾರ್ಯಕ್ರಮಗಳು ರಾತ್ರಿ ಪೂರ್ತಿ ನಡಪುನಂಚಿನ ಕಾರ್ಯಕ್ರಮಗಳು ಅಂದ್ರೆ ಈಗ ದಾದೆ ರಾಮಕರ್ತಗಳು ಉತ್ತಾಲೆ ಅವರು ಉತ್ತಾರ ಬನ್ನಲ್ಪ ಯಕ್ಷಗಾನ ಇಪ್ಪು, ನಾಗಮಂಡಲ ಇಪ್ಪು, ನೇಮೋತ್ಸವ ಇಪ್ಪು, ಅದನ್ನ ಅನೇಕ ರೀತಿಯ ದೇವಸ್ಥಾನದ ಜಾತ್ರೋತ್ಸವ ಇಪ್ಪು. ಬೇತೆ ಊರು ಇಜ್ಜಿಂದತ್ತು ಆಂಡ ದಕ್ಷಿಣ ಕನ್ನಡ ಜಿಲ್ಲೆಡು ತುಳುನಾಡು ಬಾರಿ ವಿಶಿಷ್ಟ ರೀತಿಡು ಈ ಕಾರ್ಯಕ್ರಮವನ್ನು ನಡಪವನ್ನು ನಮ್ಮ ತೂವೊಂದುಲ್ಲ. ಐಟ್ಲ ಪ್ರಮುಖವಾದ ಒಂಜಿ ಕಾಲುಡು ಅನುವಂಶಿಕವಾದ ಪರಂಪರಾಗತವಾದ ನಡತದಿತ್ತಿನ ಕಂಬಳ ಕೂಟ ಇತ್ತು. ಆ ಕೂಟಡು ನಮ್ಮ ಬೆನ್ನಿ ಬೆನ್ಪುನ ರೈತರು ಆಕ್ಲೆನ ಪುರ್ಸೊತ್ತ ಸಮಯಡು ಕಂಬಳನ್ನು ಆಯೋಜನೆ ಮಲ್ತೊಂದಿತ್ತೀರು. ಧಾರ್ಮಿಕ ನೆಲೆಗಟ್ಟಿಡ್ಲ ಕಂಬಳದ ಆಯೋಜನೆ ಆವೊಂದಿತ್ತು. ಕಾಲಕ್ರಮೇಣ ಮುಂದು ಈ ಕಂಬಳದ ಕೂಟ ಬಹುಶಃ ಜೋಡುಕರೆ ಕಂಬಳ ಪನ್ಪುನ ರೂಪುಡು ಪರಿವರ್ತನೆ ಅದು ಕಂಬಳ ಪನ್ಪುನವು ಒಂದು ಆಕರ್ಷಣೆದ ಕೂಟ ಪನ್ಪುನ ಉದರ ಪಡೆಂಡು. ಈ ಜಿಲ್ಲೆಡೆ ಅನೇಕ ಕಡೆ ಇಟ್ಟು ಲಕ್ಷ್ಮಣ ಕರೆಟ್ಟಿ ಕಟೀಲ್ ಕೊಡಿತೂರು ಕಿನ್ನಚಿಲ್ ಪ್ರಸಾದ್ ಶೆಟ್ಟನೆರ್ಲು. ಕಂಬಳದ ಕೂಟ ರಾಮಕರಿತ ಯಥಾವತ್ತಾದ ನಡೆದಿದ್ದೀನಿ. ರಾಮಕರಿತ ರಾಮಕರಿತ ಮಂಗಾಜೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲಿಯರ್ನೇರ್ಲು 14 16. ಒಂದು ಜಾನಪದ ಒಂದು ಕ್ರೀಡೆ ಅದು ಈ ಕಂಬಳದ ಕೂಟ. ನಮ್ಮ ಜಿಲ್ಲೆನ ಬಿಡ್ದು ಇನಿ ರಾಜ್ಯಡತ್ತು ದೇಶಡೆ ಒಂಜಿ ಪುದರ್ ಪಡೆಯಿನ ಒಂಜಿ ಕೂಟ ಪನ್ಪುನ ಒಂಜಿ ರೂಪ ಈ ಕಂಬಳದ ಕೂಟಕ್ಕೆ ಬರ್ತದೆ. ಕೂಟಗು ಮೆರಗು ಕೊಡಪನಂಚಿನ ಒಂಜಿ ತಾರಾ ಆಕರ್ಷಣೆಲ್ಲ ಈ ಕಂಬಳದ ಕೂಟೋಡು ಬರ್ತದೆ. ಯಾನು 10 ವರ್ಷ ಕಂಬಳ ಕೂಟ ಮಲ್ತನೆ. ಕನ್ನಡ ಚಲನಚಿತ್ರ ರಂಗದ ಅನೇಕ ನಟ ನಟಿಯರು ಎಂಕ್ಲ ಕಂಬಳ ಕೂಟಕ್ಕೆ ಬರಪಲೆಕ್ಕ ಆದಿತ್ತನು. ಪರದೇಶದ ಮಕ್ಕಳು ಕೂಡ ಕಂಬಳದ ಕೂಟವು ಬರ್ಪುನ ವಾಡಿಕೆ ಆಂಡ್ ಅಂಚನೆ ಮಾತಾ ಕಂಬಳೊಡ್ಲ ಪ್ರತಿಯೊರಿಯೆಲ್ಲ ಬರ್ಪುನ ಅಂಚಿನ ಒಂಜಿ ಕೂಟ ಅದು ಪರಿವರ್ತನೆ ಆಂಡ್. ಒಂದು ಪೋದು ಪೋದು ಡೆಲ್ಲಿ ಮುಟ್ಟಲ ಮುಟ್ಟುಂಡು. ಒಂಜಿ ಸಂದರ್ಭಡು ಒಂದು ಹಿಂಸೆದ ಕೂಟ ಪನ್ಪುನ ಮಾಹಿತಿ ದೇಶಕ್ಕೆ ಮುಟ್ಟದು. ಬಹುಶಃ ಎಂಕ್ಲ ಒಂದು ನೋಟಿಸ್ ಬರ್ತಿತ್ತು ಹಿಂಸೆದ ಕೂಟ ಮಲ್ಪುವರ್ಗೆ ಅಂತ ಜಿಲ್ಲಾಧಿಕಾರಿನಲ್ಲಿ ಪಡೆದು ನೀವು ನೋಟಿಸ್ ಬರ್ತೇನೆ ಎಂಕ್ ಹಿಂಸೆದ ಕೂಟ. ಬಹುಶಃ ಏತೋ ವರ್ಷಡ್ದು ಕಂಬಳ ನಡತೋಯ್ತು. ನಾನು ನೋಟಿಸ್ ಬರೆಯರೆ ಯಾನೊಂಜಿ ಕಾರಣ ಅಪ್ಪಗ ಎಂಕ್ಲಿನ ಜಿಲ್ಲಾ ಕಂಬಳದ ಕೂಟದಕ್ಲು ಈ ಸಮಾಜ ಐಸೆ ಕೊರಿಯರ್ ಒಂದು ಇನಿ ಕೂಡ ಶುರುವಾಯಿನತ್ತು ಬಾರಿ ಸಮಯ ಶುರುವಾತನ ನೆಟ್ಟು ಹಿಂಸೆ ಇಜ್ಜಿಂದು ಆಂಡಲ ಒಂಜಿ ಹಂತಡು ಕಂಬಳದ ಕೂಟ ಉಂತುನ ಪರಿಸ್ಥಿತಿಗೆ ಬರ್ತದೆ. ಈ ಜಿಲ್ಲೆದ ಮಾತ ಕಂಬಳದ ಅಭಿಮಾನ ಎರ್ತೋ ಯಜಮಾನ್ರನಕ್ಲಿ ಮಾತಾ ಜಾತಿ ಧರ್ಮ ಭಾಷೆ ದಕ್ಲಿ ಮಾತಾ ರಾಜಕೀಯ ಪಕ್ಷದಕ್ಲಿ ಒಟ್ಟು ಸೇರಿದ್ನೆಕ್ಕೆ ಹೋರಾಟ ಮಾಡ್ತಾರೆ. ಈ ಕಂಬಳದ ಕೂಟ ಉಂತೆರೆ ಬಲ್ಲಿ, ಈ ಕಂಬಳದ ಕೂಟ ಸರ್ವ ಋತುಟ್ಲ ಸರ್ವ ಸಂದರ್ಭಡ್ಲ ಈ ಕೂಟ ಒರಿಯೋಡು ಬಂದಂಚಿನ ಒಂದು ಪ್ರಯತ್ನ ಬಹುಶಃ ಮಾತಿರ ಒಕ್ಕೋರದ ಪ್ರಯತ್ನ ಆಡಿದವರ ಬಹುಶಃ ನಂಕೊಂಜಿ ಎಲ್ಲೆ ಮಟ್ಟದ ರಿಲೀಫ್ ತಿಕ್ಕೊಂಡು ಈ ಕಂಬಳದ ಕೂಟವನ್ನು ಮಲ್ಪೆರೆ. ಈ ರಿಲೀಫ್ ಅಡಿಟ್ಲಮ ಕಂಬಳದ ಕೂಟ ನೀನು ಭಾಳ ಎಡ್ಡೆ ರೀತಿಡು ಮಲ್ತೊಂದುಲ್ಲ. ಎಂಕ್ಲೆಗ್ಲ ಒಂಜಿ ಕಂಬಳದ ಎಲ್ಲೆ ಮರಲು ಬಹುಶಃ ಎಂಕ್ಲು 10 ವರ್ಷ ಮಲ್ತು ಉಂತಾಯ ನಕ್ಲೆಗ್ ಪಿರಲ್ಲ ಒಂಜಿ ಕಂಬಳ ಮಲ್ತದ ದಾನೆ ಅಂತ ಪನ್ಪುನಂಚಿ ಪ್ರಶ್ನೆ ಬರ್ತದೆ. ಕಂಬಳದ ಒಂಜಿ ಕೂಟನು ಸಾಧ್ಯಾಂಡ ಪುರ್ಸೋತಿತ್ನ ಅಂದುವೆ ಕೂಟದ ಈ ಸಂದರ್ಭಡಿ ಈ ಕಂಬಳನ್ನು ಮಲ್ಪರ ಬಲ್ಲಿದಾಯೇ ಪನ್ನೊಂಜಿ ಪ್ರಯತ್ನಡು ಯಾಲ್ಲ ಉಲ್ಲದು ಅವಕಾಶ ದೇವರು ಕೊರಿಯರ್ ದಂಡ ಈ ಕಂಬಳ ಈ ವರ್ಷ ಮುಗಿಯುಣತೆ ಉಲೈ ಎನ್ನೆಲ್ಲ ಒಂದು ಕಂಬಳ ನಡಪರ ಸಾಧ್ಯತೆ ಉಂಡು ಬನ್ನ ಪಾತ್ರನು ಕೂಡ ಈ ಸಂದರ್ಭ ಪಂಡ್ರೆ ಸಂತೋಷ ಪಡಪೆ. ಐಕ್ ಬೋಡು ಬೋಡ ಅಪ್ಪನಂಚಿನ ಪ್ರಯತ್ನ ಆವೊಂದುಂಡು. ಯಾನ್ 10 ವರ್ಷ ಕಂಬಳ ಮಲ್ಪನಾಗ ಪರಮಪೂಜೆ ಕಾವಂದಿರು ಎಂಕ್ಲ ಕೂಟೋಗಿ ಬರೋಡು ಎಂಕ್ಲ ಪೋದಿತ್ತ ಆರು ಪಂಡರು ಎಂಕಲು ಕಾರ್ಲದ ಬಜಗೋಲ್ದ ಕಂಬುಲ ಯಾನ್ ಪೋದಿತ್ತೆ ಐರ್ದ ಬೊಕ್ಕ ಯಾನ್ ಹೂ ಕಂಬುಲಗ್ಲ ಯಾನ್ ಪೋತುಜಿ ಅಂಚಾದ ಯಾನ್ ಕಂಬುಲಗ್ ಬರ್ಪುನ ಸಾಧ್ಯತೆ ಇಜ್ಜಿದ ಪನ್ಪುನ ಕಾವಂದಿರು ಅಂತಿಮವಾದ ಪಂಡರು ಯಾನ್ ಬರ್ಪೆ ಅಂದು ಅಂಚಿನ ಬತ್ತಿನ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಪರಮಪೂಜ್ಯ ವೀರೇಂದ್ರ ಹೆಗ್ಡೆರು 10 ವರ್ಷದ ಕಂಬಳೋಡು 9 ವರ್ಷದ ಕಂಬಳೋಡು ಅಧ್ಯಕ್ಷತೆ ವಹಿಸನ್ನಾರು ಪರಮಪೂಜ್ಯ ಕಾವಂದೇರಿ ಬಂದ ಇಂಕೊಂಚ ಸಂತೋಷ ಉಂಡು. 10 ವರ್ಷದ ಕಂಬಳೋಡು 9 ವರ್ಷ ಎನ್ನ ಕಂಬಳದ ಸಮಾರಂಭದ ಅಧ್ಯಕ್ಷೆ ಧರ್ಮಸ್ಥ ಧರ್ಮಾಧಿಕಾರಿ ವೀರೇಂದ್ರ ಹೆಗ್ಡೆರು ಅಂಚಿನ ಒಂಜಿ ಅವಕಾಶ ಎನ್ನ ಪಾಲಿಗೆ ಬತ್ತಿತ್ತಂದ್ರೆ ಬಹುಶಃ ಕಂಬುಲನು ಒಂಜಿ ಹೊಸ ನಮನೆ ಮಲ್ಪೊಡು ಪಂಚಿನ ಹೊಸ ಆವಿಷ್ಕಾರನು ಕಂಬಳ ಕೊಡಪುನ ಒಂಜಿ ಪ್ರಯತ್ನ ಎಂಕ್ಲ ಮಲ್ತಿತ್ತ ಐನ ಎನ್ನ ವಿಷಯ ಯಾನೇ ಪನ್ಪುನವು ಅವು ಸರಿಯಾಯನ ವಿಷಯ ಅತ್ತು ಆಂಡಲ ಬಹುಶಃ ಕಂಬಳದ ಕೂಟದ ವಿರುದ್ಧ ಯಜಮಾನ್ರ ನಕ್ಲಿಗೆ ಎಂಕ್ಲ ಕಂಬಳ ಎಂಚಿನ ಪಂಡ ಸರಿ ಅದು ಗೊತ್ತುಂಡು ಪನ್ಪುನ ಪಾತ್ರನು ಕೂಡ ಯಾನ್ ಈ ಸಂದರ್ಭ ಪಂಡ್ರ ಅಪೇಕ್ಷೆ ಮಲ್ಪುಂಡು. ಇನ್ನು ಈ ಕೂಟ ಒರೆದಿತ್ತು ನಾನು ರಡ್ಡು ಪ್ರಮುಖ ಜನಕ್ಕಳು ಒಂಜಿ ಕಂಬಳದ ಅಭಿಮಾನ ನಕ್ಲಿಡ್ದು ಬೊಕ್ಕೊಂಜಿ ಎರುತ್ತ ಯಜಮಾನ್ರ ನಕ್ಲಿಡ್ದು ಬಹುಶಃ ಎಂಕಲ್ ಮಾತ ಆಯೋಜನೆ ಮಲ್ಪು ನಕ್ಲು ಮಲ್ಪುವ ಆಂಡ ಇರುತ್ತ ಯಜಮಾನ್ರ ಮಲ್ಪ ಶ್ರಮ ಅವ ಬಾರಿ ಮಲ್ಲ ಶ್ರಮ ಅಂತ ಪಂಡದು ಯಾನ್ ಸಂದರ್ಭ ಪನ್ಪುನಿ. ಇನಿ ಅಭಿಮಾನ ನಕ್ಲು ಮಲ್ಲ ಸಂಖ್ಯೆಡು ಕಂಬಳದ ಅಭಿಮಾನ ನಕ್ಲು ಉಲ್ಲೆರು ಶನಿವಾರ ಐತಾರ ಮಂಡ ಈ ಕಂಬಳದ ಸೀಸನ್ ಆಕ್ಲೆಗೆ ಬಿಡು ಇಜ್ಜನ್ನ ಒಂಜಿ ಕಾರ್ಯಕ್ರಮ ಈ ಕಾರ್ಯಕ್ರಮದ ಕೂಟೋಡು ಆಕಲು ಉಪ್ಪು ಬೇರೆ ಅಂಚಾದ ಈ ಕಂಬಳ ಒಂಜಿ ಜನಾಕರ್ಷಣೆಯ ಕೂಟವಾದ ಪರಿವರ್ತನೆ ಆತಂದು ಈ ಕಂಬಳದ ಕೂಟ ನಿರಂತರವಾದ ಇಪ್ಪಡು ಸೂರ್ಯಚಂದ್ರ ಇಪ್ಪುಣಾತ್ ಕಾಲಮುಟ್ಟ ಈ ಕೂಟ ಮಾತ ಜನಗಳ ಸಹಕಾರೋಡು ಎಡ್ಡ ರೀತಿ ನಡಪೊಡು ಬಂದಂಚಿನ ಪಾತ್ರನು ಈ ಸಂದರ್ಭ ಪಣ್ಣದು ಎಂಕ್ಲೆ ಎಂಕ್ಲೆನ ಚೌಟಿರು ಬಾರಿ ಪ್ರೀತಿಡು ಈ ಕಾರ್ಯಕ್ರಮಗೂ ಆಹ್ವಾನ ಮಲ್ತನ ಪ್ರಕಾರ ಬಹುಶಃ ಈ ಕಾರ್ಯ ಕೂಟೋಡು ಯಾನ್ ಬರ್ಪುನ ಅವಕಾಶ ಆತಂದು ನಿಕ್ಲದ ಒಂಜಿ ಪ್ರಾರ್ಥನೆ ಎಂದ ಕಂಬುಲ ಈ ಸರ್ತಿ ಆಪುನ ಅವಕಾಶ ಬತ್ತಂದಾಂಡ ನಿಕ್ಲ ಮಾತಿರ್ಲ ಕಂಬುಳ ಕೂಟೋಗಿ ಬತ್ತದು ಎಂಕ್ಲ ಒಟ್ಟಿಗೆ ನಿಕ್ಲಿ ಕೈ ಜೋಡಿಸೋಡು ಪನ್ಪುನಂಚಿನ ಪಾತ್ರನು ಪಂಡೊಂದು ಮಾತಿರ್ಲ ಯಾನ್ ಈ ಮೂಲಕ ಆಮಂತ್ರಣ ಮಲ್ತೆ ಎನ್ನಡ ಪಾತ್ರ ಮುಕ್ತಾಯ ಮಲ್ಪ. ಜೈ ಹಿಂದ್, ಜೈ ಕರ್ನಾಟಕ. ಯಶಸ್ವಿ ಕಬಳಪಡೂರು ಕಂಬಲನು 10 ವರ್ಷದ ಕಾಲ ಸತತವಾದ ಕಂಬಳ ಮಲ್ತನ ರುವಾರಿಳಿತ್ತಂದ ಅವರು ಶ್ರೀ ಬಿ ರಮಾನಾಥ್ ರೈಕುಲು ಅವರ ಅಧ್ಯಕ್ಷತೆಡು ಕವಲಪಡೂರು 10 ವರ್ಷ ಯಶಸ್ವಿಯಾದ ಆನೆದ ಕಾಲಡು ಕಂಬಳ ಮಲ್ತಿನಾರು. ನನದ ಬೊಕ್ಕದ ವರ್ಷ ಅತಂದಾಂಡ ಈ ವರ್ಷದ ಬೊಕ್ಕನೆ ಒಂಜಿ ಕಂಬಳದ ಸಮಿತಿಗಳ ಒಂಜಾತ ಆಹ್ವಾನ ಕೊರ್ದು ಈ ಸರ್ತಿ ಇಜ್ಜಿಂದಾಂಡ ಬೊಕ್ಕದ ವರ್ಷ ಕಂಬಳ ಮಲ್ಪುನಂಚಿನ ಯೋಜನೆ ಉಳ್ಳೇರು. ಇರ್ನ ಈ ಕಂಬಳ ಒರಿಪುನಂಚಿನ ಯೋಚನೆ ಯೋಜನೆಗೆ ದೈವ ದೇವರ್ನ ಬಲತಾಂಗು ಪಡು ಪನ್ಪುನ ನೆಲೆಟು ಅಡ್ಡುತ್ತರ ಮದಿಪು ಕೊರ್ನ ಇರೆಗೆ ಶುಭಾಶಯದ ಧನ್ಯವಾದನ ಕೊರೊಂದುಲ್ಲೆ. ಇಂಚಿ ತಿರ್ಗಾಡ ಈ ತುಪ್ಪಡ ಚೆಟ್ಟಲ್ಲ ರಾಮಕರೆ ಪಣಬಿಲ್ಲಂದೊಟ್ಟಿಗೂ ಲಕ್ಷ್ಮಣಕರೆ ರಾಯಿ ರಾಯಿ ಮಿತ್ತ ಬಾಡೊಟ್ಟಿಗೂ ಲಕ್ಷ್ಮಣಕರೆ ಪದವು ಕರ್ನಾಟಕ ರಾಮಕರೆ ಬೋಳದ ಗೊತ್ತು ಹೇಗೆ ರಾಮಕರೆ ಸಿದ್ದಕಟ್ಟೆ ಪಡುಂಬ ಬೀಗೆ ಲಕ್ಷ್ಮಣಕರೆ ಕಟೀಲು ಕೊಡೆ ತೋರ್ದಗ್ಲಿಗೆ ರಾಮಕರೆ ಇರುವಲ್ ಪಾಂಡಿಲಗೆ ಲಕ್ಷ್ಮಣಕರೆ ಕಂಬಳ ಅಭಿಮಾನಿಲೆಗೆ ರಾಮಕರೆ ಸುಳ್ಯಕಾಂತ ಮಂಗಲ ಹೇಗೆ ಲಕ್ಷ್ಮಣಕರೆ ಸಿದ್ದಕಟ್ಟೆ ಪಡುಂಬ ಏರ್ಲೆಗೆ. ರಾಮಕ್ಕರೆ ಕೇಳಕಾಶಿಪಟ್ಟಣದಗಳಿಗೆ ಲಕ್ಷ್ಮಣಕರೆ ಕೌಡೂರು ಬೇಡಿ ತುಷಾರ್ ಮಾರಪ್ಪ ಭಂಡಾರಿಗೆ ರಾಮಕರ ರಾಯಿ ಶೀತಲದಗಳಿಗೆ ಲಕ್ಷ್ಮಣಕರ ಕೃಷ್ಣಾಪುರ ನಡುಬಲಕ್ಕೆ ಲಕ್ಷ್ಮಣಕರ ಬೋಳಗುತ್ತು ಬೀಗಿ ರಾಮಕರ ಮಾಣಿ ಸಾಗುವ ಉಳಿಪಾಡಿ ಬಡಗು ಮನೆ ದಿಶಾ ದಿವಾಕರ್ ಚೌಟ್ರನೆರ್ಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಉದ್ಯಾವರಪ್ಪನ್ನೇ ತರುಣ್ ಶರಣ್ ಕುಮಾರ್ ವಜನ ನಂಬರ್ದರ್ಲು ರಾಮ ಕರೆತ ರಾಮ ಕರೆತ ರಾಮ ಕರೆತ ಉದ್ಯಾವರಪ್ಪನ್ನೇ ತರುಣ್ ಶರತ್ ಕುಮಾರ್ನ ವಜನ ನಂಬರ್ದಲ್ಲೂ 15-01. ಹಲೋ ನಾವೆರ್ದ ಎಲ್ಲಿರನ ಸಾಲ ಒಂದು ನಾವೆರ್ದ ಎಲ್ಲಿರನ ಸಾಲದ ಬರಿಕೆ ಬಲ್ಲದ ಎಲ್ಲಿರನ ಸಾಲ ಬಲ್ಲದ ಎಲ್ಲಿರನ ಸಾಲದ ಬರಿಕೆ ನಾಯರ್ದ ಮಲ್ಲಿರನ ಸಾಲ ಸಾಲದ ಎಂಚ ಎಂಚ ಅಂದ್ ಬರೀ ಒಂದು ಹೋಗ್ತಾರೆ ಅದೇ ಕ್ರಮ ಒಟ್ಟಿನಿಗಿಲೆ ಸಾಲಿಗೆ ತಯಾರಾಡೋಣ. ಕೋಳೂರು ಪಡುಕೋಡಿ ಮನೆ ಜಯ ಪ್ರವೀಣ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆಕ್ಟ್ ಸಾನೂರು ಸೇಣರು ಬಿಟ್ಟು ಜಗದೀಶ್ ಪೂಜಾರ್ ಒಂದನೇ ನಂಬರ್ದಲ್ಲಿ ರಾಮ ಕರೆಕ್ಟ್ ಅಣ್ಣ ನೆತ್ತ ಬರಿಕೆ ಪಳ್ಳಿ ದೊಡ್ಡ ಮನೆ ತಗಲ ವಾಮಂಜೂರು ತಗಲ ಅಣ್ಣ ಪಳ್ಳಿ ದೊಡ್ಡ ಮನೆ ತಗಲುಲ್ಲಾರ. ಹಲೋ ಬಲದ ಮಲ್ಲ ವಿಭಾಗಡು 5ನೇ ವರ್ಷದ ಕೂಟೋಡು 17 ಜೊತೆ ಇರಲು ಕೂಟೋಡು ಭಾಗವಹಿಸಾದ 14 ಜೊತೆ ಇರಲು ಕೂಟೋಡು ವರಿದ ಕಳೆದ ಪೆರೆ ಚೀಟಿದ ಪೆರೆ ಪದವು ಕರ್ನಾಟಕ ಎ ಪದವು ಕರ್ನಾಟಕ ಬಿ ಇರಲಿನ ಪರವಾದ ಪದವು ಕರ್ನಾಟಕ ಪ್ಲೇವಿಡಿ ಸೊಸೇರಿ ರಾಯ್ ಶೀತಲ ಎ ಬಿ ಇರಲಿನ ಪರವಾದ ರಾಯ್ ಶೀತಲ ಆಗರಿ ರೂಪಾ ರಾಜೇಶ್ ಶೆಟ್ರಿ ಕೂಳೂರು ಪೈಯಲು ಎ ಕೂಳೂರು ಪೈಯಲು ಬಿ ಇರಲಿನ ಪರವಾದ ಕೂಳೂರು ಪೈಯಲು ವಿದ್ಯಾ ಪಿ ಆರ್ ಶೆಟ್ರಿ ಎಡತರೆ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ನ ಎ ಎಡತರೆ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ನ ಬಿ ಎರ್ಲಿನ ಪರವಾದ ಎಡತರೆ ಗೊತ್ತು doctor Y Bharath Shettar Nandalike A Nandalike B ಎರ್ಲಿನ ಪರವಾದ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಜಪ್ಪು ಮನ್ಕು ತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ರು ನಮ್ಮ ಜವಣರ ಕಮ್ಮಳ ಟೀಮ್ ಕಣದಲ್ಲಿ ಬುಡಾಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರ್ರು ಬಾಳೆಪುಣಿ ಸಂಘ ಇದ್ದಿಕ್ಕುಂಜಿ ಮಂಗಳೂರು ಕೋಡಿಕಲ್ಲು ಬಿ ಎರ್ಲಿನ ಪರವಾದ ಮಂಗಳೂರು ಕೋಡಿಕಲ್ಲು ಬ್ರಹ್ಮಸ್ಥಾನ ಸೈಟ್ ದಾಖಲು ಎ ಟು ಝಡ್ ವಿವೇಕ್ ಕೂಳೂರು ದಾಖಲು ಬರೋಣ Padavu Karnataka A Rai Sheetala A Kuloor Payyalu B Edathuruguttu A Nandalike B Padavu Karnataka B Edathuruguttu B Nandalike A Kuloor Payyalu A Jappu Manukuthota Guttu Namma Javaneru Kadandal Mudabettu Balepuni Sanka Rai Sheetala B Mangaluru Kodikallu B A to Z ಬರ್ಬರೇ. ಅಣ್ಣ ಪಳ್ಳಿ ದೊಡ್ಡ ಮನೆ ಶೇಖರ್ ಶೆಟ್ಟರ್ ನಡ ನಂಬರ್ದಿಲ್ಲ ಅಣ್ಣ ಬಲ್ಲಿ ನೆತ್ತ ಬಿರ್ತಿ ಸಾಲ ನಿಗ್ಲಿ ವಾಮಂಜೂರು ತಗಲೂಲೇರು. ಅವು ಇತ್ತೆ ಬತ್ತೆ ನೊಕ್ಲು ಆದಿಪ್ಪಡು ನೇಣ ಅಲ್ಪ ಅಂಜೋ ನೊಕ್ಲು ಉಂದೊಂದರೆ ಅವ್ರು ಮಹಿಳೆಯರಿಗೆ ವಿಶೇಷವಾಗಿ ಮೀಸಲಿಟ್ಟ ಸ್ಥಳ ದೈದಿದ್ದು ಅಲ್ಪಡದು ಇತ್ತೆ ನೊಕ್ಲು ಪಿದಾಯ್ಪೋಡು ನಿಕ್ಲು ಗೊತ್ತದಂತೆ ಬೈದಾರು ಅಲ್ಪ ನಿಕ್ಲು ತಿರುಗಿಜ್ಜಿ. ಈ ಕೂಟಕ್ಕೆ ಪತ್ರಕರ್ತರ ನೆಲೆಟ್ಟು ವಿಜಯವಾಣಿದ ಬಗ್ಗುಂಡಿಕೆರೆ ಯೋಜನೆ ಬ್ರಹ್ಮರಕೊಟ್ಲದ ನಾಗಮಜ್ಜಿಗೆ ಇಲ್ಲು ಕಟ್ಟದ ಕೊರ್ತಿನಂಚಿನ ಮೋಹನ್ ದಾಸ್ ಮರಕಡ ವಿಜಯವಾಣಿ ದಿನಪತ್ರಿಕೆದ ವರದಿಗಾರರು ಈ ಕಂಬಳಕೂಟಡುಳ್ಳೇರು ತನ್ನ ಬಲತ ಕೈಟು ಕೊರ್ತಿ ನಾವು ಎಡತ ಕೈಗೆ ಗೊತ್ತಾಯರ ಬಲ್ಲಿ ಪಂಪಿನಂಚಿನ ನೆಲೆ ತೆರೆಮರೆಯ ಸಹಾಯ ಅಂತ ಪಂಡ್ಪೇರ ಅಂಚಿನ ಸಹಾಯ ರೂಪುನಂಚಿನ ವ್ಯಕ್ತಿ ಮೋಹನ್ ದಾಸ್ ಮರಕಡ ಈ ಕಂಬಳಕೂಟಡುಳ್ಳರು ಇರಬೇಕೆನ್ನ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸ ಒಂದಿಲ್ಲ ಗೌರವಿಸುವುದಿಲ್ಲ. ಐಕಳ ಬಾವ ಕಂಬಳದ ಅಧ್ಯಕ್ಷರು ಎತ್ತನೇ ಸಾಲು 10ನೇ ಸಾಲು Kulur ಪಡ್ಕೋಣ ರಾಮ ಲಕ್ಷ್ಮಣ ಕರೆಟ್ ರಾಮ ಕರೆಟೆ ಸಾಣೂರು ಸೇಣೆರ ಬೆಟ್ಟು ಎ ರಾಮ ಕರೆತ ರಾಮ ಕರೆತ ರಾಮ ಕರೆತ ಸಾಣೂರು ಸೇಣೆರ ಬೆಟ್ಟು ಜಗದೀಶ್ ಪೂಜಾರಿನ ಒಂದನೇ ನಂಬರ್ದಲ್ಲೂ 13:58 13:58. ಐಕಳ ಬಾವ ಕಂಬಳದ ಅಧ್ಯಕ್ಷರು ಚಿತ್ತರಂಜನ್ ಭಂಡಾರಿ ಕೂಟಡೆ ಪಾಲು ಪಡೆಯುತ್ತಾರೆ. ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಬಹುದಿಲ್ಲ, ಗೌರವಿಸಬಹುದಿಲ್ಲ. ಯಶಸ್ವಿ ಒಂಜಿ ಐಕಳ ಬಾವ ಕಂಬಳದ ಅಧ್ಯಕ್ಷರು ಯಶಸ್ವಿಯಾದ ಕಂಬಳನ್ನು ಮುಗಿತು ಕೊಡ್ತಿನಾರು. ನನ್ನ ದುಂಬಗಲಂಚಿನ ಕಂಬಳನ ಮಲ್ಪನ ಅವಕಾಶ ದೈವ ದೇವರ ತವಡು ಬಂತು ನೆಲೆಟೆ ಇರೆಗೆ ಮನಾದಿಗದ ಶಾಲನೆ ಶ್ರೀಕೃಷ್ಣ ವಿಟ್ಲ ಮೇರೆ ಬತ್ತದೆ ಶಾಲನ್ನು ಪಾಡ್ದು ಗೌರವಿಸವಡೊಂದಕ್ಕೆ ಏನೊಂದಿಲ್ಲೆ ಅಂಚನೆ ಕದ್ರಿ ನವನೀತ್ ಶೆಟ್ಟರ್ ಕದ್ರಿ ಕಂಬಳದ ಒಟ್ಟುಗು ನಮ್ಮ ಕುಡ್ಲಡೆ ಒಂಜಾತ ಭೂತಾರಾಧನೆ ಪನ್ಪುನ ನೆಲೆಟಿ ಜನಕಲೆಗೆ ಆ ಭೂತಾರಾಧನೆದ ಬಗ್ಗೆ ತುಲಿಪು ಕೋರ್ಪಿನಾರು, ಒಟ್ಟುಗು ಯಕ್ಷಗಾನದ ಬಗ್ಗೆ ಅಪಾರ ಜ್ಞಾನ ಇತ್ತಿನಾರು. ಈ ಎಂಕಲ್ನೊಟ್ಟುಗು ಪಾಲ್ ಪಡೆತಾರೆ. ಇರ್ನ ಇರುವಿಕೆಯನ್ನ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸ ಒಂದು ಗೌರವಿಸ ಒಂದು ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಗ್ ಅರ್ತಿ ಬಿಡ್ತಿಡು ಮೋಕೆಡೆದು ಕೊನುವ ಸುರೇಶ್ ಶೆಟ್ಟರ್ ಮೇರೆಗೆ ಮನಾದಿಗದ ಶಾಲನ್ನು ಪಾಡ್ದು ಗೌರವಿಸೋಡೊಂದಕ್ಕೆ ಏನೊಂದಿಲ್ಲ. ಮಂಗಳೂರು ಬರ್ಕೆದಾಗಲಿ ಬರ್ತಾರ ಅಣ್ಣ ನೆತ್ತ ಬೆರಿತ ಸಾಲಗ ಮಂಗಳೂರು ಬರ್ಕೆದಾಗಲಿ ಇತ್ತು ಏರ್ ಬರ್ತಾರೆ ಕರೆಕ್ಟ್ ಏರು ಒಲ್ಲೇರು ಇತ್ತ ವರ್ಮನ ಸಾಲು ನೆತ್ತ ಬೆರಿಕ ಮಂಗಳೂರು ಬರ್ಕೆದಾಗಲಿ ಬರೋಡು ಸುರತ್ಕಲ್ ಖಂಡಿಕೆದಾಗೆಲ್ಲ ಅರಳ ಹೊಸ ಬಿಟ್ಟು ಗೊತ್ತಾಗಲಿ. ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ 5ನೇ ವರ್ಷದ ಕಂಬಳ ಆದಿತ್ತಂಡ ಐನ ಮೂಲು ಒಂಜಾತ್ ಪತ್ತು 25,000 ಜನ ತಂದನು 50,000 ಜನ ಮುಲ್ಪ ತೂಯರ್ನಾಂಡ ಲಕ್ಷರ್ದು ಲಕ್ಷ ಮಿತ್ತಲ ಮೂಲ ತಂದೆ ಊರು ಪರ ಊರು ಪರದೇಶದ ತೂಪುನಂಚಿನ ವ್ಯವಸ್ಥೆ ಮಲ್ತದೆ. ಒಂಜಾತ್ ಲೈವ್ದ ಮೂಲಕ ತೂಪುನ ವ್ಯವಸ್ಥೆ ಮಲ್ತಿನಾರು. ಒಟ್ಟುಗು ನಮ್ಮೊಟ್ಟುಗು ಪ್ರತಿ ವರ್ಷದ ಸಹಾಯ ಮಲ್ಪಿನ ಸಕಾಯದೊಟ್ಟು ಗುಪ್ಪುನಾರು. ನಮ್ಮ ಟಿವಿದ ನಿರ್ದೇಶಕರೈನ ಶ್ರೀ ಲೀಲಾಕ್ಷ ಬಿ ಕರ್ಕೆರ ಚವಡದ ಮಿತ್ತರ್ ಮೆಡುಲರಿ ಇರುವಿಕೆ ಅತ್ಯಂತ ಗೌರವಪೂರ್ವಕವಾದ ಚಾವಡಿಗೆ ಮೊಕ್ಕೆಡೆದುಕೊನ್ನುವ ಗೌರವಿಸವ ಇರಗೆ ಮನಾದಿಗದ ಶಾಲನ್ನು ಪಾಡದೆ ಗೌರವಿಸವಡು ನೀರು ಭಿನ್ನ ಇತ್ತನ್ವೆ. ಉತ್ತಲಿ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ. ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರು ಸಂದೀಪ್ ಗರುಡಿ 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟದ ಪಾಲು ಪಡೆದರೆ ಗೌರವಪೂರ್ವಕವಾದ ಗುರುತಿಸವೊಂದಿಲ್ಲ, ಗೌರವಿಸವೊಂದಿಲ್ಲ. ಚವಡಿದ ಮಿತ್ತರ್ ಮೇಗ್ ಬಂದಿದ್ದು ಮಾನಾದಿಗದ ಚವಡಿದ ಶಾಲನ್ನು ಬಣ್ಣದ ಬಲೆ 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 ರತ್ನಮಾಧವ ಶೆಟ್ಟಿ ವೇದಿಕೆ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ 5ನೇ ವರ್ಷದ ಪಂಚವರ್ಷದ ಮಂಗಳೂರು ಕಂಬಳೋತ್ಸವ ಇಡೀ ಕುಡ್ಲದ ಜನಕ್ಕೆ ಒಂಜಿ ಜಾತ್ರೋತ್ಸವ, ದೇವರಿಗೆ ರಥ ಏರ್ದ ರಥೋತ್ಸವ, ದೈವಳಿಗೆ ನೇಮೋತ್ಸವ, ಈ ಕುಡ್ಲದ ಜನಕ್ಕೆ